3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ ಸುಪ್ರೀಂ ಫೀಡ್ಸ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ ಸುಪ್ರೀಂ ಫೀಡ್ಸ್. 3 ದಶಕಗಳಿಂದ ಹೈನುಗಾರಿಕೆಗೆ ಜೀವಾಳವಾಗಿದ್ದೇವೆ. ಹಸುಗಳು ಹಸನ್ಮುಖವಾಗಿ ಬದುಕುವಂತೆ ಮಾಡಿದ್ದೇವೆ. ಪೌಷ್ಟಿಕ ಪಶು ಆಹಾರ ಒದಗಿಸಿ ಕ್ಷೀರಕ್ರಾಂತಿಗೆ ಹೆಗಲಾಗಿದ್ದೇವೆ. ರೈತರು ಹೆಚ್ಚು ಹಾಲು, ಹೆಚ್ಚು ಲಾಭ ಪಡೆಯುವಂತೆ ಮಾಡಿದ್ದೇವೆ. ನಾವೇ ನಿಮ್ಮೆಲ್ಲರ ಭರವಸೆಯ ಸುಪ್ರೀಂ ಫೀಡ್ಸ್. ಕಾಲಾಕೃತ ನೀಲಕಂಠ ಮೃತ್ಯುಂಜಯ ಸರ್ವೇಶ್ವರ ಸದಾಶಿವ ಮಹಾದೇವಾಯ ನಮಃ. ವರ್ಷಾವಧಿಯ ಸಂದರ್ಭ ಅಮೃತೇಶ್ವರನ ನಡೆ ಅಂಚನೆ ಸಪರಿವಾರ ಸಹಿತ ಐನು ಗ್ರಾಮ ಒಂಜಿ ಗುತ್ತು ಅರ್ಥಾತ್ ತಿರುವೇಲ್ ಗುತ್ತು ನಮ್ಮೊಂದು ಭಕ್ತನ ಚಿತ್ರ ಗುತ್ತುದ ಕೊಲ್ಲ ಅಂಚನೆ ಭಕ್ತ ಸಮೂಹಲ ಮಾತೆರ್ಲ ಒಟ್ಟಿಗೆ ಸೇರಿದು ಆಪಿನಂಚಿತ್ರ ವರ್ಷಾವಧಿ ಆಪಿನಂಚಿತ್ರ 13 ವರ್ಷ ಮುಗಿದು 14ನೇ ವರ್ಷದ ಕಂಬಳದ ಅಂಗಭೂತವಾದ ಮಾತ ಪ್ರಕ್ರಿಯೆಗಳು ಮಾತ ನಡಪೋಡು ಊರಿಗೆ ಎಡ್ಡಾವಡು ಪರಂಪರ ಉದ್ದೇಶದವರ ವರ್ಷಾವಧಿ ಆಪಿನಂಚಿತ್ರ 14ನೇ ವರ್ಷದ ಕಂಬಳ ಮಹೋತ್ಸವನು ಇಂಥ ದಿವಸಡು ಮಲ್ಪುನು ಬಂದು ಪೂರ್ವಕಾಲಡು ನಿಗದಿ ಮಲ್ತದ ಇನಿ ದಿನ ನಿಗದಿ ಆದ್ ಇನಿ ಮುಟ್ಟವೈದಂಡು ನಾನು ಅಂತ ಬರ್ತಾನಗ ದೇವರನ್ನ ಕೈ ಮುಗ್ಗಿದ್ದು ಆ ಕಂಬಳನ್ನು ಚಾಲನೆ ಮಲ್ಪುನು ಪಂಡದ ನಮ್ಮ ಮಾತ್ರ ಒಟ್ಟಿಗೆ ಸೇರಿದು ನಮ್ಮ ದೇವರ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಅವಲಾಪಿನಂಚಿತ್ರ ದೈವಲಿಗೆ ಕೋಡ ದಿವಸೋಡು ಆಯಿನಂಚಿತ್ರ ಹೋಮಂಚಾಯ ಪರ್ವಾನ ಮಾತ್ರ ಮಲ್ತಾರೆ ಕಂಬಳದ ಕರೆಟಾಯಿನಂಚಿತ್ರ ಗಣಪತಿ ಹೋಮದವರ ಈ ಪುರ್ತುಡು ದೇವರನ್ನ ನಡೆ ಅರ್ಥಾತ್ ಅಮೃತೇಶ್ವರನ ಸನ್ನಿಧಾನಡು ನಮ್ಮ ಶರಣೂಪನ್ನಗಳಿಗೆ ಮರಣ ಕೊರಂದಿನ ಶಕ್ತಿನ ನಮ್ಮ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಪೊರ್ಲು ದೆಬೇಲೆ ಪೊರ್ಲು ಮಲ್ಪಾಲೆ ಪಂಡ್ರ ಸದುದ್ದೇಶದವರ ದೇವರ ಕಂಬಳದ ಅಂಗಭೂತವಾದ ನಮ್ಮ ಈ ಕಂಬಳ ಚಾಲನದ ಅಂಗಭೂತವಾದ ಪೊರ್ತುಗಂತನ ಚಿತ್ರ ಹೊರ್ತಡು ದೇವರಿಗಾಪಿನ ಚಿತ್ರ ರಂಗಪೂಜೆ ಸೇವೆ ಐತೊಟ್ಟಿಗೆ ಬಲಿ ಉತ್ಸವ ಅಲ್ಲಿ ಕೇಳಿದ ಗಜಪಾಡಿನ ಚಿತ್ರ ನೆಲಾಯಿನ ಚಿತ್ರ ಮೂಜಿ ಶಕ್ತಿಲಿಗೆ ಪರ್ವನ ಮಾತ ಪೊರ್ತದ ಬರ್ತಡು ರಾತ್ರಿದ ಬರ್ತಡು ಪಾಡೋನು ಬಂದು ನಿಶ್ಚಯ ಮಲ್ತ ಮೇದ ನಮ್ಮ ಉದ್ದೇಶ ದಾನೆ ಕಂಬಳ ಐತ ಪ್ರಾರಂಭ ಮಾಡಿ 23 ಗಂಟೆಡು ಕಂಬಳ ಮುಗಿಯೋಡು ಅರ್ಥಾತ್ ದೇವರು ಪೂರ್ಣ ನಂಗೆ ಸಹಾಯ ಕೊರಡು ನೆಟ್ಟು ವಾರೀತಿನ ಚ್ಯುತಿ ಬರೆಯರ ಬಲ್ಲಿ ಅತ ನಾಡು ಎರುಗುಡು ಪುರಂಚಿತ್ರ ಪೊರ್ತುಡು ಅವಡು ಅತ್ರ ಗಣ್ಯರನ್ನ ಗುರು ದೀಪ ಬತ್ತಾವರಂಚಿತ್ರ ಗಡಿಗದ ಮುಹೂರ್ತೋಡ್ದಾಲ ದೋಷ ಎತ್ತು ನಾಡಲ ಮುಹೂರ್ತವನ್ನು ಸುಮುಹೂರ್ತ ಅಲ್ಪಾದ ಬಣದೆ ನಮ್ಮ ಮಾತರ ದೇವರ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಏತ ದಿವಸಡು ಆಪಿನಂಚಿತ್ರನ ಈ ಪ್ರಾರ್ಥನೆ ದವರ ನವ ಮಲ್ಪುನಂಚಿತ್ರ ಪೂಜೆದವರ ಆಪಿನಂಚಿತ್ರ ಕಂಬಳ ಕ್ರಿಯಾ ಭಾಗದವರ ಪ್ರಾರಂಭ ಆಯಿನಂಚಿತ್ರ ಮೇಲೆ ಮುಗಿನ ಮುಟ ವಾರ ರೀತಿಯ ಕೊರತೆ ಬರಂದಿ ರೀತಿಡೆ ಪೊರ್ಲುದ ಫಲಿತಾಂಶ ದೇವರ ಬದಕಾಲ್ ಕರಡೆ ಅಂಚನೆ ಮಾತ ಎರು ಮಾತ ಪಕ್ಕನ್ ಬರೆಯರುಳ್ಳೇನೆ ಗಣ್ಯಾತಿ ಗಣ್ಯರ ಮಾತ ಬರೆಯರುಳ್ಳೇನೆ ವಾರ ರೀತಿಗಳು ಕುಂದು ಕೊರತೆ ಬರಂದಿ ರೀತಿಡೆ ಮಿತ್ತಿಗೆ ದೇವತಾನುಗ್ರಹ ಮಾತರಗಳ ಸುಖ ಶಾಂತಿ ನೆಮ್ಮದಿಗಳು ಮಾತ ಪ್ರಾಪ್ತಿ ಆಪಿ ರೀತಿಡೆ ಮಿತ್ತಗಳ ಧರ್ಮ ಕಾರ್ಯ ಮಲ್ಪುರಂಚಿತ್ರ ಯೋಗನ ಭಾಗ್ಯನ ಬದಗಾದ ಹಾಳನ್ನು ಅಳಿಪಾದೆ ಎಡ್ಡೆನು ಬರಿಪಾದೆ ನಮ್ಮೊಂದು ಭಕ್ತರಂಚಿತ್ರ ಅಮೃತೇಶ್ವರ ದೇವರಲ್ಲ ಅಂಚನೆ ಗುತ್ತುಡಿತ್ತಿರಂಚಿತ್ರ ದೇವಲ್ಲ ಮಾತನ್ನಂಕೆ ಅನುಗ್ರಹ ಪ್ರಸಾದವಾದಗಾದು ಪ್ರಾರಂಭಾಪಿನಂಚಿತ್ರ ಮುಹೂರ್ತರು ಸುಮುಹೂರ್ತ ಮಲ್ಪಾದ ಕೊರಡು ಅಂಚನೆ ಆ ರಂಗಪೂಜನ ಅರಿಲಪ್ಪುನಂಚಿತ್ರ ಮುಹೂರ್ತಲ ಸುಮುಹೂರ್ತ ಮಲ್ಪಾದ ಕೊರಡು ಬಂದು ನಮ್ಮ ಮಾತನ ದೇವರ ಪ್ರಾರ್ಥನೆ ಮಲ್ತೊನ್ನ ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಶಂಭವೆ ಅಮೃತೇ ಗೋವಿಂದಾಯ ಗೋವಿಂದ. ಪ್ರಧಾನ ನೆನವಾರಿಕೆ ಮತ್ತೊಂದು ವಯಸ್ಸಿಂದಾರಿನ ಮಲ್ಪೆಂಚು ಪ್ರಾರ್ಥನೆ. ಐನು ಗ್ರಾಮ ಒಂಜಿ ಮಾಗಾಣೆ, ಒಂಜಿ ಮಾಗಾಣೆ ಒಂಜಿನ ಗುತ್ತೊಂದು ಪನ್ಪವಾದ ಬಂದಿನ ಕಟ್ಟು ತಿರುವೈರು ಗುತ್ತು ಸಂಸಾರಗಳು ಶಂಕು ಪೂಂಜ ದೇವಪುಂಜ ಗಡಿಕರ ಏನಂಚಿನ ಅಕಲ್ನ ಪುರಾಪುನ ತೀದು ಕಮಲ ಮಲ್ಪನಂಚಿನ ಯೋಗ ಭಾಗ್ಯನು ಒದಗಾದ ಕೊರ್ತ. 14ನೇ ವರ್ಷ, 14ನೇ ವರ್ಷಡ್ಲ ಆತ್ಮೀಯರೇನ ಗಣೇಶ್ ರಾವ್ ದೀಪಕ್ ಪೊತ್ತಾದ ಕಮಲನು ಸದಾಕಾಲ ಉದ್ಘಾಟನೆ ಮಂತಿಂಗ್ಲಿಗೆ ಆಶೀರ್ವಾದ ಮತ್ತು ಪೋಯಿನಲ್ಪ. ಇನಿ ನಾಲೂರುಡ್ದು ಬರ್ಪಿನಂಚಿನ ಏರ್ಲು, ನಾಲೂರುಡ್ದು ಬರ್ಪಿನ ಜನಕುಲು, ನಾಲೂರುಡ್ದು ಬರ್ಪಿನಂಚಿನ ಅಯ್ಯತ್ತ ಚಾಕ್ರದಕುಲು ಮಾತೆರ್ಲ ಬತ್ತು ವೈದ್ಯನಾಥ ನಿನ್ನ ಈ ಕಮಲ ಸೇವೆಡು ಪಾಲ್ಪಡವನೆಲ್ಲ ಓಯ್ದಿರ್ತ ಅಪವಾದ ಅಪಕೀರ್ತಿ ಕಷ್ಟ ನಷ್ಟ ಬರಲೆಕ್ಕ ಈ ಮನ್ನಡಿ ಈ ನಡಿಟು ಒಂದು ಮೈಸಂದ ವೈದ್ಯನಾಥ ಅನ್ಪಣ್ಣಡಗಲ ವಜ್ರಪ್ಪಗೆ ಮೋಜು ಹೋಗ್ಕೊಂಡಿದ್ದೇವೆ. ಈ ಮಣ್ಣು ಉಳ್ಳಗೆ ಅಂತ ಪನ್ಪಾದ ಕೊರ್ಪಾದು ಮಣ್ಣದ ಕೀರ್ತಿನ ಬೆಳಗಾದ ನೂಲ್ದಾತ್ ವ್ಯತ್ಯಾಸ ಬರಂದಕ್ಕೆ ನಾಲ್ಕು ರಾಜ್ಯ ಕೊಂಡಾಡ ಕಮಲ ಸೇವೆ ನಡಪಾದ ಕೊರಲಾದ ಸಮಸ್ತ ಬಂಧು ಮಿತ್ರರ ಪಾತ್ರ ಮತ್ತು ಸೊ ದೇವೆರ್ನ ಅನುಗ್ರಹ ನಮ್ಮ ಈ ಕೂಟಗು ಕೊರ್ಪಿನಂಚ ಈರ್ಲ ಒಂಜಿ ಎಂಕ್ಲೆಗ್ ಆಶೀರ್ವಾದ ಮಲ್ಪೊಡು. ಇನಿತ ದಿನ ಕಂಬಳನ ಉದ್ಘಾಟನೆ ಮಲ್ತಿನಂಚಿತ್ತಿನ ಈರು ಬೈದಿನಂಚಿತ್ತಿನ ಬಿನ್ನೇರು ಇತ್ತಿನಂಚಿತ್ತಿನ ಈ ಸಭೆಟ್ ಉದ್ಘಾಟನೆದ ಭಾಷಣ ಮಲ್ತದು ಈ ಕಂಬಳದ ಸಭಾ ವೇದಿಕೆದ ಕೂಟಗು ಚಾಲನೆ ಕೊರಡು ಪಂಡದು ಮಾತ ಬಿನ್ನೇರ್ನ ಕಂಬಳೋತ್ಸವ ಸಮಿತಿ ದಕ್ಕಲ್ನ ತಿರುವೈಲು ಗುತ್ತು ದಕ್ಕಲ್ನ ಪರವಾದ ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ. ಉದ್ಘಾಟಕರ ಎಂಚಿತಿನ ಶ್ರೀ ಗಣೇಶ್ ರಾವ್, ಸ್ಥಾಪಕ ಅಧ್ಯಕ್ಷರು, GR medical college ಅಂಚನೆ ಕರಾವಳಿ ಕಾಲೇಜು ಸಮೂಹ ಸಂಸ್ಥೆ ಮೇರು ಸಭೆಯನ್ನು ಉದ್ದೇಶಿಸಾದ ಉದ್ಘಾಟನಾ ಭಾಷಣ ಮಲ್ಪೊಡು ಪಂಡದು ಕೆಂಡನೊಂದುಲ್ಲ. ಅಣ್ಣ, ನಾಯರ್ದ ಎಲ್ಲಿ ವಿಭಾಗದ ಇರ್ತದೆ ಮಣ್ಣಾಕ್ಲು ದಯದ ಗಮನಿಸಲಿ. ಒರಂಬರ ಕಿಡಿಕಲೆ ಸಮಯ ಪಂತ ಒಂಜಿ ಪಾಲ್ದಕ್ಲ ತೋಜಿ ಮಾತೆಲ್ಲ ಕಟ್ಟದ ಒಟ್ಟಿಗೆ ಅದು ಕರೆಕ್ಟ್ ಜಪ್ಪರ ತಯಾರದ ಬಲೆ ಮುಂತ ಸಹಕಾರ ಕೊರ್ಲೆ. ಅಮೃತೇಶ್ವರ ದೇವರನ್ನು ಮನದಲ್ಲಿ ನೆನೆಯುತ್ತಾ, ಸ್ಥಳದಲ್ಲಿರುವ ಇತರ ಎಲ್ಲ ದೇವ ದೈವಗಳ ಆಶೀರ್ವಾದವನ್ನು ಬೇಡುತ್ತಾ, ಹೆಚ್ಚಿನ ನಿಮಿಷ ಅತ್ಯಂತ ವಿಜೃಂಭಣೆಯಿಂದ ಸಂತೋಷದಿಂದ ನಡೆಯುತ್ತಿರುವಂಥ ಈ 14ನೇ ವರ್ಷದ ತಿರುವೈಲೋತ್ಸವ ಹೇಳಿದರೆ ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಳದ ಉದ್ಘಾಟನಾ ಸಮಾರಂಭದ ವೇದಿಕೆಯ ಮೇಲಿರುವಂಥ ಅಧ್ಯಕ್ಷರೇ ಹಾಗೂ ಎಲ್ಲ ಆತ್ಮೀಯ ಹಿರಿಕಿರಿ ಬಂಧುಗಳೇ, ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ಕಂಬಳಾಭಿಮಾನಿಗಳೇ ಮತ್ತು ಮಾಧ್ಯಮ ಮಿತ್ರರೇ, ಪ್ರಪ್ರಥಮವಾಗಿ ಸಂಘಟಕರಿಗೆ ಹೃತ್ಪೂರ್ವಕವಾದ ಶುಭಾಶಯಗಳನ್ನು ಹೇಳ್ತೇನೆ. ಯಾಕೆ ಹೇಳಿದರೆ 14 ವರ್ಷ, ಒಂದು ವರ್ಷದಿಂದ ಮತ್ತೊಂದು ವರ್ಷ ಹೆಚ್ಚಿನ ಉತ್ಸಾಹ, ಆನಂದ ಮತ್ತು ವಿಶೇಷವಾಗಿ ನಾನು ಪ್ರತಿ ವರ್ಷ ಇಲ್ಲಿ ಬರ್ತೇನೆ. ಯಾಕೆ ಹೇಳಿದರೆ ನಿಮ್ಮ ಒಗ್ಗಟ್ಟಿಗೆ ನಾನು ಮನ ಸೋತಿದ್ದೇನೆ, ಸೋತು ಬರ್ತಾ ಇದ್ದೇನೆ. ಪ್ರೀತಿಗೆ ಮತ್ತು ಒಗ್ಗಟ್ಟಿಗೆ ನಾವು ಬಗ್ಗಬೇಕು. ಯಾರು ಪ್ರೀತಿಗೆ ಬಗ್ಗುವುದಿಲ್ಲ ಆತ ಮೇಲೆ ಹೋಗ್ಲಿಕ್ಕೆ ಆಗೋದಿಲ್ಲ. ಯಾರು ಅಹಂಕಾರಿಯಾಗಿರ್ತಾನೆ ಆತ ಎಡವುತ್ತಾನೆ. ಆದರೆ ಇವತ್ತು ಕಂಬಳದ ಒಂದಿಗೆ ನಮ್ಮ ಜಾನಪದ ಕ್ರೀಡೆ, ಹಿರಿಯರು ಹಾಕಿಕೊಟ್ಟ ದಾರಿ, ಉದಾತ್ತವಾದ ವಿಷಯಗಳೆಲ್ಲ ಇರುವಾಗ ಒಳ್ಳೆದಿರಲಿ, ಕೆಟ್ಟ ಇರಲಿ, ಕಷ್ಟ ಇರಲಿ, ಸುಖ ಇರಲಿ, ನೀವೆಲ್ಲರೂ ನಿರಂತರವಾಗಿ ಒಗ್ಗಟ್ಟಾಗಿದ್ದೀರಿ. ನಾನು ಪ್ರತಿಯೊಂದು ಸಂದರ್ಭದಲ್ಲಿ ನೋಡ್ತೇನೆ. ಇದೊಂದು ತಿರುವೈಲ್ನ ಗ್ಯಾಂಗ್ ಹೇಳಿದರೆ ಎಲ್ಲರೂ ನಮ್ಮ ಮನೆಯಂಥ ಕಾರ್ಯಕ್ರಮ ಹೇಳುವಂಥ ಪ್ರೀತಿಯಲ್ಲಿ, ಇಲ್ಲಿ ಯಾರು ದೊಡ್ಡಸ್ತಿಕೆಯಲ್ಲಿ ಬರ್ತಾ ಇಲ್ಲ, ಪ್ರೀತಿಗೆ ಮಣಿದು ಬರ್ತಾ ಇದ್ದೀರಿ. ಹಾಗಾಗಿ ನಿಮಗೆಲ್ಲರಿಗೆ ನಾನು ಎರಡು ಕೈ ಜೋಡಿಸಿ ಹೃತ್ಪೂರ್ವಕವಾದ ಅಭಿನಂದನೆಗಳನ್ನು ಹೇಳುವುದರೊಂದಿಗೆ, ಬಂಧುಗಳೇ, ಕಂಬಳದ ಬಗ್ಗೆ ಮಾತನಾಡುವ ಮುಂದೆ ಅಥವಾ ಅದರ ಮೊದಲು, ಇವತ್ತು ಕಂಬಳ ಇರಲಿ, ದೇವಸ್ಥಾನದ ಉತ್ಸವಗಳಿರಲಿ, ನಮ್ಮ ವಿವಿಧ ಒಂದು ನಿಮಿಷ ಅವಲೋಕನ ಮಾಡೋದು ನಮ್ಮೆಲ್ಲರ ಕರ್ತವ್ಯ. ನಾನು ಈಗಾಗಲೇ ಹೇಳಿದಾಗೆ ಬಂಧುಗಳೇ, ನಿರಂತರವಾಗಿ ಜೀವನದಲ್ಲಿ ಏರುಪೇರುಗಳಿರ್ತದೆ, ಸೋಲು ಗೇಲಿರ್ತದೆ, ಕಷ್ಟ ಸುಖ ಇರ್ತದೆ. ಆದರೆ ಎಲ್ಲವನ್ನು ಸಮಚಿತ್ತದಿಂದ ಎದುರಿಸಿ ದೇವರ ಹಣೆಯಲ್ಲಿ ಬರೆದದ್ದೇ ಆಗುವುದು, ಅದಕ್ಕಿಂತ ಹೆಚ್ಚು ಆಗುವುದಿಲ್ಲ, ಕಮ್ಮಿ ಆಗುವುದಿಲ್ಲ. ಆದರೆ ನಾವು ಅದನ್ನು ಸಮಚಿತ್ತೆಯಿಂದ ಎದುರಿಸಿ ಪ್ರಕೃತಿಯೊಂದಿಗೆ ನಿರಂತರವಾಗಿ, ಯಾಕಂದರೆ ದೇವರು ಸೃಷ್ಟಿ ಮಾಡಿದಂಥ ಎಲ್ಲವೂ ಶ್ರೇಷ್ಠ. ಇವತ್ತು ಮನುಷ್ಯ ಪ್ರಪಂಚದಾದ್ಯಂತ, ಇವತ್ತು ನಾವು ಅಮೆರಿಕ ಹೇಳ್ತೇವೆ, ಇಂಗ್ಲೆಂಡ್ ಹೇಳ್ತೇವೆ, ಜರ್ಮನ್ ಹೇಳ್ತೇವೆ, ಎಲ್ಲಿ ಸೋತಿದ್ದಾನೆ ಹೇಳಿದರೆ ದೇವರು ಸೃಷ್ಟಿ ಮಾಡಿದ ಪ್ರಕೃತಿಯ ವಿರುದ್ಧ ನಾವು ಹೋದ ಕಾರಣ ಇವತ್ತು ನೋಡಿ ನಾನು ಕೆಮ್ತಾ ಇದ್ದೇನೆ. ಇದು ಇವತ್ತು ಕೊರೋನಾ ಬಂದ ಮೇಲೆ ಕೆಮ್ಮುವುದು, ದೊಂಡೆ ನೋವು, ಬೆನ್ನು ನೋವು, ಅದು ಇದು ಎಲ್ಲ ಆಗ್ತಾ ಉಂಟು. ಯಾಕೆ ಹೇಳಿದ್ರೆ ನಾವು ಪ್ರಕೃತಿಯನ್ನು ಧಿಕ್ಕರಿಸಿ ಹೋಗಿದ್ದೇವೆ. ಹಾಗಾಗಿ ಬಂಧುಗಳೇ, ನಮ್ರವಾದ ಮಾತುಗಳಲ್ಲಿ ಇಷ್ಟೇ ಹೇಳ್ತೇನೆ, ದೇವರು ಏನು ಸೃಷ್ಟಿ ಮಾಡಿದ್ದಾನೆ ಅದೆಲ್ಲ ಪೂಜೆಗೆ ಯೋಗ್ಯ, ಅದಕ್ಕೆ ಎಲ್ಲ ಸನ್ಮಾನ ಇರಬೇಕು, ಅದೆಲ್ಲವನ್ನು ಗೌರವದಿಂದ ನೋಡಬೇಕು. ಮನುಷ್ಯ ತನ್ನ ಸ್ವಾರ್ಥಕ್ಕೋಸ್ಕರ ಕಾಡುಗಳನ್ನು ಕಡಿದ, ಪ್ರಾಣಿಗಳ ವಧೆ ಆಯಿತು, ಎಲ್ಲ ಕಡೆ ಸಮಸ್ಯೆ ಆಯಿತು. ಆದರೆ ಇವತ್ತು ಇವತ್ತು ಕಂಬಳದ ಕೋಣಗಳನ್ನು ತನ್ನ ಸ್ವಂತ ಮಕ್ಕಳ ಹಾಗೆ ಅತ್ಯಂತ ಪ್ರೀತಿ ವಿಶ್ವಾಸದಿಂದ ಸಾಕಿ ಸಲಹಿ, ಅಗತ್ಯ ಬಿದ್ದಾಗ ಸಣ್ಣ ಪುಟ್ಟ ಶಿಕ್ಷೆ ಕೊಟ್ಟು, ಕಾನೂನು ಏನೇ ಹೇಳಲಿ ಕಾನೂನನ್ನು ತಪ್ಪಾದ ರೀತಿಯಲ್ಲಿ ಅರ್ಥೈಸಿದಾಗ ಸಮಸ್ಯೆ ಆಗ್ತದೆ. ನಾನು ಕಾನೂನಿನ ವಿರೋಧಿಯಲ್ಲ, ಕಾನೂನಿನ ಪರ. ಆದರೆ ಎಷ್ಟೋ ಸಂದರ್ಭದಲ್ಲಿ ಏನಾಗ್ತದೆ ಹೇಳಿದ್ರೆ ನಾವು ಅರ್ಥೈಸುವ ರೀತಿ, ಇಂಟರ್ಪ್ರಿಟೇಷನ್ ಅಂತ ಹೇಳ್ತೇವೆ, ತಪ್ತದೆ. ಇವತ್ತು ಕಂಬಳವನ್ನು ದಕ್ಷಿಣ ಕನ್ನಡ ಅಥವಾ ಉಡುಪಿ ಜಿಲ್ಲೆಯಲ್ಲಿ, ಉಭಯ ಜಿಲ್ಲೆಯಲ್ಲಿ ಮಕ್ಕಳ ರೀತಿ ಸಾಕ್ತಾರೆ. ಆ ಎಲ್ಲ ಅದರ ಒಡೆಯರಿಗೆ ಹೃತ್ಪೂರ್ವಕವಾದ ಅಭಿನಂದನೆಗಳಿಗೆ ಅವರು ಅರ್ಹರಂತ ಈ ಸಂದರ್ಭದಲ್ಲಿ ಹೇಳ್ತೇನೆ. ಈಗಾಗಲೇ ರಾಜ್ಯ ಸರ್ಕಾರ ಘೋಷಣೆಯನ್ನು ಮಾಡಿದೆ, ಕೆಲವು ಕಡೆ ಕೊಟ್ಟಿದೆ, ಕೆಲವು ಕಡೆ ಕೊಡಲಿಲ್ಲ. ಅದನ್ನು ನಾನು ಸ್ವಾಗತಿಸ್ತೇನೆ ಮತ್ತು ಹೊಗಳ್ತೇನೆ. ಏನೋ ಕಾರಣದಿಂದ ಕೆಲವು ಕಡೆ ಕೊಡಲಿಕ್ಕಾಗಲಿಲ್ಲ, ದೂಷಣೆ ಬೇಡ ಬಂಧುಗಳೇ. ಆದರೆ ಒಂದು ವಿನಂತಿ ಉಂಟು ರಾಜ್ಯ ಸರ್ಕಾರದಲ್ಲಿ, ಇದು 5 ಲಕ್ಷ 10 ಲಕ್ಷಕ್ಕೆ ಆಗುವಂಥ ವಿಷಯ ಅಲ್ಲ. ಕಷ್ಟ ಎಲ್ಲ ಕೇಂದ್ರ ರಾಜ್ಯಕ್ಕೆ ಎಲ್ಲರಿಗೆ ಹಣಕಾಸಿನ ಕಷ್ಟ ಉಂಟು. To manage money is not easy. ನಾವಿಲ್ಲಿ ಪಕ್ಷ ಗಿಕ್ಷ ಅದು ನಾಯಕರು ಮಾತಾಡೋದು ಬೇಡ, ನಾವೆಲ್ಲರೂ ಒಂದೇ, ಎಲ್ಲ ಪಕ್ಷದವರು ಬೇಕು, ಎಲ್ಲ ಜಾತಿಯವರು ಬೇಕು, ಎಲ್ಲರೊಂದಿಗೆ ಹೊಂದಿಕೊಂಡು ಸಮಾಜದಲ್ಲಿ ಒಂದಾಗಿ ಹೋಗುವುದೇ ಜೀವನ. ಮುಖದಲ್ಲಿ ನಗು ಇರಬೇಕು, ಮನಸ್ಸಲ್ಲಿ ಹರ್ಷ ಇರಬೇಕು, ಆತ್ಮವಿಶ್ವಾಸ ಇರಬೇಕಲ್ಲೇ. ರಾಜಕೀಯ ಮಾಡುವಾಗ ರಾಜಕೀಯ ಮಾಡಿ, ಬೇರೆ ಕಡೆಯಲ್ಲಿ ರಾಜಕೀಯ ಮಾತನಾಡೋದು ಬೇಡ. ಸರ್ಕಾರ ಯಾವುದೇ ಇರಲಿ, ಸರ್ಕಾರ ಮಾಡಿದ ಕೆಲಸವನ್ನು ನಾನು ಹೊಗಳ್ತೇನೆ, ಆದರೆ ವಿನಂತಿಯನ್ನು ಮಾಡ್ತೇನೆ, ಹೆಚ್ಚಿನ ಅಂಶ 50 ಲಕ್ಷ ಆಗದಿದ್ದರೆ ಒಂದು 25 ಲಕ್ಷ ಕಂಬಳಕ್ಕೆ ಕೊಡಬೇಕು. ನಮಗೆ ಅರಿವುಂಟು, ಕಷ್ಟ ಉಂಟು ಅಂತ, ಆದರೆ ನೀವು ಕೊಡೋದು ಯಾವುದೋ ವ್ಯಕ್ತಿಗಲ್ಲ, ನಮ್ಮ ಸಂಪ್ರದಾಯಕ್ಕೆ, ನಮ್ಮ ಸಂಸ್ಕೃತಿಗೆ, ನಮ್ಮ ಕ್ರೀಡೆಗೆ, ನಮ್ಮ ಜನರೆಲ್ಲರೂ ಅಣ್ಣ ತಮ್ಮಂದ್ರಾಗೆ ಒಂಜಪ್ಪನ ಜೋಕ್ಲಕ್ಕ ಇಪ್ಪುನ ಕಾರ್ಯಕ್ರಮ ಕೊರಂಡ ರಾಜಕೀಯಗಳ ಮರ್ಯಾದೆ, ಸರ್ಕಾರಗಳ ಮರ್ಯಾದೆ, ಎಂಕ್ಲೆಗ್ಲ ಒಂಜಿ ಖುಷಿ ಎಂಚಿನ ಪಂಡ ಸರ್ಕಾರ ಎಂಕ್ಲೊಟ್ಟಿಗೆ ಉಂತುದುಂಡು ಪನ್ಪುನ ಅಭಿಮಾನ. ತಾಕತ್ತಿಜ್ಜಂದೆ ಅತ್ತ ಈತ ಜವನೇರಿ ಇಪ್ಪುನಾಗ ಒಂಜಿ ನಯ ಪೈಸೆ ಇಜ್ಜಂದೆ ಕಂಬಳ ಮಲ್ಪೆರೆ ಆಪುಂಡು. ದಯಪಂಡ ನಿಕ್ಲ ತಾಕತ್ತು ಎಂಚಿನ, ನಿಕ್ಲ ಪ್ರೀತಿ ಎಂಚಿನ, ನಿಕ್ಲ ಯೋಗ್ಯತೆ ಎಂಚಿನ ಅಂದ್ ಐನು ಭಾಷಣ ಪನ್ಪುನತ್ ನಮ್ಮ ಕಾರ್ಯಕ್ರಮ ತೂಪ ಅಂಚಾದ ಬಂದುಲೆ ನಿರಂತರವಾದ ಕಂಬಳ ಸಹಿತ ಹೂವೇ ಕಾರ್ಯಕ್ರಮ ಬರ್ಪುನಂಚಿನ ಆ ಮನಸ್ಸು ಸಂತೋಷ ನಿರಂತರವಾದ ಎಂಕ್ಲುಂಟಿಗೆ ಇಪ್ಪಡು. ಯಾನ ಹೆಚ್ಚಂಶ ಪಾತೆರಂಡ ತಪ್ಪಾಪುಂಡ ಗೊತ್ತುಜಿ ಒಂಜಿ ಮಲ್ಲ ಘಟನೆ ಆತಂಡು. ದೇವೆರ್ನ ಗೊಬ್ಬು ದೇವರಿಗೆ ಮಾತ್ರ ಗೊತ್ತಿಪ್ಪುಂಡು. ಆಂಡ ಎಡ್ಡೆ ನಕ್ಲಿನ ದೇವರಿಗೆ ಹೆಚ್ಚ ಪ್ರೀತಿ ಮಲ್ಪೇರು ಪನ್ಪುನ ಒಂಜಿ ದ್ಯೋತಕ ಐನ ತಡೆಯನ್ನ ಶಕ್ತಿ ಪೂರೈರ್ಲ ಇಪ್ಪಡು. ನಮ್ಮ ಎದುರು ತೂವೊಂಡುಲ್ಲ ಖಂಡಿತ ದೈಹಿಕವಾದ ಇನ್ನು ಎಂಕ್ಲೊಟ್ಟಿಗೆ ಇಜ್ಜಿಂಡ್ಲ ಮೂಲು ಎಂಕ್ಲ ಜವನ್ನೇ ಉಲ್ಲೇರು ಪನ್ಪುನ ಪಾತೆರ ಯಾನ ಪನ್ರ ವಯಸ್ಸವೆ ದಯಪಂಡ ಇಂದೆಡ್ದು ದುಂಬು ಆ ಪೋಯರ ಸಾಧ್ಯ ಇಜ್ಜಿ. ಆತೊಂಜಿ ಎಡ್ಡೆ ಒಂಜಿ ಮನಸ್ಥಿತಿ ಇತ್ತಿನಂಚಿನ ವ್ಯವಸ್ಥೆ ದೇವೆರ್ನ ಗೊಬ್ಬು ಎಂಕ್ಲ ಎಂಕ್ಲ ಧರ್ಮಡ ಪನ್ಪ ಪುನರ್ಜನ್ಮದ ಬಗ್ಗೆ ಪಾತಿರುವ, ದುಂಬುದ ಜನ್ಮದ ಬಗ್ಗೆ ಪಾತಿರುವ, ನೆಕ್ಸ್ಟ್ ಜನ್ಮದ ಬಗ್ಗೆ ಪಾತಿರುವ ಅವು ಇಂಚಿನ ಇಪ್ಪಣ ಐನ ವಿಚಾರ ವಿಮರ್ಶೆ ಬುಡ್ಚಿ ಆಂಡ ಆ ಪೂರ ಬಂಗಲ್ನ ತಡೆಗೊಂಡು ಅವೇ ರೀತಿಡು ದುಂಬು ಪೋತರತ್ತ ನಿಕ್ಲೆಗೆ ಖಂಡಿತ ದೇವೆರ್ನ ಅನುಗ್ರಹ ಉಂಡು. ದಯಪಂಡ ದುಃಖನ ಸೋಲುನು ತಡೆಯನ್ನ ತಾಕತ್ತು ಬರ್ಪುನ ಏಪ ಪಂಡ ದೇವೆರ್ನ ಅನುಗ್ರಹ ಇಪ್ಪುನಗ ಮಾತ್ರ. ಅಂಚಾದ ಹಿಂಜರಿತ ಬುಡ್ಚಿ ಪೋಡಿಗೆ ಬೊಡ್ಚಿ ಪೂರೆರ್ಲ ಒಂಜೇ ರೀತಿ ಇಪ್ಪುಗ ನಿರಂತರವಾದ ಆಪುನ ಆವಂಡೆ ಇಪ್ಪುಂಡು ದೇವರನ್ನ ಸೃಷ್ಟಿಡು ಪ್ರಕೃತಿಡು ಆಪುನ ಆವಂಡೆ ಇಪ್ಪುಂಡು. ಆಂಡ ಎಂಕ್ಲೆಗೆ ಎಂಕ್ಲ ದೇವೆಡ ಹನೆಟ್ಟು ಇಂಚಿನ ಬರೀತೀರಿ, ಇಂಚಿನ ಬೇಲೆ ಕೊಡ್ತೀರಿ. ನಾನು ಅನೇಕ ಸಂದರ್ಭ ಪನ್ಪೆ, ವೈದ್ಯ ಆಯನೆ ವೈದ್ಯನ ಬೇಲೆ ಮಲ್ಪೊಡು, ಇಂಜಿನಿಯರ್ ಆಯನೆ ಇಂಜಿನಿಯರ್ನ ಬೇಲೆ ಮಲ್ಪೊಡು, ರಾಜಕಾರಣಿ ರಾಜಕಾರಣಿನ ಬೇಲೆ ಮಲ್ಪೊಡು, ಮಾಸ್ಟ್ರು ಮಾಸ್ಟ್ರನ ಬೇಲೆ ಮಲ್ಪೊಡು. ಇನಿ ಧಾರ್ಮಿಕ ಕಾರ್ಯಕ್ರಮ ಇಪ್ಪುನಕ್ಲು ತಂತ್ರಲಾದಿಪ್ಪೇರು ಪೂರೋಹಿತರದು ಅಕ್ಲನ ಬೇಲೆ ಮಲ್ಪೊಡು, ಕೃಷಿಕೆ ಕೃಷಿಕನ ಬೇಲೆ ಮಲ್ಪೊಡು. ಅಂಚಾದ ಬಂದುಲೆ ದೇವರ ಎಂಕ್ಲೆಗೆ ಎಂಚಿನ ಅನುಗ್ರಹ ಕೊಡ್ತೀರಾ, ಎಂಕ್ಲ ಹಣೆಟ್ಟು ಎಂಚಿನ ಬರೆತಾರ ಐನು ಖುಷಿಟ್ಟು ಕರ್ತವ್ಯ ಪಂಡದ. ದಯಪಂಡ ಏರು ಮಲ್ಲ ಏರು ಎಲ್ಲಿಯ ಪಂಡ ಏರ್ಲ ಮಲ್ಲ ಯಾತ್ ದೇವರನ ಎದುರು ಒಂಜಿ ಮೂಮೆಂಟೆಡು ಒಂಜಿ ಕ್ಷಣಟ್ಟು ಒಂಜಿ ಸೆಕೆಂಡು ಎಂಚಿನ ನಾವು ಎಡ್ಡೆಲಾವು ಹಾಲಾವು. ಅಂಚಾದ ಬಂದಲೆ ಅಹಂಕಾರನ ಮರೆತದ ಪ್ರೀತಿ ವಿಶ್ವಾಸ ಆದರ ಅಭಿಮಾನದ ಮುಖಾಂತರ ಎಂಕ್ಲ ಹಿರಿಯರು ಪಾಡ್ದ ಕೊರ್ನ ಪೂರ ಉದಾತ್ತವಾದ ವಿಚಾರಲಿ ಇನಿ ಕಂಬಳ ಇಪ್ಪು, ನಾಗಾರಾಧನೆ ಇಪ್ಪು, ದೈವಾರಾಧನೆ ಇಪ್ಪು, ಪ್ರತಿಯೊಂಜಕ್ಕೆ ಇನಿ ವಿಜ್ಞಾನ ವಿಜ್ಞಾನದ ಪನ್ನೊಂಡು ಪೇರು ಬಂದಲೆ. ಯಾನ ಶಿಕ್ಷಣ ಸಂಸ್ಥೆ ಹಿಡ್ದು ಬತ್ತನಾಯೆ ಪೂರಾ ಕ್ಲಾಸ್ ಇಂಗ್ಲೀಷ್ ಮೀಡಿಯಂ ಆಪುನ, ಯಾನ ಹೆಚ್ಚಾದ ಇಂಗ್ಲೀಷರೇ ಭಾಷೆನ ಮಲ್ಪುನಾಯೆ, ಇಂಚಿನ ಸಮಾರಂಭ ತಿಪ್ಪುನ ಕನ್ನಡ ತುಳುಟು ಪಾತಿರುವ ನಮ ದಾಯಿಗೆ ಪಾತಿರ ಪಂಡೆವಂಡ ಪೂರ ವೈಜ್ಞಾನಿಕ ತಳಹದಿಡೆ ಎಂಕ್ಲ ಪೂರ ಆರಾಧನೆ ಉಂಡುಂಡವು. ನಾಗಾರಾಧನೆ ಇಪ್ಪಡು, ದೈವಾರಾಧನೆ ಇಪ್ಪಡು, ಏರಂಡ ಇನ್ನು ಮೂಢನಂಬಿಕೆ ಪರಬೇರ್ ನಕ್ಲು ಅಜ್ಜೇರ್ ನಕ್ಲು ಅಜ್ಜೇರ್ ಮಲ್ತನ ಪನ್ಪುನ ಪಾತೆರ ಬೊಡ್ಚಿ ಐಟು ವೈಜ್ಞಾನಿಕವಾದಲ ಐಕ ತಳಹದಿ ಉಂಡು, ಐಕ ಅರ್ಥ ಉಂಡು. ದಯಪಂಡ ಎಂಕ್ಲಗೊಂಜಿ ಶಕ್ತಿ, ಆ ಶಕ್ತಿದ ಮಿತ್ತು ನಂಬಿಕೆ ಪಾಡ್ನಾಗ ಎಂಕ್ಲನ ಸೋಲು ಗೇಲ್ನ ಪೂರ ಐನ ಮಿತ್ತು ಪಾಡ್ದ ನಿರಂತರವಾದ ಒಂಜೇ ರೀತಿ ಬಾಳು ಬದುಕೆರ ಆಪುಣು ಪನ್ಪುನ ಪಾತೆರ ಪಂದು ನಿರಂತರವಾದ ಇತಾರ ಎಂ ಸಿ ಮಲ್ಪನ ಪನ್ನಡ ನಿರಂತರವಾದ ಇಪ್ಪುಡೊಂದು ಬಂದಲ ಪ್ರೀತಿ ಹೋಲುಂಡವಳು ಗಣೇಶನ ಖಂಡಿತ ಇಪ್ಪು ಇರೋದು. ದಯಪಂಡ ನಿಕ್ಲೈನ್ ಮಲ್ಲ ಮಲ್ಪೋಡೊಂದು ಇಜ್ಜಿ ಆ ಮಲ್ಲಾತಿಗೆ ಬರ್ಪುನ್ಲ ಬೊಡ್ಚಿ ಯಾನ್ ಕೋಡೆ ನಮ್ಮ ಆಳ್ವೇರು ಫೋನ್ ಮಲ್ತೇರು ಆರಡಲ ಪಂಡೆ ಇಂಚಿನ ಪಣ್ಣಾಗ ಪ್ರವೀಣರು ಫೋನ್ ಓಪನ ಯಾನ್ ಪಂಡೆ ಎನ್ನ ಒಂಜೇ ಪ್ರಾರ್ಥನೆ ದೇವರಡ ಕಾಂಡೆ ಲಕ್ಕದ ದೇವರ ಎನ್ನ ತರೆಟ್ಟು ಒಂಜಿ ಮಲ್ಲ ಮಲ್ಲಾತಿಗೆ ಒಂಜಿ ಕೊರೊಡ್ಚಿ ಯಾನ ಮಲ್ಲ ಜನ ಅದು ಇಡೆ ಬತ್ತನತ್ತು ಯಾನ ನಿಕ್ಲ ಇಲ್ಲದಾಯ ಅದು ಬತ್ತದೆ, ನಿಕ್ಲ ಕುಟುಂಬದಾಯ ಬತ್ತದೆ, ಮೆಗ್ಗೆ ಫಲ ಅದು ಬತ್ತದೆ, ಪ್ರೀತಿಗೆ ಬಗ್ಗುನಂಚಿನ ಪಾಪದ ಬ್ರಹಣೆ ನಂಚಾದ ಯಾನ ಗರ್ವಡ್ ಪನ್ಪೆ ಸಂತೋಷದ ಪನ್ಪೆ ಅಹಂಕಾರ ಪನ್ಪುಜಿ. ದಯಪಂಡ ನಿರಂತರವಾದ ಸಮಾಜ ನಡ ಅಂಚಿ ಇಂಚಿ ಇಪ್ಪುಂಡು, ಹೆಚ್ಚಿ ಕಪ್ಪಿ ಇಪ್ಪುಂಡು, ಭಿನ್ನಾಭಿಪ್ರಾಯ ಇಪ್ಪುಂಡು, ಅಭಿಪ್ರಾಯ ಭೇದ ಇಪ್ಪುಂಡು, ಐನು ಬೀರಲ್ ಒಂಜೇ ಲೆಕ್ಕ ಇಪ್ಪೆರ ಆಪುಜಿ, ಯಾನ್ ಇತ್ಲೆಕ್ಕನೆ ನನೋರು ಇಪ್ಪೋರ್ದು ಪಂಡ್ರೆ ಆಪುಜಿ, ನನೋರು ಇತ್ಲೆಕ್ಕನೆ ಯಾನ್ ಇಪ್ಪೋರ್ದು ಪಂಡ್ರೆ ಆಪುಜಿ. ಆಂಡ ಆ ಭಿನ್ನಾಭಿಪ್ರಾಯದ ಉಲೈಡ್ ಏಕತನೆ ಕನಪುನಂಚಿನ ಮನಸ್ಥಿತಿ ಎಂಕ್ಲು ಇಪ್ಪುನಾಗ ಎದುರುದಾಗಿ ಕ್ಷಮೆ ಕೊರ್ಕ ಯಾನ್ ಏತೋ ಭಾಷಣ ಪನ್ಪ ಎಂಕ್ಲು ಇಂಗ್ಲೀಷ್ ಪೂರ ಪಾತಿರು ಡಸ್ಕ್ ಬೋಸ್ಕೊಂದು ರಡ್ಡು ಮೂಜಿ ಶಬ್ದಲೇ ಅವು ಒಂಜಿ ಸಾರಿ ಇಂದು ಒಂಚೂರು ಹೆಚ್ಚಿಗೆ ಒಂಜಿ ಗಾಡಿ ಎದುರು ದಾನಂ ಬ್ಯಾನ್ ಇಂಚ ಇಮಿಡಿಯೇಟ್ ಎಂಕ್ಲೆ ಪೆಟ್ಟದಷ್ಟು ಐನ ನೆನಪಾಪುಂಡು ಅವೇ ಇಂಚ ಮಲ್ಪಲೆಗೆ ಒಂಜಿ thanks, ಒಂಜಿ ಎಲ್ಲೆ ಬಾಲೆ, ಒಂಜಿ ಎಲ್ಲೆ ಎಂಚಿನ ಎನ್ನ ಮೊಬೈಲ್ ಪೂರುಂಡು ಪೆನ್ನು ಪೆದ್ದುಗು ಪೆಜ್ಜಿದು ಕೊರ್ಪುಂಡು, ಒಂಜಿ thanks ಪನ್ಲ. ಆ ಮೋನೆಡ್ ಬರ್ಪುನಂಚಿನ ತೆಲಿಕೆ ಅಂಚಾದೆ ಬಂದುಲೆ. ಇನಿ ಸೌಜನ್ಯಯುತವಾದ, ಇನಿ ಸಾಂಸ್ಕೃತಿಕವಾದ ಮಾತ್ರವತ್ತು ನಮ್ಮ ಪೂರ ಒಂಜಿ ವೈಮನಸ್ಸು ಇಜ್ಜಂದೆ ಅಭಿಪ್ರಾಯ ಭೇದಲ್ಲಿ ಇಪ್ಪೆರೆ ಬಲ್ಲಿಂದ ಪನ್ಪುನ ತಪ್ಪು. ದಯಪಂಡ ಇಂದು ದೇವೆರ್ನ ಸೃಷ್ಟಿ ಐನು ಬಿರೇಲು. ಯಾನ್ ಮಲ್ತನಾತ, ನಿಕ್ಲು ಮಲ್ತನಾತ, ಡಾಕ್ಟರ್ ನಕ್ಲು ಮಲ್ತನಾತ, ಈ ಐನು ಬಿರೇಲೇ ಒಂಜೆ ಲೆಕ್ಕ ಇಜ್ಜಿ. ಅಂಚಾದ ಎಂಕ್ಲು ಅಭಿಪ್ರಾಯ ಭೇದ ಇಪ್ಪೆರೆ ಬಲ್ಲಿಂದು ಪಂಡ್ರೆ ಆಪುಜಿ. ಸಮಾನತೆ ಎಲ್ಲ ಬೋಡು ಆಂಡ ಸರ್ವ ಸಮಾನತೆ ಬರ್ರೆ ಆಪುಜಿ. ಐನು ಬಿರೇಲುಂಡು. ಪ್ರಧಾನಮಂತ್ರಿ ಲೆಕ್ಕ ಯಾನ ಆಯರ ಆಪುಜಿ, ಮುಖ್ಯಮಂತ್ರಿ ಲೆಕ್ಕ ಯಾನ ಆಯರ ಆಪುಜಿ, ಎನ್ನ ಲೆಕ್ಕ ಅಕಲ ಆಯರ ಆಪುಜಿ. ಎನ್ನ ಬೇಲೆ ಎಂಕ್, ಅಕಲ ಬೇಲೆ ಐಕ್ಲೆಗ್. ಸಮಾನತೆ ಪಂಡ ಮನಸ್ಥಿತಿ ಸಮಾನತೆ ಬೋಡು, ಸರ್ವೇರೆಗಳ ಅವಕಾಶ ಬೋಡು, ಕಟ್ಟ ಕಡೆ ವ್ಯಕ್ತಿಗಳ ಅವಕಾಶ ಬೋಡು ಪನ್ಪನೇನು ಸಮಾನತೆ ಪನ್ಪತ್ತಂದೆ. ಪೂರೆಲ್ಲ ಒಂಜೆ ಲೆಕ್ಕ ಉದ್ದ, ಒಂಜೆ ಲೆಕ್ಕ ಅಗೆಲ, ಒಂಜೆ ಲೆಕ್ಕ ಕಣ್ಣು, ಒಂಜೆ ಲೆಕ್ಕ ಕೆಬಿ, ಒಂಜೆ ಲೆಕ್ಕ ಇಪ್ಪೆರ ಆಪುಜಿ. ದಯಪಂಡ ವ್ಯತ್ಯಾಸ ಲಿಪ್ಪುಂಡು. ಆ ವ್ಯತ್ಯಾಸ ನಡುಟ್ಟೆ ಎಂಕ್ಲೆಗೆ ದೇವರ ಇಂಚಿನ ಕೊರ್ತೇರು, ಐನ ಮಿತ್ತು ತೃಪ್ತ ಭಾವನೆ ಇಪ್ಪಡ ಪನ್ಪುನ ಪಾತಿರದೊಂದಿಗೆ ಈ ಕಂಬಳ ನಿರಂತರವಾದ ಎಡ್ಡೆ ರೀತಿ ನಡಪೆರೆ ಇಪ್ಪಡು. ಇನಿ ಕೇವಲ ತಿರುವೈಲು ಗೊತ್ತುದಾಯ್ತು, ತಿರುವೈಲು ಸಹ ಆತುಜಿ. ಇನಿ ಮಧ್ಯಾಹ್ನ ಬಯ್ಯಗೆ ಹೆಚ್ಚಿನ ಅಂಶ ರಾಜ್ಯದ ಮಲ್ಲ ಮಲ್ಲ ಮಂತ್ರನಕ್ಲ, ಘಟಾನ ಘಟಿನ, ಸಾಂಸ್ಕೃತಿಕ ರಾಯಬಾರನ, ದೇವಸ್ಥಾನದಕ್ಲ ಇತ್ತೇನೆ ಪೂರ ಉಲ್ಲೇರು, ಮಸ್ತ್ ಜನ ಬರಂಡುಲ್ಲೇರು. ಇಡೀ ರಾಜ್ಯಗೆ ಇನಿ ಬ್ಯಾಂಗ್ಳೂರು ಪೋದು ಕಂಬಳ ನಡಪುಣು ನಾಂಡ ಏರೇ ಮಲ್ತಿಪ್ಪಡು. ಐಕ್ ಮೂಲ ಕಾರಣ ಊರುಡು ಕಂಬಳನ ವ್ಯವಸ್ಥಿತ ರೀತಿಯಾದ ಎಡ್ಡೆ ರೀತಿ ನಡಪಾಯಿನ ಕಣ್ಣ ಬ್ಯಾಂಗ್ಳೂರ್ಗಳ ಇನಿ ಕಂಬಳ ಪೋಂಡು. ಅಂಚಾದ ಕಂಬಳದ ಒಂಜಿ ಪುದರ್ ಇಡೀ ದೇಶವ್ಯಾಪಿ ಪಸರಿಸಾದ ಆಯ್ನ ಮೂಲ ತತ್ವ ಆಯ್ನ ಪ್ರಾಣಿದಯ, ಪ್ರಕೃತಿನ ಆಚರಣೆ ಮಲ್ಪುನ ಮಾತ್ರತ್ ಆದರಣೆ ಮಲ್ಪುನ, ಪೂಜೆ ಮಲ್ಪುನ ರೀತಿ ಆವಡ್. ಆಯ್ನಾತ್ ಕಾಡನ, ನೀರಿನ, ಪ್ರಾಣಿ ಪಕ್ಷಿಲಿನ ನಮ್ಮ ಸಾಂಕಗ ಐನ ಮಿತ್ತ ಪ್ರೀತಿ ತೋಜಾಗ, ಮಸ್ತ್ ಸ್ವಾರ್ಥ ಬುಡುದು ಒಂತೆ ನರಮಾನಿ ಎಡ್ಡೆ ಅನಗ ದೇವರ ಸೃಷ್ಟಿ ಮಂತನ ಪ್ರತಿಯೊಂಜೆಕ್ಲ ಅವಕಾಶ ಕೊರ್ಪ ಪಣ್ಣ ಪಾತೆರ ಪನಂಡು ಏನನ್ನು ನಿರಂತರವಾದ ಲೆತ್ತೊಂಡುಲ್ಲಾರು. ಯಾನ ಬರಂಡುಲ್ಲ. ದುಂಬುಲ ಸಂಬಂಧ ಇಂಚನೆ ಇಪ್ಪಡು. ಪ್ರೀತಿ, ವಿಶ್ವಾಸ, ಆದರ, ಅಭಿಮಾನದ ಮುಖಾಂತರ ನಮ್ಮ ಪೂರ ಒಂಜಪ್ಪೆನ ಜೋಕುಲೆಕ್ಕ ಒಂಜೇ ರೀತಿ ಬಾಳು ಬದುಕದ. ಕೇವಲ ಕಂಬಳಗಾತ ಒಂಜಿ ಸಮಾರಂಭಗಾತ ನಿತ್ಯ ನಿರಂತರವಾದ ಓಲು ಎದುರು ತಿಕ್ಕಂಡಲ ಗುರ್ತ ತಿಕ್ಕಜಿನ್ಲ ಗುರ್ತ ಪಂಡದ. ಇನ್ನು ಸುಮಾರು ಜನ ಎಂಡ ಪಾತೆರು ಎಂಕರ ಪಕ್ಕ ಒಂಚೂರು ಕನ್ಫ್ಯೂಸ್ ಆಂಡ್ ಆರೇರು ಬೇರೆ ಆಂಡ ಆ ಲೆತ್ತು ಪಾತೆರು ತಣ್ಣ ಅವು ನಿಖಿಲ್ನ ಮಲ್ಲಾತಿಗೆ, ನಿಖಿಲ ಮಲ್ಲ ಗುಣ ಐಟ್ ಯಾನ ಮಲ್ಲ ಯಾಪನತ್ತು ನಿಖಿಲ ಮಲ್ಲ ಆಪನ. ದಯಪಂಡ ಆ ಗುಣ ಎಂಕ್ಲಡೆ ಇಪ್ಪಡ ಪನ್ಪನ ಪಾತೆರ ಪನಂಡು. ಸರ್ವಲ ಸರ್ವೇರೆಗ್ಲ ಎಡ್ಡೆ ಆವಡ್. ಸರ್ವೇ ಜನೋ ಸುಖಿನೋ ಭವಂತಿ ಪನ್ಪೆರ್. ಎಂಕ್ಲ ಭಾರತದ ಪ್ರಾರ್ಥನೆ ಮಲ್ಪನ ಇಂಚಿನ ಪಂಡ ಯಾನ ಎಡ್ಡೆ ಆವಡ್, ಎನ್ನ ಬುಡಿದ ಎಡ್ಡೆ ಆವಡ್, ಎನ್ನ ಜೋಕುಲು ಎಡ್ಡೆ ಆವಡ್, ಆ ಜಾತಿ ಈ ಪಕ್ಷ ಇಜ್ಜಿ. ಪೂರ ಭಾರತ ಮಾತ್ರ ಅತ್ತ, ಎಂಕ್ಲ ಶತ್ರು ರಾಷ್ಟ್ರದಾಕ್ಲೆಗೆಲ್ಲ ಎಡ್ಡೆ ಆವಡ ಪನ್ಪುನ ಪ್ರಾರ್ಥನೆ ಎಂಕ್ಲ ಪ್ರತಿಯೊಂಜಿ ದೇವಸ್ಥಾನ ಬೊಕ್ಕ ದೇವತಾರಾಧನೆ. ನಾಡ ಇನಿ ಎಂಚಿನಾತನ ಎಂಕ್ ಸಂಕುಚಿತ ಮನೋಭಾವನೆ ಹಿಂದೂ, Muslim, Christian, BJP, Janata, communist ಪೂರ ಇಪ್ಪಡ ಬಂದಲೆ ಯಾನು ಒಯ್ಲ ಬುಡ್ಚು ಅನ್ಪೆ. ಆಂಡ ಎಂಕ್ಲ ಮಿತಿನ, ಎಂಕ್ಲ ಚೌಕಟ್ಟನ, ಕಾನೂನು, ಮಾನಸಿಕವಾಯಿನ ವ್ಯವಸ್ಥೆನ ಪೂರೆರ್ನ ಒರಿಪಾಂಡ ಪೋಯಿ ಪಂದು ಅಂಚಿನ ಮನಸ್ಸಿನ ಸ್ಥಿತಿಗೆ ಕಂಬಳ ಒಂಜಿ ವೇದಿಕೆ ಆವಡ ಪಂದು ಎರ್ಲು ಜತ್ತೊಂಡುಲ್ಲ. ಶುಭಗಳಿಗೆ ನನ ಎಂಚಿನ ಇತ್ತು ನಾವು ಖುಷಿ, ಗಮ್ಮತ್, ಸಂತೋಷ. ಇನಿ ಸೋತನಾಗ ಬೇಜಾರ ಇಜ್ಜಿ. ದಯಪಂಡ ಇಂಗ್ಲೀಷ್ ಪಂಡ್ಲೆಕ್ಕನೆ ಪಾರ್ಟಿಸಿಪೇಷನ್ ಪೂರ ನಿಕ್ಲು ಬೈದರು, ನಿಕ್ಲು ಪೂರ ಗೆಂದು ಲೆಕ್ಕನೆ. ಇನಿ ಏರು ಗೆಂದದೆ ಮೆಡಲ್ ಒರಿಯಗೆ ತಿಕ್ಕೊಂಡು. ಆಂಡ ಬತ್ತನಾಯ ಪ್ರತಿಯೊರ್ಲ ಗೆಂದನಾಯ ಗೆಂದನಕ್ಲ ಪಂಡದ ಎನ್ನ ರಡ್ಡು ಪಾತ್ರನ ಮುಗಿಪುವೆ. ಜೈ ಹಿಂದ್. ನಾನು ಆಬೇರ್ದ ಎಲ್ಲರ ಇನಿತ ಒರ್ಮರ ಈ ಗಂಟೆ ಸಭೆತ ಬಂದ ಒರ್ಮರ ಗಂಟೆ ಉದ್ಘಾಟಕರಾದ ಮಂಜೆಟ್ಟಿಗೆ ಬತ್ತದ ನಿಂಗ್ಲೆ ಜಪ್ಪರ ಭಾರಿ ಪ್ರಾರಂಭ ಪೊರ್ಲುದ ಆಪುಂಡು. ಪಾತೆರನು 45 ನಿಮಿಷ ಮಾತ್ರ ಪನ್ನೆಂಚಿನ ಮಂಜೆಟ್ಟಿಗೆ ಜಪ್ಪರ ಅವಕಾಶ. ಶ್ರೀಯುತ ದಯದೀರ್ಘ ಗಣೇಶ್ ಮನ್ಸಲೆ ಇರ್ಲು ಏರೆಲ್ಲ ಜಪ್ಪರ ನಮ್ಮ ಕಟ್ಟದ ನಮ್ಮಾತಿಗೆ ತಯಾರಾದ ಪನೊಲಿ. ಯಾರ ನಮ್ಮಾರು ಅಕುಲು ನಮ್ಮ ಅಕುಲು ಪಂಡದ ನಮ್ಮ ನಮ್ಮಾತಿಗೆ ಪನೊಲಿ. ಅಂಡ ಅಕುಲಕುಲೇ ಓತೋನ್ ನಾವು ಬಾರಿ ಮಲ್ಲ ವಿಷಯ. ಅಂಚನೆ ಶ್ರೀಯುತ ಗಣೇಶ್ ರಾವು ಮೇರು ಯಾನ್ ನಿಖಿಲ್ ನಾಯೆ ಪನ್ಪಿನಂಚಿತ್ತಿನ ರೀತಿಡ್ ಈ ತಿರುವಾಯಿಲು ಕಂಬಳದ ಈ ಉತ್ಸವಡು ಸುಮಾರು ವರ್ಷದಿಂಚ ಭಾಗಿಯಾಪಿನತ್ತ ಒಟ್ಟಿಗೆ ಆರು ತೂತಿನ ಕೆಲವು ವಿಷಯಲೇನು ಈ ತಿರುವಾಯಿಲದ ಒಗ್ಗಟ್ಟುಗ್ಲ ಪ್ರೀತಿಗ್ಲ ಮಣಿದಿಯಾನಿ ಕಂಬಳಗು ಬರ್ಪಿನಿ ಪನ್ಪಿನಂಚಿತ್ತಿನ ಬಾರಿ ಮಲ್ಲ ಪಾತೆರನು ಪಂಡರು. ಅಮೃತೇಶ್ವರ ದೇವರು ಆ ಒಗ್ಗಟ್ಟನು ವಾಮಂಜೂರ್ದ ಊರುಡು ಇನಿ ಮುಟ್ಟ ಒರ್ತೊಂದು ಬೈದೇರು, ಮಿತ್ತಗ್ಲ ಐನು ಒರ್ತುದು. ಇರೆಲ್ಲ ಈ ಕೂಟೋಡು ದೀವೊಂದು ನನಾತು ವರ್ಷ ನಮ್ಮ ಒಟ್ಟುಗು ಈ ಕಂಬಳದ ಕೂಟೋನು ಪುರ್ಲು ಮಲ್ಪನಂಚಿತ್ತಿನ ಆಶೀರ್ವಾದ ಅಮೃತೇಶ್ವರ ದೇವಿರ್ಲ, ವಿಷ್ಣುಮೂರ್ತಿ ದೇವಿರ್ಲ, ತಿರುವಾಯಲು ಗುತ್ತುದ ಅಧಿಕಾರಡುಪ್ಪುನಂಚಿತ್ತಿನ ಧರ್ಮ ದೈವೊಲ್ಲ ಅನುಗ್ರಹ ಮಲ್ತದ ಕೊರಡು. ಇರೆಗಿಲ ಮಲ್ಪುನಂಚಿತ್ತಿನ ಪೂರ ವೃತ್ತಿ ಪ್ರವೃತ್ತಿಡು ಆರೋಗ್ಯಡು ಮಾತ ಜಿಂಜಲ್ದ ಸಾದಿನ ಒದಗಾದು ಕೊರ್ದು ನನಾತ ಧರ್ಮ ಕಾರ್ಯ ಮಲ್ಪುನಂಚಿತ್ತಿನ ಅನುಗ್ರಹದ ಸಾದಿಡು ದೇವರ ನಡಪಡಾದು ಕೊರಡು ಪಂಡದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಈ ಕೂಟನ್ನು ಮುಂದುವರಿಸಬಂದು ಇನಿತಾತ ದಿನ ಮನಟು ಸಾವಿರ ಸೀಮೆದ ಒಡತಿ ಉಳ್ಳಾಲ್ ದಿನ ಸನ್ನಿಧಾನುಡು ದೇವೇರ್ನ ಒಂಜಿ ಮಲ್ಲ ಸೇವೆಯನ್ನು ಮಲ್ಪನಂಚಿತ್ತಿನ ವ್ಯಕ್ತಿ ನಮ್ಮೊಟ್ಟುಗುಲ್ಲೇರು ಡಾಕ್ಟರ್ ಶ್ರೀಯುತ ಮಂಜಯ್ ಶೆಟ್ರು. ದೇವೇರ್ನ ಸನ್ನಿಧಾನರ್ದು ಇನಿತಾತ ದಿನ ಮಂಟು ಈ ಕಂಬಳದ ಕೂಟದ ಲೆಪ್ಪೋಲೆಗೆ ಕೆಬಿ ಕುರಿತು ಬೈದೇರು. ಒಂಜಿ ರಡ್ಡು ಶಬ್ದ ಆರು ಮೌನೊಡೆ ದೇವರ್ನ ಆಶೀರ್ವಾದನು ನೆಟ್ಟದ ನಿಕ್ಲೆಗ್ ಮಾತೆರೆಗ್ಲೆ ಕೊರ್ಪೆ ಪನ್ಪಿನಂಚಿತನ ಮಲ್ಲ ಪಾತೆರನು ಹಿರಿಯರಾದ ಪಂಡೇರು. ಇರ್ನ ಆಶೀರ್ವಾದ ಈ ಕಂಬಳದ ಒಂಜಿ ಕೂಟಗುಪ್ಪಡು ಮಾತ ಕರ್ತವ್ಯಲು ಪುರಲ್ದ ದೇವೇರ್ನ ಆಶೀರ್ವಾದ ಹೊರ್ದುಲ ಇರ್ನ ಆಶೀರ್ವಾದ ಹೊರ್ದುಲ ಪೊರ್ಲುಡು ನಡತ ಬರಡು ಪಂಡದು ಪಾತೆರೊಂದು ನನ್ನ ಎದುರುಗು ಕದಿರಿ ಮಂಜುನಾಥ ದೇವರ್ನ ಸನ್ನಿಧಾನೋಡು ದೇವರ್ನ ಸೇವೆ ಮಲ್ಪನಂಚಿತ್ತಿನ ಅಲ್ತ ಆಡಳಿತ ಸಮಿತಿದ ಸದಸ್ಯರು ಶ್ರೀಯುತ ದಿಲ್ರಾಜ್ ಆಳ್ವೇರ್ ನಮ್ಮೊಟ್ಟು ಗುಲ್ಲೇರು. ಈ ಕಂಬಳ ಕೂಟವನ್ನು ಉದ್ದೇಶಿಸಾದ ಒಂಜಿ ರಡ್ಡು ಶಬ್ದ ಪಾತೆರೋಡು ಪಂಡದು ಮಾತೆರ್ನ ಪರವಾದ ಎರಡಕ್ಕೆಂಡನೊಂದುಲ್ಲೆ. ಅಣ್ಣ, ಕಟ್ಟುತ್ತಾರ ಬಲೆ ಉವೇ ಕಾರಣಗಳ ಕೊರ್ನ್ಯ ಸಮಯರ್ದು ದುಮ್ಮು ಬತ್ತಿಜಾರ್ದಾಂಡ ನಿಗಿಲಿಗೆ ನೇರವಾದ ಚಾನ್ಸ್ಗೆ ಗಿಡ ಪರ ನಿಲ್ ಗಂತದಡಿಗೆ ಪೋಡಾಪುಡು. ದಯದೀದ್ ಗಮನಿಸಲಿ. ತಿರುವೇಲ್ ಗುತ್ತು ಶ್ರೀ ನಾಬಿರ್ದ ನವೀನ್ ಚಂದ್ರ ಎಲ್ಲರೂ ಆಳ್ವೇರ್ನ ನಗಲಿ ನೇತೃತ್ವಡ್ ಕಟ್ಟುತ್ತಾರ ಬಲೆ. ಅಂಚನೆ ಗೌರವ ಅಧ್ಯಕ್ಷರಾಯನಂಚಿನ ಮಿಥುನ್ ರೈಕಲ್ನ ಮಾರ್ಗದರ್ಶನ ನಡಪುನಂಚಿನ 14ನೇ ವರ್ಷದ ಸಂಕುಪೂಂಜ ದೇವಪೂಂಜಾ ಜೋಡುಕರೆ ಕಂಬಳದ ವೇದಿಕೆ ಡುಪ್ಪುನ ಮಾತ ಗಣ್ಯರೇ, ಇತ್ತೆ ನಮ್ಮ ಕರಾವಳಿದ ಕರಾವಳಿ ಕಾಲೇಜದ ಚೇರ್ಮನ್ ಆಯಿನಂಚಿನ ಗಣೇಶ್ ರಾವ್ ಪಾತೇರ್ಲೆಕ್ಕ ಬಾರಿ ವಿಸ್ತಾರವಾದ ಈ ಕಂಬಳದ ಬಗ್ಗೆ ಪಾತೇರಿಯರು. ಇನಿ ವಾರೀತಿ ಪ್ರೀತಿ ವಿಶ್ವಾಸಡ್ ಉಪ್ಪೋಡು ಪನ್ಪುನ ಪಾತೇರಲ್ಲ ಆರು ಪಂಡೇರು. ಇನಿ ಕಂಬಳದ ಬಗ್ಗೆ ಅತ್ತನ ತುಳುನಾಡ್ದ ಸಂಸ್ಕೃತ ಬಗ್ಗೆ ಪಾತೇರ್ನಂಚಿನ ವೇದಿಕೆ ಮೂಲ ಆಂಡಲ ಖಂಡಿತವಾದ್ಲ ಈ ವೇದಿಕೆ ಮಾತ ಈ ಗಣ್ಯರ ತುಣಗ ಒಂಜತ್ತು ಒಂಜಿ ರೀತಿಡ್ ಈ ತುಳುನಾಡ್ದ ಸಂಸ್ಕೃತಿನಿ ಒರಿಪವನಂಚಿನ ಬೇಲೆ ಮಂತಿನಂಚಿನ ಮಾತ ಗಣ್ಯರ ಮೂಲುಲ್ಲೇರ್. ಅಂಚ ಅದು ಪುನಗ ಜಾಸ್ತಿ ಪಾತೆರಂದೆ ಈ ಕೂಟಗ ಎಕಡೆ ಭಟ್ರು ದೇವಸ್ಥಾನಡ್ ಪ್ರಾರ್ಥನೆ ಮನ್ಪುನ ಸಂದರ್ಭಡ್ ಪಂಡೇರು ಓಯೋ ಒಂಜಿ ವಿಘ್ನ ಬರಂದಿಲೆಕ್ಕ ಕಂಬಳದ ದಾದ 23 ಗಂಟೆಡ್ ಈ ಕಂಬಳ ಕೂಟನ ಮುಗಿಪೋನಂಚಿನ ನಾಡೋಜ ಕಾರ್ಯಕ್ರಮ ಎಲ್ಲಿ ದೇವೇರು ಪೂರ್ಣವಾದ್ಲ ನಿಗಿಲು ಬತ್ತಿಜಾರದ ಸಹಕಾರನ ಆಶೀರ್ವಾದನ ಜತ್ತಿ ಕೊರಡು ಸುತ್ತೆ ಪನ್ಪುನ ನಿಗೆ ಪಾತೆರನ್ ಚಾನ್ಸ್ ಪಂಡೇರು. ಮನ್ಪೇರು. ಅಂಚನೆ ಜತ್ತಿ ಸುತ್ತಿಗೆ ಮಾತ ಚಾನ್ಸ್ ಅನ್ನ ರೀತಿಡ್ಲ ನಿಗಿಲು ತಡ ಮಲ್ಪುನ ಸಹಕಾರ ಅಗತ್ಯ ಅಂಚನೆ ಬಲ್ತಿಗೆ ಬರಲಿ. ದೇವೇರ್ನ ಅಣ್ಣ, ಪೂರ್ಣ ಆಶೀರ್ವಾದ ಜತ್ತಿ ಸುತ್ತಲ ಉಪ್ಪಡನ್ನು ಚಾನ್ಸ್ ಎಲ್ಲ ಪನ್ನೊಂದು ಬೋರ್ಡ್ ಕೂಡ್ಲೆ ಬಲೆ. ಈ ಅವಕಾಶಕ್ಕೆ ವಂದಿಸ್ತಾ ಒಂದು ಎನ್ನ ಎರಡು ಪಾತೆನ ಮುಗಿಪ ಒಂದುಲೆ. ಅಣ್ಣ, ಜತ್ತಿ ಸುತ್ತಲ ಗಿಡ ಓಡು ಚಾನ್ಸ್ ಎಲ್ಲ ಗಿಡ ಓಡು. ಬಂದುಲೆ. 5 ನಿಮಿಷದಲ್ಲೇ ಮಂಜು ರೆಡಿ ಪೊಣ್ಣಿ. ಕೂಟೋಡು ಹಿರಿಯಕುಲು ಮಸ್ತು ಉಲ್ಲೇರು. ಅಂಡಲ ಮಾತೆರೆದು ತೂನಗ ದಿಲ್ರಾಜ್ ಆಳ್ವೇರೇನು ತೂನಗ ಅರುವಂತ ಎಲ್ಲಿ ಜವನಿ ಎಂದು ತೋಜುಂಡ ಆ ಎದುರ್ದ ಸಾಲಡ್ ಕುಲ್ದಿನೆಟ್. ಅಂಡಲ ಆ ಜವನದಿಗೆ ಎಡ್ಲ ದೇವೇರ್ನ ಸೇವೆ ಮಲ್ಪನ ಅವಕಾಶ ತಿಕ್ಕದನೆಂದು ಪಂಡ ಒಂಜಿ ಪೂರ್ವ ಜನ್ಮದ ಪುಣ್ಯ ಅಂದು ಪನೋಲಿ. ಅರ್ ಕಣ್ಣುಗು ತುಯರ ಏತು ಉಲ್ಲೇರ ಆತೆ ಭೂಮಿದ ತೀರ್ಥಗಳ ಮಿತ್ತುಗಳ ಉಲ್ಲೇರೆಂದು ಪಂಡಲ ತಪ್ಪ ಒಂದು ಅನುಭವಡು. ಪರಿಸರ ಪ್ರೇಮಿ. ಅಂಚನೆ ಈ ತುಳು ಸಂಸ್ಕೃತಿ, ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ, ಆರಾಧನದ ಬಗ್ಗೆ ಒಂಜಾತ್ ತೆರಿಯೊಂದು ಐತ ಬಗ್ಗೆ ನಡಪನಂಚಿತ್ತಿನ ಕರ್ತವ್ಯಲಿಗೂ ಸಾತುಕರೊಂದು ಈ ತುಳುನಾಡದ ಸಂಸ್ಕೃತಿ ಒರಿಯೋಡು ಪನ್ಪಿನಂಚ ಪೊನೆಪಿನಂಚಿತ್ತಿನ ವ್ಯಕ್ತಿ ಇನಿ ನಮ್ಮೊಟ್ಟಿಗೆ ಈ ಕೂಟೋಡುಪ್ಪುನ ಬಾರಿ ಖುಷಿತ ವಿಷಯ. ಇನ್ನಿತ ದಿನ ಈ ಕಂಬಳದ ಕೂಟವನ್ನು ಉದ್ದೇಶಿಸಾದ ಪಾತೇರ್ನಂಚಿತ್ತಿನ ಅರೆಗ್ ಮಾತೆರ್ನ ಪರವಾದ ಸೋಲೈತದ ಸೊಲ್ಮೆ ಸಂದ ಒಂದು ಕಾರ್ಯಕ್ರಮನು ದುಂಬುಕೊನೊಂದು ಶ್ರೀಯುತ ಅಭಿಲಾಷ್ ಪಿ ವಿ ಆರ್ ಮೌನೊಡೆ ಎನ್ನ ಪೂರ ತುಗಣ ಕಟ್ಟುತ್ತಾರ ತಂಗ್ಳು ಬಲೆ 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 ಕಟ್ಟುತ್ತಾರ ತಂಗ್ಳು ಬಲೆ. ಬಂದುಲೆ, ಇನ್ನಿತ ದಿನ ಈ ಕಂಬಳ ಕುಟ್ಟೋಡು ಈ ಸಭೆ ಬಂಪಿನಂಚಿತ್ತಿನ ಇತ್ತಿನ ನಾಂಡ ಇಟ್ಟು ಒಂಜಿ ಇತ್ತು ಕರ್ತವ್ಯలను ನಮ್ಮ ಮಲ್ಪೊಡೆ ಆಪುಂಡು. ಅಂಚ ಇನಿ ನಮ್ಮೊಟ್ಟುಗು ಉದ್ಘಾಟಕರ ಆದುಪ್ಪುನಂಚಿತ್ತಿನ ಶ್ರೀಯುತ ಗಣೇಶ್ ರಾವ್ ಮೆರೆಗ್ ಸನ್ಮಾನ ಮಲ್ಪನಾಥ್ ಮಲ್ಲ ಜನಕುಲು ಎಂಕುಲು ಆತಜ ಆರೆ ನಮ್ಮಾರೆ ಪನ್ಪಿನಂಚಿತ್ತಿನ ಉದ್ದೇಶೋಡು ಇನಿತ ದಿನ ಅಮೃತೇಶ್ವರ ದೇವಿಯರ್ನಲ ತಿರುವೈಲದ ಅಧಿಕಾರದ ದೈವ ಮೂಲಮೈ ಸಂದಾಯ ಮುಡದಾಯ ಅಂಚನೆ ಪರಿವಾರ ಸತ್ಯಲ್ನ ಒಂಜಿ ಅನುಗ್ರಹದ ಪ್ರಸಾದನು ಸಭೆತ ಬಿನ್ನೇರಿನ ಎದುರುಡು ಪೀಠೋಡು ಕುಲ್ಲಾದರೆಗು ಕೊರ್ಪಿನಿ ಪನ್ಪಿನಂಚಿತ್ತಿನ ಒಂಜಿ ಆಶೆ ಎಂಕ್ಲೆಗುಂಡು. ದಯಮಲ್ತದು ಶ್ರೀಯುತ ಗಣೇಶ್ ರಾವ್ ಪೀಠೋನ ಅಲಂಕಾರ ಮಲ್ಪಡು. ವೇದಿಕೆ ಡುಪ್ಪುನಂಚಿತ್ತಿನ ಮಲ್ಲ ಬಿನ್ನೇರ್ನ ಕುಲಿ ಎದುರಾಡಿ ಬತ್ತದು. ಇನ್ನಿತ ದಿನಮನುಟು ಈ ಕಂಬಳದ ಕೂಟೋಡು ನಮ್ಮಾರೆ ಆದುಪ್ಪುನಂಚಿತಿನ ಶ್ರೀಯುತ ಗಣೇಶ್ ರಾವ್ ಮೆರೆಗ್ ಮಾನಾದಿಗೆ ಮಲ್ತದು ಪೊದೆಪುನಂಚಿತ್ತಿನ ಪೊದಿಕೆ ಅಮೃತೇಶ್ವರ ದೇವರು ಕುರ್ಪಿನಂಚಿತ್ತಿನ ರಕ್ಷದ ಪೊದಿಕೆ ಅದು ಅರೆನ ಕಾತ ರಕ್ಷಣೆ ಮಲ್ತೊಂದು ಕೊರಡು ಮಲ್ತೊಂದು ಬರಡು ದೀಪಿನಂಚಿತ್ತಿನ ಮುಂಡಾಸ್ ಆರು ಪೋಯಿನಲ್ಪ ಬತ್ತಿನಲ್ಪ ತಿರುವೈಲದ ಗುತ್ತುದ ಸತ್ಯಲು ಗೌರವದ ಸಾದಿಡಾರಿನ ನಡಪುಡಾದು ಕೊರಡು ಪಾಡುನಂಚಿತ್ತಿನ ಮಾಲೆ ದೇವೇರ್ನ ಅನುಗ್ರಹದ ಮಾಲೆ ಅದು ಅರ್ನ ಕಂಟೆಲ್ಡ್ ಮೆರೆದು ಬರಡು ಸರ್ವ ರೀತಿಡ್ಲ ಇಂಚಿನ ಸತ್ಕರ್ಮಲಿನ ಸತ್ಕಾರ್ಯಲಿನ ಮಲ್ಪನಂಚಿತ್ತಿನ ಮನಸ್ಸುಲ್ಲ ಐಕಬೋಡಾಪಿನಂಚಿತ್ತಿನ ಸಾಮರ್ಥ್ಯಂಲ ಅರೆಗ್ ದೇವೇರು ಜಿಂಜಾದ ಕೊರಡು ಪನ್ಪಿನಂಚಿತ್ತಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಈ ಕಂಬಳದ ಕೂಟೋಡು ಸುಮಾರು ವರ್ಷದಂಚಿತ ನಮ್ಮೊಟ್ಟಿಗೆ ಭಾಗಿಯ ಒಂದು ನನಾತು ವರ್ಷ ನಮ್ಮೊಟ್ಟಿಗೆ ನಮ್ಮಾರಾದ ಉಪ್ಪುಡಾಯನಂಚಿತ್ತಿನ ಶ್ರೀಯುತ ಗಣೇಶ್ ರಾವ್ ಮೆರೆಗ್ ಸನ್ಮಾನ ಮಲ್ತಿನ ಮಾತ ಗಣ್ಯರಿಗಿಲ ಆ ಒಂಜಿ ಸನ್ಮಾನನ ಸ್ವೀಕಾರ ಮಲ್ತಿನಂಚಿತ್ತಿನ ಶ್ರೀಯುತ ಗಣೇಶ್ ರಾವ್ ಮೆರೆಗಿಲ ಸೋಲೈತದ ಸಲ್ಮ ಸೊಲ್ಮೆ ಸಂದ ಒಂದು ಸಭೆನ ಮುಂದುವರಿಸ ಒಂದು ನಮ್ಮೊಟ್ಟಿಗೆ ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಮೇರ್ ಈ ಕೂಟೋಡು ಬರಿಯಾದುಲ್ಲೇರು ಮೇರಿ ಕಂಬಳ ಕೂಟವನ್ನು ಉದ್ದೇಶಿಸಾದ ಒಂಜಿ ರಡ್ಡು ಪಾತೆರ ಪಾತೆರುಡು ಪಂಡದು ಕಂಬಳ ಪ್ರೇಮಿಲ್ನ ಪರವಾದ ಕೇಂಡನೊಂದುಲ್ಲೆ. ಈ ನಮ್ಮ ಕಂಬಳದ ಕೂಟಗು ನಮ್ಮ ಹಿರಿಯರು ಶ್ರೀಯುತ ಶೆಡ್ಡೆ ಮಂಜುನಾಥ್ ಭಂಡಾರ್ಲು ಬತ್ತೇರು ಮೆರೆನ ಈ ಕಂಬಳದ ಕೂಟಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೆರೆಗ್ ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಈ ಸಭೆಗೆ ಸ್ವಾಗತ ಮಲ್ಪೊಡು ಪಂಡದ ಕೇಂಡನೊಂದು ಶ್ರೀಯುತ ಮಂಜುನಾಥ್ ಭಂಡಾರ್ಲು ವೇದಿಕೆ ಪೀಠಾಲಂಕಾರ ಮಲ್ಪೊಡು ಪಂಡದ ಕೇಂಡನೊಂದು. ಅಂಚನೆ ಬಂಟ ಸಂಘದ ಅಧ್ಯಕ್ಷರು ಗುರುಪುರ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಸಂತೋಷ್ ಶೆಟ್ಟರ್ ಹೊಸಲಕ್ಕೆ ಮೇರ್ಲಾ ಈ ಕೂಟಕ್ಕೂ ಬರಿಯಾತೇರು ಮೆರೆಲ್ಲ ಶಾಲುದ ಮಾನಾದಿಗೆದ ಒಟ್ಟಿಗೆ ಸ್ವಾಗತ ಮಲ್ಪೊಡು ಪಂಡದ ಕೇಂಡನೊಂದುಲ್ಲ. ಒಂಜಿ ಮೂಜಿ ನಿಮಿಷ ಟೈಮ್ ಕೊರಲಿ. ಮುಚ್ಚೂರು ಕಲ್ಕುಡೆ ಒಂಜಿ ಮೂಜಿ ನಿಮಿಷ. ಮೇರು ಇನ್ನು ನಮ್ಮ ಒಟ್ಟಿಗೆ ಪಾತೆರೊಲ್ಲೇರು ಇರೆಗೆ ಅಡಚಣೆ ಮಲ್ತಿನಕ್ಕೆ ಕ್ಷಮೆಯಾಚನೆ ಮಲ್ತೊಂದು ಸಭೆಯನ್ನು ಉದ್ದೇಶಿಸಿ ಅದೊಂಜಿ ರಡ್ಡು ಪಾತೆರ ಪಾತೆರುಡು ಪಂಡದ ಎರಡ ಕೇಂಡನೊಂದುಲ್ಲ. ಎಂಗ್ಲ ಒಂಜಿ ಮೂಜಿ ನಿಮಿಷ ಟೈಮ್ ಕೊರಲಿ, ಒಂಜಿ ಎರು ಜಪ್ಪಗನ. ಎನ್ನ ಇಷ್ಟದೇವರೇ ಶ್ರೀ ದುರ್ಗಾ ಪರಮೇಶ್ವರಿಗೆ ವಂದನೆ ಮಲ್ತೊಂದು ಅಂಜನೆ ತಿರುವೇಲ ಅಮೃತೇಶ್ವರಿ ದೇವರನ್ನ ಪಾದನ್ ಪತ್ತೊಂದು ಅಂಚನೆ ತಿರುವೇಲ್ಗುತ್ತದ ಧರ್ಮಚಾವಡಿದ ಧರ್ಮದೇವಲ್ಲನ ಧರ್ಮದೇವಲಿ ಕೈ ಮುಗಿಯೊಂದು ಇನಿ ನಮ್ಮ 14ನೇ ವರ್ಷದ ತಿರುವೈಲು ಗುತ್ತು ಶಂಕುಪೂಂಜ ದೇವ್ ಪೂಂಜ ಜೋಡು ಕರೆ ಕಂಬಳದ ಈ ಶುಭ ಸಂದರ್ಭ ನಮ್ಮವುಲ್ಲ ಕರಿನ ಉದ್ಘಾಟನೆ ಮಲ್ತಿನ ಗಣೇಶ್ರಯರೇ ಅಂಚನೆ ತಿರುವೇಲ್ಗಿತ್ತು ಕಂಬಳ ಸಮಿತಿದ ಸ್ಥಾಪಕಾಧ್ಯಕ್ಷರು ಎನ್ನ ಆತ್ಮೀಯರು ಎನ್ನ ಹಿರಿಯನ್ನೇ ನವೀನ್ ಚಂದ್ರಾಳ್ವರೆ ಅಂಚನೆ ಕಂಬಳದ ಗೌರವಾಧ್ಯಕ್ಷರು ಎನ್ನ ಆತ್ಮೀಯ ಮಿತ್ರೆ ಎನ್ನ ಮೆಗ್ಗೆ ಸಮನ್ವಯನ ಶ್ರೀ ಮಿಥುನ್ ರೈಕ್ಲೆ ಪ್ರವೀಣ್ ಆಳ್ವೆರೆ ಕಡೆತ ಒಂಜಿ ನಿಮಿಷದ ಪುರ್ಸೊತ್ತು ನನಗೆ ಮಂಜಟಿಗೆ ಬರ್ಪಾಟ. ಪೂರ ತಿರುವೇಲ್ಗುತ್ತು ಒಂದೇ ಒಂಜಿ ನಿಮಿಷದ ನಿಮಗೆ ಮಂಜಟದ ಇಪ್ಪೊಡು. ಮಾತೆರ್ಲ ನಗಲೆಲ್ಲ ಒಂಜಿ ಸೂಚನೆ ಸಮಯದ ಬಗ್ಗೆ ವೇದಿಕೆಡುಪ್ಪುನ ಕಂಬಳದ ಶಿಸ್ತುದ ಬಗ್ಗೆ ಒವ್ವೇ ನಮ್ಮ ರಾಜಿಲೇಜಿ ಸಮಯ ಪಾಲನೆ ಪ್ರತಿಕ್ರಿಯೆಗಳ ಅವಶ್ಯಕತೆ ಉಂಟು. ತೀರ್ಪುಗಾರರನಕ್ಲೆ ಇರುತ್ತ ಮಾತೆರ್ನ ಪುರ್ಲುದ ಸಹಕಾರ ಇತ್ತನ ಮೂಜಿ ವರ್ಷಲ ನಮ್ಮ 23 ಗಂಟೆ ಕಂಬಳ ಮುಗಿತದ. ಅಭಿಮಾನನಕ್ಲೆ ಇರ್ಲಿನ ಯಜಮಾನರಾಗಲ ಇರ್ಲಿನ ಗಿಡಪ್ಪನಾಗಲ ಇನಿ ಮಾತೆರ್ನ ಈ ಕಂಬಳ 13 ವರ್ಷ ಕರೀದು ಪೋಂಡು ಸಾಧ್ಯ ಅನ್ಪನ್ನ ನಮ್ಮ ತಿರಿಯೊಂದು. 14 ವರ್ಷದ ಶುಭ ಸಂದರ್ಭ ನಮ್ಮದ ಸಹಕಾರಕ್ಕೆ ಏನೊಂದು ಈ ಕಂಬಳುಗಾಯಿನೇ ಶ್ರೀ ಅಮೃತೇಶ್ವರ ಕಂಬಳೋಡ ದೇವರ ಒಂದು ಇತಿಹಾಸ ಉಂಟು. ಆಶೀರ್ವಾದಡು. ದೇಪಂಡ ಈ ನಮ್ಮ ಕಂಬಳದ ರಮಣೇಶ್ವರ ಶಿಸ್ತು ದೈವ ವೈದ್ಯನಾಥನ ಅನುಗ್ರಹ ಈ ಕಂಬಳದ ನಡವಳಿಕೆ ಮಿಥುನ್ ರೈಕ್ಲ ಅಂಚನೆ ಗೌರವಾಧ್ಯಕ್ಷತೆ ಇದೆ. ಸಮಯ ತಕ್ಕಾದ ನವೀನ್ ಚಂದ್ರ ಕಂಬಳ ಅವರನ್ನ ಮುಗಿಪುನಂಚಿನ ಒಂಜಿ ನೇತೃತ್ವಡ್ ಈ ಕಂಬಳದ ಕಲ್ಲ ರೂಢಿ ಆದುಂಡು. ಆಳ್ವನ ಅಂಚನೆ ಸ್ಮರಣೆ ಮಲ್ತೊಂದು 13 ವರ್ಷಗಳು 14 ಎಂಚ ಈ ವರ್ಷದ ಶಿಸ್ತುಬದ್ಧವಾದ ಕಂಬಳ ನಡೆದಿದೆ. ವಾಮಂಜೂರ್ ತಿರುವೇಲ್ ಗುತ್ತದ ಅಂಚನೆ. ಸಂಕಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಕೂಟಗ ಎರ್ಲನಗಲೆ ಸ್ಪರ್ಧೆಗೆ ಕರೆಕ್ಟ್ ಜತ್ತೊಂದುಲ್ಲರೆ ವಾಮಂಜೂರ್ ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ನಾವೆರ್ದ ಎಲ್ಲಿರ್ಲು ವಾಮಂಜೂರ್ ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ನಾವೆರ್ದ ಎಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಈ ಕಂಬಳದ ವ್ಯವಸ್ಥಾಪಕರಾದ ನಿರಂತರ 14 ವರ್ಷ ಇರುತ್ತೆ ಯಜಮಾನರಲಾದ ಪುನಂಚಿನ ವಾಮಂಜೂರು ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ನೇರ್ಲು ಕರೆಕಿ ಜಪ್ಪನ ಮುಖಾಂತರ ಈ ಕಂಬಳದ ಸ್ಪರ್ಧೆಗೆ ಒಂದು ಚಾಲನೆಯನ್ನು ಕೊಡ್ತಾ ಉದ್ಘಾಟಕರನಗಲಿ ವೇದಿಕೆ ಪುನಃ ಮಾತ ಗಣ್ಯಾತಿ ಗಣ್ಯರನ ಉಪಸ್ಥಿತಿಡೆ ಅಗಲ ಮಾತ ಹಾರೈಕೆಡಿ ಕಂಬಳ ಯಶಸ್ವಿ ಅವರನ್ನ ಮನಪೂರ್ವಕ ಹಾರೈಕೆಯನ್ನ ನೆನಪು ಮಲ್ತೊಂದು ಬತ್ತನಂಚಿನ ಮಾತ ಇರ್ಲನಗಲ ಪೊರ್ಲುದ ಸಹಕಾರನಕ್ಕೇನೊಂದು ನಾವೆರ್ದ ಎಲ್ಲಿರ್ಲು ಕರಗಿ ಜತ್ತೊಂದಿಲ್ಲ. ಪೊಳಲಿ ಪುಂಚಮೆ ಪೆರಾರ ಉಂಡಬೆಟ್ಟು ಗುತ್ತು ಸಂತೋಷ್ ಶೆಟ್ರನ ನಾವೆರ್ದ ಎಲ್ಲಿರ್ಲು. ಇನಿ ಪೊಳಲಿ ಪುಂಚಮೆ ಪೆರಾರ 14 ಉಂಡಬೆಟ್ಟು ವರ್ಷದ ಗುತ್ತು ಜೋಡುಗರೆ ಸಂತೋಷ್ ಶೆಟ್ರನ ಎರ್ಲೇನ್ ಪತ್ತೊಂಬೈದಿನ ನಾವೆರ್ದ ಪೂರ ಯಜಮಾನ್ರ ಎಲ್ಲಿರ್ಲು ಕಂಡ ಕರಗಿ ಜತ್ತೊಂದಿಲ್ಲ. ಬಲೆ ಬಲೆ ಬಲೆ. ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ the ಒಂಜಿ ಕೋಶಾಧಿಕಾರಿ ಆದ ನಿಕಲ್ಡೊಂಜಿ ಅನ್ನು ವಿನಂತಿ ಮಲ್ತೊಂದುಲ್ಲ. ಈ ಕಂಬಳದ ಗೌರವಗು ದಾಲ ಚ್ಯುತಿ ಬರಂದಿ ಲೆಕ್ಕ ನಿಕಲು ಸಮಯಗು ಸರಿಯಾದ ಕರೆಕ್ ಬತ್ತದು, ಸಮಯಗು ಸರಿಯಾದ ಎರ್ಲೆನ ಬುಡ್ದು ಈ ಕಮಲ ಸಮಿತಿ ದಕ್ಕಲಿಗೆ ಸಹಕಾರ ಕೊರಡು. ಅಂಚನೆ ಈ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಉಪಾಧ್ಯಕ್ಷರಾದುಲ್ಲೇರೆ ಶ್ರೀಯುತ ಶ್ರೀ ನವೀನ್ ಚಂದ್ರ ಆಳ್ವೇರೆ. ಅಂಚಾದು ಪುನಗ ವಿಶೇಷವಾದರಿಗೆ ಈ ಸತಿ ಜವಾಬ್ದಾರಿ ಉಂಟು ಈ ಕಮಲದ ಮಿತ್ತ. ಅಂಚಾದಾರ್ನ ಜವಾಬ್ದಾರಿಗೆ ದಾಲ ಚ್ಯುತಿ ಬರಂದಿಲೆಕ. ಅಂಚನೆ ಕರ್ನಾಟಕ ರಾಜ್ಯ ಅಧ್ಯಕ್ಷರನ್ನ ಶ್ರೀ ಡಾಕ್ಟರ್ ಬೆಳಪು ದೇವಿಪ್ರಸಾದ್ ಶೆಟ್ಟರ್ ಮೇರ್ನ ಗೌರವಗೂ ಚ್ಯುತಿ ಬರಂದಿಲೆಕ ನಿಕಲು ಪೂರ್ಯರ್ಲ ಇಂಕಲೆಗೆ ಸಹಕಾರ ಮಲ್ಪಡು. ಅಂಚನೆ ಈ ಕಮಲೋಗು ಬೈದಿನ ಮಾತ ಎರುತ ಯಜಮಾನ್ರಕಲೆ ನಿಕಲ ಎರ್ಲು ಈ ಕಮಲೋಡು ನಿರೀಕ್ಷೆ ಮೀರಿದ ಈ ಕರೆಕ್ಟ್ ಪಾರಡೆ ಶ್ರೀ ಮಹಮ್ಮಾಯಿ ಈ ಕೀರ್ತಿ ಕಲ್ಲೇರಿ ಪಂಜಕುಡಿಲು ಅಮೃತೇಶ್ವರಗಳ ನಮ್ಮ ಜವನರನ್ನ ಈ ನಾಮದಲ್ಲಿ ಧರ್ಮಚಾವಣಿದ ಭಾಗದಲ್ಲಿ ಕರೆದುಕೊಳ್ಳುತ್ತಿಲ್ಲ. ದೈವದೇವರಿಗೆಲ್ಲ ಬರಡೆ. ಅಂಚನೆ ಈ ಕಂಬಳದ ಆಯೋಜಕರ ನಕಲಿಗೆ ಶುಭನು ಪನೊಂದು ಎನ್ನ ಈ ರಡ್ಡು ಪಾತಿರನ್ನು ನಾನು ಮುಗಿತಂದಿಲ್ಲ. ಜೈ ಕಂಬಳ, ನಮ್ಮ ಕಂಬಳ. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡಿಲು ನಮ್ಮ ಜವನರನ್ನ ನಾಮದಲ್ಲಿ ಭಾಗದಲ್ಲಿ ಕಂಬಳದ ಕರೆದುಕೊಳ್ಳುತ್ತಿಲ್ಲ. ವಿಷಯವಾದ ಪಾತೆರ್ನಗನೇ ಗೊತ್ತಾಪುಂಡು. ಕಂಬಳದ ಯಜಮಾನರಾದ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಸದಸ್ಯರಾದ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದ ಈ ಕಂಬಳದ ಒಂಜಿ ವ್ಯವಸ್ಥೆಡ್ ಮಲಮಲ್ಲ ಜಬದಾರಿಕೆಯನ್ನು ಪತ್ತೊಂದಿನಂಚಿತಿನ ಶ್ರೀಯುತ ಲೋಕೇಶ್ ಶೆಟ್ರು ಈ ಕಂಬಳಗು ಶುಭನ ಹಾರೈಕೆ ಮಲ್ತೊಂದು ಎಡ್ಡ ರೀತಿಯ ನಡಪುನಂಚ ಶುಭ ನುಡಿನ ಕೊನ್ನೆ ಇರೆಗ್ ದೇವರನ ಆಶೀರ್ವಾದ ಅಂಚನೆ ತಿರುವಾಯಿಲು ಗುತ್ತದ ಸರ್ವ ಸತ್ಯಲ್ನ ಬೆಂಬಲ ಇತ್ತೊಂದು ಮಲ್ಪನಂಚಿತಿನ ಸರ್ವ ಕರ್ತವ್ಯವಲ್ಲ ಪೊರ್ಲು ಮಲ್ಪಾದು ಕೊರಡು ಪನ್ಪಿನಂಚಿತಿನ ಪ್ರಾರ್ಥನೆದ ಒಟ್ಟಿಗೆ ಈ ಕಂಬಳ ಕೂಟವನ್ನು ಮುಂದುವರಿಸ ಒಂದು ಅಲ್ಲ ನಾವದಲ್ಲಿ ಭಾಗದಾಗಲಿ ಬಲೆ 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 ವಿನಿತಾ. ಕಡೆ ಬಲೆ. ಇನ್ನಿತ ಈ ನಮ್ಮ ಕಂಬಳ ಕೂಟೋಡು ಈ ವಾಮಂಜೂರು ಪರಿಸರದ ಒವ್ವೇ ಒಂಜಿ ದೇವತಾ ಕಾರ್ಯ ಆಪುಣೊಂದು ಇತ್ತನೆಂದಾಂಡಲ ಐಟು ಒಂಜಿ ಯಜಮಾನಿಕೆಡ್ ಹಿರಿಯತ್ವದ ಯಜಮಾನಿಕೆಡ್ ಎದುರಡಿ ಉಂತೊಂದು ಮಾತೆರೆಗ್ಲ ಇಂಚತ್ತು ಇಂಚ ಪನ್ಪಿನಂಚಿತ್ತಿನ ಸಲಹೆನು ಸೂಚನೆలను ಮಾತ ಕೊರೊಂದು ಮಾತ ಕರ್ತವ್ಯಡು ನಮ್ಮ ಹಿರಿಯರಾದ ನಂಗೆ ಆಶೀರ್ವಾದ ಮಲ್ಪನ ಶ್ರೀಯುತ ಮಂಜುನಾಥ್ ಭಂಡಾರ್ಲು ನಮ್ಮ ಈ ಕೂಟೋಡು ನಮ್ಮೊಟ್ಟಿಗೆ ಉಳ್ಳೇರು. ಇರ್ನ ಆಶೀರ್ವಾದ ಏಪಲ ಎಂಕುಲೊಟ್ಟಿಗೆ ಉಪ್ಪಡು ಇರ್ನ ಇರೇನೆದುರಡಿ ಒಂದು ಮಲ್ಪನಂಚಿನ ನನಾತ್ ಕೆಲಸಲು ಪೊರ್ಲ ಒಂದು ಬರಡು ಪಂಡದ ಕೇಂದ್ರ ಅಲ್ಲ ಬಲೆ ಬಲೆ ನಾವದಲ್ಲಿ ಭಾಗದಾಗಲಿ ಕಟ್ಟೆದಾರ ಬಲೆ. ಇನ್ನಿತ ದಿನ ಕಂಬಳದ ಕೂಟದ ಉದ್ಘಾಟನೆ ನಡೆತ ಬತ್ತುಂಡು. ನನ ಇನ್ನಿರ್ದಿ ಎಲ್ಲೆ ಮುಟ್ಟ ಈ ಕಂಬಳದ ವೇದಿಕೆಗೆ ನಿರಂತರವಾದ ಗಣ್ಯಾತಿ ಗಣ್ಯರ ನಕಲು ಕೂಡೊಂದು ಅಗತೊಂದು ಉಪ್ಪುನಂಚಿತ್ತಿನ ಸಂದರ್ಭ. ನಮ್ಮ ಮಾತಿರ್ಲ ಈ ತಿರುವೈಲದ ಕಂಬಳೋಡು ಭಾಗ್ಯ ಒಂದು ಕಂಬಳದ ರುಚಿನು ತೂವೊಂದು ಉಪ್ಪುನಂಚಿತ್ತಿನ ಪೊರ್ಲು ಇನ್ನಿರ್ದಿ ಮುಟ್ಟ ತುಯರೆಗುಂಡು. ಈ ಕೂಟಗು ಇತ್ತದ ಈ ಉದ್ಘಾಟನದ ಸಮಾರಂಭಕ್ಕೂ ಬರ್ತದೆ. ಈ ಕೂಟನು ಪೊರ್ಲು ಮಲ್ತುಕೊರ್ನ ಶ್ರೀಯುತ ಗಣೇಶ್ ರಾವ್ ಅಂಚನೆ ಮಾತ ಮಲ್ಲ ಬಿನ್ನೇರ್ ನಕ್ಲೆಗು ಪುದರ್ಲೆತ್ತದ ಪನಂದೆ ರಾಶಿಗೆ ಪುಲಿಪಾಡಿನ ಲೆಕ್ಕಾಚಾರೋಡು ನಿಕ್ಲೆಗೆ ಮಾತೆರೆಗ್ಲ ಈ ತಿರುವಾಯಿಲು ಗ್ರಾಮ ತಿರುವಾಯಿಲು ಗುತ್ತು ಕಂಬಳ ಸಮಿತಿ ಕಂಬಳ ಪ್ರೇಮಿಲ್ಲ ಕಂಬಳದ ಯಜಮಾನರ ನಕಲ್ನ ಪರವಾದ ಸೋಲೈತದ ಸೊಲ್ಮೆ ಸಂದ ಒಂದು ಈ ಉದ್ಘಾಟನಾ ಸಮಾರಂಭನು ಮುಕ್ತಾಯ ಮಲ್ತೊಂದು ನನ ವೇದಿಕೆಡು ಕಾರ್ಯಕ್ರಮ ನಡತೊಂದೇ ಉಪ್ಪುಂಡು. ಬೈದಿನ ಬಿನ್ನೇರು ಮಾತ ಪೊರ್ಲುಡು ಕೂಡೊಂದು ಈ ಕಾರ್ಯಕ್ರಮದ ಪೊರ್ಲುನು ತೋಡು. ಬಲೆ ಬಲೆ ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಾಳ ಜಯಂತಿ ರಕ್ಷಿತ ನಾಮದಲ್ಲಿ ಭಾಗದಲ್ಲಿ ಕರಗಿದ ತೋಮಲು. ಬಲೆ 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 ಕಡತಾರ ಬಲೆ. ಮುಂಡಬೆಟ್ಟ ಗೊತ್ತು ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಜತ್ತಿಯರು. ಪಂಚಮೆ ಪೆರಾರ ಮುಂಡಬೆಟ್ಟ ಗೊತ್ತು ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಜತ್ತಿಯರು. ಬಲೆ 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 ಬಲೆ. ಅಣ್ಣ ಬಲೆ ಬಲೆ. ಅಣ್ಣ ಬಲೆ. ಪೆರಾರಕ ಬೆತ್ತಿಗೊತ್ತು ಮೋಹನ್ ಪೂಜಾರನ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತೊಂದಲ್ಲ. ಸೋತ್ತಲ್ ಕಂಡಿಗೆ ಕುಸುಮಾಕರ ಸುವರ್ಣನ ನಾಡದಲ್ಲಿ ಜತಿಯರು. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲು ನಮ್ಮ ಜವಣರ್ನ ನಾವರದಲ್ಲಿ ಭಾಗದ ಜತಿಯರು. ಬಲೆ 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 ಬಲೆ. ಬಲೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತೊಂದಲ್ಲ. ಅಣ್ಣ ನಾವರದಲ್ಲಿ ಭಾಗದಾಗಲಿ ಬಲೆ ಬಲೆ ಕಟ್ಟಿದಾರ ಬಲೆ. ಶ್ರೀಯುತ ಹರೀಶ್ ಶೆಟ್ಟಿ ಆದಿಮಾಯ ಗ್ಯಾಸ್ ಏಜೆನ್ಸೀಸ್ ನೇತ ಮಲಕೆರೆ ನಮ್ಮ ಬೋಲ್ಲೇರು ಮೆರೆನೆ ತಿರುವೈಲು ಗುತ್ತದ ಈ ಕಂಬಳೋತ್ಸವಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ. ಬಂಟ್ ಸಂಘದ ಮಾಜಿ ಅಧ್ಯಕ್ಷರ್ಲ ಅಂದ ಮೇರು ಮೇರೆ ಇಂಥ ದಿನಟು ಕೂಟುಡುಪ್ಪನ ನಂಕ ಬಾರಿ ಖುಷಿತ ವಿಷಯ. ಮೇರೆನ ಸಭೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಶಾಲದ ಒಟ್ಟಿಗೂ ಸ್ವಾಗತ ಮಲ್ಪೊಡು ಪಂಡಿತ ಕೇಳೊಂದು. ಅಂಚನೆ ಶ್ರೀಯುತ ತಾರನಾಥ್ ಭಂಡಾರಿ ಕೊಡೆತ್ತೂರು ದೇವಸ್ಥ ಕೊಡೆತ್ತೂರು ಗುತ್ತು ದೇವಸ್ಥ ಮೇರ್ಲಾ ಇನ್ನಿತ ದಿನ ಈ ತಿರುವೈಲದ ಕಂಬಳೋಡು ನಮ್ಮೊಟ್ಟುಗುಲ್ಲೇರು ಮೇರೆಲ್ಲ ಪ್ರೀತಿಪೂರ್ವಕವಾದ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಶಾಲದ ಮಾನಾದಿಗದ ಒಟ್ಟುಗು ಕಂಬಳ ಕೂಟಗೂ ಸ್ವಾಗತ ಮಲ್ಪಡು ಪಡೆದು ಕೇಂಡೊಂದುಲ್ಲ. ಅಣ್ಣ ಬಲೆ ಬಲೆ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾಮದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತೊಂದುಲ್ಲ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾಮದಲ್ಲಿ ಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಕಿದೆ ತೊಂದರೆ. ಬಲೆ ಮೋದೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ತೊಂದಲು. ತಲಪಾಡಿ ಪಂಜಳ ಮೇಗಿನ ಮತ್ತು ನಾವರದಲ್ಲಿ ಜೊತೆಯರು ತಲಪಾಡಿ ಪಂಜಳ. ಅಣ್ಣ ಬಲೆ ಬಲೆ ನಾವರದಲ್ಲಿ ಭಾಗದಾಗಲಿ ಕಟ್ಟದಾರ ತಂಗ ಬಲೆ. ಪದವು ಕರ್ನಾಟಕ ಪ್ಲೇವಿಡಿಯೋ ಸೋಜನ ಒಂದನೇ ನಂಬರ್ದ, ಪದವು ಕರ್ನಾಟಕ ಪ್ಲೇವಿಡಿಯೋ ಸೋಜನ ಎರಡನೇ ನಂಬರ್ದ, ಪದವು ಕರ್ನಾಟಕ ಪ್ಲೇವಿಡಿಯೋ ಸೋಜನ ಎ, ಪದವು ಕರ್ನಾಟಕ ಪ್ಲೇವಿಡಿಯೋ ಸೋಜನ ಬಿ ಎರಲು ತರಕಿದೆ ತೊಂದರೆ. ಬಲೆ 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 ಶ್ರೀಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಯದ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಲು. ಅಳಬಲೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ ಒಂದನೇ ನಂಬರ್ದ, ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ಎರಡನೇ ಒಂಜಿ ಮಾತ್ರನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ತಂದಲ್ಲ. ಕರಿನ ಕಮಲದ ನಾವರದಲ್ಲಿ ಭಾಗದ ಎರಡನೇ ಬಹುಮಾನದ ತೀರ್ಪನ್ನು ಪಡೆಯನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ತಂದಲ್ಲ. ಯತ್ನಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ತಂದಲ್ಲ. ರೆಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ತಗೊಂಡು ಒಂದು ದುಂಬಲೆ ತೋನಿ ಬಲೆ. ಗುರುಪುರಕ್ಕೆ ಬರಿ ಚಂದ್ರಾಸ್ ಗುರುಪ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಬಲೆ ಬಲೆ. ಶ್ರೀಶಂಕರ ಮೂಡುಪೆರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾವರದಲ್ಲಿ ವಿಭಾಗದ ಜೊತೆಯವರು. ಪುತ್ತೂರು ಕೆಮ್ಮಂಜೆ ದುರ್ಗಾಂಬ ನಿಲಯ ದೀಕ್ಷಿತ್ ಪರಮೇಶ್ವರನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜೊತೆಯಲ್ಲ. ಕೆಲ್ಲಪತ್ತಿಗೆ ಕೊಂಟಲ್ಪಾಡಿ ಆದ್ವಿ ಸಾಧ್ವಿ ಸಾಲಿಯನ್ನ ನಾಮದಲ್ಲಿ ಭಾಗದಲ್ಲಿ ಕರಗಿದೆ ತೋನಲು. ಬಲೆ ಒಂದಂತೆಲ್ಲ ಬಜೆತ್ತ ಬಿಟ್ಟು ರೋಶ್ನಿ ಸತೀಶ್ ಭಂಡಾರನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜೊತೆ ಬಲೆ. ಬರವು ಕರ್ನಾಟಕ ಪ್ಲೇಬಿಡಿ ಸುಜನ ವಿಜಯ ನಂಬರ್ದ ನಾವರದಲ್ಲಿ ಜತ್ತಿಯರು. ಬಲೆ ಮುನಿಯಾಲ್ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಕರಿನ ಕಂಬಳದ ನಾವರದಲ್ಲಿ ಭಾಗದ ಒಂದನೇ ಬಹುಮಾನದ ತೀರ್ಪನ್ನು ಪಡೆಯನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಇರಲು ನಾವರದಲ್ಲಿ ಭಾಗದಿರಲು ಕರಗಿ ಜತ್ತೊಂದಿಲ್ಲ. ನಾವರದಲ್ಲಿ ಭಾಗದಾಗಲಿ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ್ನ ನಾವರದಲ್ಲಿ ಭಾಗದ ಜೊತೆಯಲ್ಲೂ ಕರಿನ ಕಮಲದ ಎರಡನೇ ಬಹುಮಾನದ ತೀರ್ಪನ್ನು ಪಡೆಯನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ. ಯಾವ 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 ಪ್ರತಿ ನಾವರದಲ್ಲಿ ಭಾಗದಾಗಲಿ ಜಪರ ಬಾಕಿತ್ನಾಗಲಿ ಬಲಿ. ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ ನಬ್ಬಿ ಹಲೋ ಕರ್ನಾಟಕ ತರಬೇತಿ ಮತ್ಲಾಗ ಚಾನ್ಸ್ ಇರಲತ್ತಲ್ಲೆ ಚಾನ್ಸ್ ಇರಲತ್ತಲ್ಲ ಅವಳು ಚಾನ್ಸ್ ಶುರು ಆಯ್ಬೇಕು ಹೂವೇ ಕಾರಣ ಮಂಜು ಡಬ್ಬರ ಅವಕಾಶ ಇದ್ದಿ ದಯಮಾಡ್ತಾರೆ ಗಮನಿಸಲೆ. ಸರಿ ಅಂಜನೆ 14ನೇ ವರ್ಷದ ವಾಮಂಜೂರು ತಿರುವೇಲ್ ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡ್ಕರೆ ಕಂಬಳಕೂಟಗೂ ಆಗಮಿಸೈನ ನಾವೆರ್ದ ಮಲ್ಲರಣ ಯಜಮಾನರಿಗೆ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಂದುಲಣ್ಣ. 11 ಗಂಟೆ 11:30 ಗಂಟೆದ ಉಲಾಯಿ ನಾಯರ್ದ ಮಲ್ಲರನಗಲಿ ಕರಕಿ ಜಪ್ಪಾರ ತಯಾರಾದಿಪ್ಪಡು. 11 ಗಂಟೆ 11:30 ಉಲಾಯಿ ನಾವೆರ್ದ ಮಲ್ಲ ವಿಭಾಗದಲ್ಲೂ ಕರಕಿ ಜಪ್ಪಾರ ತಯಾರಾದಿಪ್ಪಡು. ಬಲೆ ಬಲೆ ಜಫರ್ ಬಾಕಿ ಬಲೆ. ಬಲೆ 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 ಒಂಜಿ ರಡ್ಡ್ ಬಾಲ ಗುಳಿ ರಾಣ ಬಲೆ ಜಪ್ಪರ ಬಾಕಿ ಬಲೆ ದಾಯ ತರ ಮಲ್ಪರು ಬಲೆ ಬಲೆ ಬೆಳ್ಳೂರು ಗೋಳಿಗಡಿ ಗುಣಪಾಲ್ ಶೆಟ್ಟರ್ನ ನಾಮದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಬಲೆ ಅಣ್ಣ ಮೂರು ಬಲೆ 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 ಮೂರು ಬಳ್ಳೆ ಜವಣರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನ್ನ ನಾವರದಲ್ಲಿ ಭಾಗದ ಜೊತೆಯರು. ಜಫರ್ ಬಾಕಿತ್ನಾಗ ದಾಯ ತಡ ಬಲೆ ಜಪ್ಪರಲ್ಲಿ ಇರ್ತಿ ಅಲ್ಲ ಬಲೆ ಬಲೆ ಜಪ್ಪರ ಬಾಕಿತ್ನಾಗಲ್ಲ ಬಲೆ ಎಲ್ಲ ಪತ್ತಿಗೆ ಕೊಂಟಲ್ಪಾಡಿ ಆದಿ ಸಾಧಿ ಸಾಲಿ ಅಂದ್ರೆ ನಾಮದಲ್ಲಿ ವಿಭಾಗದ ಜಪ್ತಿಯರು. ಹೊನ್ನಂತಲ ಬಜೆತ್ತ ಬಿಟ್ಟು ರೋಷ್ನಿ ಸತೀಶ್ ಭಂಡಾರನ ನಾವರದಲ್ಲಿ ಭಾಗದ ಜೊತೆಯರು. ಅಲ್ಲ ಬಲೆ ಬಲೆ ಜಪರ ಬಾಕಿ ಬಲೆ ಅಲ್ಲ ಬಲೆ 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 ಜಪರ ಬಾಕಿ ಬಲೆ ದಾಯಿಗೆ ತಡ ಮಾಡ್ಬಾರ ಬಲೆ. ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ನಾಮರದಲ್ಲಿ ಜೊತೆಯರು ಕರಿನ ಕುಮಾರದ ನಾಮರದಲ್ಲಿ ಭಾಗದ ಉಜನೆಯ ಬಹುಮಾನದ ತೀರ್ಪು ಪಡೆಯಣ ಮುನಿಯಾವ್ ಯಾವ ಯಾವ ಸ್ವರೂಪ್ ಕರಂದಲೆ ಒಡ ಬೆಟ್ಟ ವಿಶ್ವನಾಥ ನಿವಾಸ ಕಾಲುಪಾಣರನ್ನ ನಾಮರದಲ್ಲಿ ಭಾಗದಲ್ಲಿ ಹೊರಗೆ ತಂದಿಲ್ಲ. ಶ್ರೀ ಸ್ವಾಮಿ ಹುಳಿಕಟ್ಟ ಪ್ರವಾಸದ ನಾವರದಲ್ಲಿ ಭಾಗದ ಜತ್ತಿಯನ್ನು ದೇವಪೂಜೆ ಕಟ್ಟು ಬಂದಿದೆ. ಆಗಲಿ ಚಾನ್ಸ್ ಅಲ್ಲ ನಿಮಗೆ ಬಲೆ ಜಪ್ಪನಾಗ ಬಲೆ ದೇವಮಾತಾ ಬೊಳಂತೂರು ಮಿಥುನ್ ನೆಲ್ಸನ್ ನಿಕುಂಡನ ನಾಮದಲ್ಲಿ ವಿಭಾಗದಲ್ಲಿ ಕರಗಿದೆ ತಂದರು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಜೊತೆಯರು. ಬಲೆ ಬಲೆ ಕುಂಬಳೆ ಶ್ರೀಹರಿ ನಿಲಯ ಸೌರ್ಯ ಕೃಷ್ಣ ಭಟ್ರನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತೆ. ತಿರುವಲ್ಗುತ್ತು ಸಂಕಪೂಂಜ ದೇವಪೂಂಜ ಜೋಡುಕರೆ ಕಮಲ ಕೂಟದ ಇನ್ನಿತ ಪೊರ್ಲಗಂಟದ ಲೇಸಿಡು ಪ್ರೀತಮ್ ರೈ ಉಪಸ್ಥಿತಿಯುಳ್ಳರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ವರ್ಚುವಲ್ ಚೌಕಿದಾರ್ ಐತ ಚೇರ್ಮನ್ ಆದ ಪುನಂತಿನ ಪ್ರೀತಮ್ ರೈಕುಲು ನಮ್ಮ ಇನ್ನಿತ ಕೂಟದ ಕೊಡಗೂರು ಕಂಬಳಕಟ್ಟ ಉಪಸ್ಥಿತಿಯುಳ್ಳರು. ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಉಜರೆ ನಂಬರ್ದ ಕೊಡಗೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡನೆ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕೊಡಗೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಎ ಬಕ್ಕ ಬಿಯರ್ಲು ಸ್ಪರ್ಧೆಗೆ ಕರೆಗೆ ಜತ್ತೊಂದಿಲ್ಲ. ಅಣ್ಣ ಬಲೆ ಬಲೆ ಜಪರ್ ಬಾಕಿತ್ ನಗಲ್ ಬಲೆ. ಬಲೆ ಬಲೆ ಮೊಗರು ಕೆಂದಾಜೆ ವೆಂಕಪ್ಪ ಪೂಜಾರನ್ನ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಹಲೋ, 14ನೇ ವರ್ಷದ ವಾಮಂಜೂರದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೋಟಕ್ಕೆ ಕಂಬಳಕೋಟದ ತೀರ್ಪುಗಾರರು ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ರೆಂಜಾಳ ವಿದ್ಯಾಧರ ಜೈನರು ಕಂಬಳ ಸುಧಾರಕಿಗೆ ನಮ್ಮಪ್ಪ ಜೊತೆ ಹೊಂದಿಲ್ಲರಿ. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ರಿಗೆ ರೆಂಜಾಳ ವಿದ್ಯಾಧರ ಜೈನರಿಗೆ ಕಂಬಳಕೋಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಂದವರು. ಬಲೆ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ ಉದಯನ ನಂಬರ್ದ ಬಲೆ ಬಲೆ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರನ ರಡನೆ ನಂಬರ್ದ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಪದವು ಕಕ್ಕೆ ಬಿಟ್ಟು ಹೊಸಲ ಹೊಸಲ ಮಡಿವಾಳರನ್ನ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ತಿರುವಲ್ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೂಟಗು ರಾಕೇಶ್ ದೇವಾಡಿಗ ಯುವ ಕಾಂಗ್ರೆಸ್ ನಾಯಕರು ಅಧ್ಯಕ್ಷರು ಇನ್ನಿತ ಕೂಟೋಡು ಉಳೆಪಾಡಿ ಭಾಗವಹಿಸಿದ್ದಾರೆ. ಪುಲ್ಲೋಡು ಬೇಡು ಉದಯ ಶೆಟ್ಟರ್ನ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಸ್ವಾಗತ ಜೊತ್ತೊಂದಿಲ್ಲ. ಮಂತೊಂದಿಲ್ಲ. ಉಳೆಪಾಡಿ ಪುಲ್ಲೋಡು ಬೇಡು ಉದಯ ಶೆಟ್ಟರ್ನ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ವಾಮಂಜೂರು ಬಣ್ಣಂತಿಲ್ಲ ಮನೆ ದೈವಿಕ್ ಅದ್ವಿತ್ ಗೋಂಡ್ ಪೂಜಾರನ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಬಲೆ ಅಣ್ಣ ಬಲೆ ನೀರು ಮಾರ್ಗ ಬಣ್ಣಂತಿಲ್ಲ ಪ್ರಾರ್ಥನೆ ಶೆಟ್ಟರ್ನ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಮೂಡುಪೆರ ಲಕ್ಷ್ಮೀದಾಸ್ ಶೆಟ್ಟರ್ನ ನಾಮರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ. ಕೊಪ್ಪಳ ನಾರಾಯಣ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜತ್ತೊಂದು. ಕುಂಬಳ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ನಾವರದಲ್ಲಿ ಭಾಗದ ಜೊತೆಯರು. ಬಲೆ ಬಲೆ ಬಲೆ. ಕೊಡವರ ಕಂಬಳಘಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಭಜನೆ ನಂಬರ್ದ ನಾವರದಲ್ಲಿ ಜೊತೆಯರು. ವಿಟ್ಲ ಜಿಲ್ಲಾಧಿಕಾರಿ ಋತ್ವಿಕ ಸನ್ ಕುಮಾರನ ನಾವರದಲ್ಲಿ ಭಾಗದ ಎ ಬಕ್ಕ ಬಿಯರ್ಲು ಸ್ಪರ್ಧೆಗೆ ಕರೆಗೆ ಜೊತೆ. ಗೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಮರದಲ್ಲಿ ಭಾಗದಲ್ಲೂ ಕರೆಗೆ ಜೊತೆಲ್ಲ. ಗೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಮರದಲ್ಲಿ ಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಗೆ ಜೊತೆಲ್ಲ. ಶಿವಕ್ಷೇತ್ರ ಇಜ್ಜ ಗಂಗೆತ್ತಲು ದೊನ್ನಪ್ಪ ಪೂಜಾರನ್ನ ನಾಮರದಲ್ಲಿ ಭಾಗದಲ್ಲೂ ಕರೆಗೆ ಜೊತೆಲ್ಲ. ಬಲೆ. ಕೊಡವರ ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡ್ನೇ ನಂಬರ್ದ ನಾರದಲ್ಲಿ ಜೊತೆಯರು. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಎರಡನೇ ನಂಬರ್ದ. ಬಲೆ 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 ಜಪರ ಬಾಕಿ ಬಲೆ. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ್ನ ಭಜನೆ ನಂಬರ್ದ ನಾವರದಲ್ಲಿ ಜೊತೆಯರು. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ್ನ ಭಜನೆ ನಂಬರ್ದ ನಾವರದಲ್ಲಿ ಜೊತೆಯರು. ದೇವ್ ಪೂಜ್ಯ ಕರೆದು ಬರೆದು ಕೂಡ ಬೊಮ್ಮರಬೆಟ್ಟು ಜಂಗೊಟ್ಟು ಎ. ಮಗರು ಕೆಂಗಾದೆ ವೆಂಕಪ್ಪ ಪೂಜಾರನ ನಾವರದಲ್ಲಿ ಜೊತೆಯರು. ಹಲೋ ಅಶ್ವತ್ಥರೇ. Hello hello. ಈ ದೇವಸ್ಥಾನದ ಎದುರಿದ ಕಂಡರು ಓ ಎಲ್ಲ ಎರಡನೇ ಘಟ್ಟದಲ್ಲಿ ಯಾವುದು ಯಜಮಾನರೆಲ್ಲ ಮಾತನ್ನು ಗಮನಿಸಲಿ. ಈ ದೇವಸ್ಥಾನದ ಎದುರಿದ ಕಂಡು ಎಲ್ಲಿನೆಲ್ಲ ಕಟ್ಟೋದು. ಆಮೇಲೆ ಕಲ್ಲಿಗೆ ಪತ್ತಿನಡ್ಕ ಯೋಗಾಂಧವನ್ನ ವಿಜಯ ನಂಬರ್ದ ಕಲ್ಲಿಗೆ ಪತ್ತಿನಡ್ಕ ಯೋಗಾಂಧವನ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲಿ ಕರೆದುಕೊಂಡಿದ್ದೇವೆ. ದೇವ ಮಾತ ಬೋಳನ್ ತೋರ್ದ ನಾವರದಲ್ಲಿ ಜೊತೆಯರು. Bommanabettu Jangottu ದಿವಂಗತ ಕಾಲು ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು. ಬೊಮ್ಮನಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಜತಿಯರ್ಲು. ನಡಬಲೆ ಗೊಳವಾಯಿ ತರಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರಕಿದ ತೊಂದಲ್ಲ ಎ ಬೊಕ್ಕ ಬಿಯರ್ಲು ಕರಕಿದ ತೊಂದಲ್ಲ ಬಲೆ. ತಿರಲ್ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡಕರ ಗಮಲ ಕೂಟಗು ಮೋಹನ್ ಕೋಟ್ಯಾನ್ ಮುಲ್ಕಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಅಂಚನೆ ಮುಲ್ಕಿ ಕಮಲದ ಸಕ್ರಿಯ ಸದಸ್ಯರು ವ್ಯವಸ್ಥಾಪಕರು ಇನ್ನಿತ ಕೂಟೋಡು ಭಾಗವಹಿಸಿದ್ದಾರೆ. ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ. ಅಂಚನೆ ಶರತ್ ಕಾರ್ನಾಡ್ ಪಂಚಾಯತ್ ಸದಸ್ಯರು ಅನಿಲ್ ಪೂಜಾರ್ಲು ಮೇರ್ಲ ಉಪಸ್ಥಿತಿಯಲ್ಲಿರು. ಅರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತಂದಿಲ್ಲ. ಉಳಪಾಡು ಪಲ್ಲೋಡು ಬೇಡು ಉದಯ ಶೆಟ್ಟರ್ನ ನಾವರದಲ್ಲಿ ಜತಿಯರ್ಲು. ನೇರಮಾರ್ಗ ಬಣ್ಣಂತಿಲ ಪ್ರಾರ್ಥನ್ ಶೆಟ್ಟರ್ನ ನಾವರದಲ್ಲಿ ಜತಿಯರ್ಲು. ಹಲೋ ಜಪ್ಪನ ಕಾರ್ಯಕ್ರಮ ಮುಗಿನ ಸುದೀಪರೆ ದಾದಾ ಬರೋಂದೆ ಪುಣ ಬಲೆ ಜಫರ್ ಬಾಕಿ ನಗರ ಬಲೆ. ತಿರಲ್ಗುತ್ತು ಸಂಕಪೂಂಜ ದೇವಪೂಂಜ ಜೋಡಕರ ಮೂಡುಪೆರರ ಲಕ್ಷ್ಮೀದಾಸ್ ಶೆಟ್ಟರ್ನ ನಾವರದಲ್ಲಿ ಜತಿಯರು. ಕಾವೂರು ಕಾವೂರು ಯುವ ಹಿಂದೂ ಯುವ ಸೇನಾದ ಅಧ್ಯಕ್ಷರಾದ ಪುನಂಜಿನ ದಿನೇಶ್ ಶೆಟ್ಟರ್ ವೈದ್ಯರು ಬಣ್ಣಂತಿಲ ಧರಣಮಣತ್ತ ಸ್ವಾಗತ 2ನೇ ನಂಬರ್ದ ನಾವರದಲ್ಲಿ ಜತಿಯರು. ವಾಮಂಜೂರು ಬಣ್ಣಂತಿಲ ಧರಣಮನ ಬಿ. ಅಣ್ಣ ಶಾಸ್ತ್ರ ಬಲೆ ಕರೆಕ್ ಬಲೆ ಅಣ್ಣ ಬಲೆ ಬಲೆ ಚಾನ್ಸ್ ಬಲೆ ಗಂಡು ಬಲೆ. ಅಣ್ಣ ಚಾನ್ಸ್ ಕರೆಕ್ ಬಲೆ. ಬೆಳವಾಯಿ ಮುರ್ತಕ್ಕೆ ಸಾವಿರಪುರ ಹೆಚ್ಚಿನ ಬಿಸಿಲೂರಿನ ನಾವರದಲ್ಲಿ ಭಾಗದಲ್ಲಿ ಸ್ಪರ್ಧೆಗೆ ಕರೆಗೆ ಜಪ್ಪನಲ್ಲಿ. ಅಣ್ಣ ಬಲೆ ಬಲೆ ಜತ್ತಿಯರು ತಲೆ ಚಾನ್ಸ್ ಕರೆಕ್ಟ್ ಬಲೆ. ಹಲೋ ಈ ಏರ್ಲು ಬತ್ತಂದಂಡ ಜಪ್ಪನ ಕಾರ್ಯಕ್ರಮ ಮುಗಿಣತೆ ಉಲ್ಲರ ಕಳ್ಳಿಗೆ ಪಚ್ಚ ನಡ್ಕ ನಟ್ಟಿಯಲ್ಲಿ ಗೊತ್ತ ನಾವರದಲ್ಲಿಯ ಜತಿಯರ್ಲು. ಕಲ್ಲಿಗೆ ಪಚ್ಚ ನಡ್ಕ ನಟ್ಟಿಯುಳ್ಳ ನಾವರದಲ್ಲಿ ಭಾಗದ ಜತಿಯರು. ಹಲೋ Hello ನಾವರದಲ್ಲಿ ಬಗರ chance ಬೇರೆ ನಾವರದ ಮಲ್ಲಗಳು ಕಟ್ಟ ತಯಾರು ಬರೋಡು ಅಂದು ಸುದೀಪರ ಮುಲ್ಪ ವ್ಯವಸ್ಥಾಪಕ ನಗಲು ಪಣೊಂದುಲ್ಲೇರು ಇತ್ತ ಮೊಗಲು ಜತ್ತೊಂದೇ ಪುನತ್ ಜಪ್ಪರ ಬಾಕಿತ್ ನಗಲು ಕೂಡ್ಲೆ ಬರೋಡು. ಈಜಿನ ಚಾನ್ಸ್ ದೇರ್ಲ ಬುಡ್ಪಾವ, ಚಾನ್ಸ್ ದೇರ್ಲ ಬುಡಿಬೊಕ್ಕ ಆಕ್ಲೆಗ್ ಮಂಜೊಟ್ಟು ಜಪ್ಪನ ಅವಕಾಶ ಇಜ್ಜಿ ಇಂದು ಪಣೊಂದುಲ್ಲೇರು. ಇದು ಒಂಜಿ ಪಾಲ್ದಾಗಲು ಮೂಲೆಗಳು ಭತ್ತ ಅನ್ಮಂಡಿರು. ಅಣ್ಣ ಬಲೆ ಬಲೆ ನೀವು ಬಲೆ ಸದಮ ಪಡ್ಚು ಬಲೆ. ಬಲೆ ಹಲೋ 14ನೇ ವರ್ಷದ ವಾಮಂಜೂರು ತಿರುವೇಲು ಗೊತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೊಂಡರು. ಒರಿ ಹೈಕೋರ್ಟ್ದ ನ್ಯಾಯವಾದಿಲು, ಜಪ್ಪಿನ ಮೂರು ಕಂಬಳದ ಒರಿ ಪದಾಧಿಕಾರಿಲು, ಇರುತ್ತ ಯಜಮಾನಲಾದಿಪುನ ಕಲಿಮಾರು ಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕ್ಲು ಈ ಪೊಟ್ಟುಕು ನಂಬಡಪ್ಪ ಉಪಸ್ಥಿತರಿಲ್ಲರಿ. ಗೌರವಾನ್ವಿತ ಪ್ರದ್ಯುಮ್ನ ರಾಜಾರಾಮ್ ರೈಕ್ಲೇನು ಕಂಬಳಕೊಡದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಣ್ಣ ಬಲೆ ನೀವು ಜಪ್ಪರ ಬಾಕಿತ್ತು ಒಂಜಿ ಬಾಲ್ದಾಗಲ ಪಂಡ ನೀವು ಓಡಬಾರ ಬಲೆ. ಹಲೋ ಓಬೋ ಸುದೀಪರ ಚಾನ್ಸ್ ತರಲು ಬತ್ತ ತಯಾರಾತೇರು. ಸಂಕು ಪಂಜ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ. ಇತ್ತ ಒಂಜಿ ಬ್ಯಾಂಡ್ ಉಂತಾರ ಬನ್ಲೆಗೆ, ಅವ್ರು ಬ್ಯಾಂಡ್ ಒಂಜಿ ಉಂತಾರ ಬನ್ಲೆ. ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಜತ್ತ ಬ್ಯಾಂಡ್ ಒಂಜಿ ಉಂತಾರ ಬನ್ಲೆಗೆ. ಇದು ಒಂಜಿ ಬಾಲ್ದಾಗಲ ಬರ್ಪೆ ಬಣ್ಣಗೆ ಓಡಬೇಕು. ಇತ್ತ ಬರ್ಪೆ ಅಂದ್ ಬಂಡಿರು ಮೂಲ ಚಾನ್ಸ್ ತರಲು ನೇರ ಪಗಡ್ದು ತಯಾರಾದಾತುಂಡು ಬಿಡ್ಬಾಲ. ಸುದೀಪರ ಅಗಲು ಅಗಲು ಗೇಟ್ ದಾಡೆಗೆ ಬರೋಡಿಗೆ ಚಾನ್ಸ್ ತರಲ ಬಿಡ್ಪ, ಅಗಲು ಗೇಟ್ ದಾಡೆ ಬರೋಡು ಎಂದು ಮನದಲ್ಲ ಬುಡ್ಬಾಲೆ. ಚಾನ್ಸ್ ಆಗಲಿ. ನಂಬರ್ ಒಂಜಿ ವಾಮಂಜೂರು ತಿರುವೈಲ್ ಗೊತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವರದಲ್ಲೇ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಟುಲ್ಲ. ರತ್ನಾಕರ್ ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವರದಲ್ಲೇ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ಬುಡ್ಬಾಲಿದೆ. ಹಲೋ ಬುಡ್ಬಾಲೆ. ಹಾ ಬುಡ್ಬಾಲೆ. ಸುದೀಪರ ಅಲ್ಪಡದ ಒಂಜಿ ಕರೆತ್ತ ಚೀಟಿ ತಂಡ ಒಂಜಿ ಈ ತರ ಎಕ್ಕಡ ಬಿಡುವಳಿಗೆ. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಬರೋದು ಪಡ. ವಾಮಂಜೂರು ತಿರುವೈಲ್ ಗೊತ್ತು 13-03. ಬಲೆ ಬಲೆ ಗಂತ ಬನ್ನ ನಾರ್ ಪಗರದ ಬರೋಡು ಅಣ್ಣ ಚಾನ್ಸ್ ತರಲು. ಚಾನ್ಸ್ ತರಲು ಗಿಡವರ ಬಣ್ಣಗ ದಯದಿದ್ದು ಗಮನಿಸಲೆ, ಗಂತಕ್ಕೆ ಬಣ್ಣಗ ನಾಯರ್ ಪಗರದೇ ಬರೋಡು. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಾಪುರ ಹೆಚ್ ಎನ್ ಸಿಲ್ವೇರ್ನ ನಾವರದಲ್ಲಿಯ ಜೊತೆಯರ್ಲು. ಪೊಳಲಿ ಪುಂಚಮೆ ಪೆರರ ಮುಂಡಬೆಟ್ಟು ಗೊತ್ತು ಸಂತೋಷ್ ಶೆಟ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ correct. Hello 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 ಒಂಜಿ ಮಿನಿಟ್ ಬುಡ್ಬಾಡ್ಚಿ ಮಗಲು ಬುಡ್ಪೇರ ಅಂದು ಸುದೀಪರ ಸಂಕುಪುಂಜ ಕರೆಕ್ಟ್ ಬುಡ್ಬಾಡ್ಚಿ ಅಣ್ಣ ಬಲೆ. ಅಣ್ಣ ಒಂಚೂರು ಅಂತಾರೆ ನಿಕಲು ಮುಂದೆರ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಗೆ ಜೊತ್ತೊಂದುಲ್ಲ. ಅಣ್ಣ ಬಲೆ ನಿಕಲ್ ಜಪ್ಪರ ಬಾಕಿ ನಕಲ್ ನಲ್ಲ ದಾಯಿಗೆ ತಡ ಮಾಡ್ಬಾರ ಬಲೆ. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಲ್ಲೂ ಸ್ಪರ್ಧೆಗೆ ಕರೆಗೆ ಜೊತ್ತೊಂದುಲ್ಲ. ಬೆಳವಾಯಿತರಗುಡ್ಡೆ ಕಮಲ ನಿವಾಸ ಮನನ್ ಕರ್ತ ಪೂಜಾರಣ ನಾವರದಲ್ಲಿ ಜಾತಿಯರು. ಬಲೆ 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 ನಿಕಲ್ ಬಲೆ ಜಪ್ಪು ನಿಕಲ್ ಬಲೆ. ಅಣ್ಣ ಚಾನ್ಸ್ ಚಾನ್ಸ್ ತರಲು ಬಲೆ ಅಣ್ಣ ಗೇಡ್ದಲ್ಲ ಬಲೆ. ಚೇತನ್ ಚಂದಪ್ಪ ಪೂಜಾರನ ಏ ಬೊಕ್ಕ ಬೀರ್ಲು ಕರಗಿ ಜತ್ತೊಂದಿಲ್ಲ. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಒಂಜನೇ ನಂಬರ್ದ, ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಹಲೋ ಓ ನನ್ನ ಜಪ್ಪರ ಜೊತೆ ನನ್ನ ಜಪ್ಪರ ಜಿಯರ್ಲು ನನ್ನ ಜಪ್ಪರ ಗೇಡ್ದಡೆಗೆ ಬರೋಡು. ಆವು ಹಾ ಈತ ಕರಗಿ ಜತ್ತನಗಳು ಅಂತ ಬೀಸ ಬರೋಡು. ಅಣ್ಣ ನಿಕಲ್ ನಾಯರ್ ಬಗರ್ತಾ ಇರಲಿ. 14ನೇ ವರ್ಷದ ತಿರುವಲೋತ್ಸವದ ತಿರುವಲಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಮಲಕೊಟ್ಟಗು ಸಂಜಯ್ ಪ್ರಭು ಖ್ಯಾತ ಉದ್ಯಮಿ ಮಂಗಳೂರು ಮೇಯರ್ ಬೈದರು ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತದ್ದು. ಹಲೋ ಓ Sanjay Kamath ಉದ್ಯಮಿಲು ಇನ್ನಿತ ಕೂಟೋಡು ಭಾಗವಹಿಸಿದ್ದಾರೆ. ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಮಲ್ಲರನ್ನಾಗ್ಲ ಎರ್ಲಿನ ಯಜಮಾನರಾಗ್ಲನ್ನ ದಯದೀದು ಗಮನಿಸಲಿ. 11 ಗಂಟೆದ ಪೊರ್ತುಕು ಸರಿಯಾದ ಕಟ್ಟುತ್ತಾರದ ಬರೋಡು ತಡಮಲ್ಪರ ಬಲ್ಲಿ ಸಾಕಾರ ಕೊರೋಡು ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಇತರಿಗೆ ಬರೋಡು. ಅಣ್ಣ ಜತಿಯಲ್ಲಿ ತರ ಬಲೆ ದಾಯ ತಡಮಲ್ಪರ ನಿಕಲ. ಮುಚ್ಚೂರು ಕಲ್ಕಡೆ ಲೋಕೇಶ್ ಶೆಟ್ಟರು ಅವರು ಈ ತಾರೀಕು ಬರೋಡು. ಇಜ್ಜಕಂಗಿತ್ಲು ಶಿವಕ್ಷೇತ್ರ ನಾವರದಲ್ಲಿ ಜತಿಯರ್ಲು. ಇಜ್ಜಕಂಗಿತ್ತಲು ಶಿವಕ್ಷೇತ್ರ ಧೂಮಪ್ಪ ಪೂಜಾರನ್ನ ನಾವರದಲ್ಲಿ ವಿಭಾಗದ ಜತಿಯರು. ಹಲೋ ಸಂಕುಪುಂಜ correct number red. Polali Panchame ಪೆರರ ಮಂಡಪೆಟ್ಟು ಗೊತ್ತು ಸಂತೋಷ್ ಶೆಟ್ಟರ್ನ ನಾಡದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್. ಪೊಳಲಿ ಪಂಚಮೆ ಪೆರಾರ ಮಂಡಪೆಟ್ಟು ಗೊತ್ತು ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ತಾರ ಒಂದು. ಬುಡ್ಬಾಲ ಬುಡ್ಬಾಲೆ ಬುಡ್ಬಾಲೆ ರತ್ನಾಕರ್. ತಡಜ್ಜಿ ತಡಜ್ಜಿ ಚಾನ್ಸ್ ತರಲು ತಡಜ್ಜಿ. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಶೆಟ್ಟರ್ನ ನಾವರದಲ್ಲಿ ಜತಿಯರ್ಲು. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಪೊಳಲಿ ಪಂಚಮೆ ಪೆರಾರ ಮಂಡಪೆಟ್ಟು ಗೊತ್ತು ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪೂಂಜ ಕರೆಕ್ಟ್ ಬರೋದು ಪುನಃ. ಪೊಳಲಿ ಪಂಚಮೆ ಪೆರಾರ ಮಂಡಪೆಟ್ಟು ಗೊತ್ತು ಸಂತೋಷ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. 11:44. ಬಲೆ ಬಲೆ ನಂಬರ್ ಬಲ್ಲೆ ನಂಬರ್ ಬಲಣ್ಣ. ನಂಬರ್ 14 ಸಂಕುಪುಂಜ ಕರೆಕ್ಟ್. ರಂಜಾಳ ಸಣ್ಣದ ಬಗ್ಗೆ ನಿಮೇಶ್ ಮಹೇಶ್ ಪೂಜಾರಣ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್. ಕಂಬಳಕೋಟದ ತೀರ್ಪುಗಾರರು ಪ್ರಕಾಶ್ ಕಜೇಕಾರ್ ಕಂಬಳ ಸುಧಾರಿಕೆಗೆ ನಮ್ಮಡಪ್ಪ ಜೊತೆ ಒಂದಿಲ್ಲೇರು. ಪ್ರಕಾಶ್ ಕಜೇಕಾರ್ ಮೇರಿನ ಕಂಬಳಕೋಟದ ವ್ಯವಸ್ಥಾಪಕನ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಿಲ್ಲ. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ನಾವರದಲ್ಲಿ ಜತಿಯರ್ಲು. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಒಂಜನೇ ಬರೆದ ನಾವರದಲ್ಲಿ ಜತಿಯರ್ಲು. ಸಂಕುಪುಂಜ ಕರೆಕ್ಟ್ ನಂಬರ್ 14 ಅವೇ. ಅವು ಬಲೆ ಬಲೆ. ಹಲೋ ದೇವಪುಂಜ ಕರೆಕ್ಟ್ಲ ಚಾನ್ಸ್ ತರಲಿಲ್ಲ. ನಂಬರ್ ನಂಬರ್ ಮೋಜಿ ದೇವಪುಂಜ ಕರೆಕ್ಟ್. ಶ್ರೀ ಮಹಮ್ಮಾಯಿ ಕಲ್ಲೇರು ಪಂಜಿ ಕುಡಿಯಲು ಗೊತ್ತು ನಮ್ಮ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಬಿಡುವ ಬಿಡುವಲೆ. ರೆಂಜಾಳ ಸಾಣದ ಬಾಕರು ನಿಮಿಷ್ ಮಹೇಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೇಲು ಸಂಕುಪುಂಜ ಕರೆಕ್ಟ್. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ನಮ್ಮ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತೇಲು ದೇವಪುಂಜ ಕರೆಕ್ಟ್. ನಾನೊಂದು ಲಿಸ್ಟ್ ಬರೋಡವೆ. ಹಲೋ ಬಿಡು ಬಿಡಲಿ ಬಿಡಬಲೆ. Renjala ಸ್ಥಾನದ ಬಾಕ್ಯಾರ್ ನಿಮೇಶ್ ಮಹೇಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಸಂಕುಪೂಂಜ ಕರೆಡೆ ಬರ ನಿಪುಣ ರೆಂಜಾಳ ಸ್ಥಾನದ ಬಾಕ್ಯಾರ್ 13-22. ಸಂಕುಪುಂಜ ಕರೆಕ್ಟ್ ನಂಬರ್ 13 ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ್ ಶೆಟ್ಟಿಗಾರನ ನಾವರದಲ್ಲಿ ಚಾನ್ಸ್ ತೇರು ಸಂಕುಪುಂಜ ಕರೆಕ್ಟ್. ದೇವಪೂಂಜ ಕರೆಕ್ಟ್ ನಂಬರ್ ಮೋಜಿ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ನಮ್ಮ ಜವಣೇರ್ ಬರ್ತಾರೆ. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ನಮ್ಮ ಜವಣೇರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲ್ಲಿ ಗೊತ್ತು ನಮ್ಮ ಜವಣೇರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೇರಲು. 12-60. ಕೊಡ್ತಾರೆ ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ್ ಶೆಟ್ಟಿಗಾರನ ನಾವರದಲ್ಲಿ ಚಾನ್ಸ್ ತೇರಲು. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ್ ಶೆಟ್ಟಿಗಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರಲು. 12-69. ನಂಬರ್ 19 ಸಂಕುಪುಂಜ ಕರೆಕ್ಟ್. ನಂಬರ್ 20 ದೇವಪುಂಜ ಕರೆಕ್ಟ್. ಅಣ್ಣ ಏರು ಬಿಡ್ಪಾರು ಅವೇಟ್ ಏರು ಬಿಡ್ಪಾರು 11 ಮನೆ ಬಿಡ್ಪಾರಾ ಅಣ್ಣ ಏರು ಬಿಡ್ಪಾರು ಬಲ್ನೆ 19 ನಂಬರ್ ಬಿಡುವಾರಾ 19 ನಂಬರ್ 11 ಸಂಕುಪುಂಜ ಕರೆಕ್ಟ್. ಶ್ರೀ ಸ್ವಾಮಿದ ಮೊಹಳೆಕಟ್ಟು ಕುಂಬಾಶದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆಕೆ ಇರುವತ್ತೀರಿ. ನಂಬರ್ 20 ದೇವಪುಂಜ ಕರೆಕ್ಟ್. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದ ನಾವರದಲ್ಲಿ ಚಾನ್ಸ್ ತರಲು. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೇರಲು. ಸಂಕುಪುಂಜ ಕರೆಕ್ಟ್ ಬರೆದಿಪಣ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶದ ನಾವರದಲ್ಲಿ ಚಾನ್ಸ್ ತೇರಲು. 13-47. ಸಂಕುಪುಂಜ ಕರೆಕ್ಟ್ ನಂಬರ್ 13 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆಕ್ಟ್ ನಂಬರ್ ಇರುವ. ಹಲೋ ಹಲೋ ಅಣ್ಣ ನಾವರದ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ದೇವಪುಂಜ ಕರೆಕ್ಟ್. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಚಾನ್ಸ್ ತೇರಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ 12-66. ಸಂಕುಪುಂಜ ಕರೆತ 11-48. ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡಕರೆ ಕಮಲಕೂಟಗು ಸುಭಾಷ್ ಚಂದ್ರ ಸಂಕುಪುಂಜ ಕರೆಕ್ಟ್ ನಂಬರ್ 2 ಅರೇನ ಪ್ರೀತಿಪೂರ್ವಕವಾದ ಮೋಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ಸಂಕುಪುಂಜ ಕರೆಕ್ಟ್. ಮೇರ್ಲ ಇನ್ನಿತ ಕಾರ್ಯಕ್ರಮ ಉಪಸ್ಥಿತಿಯಲ್ಲಿರು ಆರ್ಯನ ಮೋಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ಸಂಕುಪುಂಜ ಕರೆಕ್ಟ್. ಮೋಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. ಮೋಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೇರಲು. ಸಂಕುಪುಂಜ ಕರೆಕ್ಟ್ ಬರೆದಿಪಣ ಮೂಜೂರು ಬೆಂಗಾಲು ಮನೆ ಸಂತೋಷ್ ಕುಲಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತೇರಲು. 13-28. Hello hello Devapunja correct ಬಿಡ್ಬಾರ್ಜಿ ಬಿಡ್ತಾ 22 ಸಂಕುಪುಂಜ ಕರೆಕ್ಟ್ ನಂಬರ್ 28. ಹಾಂ ಬುಡ್ಪಲ್ಲಿ ರಂಟು ಕರೆಕ್ಟ್ ಬುಡ್ಪಲ್ಲಿ ಬಿಡಬಾರ್ದ ಬಿಡಬಾರ್ದ ಬಿಡಬಾಲೆ ನಂಬರ್ 28 ಸಂಕುಪುಂಜ ಕರೆಕ್ಟ್. ನಂಬರ್ 28 ಸಂಕುಪುಂಜ ಕರೆಕ್ಟ್. ಬೊಮ್ಮರ ಭಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ ಉಜ್ಜಯಿನಿ ನಂಬರ್ ನಾವರದಲ್ಲಿ ಚಾನ್ಸ್ ತೇರಲು ಸಂಕುಪುಂಜ ಕರೆಕ್ಟ್. ನಂಬರ್ 26 ದೇವಪುಂಜ ಕರೆಕ್ಟ್. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ತೇರಲು ದೇವಪುಂಜ ಕರೆಕ್ಟ್. ಹಾ ಬಿಡಬಾಲೆ. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆಕ್ಟ್. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ಚಾನ್ಸ್ ತೇರಲು. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು ಸಂಕುಪುಂಜ ಕರೆಕ್ಟ್. 13-33. ದೇವಪುಂಜ ಕರೆತ 13-59. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ನಂಬರ್ 9 ಸಂಕುಪುಂಜ ಕರೆಕ್ಟ್. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ 1ನೇ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತೇರಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆಕ್ಟ್ ಜತ್ತಿ ಇರಲಿಲ್ಲ. ಮನೋಳಿ ಬೈಲ್ ಬಳ್ಳೈ ಚೇತನ್ ಚಂದಪ್ಪ ಪೂಜಾರನ 2ನೇ ನಂಬರ್ದ ನಾವರದಲ್ಲಿ ಜತಿಯಲು. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೇರಲು. ಸಂಕುಪುಂಜ ಕರೆಕ್ಟ್ ಬರೆದಿಪಣ ಪದವು ಕರ್ನಾಟಕ ಎ 11:71. ಅಣ್ಣ ಚಾನ್ಸ್ ಇರಲು ಬಲೆ ಕರೆಕ್ ಬಲೆ ದಯ ತಡ ಮಾಡ್ಪೋರು ನಮ್ಮ ಇನ್ನಿತ ಕೂಟಡು ಮಂಜುಪ್ರಸಾದ್ ಕರ್ಮಾರುಲ್ಲರು ಅರೆನ ಪ್ರೀತಿಪೂರ್ವಕವಾದ ಇನ್ನಿತ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಬೆರಾರಕ ಗೊತ್ತು ಮೋಹನ್ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ಎಲ್ಲು ದೇವಪುಂಜ ಕರಡು ಬರ್ದಿಪ್ಪನ ಅಣ್ಣ ನಾವರದಲ್ಲಿ ಚಾನ್ಸ್ ಬಲೆ ಕರೆಕ್ ಬಲೆ ನೇರ್ಲ ಉಪಸ್ಥಿತಿಯಲ್ಲಿರು ಮೇರೆನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದಲ್ಲ. ಅಣ್ಣ ಬಲೆ ಬಲೆ ಚಾನ್ಸ್ ಗಿಡ ಬಲೆ ಬಲೆ ಗಂತ ಬಲೆ ನೇರ ಬಗರ್ಲೆ. ಹಲೋ ಹಲೋ ನಾವರದಲ್ಲಿ ವಿಭಾಗದ ಒಂದು 25 ತೆರನ ಚಾನ್ಸ್ ಮಾತ್ರ ಬಾಕಿ ಪುಣ್ಣ. ಅಣ್ಣ ನಂದು ಅಣ್ಣ ನಾವರದ ಮಲ್ಲರನ್ನಾಗಲಿ 11 ಗಂಟೆದ ಪುಟ್ಟకు ಸರಿಯಾದ ಅಣ್ಣ ಮಾತಿನಲ್ಲಿ ಪುಡ್ಲದ ಸಾಕಾರ ಬೋಡು 11 ಗಂಟೆಗೆ ಕಟ್ಟುತ್ತಾರದ್ ಬರೋಡು. ಅಣ್ಣ ನಾವರದ ಎಲ್ಲ ವಿಭಾಗದ ಜತಿಯಲ್ಲಿ ಗಿಡ ಒಂದು ಮೈನ ಅಣ್ಣ ಚಾನ್ಸ್ ಗಿಡವರ ಕರೆಕ್ ಬಲೆ ದಾಯ ತಡ ಮಲ್ಪೋರು. ಆಯ್ತು ಏರ್ ಬರ್ತೀರಿ. Number 27 number 29 Shankubunja correct number 10 Devapunja correct. ಪದವು ಕರ್ನಾಟಕ ಪ್ಲೇವಿಡಿ ಸೂಚನೆ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇಲ್ಲ ದೇವಪುಂಜ ಕರೆಕ್ಟ್. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇಲ್ಲ ಸಂಕುಪುಂಜ ಕರೆಕ್ಟ್. ಗಣೇಶರ್ ಕೊಡ್ತಾರೆ ನಂಬರ್ 10 ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ದೇವಪೂಂಜ ಕರೆಕ್ಟ್ ಬರ್ದಿಪ್ಪಣ. ಪದವು ಕರ್ನಾಟಕ ಬಿ 12:96. ದೇವಪುಂಜ correct number 29 number 16 Shankupunja correct. Padusanthur Kalyana Nivasa Ramadeja ಪೂಜಾರನ ನವರದಲ್ಲಿ chance ತೇರಲು ಸಂಕುಪುಂಜ correct number 16. Number 29 Bommarabettu Jangottu ದಿವಂಗತ ಕಾಲು ಶೆಟ್ಟರ್ನ ಎರಡನೇ ನಂಬರ್ದ ಚಾನ್ಸ್ ತೇರಲು ದೇವಪುಂಜ ಕರೆಕ್ಟ್. ಪಡುಸಾಂತೂರು ಕಲ್ಯಾಣ ಬಿಡ್ತೀರಿ. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೇರಲು ಕರಿಣ ಕಮಲದ ಎರಡನೇ ಬಹುಮಾನ ತೀರ್ಪಡೆ ನೆರಳು. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ಇಲ್ಲೂ ಸಂಕುಪುಂಜ ಕರೆಕ್ಟ್. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇಲ್ಲೂ ದೇವಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆತ 11:85, ದೇವಪುಂಜ ಕರೆತ 14:54. ನಂಬರ್ 17 ಸಂಕುಪುಂಜ ಕರೆಕ್ಟ್. ಕೆಲ್ಲಪುತ್ತಿಗೆ ಗುಂಡಲ್ಪಾಡಿ ಆದ್ವಿ ಸಾದ್ವಿ ಸಾಲೆ ಅಂಟ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ಏರ್ ಓಡ್ಬೇರ ಮೊಗಲು ಓಡ್ಬೇರ ಅಗಲು ಓಡ್ಬೇರ ಸರಿ ಪಾಲನೆ. Number 31 Shankupunja correct. Number 31 Bollur Math Sadashiva Babu ಶೆಟ್ಟರ್ನ ನಾವರದಲ್ಲಿ chance ತರಲು ಸಂಕುಪುಂಜ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡ ಬಾಕಿತ್ನಾಗಲು ಕರೆಕ ಬಾಲೆ ದಾಯ ತಡ ಮಾಡ್ಪೋರು ನಾವರದಲ್ಲಿ ವಿಭಾಗದ ಜತಿಯಲ್ಲ ಗಿಡವನ್ನು ಬೈನಾಗಲು ಅಣ್ಣ ಚಾನ್ಸ್ ಗಿಡವರ ಕರೆಕ ಬಾಲೆ. ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಸಂಕುಪುಂಜ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡವರ ಕರೆಕ ಬಾಲೆ. ಅಣ್ಣ ಬುಡಬಾಲೆ ದಾಯ ತಡ ಮಲ್ಪೋರು ನಡಗೆ ಸರಿ ಮಲ್ತ ಫಲ್ಲೆ ಚಾನ್ಸ್ ತರು ತಡ ಮಲ್ಪರಜ್ಜಿ. ಬುಡ್ಪಲೆ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾವರದಲ್ಲೇ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಬರೆದಿಪ್ಪಣ. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ 11:94. ದೇವಪುಂಜ ಕರೆಕ್ಟ್ ನಂಬರ್ 15. 15 ಅಣ್ಣ ಇರ್ಲಿನ ವಿನಂತಿ. ಹಲೋ ಹಲೋ ಇರ್ಲಿನ ಯಜಮಾನರಾಗ್ಲಿ ಒಂಜಿ ವಿನಂತಿ ಅಣ್ಣ. ಎಂಚ? ಆ ದೇವಸ್ಥಾನದಲ್ಪ ನಿಗ್ಲಿ ಇರ್ಲಿನ ಕಟ್ಟೊಂದು ಎಮಲ್ತದಲ್ಪ ಇರ್ಲಿನ ಕಟ್ಟರ ಬಲ್ಲಿ. ಆ ಇರ್ಲಿನ ಇಂಚಿ 29 ಉಂಡಿಗಿಲ್ಲ. ಅಂದ ಮಾತಿರ್ನ ಪುರ್ಲುದ ಸಹಕಾರಕ್ಕೇನ್ವಾ 10 ಗಂಟೆಲ್ಲ 44 ನಿಮಿಷ ಅಂಡೆ 11 ಗಂಟೆ ಹಿಡ್ದೆ 11:15 ಗಂಟೆದಲ್ಲ ಈ ನಾವೆರ್ದ ಮಲ್ಲಿರನಗಲಿ ಕರೆಕ್ ಜಪರ ತಯಾರಾದ ಬರೋಡಣ. 11 ಗಂಟೆ ಹಿಡ್ದು 11:15 ಗಂಟೆದಲ್ಲ ಮಂಜು ಟೆಂಡಿಗೆ ಇಪ್ಪೋಡು. ದಯಮಲ್ತದ ಗಮನಿಸಲಿ ಬೈದು ನಂಚರ ಮಾತ ಇರ್ಲಿನ ಯಜಮಾನರಾಗ್ಲಿನ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ನನ್ನವರ ಸ್ವಾಗತ ಮಲ್ತೊಂದು 11 ಗಂಟೆಗೆ ಸರಿಯಾದ ನಿಗ್ಲಿನ ಕರೆಕ್ ಜಪರ ಆಹ್ವಾನ ಕೊರೊಂದುಲ್ಲ. ಅಣ್ಣ ಅಂತಾರೆ ನಾವರದಲ್ಲಿ ಚಾನ್ಸ್ ಗಿಡವರ ಅಣ್ಣ ನಿಗಲು ಕರೆಕ್ ಬಲೆ ನಾವರದಲ್ಲಿ ವಿಭಾಗದ ಜತಿ ಇರ್ಲಿನ ಗಿಡ ನಗಲು ಚಾನ್ಸ್ ಗಿಡವರ ಕರೆಕ್ ಬಲೆ ಕೂಡಲೇ ಬಲೆ. ನಂಬರ್ 15 ದೇವಪೂಜಾ ಕರೆಕ್ಟ್, ನಂಬರ್ 17 ಶಂಕು ಪೂಜಾ ಕರೆಕ್ಟ್. ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಆದ್ವಿ ಸಾಧ್ವಿ ಸಾಲೆ ಅಂಟ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಗುರುಪುರ ಕೆದುಬರಿ ಚಂದ್ರಹಾಸ ಗುರುವಪ್ಪ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಗುರುಪುರ ಕೆದುಬರಿ ಚಂದ್ರಹಾಸ ಗುರುಪ್ಪ ಪೂಜಾರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ಕೆಲ್ಲಪುತ್ತಿಗೆ ಗುಂಟಲ್ಪಾಡಿ ಆದ್ವಿ ಸಾಧ್ವಿ ಸಾಲೆ ಅಂಟ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪೂಜೆ ಕರೆತ 13:95 ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಆದ್ವಿ ಸಾಧ್ವಿ ಸಾಲೆ ಅಂಟ್ರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 13:97. ಅಣ್ಣ ಬಳೆ ಬಳೆ. ನಂಬರ್ 21 ಶಂಕು ಪುಂಜ ಕರೆಕ್ಟ್, ನಂಬರ್ 21 ಮೂಡಬೆಳ್ಳ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಶಂಕು ಪುಂಜ ಕರೆಕ್ಟ್. ಅಣ್ಣ ದೇವ ಪುಂಜ ಕರೆಕ್ಟ್ ಇರೋಲೆಪ್ಪಲೆ ಬಲೆ. ಮೂಡುಬೆಳ್ಳ ಜವಣರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಶಂಕು ಪುಂಜ ಕರೆಕ್ಟ್. ದೇವ ಪುಂಜ ಕರೆಕೇರ್ ಬತ್ತೀರಿ. ದೇವ ಪುಂಜ ಕರೆಕ್ಟ್ ಬಲೆ ಏರೋಲೆಪ್ಪಲೆ ಬಲೆ. ದೇವಪುಂಜ ಕರೆಕ್ಟ್ ನಂಬರ್ 7 ಶ್ರೀಶಂಕರ ಮೂಡುಪೆರರ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ನಂಬರ್ 21 ಶಂಕುಪುಂಜ ಕರೆಕ್ಟ್, ನಂಬರ್ 7 ದೇವಪುಂಜ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡ ಬಲೆ ಕರೆಕ್ಟ್ ಬಲೆ. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಮೂಡುಬೆಳ್ಳೆ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಮೂಡುಬೆಳ್ಳೆ ಜವಣರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಶಂಕುಪುಂಜ ಕರೆಕ್ಟ್ ಬರೆದು ಪುನಃ ಮೂಡುಬೆಳ್ಳೆ ಜವಣರ್ನ ನಾವರದಲ್ಲಿ ಚಾನ್ಸ್ ತರಲು. 12:96. ನಂಬರ್ 31 ಶಂಕುಪುಂಜ ಕರೆಕ್ಟ್. ಉಳೆಪಾಡಿ ಪುಲ್ಲೋಡು ಬೇಡ ಉದಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಶಂಕುಪುಂಜ ಕರೆಕ್ಟ್. ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಶಂಕುಪುಂಜ ಕರೆಕ್ಟ್. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಅಣ್ಣನಿಗಳಂತ ಪುರ್ತ ನಟಕ್ಕೆ ಸರಿ ಮಲ್ತ ಪಲ್ಲೆ. ಹಲೋ ಓ ಒಂಜಿ 15 ಜೊತೆ ಇಲ್ಲನ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಸ್ವೀಪರೆ. ನಾವರದ ಮಲ್ಲ ವಿಭಾಗದ ಪೊರ್ತುಗು ಸರಿಯಾದ ಕಟ್ಟುತ್ತಾ ಇರೋದು ಮಂಜುಟಿಗೆ ಬರೋಡಿ. ಅಣ್ಣ ನಾವರದ ಮಲ್ಲರನ್ನಾಗ್ಲಿ 11 ಗಂಟೆಗೆ ಕಟ್ಟುತ್ತಾ ಇರೋದು ಬರೋಡು. ಉಳೆಪಾಡಿ ಪುಲ್ಲೋಡು ಬೇಡು ಉದಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಉಳೆಪಾಡಿ ಪುಲ್ಲೋಡು ಬೇಡು ಉದಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಉಳೆಪಾಡಿ ಪುಲ್ಲೋಡು ಬೇಡು 12:38. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತರಲು 12:38. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಶಮಿತ ಕೃಷ್ಣ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ಶಂಕುಪುಂಜ ಕರೆಕ್ಟ್. ಪದವು ಕಕ್ಕೆ ಬಿಟ್ಟು ವರ್ಷಲ ಮಡಿವಾಳರ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಹಳೆಯಂಗಡಿ ಕೊಪ್ಪಳ ಶಮಿತ ಕೃಷ್ಣಪ್ಪ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ಶಂಕುಪುಂಜ ಕರೆಕ್ಟ್. ಪದವು ಕಕ್ಕೆ ಬಿಟ್ಟು ವತ್ಸಲ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಪದವು ಕಕ್ಕೆ ಬಿಟ್ಟು ವತ್ಸಲ ಮಡಿವಾಳರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ಶಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ 12:90, ಶಂಕುಪುಂಜ ಕರೆತ 12:74. ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ನಾವಡದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಟ್ ನಂಬರ್ 43. ಸಂಕುಪುಂಜ ಕರೆಟೇರಿ ನಂಬರ್ 24 ಬಿಡ್ತಾರೆ. ನಂಬರ್ 24 ದೇವಪುಂಜ ಕರೆಟ್ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ನಾವಡದಲ್ಲಿ ಚಾನ್ಸ್ ತರಲು. ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ ನಾವಡದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಟ್ ಬರೆದ ಪುಣ ಕುಂಬ್ಳೆ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನ 13-10. ಅಣ್ಣ ಮುಲ್ಪ ಮಂಜೊಟ್ಟಿ ಎರಲ ಗಿಡವನಗಲ ಚೂರು ಧೈರ್ಯ ಇದೆ. ಸಂಕುಪುಂಜ ಕರೆಟ್ ನಂಬರ್ 43 ಬೆಳವಾಯಿ ತರಗುಡ್ಡೆ ಕಮಲ ನಿವಾಸ ಮನಾನ್ ಕಾರ್ತಿಕ್ ಪೂಜಾರನ ಒಂದನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತರಲು ಬಿಡ್ತಾರೆ. ಬೆಳವಾಯಿ ತರಗುಡ್ಡೆ ಕಮಲ ನಿವಾಸ ಮನಾನ್ ಕಾರ್ತಿಕ್ ಪೂಜಾರನ ಯೋಜನೆ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತರಲು ನಂಬರ್ 43. ಬೆಳವಾಯಿ ದರಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರನ ಒಂದನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತರಲು 12-94. ಅಣ್ಣ ಗೇಡ್ದಲ್ಪ ಏರ್ಲು ಬರಡು ಕರೆಕ್ಟ್ ಬರಡು ಅಕಲ ಕರೆತ ಚೀಡ್ದ ಎತ್ತು ಬಿಡ್ಲಿ. ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಕರೆಕ್ಟ್ ಬರಡು. ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಮಂಜೂರು ದಡ ಬರಡು. ನಂಬರ್ 38 ಸಂಕುಪುಂಜ ಕರೆಟ್ ವಿಟ್ಲ ಚಲ್ಲಡ್ಕ ಋತ್ವಿಕ್ ಶ್ರವಣ್ ಕುಮಾರ್ನ 2ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ನಂಬರ್ 38. ಅಣ್ಣ ಚಾನ್ಸ್ ಚಾನ್ಸ್ ಗಿಡವರ ಎರಲು ಬರಡು ಅಂಚನೆ ಐತೊಟ್ಟು ಗಿಡವನ್ನ ಹಾಕಲ್ಲ ಒಟ್ಟು ಬರಡು ಚಾನ್ಸ್ ತರಲು ಕರೆಕ್ ಬರ್ತದೆ ಗಿಡವನ್ನ ಹಾಕ್ಲೇನೆ ಕಾಪುನಂಚಿನ ವ್ಯವಸ್ಥೆ ಅವರ ಬಲ್ಲಿ. ನಂಬರ್ 38 ವಿಟ್ಲ ಚೆಲ್ಲಡ್ಕ ಋತ್ವಿಕ ಶರಣ್ ಪೂಜಾರನ 2ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ಎಲ್ಲೂ ಸಂಕುಪುಂಜ ಕರೆಕ್ಟ್. 13-14. ನಂಬರ್ 46 ಸಂಕುಪುಂಜ ಕರೆಕ್ಟ್ ಏರೋಡ್ ಪರ್ ಅಣ್ಣ ಏರೋಡ್ ಪರ್ ಐಟ್ ಏರೋಡ್ ಪರ್. ವಿಟ್ಲ ಚೆಲ್ಲಡ್ಕ ಋತ್ವಿಕ್ ಶರಣ್ ಕುಮಾರನ 2ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ಎಲ್ಲೂ 13-14. ನಂಬರ್ 46 ಸಂಕುಪುಂಜ ಕರೆಕ್ಟ್ ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ಎಲ್ಲೂ ಸಂಕುಪುಂಜ ಕರೆಕ್ಟ್ ತಾರ ಒಂದು. ಅಣ್ಣ ಅಜಿಲ ಮಗರು ಗಣೇಶರು ಈ ತರಕ್ಕೆ ಬರೋಡು. ಅಣ್ಣ ಚಾನ್ಸ್ ಗಿಡರ ಬಲೆ ಚಾನ್ಸ್ ಗಿಡರ ಬಾಕಿತ್ನಗಳು ಕೂಡಲೇ ಕರೆಕ್ ಬಲೆ. ಅಣ್ಣ ನಿಗಲ್ ಬಲ್ಲೆ ಪಡ್ತಾ ಇದ್ಯಾ? ಅಣ್ಣ ನಾವರ್ದ ಮಲ್ಲಗಲಿ ಕಟ್ಟೆತಾರದಂಗ್ಲ ಬಲಿ. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಬರ್ದಿಪ್ಪಣ. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟರ್ನ 12-32. ಸಂಕುಪುಂಜ ಕರೆಕ್ಟ್ ನಂಬರ್ 18 ಬಣ್ಣಂತಲಪ್ಪ ಜೊತೆ ಬಿಟ್ಟು ರೋಷಣಿ ಸತೀಶ್ ಭಂಡಾರನ ನಾವಡದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಬಿಡ್ತಾರೆ. ನಂಬರ್ 18 ಬಣ್ಣಂತೆಲಪ್ಪ ಜೊತೆ ಬಿಟ್ಟು ಬಣ್ಣಂತೆಲ ಜೊತೆ ಬಿಟ್ಟು ರೋಶ್ನಿ ಸತೀಶ್ ಭಂಡಾರನ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 12-96. ದೇವಪುಂಜ ಕರೆಕ್ಟ್ ನಂಬರ್ 35 ಸಂಕುಪುಂಜ ಕರೆಕ್ಟ್ ನಂಬರ್ 45. ದೇವಪುಂಜ ಕರೆಕ್ಟ್ ನಂಬರ್ 35 ಸಂಕುಪುಂಜ ಕರೆಕ್ಟ್ ನಂಬರ್ 45. ಮೂಡು ಪೆರ್ರ ಲಕ್ಷ್ಮೀದಾಸ್ ಶೆಟ್ಟರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ಮೂಡು ಪೆರರ ಲಕ್ಷ್ಮೀದಾಸ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಬಂದಪ್ಪನ. ಮೂಡು ಪೆರ್ರ ಲಕ್ಷ್ಮೀದಾಸ್ ಶೆಟ್ಟರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್ ಬಂದಪ್ಪನ. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಾಪುರ ಹಚ್ಚನ್ ಸೆಲ್ವರ್ನ ನಾವಡದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್ ಬಂದಪ್ಪ. 11-63 ದೇವಪುಂಜ ಕರೆತ ಬೆಳವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಾಪುರ ಹೆಚ್ ಎನ್ ಸಿಲ್ವರ್ನ ಡಿಸಿಲ್ವರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ತರಲು 13-21. ಅಣ್ಣ ನಾವರದ ಮಲ್ಲೇರನಾಗಲಿ ಅಣ್ಣ ದೇದಿದ್ದು ಸಹಕಾರ ಕೊರಡು ನಾವರದಲ್ಲಿ ಭಾಗದ ಚಾನ್ಸ್ ಪ್ರಮುಖ ಬರ್ತದೆ. ಅಣ್ಣ ನಾವರದ ಮಲ್ಲಗಲಿ ಕಟ್ಟದಾರ. ನಂಬರ್ 32 ವಾಮಂಜೂರು ಬಣ್ಣಂತೆಲ ಧರಣ ಮನೆ ದೈವಿಕ್ ಆದ್ವಿಕ್ ಧ್ರುವನ್ ಪೂಜಾರನ ವಂಜನೆ ನಂಬರ್ದ ಚಾನ್ಸ್ ತರಲು. Vamanjoor ಬೊಂಡಂತಿಲ ಮನೆ ದೈವಿಕ್ ಅದ್ವಿಕ್ ಧ್ರುವನ್ ಪೂಜಾರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. 12:83. ಯಾವ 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 Sankupunja correct number 25, Devapunja correct number 4. Talapady Panjala Shivadurga ಮೇಗಿನ ಪಂಜಾಳ ರಕ್ಷಿತ್ ಜಯಂತಿ ಪಕಾಲ್ರ ನಾವರದಲ್ಲಿ ಚಾನ್ಸ್ ತೆರಲು Devapunja correct. Sankupunja correct number 25. Kodavur Kambalaghatta Pancharatna Bailu ಮನೆ ಸಂತೋಷ್ ಶೆಟ್ಟರ್ ಒಂಜನೇ ನಂಬರ್ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್. ತಲಪಾಡಿ ಶ್ರೀದುರ್ಗ ನಿವಾಸ್ ಮೇಗಿನ ಪಂಜಾಳ ರಕ್ಷಿತ್ ಜಯಂತಿ ಪಕಾಲ್ರ ನಾವರದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆಕ್ಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಚಾನ್ಸ್ ತೆರಲು. ದೇವಪುಂಜ ಕರೆತ 13:70, ಸಂಕುಪುಂಜ ಕರೆತ 12:24. ತಲಪಾಡಿ ಪಂಜಾಳ ತಲಪಾಡಿ ಶ್ರೀದುರ್ಗ ಮೇಗಿನ ಪಂಜಾಳ ರಕ್ಷಿತ್ ಜಯಂತಿ ಪಕಳೆಯರನ್ನ ನಾವರದಲ್ಲಿ ಚಾನ್ಸ್ ತೆರಲು 13:70. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು 12:24. ನಂಬರ್ 41 ದೇವಪುಂಜ ಕರೆಕ್ಟ್. ಕಳ್ಳಿಗೆ ಪಚ್ಚನಡ್ಕ ಯುವ ಬಾಂಧವ್ಯನ ಒಂಜನೇ ನಂಬರ್ದ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್ ನಂಬರ್ 41. ಅಣ್ಣ ನಿಗಲ್ ಬಲೆ ಎದುರು ಬಲೆ ಅಣ್ಣ ಚಾನ್ಸ್ ಗಿಡ ಬಾಕಿ ನಾವೆಲ್ಲ ಕರೆಕ್ಟ್ ಬಲೆ. ನಾವರದ ಎಲ್ಲಿ ವಿಭಾಗಡೆ ಒಂಜಿ 10 ಜೊತೆ ಇರಲ್ಲ ಚಾನ್ಸ್ ಗಿಡ ಬಾಕಿ ಅಣ್ಣ ನಿಗಲ್ ಕರೆಕ್ಟ್ ಬಲೆ. ನಾಯರ್ದ ಎಲ್ಲಿ ವಿಭಾಗದ 10 ಚಾನ್ಸ್ ಬಾಕಿ ಪ್ರಾಣ. ನಾವರದ ಮಲ್ಲರನ್ನ ಸುಮಾರು ಗಮನಿಸಬಹುದು. ಮಾತ ಕಮಲ ಬಾರಿ ಪುರ್ಲದ ಸಹಕಾರ ಕೊಡ್ತಾಗಲಿ ನಾವರದ ಮಲ್ಲ ವಿಭಾಗದಾಗಲಿ ನಿಗಲಿನ ಇತರೋತ್ತರ ಸಹಕಾರ ಅಭಿನಂದಿಸ ಒಂದು ಈ ತೇರ್ಲಿನ ಕಟ್ಟದೆ 15 ನಿಮಿಷದ ಲೈನಿಗೆ ಮಂಜಿರ್ತದೆ ಬರೋಡು. 15 ನಿಮಿಷ ಬರೋಡು ಸುರೂಕು ಬತ್ತನಾಗಲಿ ಸುರೂತ ಉಮೇದ ದೇವಪುಂಜ ಕರೆಕ್ಟ್ ಬರೋದು ನಂಬರ್ 42. 42 ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಕಳ್ಳಿಗೆ ಪಚ್ಚನಡ್ಕ ಯುವ ಬಾಂಧವ್ಯರ ಸಮಿತಿಯ ಪರವಾದ ಸರಿ ಕಂಬಳಕೂಟ ಬಾರಿ ಪೊರ್ಲದ ವೇಗವನ್ನು ದಾಖಲೆ ಮಲ್ತ ನಿರ್ಲನಗಲಿ ನಾಯರದ ಮಲ್ಲ ವಿಭಾಗದ ಇರ್ಲನಗಲಿ ಕಂಬಳಗ 14:62 ಇತ ಬತ್ತನ ಕಂಬಳಗ ಬಾರಿ ಪೊರ್ಲದ ಓಟರ್ ನಾವರದ ಮಲ್ಲ ವಿಭಾಗದಾಗಲಿ ಕಂಬಳಗ ಸ್ಫೂರ್ತಿಯುತ ಸಹಕಾರ ಕೊರ್ನಗಲ ನಾವರದ ಮಲ್ಲರನ ಯಜಮಾನನಾಗಲಿ ನಿಗಲಿನ ನನರ ಆತ್ಮೀಯತೆ ಸ್ವಾಗತ ಮಲ್ತೊಂದು ಸಹಕಾರ ಬಯಸೊಂದು 11 ಗಂಟೆಲ 5 ನಿಮಿಷಕ್ಕೂ ಸರಿಯಾದ ನಿಗಲಿ ಕರೆಗೆ ಜಪ್ಪರ ತಯಾರಾದ ಬರೋಡು. ನಂಬರ್ 40 ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ಧೂಮಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು. ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ಧೂಮಪ್ಪ ಪೂಜಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ತೆರಲು. 15:29. ನಂಬರ್ 34 ಸಂಕುಪಂಜ ಕರೆಕ್ಟ್. ನೇರು ಮಾರ್ಗ ಬಂಡಂತೆಲ್ಲ ಪ್ರಾರ್ಥನ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಸಂಕುಪಂಜ ಕರೆಕ್ಟ್ ನಂಬರ್ 34. ಅಣ್ಣ ಬಲೆ ದೇವಪುಂಜ ಕರೆಕ್ಟ್ ಬಲೆ. ನೇರು ಮಾರ್ಗ ಬಂಡಂತಿಲ್ಲ ಪ್ರಾರ್ಥನ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ನೀರು ಮಾರ್ಗ ಬಂಡಂತಿಲ್ಲ ಪ್ರಾರ್ಥನ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. 14:72. ಸಂಕುಪುಂಜ ಕರೆಕ್ಟ್ ನಂಬರ್ 14 ಪುತ್ತೂರು ಕೆಮ್ಮಂಜೆ ದುರ್ಗಾ ಮನೆಯ ದೀಕ್ಷಿತ್ ಪರಮೇಶ್ವರನ ನಾವರದಲ್ಲಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್. ಅಣ್ಣ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಗಿಡ ಬಾಕಿ ಬಲೆ ಬಲೆ ಕರೆಕ್ಟ್ ಬಲೆ ಕೊಡ್ತಾರೆ. ಪುತ್ತೂರು ಕೆಮ್ಮಂಜೆ ದುರ್ಗಾ ಮನೆಯ ದೀಕ್ಷಿತ್ ಪರಮೇಶ್ವರನ ನಾವರದಲ್ಲಿ ಚಾನ್ಸ್ ತೆರಲು ನಂಬರ್ 14. ಪುತ್ತೂರು ಕೆಮ್ಮಂಜೆ ದುರ್ಗಾಂಬ ನಿಲಯ ದೀಕ್ಷಿತ್ ಪರಮೇಶ್ವರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು. 18:68. ದೇವಪುಂಜ ಕರೆಕ್ಟ್ ನಂಬರ್ 22. ಕಡಂದಲ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನಹರಣ ನಾವರದಲ್ಲಿ ಚಾನ್ಸ್ ತೆರಲು Devapunja correct number 37 Sankupunja correct. Vitla Challadka A. ಅಣ್ಣ ಚಾನ್ಸ್ ಗಿಡ ಬಾಕಿ ನಗಲು ಕರೆಕ ಬಲೆ ಕೂಡಲೇ ಕರೆಕ ಬಲೆ ತಡಮಲ್ ಪರಿಜನಿಗಳು. ಕಡಂದಲೆ ಮಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆಕೆ ಬರ್ತೀರಿ ನಂಬರ್ 37. ನಂಬರ್ 37 ವಿಟ್ಲ ಚೆಲ್ಲಡ್ಕ ಋತ್ವಿಕಾ ಶ್ರವಣ್ ಕುಮಾರನ ಒಂದನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್. ಕಡಂದಲೆ ಮಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ಕಡಂದಲೆ ಮಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್ ಬರೆದು ಪುನಃ ಕಡಂದಲೆ ಮುಡಾಯಿ ಬಿಟ್ಟು 14:12. ಅಣ್ಣ ಚಾನ್ಸ್ ಗಿಡ ಬಾಕಿತ್ ನಗಲು ಸುದಿಪರೆ ಓಬೋ ಒಂಜಿ ಆತರ ಹಿಡ್ದು ಒಂಜಿ ಲೆತ್ತು ಮಲ್ಲಗೆ ಅಣ್ಣ ನಾವರದಲ್ಲಿ ವಿಭಾಗಡು ಚಾನ್ಸ್ ಗಿಡರ ಬಾಕಿ ಇತ್ನಾಗಲು ಒಂಜಿ ಐನಾಜ್ ಜೊತೆ ಚಾನ್ಸ್ ಬಾಕಿ ಉಂಡು. ಎರ್ಮ ಜೊತೆ ಚಾನ್ಸ್ ಗಿಡರ ಬಾಕಿ ಉಂಡು. ಅಣ್ಣ ನಾವರದಲ್ಲಿ ವಿಭಾಗದ ಒರ್ಮ ಜೊತೆ ಚಾನ್ಸ್ ಗಿಡರ ಬಾಕಿ ಉಂಡು. ಅಣ್ಣ ಕೂಡಲೇ ಕರೆಗೆ ಬಲೆ. ಒಂಬತ್ತು ಎಡ್ಮ ಎಡಮನ ಹಾ. ವಿಟ್ಲ ಚೆಲ್ಲಡ್ಕ ಋತ್ವಿಕ ಶ್ರವಣ್ ಕುಮಾರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ದೇರ್ಲು. ವಿಟ್ಲ ಚೆಲ್ಲಡ್ಕ ಋತ್ವಿಕ ಶ್ರವಣ್ ಕುಮಾರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ದೇರ್ಲು. 15.97. ಅಣ್ಣ ಬಲೆ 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 ಚಾನ್ಸ್ ಗಿಡಲ್ಲ ಬಲೆ ಕರೆಕ್ ಬಲೆ. ಬಲೆ ಬಲೆ ಗಂತು ಬಲೆ ನೇರ ಬಗಲೆ. ಆಯ್ತು ಏರ್ ಬರ್ತೀರಿ? ಓ ಪನ್ಪ ಪನ್ಪ. ನಂಬರ್ 27 ಸಂಕುಪುಂಜ ಕರೆಕ್ಟ್. ನಂಬರ್ 33 ದೇವಪುಂಜ ಕರೆಕ್ಟ್. ವಾಮಂಜೂರು ಬಣ್ಣಂತಿಲ ಧರಣಮನೆ ಬಿ ನಾವರದಲ್ಲಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್. ಮಗರು ಕೆಂಗಾಜೆ ದಕ್ಕಲು ಸಂಕುಪುಂಜ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡದ ಬಾಕಿ ನಗಲು ಕೂಡಲೇ ಕರೆಕ್ಟ್ ಬಲೆ. ಅಣ್ಣ ನಾವರದ ಮಲ್ಲರನಾಗಲಿ ಬಲೆ ಕಟ್ಟದಾರತ್ನಾಗ ಬಲೆ. ವಾಮಂಜೂರು ಬಣ್ಣಂತಿಲ ಧರಣಮನೆ ದೈವಿಕ್ ಆದ್ವಿಕ್ ಧ್ರುವಣ್ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ವಾಮಂಜೂರು ಬಣ್ಣಂತಿಲ ಧರಣಮನೆ ದೈವಿಕ್ ಅದ್ವಿಕ್ ಧ್ರುವಣ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು 12.57. ಬಿ ಬಿ 12.57. ಅಣ್ಣ ಬಲೆ ದೇವ ಒಂಜಗರಕ್ಕೆ ಇರಲಿ ಬಲೆ ನಮ್ಮ ಮಾತ ಒಂಜಗರಕ. ಹಲೋ ಓ ಒಂಜಿ ಐಂಜತೆ ಇರೋಣ ಚಾನ್ಸ್ ಮಾತ್ರ ಬಾಕಿ ಪಂಡು ಸುದಿಪರೆ. ನನ್ನ ನಾವರದ ಮಲ್ಲಗಲಿ ಬಲಣ್ಣ ಕಟ್ಟಿತಾರ ಬಲೆ. ಮೊಗರು ಕೆಂಗಾಜೆ ವೆಂಕಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಮೊಗರು ಕೆಂಗಾಜೆ ವೆಂಕಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 15.05. ಸಂಕುಪಂಜ ಕರೆಕ್ಟ್ ನಂಬರ್ 44 ಬೆಳವಾಯಿ ದರಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರನ ಎರಡನೇ ನಂಬರ್ದ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್. ಕೊಡ್ತಾರೆ ಬೆಳವಾಯಿ ದರಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಬೆಳವಾಯಿ ದರಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 36 13.44. ನಂಬರ್ 36 ಪಾವೂರು ಕೊಪ್ಪಳ ನಾರಾಯಣ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಪಾವೂರು ಕೊಪ್ಪಳ ನಾರಾಯಣ ಪೂಜಾರನ ನಾವರದಲ್ಲಿ ವಿಭಾಗ ಚಾನ್ಸ್ ತರಲು ದೇವಪೂಜೆ ಕರೆಕ್ಟ್ ಬರ್ದಿಪ್ಪನ. 15.56. ಸಂಕುಪುಂಜ ಕರೆಕ್ಟ್ ನಂಬರ್ 23 ದೇವಮಾತ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕುಂಡೇರ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್. ದೇವಮಾತ ಬಳಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ನೇರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್. ಬೋಡ್ತೇರೆ ನಂಬರ್ 23 ದೇವಮಾತ ಬಳಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ನೇರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 13-24. ಅಣ್ಣ ಬಲೆ ಬಲೆ ಪನೋಳು ಬೇಲ್ ಪನೋಳು ಬೇಲ್ ಬರ್ತಾರ. ಅಣ್ಣ ನಾವರ್ದ ಮಲ್ಲಗ್ಲಿ ಬಲೆ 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 ಕಟ್ಟತಾರ ಬಲೆ. ಹಲೋ ಹಲೋ ನಾವರದಲ್ಲಿ ಬಾಗೋಡು ಅಕೇರಿದ ರಡ್ಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಪುಣು ಅಣ್ಣ ನಾವರ್ದ ಮಲ್ಲಗ್ಲಿ ಒಂಜೆ ಒಂಜೆ ಬಾಲ್ದಾಗಲಿ ಬೈತೇರಿ ಬಲೆ ಕಟ್ಟತಾರ ಬಲೆ ನಾವರ್ದ ಮಲ್ಲೇರನಾಗ್ಲಿ. ನಂಬರ್ 42 ದೇವ ಪೂಂಜಾ ಕರೆಕ್ಟ್. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಎಲ್ಲೂ ದೇವ ಪೂಂಜಾ ಕರೆಕ್ಟ್. ಏನಾ A A hello ಆವು ಆವು ಹಾ ಪಂಡಡ್ರನ್ ಹಾ ಹಲೋ ಹಲೋ ಒಂಜಿ ಮುಜ್ಜೆತ್ತೆಲ್ಲ ಚಾನ್ಸ್ ಬಾಕಿ ಉಂಟು, ಬಾಕಿ ತಗಲು ಉಳ್ಳೇರುತ್ತೆ ಅಲ್ಪ. ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಶಿವಕ್ಷೇತ್ರ ಇಜ್ಜಕ್ಕಂಗಿತ್ತಂದಾಗ ಚಾನ್ಸ್ ಗಿಡ ಬರ್ಪೇರು. ಹಾ ಅಗಲ ಒಂಜಿ ಬುಡ್ಪಾವಡು ಕೂಡ್ಲೆ ಬರೋಡು. ಹಲೋ ಹಲೋ ನಾವರ್ದ ಮಲ್ಲೇರ ನಗಲೇನು 11 ಗಂಟೆಗೆ ಬಂತರು. ಹಾ 11 ಗಂಟೆ ಕರೆಂಡು ಒಂಜೇ ಒಂಜಿ ಪಾಲ್ದಾಗಲು ಬೈಜಾರ ಅಣ್ಣ. ನಾವರ್ದ ಮಲ್ಲೇರನ ಯಜಮಾನರಾಗ್ಲಣ್ಣ ದೇದಿದ್ದು ಸಾಕಾರ ಕೊರಡು. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಒಂಜನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. ದೇವ ಪೂಂಜ ಕರಡು ಬರೋದು ಪಡ ಪಣೋಲಿ ಬೈಲು ಬಳ್ಳಾಯಿ ಎ 13-32. ಏರ್ ಬರ್ತೀರಿ? ನಂಬರ್ 41 ದೇವಪುಂಜ ಕರೆಕ್ಟ್. ಕಲ್ಲಿಗೆ ಪಚ್ಚನಡ್ಕ ಯುವ ಬಾಂಧವರ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು ದೇವಪೂಂಜ ಕರೆಕ್ಟ್. ಹಾ ಅಣ್ಣ ಬಲೆ ಚಾನ್ಸ್ ಗಿಡ ಬಾಕಿ ಕರೆಗೆ ಬಲೆ. ಕಳ್ಳಿಗೆ ಪಚ್ಚನಡ್ಕ ಯುವ ಬಾಂಧವರನ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಕಳ್ಳಿಗೆ ಪಚ್ಚನಡ್ಕ ಯುವ ಬಾಂಧವರನ್ನ ಒಂದನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ದೇವಪೂಂಜ ಕರಡು ಬರೆದಿ ಪುನಃ ಕಳ್ಳಿಗೆ ಪಚ್ಚಿನಡ್ಕ ಯುವ ಬಾಂಧವರನ್ನ ಒಂದನೇ ನಂಬರ್ದ 14-97. ಅಣ್ಣ ಬಲೆ ಚಾನ್ಸ್ ಗಿಡ ಬಲೆ ಪನೋಳಿ ಬೈಲ್ ತಗಲು ಪನೋಳಿ ಬೈಲು ಬಿ ಒಂಜೆ ತೇರ್ಲು ಗಿಡ ಅವರ ಅಣ್ಣ ಹಾಕಲು ಬರ್ಪೇರ ಸುಲಿಪೇರ ಓ ಬೇರೆ ಚಾನ್ಸ್ ಗಿಡ ಒಂಜಿ ಬಾಲ್ ಬರ್ಪೇರ್ ಬಂಡರ ತಾಕಲು ಬತ್ತಿಜಾರತ್ತೆ ನಲ್ಲ ಅಣ್ಣ ಇಜ್ಜ ಕಂಗಿತ್ತಲ್ಲ ನಿಮಗೆ ಚಾನ್ಸ್ ಗಿಡ ಬಾಕಿ ಚಾನ್ಸ್ ಗಿಡ ಕೂಡಲೇ ಬರೋಡು ಹಾಕಲು. ಇದು ಪಣೋಲಿ ಬೇಲ್ ತಗಲಿಲ್ಲರಾ? ಪಣೋಲಿ ಬೇಲು ಬಳ್ಳ ಇಲ್ಲ ಇಜ್ಜ ಕಂಗಿತ್ತಲ್ದಾಗಲ ಚಾನ್ಸ್ ಬಾಕಿ ಉಂಟು. ಅಣ್ಣ ಪನೋಳಿ ಬೈಲ್ದಾಗಲಿ ಬಲೆ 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 ಬಲೆ. ಅಣ್ಣ ನಾವರ್ದ ಮಲ್ಲರನ್ನಾಗಲಿ ಅಣ್ಣ, ಒಂಜೇ ಒಂಜಿ ಪಾಲ್ದಾಗಲಿ ಬೈಜಾರ. ಅಣ್ಣ ನಾವರ್ದ ಮಲ್ಲಗಲಿ ಬಲೆ ಬಲೆ ಕಟ್ಟುತ್ತಾರ ತಂಗ ಬಲೆ. ಹಲೋ ಹಲೋ, ಇದು ಬಚ್ಚಾರ ಚಾನ್ಸ್ ಕಡೆ ಬಾಕಿ ತಂಗ ಬಚ್ಚಾರ. ಲಗಲ ಬತ್ತಿಜೇರು, ಪನೋಳಿ ಬೈಲ್ ಬತ್ತಿಜೇರು, ಇಜ್ಜ ಕಂಗಿತ್ ಲಗಲ ಬತ್ತಿಜೇರು. ಅಣ್ಣ ಪನೋಳಿ ಬೈಲ್ ಬಲೆ ಚಾನ್ಸ್ ಕಡೆ ಬಲೆ. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ ಧೂಮಪ್ಪ ಪೂಜಾರನ್ನ ನಾವ್ರದಲ್ಲಿ ಚಾನ್ಸ್ ತರಲು ದೇವ ಪೂಜಾ ಕರೆಕ್ಟ್. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರನ್ನ ನಾವರದಲ್ಲಿ ಚಾನ್ಸ್ ತರಲು ದೇವ ಪೂಜಾ ಕರೆಕ್ಟ್. ಪನೋಳಿ ಬೈಲ್ದಾಗಲಿ ಬರ್ತಾರ. ಅಣ್ಣ ಪನೋಳಿ ಬೈಲ್ ಕರೆಕ ಬಲೆ. ತನಾರ್ದ ಮಲ್ಲ ವಿಭಾಗದಾಗಲು ಒಂಜಿ ಪಾಲಗಲು ಬತ್ತಿ ಜರತೆ ಸುಡುಪೆರೆ. ಅಣ್ಣ ನಾವರ್ದ ಮಲ್ಲಗಲಿ ಅಣ್ಣ ತಡಮಲ್ ಪೊಡ್ಚಿ ಬಲೆ ಕಟ್ಟತಾರ ತಂಗ ಬಲೆ. ಹಾ ಒಂಜಿ ಪಾಲ್ದಾಗಲು ಬತ್ತೀರಿ ಬತ್ತಾರ. ಪಣೋಲಿ ಬೈಲು ಬಳ್ಳೈ ಚೇತನ್ ಚಂದಪ್ಪ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಸಂಕು ಪೂಂಜ ಕರೆಕ್ಟ್. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ದೇವ ಪೂಂಜ ಕರೆಕ್ಟ್. ಇದು ನಾವರದ ಮಲ್ಲಗಲು ಬರ್ತೀರಿ ಅಣ್ಣ, ಚಾನ್ಸ್ ಆಗಲಿ ಜಲ್ದಿ ಮಾಡ್ಬಿಡು. ರಡ್ಡು ಕರೆಕ್ಟ್, ರಡ್ಡು ಇರಲಿಲ್ಲ, ರಡ್ಡು ಜೊತೆ ಇರಲು ಬತ್ತ ನನ್ನ ಚಾನ್ಸ್ ಮಂಗೇಣು. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು. 13.94. ಬಲೆ ಬಲೆ ಗಂತ ಬಲೆ ನೇರ ಪಗರ್ಲಿ. ಅಣ್ಣ ನಾವರ್ದ ಮಲ್ಲನಾಗ್ಲಿ ಬಲೆ ಅಣ್ಣ ಒಂಜಿ ಬಾಲ್ದಾಗಲಿ ಬರ್ತೀರಿ ಬಲೆ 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 ಕಟ್ಟತಾರ ತಂಗ್ಲಿ ಬಲೆ. ಪನೋಳಿ ಬೈಲು ಬಳ್ಳೈ ಚೇತನ್ ಚಂದಪ್ಪ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. 11.74. ತುಗಣ ನಾಯರ್ದ ಮಲ್ಲರನ್ನ ಕಟ್ಟುತ್ತಾ ಇರತ್ತ ಬಲೆ ಬಲೆ. ನಾವರ್ದ ಮಲ್ಲರನ್ನು ಕಟ್ಟುತ್ತಾ ಇರತ್ತ ಬಲೆ ಬಲೆ. ಇಲ್ಲ ಬೋದು ಬತ್ತೀರಿ ಅಣ್ಣ, ಬ್ಯಾಂಡ್ ತಗಲಿ ಬ್ಯಾಂಡ್ ತಗಲಿ, ಬ್ಯಾಂಡ್ ಚೆಂಡೆ ತಗಲಿ ಹೊಡ್ಯಾರ ಅಣ್ಣ, ಚೆಂಡೆ ತಗಲಿ ಬಲೆ, ಚೆಂಡೆ ಚೆಂಡೆ ಹೊಡ್ಯಾರ ಅಣ್ಣ, ಚೆಂಡೆ ತಗಲಿ, ಚೆಂಡೆ ತಗಲಿ ಬಲೆ. 14ನೇ ವರ್ಷದ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕುಟ್ಟಾಡು ನಾಬೆರ್ದ ಎಲ್ಲಿ ವಿಭಾಗಡೆ ನಲ್ಪತ್ತ ಎಡಮ ಜೊತೆರ್ಲು ಪಾಲ್ಪಡೆಂದಲ್ಲರಣ ನನ್ನ ಸಮಿತಿಯ ಪದಾಧಿಕಾರಿಗಳು ನಾವರ್ದ ಮಲ್ಲರ್ನಗಳಿಗೆ ಶಾಲ್ ಪಾಡ್ದು ಗೌರವಿಸಾರ ಬರಡು. ಮಾತ ಇರ್ಲನಗಿಲ್ಲ ಪುರ್ಲದ ಸಹಕಾರಡು ಎರ್ಗಿಡುಪನಗಿಲ್ಲ ಮಾದಬುಡುಪನಗಿಲ್ಲ ಸ್ಫೂರ್ತಿಯುತ ಸಹಕಾರಡು ನಮ್ಮ ಕರಿನ ಮೂಜಿ ವರ್ಷಲ ಒಂದು 23 ಗಂಟೆ ಕಂಬಳ ಮುಗೀತದ. ಇನಿತ ಕಂಬಳಲ್ಲ ಅವೇ ರೀತಿ ಮುಗ್ಗಿಡುದನ್ನ ಇರಾದೆ ನಮ್ಮಲ್ಲ ನಿಗಲ ಮಾತರ್ನ ಪೊರ್ಲುದ ಸಹಕಾರನು ಏನೊಂದಿಲ್ಲ ಕಡದ ತಯಾರಾತ್ನಾಗಲಿ ಬಲೆ. ಕಂಬಳದ ವೇಗದ ಓಟವನ್ನು ದಾಗಲ ಮಲ್ತಿನಿರಲು ನಾವೆರದ ಮಲ್ಲ ವಿಭಾಗದಿರಲು ಕಂಬಳದ ಒಂಜಿ ಸ್ಫೂರ್ತಿಯುತ ಸಹಕಾರ ಕುರುಂದು ಪುನಗಲಿ ನಾವೆರದ ಮಲ್ಲೆರ್ಲನಾಗಲಿ ಪೊರ್ತುಗು ಸರಿಯಾದ ಕರೆಗೆ ಜತ್ತದು ಪೊರ್ಲುಡು ಚಾನ್ಸ್ ಗಿಡದು ಐನಾತ್ ಸಹಕಾರ ಕೊರನಾಗಲಿ. ಇಂಥ ದಿನಲ ಈಗಲ ಮಾತೆರ್ನ ಒಂಜಿ ಪೊರ್ಲುದ ಸಹಕಾರ ಏನೊಂದುಲಣ ತುಗ ಕಡೆ ತಯಾರತ್ನಾಗ ಬಲೆ. ಮಲೆನಾಡ ಭಾಗಡಿತ್ತನಂಚಿನ ನಾವೇರ ಅಡ್ಡ ಪಲಾಯಿ ಕರಾವಳಿ ಭಾಗದ ಪುಡಿಪು ಬುಕ್ಕ ಪಲಾಯ್ದ ಇರ್ಲೇನ ಆ ಸ್ಪರ್ಧೆಯಲ್ಲಿ ಒಟ್ಗಾದ ಮಲ್ತನ ಕಂಬಳ ಆಧುನಿಕ ಸ್ಪರ್ಶ ಪಡೆಯಿನ ಕಂಬಳ ಆ ಭುಜಗೋಳಿದ ಕಂಬಳ. ಆ ಕಂಬಳ ಪ್ರಾರಂಭ ಆದ ಸರಿಸುಮಾರು 55 ವರ್ಷ ಆದ್ಪೋಂಡು. ಆ 55 ವರ್ಷಲ ಕಂಬಳಡ್ ಪಾಲ್ ಪಡೆಬನಗಲ ನಮ್ಮಡ ಪೊಲ್ಲೇರು. ಆ 55 ವರ್ಷದ ಬುಕ್ಕಲ್ಲಿ ಇರ್ಲೇನ ಕಟ್ಟಣ ಇರುತ್ತೆ ಯಜಮಾನಗಳ ನಮ್ಮಡ ಪೊಲ್ಲೇರು. ಈ 55 ವರ್ಷಡ್ಲ ಕಂಬಳನ ಆಸ್ವಾದಿಸೈನ ಜನಕ್ಲುಲ್ಲೇರು ಇನ್ನಿತ್ತ ಮೆರುಗುನು ತೂದು ಸಂತೋಷ ಪಡೆಬನಗಲುಲ್ಲೇರು. ಪುಸ್ತತಾದ ಕಂಬಳನ ಆಯುಷ್ಯನ ಮಲ್ಪನಂಚಿನ ಉಮೇದ್ದಾಗಲುಲ್ಲೇರು. ನವೀನ್ ಚಂದ್ರ ಆಳ್ವ ಪ್ರವೀಣ್ ಚಂದ್ರ ಆಳ್ವ ಸಹೋದರ ರೀತಿದ್ದು ಈ ಕಂಬಳನ ತಿರುವೈಲ್ ಗುತ್ತದ ಮನೆತನದಾಗಲಿ ನಿರಂತರ 13 ವರ್ಷ ಯಶಸ್ವಿ ಕೂಟ ಮಲ್ತದ 14ನೇ ವರ್ಷದ ಕಂಬಳ ಉತ್ಸವ ನಮ್ಮ ಪಾಲ್ಪಡೆಯೋದಿಲ್ಲ. ಬತ್ತನ ಇರ್ಲನಗಲಿ ಗೌರವದ ಶಾಲೆ ಗೌರವದ ಆ ಬೊಂಡದ ಮರ್ಯಾದೆ ಬಾರಿ ಪುರ್ಲುದ ಒಂಜಿ ಕರೆ ನಿರ್ಮಾಣ ಮಲ್ತದ ರಡ್ಡೆ ಇರ್ಲೆಗ್ಲ ಬಾರಿ ಪುರ್ಲುದ ಸ್ಪರ್ಧೆ ಕುರುನಂಚಿನ ಕಂಬಳದ ಕರೆ ಆ ವಾಮಂಜೂರು ತಿರುವೈಲ್ ಗುತ್ತದ ಕಂಬಳ. ಆ ವೇಗದ ಆ ಸಮಯದ ಬಲ್ಪುಡು ಇರ್ಲನಗಲಿಗೆ ನೆರಳದ ವ್ಯವಸ್ಥೆ ನೀರದ ವ್ಯವಸ್ಥೆ ಬುಡಿತನಾಥ ಪಾರ್ಕಿಂಗ್ ವ್ಯವಸ್ಥೆ ಈ ಮಾತ ವ್ಯವಸ್ಥೆ ಮಲ್ಪನಂಚಿನ ಕಂಬಳ ಅವು ನಮ್ಮನ ವಾಮಂಜೂರದ ಕಂಬಳ. ಬೆಲೆ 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 ಕಟ್ಟತಾ ಇರತ್ನಾಗ್ಲಿ ಬೆಲೆ ಅಣ್ಣ 11.5 ಗಂಟೆದ ಉಲಾಯಿ ಮಂಜೊಡ್ಡು ಹಿಡಿತ್ನಾಗ್ಲಿಗೆ ಮಾತ್ರ ಕರೆಗೆ ಜಪರ ಅವಕಾಶ ದಯಮಲ್ತದ ಗಮನಿಸಲೆ. ನನ್ನ 16 ನಿಮಿಷ ಮಾತ್ರ ಇಪ್ಪನ ಐದು ಬೊಕ್ಕ ಬತ್ತನ ನೇರವಾದ ನೀಗಲಿ ಚಾನ್ಸ್ಗೆ ಗಿಡವರ ಪೋಡು ಚಾನ್ಸ್ ಗಿಡದ ಸ್ಪರ್ಧೆ ಭಾಗವಹಿಸೋರು ದಯಮಲ್ತದ ಗಮನಿಸಲೆ. 1 ಗಂಟೆ ದುಮ್ಮು ನಮ್ಮ ನಿಗಲಡ ವಿನಂತಿನ ಮಲ್ದ ಆ 1 ಗಂಟೆ ಹಿಡಿದು ದುಂಬು ನಿಗಲು ಮಾತಿರ್ಲ ಈ ಕಂಬಳನ ಬತ್ತನಗಲು ಮಾತಿರ್ಲ ಸಹಕಾರ ಕೂರ್ನ ನಿರೀಕ್ಷೆ ಮೈತ ಒಂದು 4 ಜೊತೆ ಇರಲ ಮಾತ್ರ ಕಟ್ಟದ ಬತ್ತಾರೆ ಮಾತಿರ್ಲನಗಲೆ ಬರೋಡಣ್ಣ. 16 ನಿಮಿಷದಲ್ಲಿ ಮಂಜೊಟ್ಟು ಹಿಡಿತಂದ ಕರೆಕ್ಟ್ ಜಪ್ಪರ್ಲ ಅವಕಾಶ ಚಾನ್ಸ್ ಗಿಡ ಅವರಲ್ಲುಂಡು ಐದು ಬೊಕ್ಕ ಬತ್ತಾಡ ನೇರವಾದ ನಿಗಳಿಗೆ ಚಾನ್ಸ್ ಗಿಡಪರ ಅವಕಾಶ ಅಂತಂದು ಕಂಬಳ ಸಮಿತಿದಾಗಿ ಮಲ್ತನಂಚಿನ ತೀರ್ಮಾನ. ತಿರುವೈಲ್ಗುತ್ತದ ಶ್ರೀ ಅಮೃತೇಶ್ವರ ದೇವರನ್ನ ಆಶೀರ್ವಾದನ ಕೇಂದ್ರ ನಮ್ಮ ನಂಬುದ್ರ ಅಂಚಿನ ವೈದ್ಯನಾಥ ಅಂಚಿನ ಇಲ್ಲದ ದೈವ ದೇವರನಗಲ್ನ ಅನುಗ್ರಹ ಅಟ್ಟೆ. ಸನ್ಮಾನ್ಯ ಮಿಥುನ್ ರೈಕ್ಲ್ನ ಗೌರವಾಧ್ಯಕ್ಷತೆ ನವೀನ್ ಚಂದ್ರ ಆಳ್ವ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಸಾರಥ್ಯದ ಊರ್ದ ಮಾತ ಜನಕಲ್ನ ಸಹಕಾರ ನಡಪುನಂಚಿನ 14ನೇ ವರ್ಷದ ವಾಮಂಜೂರು ತಿರುವೈಲ್ಗುತ್ತು ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಕುಟ್ಟಗೆ ನಾವರ್ದ ಮಲ್ಲರನಗಲೇ ಕರೆಗೆ ಜತ್ತನಲ್ಲರೇ. ವಾಮಂಜೂರ್ ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ನಾವೆರ್ದ ಮಲ್ಲರ್ಲು ಕರೆಗೆ ಜತ್ತನಲ್ಲ. ಇರ್ಲನ್ ಗಿಡಪ್ಪನವ್ರು ಕಕ್ಕೆಬದವು ಪೆರಂಗಾಲ್ ಕೃತಿಕ್ ಗೌಡರು ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರಿ ಕಕ್ಕೆಬದವು ದಿನೇಶ್. ಕರಿನ ವರ್ಷ ಈ ಕಂಬಳನ್ನು ಸಂಘಟನೆ ಮಲ್ತದೆ. ಕರಿನ 3 ವರ್ಷಲ ಒಂಜಿ ದಾಖಲೆ ಸಮಯಡು ಒಂಜಿ ಕಂಬಳನ್ನು ಮುಗಿತ್ತು ಕೊರ್ತನಂಚಿನೊಬ್ಬ ಯುವಕೆ. ಕಂಬಳ ಕೂಟ ಒಂಜಿ ಪೊರ್ಲು ನನ್ನ ಇರಾದೆಡೆ 24 ಗಂಟೆಲ ಗಂಟದಲ್ಲಿ ಒತ್ತುದು ಮಾತೆರ್ನ ಒಂಜಿ ಮನಸೂರೆಗೊಂಡದು. ಆ ಮಾಂತೆರ್ನ ಜನಕ್ಕೆಲ್ಲ ಮನ ಪರಿವರ್ತನೆ ಮಲ್ತು ಒಂಜಿ ಯಶಸ್ವಿ ಕಂಬಳ ಕೂಟನ ಆಯೋಜನೆ ಮಂತನಾರೆ. ಈ ವರ್ಷ ನಮ್ಮಡಪ್ಪ ಇಜ್ಜರಿಂದ ನಮ್ಮ ಏರ್ಲ ನಮ್ಮ ಎನ್ನುಜ ನಮ್ಮನ ಅಗಲದ ಪೋಂಡಲ್ಲ ನಮ್ಮಡಪ್ಪನೇ ಉಲ್ಲೇರಿ ಈ ನಿಲಾನೆಟ ನಡತೊಂದು ಉಲ್ಲೇರ ನಂಚಿನ ಭಾವನೆ ಪರ್ನಂಚಿನ ಅಭಿಷೇಕ್ ಆಳ್ವ ನಮ್ಮಡಪ್ಪ ಇಜ್ಜೆಟಲ್ಲ ಅರ್ನ ಪುದರ್ದ ಇರ್ಲು ಕರೆಕ್ ಜತ್ತೊಂದಿಲ್ಲ. ಅಭಿಷೇಕ್ ಆಳ್ವ ಓಲ್ ಉಲ್ಲೇರಂದು ಕೇಂಡ ಪ್ರತಿಯೊಂಜಿ ಕಂಬಳ ಅಭಿಮಾನಿನ ಹೃದಯಡುಲ್ಲೇರು. ಆ ಹೃದಯದ ಸ್ಥಾನ ಕೊರ್ನಂಚಿನ ಅಭಿಷೇಕ್ ಆಳ್ವೆರ್ನ ಪುದರ್ಡು ನಾವೆರ್ದ ಮಲ್ಲೇರ್ಲು ಕರೆಕ್ ಜತ್ತೊಂದಿಲ್ಲ. ನಮ್ಮ ಕಂಬಳದ ನಂಜ ಪ್ರೀತಿ, ನಮ್ಮ ಕಂಬಳದ ಸಹೋದರ ಬಣ್ಣಂಚ, ನಮ್ಮ ಕಂಬಳದ ಒಬ್ಬ ಅಗಲಿಕೆದ ಒಂಜಿ ಯುವಕನ ನೆನಪು ಸದಾ ನಮ್ಮಡ ಉಂಡು. ಈ ಕಂಬಳ ಅಭಿಷೇಕ್ ಆಳ್ವರ್ನ ಸ್ಮರಣೆ ಮಲ್ತೊಂದು ಆರ್ನ ಪುದರ್ದ ನಾವೆರ್ದ ಮಲ್ಲೇರ್ಲು ಕರೆಕ್ ಜತ್ತೊಂದಿಲ್ಲ. ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆರ್ನ ನಾಯರ್ದ ಮಲ್ಲೇರ್ಲು ಕರೆಕ್ ಜತ್ತೊಂದಿಲ್ಲ. ಎರ್ಲನ್ ಗಿಡಪ್ಪನಾರು ಕಕ್ಕೆಪತ್ ಪೆರಂಗಾಲ್ ಕೃತಿಕ್ ಗೌಡರು ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು ಅಂಜನಿ ಕಕ್ಕೆಪದವು ದಿನೇಶ್. ಬಲೆನ ಹಳೆಯಂಗಡಿ ಕೊಪ್ಪಳ ಸಮಿತಾ ಕೃಷ್ಣಪ್ಪ ಪೂಜಾರನ, ಹಳೆಯಂಗಡಿ ಕೊಪ್ಪಳ ಸಮಿತಾ ಕೃಷ್ಣಪ್ಪ ಪೂಜಾರನ ನಾವಿರ್ದ ಮಲ್ಲೆರ್ಲು ಕರಿಗ್ದ ತಂದಲ. ಮುನಿಯಾಲ್ ಸಂಪತ್ ಅಂಜನಿ ಭಟ್ಕಳ ಹರೀಶ್ ಆ ಎರ್ಲಿನ ಗಿಡಪ್ಪನಂಚಿನ ಜವನಿರು. ಹಳೆಯಂಗಡಿ ಕೊಪ್ಪಳ ಸಮಿತಾ ಕೃಷ್ಣ ಪೂಜಾರನ ನಾವಿರ್ದ ಮಲ್ಲೆರ್ಲು ಕರಿಗ್ದ ತಂದಲ್ಲ. ಹಲವು ವರ್ಷ ಹಲವು ದಾಖಲೆ ಮಾತ್ರ ನಾವೆರ್ದೆರ್ಲನಗಲಿರು. ನಿರಂತರ 7 ವರ್ಷ ಒಂಜಿ ಕಂಬಳದ ಬಹುಮಾನ ಪಡೆಯಿನ ಕೌಡೋಡಿ ಕಾಂತಪ್ಪ ಪುಷಾರ ನಾವೆರ್ದ ಮಲ್ಲೆರ್ಲಿ ನಮ್ಮ ನೆನಪು ಮಲ್ಪಡು. ರೆಡ್ಡಿ ಇರ್ಲಿಲ್ಲ ಬೊಲ್ಲ ಜಾತಿದೇರ್ಲು ನಡು ಸಾಲ ಗಿಡಪ್ಪನ ಕೊಲ್ಲುಟ್ಟು ಆನಂದ ಶೆಟ್ಟರ್ ನಾವೆರ್ದ ಮಲ್ಲ ವಿಭಾಗಡೆ ಆಜಿ ವರ್ಷ ಸತತವಾದ ಒಂಜಿ ಕಂಬಳದ ಪ್ರಥಮ ಬಹುಮಾನ ಪಡೆಯಿನ ಡಬಲ್ ಹ್ಯಾಟ್ರಿಕ್ ಮಲ್ದನಂಚಿನ ನಾವೆರ್ದ ಮಲ್ಲೆರ್ಲಿನ ದಾಖಲೆ ಉಂಡು. ಅನಂತರ ಬತ್ತನಗಲಿ ಕೊಳಕೀರ್ವತ್ತೂರು ಸುಬ್ಬಯ್ಯ ಕೋಟ್ಯಾನ್ರಿ, ಅನಂತರ ಬತ್ತನಗಲಿ ಕಾಡಬೆಟ್ಟು ನಾರಾಯಣ ರಾಯ್ಕಲ್ನಗಲಿ, ಅನಂತರ ಬತ್ತನಗಲಿ ಪರ್ವಾಶ ಆನಂದರಾಯರ್ನಗಲಿ, ಅನಂತರ ಬತ್ತನಗಲಿ ಕೊಂಬರಬೈಲ ಅಮ್ಮು ಪೂಜಾರ್ನಗಲಿ, ನಿಂಜೂರು ಪೊಡ್ಮನೆ ಅವಾಯ್ ಆದ್ಯ ಶೆಟ್ರನ್ನ ನಾವಿರ್ದ ಮಲ್ಲೆರ್ಲು ಕರೆಕ್ಟ್ ತತ್ತೊಂದಿಲ್ಲ. ಗಿಡಪುನ ದಿನೇಶನ ಕಕ್ಕೆ ಬದವು ದಿನೇಶ್ ಆ ಎರ್ಲಿನ ಗಿಡಪುನ ಜವಣೆ. ಕಂಬಳಕೂಟ ಹಲವು ಜನಕ್ಕೆ ಗೌರವ ಕೊಡ್ತನು, ಕಂಬಳಕೂಟಕ್ಕೆ ಹಲವು ಜನ ಗೌರವ ಕಾಣತ್ ಕರ್ತಾರೆ, ಕಂಬಳ ಕಟ್ಟೋದು ಹಲವು ಜನ ನಾಯಕತ್ವದ ಗುಣವನ್ನು ಬೆಳಪದರೆ, ಹಲವು ಜನ M L A M P ಆಗ್ತಾರೆ. ಮಾತ ಕಂಬಳದ ಜನಕ್ಕೆ ಮಿಕ್ಕಿತನ ಪ್ರೀತಿ, ಕಂಬಳ ಸಂಘಟನೆ ಮಲ್ಪುಡುವಂಚಿನ ಸ್ಫೂರ್ತಿ, ಕಂಬಳ ನಿರಂತರ ಉಪ್ಪುಡುವಂಚಿನ ಭಾವನೆ, ಪಾಲ್ಪಡುವನ ಎರ್ಲಿನ ಯಶಮರಣಗಳನ್ನ ಸಾಕಾರ, ಆ ಪೊರ್ಲುಡು ಸಾಂಕಿನ ಎರ್ಲಿನ ಜೊತೆ ಆ ಕರಿಕೆ ಜತ್ತದೆ ಆ ಎರ್ಲಿನ ಸ್ಪರ್ಧೆ ತೂಬನ ಖುಷಿ ಪಡೆಯಿನಗಳ ನಮ್ಮನ ಕಂಬಳಾಭಿಮಾನಿ ಪ್ರೇಕ್ಷಕರನಗಲೇ. ಓಲೆ ಇತ್ತಿಂದಲ್ಲ ಕಂಬಳ ತಗೋಡು, ಉಲ್ಪನಿ ಇತ್ತಂದಲ್ಲ ಕಂಬಳದ ನೆನಪು ಓಡು. ಶನಿವಾರ ಆದಿತ್ಯವಾರ ಬರ್ನಾಗ ನಮ್ಮ ಹೂ ಉದ್ಯೋಗ ಇಪ್ಪುವನ್ನ ಆ ಉದ್ಯೋಗದ ನಿಮಿತ್ತ ಉಲ್ಪನಿ ಇತ್ತಂದಲ್ಲ ಮೊಬೈಲ್ ಕಂಬಳ ತಗೊಂಡಿಲ್ಲ. 14ನೇ ವರ್ಷದ ತಿರುವೆಲ್ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಗು ಶ್ರೀನಿವಾಸ್ ಅಡಿ ಮಾತ ಇರಲಿ ನಗಿಲ್ನ ಒಂಜಿ ಸ್ಫೂರ್ತಿಯುತ ಸಹಕಾರಕ್ಕೇನೊಂದು ಕಂಬಳ ಸಮಿತಿ ಅಧ್ಯಕ್ಷ ನವೀನ್ ಚಂದ್ರ ಆಳ್ವೆರ್ನ ತೀರ್ಮಾನದ ಲೆಕ್ಕ ಇನಿ ಒವೇ ಇರ್ತ ಸ್ಪರ್ಧೆ ಬರ್ನಗ 0 1 0 2 2 ಇತ್ತಂಡ ಅವು ಸಮಾನ ಅನ್ಪಂಚಿನ ತೀರ್ಮಾನ ಮಂತೀರಿ. 0 3 ಬತ್ತನ ಮಾತ್ರ ರಿಸಲ್ಟ್ ಬರ್ಪುಡು. ಅಂಚಿನ ಸಂದರ್ಭ ಬತ್ತಿ ಕೂಡ್ಲೆಗೆ ಆ ನೇರವಾದ ಅಧ್ಯಕ್ಷರಿ ಬತ್ತದ ಏನು ತೂರ್ದು ಆ ತೀರ್ಮಾನ ಕೊರ್ಪೇರು. 0.01 0.02 ಬತ್ತಂಡ ಅವು ಸಮ ಸಮಾನ ಪೊನ್ನೈನ ತೀರ್ಮಾನನೇ ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರಂಚಿನ ಸಮಿತಿಯ ಮಾತಿರ್ಮಲ್ತನಂಚಿನ ತೀರ್ಮಾನದ ಮುಖಾಂತರ ನಿಗಳಿಗೆ ಮಾಂತರಿಗಳ ನಿನ್ನ ಸೂಚನೆ ಕೊರುಂದುಲಣ್ಣ. 0.03 ಮಿತ್ ಅವು ರಿಸಲ್ಟ್ ಪನ್ನ ಇನ್ನು ಕಂಬಳ ಸಮಿತಿ ಅಂಚನೆ ಮಾತಿರ್ನ ಒಮ್ಮತದ ತೀರ್ಮಾನ ನಿಗ್ಲು ಮಾತಿರ್ಲ ನಿನ್ನ ಸ್ಫೂರ್ತಿಯುತ ಸಹಕಾರ ನಿಗ್ಲ ಕೇಳುವ. ಇನ್ನಿತ ಕೂಟಗು Srinivas assistant director N R M N Chikkaballapur ಮೇರು ಬೈದರು ಮೇರೇನು ಪ್ರೀತಿಪೂರ್ವಕ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂತಂದಲ್ಲೇ ಅಂಜನೆ ಚಿಕ್ಕಬಳ್ಳಾಪುರದರಿಗೆ ತುಳು ಬರ್ಪುಂಡ ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಗಳನ್ನು ನಮ್ಮ ಜೋಡು ಕರೆ ಕಮಲ ಪರವಾಗಿ ಮಾಡ್ತಾ ಇದ್ದೇವೆ. ಅಂಚನೆ ಇನ್ನಿತ ಕೂಟಡುಲ್ಲೇರು ಕಾವೂರು ಸಂಘದ ಕೋಶಾಧಿಕಾರಿಯನ್ನ ರಿಯಾನ್ ಶೆಟ್ರನ ನಾವರ್ದ ಮಲ್ಯರ್ಲು ಮೊಗರುಗುತ್ತು ಲಕ್ಷ್ಮೀನಾರಾಯಣ ಶೆಟ್ರು ಶೆಟ್ರನ ಇಡಪ್ಪನಾರೆ ಮೇರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲ. ಅಂಚನೆ ಯುವ ಉದ್ಯಮಿ ಸಾಯಿ ಲಾಜಿಸ್ಟಿಕ್ದ ಮುಖ್ಯಸ್ಥರು ನಮ್ಮ ಪ್ರೀತಿದ ಸತ್ಯವನ್ನಾಳುವ ಮೂಡು ಶೆಡ್ಡೆ ಗುಡ್ಡೆ ಮನೆ ಮೇರ್ಲ ಬೈದರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದುಲ್ಲ. ಅಂಚನೆ ಧನುಷ್ ರೈ ಮೇರ್ಲಲ್ಲರು ಮೇರೆನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲ. ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಆಳ್ವರ್ನ ನಾಯರ ಮಲ್ಲೇರ್ಲು. ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ. ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ. ಪತ್ಲೆ ಪತ್ತಲೆ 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 ಅಣ್ಣ ಪತ್ಲೆ. ಅಲ್ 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 ಅಣ್ಣ ಅವ್ರ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರಡು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ನಮಿತಾ ಕೃಷ್ಣ ಪುಷಾರಿನ ನಾಯರದ ಮಲ್ಲೇರ್ಲು. ಹಳೆಯಂಗಡಿ ಕೊಪ್ಪಳ ಸಮಿತಾ ಕೃಷ್ಣ ಪುಷಾರಿನ. ಹಳೆಯಂಗಡಿ ಕೊಪ್ಪಳ ಸಮಿತಾ ಕೃಷ್ಣ ಪುಷಾರಿನ ನಾಬಿರದ ಮಲ್ಲೇರ್ಲು. ಬಲೆ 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 ಅಡ ಕಡೆ ತರ ಮೂಜಿ ನಿಮಿಷ ಪುನಣ ಕಡೆತ ಮೂಜಿ ನಿಮಿಷದಲ್ಲೇ ಮಂಜೆಟಿ ಬತ್ತ ಉಂಡಿಗ್ಲು ನಾವಿರ್ದ ಮಲ್ಲೇರ್ನಗ್ಲಿ ಕಡೆತ ಮೂಜಿ ನಿಮಿಷದಲ್ಲೇ ಮಂಜೆಟಿ ಬರುಣಿಗ್ಲು. ಬಲೆ ಬೆಳುವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರನ. ಬಲೆ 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 ನಿಂಜೂರು ಪಡಮನೆ ಅಮಾಯ್ ಆದ್ಯ ಶೆಟ್ಟನ ನಾಯರದ ಮಲ್ಲೇರ್ಲು. ಇರು ನಿಂಜೂರು ಪಡಮನೆ ನಿಂಜೂರು ಪಡಮನೆ ಅಮಾಯ್ ಆದ್ಯ ಶೆಟ್ಟನ. Hello hello ಓ hello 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 ಬಲೆ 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 ಹಲೋ ಓ ಬೆಳುವಾಯಿ ಟೆಸ್ಟಿಂಗ್ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ನಾವರದ ಮಲ್ಲೇರ್ಲು ಕರೆಕ್ಟ್ ಎತ್ತೊಂದಲ್ಲ. ಇರ್ಲನ್ ಗಿಡ್ಪನರೆ ಭಟ್ಕಳ ಶಂಕರ ಬೈಂದೂರು ಶಂಕರ್ ಅಂಜನಿ ಮಾಂಟ್ರಾಡಿ ಶ್ರೀಕಾಂತ್ ಆ ಇರ್ಲಿನ ಗಿಡಪ್ರಂಚಿನ ಜವಣೇರು ಕಂಬಳ ಕೂಟಡ್ಲ ನಾಬಿರ್ದ ಇರ್ಲುಲ್ಲ ಭಾರಿ ಬಹುಮಾನ ಪಡೆಯೊಂದಿತ್ತ. ಕಕ್ಕೆಪದವು ಪುಣ್ಕೆದಡಿ ಅಣ್ಣು ಭಂಡಾರೇನ ಕಕ್ಕೆಪದವು ಡಿಕಾಯ ಪುಷಾರೇನ ಪೆರಿಂಜ ಸುಧಾಕರ್ ಕೂಕರ ಪುಷಾರೇನ ಮುಗುಲ್ ಮಾತ ಆ 70-80 ದಶಕನೇ ಆಭರಣ ವಿಭಾಗದ ಬಹುಮಾನ ಪಡೆಯುವ ಸಮರ್ಪಣೆ. 80-90 ದಶಕದ ಬರ್ನಾಗ ಪೆರ್ವಾಚ ಆನಂದರಾಯರ್ನ ಕೊಂಬರಬೈಲ ಅಮ್ಮ ಪೂಜಾರಿನ ಕಕ್ಕೆಪದ ಪುಣ್ಕೆದಡಿ ಅಣ್ಣು ಭಂಡಾರಿನ ಹೊಸಮಾರು ಪಾದಮನೆ ಬಾಬು ಹೆಗ್ಡೆರ್ನ ಮುಡಾರ್ ಸಾಂತಾಜೆ ರತ್ನವರ್ಮ ಜೈನರ್ನ ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡ್ರನ ಆಂದ್ಯ ದಿನ ವೆಂಕಪ್ಪ ಗೌಡ್ರನ ಪುದರಡು ಬಹುಮಾನ ಪಡೆಯೊಂದಿತ್ತ. ಅಂಚನೆ ಮಾವಂತೂರು ದ್ಯಾವಪ್ಪ ಸಟ್ರನ್ನ ಇರಲಿಲ್ಲ 80-90 ದಶಕದ ನಾಬರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆದಿದ್ದಾರೆ. ವಿಚಾರ ಬಂದರೆ ಶಂಭು ಶೆಟ್ಟರ್ನೆರ್ಲು 1 ವರ್ಷ ಬಹುಮಾನ ಪಡೆದಿತ್ತ. ಕಂಬಳದ ಕೂಟಡ್ಲ ನಾವಿರ್ದ ಇರಲಿಲ್ಲ ಬರ್ಯಾತಿ ಜನ ಯಜಮಾನರಲ್ಲಿ ಖುಷಿ ಇರ್ಲಿನ ಕಟ್ಟದ ಗಿಡ ಹೊಂದಿದ್ದಾರೆ. ಬೋರದ ಗುತ್ತು ಸತೀಶ್ ಶೆಟ್ಟರನ ಒಂದನೇ ನಂಬರ್ದ ನಾಬರದ ಮಲ್ಲಿರ್ಲು. ಬೋರದ ಗುತ್ತು ಸತೀಶ್ ಶೆಟ್ಟರನ 2ನೇ ನಂಬರ್ದ ನಾಬರದ ಮಲ್ಲಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಬೋರದ ಗುತ್ತು ಸತೀಶ್ ಶೆಟ್ಟರನ ಎ, ಬೋರದ ಗುತ್ತು ಸತೀಶ್ ಶೆಟ್ಟರನ ಬಿ ಇರ್ಲು. ಮೊಗರ್ ಗುತ್ತು ರಿಷಿ ರಿಯಾನ್ ಶೆಟ್ಟರನ ಮಲ್ಲಿರ್ಲು. ಮೊಗರ್ ಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್. ಬೋರದ ಗುತ್ತು ಸತೀಶ್ ಶೆಟ್ಟರನ ಎ, ಬೋರದ ಗುತ್ತು ಸತೀಶ್ ಶೆಟ್ಟರನ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಸರಿ ಸರಿ ಸುಮಾರು ಈ 13 ವರ್ಷದ ಕಂಬಳಡೆ ಅತ್ಯಂತ ಹೆಚ್ಚು ಸಲ ಬಹುಮಾನ ಪಡೆಯನಾಗಲಿ ಸತತವಾದ ಬಹುಮಾನ ಪಡೆಯಿನ 2 ವರ್ಷ ಇತ್ತ. ಅನಂತರಲ್ಲ ಬೋಳದ ಗೊತ್ತಾಗಲಿಗೆ ಈ ಕಂಬಳಡೆ ಬಾರಿ ಬಹುಮಾನ ಪಡೆತನ ಇರುತ್ತೆ ಸುಮಾರಾಗಲಿ. ಸತತ 6 ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಿನ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನ ಇರುತ್ತೆ ಸುಮಾರ್ರೆ. ನಿರಂತರ ಒಂದು 15 ವರ್ಷದಕ್ಕ ಕಂಬಳ ಕೂಟೋಡು ಪಾಲ್ ಪಡೆಯ ಒಂದು ನಾಬರ್ದಲ್ಲಿ ವಿಭಾಗಗಳ ಬಲ ನಾಬರ್ದ ಮಲ್ಲ ವಿಭಾಗಗಳ ಎ ಬಿ ಎರ್ಲಿನೊಟ್ಟಿಗೆ ಬಹುಮಾನ ಪಡೆಯಿನಾಗಲಿ. ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ, ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ಕೆ ಜತ್ತೊಂದಲ್ಲ. ಮರೋಡಿ ಶ್ರೀಧರ್, ಬೈಂದೂರು ವಿಶ್ವನಾಥ ದೇವಾಡಿಗರು, ಅಂಜನಿ ಉಂಟಿಕಟ್ಟೆ ರಿತೇಶರ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಕಾಂತಾವರ ಬಾರಡಿ ಬಿಡು ನ್ಯಾಲ್ ಜಯೇಶ್ ಬಲ್ಲಾಲ್ರನ್ನ ನಾವರದ ಮಲ್ಲರು. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಲ್ರನ್ನ ನಾವಿರ್ದ ಮಲ್ಲರ್ಲು ಕರೆಕ್ಟ್ ತಂದಿಲ್ಲ. ಇನ್ನು 32 ವರ್ಷ ಇನ್ನು ಕಂಬಳದ ಸಂಘಟಕರು ನಿರಂತರ 52ನೇ ಇಸ್ವಿದ ಬುಕ್ಕಲ್ಲ ಇಲ್ಲಲ್ಲಿ ಇರ್ಲಿನ ಕಟ್ಟದನ ಇರುತ್ತೆ ಯಜಮಾನ್ರ. ಮುತ್ತಜ್ಜನ ಕಾಲೊಡೆದಿತ್ತನ ಇರು ಇನಿ ನಿಹಾಲ್ ಜಯೇಶ್ ಬಲ್ಲಾಲ್ ಮುಟ್ಟಲ್ಲ ಒಂಜಿ ಕಂಬಳದ ಉಮೇದ್ ಇತ್ತನಾಗಲಿ. ಕಂಬಳದ ಕೂಟ ಬಂಡಂಚ ಒಂಜಿ ತಲೆಮಾರು ಇಪ್ಪು ಮರಿಮೊಮ್ಮಗ ಇಪ್ಪು ಇಲ್ಲದ ಎಲ್ಲಿ ಜೋಕುಲಿಗಲ ಆ ಕಂಬಳದ ಮಿತಿ ಇತ್ತಿನ ಪ್ರೀತಿ ಅಂಶ ಉಂಟು. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಲ್ರನ್ನ ನಾವಿರ್ದ ಮಲ್ಲರು ಕರೆಕ್ಟ್ ತಂದಿಲ್ಲ. ಚರಣ್ ಎಲ್ಲನ ಗಿಡಪ್ಪನಂಚಿನ ಜವಣೆ ಚರಣ್ ಮುರಣಂಜಿ ಬಹುಮಾನಲ್ಲ ಪಡುತ್ತೆ. ಅಂಚಿನ ಚರಣ್ ಈ ವರ್ಷ ಹೊಸತಾದ ಗಿಡಪ್ಪನಂಚಿನ ಚರಣ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಜವಣೆ. ಬಲೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ. ಬಲೆ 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 ಆನ್ ಸಮಯ ಮುಗಿಯೊಂದು ಬರ್ತನೆ. ಬಲೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವಿರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲ. ಕರಿನ ವರ್ಷ ಮುಟ್ಟಲ್ಲ ಮಾರಪ್ಪ ಭಂಡಾರು ನಮ್ಮನ್ನ ಕಂಬಳಾಡು ಮತ್ತು ಪಾಲ್ ಪಡೆ ಹೊಂದಿದ್ದಾರೆ. ಸರಿ ಸುಮಾರು 85 ವರ್ಷ ಪ್ರಾಯ ಮುಟ್ಟಲ್ಲ ಕಂಬಳ ಕೂಟೋಡು ಭಾಗವಹಿಸ ಹೊಂದಿತ್ತನ ದಿನಕ್ಕೆ ನಮ್ಮ ನೆನಪು ಮಾಡ್ತಾನೋಡು. ಅರ್ನ ಅಗಲಿಕೆ ನಮಕ್ ಮಾತರಿಗೆಲ್ಲ ಬೇಜಾರುಂಡು. ವಯೋಸಹಜ ಸಾವುಂದಾಂಡಲ ಕಂಬಳದ ಒಬ್ಬ ಕೂಟದ ಅಭಿಮಾನಿ ನಮ್ಮ ಕಳೆವನ್ನಂಚಿನ ಬೇಜಾರುಂಡು. ಅರೇನ ಸ್ಮರಣೆ ಮಲ್ತೊಂದು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಗರದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಪಟ್ಟೆ ಗುರುಚರಣಲ ಉಜಿರೆ ಸ್ಪಂದನ್ ಆ ಎರ್ಲಿನ ಗಿಡಪುರಂಚಿನ ಓಟಗಾರನಾಗಲಿ. ಎರಮಾಳು ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲರ್ಲು. ಎರಮಾಳು ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕ ಶೆಟ್ಟರ್ 2ನೇ ನಂಬರ್ದ ನಾವರದ ಮಲ್ಲರ್ಲು. ಎರಮಾಳು ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ ಎ, ಎರಮಾಳು ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಈ ವರ್ಷ ಪುಸ್ತಕದ ಎರಮಾಳು ಒಂಜಿ ಕಂಬಳ ಒಂದುಂಡು. ಆ ಕಂಬಳದ ಒಬ್ಬ ಜವಾಬ್ದಾರಿಯುತ ಪದಾಧಿಕಾರಿ ಆದಿತ್ತದು. ಕಂಬಳ ಕೂಟೋಡು 4 ವರ್ಷದ ನಿರಂತರ ಪಾಲ್ ಪಡೆಯುವ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದ ಬಹುಮಾನ ಪಡಿತೇವೆ, ನಾವಿರ್ದ ಮಲ್ಲ ವಿಭಾಗಲ್ಲ ಒಂಜಿ ಬಹುಮಾನ ಪಡೆಯುತ್ತೇವೆ. ಇಂಥ ದಿನ ನಾವಿರ್ದ ಮಲ್ಲ ವಿಭಾಗದ Correct ಜತ್ತೊಂದುಲ್ಲೇರು. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಎ, ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಬಿ ಎರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರನ ನಾಯದ ಮಲ್ಲೇರ್ಲು. ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ರನ. ಆ ಎರ್ಲೇನ ಗಿಡಪ್ಪನಾಗಲಿ ನಕ್ರೆ ಪವನ್ ಮಡಿವಾಳೆ, ಅಂಚನೆ ಸಿದ್ದಕಟ್ಟೆ ಗುರುಪ್ರಸಾದ್, ಪಡುಸಾಂತೂರು ಪೃಥ್ವಿರಾಜ್, ಅಂಚನೆ ಭರತ್ ನಾಯಕ್. 4 ಜನ ಜವಣರುಳ್ಳಿರೆ. ವಾ ಪೊರ್ತುಗಿ ಎರಡು ಗಿಡಪೋಡು, ವಾ ಪೊರ್ತುಡು ಉಲಾಯ್ದೇರು ಗಿಡೋಡು, ವಾ ಪೊರ್ತುಡು ಮತ್ತದೇರು ಗಿಡವಡೊಂದು ಉರಿಯರಿ ಒಂಜಿ ವಿಭಾಗರು ಗಿಡಪ್ಪನಾಗಲಿ ಹುಷಾರ್ದಾಗಲಿ ಉಳ್ಳೇರು. ಒಂಜಿ ಬಹುಮಾನ ಅವ್ರಿ ಪಡೈ ಬೊಕ್ಕ ಆ ಎರ್ಲಿನ ಗಿಡಪ್ಪರ ಧೈರ್ಯಡಾಗ ಕೊರುನಂಚಿನ ಉಮೇದಿಪ್ಪುಡು. ಪಡಾಲ್ ಸುಕುಮಾರ್ ಶೆಟ್ರನ, ಪಡಾಲ್ ಸುಕುಮಾರ್ ಶೆಟ್ರನ ಶರತ್ತ ಶರತ್ ನಾಯ್ಕ್, ಒಂದಾರ್ತಿ ಮುದ್ದು ಮನೆ ಶರತ್ ನಾಯ್ಕ ಆ ಎರ್ಲಿನ ಗಿಡಪ್ಪನಂಚಿನ ಜವಣೆ. ನಾರ್ಬೇಕು ನಾರ್ಬೇಕಲ್ಲಿ ಜತ್ತಿರ್ಲಿ ದಡ ಬರಜ್ಜಿ ಗಿಡ ಒಂದು ಪೋಯಿನಾಗ ಚಾನ್ಸ್ ಇಲ್ಲ ಗೇಟ್ ದಡ ಇರ್ಲಿ ಬತ್ತಂದು ಬರೋಡು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂದೇ ನಂಬರ್ ದೇರ್ಲು. ಬೋಳದ ಗೊತ್ತು ಎ. ಎರೆ ಬೋಳದ ಗೊತ್ತು ಎ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂದಿನ ನಂಬರ್ ದೇರ್ಲು. ಬೋಳದ ಗುತ್ತು ಎ. ಅಣ್ಣ ಬೆಂಕಿದ ಎಲೆಕ್ಟ್ರಿಷಿಯನ್ ಅವರು ಓರಿ ಬಲಿ. ಆಮೇಲೆ ಕಡೆ ತಂಜಿ 4 ನಿಮಿಷ ಮಾತ್ರ ಮಂಜೆಡ್ದಡಿ ಬತ್ತಂಟ ಬೊಕ್ಕ ನಿಗ್ಲಿಗೆ ನೇರವಾದ ಇಡಿ ಬರೋಡು ನಿಜಿ ಸೀದಾ ಗೇಟ್ ಪೋದು ಎರ್ಲಿಂಗ್ ಗಿಡ ಬರೋ. ಮುಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರನ ಒಂದನೇ ನಂಬರ್ದ ನಾವರದ ಮಲ್ಲೆರ್ಲು. ಮುಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರನ 2ನೇ ನಂಬರ್ದ ನಾವರದ ಮಲ್ಲೆರ್ಲು ಕರೆಗೆ ಜಾತೋನಲ್ಲ. ಕರಿನ ವರ್ಷ ನಾವರದ ಮಲ್ಲ ವಿಭಾಗಡೆ ಎರ್ಲಿನ ಕಟ್ಟ ಒಂದಿತ್ತು ಬಹುಮಾನ ಪಡೆಯನ್ಯಾರೆ. ಸರಿ ಸುಮಾರು ಎಲ್ಲಿಯ ಪ್ರಾಯಡೆ ಕಂಬಳ ಕೂಟೋಡು ಭಾಗವಹಿಸೊಂದಿತ್ತನಾರು ಶರಣ್ ಪೂಜಾರನ ಪಪ್ಪ. ಉಮೇದನ್ ಪಂಡಂಚ ಒಂಜತ್ತು ಒಂಜಿ ದಿನ ನಮ್ಮ ಎರ್ಲಿನ ಯಜಮಾನರವಡು, ಒಂದೆತ್ತನ ಒಂಜಿ ದಿನ ನಮಗೆ ಎಂದು ಅಂದ್ ವರ್ಣಂಚ ಉಮೇದ ಎರ್ಲಿನ ಕಟ್ಟನಾಗ್ಲಿಲ್ಲೇರೆ. ಮುಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರನ ಎ, ಮುಡಾರ್ಕೊಂಡಿ ಬಿಟ್ಟು ಶರಣ್ ಪೂಜಾರನ ಬಿ ಎರ್ಲು ಕರೆಕ್ ಎತ್ತೊಂದಿಲ್ಲ. ಅರ್ಲೆ ಎರ್ಲಿನ ಗಿಡಪ್ಪನಾರೆ ಆದಿ ಉಡುಪಿ ಕೊಡಂಕೂರು ಉಂತಲೆ, ಉಂತಲೆ, ಅಡಿಗೆ ಉಂತಲೆ. ಘರ್ಷಣ ರಾಯ್ ಘರ್ಷಣ, ಘರ್ಷಣ ದರ್ಶನ ಘರ್ಷಣ ಸರಿ ರಾಯ್ ಘರ್ಷಣ ಅದ ರಾಯ್ ಘರ್ಷನ್ಲ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ ವಿಜಾರಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಯರ್ದ ಮಲ್ಲ 2ನೇ ನಂಬರ್ ದೇರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದೇರ್ಲು. ಬೋಳದ ಗುತ್ತು ಬಿ. ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲರು. ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದ ಮಲ್ಲರ್ಲು. ಕರಿನ ಕಂಬಳದ ಒಂಜನೇ ಎರಡನೇ ಬಹುಮಾನದ ತೀರ್ಪಡೆಯಿನರ್ಲು. ಈ ವರ್ಷದ ಇಡಮುಟ್ಟದ ಕಂಬಳದ ಅತ್ಯಂತ ಹೆಚ್ಚು ಒಂಜನೇ ಬಹುಮಾನದ ತೀರ್ಪಡೆಯಿನರ್ತ ಶಮಾನ. ಆಗೋಚೆ ಪುತ್ತೂರದ ಕಂಬಳಡ್ಲ ಎ ಬಿ ಬಹುಮಾನ ಪಡೆಯಿನಾಗಲೇ. ಇರಿತ ದಿನಲ್ಲ ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಎ, ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಬಿ ಇರ್ಲು ಕರೆಕ್ಟ್ ದತ್ತನಲ್ಲ. ಬೈಂದೂರು ವಿವೇಕ್ ಪೂಜಾರ್, ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ, ಅಂಚನೆ ಅಜಿಲ ಮೊಗರು ಸೇವುದ ಕೋಡಿ ಗಣೇಶರ್ ಆ ಇರ್ಲೇನೆ ಗಿಡಪ್ಪನ ಅಂಚಿನ ಓಟಗಾರನಾಗಲು. ಬೆಳ್ಳಾವರ ಕುಂಟುಪಣಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ರೇನ ಎ ಬಿ ಉಂಡ ಎ ಬಿ. ಎಲ್ಲಾರೆ ಕುಂಟುಪುಣಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ರನ ಒಂಜನೇ ನಂಬರ್ದ ಎಲ್ಲ ಬೆಳ್ಳಾರೆ ಕುಂಟುಪುಣಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ರನ ಎರಡನೇ ನಂಬರ್ದರ್ಲು. ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳನ ಅನಾರ್ಧ ಮಲ್ಲೇರ್ಲು. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ. ಬಡುನು ಕೈಗೆ ದೆತ್ತೊನರನಿ ಕಾಲ 10 ಸೆಕೆಂಡ್ ಮಾತುದೇರಿ ಗಿಡನಕ ಬಡು ಕೈಟ್ ಕರೆಕ್ಟ್ ಇಪ್ಪೋಡು. ಲಕ್ಕನಗೆ ಬೋಡಂಡ ರೆಡ್ಡ ಮೂಜಿ ಪೆಟ್ಟು ಹಾಕಿದ ನಾಯರ್ ದಿಯೋಕ ಮಂಜುಟಿಗೆ ಬಿಡತ್ತನಾಗ ಒಂಜಿ ಪೆಟ್ಟು ಹಾಕಂಡ ನಾವು ಗಿಡಪನ ಕ್ರಮ ಬೇಗ ನಾಯರ್ ಕೈ ಪಗತ್ತ ತೂಲೆ ಮಂಜುಟ್ಟಿಗೆ ಬತ್ನಾಗ ಒಂಜಿ ಪೆಟ್ಟು ಹಾಕಿ ತೂಲೆ ಅಪ್ಪ ನಿಗಿಲ್ ಟೈಮಿಂಗ್ ಸರಿ ಗೊತ್ತಾಪ ನಿಗಿಲ್ ನೇರು ಏತು ಪಾರ್ನ ಮಾತುದರಿ ಗಿಡ ನೀತ ಕ್ರಮನೇ ಅಂಚ ಒಂಜಿ ಪೆಟ್ಟಲ ಹಾಕರ ತಿಕ್ಕುಜಿ ಆ ನಾಯರ್ ಬಲುಟು ಬತ್ತಂದ ಇರ್ಲು ಬೇಗುಡು ಬಲ್ಪುವ ಕೈಟ್ ಪತ್ತೊಂದು ಗುಯದ ದಂಡೆಡ್ ನಡತೊಂದು ಪೋಯ್ ಲೆಕ್ಕ ಒಂಜಿ ವೇಳೆ ಕೈ ಪುಂಡ ಒರಿ ಗುವೇಳೆ ಪುಳಿಂಕ ಬರುವೆ ಅಂಚ ಬಲ್ಲ ತಪ್ಪುಂಡು ಆ ಬಲೋಟಿ ಪೋಡು ಅಂಚ ಗಿಡಂಡ ನಾವೆರಡು ಮೆಡ್ಲ ಕರಾಪುಂಡು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಮಲ್ಲೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನಾಮರದ ಮಲ್ಲೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ. ಹಲೋ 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 ಬೋದಾನೆ ಆತ್ ಬೆಲ್ಲ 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 ಪತ್ ಪತ್. ಹಲೋ ನಾಯರ್ ಪತ್ ನಾಯರ್ ಬಿಟ್ಟು. ಸರಿ ಸುಮಾರು ಬಲೆ ಬೆಳ್ಳಾರ ಕುಂಟುಪಣಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವೆರದ ಮಲ್ಲೇರ್ಲು. ಬೆಳ್ಳಾರ ಕುಂಟುಪಣಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾವೆರದ ಮಲ್ಲೇರ್ಲು. ಕರೆಕ್ಟ್ ಗೊತ್ತೊಂದಿಲ್ಲ. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನಾರದ ಮಲ್ಲ ಒಂಜನೇ ನಂಬರ್ದರ್ಲು. ನಾಸಿರಪ್ಪ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದರ್ಲು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ. ಮಣಿಯಲ್ಲ ಎ ಬಿಯಾ ಒಂಜೇನ ಬೆಲೆ ಮಣಿಹಳ್ಳ ಎಂ ಕೊರಗಪ್ಪೆರ್ನ ನಾವೆರ್ದ ಮಲ್ಲೆರ್ಲು. ಮಣಿಹಳ್ಳ ಎಂ ಕೊರಗಪ್ಪೆರ್ನ ನಾವೆರ್ದ ಮಲ್ಲೇರ್ಲು ಕರೆಗೆ ಜತ್ತೊಂದಿಲ್ಲ ಮಣಿಹಳ್ಳಡ್ಲ ಒಂಜಿ ಸುದೆಟ್ಟು ರಡ್ಡು ವರ್ಷ ಕಂಬಳ ಆತಂಡೆ. ಸರಿ ಸುಮಾರು 84 85ನೇ ಇಸ್ವಿದ ಪುರ್ತುಡು ಮಣಿಹಳ್ಳಡು ಸುದೆಟ್ಟು ಪೊಯ್ಯದ ಕರಿಟ ಕಂಬಳಾತನ ನೆನಪುಂಡು. ಬಿ ಎಸ್ ಬ್ಯಾಂಡ್ದ ಭೂಷಣನ ತಂಡ ಆ ಇರ್ಲಿನ ಎದುರು ಫೈನಲ್ದ ಕರೆಕ್ ಜಪ್ಪುನ ಪುರ್ತುಡು ಬ್ಯಾಂಡ್ ಉರ್ತೊಂದು ಕರೆಟ್ಟೇನಿ ಪೂತನಂಚಿನ ನೆನಪುಂಡು. ಮಣಿಹಳ್ಳ ಎಂ ಕೊರಗಪ್ಪೆರ್ನ ನಾವೆರ್ದ ಎಲ್ಲಿ ವಿಭಾಗಗಳ ಇತ್ತದ ಬಹುಮಾನ ಪಡೆಯೊಂದಿತ್ತನಂತೆ ಇರುತ್ತೆ ಶಮನ್ರು ನಾವೆರ್ದ ಮಲ್ಲ ವಿಭಾಗದ ಇರ್ಲು ಕರೆಕ್ ಜತ್ತೊಂದಿಲ್ಲ. ಬಂಟ್ವಾಳ ಮಣಿಹಳ್ಳ ಎಂ ಕೊರಗಪ್ಪೆರ್ನ ಗಿಡಪುನೇರಣ್ಣ. ಕೋರಿಂಜೆ ಅರುಣ್. ವೇಣೂರು ಗುಂಡಾಜ ಗುಂಡೂರಿ ವಾಮಾಜ ಕಲ್ಯಾಣಿ ರಮೇಶ್ ಪೂಜಾರನ್ನ ನಾವೆರ್ದ ಮಲ್ಲೆರ್ಲು. ಮುಟ್ಲುಪಾಡಿ ತೇಜಸ್ ಎರ್ಮಂಡ ಮುಟ್ಲುಪಾಡಿಯಾ ಅಜಕಾರ ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನಾಯರ್ದ ಮಲರಡ್ಡೆ ನಂಬರ್ ದೇರ್ಲು ಬ್ಯಾಂಡ್ ಬೊಡ್ಚಾಗೆ. ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಬಿ ಬ್ಯಾಂಡ್ದಾಗ ಲಡೆ ಬೋರ್ಡ್ ಅನ್ಲಿ ತಮ್ಮಲೆ ನಾನು 3 ಗಂಟೆ ಬತ್ತೆರಟ ಅಣ್ಣಾಗಿ ಜಪ್ಪುನ ಬೋಡಾ ಬೊಡ್ಚ ಅಂದು ಮಲ್ಲ ನಾಯರ್ದ ಮಲ್ಲ ಜಪ್ಪುನಾಗ ಬ್ಯಾಂಡ್ ಬ್ಯಾಂಡ್ ಉರ್ತೆರಟೆ ಡೆವಂತ ಬಚ್ಚಿದನಾಗಲಿ ಉದ್ದು ಮೊಗಲು ಬನ್ನ ತಡ ಆನಂದ. ಬಲೆ ಕೊಂಡಾಣ ನಮ್ಮ ಜವಣೇರ್ನ ಕೊಂಡಾಣ ನಮ್ಮ ಜವಣೇರ್ನ ಉಂದ ಟೆಂಪುಡ್ದು ಬತ್ತದ ನೇರು. ಕೊಂಡಾಣ ನಮ್ಮ ಜವಣೇರ್ನ ಏರ್ಲು ಆ ಕೊಡ್ಡಿ ಅಂಜಿ ಎರುನು ನಿಗಲು ತುಯ್ಯಾರ್ಟ ಟೆಂಪುಡು ನಂಗೆ ಬೊಡ್ಚಿಂದ ಕಡಪುಣ್ಣ ಪಗಲ ಪಿರ ಪಾರ್ದು ಬತ್ತದ ನೇರು ಟೆಂಪುಡ್ದು ರುಂಬುದು ಬತ್ತದ ನೇರು. ಇನ್ನಿಲ್ಲ ಕಂಬಳ ಕುಟ್ಟೋಡು ಪಾಲು ಪಡೆಬನಂಜಿನ ಯೋಗ ಉಂಡು ಯೋಗ್ಯತೆ ಇತ್ತದ ಯೋಗ ಕೂಡು ಬತ್ತಂದ ಬದುಕುನಂಚಿನ ಅವಕಾಶ ತಿಕ್ಕೊಂಡು ಬನ್ನೈಕ್ ನಿದರ್ಶನ ಇತ್ತಂದ ಒಂಜಿ ಆ ಕೊಡ್ಡಿ ಏರು ಆ ಬಾರಿ ಪುರ್ಲುದೇರು ಇನ್ನು ಕಂಬಳಡು ಪಾಲ್ ಪಡೆ ಒಂದುಂಡು. ಶರಣ್ ಪೂಜಾರ ನಾರ್ದ ಮಲ್ಲ ಒಂಜಿ ನಂಬರ್ ದೇರ್ಲು. ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ನಾವೆರ್ದ ಮಲ್ಲರು. ಮೂಡುಬಿದ್ರಿ ಮರಿಯಾಡಿ ಅನ್ವರ್ ಆ ಎರ್ಲಿನ ಗಿಡ ಪುನಂಚಿನ ಜಾವಣೆ ಬೆದರದ ಕರೆ ರಿಪೇರಿ ಆಗಿ ಒಂಜಿ 2-3 ಜನ ಜವಣಿಗೆ ಜಾಸ್ತಿ ಪಾರ ಸುರು ಮಂದೆ ಇರ್ಲು ಅರ್ಜೆಂಟ್ ಇಟ್ಕೊಂಡು ತೋರ ಬೀಲ ಪತ್ತೊಡ್ದಂಡ ಬೆದರಡು ಜನ ನಾಡೋಡು ಮೂಜಿ ಜನ ಜವಣಿ ರೆಡಿ ಇರ್ಲೇರು ವಾ ಇರ್ಲಿಲ್ಲ ಹೊರ ಗಿಡತದ ಕೊರನಂಚಿನ ಉಮೇದ್ದಾಗಲೇ. ಪಡಾರ್ ಸುಕುಮಾರ್ ಶೆಟ್ಟನ ನಾರದ ಮಲ್ಲೇರ್ಲು. ಪಡಾರ್ ಸುಕುಮಾರ್ ಶೆಟ್ಟನ ಇರೇ ಪಡಾರ್ ಸುಕುಮಾರ್ ಶೆಟ್ಟನ ನಾರದ ಮಲ್ಲೇರ್ಲು. ಪಡಾರ್ ಸುಕುಮಾರ್ ಶೆಟ್ಟನ ಬಲೆ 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 ಎ ಬಿಯ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರನ್ನ ನಾವರದ ಮಲ್ಲರು ಕರೆಗೆ ಜತ್ತದಲ್ಲ. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರನ್ನ ನಾವಿರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದುಲ್ಲೇರು. ಆ ಎರ್ಲೇನ ಗಿಡಪ್ಪನಂಚಿನ ಜವಣಿ ಕಾವೂರು ಸುದರ್ಶನ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಕ್ಷೇತ್ರನ ನಾಯರ್ದ ಮಲ್ಲರು ಕರೆಕ್ ಜತ್ತೊಂದುಲ್ಲ. ಕಾವೂರು ದೋಟ ಸುದರ್ಶನ ಇರ್ಲಿನ ಗಿಡಪ್ಪನಂಚಿನ ಗೊತ್ತು ನಾಗರಾಜ ಶೆಟ್ಟರ್ ನಾಯರ್ದ ಮಲ್ಲ ಕರ್ನಾಟಕದ ಒಂಜನೇ ಬಹುಮಾನ ತೀರ್ಪಾಡೇನೇರ್ಲು. ಮಾಣಿ ನಾರ್ಯಗುತ್ತು ನಾಗರಾಜ್ ಶೆಟ್ಟರ್ನ ಎ ಮಾಣಿ ನಾರ್ಯಗುತ್ತು ನಾಗರಾಜ್ ಶೆಟ್ಟರ್ನ ಏರ್. ಪಡುವಂಡಂತಿಲ ಕೋರಿಯಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರನ. ಪಡುವಂಡಂತಿಲ ಕೋರಿಯೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲ. ಎರಡನೇ ನಂಬರ್ದ ಕರ್ಣಕಮಲದ ಎರಡನೇ ಭವನದ ತೀರ್ಪಡೆ ನೇರಲು ಮಾಣಿ ಬಿ. ಮಾಣಿ ನಾರ್ಯಗುತ್ತು ನಾಗರಾಜ್ ಶೆಟ್ಟನ ಬಿ. ಕರಿನ ಕಮ್ಮಳದ ಎರಡನೇ ಬಹುಮಾನ ತೀರ್ಪಡೆ ನೇರಲು ಮಾಣಿ ಬಿ. ಬೆಲ್ಲ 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 ಬೆಲ್ಲ. ಬೈಂದೂರು ಮಂಜುನಾಥ್ ಗೌಡ್ರು ಐರ್ಲೆಂಡ್ ಗಿಡಪ್ಪನಂಚಿನ ಓಟಗಾರೆ. ಬಲೆ ಜೈ ತುಳುನಾಡು ಕಕ್ಕೆ ಬದ ಪುಣ್ಕಿದಡಿ. ಬೆಳ್ಳಾರೆ ಕುಂಟುಮಣಿ ಗೊತ್ತು ಎ. ಬೆಳ್ಳಾರೆ ಕುಂಟುಮಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಕ್ಷೇತ್ರದ ನಂಬರ್. ಜೈ ತುಳುನಾಡು ಕಕ್ಕೆಬದ ಪುಣ್ಕೆದಡಿ ರಯಾನ್ಶ್ ಭಂಡಾರ್ಯನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದುಲ್ಲ. ಆ ಇರ್ಲೇನ ಗಿಡಪ್ಪನಾರೆ ಸೂರಾಲ್ ಪ್ರದೀಪ್ ನಾಯ್ಕರ್ಲ ಅಭಿಲಾಷ ಬದರಣ್ಣ ಅವಿನಾಶ್ ವಿಜಯಣ್ಣ ಬಿಳುವಾಯಿ ಮಂಜನ ಕಟ್ಟದ ಬಿಳುವಾಯಿ ಮಂಜನ ಕಟ್ಟೆ ಅವಿನಾಶ್. ಓ ಹಲೋ ಪಲ್ಲೆ ಇಂಚಿನ ಪಾತ್ರನ ಕೇಂದ್ರ ವಿಜಯಣ್ಣ ಸರಿ ಸ್ಪಷ್ಟತೆ ಉಂಡ ಇಡಿಗೆ ಒಂಚೂರು ಸ್ಪಷ್ಟತೆ ಅಜ್ಜಿ ಅದೇ ಬಿರಿಯಾನಿಗಳಿಗೆ ಸ್ಪಷ್ಟತೆ ಗಿಡ ತೆಬಿಕ್ ಹಾಕಲಿಕ್ಕೆ ಒಂಜಿ ಹಾಕುವಾಗ ಅಂಜಿ ತಿರ್ಗೋಡ ಅಂದೆ. ವಾಮಂಜೂರು ತಿರುವೆಲ್ಗುತ್ತು ಸಂಕಪೂಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟಗು ನಮ್ಮ ಈ ಭಾಗದ ಶಾಸಕರಾದ ಎಂ ಕೊರಗಪ್ಪ ಮಂಗೇರನ ರಾಜಕೀಯ ನೇತಾರರಾದ ಎಂ ಕೊರಗಪ್ಪ ಮಂಗೇರನ ಇಚ್ಚಲಂಗೋಡು ದೊಡ್ಡಪಾಡಿ ಮನೆ ತಿರುವೆಲ್ಗುತ್ತು ಕುಟುಂಬದ ಸದಸ್ಯರನ್ನ ಮಾತನ್ನ ಆತ್ಮೀಯರಾದ ಪ್ರೇಮನಾಥ್ ಪೆರ್ಗಡರ್ನ ತಿರುವೆಲ್ಗುತ್ತದ ಒರಿ ಸದಸ್ಯನ ಬಂಡಲ ತಪ್ಪ ಒಂದು ಕೃಷ್ಣ ಜಯಪಾಲ ಮಾರು ಇನ್ನಿತ ಕೂಟೋಡು ಭಾಗವಹಿಸಿದರು. ಆರೇನಿ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಸ್ವಾಗತ ಅಂತಂದೊಲ್ಲೆ. ಕೃಷ್ಣ ಜಯಪಾಲ ಅವರು ಸತತವಾದ ಮೂಲ ಶಾಸಕರಾದ ಪುನಗಲ ತಿರುವೆಲ್ಗುತ್ತದ ಅವಿನಾಭಾವ ಸಂಬಂಧ ಹೊಂದಿ ಒಂದಿನಾರು ಮಾತ್ರ ತಂದೆ ನಮ್ಮ ಮಾತ ಕೂಟಗೊಡ್ಲ ನಮ್ಮೊಟ್ಟಿಗೆ ಭಾಗವಹಿಸಿದು ನಮ್ಮ ಗ್ರಾಮದೇವರನ ವಿಷ್ಣುಮೂರ್ತಿದ ದೇವಸ್ಥಾನದ ಅಧ್ಯಕ್ಷರಾದ್ಲ ಮಲ್ಲ ಜವಾಬ್ದಾರಿ ತೊನ್ನಾರು ಕೃಷ್ಣ ಜೆ ಪಾಲೆಮಾರು ಮೇರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಅಂತಂದೊಲ್ಲೆ. ಅಂಚನೆ ಅನಿಲ್ ಕುಮಾರ್ ಎ ಕೆ ಗ್ರೂಪ್ಸ್ ಮೇರೆನ್ನ ಈ ಕಾರ್ಯಕ್ರಮಕ್ಕೂ ಬಾರಿ ಪ್ರೀತಿಡು ಸ್ವಾಗತ ಅಂತಂದೊಲ್ಲೆ. ಅಂಚನೆ ಸೂರಜ್ ಕಲ್ಯ ಮೇರ್ಲ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿಯಿದ್ದರು. ಆರೆನ್ನ ನಮ್ಮ ಮಾತೆರ್ನಲ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಅಂತಂದೊಲ್ಲೆ. ರಮೇಶ್ ಪೂಜಾರಿ ನೆರ್ಲು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಅಜಾತ ಶತ್ರುಂದೆ ಪನೊಲಿ ನಮ್ಮ ಶಶಿಧರ್ ಹೆಗ್ಡೆ ಮೇರುಲ್ಲೆರು ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದುಲ್ಲೆ. ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಾದ ಸಕ್ರಿಯ ಕೆಲಸ ಮಂತಂದು ಪುನರ್ ಅಶೋಕ್ ಡಿ ಕೆ ಮೇರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. Nelson Mangaluru food and beverages ನೆತ್ತ ನಿರ್ದೇಶಕರೇನ ನೆಲ್ಸನ್ ಉಲ್ಲೆರು ಅವರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲೆ. ಅಂಚನೆ Anil Kumar A K groups Mangaluru ಮೇರ್ಲಾ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿ ಉಲ್ಲೆರು ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಹಲೋ ಗುರುಪುರ ಗೋಳಿದಾಡಿ ಗುತ್ತು ನೆತ್ತ ಯಜಮಾನ್ರು ಗಡಿಕಾರರು ವರ್ಧಮಾನ್ ದುರ್ಗಾಪ್ರಸಾದ್ ಶೆಟ್ರು ನಮ್ಮ ಇನ್ನಿತ ಕಾರ್ಯಕ್ರಮಟ್ಟು ಉಪಸ್ಥಿತಿ ಉಲ್ಲೆರು. ಮಾತ ರೀತಿಯ ಸಲಹೆ ಸೂಚನೆ ಸಹಕಾರ ಕೊರ್ಪಿನಂಚಿನ ವರ್ಧಮಾನ್ ದುರ್ಗಾಪ್ರಸಾದ್ ಶೆಟ್ಟರಿಗೆ ಪ್ರೀತಿಪೂರ್ವಕ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದಲ್ಲೆ. ಅಂಚನೆ ಅಮೃತೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಚಂದ್ರಾಸ್ ರೈಕುಲು ಗಣೇಶ್ ಪ್ರಸಾದ್ ಮೇರುಲ್ಲೆರು ಮೇರನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದಲ್ಲೆ. ಅಂಚನೆ ಸತೀಶ್ ಶೆಟ್ಟಿ ಮೂಡ್ ಕಾರಮುಗರ್ ಗುತ್ತು ಮೇರ್ಲ ಇನ್ನಿತ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತಿ ಆರ್ಎನ್ ಈ ಕಾರ್ಯಕ್ರಮಕ್ಕೂ ಗೌರವಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಬೊಲ್ಲೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನ. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡ ನೋಕ್ರಿ ಬಲ್ಲಿ. ಓ ಒಂದು ನಿಮಿಷ. ಲೆಪ್ಪರುಂಡ 11 ಲೆಪ್ಪರ್ ಇತ್ತು ನನ್ನ ಬಲ್ಲಿ ಚಾನ್ಸ್ ತಗೊಳ್ಳಿರಿ. ಪಂಪ ಪಂಪ ಚಾನ್ಸ್ ಬಿಡ್ಲಿ. ನಾವಿರ್ದ ಎಲ್ಲೇ ವಿಭಾಗದಲ್ಲಿ ಸಾಲು ಲೆಪ್ಪರ್ ಉಂಟು. ಅಣ್ಣ ಚಾನ್ಸ್ ತಗೊಳ್ಳಿ ಉಂತಾಲೆ ಉಂತಾಲೆ ಚಾನ್ಸ್ ತಗೊ ಬರೋ ಚಲ್ಲು ಉಂತಲೆ ಗೇರ್ ದರ್ಪಣ ಉಂತಲೆ. ಹಲೋ. ಓ 14ನೇ ವರ್ಷದ ವಾಮಂಜೂರು ತಿರುವೈಲೋತ್ಸವದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟೋಡು. ನಾವಿರ್ದ ಎಲ್ಲೇ ವಿಭಾಗಡು 42 ಜೊತೆಯಲ್ಲೂ ಕೂಟೋಡು ಪಾಲ್ ಪಡೆದಿರು. ಸುರೂತ ಸುತ್ತದ ಸಾಲು ಎಂಚ 24 ಜೊತೆ 24 ಸಾಲು 42 ಜೊತೆ ಇರ್ಲಿಕ್ಕೆ 24 ಸಾಲು ಸಾಲು ಎಂಚ ಮನಿಯಾರು ಉದಯ್ ಕುಮಾರ್ ಶೆಟ್ಟರ್ಗಳ ಪುತ್ತೂರು ಕೆಮ್ಮಂಜ ದುರ್ಗಾಂಬನಿ ಮೇಲೆ ದೀಕ್ಷಿತ್ ಪರಮೇಶ್ವರಗಳ ಚಾನ್ಸ್ ತಯಾರಾಲೆ ಅವೇ ಬುಡ್ಪಾಲೆ ತೊಂದರೆ ಇಜ್ಜಿ. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ್ ಪೂಜಾರಿಗಳ ವಿಟ್ಲ ಚಲ್ಲಡ್ಕ ಋತ್ವಿಕ ಶ್ರವಣ್ ಕುಮಾರ್ ಒಂಜಿನ ಮಕ್ಕಳ ಹೊಳಲಿ ಪಂಚಮೆ ಪೆರಾರ ಮುಂಡಬೆಟ್ಟು ಗುಟ್ಟು ಸಂತೋಷ್ ಶೆಟ್ಟರ್ಗಳ ಪಾವೂರು ಕೊಪ್ಪ ನಾರಾಯಣ ಪೂಜಾರಿಗಳ ಮೂಡು ಪೆರಾರ ಲಕ್ಷ್ಮೀದಾಸ್ ಶೆಟ್ಟರ್ಗಳ ಪೆರಾರ ಕಬೆತ್ತು ಗುತ್ತು ಮೋಹನ್ ಪೂಜಾರಿಗಳ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಲ್ಜರ್ನ ಒಂಜಿನ ಮಕ್ಕಳ ಮೊಗರು ಕೆಂಗಾಜೆ ವೆಂಕಪ್ಪ ಪೂಜಾರಿಗಳ ಉಳೆಪಾಡಿ ಪುಲ್ಲೋಡ್ಬೇಡು ಉದಯ್ ಶೆಟ್ಟರ್ನ ರಡನ ಮರ್ದರೆಗಳ ಕಳ್ಳಿಗೆ ಪಚ್ಚಿನಡ್ಕ ಯುವ ಬಾಂಧವರನ್ನ ಒಂಜಿನ ಮರ್ದರೆಗಳ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಗಳ ನೀರು ಮಾರ್ಗ ಬಂದಂತೆಲ್ಲ ಪಾರ್ಥನ್ ಶೆಟ್ಟರ್ಗಳ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ಒಂಜಿನ ಮರ್ದರೆಗಳ ಕಳ್ಳಿಗೆ ಪಚ್ಚಿನ ಯುವ ಬಾಂಧವ್ಯರನ್ನ ರಡನ ಮರ್ದರೆಗಳ ಕಪ್ಪು ಬಂಕು ತೋಟಗುತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ್ಗಳ ಬೊಮ್ಮರಬೆಟ್ಟಿ ತಂಗೋಟ ದಿವಂಗತ ಕಾಲು ಶೆಟ್ಟರ್ಗಳ ರಡನ ಮರ್ದರೆಗಳ ಕೊಂಡಾಣ ನಮ್ಮ ಜವನರ ಮಲ್ಲ. ಕೊಂಡಾಡ ನಮ್ಮ ಜವಣರನ್ನ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಬಂಡರೆಗಳ ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರೆಗಳ ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ಟನ ಒಂಜಿನ ನಂಬರ್ದೆಲೆಗಳ ಕೆಲ್ಲಪತ್ತಿಗೆ ಕುಂಟಲ್ಪಾಡಿ ಆದ್ವಿ ಸಾದ್ವಿ ಸಾಲಿಯಾನ್ರೆಗಳ ಓಮಂಜೂರು ಬಂಡಂತೆಲ ದರಣ ಮನೆ ದೈವಿಕ ಅದ್ವಿಕ್ ದ್ರವಣ್ ಪೂಜಾರನ 2 ನಂಬರ್ದೆಲೆಗಳ ಗುರುಪುರ ಕೆದುಬರಿ ಚಂದ್ರಾಸ ಗುರುವಪ್ಪ ಪೂಜಾರರೆಗಳ ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟರ್ಗಳ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರರೆಗಳ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡೆಯಲು ಗುತ್ತು ನಮ್ಮ ಜವಣೆರೆಗಳ ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಲ್ ಲಕ್ಷಿತ್ ಜಯಂತ ಪಕ್ಕಳೆರೆಗಳ ನಟ್ಲಮಕ್ಕಾರು ಪ್ರಜ್ಜಾಲ್ ಸದಾ ವಾಸುದೇವ ಶೆಟ್ಟಿಗಾರರೆಗಳ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಪಡು ಪಣ್ಣಂತಿಲ ಪದ್ಮನಾಭ ಪೂಜಾರ್ಲೆನ ನಾಯರ್ದ ಮಲ್ಲೇರು. ಹಲೋ ನನ್ನ ಗೋಕುಲ ಸಮಿತಾ ಕೃಷ್ಣ ಪೂಜಾರಿಗಳ ಸ್ವಾಮಿ ದಾಮೋಳಕಟ್ಟು ಕುಂಬಾಸಿದಾಗಲೆಗಳ ಓಮಂಜೂರು ಬಂಡಂತೆಲ ಧರಣ ಮನೆ ದೈವಿಕ ಅದ್ವಿಕ ಧ್ರುವಣ್ ಪೂಜಾರಿನ 1 ನಂಬರ್ದಲ್ಲೆಗಳ ಬಿಳುವಾಯಿ ದರೆಗುಡ್ಡೆ ಕಮಲ ನಿವಾಸ ಮಣಾನ್ ಕಾರ್ತಿಕ್ ಪೂಜಾರಿನ 2 ನಂಬರ್ದಲ್ಲೆಗಳ ಪದವು ಕಕ್ಕೆಬೆಟ್ಟು ಒತ್ಸಲ ಮಡಿವಾಳ್ರೆಗಳ ಪನೋಲಿ ಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿಗಳ ಬೆಳುವಾಯಿ ದರೆಗುಡ್ಡೆ ಕಮಲಾ ನಿವಾಸ ಮನಾನ್ ಕಾರ್ತಿಕ್ ಪೂಜಾರಿನ 1 ನಂಬರ್ದಲ್ಲೆಗಳ ಬೊಮ್ಮರ ಕಾಳು ಸೆಟ್ನ 1 ನಂಬರ್ದಲ್ಲೆಗಳ ಪದವು ಕರ್ನಾಟಕ ಪ್ಲೇಡಿ ಸೋಜರ್ನ 2 ನಂಬರ್ದಲ್ಲೆಗಳ ಮೂಜೂರು ಬೆಂಗಲ್ ಮನೆ ಸಂತೋಷ್ ಕುಲಾಲ್ರೆಗಳ ಬೊಣ್ಣಂತಿಲ ಪಂಚಾಯತ್ ಬೆಟ್ಟು ರೋಶಿನಿ ಸತೀಶ್ ಭಂಡಾರೆಗಳ ದೇವಮಾತಾ ಬೊಳಂತೂರು ಮಿಥುನ್ ನೆಲ್ಸನ್ ಡಿಕ್ಕುನ್ನೆರೆಗಳ ಮೂಡುಬೆಳ್ಳ ಜವಣೆರೆಗಳ ರೆಂಜಾಲ ಸ್ಥಾನದ ಬಕ್ಯಾರ್ ನಿಮಿಷ್ ಮಹೇಶ್ ಪೂಜಾರ್ರೆಗ್ ಓಮಂಜೂರು ತಿರುವಾಯಿಲ್ಗುತ್ತು ನವೀನ್ ಚಂದ್ರ ಆಳ್ವೆರೆಗಳ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ H N D ಸಿಲ್ವೆರೆಗಳ ಕುಂಬ್ಳ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರೆಗಳ ವಿಟ್ಲ ಚಲ್ಲಡ್ಕ ಋತ್ವಿಕ ಶ್ರವಣ್ ಕುಮಾರನ್ನ 2ನೇ ನಂಬರ್ದಲ್ಲೆಗಳ ನಾವಿರ್ದ ಎಲ್ಲೆ ವಿಭಾಗದ 24 ಸಾಲದ 42 ಜೊತೆ ಇರ್ಲಿನ ಯಜಮಾನರುಗಳು ಕರನೀರಿನ ಮಲ್ಪರೆ ತಡಮಲ್ಪಂದ ಕೂಡಲೇ ಇಡಿ ಬರೋಡು ನಾವಿರ್ದ ಮಲ್ಲ ವಿಭಾಗದಲ್ಲೇನೆ ಚಾನ್ಸ್ ಪ್ರಾರಂಭ ಆಲ್ತು ಬಿಡೋಡು. ಹಲೋ ಓ ಓ ಲೀಸ್ಟ್ ಒಂಜಿ ಕಡಪುರ ನಾಯರ್ದ ಮಲ್ಲೆತ್ತ ಬತ್ತಿಜಾ ಒಂದು ಚಾನ್ಸ್ ಇರಲಿಲ್ಲ ಬುಡ್ಬಾಗ. ಹಲೋ ಚಾನ್ಸ್ ಇರಲಿಲ್ಲ ಬುಡ್ಪಾವಲಿಯ ಬುಡ್ಪಾಲೆ ತೊಂದರೆ ಇದ್ದಿ and list board ಬಂಡರತ ಐಕ್ ಕಡಬಿಡುಂದುಲ್ಲ ಬತ್ತ ಚಾನ್ಸ್ ಇರಲಿಲ್ಲ. 25 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಕೂಟೋಡು ಪಾಲ್ ಪಡೆದಿರಿ. ವಾಮಂಜೂರ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಇವರನ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರೋ ಶಂಕುಪುಂಜ ಕರೆಕ್ಟ್. ಮುಡಾರು ಕೊಂಡು ಬಿಟ್ಟು ಶರಣ ಪೂಜಾರಿ ನಾಯರ್ದ ಮಲ್ಲ 2ನೇ ನಂಬರ್ದಿರ್ಲು ಒಂದು ಜೊತೆ ಇರ್ಲು ತಾ ಜೊತೆ ಇರ್ಲು ಮುಡಾರು ಕೊಂಡು ಬಿಟ್ಟು ಮುಡಾರು ಕೊಂಡು ಬಿಟ್ಟು ಶರಣ್ ಪೂಜಾರಿನ 1 ನಂಬರ್ದಿರ್ಲು ಚಾನ್ಸ್ ಇರ್ಬಿಡ್ನ ಪನ್ಲೆ 25 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು 42 ಜೊತೆ ನಾವಿರ್ದ ಎಲ್ಲ ವಿಭಾಗಡು ಒಟ್ಟಿಗೂ ಎಲ್ಪತ್ತ ಮೂಜಿ ಜೊತೆ ಇತ್ತು ನಾವಿರ್ತ ಮಲ್ಲ ಬಕ್ಕ ಎಲ್ಲಿ ವಿಭಾಗದಲ್ಲಿ. ಓ ಓ ಓ ಚಾನ್ಸ್ ಎಲ್ಲ ಬಿಡ್ಬಾರ್ದತ್ತ. ಬುಡ್ಪಾವಲಿ ಲೀಸ್ಟ್ ಬತ್ತನ ಇರಗೆ ಲೀಸ್ಟ್ ಬಿಡ್ತಲ್ಲ. ಲೀಸ್ಟ್ ಬತ್ತೇಜಿ, ಲೀಸ್ಟ್ ಬತ್ತೇಜಿ. ಬತ್ತ ಮುಟ್ಟೋಡ್ ತುಂಬ ಬಿಡ್ಪಾವ ನಡು ಬಿಡ್ಪಾಲೆ ದಾರ ಬಿಡ್ಬಾ ಬಿಡ್ಬಾ ಲೀಸ್ಟ್. ಇಚಲಂಕೋಡು ಗಡಿಬಾಡು ಮನೆ ಪ್ರೇಮನಾಥ ಪೆರಗಡೆ ನಾರದ ಮಲ್ಲೇರ್ಲು. ಇಟ್ಲಂಗೋಡು ಗಡುಬಾಡು ಮನೆ ಪ್ರೇಮನಾಥ ಪೆರಗರನ್ನ ನಾವಿರ್ದ ಮಲ್ಲ ವಿಭಾಗದ ಅಜ್ಜತ್ತಿಯರ್ಲು ದೇವ ಪೂಜೆ ಕರಡು ಬರಂದಿಪ್ಪುನ ಇಚ್ಲಂಗೋಡು ಯಾವು ಯಾವಣ್ಣ ಅಣ್ಣ ಅಡೆಗೆ ಜತಿಯರ್ಲ ಅಣ್ಣ. ಓ ಉಳ್ಳೇರ ಶಂಕು ಪುಂಜ ಕರೆಕ್ಟ್ ಚಾನ್ಸ್ ಇರಲಿ ಬಿಡ್ಪಾಲಿ ಇದಕ್ಕೆ ಲಿಸ್ಟ್ ಬತ್ತಂಡು. ಲಿಸ್ಟ್ ಬತ್ತಂಡು ರವೀಂದ್ರನ್ ಬತ್ತನ ಬತ್ತನ ಬತ್ತಂಡು. ವಾಮಂಜೂರ್ ತಿರುವಲ್ ಗೊತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾಯರ್ದಮಲ್ಲ ಚಾನ್ಸ್ ಇರಲು ಶಂಕು ಪುಂಜ ಕರೆಕ್ಟ್. ನಾವಿರ್ದ ಮಲ್ಲ ವಿಭಾಗದಿರ್ಲಿನ ಚಾನ್ಸ್ ತಬರಿಕ್ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಕರೆ ನೀರಿನ ಮಲ್ತೊಂದುಲ್ಲೇರು ನೇರವಾದ ನಿಗಲು ಸಾಲಕ್ಕೆ ಬೋರ್ಡ್. ವಾಮಂಜೂರ್ ತಿರುವಲ್ ಗೊತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾಯರ್ದಮಲ್ಲ ಚಾನ್ಸ್ ಇರಲು. ಓಮಂಜೂರು ತಿರುವಲ್ ಗೊತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಓಮಂಜೂರು ಬೆಳ್ಳಾರ ಕುಂಟಮಣ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟ ನಾಯರ್ದಮಲ್ಲ ಒಂಜೆ ನಂಬರದ ಜತ್ತಿಯರ್ಲು. ಹಾ ಬೆಳ್ಳಾರೆ ಏನ ಯಾವ ಬ್ಯಾಂಡ್ ಯಾವ ಚಾನ್ ತಗಬಲ್ಲೆ ಚಾನ್ ತಗಬಲ್ಲೆ ಗೇಟ್ ಬಿಡ್ಲಿ ಓಡಂಡ ಹೊಂದ್ಕೋಬೇಕಾ. ಚಾನ್ ತಗಲಬಲ್ಲಿ ಇತ್ತ ಬತ್ತನಕಲ್ಲ ಬರೋಡು ಚಾನ್ಸ್ಗೆ ಅಂದು ಜೈತುಲ್ನಾಥ್ ಕಕ್ಕೆ ಬದ ಪುಂಕೆದಡಿ ರೆನ್ಸ್ ಭಂಡಾರನ ನಾರ್ದಮಲ್ಲ ಜತ್ತಿರ್ಲು. ಜೈ ತುಲ್ನಾಡ್ ಕಕ್ಕೆ ಬದ ಪುನ್ಕೆದಡಿ ರೆಹಾನ್ಸ್ ಭಂಡಾರನ ನಾವಿರ್ದ ಮಲ್ಲ ಇರಲು ಜೈ ತುಲ್ನಾಡ್. ನಂಬರ್ ನಂಬರ್ ಬಲ್ಲೆ ನಂಬರ್ ಬಲ್ಲೆ ನಾರ್ದಮಲ್ಲ ಚಾನ್ಸ್ ತೋರ್ ಬಲ್ಲೆ ಏರು ಎರ್ಮಾಲ್ ಪುಚ್ಚಡ್ ಬೇಡು ಏನ ಬಿಯಾ ಅಣ್ಣ ಏನ ಬಿಯಾ. ನಾವಿರ್ದ ಮಲ್ಲೇರ್ಲೇನ ಚಾನ್ಸ್ ಬೇರಿಕ್ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಸಾಲಕ್ಕೆ ತಯಾರಾದ ಪೋಡಣ್ಣ 24 ಬಾಲಚಂದ್ರ ಲೋಕೇಶ್ ನಾರ್ದಮಲ್ಲ ಒಂಜೆ ನಂಬರ್ ಚಾನ್ಸ್ ತೋರ್ ಶಂಕು ಪುಂಜ ಕರೆಕ್ಟ್ ಅಣ್ಣ ಖರೆದೆತ್ತು ಬಿಡ್ಲಿ ಅಲ್ಪ ಒಂಜೆ ಕರೆ ಕತ್ತು ಖರೆದೆತ್ತು ಬಿಡ್ಲಿ ಅವೇ ಕರೆಗೆತ್ತು ಬಿಡೋರು ಅಡ್ಡು ಕರೆಟ್ಲ ಬ್ರೋಡು ಮತ್ತೆ ಬೆರಿಕೆ ನಾವಿರ್ದ ಎಲ್ಲಿಯ 24 ಸಾಲುಂಡು ಕರೆ ನಿರ್ಣಯ ಮಲ್ತೊಂದುಲ್ಲೇರು ಕೂಡಲೇ ಇರ್ಲಿ 21 ಆ ತಾರೀಕು ಪೋಡಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದಿರಲು ಚಾನ್ಸ್ ಮುಖ ಸಾಲಿಗೆ ತಯಾರಿ ಪೋಡ್ನಿಗಳು. ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟ ನಾರ್ದಮಲ್ಲ ಒಂಜೆ ನಂಬರ್ ಚಾನ್ಸ್ ತರಲು ಶಂಕು ಪುಂಜ ಕರೆಕ್ಟ್ ಅಣ್ಣ ದೇವ ಪುಂಜ ಕರೆಕ್ಕೆ ಬಲಿ ಹಾ ಅಲ್ವಾ ಕರೆತ ಚೀರ್ದೆಪ್ಪಲಿ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ನಿಜಮಂಡ ಗಮನಿಸಲಿ ಚಾನ್ಸ್ ಗಿಡ ಒಂದು ರಡ್ಡು ಮಾದಕ್ಕೆ ಮಾತ್ರ ಎಪ್ಪಣು ಬಾಕಿ ದಕ್ಕಲು ಬೈದ್ಯಾರು ಅಣ್ಣ ಸಹಕಾರ ಕೊರಡು ನಾಯರ್ ಜಲ್ಲಿ ವಿಭಾಗದಕ್ಕಲ ಸಾಲಗೆ ಬತ್ತೇರ್ ನಡಬೇಕು ಚಾನ್ಸ್ ಗಿಡರ ಅವಕಾಶ ಇಪ್ಪುಜಿ ಸಹಕಾರ ಕೊರ್ಲಿ. ಅಡೆ ಪಲ್ಲೆ ಅಡೆ ಸರಿ ಬಂತ ಅಡಿಗೆ ಪಲ್ಲೆತ್ತೆ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನಾಲ್ದ ಮಲವಂಜನ ನಂಬರದ ಚಾಂತರ್ಲು. ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾವಿರ್ದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಏರ್ಲು ಶಂಕು ಪುಂಜ ಕರೆಕ್ಟ್ ಬರೋ ನಿಪುಣ ಎರ್ಮಾಳ್ ಎ 12:38. ನಾವಿರ್ದ ಮಲ್ಲ ಈ ಭಾಗದಿರ್ಲಿನ ಚಾನ್ಸ್ದ ಬೆರಿಕ್ ನಾವಿರ್ದ ಎಲ್ಲಿರನ ಸಾಲು. ಕೌಡೂರು ಬೇಡ ತುಷಾರ ಮಾರಪ್ಪ ಬಂಡಾರೆ ನಾರ್ದಮಲ್ಲ ಚಾನ್ಸ್ ಶಂಕ ಪುಂಜ ಕರೆಕ್ಟ್. ಅತಿ ಓ ಒಂಜೇ ಒಂಜಿ ಪಾಲ್ದಾಗ ಚಾನ್ಸ್ ಗಿಡಾರ ಬರ್ಪು ದಾದಗತೆ ಗೇಟ್ ಅಪ್ಪೇಟ್ ಉಂತುಂದೇರು ಬುಂಡ ಅಂಚ ಮತ್ತ ಮಲ್ಪರ ಆಪುಂಡು ಅವು. ಅಲ್ಲ ಕಾಲೇಜ್ ಎತ್ತ ಬಡ್ಲಿ ಅವು ಆ ಮಂಜೂರದ ಕಂಬಳ ಅತ್ತ ಅತ್ತ ಅವ್ಳು ಮತ್ತ ತಡ ಮಲ್ಪರ ಉಂಡ ತಡ ಮಲ್ಪರ ಅಜ್ಜಿ ಈ ತೋರ್ಸ ಬತ್ತದ ಮತ್ತ ಮಕ್ಳಿಗೆ ಗೊತ್ತಿದ್ಯಾ ದಾದ ಸುರು ಬರ್ಪಣ್ಣ ಮಕ್ಕಳಿದ ಹೊಸ ಕತೆನ ತಡೆ ಮಲ್ದಿರ ನಾವಿರ್ದ ಮಲ್ಲ ಈ ಭಾಗದ ಇರ್ಲಿನಗಲು ಚಾನ್ಸ್ ಗಿಡ ಕೂಡ ಕೂಡ್ಲೆ ಆ ತಾರೀಕು ಬೋಡು ఒక ತಡ ಮಿನಿಮಲ್ ತರ್ನಂಡ ಚಾನ್ಸ್ ಇಜ್ಜಿ. ಅಣ್ಣ ಗೇಟ್ ಬಿಡ್ಲಿ ಅಕ್ಲೇನೆ ಪ್ರಕಾಶ್ ಗೇಟ್ ಜೋತ ಅಕ್ಲೆ ಬಿಡ್ಲಿ ಚಾನ್ಸ್ ತಾಕ್ಲೆ ಬರಡು ಅಕ್ಲೆ ಕರೆ ಎತ್ತ ಬಿಡ್ಲಿ ಎ ಬಿ ಇತ್ತಿನ ಅಕ್ಲೆ ರಡ್ಡು ಕರೆ ಗಿಡ ಅವಡು. ಒವೇ ಸಂದರ್ಭ ಪ್ರಕಾಶರೇ ಕರೆ ಕಾಲೇಜ್ ಪುನಃ ಸಂದರ್ಭ ಬರ್ರೆ ಬಲ್ಲಿ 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 ನೆಕ್ಕ ಎರ್ಲೆನ ಯಜಮಾನರಾಗಲು ಸಹಕಾರ ಕೊರಡು ಎರೆಲ್ಲ ಕಾಪರಜ್ಜಿ. ಕೌಡೂರು ಬೇಡಿ ತುಷಾರ ಮಾರಪ್ಪ ಭಂಡಾರ ನಾರ್ದಮಲ್ಲ ಚಾನ್ಸ್ ತರಲು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವಿರ್ದಮಲ್ಲ ಈ ಭಾಗದ ಚಾನ್ಸ್ ಇರಲು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ 11:61. ತಿರಲ್ಗುತ್ತು ಸಂಕಪೂಂಜ ದೇವಪೂಂಜ ಜೋಡಕರೆ ಕಮಲಕೋಟೋಡು ಉಪಸ್ಥಿತಿ ಉಪ್ಪುನಂಚಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಶಶಿಧರ್ ಹೆಗ್ಡೆರು ಸಭೆಯನ್ನು ಉದ್ದೇಶಿಸಿದ ರಡ್ಡು ಶಬ್ದ ಪಾತ್ರರು ವಿನಂತಿ ಮಂತೊಂದಲ್ಲ. ಒಂದೇ ನಿಮಿಷ. ಸರಿ ಸರಿ ಅಣ್ಣ ಒಂದು ಮಿನಿಟ್. ಓ ಸತೀಶ್ ಅಣ್ಣ ಓ ಸತೀಶ್ ಮೂಲೊಂದು ಸತೀಶ್ ಅಣ್ಣ ಅಣ್ಣ ಬಿಡ್ಪಲೆ ಬಿಡ್ಪಲೆ. ಹಾಂ ಹಾಂ ಸರಿ ಬಲಿ. ಮಾನಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ ನಾರ್ದಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರಲು ಶಂಕುಪುಂಜ ಕರೆಕ್ಟ್. ಅಮೃತೇಶ್ವರದ ದೇವರಿಗೆ ಬೊಕ್ಕ ಪರಿವಾರ ದೇವಲೆಗೆ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ಇನಿ ನಮ್ಮ ಮಂಗಳೂರು ನಗರದ ಒಂಜಿ ಪ್ರಮುಖ ಪ್ರದೇಶ ತಿರುವೈಲು ಗುತ್ತುದ ಈ ಜಾಗೆಡ್ ಕರಿನ 14 ವರ್ಷೊಡ್ದು ದುಂಬು ಪ್ರಾರಂಭ ಮಲ್ತಿನ ಶಂಖಪೂಂಜ ದೇವಪೂಜಾ ಜೋಡುಕರೆ ಕಮಲದ ನಮ್ಮ ಆತ್ಮೀಯರಾಯಿನ ನವೀನ್ ಚಂದ್ರ ಆಳ್ವೇರ್ನ ಅಧ್ಯಕ್ಷತೆಡು ಪಕ್ಕ ತಿರುವೈಲುಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರು ಕಾರ್ಯಾಧ್ಯಕ್ಷರಾದ ಮಿಥುನ್ ರೈ ಗೌರವಾಧ್ಯಕ್ಷರು ಪುನಂಚಿನ ಈ ಕಮಲದ ಟ್ರಸ್ಟ್ ಮುಖಾಂತರ ಎಡ್ಡೆ ರೀತಿದ ಒಂಜಿ ನಮ್ಮ ಕರಾವಳಿ ಭಾಗದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಪರಂಪರೆದ ಒಂಜಿ ಸಂಸ್ಕೃತಿದ ಪೂರಕವಾಯಿನಂಚಿನ ಒಂಜಿ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಡು ಯಾನು ನಮ್ಮ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ನವೀನ್ ಚಂದ್ರ ಆಳ್ವೇರ್ನ ಸುಪುತ್ರೆರಾಯನ ದಿವಂಗತ ಅಭಿಷೇಕ್ ಆಳ್ವೇರನ್ಲ ಈ ಸಂದರ್ಭಡು ನೆನೆಪು ಮಲ್ಪೆ ದಯಬನ್ನಾಗ ಆರು ಪ್ರತಿ ವರ್ಷ ಈ ಕಂಬಳದ ಒಂಜಿ ಕಾರ್ಯಕ್ರಮಡು ತೆರೆಮರೆಟ್ ಪಿರವದ ಒಂಜಿ ಕೆಲಸ ಪ್ರವೀಣ್ ಚಂದ್ರ ಆಳ್ವೇರು ಮಹಾನಗರ ಪಾಲಿಕೆದ ಪ್ರತಿಪಕ್ಷ ನಾಯಕರಾದ ಸದಸ್ಯರಾದ ಮಹಾನಗರ ಪಾಲಿಕೆದ ಒಂಜಿ ಅಭಿವೃದ್ಧಿ ಕೆಲಸ ಮಾಡ್ತಿದ್ದಾರೆ. ಎಂಕ್ಲೆಗ್ ಈ ಕಮ್ಲೋಗು ಪ್ರೋತ್ಸಾಹ ಕೊರ್ಪಿನ ನಿಟ್ಟಿಡು ನಮ್ಮ ಪ್ರವೀಣ್ ಚಂದ್ರ ಆಳ್ವೇರು ಬೊಕ್ಕ ಎಂಕ್ಲು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಮ್ಲದ ಸಮಸ್ಯೆ ಒಪ್ಪುನಂತಿನ ಸಂದರ್ಭಡು ಅವೇನು ಪರಿಹಾರ ಮಲ್ಪನು ನಿಟ್ಟಿಡು ಮಲ್ತಿತ್ತ. ಮಹಾನಗರ ಪಾಲಿಕೆ ವತಿರ್ದಿಲ್ಲ 12 ಕಮ್ಲೋಗು ಪ್ರೋತ್ಸಾಹ ಕೊರ್ಪಿನ ಕಾರ್ಯಕ್ರಮ ಎಂಕ್ಲು ದಿವೊಂದಿತ್ತ. ಕಮ್ಲೋಗು ಪ್ರತಿ ಕಮ್ಲೋಗು ಮಹಾನಗರ ಪಾಲಿಕೆದ ಉಲಯಾಪಿನ ಕಮ್ಲೋಗು ಎಂಗ್ಲು ಮಹಾನಗರ ಪಾಲಿಕೆ ಹಿಡಿದು ಪ್ರೋತ್ಸಾಹದನಲ್ಲ ಹೆಚ್ಚಿನ ಅಂಶ ಒಂಜಿ 5 ಲಕ್ಷ ರೂಪಾಯಿ ಕೊರ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಆ ಸಂದರ್ಭಡು ಮಲ್ತಿತ್ತ. ಅಪಗ ಪರಿಷತ್ ಇತ್ತು, ಕೌನ್ಸಿಲ್ ಇತ್ತು. ಆ ಸಂದರ್ಭಡು ಎಂಕುಲು ಇಂಚಿನ ಕಮ್ಲೋಗು ಸಹಕಾರ ಮಲ್ಪುನಂಚಿನ ಕಾರ್ಯಕ್ರಮನ್ಲ ಮಲ್ತಿತ್ತ ಐಕ್ ಮಾತ ಪ್ರವೀಣ್ ಚಂದ್ರ ಆಳ್ವೇರ್ಲ ಸಹಕಾರ ಮಲ್ತಿನಾರು ಅರ್ನ ಒಂಜಿ ಅಪಗ ಈ ಕಮ್ಲ ನಡಪುನಂಚಿನ ಈ ಸಮಸ್ಯೆ ಎಲ್ಲ ಆರ್ ಕನಾಯ್ದೇರು ಬೊಕ್ಕ ಐಕ್ ಪ್ರೋತ್ಸಾಹ ಕೊರ್ಪಿನ ಕಾರ್ಯಕ್ರಮಲ್ಲ ಎಂಕ್ಲು ಮಾತ ಒಟ್ಟು ಸೇರ್ದು ಮಲ್ತದ ನಿಜವಾದ್ಲ ಈ ನಗರಗೂ ಸೀಮಿತವೈನಂಚಿನ ಪ್ರದೇಶಡು ನಮ್ಮ ಕೃಷಿ ಪ್ರಧಾನವಾಯಿನಂಚಿನ ಜಿಲ್ಲೆಗೆ ಒಂಜಿ ನಮ್ಮ ಸಂಸ್ಕೃತಿಯನ್ನು ಪೂರಕವಾದಂಚಿನ ಮಲ್ಪುನಂಚಿನ ಈ ಕಾರ್ಯಕ್ರಮ ಯಶಸ್ವಿ ಆತನು ಖಂಡಿತವಾದ್ಲ 14 ವರ್ಷದ ದುಂಬು ಈ ದೇವೇರ್ನ ಕಮಲ ಅಂದೆ ಪನೊಲಿ ದಯಪನ್ನಗ ಅಮೃತೇಶ್ವರ ದೇವೇರ್ನ ಎದುರುಡುಪುನ ಕಂಡುಡುಪುನ ನಡಪುನಂಚಿನ ಈ ಕಮಲ ದೇವೇರ್ನ ಕಮಲ ಮಸ್ತ್ ಯಶಸ್ವಿ ಆತನು. ಜಿಲ್ಲೆ ಬೇದ ಜಿಲ್ಲೆದ ಬೇತೆ ಬೇತೆ ಕಮಲ ಅಭಿಮಾನುಲು ಯಜಮಾನ ಪೂರ ಈ ಕಮಲಗು ಈ ಕಮಲ ಯಶಸ್ವಿ ಆಡು ಬೊಕ್ಕ ನನ್ನ ದುಂಬಗ್ ನೆರ್ದಲ ಹೆಚ್ಚಿನ ರೀತಿಯ ವಿಜೃಂಭಣೆ ನಡಪಾಡು ಮಾತೇರೆಗ್ಲ ಶಕ್ತಿ ಕೊರಡಂದು ಬೊಕ್ಕ ಇನ್ನಿತ ಕಾರ್ಯಕ್ರಮಡು ಭಾಗವಹಿಸಿನ ವೇದಿಕೆ ಉಪ್ಪುನ ಮಾತೇರೆಗ್ಲ ಬೊಕ್ಕ ಬೇತೆ ಬೇತೆ ನಮ್ಮ ಜಿಲ್ಲೆ ಬೇತೆ ಬೇತೆ ಭಾಗವಡು ಬೈದಿನಂಚಿನ ಕಬಲ ಅಭಿಮಾನಿಗ್ಲ ಯಾನ್ ಶುಭವನ್ನು ಹಾರೈಸಿದು ವಂದನೆ ಸಲ್ಲಿಸದು ಎನ್ನ ರಡ್ಡು ಪಾತೆ ಮುಗಿಪುವೆ. ನಮಸ್ಕಾರ. ಧನ್ಯವಾದ ಶಶಿಧರ್ ಹೆಗ್ಡೆರೆ. ಇನ್ನಿತ ಕಾರ್ಯಕ್ರಮಟು ಕಂಕನಾಡಿ ಬಂಡ್ ಸಂಘದ ಅಧ್ಯಕ್ಷರೇನ ನಾಗೇಶ್ ಉಪಸ್ಥಿತರಿದ್ದರು. ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲೇ. ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕೃಷ್ಣಮೂರ್ತಿ ಮೇರ್ಲ ಉಪಸ್ಥಿತಿಯಲ್ಲಿದ್ದರು. ಮೇರನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾರೆ. ವಿಜಯ್ ಬಂಟರ ಸಂಘದ ಅಧ್ಯಕ್ಷರೇನ ಕೃಷ್ಣಮೂರ್ತಿ ರೈಕುಲುಲ್ಲೇರು ಅವರನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ನಮ್ಮ ಇನ್ನಿತ ಕಾರ್ಯಕ್ರಮಟು ಶ್ರೀಧರ್ ರೈಕುಲು ಜಪ್ಪಿನ ಮಗರು ಉಪಸ್ಥಿತಿಯುಳ್ಳರು. ಆರ್ಯನ್ನ ಗೌರವಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾರೆ. ರಡ್ಡು ಕರೆಟ್ಲ ಬಿಡೋದಿಲ್ಲ ಇರುತ್ತಾ? ರಡ್ಡು ಕರೆಟ್ಲ ಉಳ್ಳೇರು. ಬಲೆ ಬಲೆ ದೇವಪುಂಜ ಕರೆಕ್ಟ್ ಮುಡಾರ್ ಕೊಂಡು ಬೆಟ್ಟು ದಾಖಲೆ ಮುಡಾರ್ ಕೊಂಡು ಬೆಟ್ಟು ಶರಣ ಪೂಜಾರಿ ನಾರದ ಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಮುಡಾರ್ ಕೊಂಡಿ ಬೆಟ್ಟು ಶರಣ್ ಪೂಜಾರಿನ ನಾರದ ಮಲ್ಲ ಒಂಜೇ ನಂಬರ್ದ ಚಾಂತೇರ್ಲು ಮುಡಾರ್ ಕೊಂಡಿ ಬೆಟ್ಟು ಶರಣ್ ಪೂಜಾರಿನ ನಾವಿರದ ಮಲ್ಲ ವಿಭಾಗದ ಒಂಜಿನ ನಂಬರ್ದ ಚಾನ್ಸರ್ಲು ದೇವಪೂಂಜ ಕರಡೆ ಬರಂದಿಪ್ಪುನ ಮುಡಾರು ಕೊಂಡಿಬೆಟ್ಟು ಎ 1204. ನೆಕ್ಕಬಲೆ ದೇವಪುಂಜ ಕರೆಕ್ಕಬಲೆ ಪೂರ ಆಮೇಕ ಬೋಂದುಲ್ಲಾರು ಕರೆದತ್ತ ಬುಡೊಂದಿಜ್ಜಾರ ಕರೆದ ಚೀರ್ತುಲೆ ಅಣ್ಣ ಕರೆಟ ಜವಾಬ್ದಾರಿ ದಾಖಲೆ ಕರೆದ ಚೀರ್ತುಲೆ ಅಣ್ಣ ಮಾನಿ ದಾಖಲೆ ಲೆಕ್ಕಬಲೆ ರಡ್ಡು ಕರೆಟ್ಲ ಗಿಡ ಉಡು ಮಾನಿ ದಾಖಲೆ ಲೆಕ್ಕಬಲೆ IT ಗಿಡ ಇರತ್ತಾ ಹೂವೇ ಕರೆ ಕಾಲದಿವರೆ ಚಾನ್ಸ್ ನೆಕ್ಕಬಲೆ ನೆಕ್ಕಬಲೆ ಮಾನಿನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟಿ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾಂತರ್ಲು ದೇವಪುಂಜ ಕರೆಕ್ಟ್. ಆ ಕೊರ್ಚಿ ದಾದೆ ಇಂದು ಎಂಚಿನ ಪುದಾರ ಬಂಡಿಗೆ ಉಳ್ಳೆ ಬೊಕ್ಕ ಗೊತ್ತು ಸತೀಶ್ ಶೆಟ್ಟಿ ನಾಡ್ದ ಮಲ್ಲ ಒಂಜೇ ನಂಬರ್ದ ಚಾಂತರ್ಲು ಶಂಕುಪುಂಜ ಕರೆಕ್ಟ್ ಬುಡೋಡು ಬಂಡ ಸಂದರ್ಭ ಗಂತ್ರ ಬತ್ತದ ಕೊಡ್ಲಿ ಹಾ ಬಿಡ್ಲಿ ರಡ್ಡ ನಂಬರ ಬೋಳದ ಗೊತ್ತು ಬಿಯ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ರಡ್ಡ ನಂಬರ್ ದಾವೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸರ್ಲು. ಬೋಳದ ಗೊತ್ತು, ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾವೆರ್ದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸರ್ಲು. ಶಂಕು ಮುಂಜಾಗರಡೆ ಬರೆದಿಪ್ಪನ ಬೋಳದ ಗುತ್ತು ಬಿ 12:45. ಪಡುಬಣ್ಣಂತಿಲ ಕೋರಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರಿ ನಾಯರ್ದಮಲ್ಲ ಚಾನ್ಸರ್ಲು. ಬೋರ್ತೆರೆ ಮಾಣಿನಾರ್ಯ ಗುತ್ತು ನಾಗರಾಜ್ ಶೆಟ್ಟನ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾನ್ಸರ್ಲು. ಮಾಣಿನಾರ್ಯ ಗುತ್ತು ನಾಗರಾಜ್ ಶೆಟ್ಟನ ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದ ಚಾನ್ಸ್ ದೇರ್ಲು ದೇವಪುಂಜ ಕರೆಟೆ 12:22. ಪಡುಬಂಡಂತಿಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರಿ ನಾಯರ್ದಮಲ್ಲ ಚಾನ್ಸರ್ಲು ಶಂಕುಪುಂಜ ಕರೆಟು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂದೇ ನಂಬರ್ ಚಾನ್ಸರ್ಲು ದೇವಪುಂಜ ಕರೆಟು. ಪಡುಬಣ್ಣಂತಿಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರಿನ ನಾಯರ್ದಮಲ್ಲ ಚಾನ್ಸರ್ಲು. ಪಡುಬಣ್ಣಂತಿಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರನ ನಾವೆಲ್ಲ ವಿಭಾಗದ ಚಾನ್ಸರ್ಲು ಸಂಪೂರ್ಣ 12:50. ಏತೆ 12:50. ವಾಮಂಜೂರು ತಿರುವಲ್ ಗೊತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾಯರ್ದಮಲ್ಲ ಚಾಂತೇರ್ಲು ಶಂಕುಪುಂಜ ಕರೆಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂದೇ ನಂಬರ್ ಚಾಂತೇರ್ಲು ದೇವಪುಂಜ ಕರೆಟ್. ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಎರಡನೇ ಯಜಮಾನ ಗುಲ್ದಾಯ್ದಿದ್ದು ಗಮನಿಸೋಡು. ನಾವಿರ್ದ ಮಲ್ಲ ವಿಭಾಗಡು ಮಾತ್ರ ಚಾನ್ಸ್ ಬಾಕಿ. ಬೋಳದ ಗೊತ್ತು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂದಿನ ನಂಬರ್ದ ಚಾನ್ಸರ್ಲು 13:06. ಮಂದಾರ್ತಿ ಶರತ್ ನಾಯ್ಕರ್ ಬರ್ತಾರೆ. ವಾಮಂಜೂರು ತಿರುವಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾಯರ್ದಮಲ್ಲ ಚಾನ್ಸರ್ಲು. ಓಮಂಜೂರು, ಓಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವಿರ್ದಮಲ್ಲ 11:85. 42 ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗಡು, 25 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು. ಬೊಲ್ಲೂರು ಗೋಲಿದಲ್ಲಿ ಗುಣಪಾಲ್ ಶೆಟ್ಟನ ನಾಯರ್ದಮಲ್ಲ ಚಾನ್ಸರ್ಲು ಶಂಕುಪುಂಜ ಕರೆಟ್. ಇರ್ಲು ಸ್ಪರ್ಧೆಗೆ ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗದ ಇರ್ಲಿನ ಸಾಲದ ಬೆರಿಕ್, ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲ ಉಂಟು. ಲೇಸು ಕಡೆ ಬರ್ಲಿ ನೋಡಪ್ಪ, ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲದ ಬೆರಿಕ್ ದಾದಂದು ಪನ್ಪತ್ತೆ ಒಂದು ಸಾಲ ಆವಡು. ಬೊಲ್ಲೂರು ಗೋಲಿದಲ್ಲಿ ಗುಣಪಾಲ್ ಶೆಟ್ಟನ ನಾಯರ್ದಮಲ್ಲ ಚಾನ್ಸರ್ಲು ಶಂಕುಪುಂಜ ಕರೆಟ್. ಅಣ್ಣ ದೇವಪುಂಜ ಕರೆಟ್ ಕೇರಿ ಏರಿ ಬರೀ ಪೂರ ಅಂಚಿ ಒಂದು ದಾರದ ಏರು ಗೊತ್ತಾಪಜ ಬಲೆ ದೇವಪುಂಜ ಕರೆಕ್ ಬಲೆ ಗಿಡನಾರಿಜೇರ ಅಲ್ಲಂಗಡಿ ಕೊಪ್ಪಲ ಗಿಡ ಇತ್ತೆ ಬಿಡುವಿಲ್ಲ ದಾದನ ಮಾರ್ರೆ ಮತ್ತೆ ಜತ್ತಿಯರು ಗಿಡಕ್ಕೆ ಚಾನ್ಸ್ ಕಟ್ಟದ ಕೊಡ ಬೇರೆ ಇರ್ನವ ಅಣ್ಣ ಕರೆತ ಜವಾಬ್ದಾರಿ ದಾಖಲೆ ನಿಖಿಲ್ ಅಕಲೆ ಪಲ್ಲೆ ಅಂದೆ ಅಕಲ ಚೀಡಿ ತೋಲೆ ಸರಿ ಬಂದ ಸರಿ ಬಂತಲ್ಲ ನಡಿಗೆ ಪಿರವರೆಜ್ಜಿ ಅಣ್ಣ ಗಿಡವನಕಲು ನಿಗಲ ಲೆಪ್ಪರ ಬೊಳ್ಳೂರು ಗೋಲಿದಲ್ಲಿ ಗುಣಪಾಲ್ ಶೆಟ್ಟನ ನಾಯದ ಮಲ್ಲ ಚಾನ್ಸ್ ತೇರ್ಲು. Bollur ಗೋಳಿದಾಡಿ ಗುಣಪಾಲ್ ಶೆಟ್ಟನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಶಂಕುಪುಂಜ ಕರಡು ಬರೆದಿಪ್ಪುನ ಬೊಳ್ಳೂರು ಗೋಳಿದಡಿ 12.07. ಅಣ್ಣ ಏರೇರ್ನ ಏರು ಗಿಡ ರಂಡ ಅಕಲ ಅಕಲ ಗಿಡ ಅಕಲ ಇದೆ ಬರೋಡು ಲೆಪ್ಪನ ಈಗ ಅವಕಾಶ ಮಂತು ಕೊರ್ರ ಬಲ್ಲಿ ಈತ ಬೇಗ ಮಾತ್ರ ಲೆಪ್ಪನ ವ್ಯವಸ್ಥೆ ಇಪ್ಪರವಲ್ಲಿ ಮೂಲ ರಡ್ಡ ಮಾಲ್ ದಕಲ ಕರೆಕ್ಟ್ ಅಲ್ಲ ಅಕಲ ಎರು ಗಿಡ ಅಕಲ ಇಜ್ಜೇರು ಅವೇರು ಅವೇರು. ಹಲೋ ಕಾಂತಾವರ ಬಾರಾಡಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರ ನಾರದಮಲ ಸಾಂಗ್ತಲ್ಲ ಸಂಕಪುಂಜ ಕರೆಕ್ಟ್ ಅಂದೆ ನಾವೆಲ್ಲ ಲಿಸ್ಟ್ ಬತ್ತನ ಬೈಜಿ ಬೈಜಿ ಬತ್ತನ ಪಿದಾಡ್ನ ಮುಲ್ತು ಇತ ಈ ಚಾನ್ಸ್ ದ ಬೆರಿಕಾಗು ಸಾಲ್ಗೆ ತಯಾರಾದ ಬರೋಡೆ ತಯಾರಾದ ಬರೋಡು ಮೂಲು ಕರೆ ನಿರ್ಣಯ ಮಲ್ಪನಾಗ್ಲೇ ಬಂತನು ಒವೇ ಕಾರಣಕ್ಕೂ ತಡ ಮಲ್ಪರ ಇಜ್ಜಿ ಸುರುತ ಸಾಲ್ಗ ಮುಣಿಯಾಲ್ ಉದಯ್ ಕುಮಾರ್ ಶೆಟ್ಲ ಪುತ್ತೂರು ಕೆಮ್ಮಿಂಜ ದುರ್ಗಾಂಬ ನಿಲಯ ದೀಕ್ಷಿತ್ ಪರಮೇಶ್ವರ್ ಬಿರೀತ ಸಾಲ್ಗ ಪಡುಸಾಂತೂರು ಕಲ್ಯಾಣ ನಿವಾಸದಾಗುಲ್ಲ ವಿಟ್ಲ ಚಲ್ಲಡ್ಕದಾಗಲು ಮೂಡು ಪೆರಾರ ಲಕ್ಷ್ಮೀದಾಸ್ ಶೆಟ್ಲ ಪೆರಾರ ಕಬ್ಬೆತ್ತು ಗುತ್ತದಾಗಲು ಪದವು ಕಾನಡ್ಕದ ಒಂಜಿ ನಂಬರ್ದಲ್ಲ ಮೊಗರು ಕೆಂಗಾಜದಾಗಲು ತಾರಾದ ಬರೋಡು ಪಡಾರ್ ಸುಕುಮಾರ್ ಶೆಟ್ಟ ನಾರದಮಲ್ಲ ಚಾಂತರ ದೇವಪುಂಜ ಕರೆಕ್ಟ್ ಕಾಂತಾವರ ಬಾರಾಡಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ ನಾರದಮಲ್ಲ ಚಾಂತರ ಸಂಕಪುಂಜ ಕರೆಕ್ಟ್. ಪಡಾರು ಸುಕುಮಾರ್ ಶೆಟ್ಟನ ನಾರದಮಲ್ಲ ಚಾಂತರು ಕಾಂತಾವರ ಬಾರಾಡಬೇಡು ಕಾಂತಾವರ ಬಾರಾಡಬೇಡು ಸಂಕುಪುಂಜ ಕರೆಕ್ಟ್. 13.54 ಸಂಕು ದೇವಪುಂಜಕರ 12.40 12.41 ಬಾರಾಡಿ. ವಾಮಂಜೂರು ತಿರುವೆಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡು ಕರಗಂಬ್ಲ ಕೂಟಗು ನ್ಯೂಸ್ ಫಸ್ಟ್ದ ಕಿರಣ್ ಕುಮಾರ್ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿಯಲ್ಲಿರ ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ನಮ್ಮ ಕಮಲದ ಅಭಿಮಾನಿಯಾದ ಬಾಲಕೃಷ್ಣ ರೈಕುಲು ತಾರಿಕರಿಯ ಮೇರ್ಲ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತಿಯಲ್ಲಿರು ಗೌರವ ಉಪಸ್ಥಿತಿ ವಂದನೆ ಸಲ್ಲಿಸುವ ಎರಡು ಜನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಎಡಮ ಜೊತೆ ಇರ್ಲೇನ ಚಾನ್ಸ್ ಬಾಕಿ ಅಣ್ಣ ನಾವೆರ್ದ ಎಲ್ಲಿ ವಿಭಾಗದ ಇರಲೇನ ಯಜಮಾನಗಳು ಆ ತಾರೀಕು ಪೋಡು ಸಾಲ್ದಿರ್ಲು ತಡಮಲ್ ಪಂದೆ ಪೋಡು ಕರಟಿತ್ ನೇರ್ಲು ಅತ್ತಂದ ಒಂಜಿ ಆಜಿಯಲ್ ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ನಾವಿರ್ದ ಮಲ್ಲ ಈ ಬಾಗಡು ಸಾಲ್ದಿರ್ಲು ತಡಮಲ್ ಪಂದೆ ಪೋಡು. ಮುಡಾರ್ ಕೊಂಡುಬೆಟ್ಟು ಶರಣ್ ಪೂಜಾರಿ ನಾರದಮಲ್ಲ ರಡ್ಡ ನಂಬರ್ ಚಾನ್ಸ್ ಮುಡಾರ್ ಕೊಂಡುಬೆಟ್ಟು ಶರಣ್ ಪೂಜಾರಿನ ನಾವಿರ್ದ ಮಲ್ಲ ರಡ್ಡ ನಂಬರ್ದ ಚಾನ್ಸ್ ಇರಲು ಶಂಕುಪುಂಜ ಕರಡು ಬರಂದು ಪುನಃ 11.82. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರಿ ನಾರದಮಲ್ಲ ಚಾಂತರು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರಿನ ನಾವಿರ್ದಮಲ್ಲ ವಿಭಾಗದ ಚಾನ್ಸರ್ಲು 12.55. ಗಂತಡಿ ಏರ್ಲ ಆಕರಜ್ಜಿ ಗಂತಿಡ್ಲಜ್ಜಿ ಮಂಜೋಡಿ ಮಿಚ್ಚು ಬಚ್ಚಿ ಬೆಳ್ಳಾರ ಕೊಂಟು ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ ನಾರದ ಮಲ್ಲಾರಡ್ನೆ ಒಂದೇ ನಂಬರ್ದ ಚಾಂತರ್ಲು ಅವೇರು ಬೆಳ್ಳಾರ ಕೊಂಡ ಕುಂಟುಬಿಡಿ ಬಿ ಬಿ ಬಿಯಾ 12:39. ಇಸ್ಲಾಂ ಗೋಡು ಗಡಿಪಾರು ಮನೆ ಪ್ರೇಮನಾಥ ಪೆರ್ಗಡೆ ನಾರದಮಲ್ಲ ಚಾಂತರ್ಲು ಶಂಕುಪುಂಜ ಕರೆಕ್ಟ್. ನಾವಿರ್ದ ಇಷ್ಟು ಬತ್ತನತೆ ನಿರ್ಮಾಣ ಪುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನಾರದಮಲ್ಲ ರಡ್ಡ ನಂಬರ್ ಚಾಂತರ್ಲು ದೇವಪುಂಜ ಕರೆಕ್ಟ್ ಬತ್ತಂದು ಬತ್ತಂದು ಅಲ್ಲ ನಾಯರ್ದಮಲ್ಲ ಚಾಂತ ಬೇಕ ನಾಯರ್ದ ಸಾಲ್ ದಾಖಲೆ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ಲೇಕಲ್ಲ ಪುತ್ತೂರು ಕಮ್ಮಿಂಜ ದುರ್ಗಾಂಬ ನಿಲಯ ದೀಕ್ಷಿತ್ ಪರಮೇಶ್ವರೇಗಿಲ್ಲ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರಿಗಳ ವಿಟ್ಲ ಚಲ್ಲಟ್ಕ ಋತ್ವಿಕ್ ಶ್ರವಣ್ ಕುಮಾರ್ನ ವಜನಿ ನಂಬರ್ ಮೂಡು ಪೇರ ಲಕ್ಷ್ಮೀದಾಸ್ ಶೆಟ್ಟರ್ಗಳ ಪೆರಾವ್ ಕೃತಿ ಗುತ್ತು ಮೋಹನ್ ಪೂಜಾರಿ ಇರ್ಲಿಕ್ಲ ಪದವು ಕರ್ನಾಟಕ ಪ್ರೇವಿ ಡಿಸೋಜನ ಒಂಜಿ ನಂಬರ್ ಇರ್ಲಿಕ್ಲ ಮೊಗರ್ ಕೆಂಗಾಜ ವೆಂಕಪ್ಪ ಪೂಜಾರಿಗಳ ಉಳಪಾಡಿ ಪುಳ್ಳಾಡಿ ಉದಯ ಶೆಟ್ನ ರೆಡ್ಡಿ ನಂಬರ್ದಲ್ಲ ಕಲ್ಲಿಗೆ ಬಚ್ಚಿ ನಡಕ ಯುವ ಒಂಜಿ ನಂಬರ್ ಇರ್ಲಿಕ್ಲ ಬೆಳ್ಳೂರು ಮಠ ಸದಾಶಿವ ಬೋರ್ತೇರೆ ಇಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಗಡೆ ನೇರದ ಮಲ್ಲ ಚಾಂತರ್ಲು ಇಚ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡೇರ್ನ ನಾವಿರ್ದ ಮಲ್ಲ ಚಾನ್ಸರ್ಲು ಇಚ್ಲಂಗೋಡು ಗಡುಪಾಡು ಮನೆ 14.78. ಪೊಲಾಲಿ ಪಂಚಮೆ ಪೆರಾರೆ ಮುಂಡಬೆಟ್ಟ ಗೊತ್ತು ಸಂತೋಷ್ ಶೆಟ್ಟೆಗಳ ಪಾವೂರಿ ಕೊಪ್ಪಲ ನಾರಾಯಣ ಪೂಜಾರಿಗಳ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನಿರ್ಲೆಗಳ ನೀರು ಮಾರ್ಗ ಬಂಡಂತಲ ಪ್ರಾರ್ಥನಾ ಶೆಟ್ಟೆಗಳ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ನ ವಿಜಯ ನಂಬರ್ದಲ್ಲಿಗಳ ಕಲ್ಲಿಗೆ ಬಚ್ಚನಕ ಯುವ ಬಾಂಧವರನ್ನ ಎರಡನೇ ನಂಬರ್ದಲ್ಲಿಗಳ ಜಪ್ಪ ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟನಿರ್ಲೆಗಳ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದೇವಂಗತ್ತ ಕಾಲು ಶೆಟ್ನ ಎರಡನೇ ನಂಬರ್ದಲ್ಲಿಗಳ ಶ್ರೀಶಂಕರ ಮೂಡುಪೆರರ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಭಂಡಾರಿಗಳ ಕಡಂದಲ ಮುಂಡಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನರಿಗಳ ಉಳಿಪಾಡಿ ಪುಲ್ಲೋಡು ಬೇಡ ಉದಯ ಶೆಟ್ನ ವಿಜಯ ನಂಬರ್ದಲ್ಲಿಗಳ ಕೆಲ್ಲಪತಿ ಕುಂಟ್ರಬಾಳಿ ಆದ್ವಿ ಸಾಧ್ವಿ ಸಾಲೇನ್ರಿಗಳ ವಾಮಂಜುಳ ಬಂಡಂತಿಲ್ಲ ಧರಣಿ ಮನೆ ದೈವಿಕ್ ಆದ್ವಿಕ್ ದಿವನ್ ಪೂಜಾರಿಗಳ ಗುರುಪರಕದ ಬರಿ ಚಂದ್ರಾಸ ಗುರಪ್ಪ ಪೂಜಾರಿಗಳ ಮೊಗರ್ಗುತ್ತ ರಿಷಿ ರಿಯಾನ್ ಶೆಟ್ಟನ ನಾಯದ ಮನೆ ಚಾಂಗ್ತೇರ್ಲು ಮೊಗರುಗುತ್ತು ರಿಷಿ ರಿಯಾನ್ ಶೆಟ್ಟನ ನಾವಿರ್ದಮಲ್ಲ ಚಾನ್ಸ್ ಎರ್ಮಾಲ್ ಪುಚ್ಚೋಟು 43. ಎರ್ಮಾಲ್ ಪುಚ್ಚೋಟು ಬಿಡುಬಿ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟನ 12.01. ಅಣ್ಣ ಸೆನ್ಸಾರ್ ಏರ್ಲ ಪೋರ್ಚಿ ನಾವಿರ್ದ ಮಲ್ಲ ವಿಭಾಗಡು ಆಕೇರಿದ ಒಂಜಿ ಮೂಜಿ ನಾಲು ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ಪುನಃ ಅಣ್ಣ ನಾವಿರ್ದ ಎಲ್ಲೇ ವಿಭಾಗದ ಸಾಲದರ್ಲು ಕೂಡ್ಲಾಡಿತಾರೆ ಕೋಡು ಕೊಂಡಾಣ ನಮ್ಮ ಜವನೇರ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು ಶಂಕಪುಂಜ ಕರೆಕ್ಟ್ ಎಲ್ಲಾದ್ರು ಬರ್ತಾರಾ? ಎಣ್ಮನೆ ಸಾಲ ದಾಖಲೆ ಇರುವನೇ ಸಾಲಕ್ಕೆ ಬರಡು, ಮೂಜನೇ ಸಾಲ ದಾಖಲೆ ಎಂಟನೇ ಸಾಲಕ್ಕೆ ಬರಡು. ಅವು ಒಂದೇ ಇತ್ತೆ ಆಗಲು ತೋಜುವರ ಗೇಟ್ ಕಲ್ಪ ನಾಯರ್ ದಾಖಲೆ ನಾಯರ್ದ ಮಲ್ಲಾಕಲು ಇರುತ್ತೆ. ಮಲ್ಲಾಕಲು ಆಗಲಿತ್ತೆ ಬಿಡ್ತಾರೆ ಹೋಗ್ಲಿಕ್ಕೆ ಬರಡು ಚ ಇತ್ತ ಬರಡು ಬರಡು ಬರಡು. ಬೊಕ ದಾಡದೆ ಮಲ್ಪುನಿ. ನೆಟ್ಟು ಭಾರಿ ಬದಲಾವಣೆ ಉಂಟು ಅದೇ. 15ನೇ ಸಾಲು ದಾಖಲೆ 13ನೇ ಸಾಲಕ್ಕೆ ಬರು ವಾಮಂಜೂರು ಬಂಡಂತಿಲ್ಲ ಅಲ್ಲ ಬೆಲವಾಯಿ ದರ ಗುಡ್ಡಲ್ಲ ಪದವು ಕರ್ನಾಟಕ ಬೀಲ ವಾಮಂಜೂರು ಬೆಂಗಾಲ್ ಮನೆಲ್ಲ ಆಜನೇ ಸಾಲಕ್ಕೆ ಬರಡು ಬಂಡಂತಿಲ್ಲ ಬೆರಿತ ಬೆಟ್ಟಲ್ಲ ದೇವಮಾತ ಬೋಲಂತಿಲ್ಲ 10ನೇ ಸಾಲಕ್ಕೆ ಬರಡು ವಾಮಂಜೂರು ತಿರುವಲ್ ಗೊತ್ತಿಲ್ಲ ಬೆಲವಾಯಿ ಮಿರ್ಕತ್ ಬಳಿಕೆ ದಾಖಲೆ 4ನೇ ಸಾಲಕ್ಕೆ ಬರಡು. ಅವು ಆಕಲೆ ಗೊತ್ತುಂಟು ಅಕುಲು ರಡ್ಡು ಪಾಲ್ದಕಲು ಇತ್ತೇರು ಮುಲು ಮತ್ತೆ ಮಲ್ದಿನ ಅಂಚೆ ಅದ ಆ ಪ್ರಕಾರನೇ ಬರಡು ಬೊಕ್ಕ ಅವು ಬಗ್ಗದಂತೆ ಆ ಬಗ್ಗೆ ಇತ್ತೆ ಆ ಬಗ್ಗೆ ಅಕಲೆ ಇತ್ತದೆ ಮಂತ್ರಂಡ ಅಕಲ ಅಕಲ ಅದು ಬರುವೇರು ಬರೋಡು ಬೊಕ್ಕ ಮೂಲು ಬಾತು ನಂದು ಒಂದೇ ಕೊಂಡಾಣ ನಮ್ಮ ಜವನೇರ್ನ ನೇರದ ಮಲ ಚಾಂಗ್ತೇರ್ಲು. ಕೊಂಡಾಣ ನಮ್ಮ ಜವನೇರ್ನ ಕೊಂಡಾಣ ನಮ್ಮ ಜವಣೇರು 13-15. ಜೈ ತುಳುನಾಡು ಕಕ್ಕೆ ಪಂಕೆದಾಡಿ ರೆನ್ಸ್ ಪಂಡಾರಿನ ನಾಯರ್ದ ಮಲ್ಲ ಚಾಂಗ್ತೇರ್ಲು ಶಂಕುಪುಂಜ ಕರೆಕ್ಟ್. ಹಲೋ, ಈ ಚಾನ್ಸ್ ಮುಕ್ಕಿ ಕೂಡ್ಲೆಗ್ ನಾವಿರ್ದ ಎಲ್ಲಿ ಹಾಕ್ಲೆಗ್ ಸಾಲ ಬರ್ತಾರೆ ಬರ್ತಾರೆ. ಜೈ ತುಳುನಾಡು ಕಕ್ಕೆ ಬದ ಪುಂಕೆದಾಡಿ ರೆನ್ಸ್ ಬಂಡಾರಿನ ನಾಯರ್ದ ಮಲ್ಲ ಚಾಂಗ್ತೇರ್ಲು. ಜೈ ತುಳುನಾಡು ಕಕ್ಕೆ ಬದ ಪುಂಕೆದಾಡಿ ರೆಹಾನ್ಸ್ ಭಂಡಾರನ ಜೈ ತುಳುನಾಡು 12:50. ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿ ಎಂಜ ಮಂಡಗಳು ತಡಮಲ್ಪಂದ ಆ ತಾರೀಕು ಪೋಡು ನಾವೆಲ್ಲ ಎಲ್ಲೆಲ್ಲ ಸಾಲದ ಬೇರಿಕ್ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಚಾನ್ಸ್ ಮುಗಿದ್ ಬತ್ತಂಗ್ಲೆ ಸಾಲ್ ಬಾಡ್ ಕೊರ್ಪ ಅಕಲ್ನ ಸಾಲ್ ದಯದಿದ್ದು ಗಮನಿಸಲ್ಲ ನಿಗಲು 24 ಸಾಲು ನಾವಿರ್ದ ಎಲ್ಲಿ ವಿಭಾಗದ ಬೆಲುವಾಯಿ ಪೇರವರು ಪತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ ಸಾಲು. ಹಲೋ ಓ ಬೆಲ್ಲಾರ ಕುಂಟೆಪುಣಿ ದಾಖಲು ಚಾನ್ಸ್ ಗಿಡರ ಬರಡು ಬರಡು ವೇಣೂರು ಗುಂಡೂರು ವಾಮಜಿ ದಾಖಲೆ ಬರಡು ಅಂದೆ ಬಾಕಿ ತಂಗಲು ಬರಬಾರದು ವರ ಮಾತ್ರ ಲೆಪ್ಪುನು ಬೊಕ್ಕ ಬತ್ತಿಜಾರ ಸಾಲು ಸುರು ಮಲ್ಪುನು. ಬಂಟ್ವಾಳ ಮಣಿಹಳ್ಳ ದಾಖಲೆ ಬರಡು ಬರ್ತಾರ. ಹಲೋ ಓ ಓ ಮಾತಾ ಸ್ಪರ್ಧಾಳುಗಳಿಗೆ ಒಂಜಿ ಸೂಚನೆ. ಸೆನ್ಸಾರ್ಡ್ ಬರ್ನ ಟೈಮಿಂಗ್ಸ್ 01 02 ಡಿಫರೆನ್ಸ್ ಬತ್ತಂಡ ಅವು ಸಮ ಸಮ. 03 ಬತ್ತಂಡ ಮಾತ್ರ ರಿಸಲ್ಟ್. ಒಂದು ಕಂಬಳ ಸಮಿತಿ ಅಧ್ಯಕ್ಷರು ನವೀನ್ ಚಂದ್ರ ಅಂಚೆನೆ ಈ ತಂಡದ ಮಾತಾ ಮಲ್ತಿನಂಚಿನ ತೀರ್ಮಾನ, ಈ ಕಂಬಳದ ತೀರ್ಮಾನ ಮಾತಾ ಕಂಬಳ ಅಡಿಕಲಿಕ್ಕೆ 01 02 the ಬತ್ತಂಡ ಸಮ ಸಮ. ಸಮ ಸಮ. ಅವು ಟಿವಿ ಕೊರ್ಪ, ಟಿವಿ ರಿಸಲ್ಟ್ ದುಡ್ಡು ಕೊರ್ಪೇರೆ. 03 ಬತ್ತಂಡ ರಿಸಲ್ಟ್ ಮಾತ್ರ ನಾನು ಗಮನ ನೋಡಿಪ್ಪಡೆ. ಅಜ್ಜನಿ ನಾವೆಲ್ಲ ಎಲ್ಲ ಸಾಲಿಗೆ ತಯಾರು ಬರೋಡು. ಬೆಳುವಾಯಿ ಪೇರೋಡು ಪತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟ ನೇರದ ಮಲ್ಲ ಜಾಂತಲು ಸಂಘ ಪುಂಜ ಕರೆಕ್ಟ್. ಅಂಚೆನೆ ಗಂಟೆ ಪದ್ರಾಡರೆ. ಹಲೋ ಓ ಓ ಪದ್ರಾಡರೆ ಅವನ್ ಬತ್ತನ ಅನ್ನಂದು ಗಡ್ಡೆ ಮುಕ್ಕಾಲು ಗಂಟೆ ಮೂರು ಗಂಟೆದ ಪೊರ್ತುಗು ಸರಿಯಾದ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲನ ಯಜಮಾನನಾಗಲಿ ಕಟ್ಟದ ಕರೆಗೆ ಪ್ರಚಾರ ಬರೋಣ. 2 ಗಂಟೆಲ 45 ನಿಮಿಷದ 3 ಗಂಟೆದ ಉಲೈ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲನಾಗಲಿ ಕರೆಗೆ ಪ್ರಚಾರ ಬರೋಡು. ಬೇಗ ಕಟ್ಟದ ಭತ್ತದ ಉತ್ತರ ನಿರಳಿಗೆ ವ್ಯವಸ್ಥೆ ಮಾಡಿದನು. ಸರಿ ಒಂದು 15 ಜೊತೆ ಇರಲಿಕ್ಕೆ ನಿರಳಿಗೆ ಉತ್ತರಂಚಿನ ವ್ಯವಸ್ಥೆ ಉಂಟು. ಉತ್ತರ ಜನಗಳೇನೆ ಕಟ್ಟದ ತಯಾರಾದ ಬರಡು. 2 ಗಂಟೆಲ 45 ನಿಮಿಷ ತಯಾರಾದಿಪ್ಪಡು. ಬೆಳುವಾಯಿ ಪೇರೋಡು ಪತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟ ನೇರದ ಮಲ್ಲ ಚಾಂತರ್ಲು. ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ತಾನಾಜಿ ಬಿ ಶೆಟ್ಟನ ನವರದ ಮಲ್ಲ ವಿಭಾಗದ ಚಾನ್ಸರ್ಲು. ಬೆಳುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು 12:38. ಬಂಟುವಾಳ ಮಣಿಹಲ್ಲ ಎಂ ಕೊರಗಪ್ಪ ಬಂಗೇರಿನ ನಾಯದಮಲ ಚಾಂತೇರ್ಲು ಸಂಕಪುಂಜ ಕರೆಟ್. ಹಲೋ ಓ ಓ ಚಾಂತೇರ್ಲ ಮುಡ್ಪಾಲತಾ ಮುಡ್ಪಾಲೆ. ಬಂಟ್ವಾಳ ಮನೆಯಲ್ಲಿ ಎಂ ಕೊರಗಪ್ಪ ಬಂಗೇರಿ ನಾರದಮಲ ಚಾಂತೇರ್ಲು ಸಂಕಪುಂಜ ಕರೆಟ್. ಬಿಡ್ಬಾಲೆ ಬಿಡ್ಬಾಲೆ. ಹಲೋ ಓ ಬಂಟ್ವಾಳ ಮಣಿಹಲ್ಲ ಎಂ ಕೊರಗಪ್ಪ ಬಂಗೇರಿನ ನಾರದಮಲ್ಲ ಚಾಂತೇರ್ಲು. ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಗಪ್ಪ ಬಂಗೇರನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸರ್ಲು 12:57. ವೇಣೂರು ಗುಂಡೂರಿ ವಾಮಾಜಿ ಕಲ್ಯಾಣಿ ರಮೇಶ್ ಪೂಜಾರಿ ನಾರದಮಲ್ಲ ಚಾಂತೇರ್ಲು ಶಂಕು ಪೂಜೆ ಕರೆಟ್. ಅಣ್ಣ ಸುರುತ ಸಾಲಿಗೆ ಮುನಿಯಾಲ್ ದಕ್ಕಲ್ಲ ಪುತ್ತೂರು ಕೆಮ್ಮಿಂಜ ದಕ್ಕಲ ಬರಡು. ಎರಡನೇ ಸಾಲಿಗೆ ಪಡುಶಾಂತರೋಲ ವಿಟ್ಲ ಚಲ್ಲಕ್ಕ ದಕ್ಕಲ ಬರಡು. ಮೂರನೇ ಸಾಲಿಗೆ ಮೂಡು ಪೆರಾರ ದಕ್ಕಲ ಪೆರಾರ ಕಬ್ಬೆತ್ತಿ ಗುತ್ತು ದಕ್ಕಲ ಬರಡು. ಐದನೇ ಸಾಲಿಗೆ ಪದವು ಕರ್ನಾಟಕ ಎ ಮೊಗರ್ ಕೆಂಗಜೆ ಉಳೆಪ್ಪ. ಆಜನೇ ಸಾಲಿಗೆ ಪದವು ಕರ್ನಾಟಕ ಬಿ ವಾಮಂಜೂರು ಬೆಂಗಳೂರು ಮನೆ. ವೇಣು ವೇಣೂರು ಗುಂಡೂರಿ ಸಮಾಜ ಕಲ್ಯಾಣ್ ರಮೇಶ್ ಪೂಜಾರಿನ ಅಣ್ಣ ಪುತ್ತೂರು ಕೆಮ್ಮಿಂಜ ದಾಖಲೆ 12:50. ಮುನಿಯಾಲ್ ದಾಖಲೆ ಕರೆಕ್ಟ್ ಉಳ್ಳೇರಿ ಕೆಮ್ಮಿಂಜ ದಾಖಲೆ ಬರಡು. ಇಲ್ಲ ಚಾಂತ ಬೆಲ್ಲ ಬೆಲ್ಲಾರ ಕುಂಟುಮಣಿ ಬೆಲ್ಲಾರ ಕುಂಟುಮಣಿ ಗೊತ್ತು ಬೆಲ್ಲಾರ ಕುಂಟುಮಣಿ ಗೊತ್ತು ನಿಖಿಲ್ ಬತ್ತಿಯಾರ್ದನ್ನ ಚಾನ್ಸ್ ಇಜ್ಜಿ ನಿಖಿಲಿಗೆ. ಪಡುಶಾಂತೂರು ದಕ್ಕಲ್ಲ ವಿಟ್ಲ ಚಿಲ್ಲರ್ಕ ದಕ್ಕಲಾರ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನೇರ್ಲು ದೇವಪುಂಜ ಕರೆಟ್. ಪುತ್ತೂರು ಕೆಮ್ಮಿಂಜಿ ದಕ್ಕಲು ಶಂಕುಪುಂಜ ಕರೆಟ್. ಹಲೋ. ಓ. ಬೆಲ್ಲರ ತಕ್ಕಲಂಜಿ ಬಾಕಿ ಉಂಟು ಗಿಡಾರ. ಅಂದೆ ದಾನಿ ಬತ್ತಿಯೇರು. ದಾದೆ ಅಕ್ಲಿ ಓಲ್ಲೇರು. ಇತ್ತ ಮೊಗಲ ಸಾಲ್ ನಾನ ಅಪ್ಪಾಜಿ ಓಲ್ಲೇರು. ಸಾಲ್ ತಗಲೆತ್ತುಂಡು. ರಡ್ನೇ ಸಾಲ್ ತಕ್ಕಲಿ ಬರ್ತಾರಾ? ಬರ್ತಾರೆ. ಓ ಒಂದು ಸುರು ಸಾಲ. ಹಾಲು. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿನಲ್ಲೂ ದೇವ ಪೂಜೆ ಕರೆಟಲ್ಲ ಪುತ್ತೂರು ಕೆಮ್ಮಂಜ ದುರ್ಗಾಮನಿಲ ಡಿ ಸಿ ಪರಮೇಶ್ವರ ದೇವ ಪೂಂಜೆ ಕರೆತ್ತ ದೇವ ಪೂಂಜೆ ಕರೆತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿನ 11:62. 14 ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡು ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಜೊತೆ ತಾವು ಪಂಚಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥ ರಾಮಚಂದ್ರ ಆಳ್ವ ಅಂಚನೆ ಆರತಿ ಆಳ್ವ ನಮ್ಮೊಟ್ಟಿಗೆ ಆಗ್ಲೇನೆ ವಾಮಂಜೂರು ತಿರುವೈಲುಗುತ್ತು ಸಂಕುಪೂಜೆ ದೇವಪೂಜೆ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ತಿರುವೈಲುಗುತ್ತದ ಪರವಾದ ಪ್ರೀತಿದ ಮೋಕಿದ ಇಟ್ಕೊಂಡ್ವ. ನಮ್ಮೊಟ್ಟಿಗೆ ಜೊತೆ ಒಂದರ ಗುಡೂರಿ ಬಿನ್ನಿ ಅಶೋಕ್ ಶೆಟ್ಟಿ ಜೆಪಿ ನಮಗು ಅವರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡಿದ್ರು. ಬೆಲ್ಲಾರ ಕುಂಟೆ ಬಳಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟಣ್ಣ ಒಂದೇ ನಂಬರ್ದ ಚಾನ್ಸ್ ತರಲು ಸಂಘ ಪುಂಜ ಕರೆಕ್ಟ್. ಅಣ್ಣ ನಿಖಲ್ ವಿಟ್ಲ ಚಲರ್ಕೆ ದಾಖಲೆ ಸಾಲ ಪತ್ತಿಯಾರು ನನ್ನ ಕರೆಕ್ಟ್ ಇತ್ತು ಮುಡು ಬಾಬಾ ಕರೆಕ್ಟ್ ಇರಲಿಲ್ಲ. ರಡ್ನೇ ಸಾಲದ ಪಡುಸ ಅಂತ ಕರೆಕ್ಟ್ ಅಲ್ಲರು ವಿಟ್ಲ ಚೆಲ್ಲಡ್ಕೆ ದಾಖಲೆ. ಬರ್ತಾರೆ ಬೆಳ್ಳಾರ ಕೊಂಟೆ ಗೊತ್ತು ಬೆಳ್ಳಾರ ಕೊಂಟೆ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ ಒಂಜಿ ನಂಬರ್ದ ಏತಾ ಉರಿದಿನ 12:26 ಅಡೆಗಾಂಡ. ಹಲೋ ಸಾಲು ಸಾಲು ಚಾನ್ಸ್ ಮುಗಿಡಕ ಚಾನ್ಸ್ ಮುಗಿಂಡು. ಅಣ್ಣ ಬೆಳುವಾಯಿ ಮುರ್ಕದ ಬಲಕ್ಕೆ ತಕ್ಕಲೆ ಬರಡು ವಾಮಂಜು ತುರುವಲ್ಲಿ ಗೊತ್ತಾಗಲಿಲ್ಲ. ಬೆಳುವಾಯಿ ಮುರ್ಕದ ಬಲಕ್ಕೆ ತಕ್ಕಲೆ ಬರಡು ಮೋಜಿನೇ ಸಾಲುಗು ನಾಲ್ನೇ ಸಾಲುಗು ಬಲೆ ಬಲೆ ಬೆಳುವಾಯಿ ಮುರ್ಕತ್ ಫಲಿಕೆಲ್ಲ ವಾಮಂಜು ತುರುವಲ್ಲಿ ಗೊತ್ತು. ಬುಡೋಡ್ಚಿ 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 ಓಯ್ ಆವ್ ಆವ್ ಆವ್. ಅಡ ಮೂಡು ಪೆರಾರ ದಾಖಲೆ ಪೆರ ಪೆರಾರ ಕಬ್ಬೆತ್ತಿ ಗುತ್ತು ದಾಖಲು. ಬಿಡುಪಲೆ. ಹಾ ಆ ಉಂತಲೆ ಬುಡ್ಪಲೆ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ್ ಪೂಜಾರಿ ದೇವ ಪುಂಜ ಕರೆಕ್ಟ್ ವಿಟ್ಲ ತೆಲ್ಲಡ್ಕ ಋತ್ವಿಕ್ ಶ್ರವಣ್ ಕುಮಾರ್ ಒಂಜಿ ನಮ್ಮದಲ್ಲಿ ಸಂಘ ಪುಂಜ ಕರೆಕ್ಟ್ ದೇವ ಪೂಂಜ ಕರೆತ್ತ ದೇವ ಪೂಂಜ ಕರೆತ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ್ ಪೂಜಾರಿನ 12:34. ಅಣ್ಣ ಬಲೆ ವಾಮಂಜೂರು ದೇವ ಗೊತ್ತಲ್ಲ ಬೆಲೆ ಮುರ್ಕತ್ ಬಲ್ಕೆಲ್ಲ ಬೆಲೆ ಮುರ್ಕತ್ ಬಲ್ಕೆಲ್ಲ ತಗೊಳ್ಳಾರ. ಐತ ಬೇರಿಕ ಮೂಡು ಪೆರಾರಲ್ಲ ಪೆರಾರ ಕಬ್ಬೆತ್ತಿ ಗುತ್ತಿ ದಾಖಲೆ ಬರಡು. ಐತ ಬೇರಿಕ ಬದವ್ ಕರ್ನಾಟಕ ಮೊಗರ್ ಕೆಂಗಾಜೆ. ಐತ ಬೇರಿಕ ಬದವ್ ಕರ್ನಾಟಕ ಬಿ ಮೂಜೂರು ಬೆಂಗಾಲ್ ಮನೆ. ಐತ ಬೇರಿಕ ಒಲೆಪ್ಪಾಡಿ ಪೊಲ್ಲೋಡು ಬೇಡು ಕಲ್ಲಿಗೆ ಪಚ್ಚಿನಡ್ಕ ಬೊಳ್ಳೂರು ಮಠ ನೀರು ಮಾರ್ಗ. ಅಣ್ಣ ಬೆಲುವಾಯಿ ಮುರ್ಕತ್ ಬಳಿಕೆ ದಾಖಲೆ ಬೆಲುವಾಯಿ ಮುರ್ಕತ್ ಬಳಿಕೆ. ಅಣ್ಣ ಸಾಲ್ದೇರ್ಲು ನಿಕುಲು ಹೊರ ಮಾತ್ರ ಲೆಪ್ಪು ನಿಕುಲು ಸಾಲ್ದಾಗಲು ತಡಮಲ್ಪಂದೆ ಗೇಟ್ ತಲ್ಪ ತಯಾರಿ ಪೋಡು. ಕಂಬಳಗೊಂಜಿ ಶಿಸ್ತುಂದುಂಡು ವಿಶೇಷವಾದ ವಾಮಂಜೂರದ ಕಂಬಳಗೊಂಜಿ ಇತಿಹಾಸ ಉಂಡು. ಪೊರ್ತುಗು ಸರಿಯಾದ ಪ್ರಾರಂಭ ಆದ ಪೊರ್ತುಗು ಸರಿಯಾದ ಮುಗಿಪುನಂಚಿನ ಒಂಜಿ ದಾಖಲೆ ಉಂಡು. ಅಣ್ಣ ಬೆಲುವಾಯಿ ಮುರ್ಕತ್ ಬಳಿಕೆ ತಗೊಳ್ಳಾರ. ಸಹಕಾರ ಕೊರಡುಂಪುರ ವಿನಂತಿ ಒಟ್ಟುಗು. ಬೆಲುವಾಯಿ ಮುರ್ಕತ್ ಪಾಲಿಕೆ ಐತ ಬೇರೆ ಮೂಡು ಪೆರಾರಳ ಪೆರಾರ ಕಬ್ಬತ್ತಿ ಗೊತ್ತಿದಾಕಲ್ಲ ಉಳ್ಳಾರ ಉಳೆಪ್ಪಾಳಿ ಪೆಲ್ಲೋಡು ಪದವು ಕರ್ನಾಟಕ ಎ ಪದವು ಕರ್ನಾಟಕ ಬಿ ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ನೀರ್ಲುಲ್ಲ ಸಂಕುಪುಂಜ ಕರೆಕ್ಟ್ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ಎಚ್ ಎನ್ ಡಿ ಸಿಲೇರ್ ನೀರ್ಲುಲ್ಲ ದೇವಪುಂಜ ಕರೆಕ್ಟ್ ವಿಶೇಷವಾದ ವಾಮಂಜೂರದ ಕಂಬ್ಳಡ್ ಗಂತದ ಒಂದು ವ್ಯವಸ್ಥೆ. ಕಂಬಳಕೂಟದ ಅಮರ ಮಾಣಿಕ್ಯ ಸ್ವರ್ಗೀಯ ಕೆ ಅಭಿಷೇಕ್ ವಿಶೇಷವಾದ ಪ್ರಯತ್ನೋಡು ನಲವತ್ತು ವರ್ಷ ಕಂಬಳಕೂಟ ಅತ್ಯಂತ ಯಶಸ್ವಿಯಾದ ಇರ್ಲಿನ ಯಜಮಾನರಂಗಳ ವಿಶ್ವಾಸಕ್ಕೆ ತಂದು ಮಾಧವಪುರಂಗಳ ವಿಶ್ವಾಸಕ್ಕೆ ತಂದು ಗಂಟಲು ವ್ಯವಸ್ಥಿತವಾದ ಶಿಸ್ತುನು ಕನತದೆ ಕಂಬಳನು ಬೇಗ ವಿಶೇಷವಾದ ಪ್ರಯತ್ನ ಅಭಿಷೇಕ್ ಆಳ್ವೇರ್ ಅವರ ಆತ್ಮಕ್ಕೂ ಗೌರವ ಕೊರೊಂದು ನಮ್ಮ ಎಂಚ ಕಂಬಳ ಮುಗಿತಾರೆ ಅಂಚಿನ ಮುಗಿಪುನ ಜವಾಬ್ದಾರಿ ನಮಕೊಂಡು ಏರ್ಲ ತಡ ಮಲ್ಪಂದೆ ಏರ್ಲೇನು ಬತ್ತಂಬರು ಅಲ್ಲೇ ಸಾಲ್ದರ್ಲು ಗುಡ್ನ ಕೊಂಚೂರು ಮುಲ್ಪ ಆವು ಬೆಲೆ ಮುರ್ಕದ ಬಲಿಕೆ ಬಲೆ ಮಾರ್ಯಾರ ಗಂತಿ ಬಲೆ ಹಲೋ ಓ ಓ ಮೂಲ ಕೆಲವು ಮಾರ್ಯಾರ ಯಾಕಲೆ ಕರೆದೆತ್ತು ನಂಗೆಲ್ಲ ಗೊತ್ತಿ ಪೂಜಿ ಓ ಕರೆ ಅಂದ್ ಬತ್ತದ ಮೂಲಕ್ಕೆ ಏನು ಬೇರೆ ಅವಳ ಒಂಜಿ ಸಂಗತಿ ಒಂಜಿ ನಮನೆರಿಂದ ಗೊತ್ತಾಪುಜಿ ಮಾರ್ರೆ ಮಕ್ಕಳು ಬೊಕ್ಕ ಈನ ಸುತ್ತಮುತ್ತ ಅಲ್ಪ ಜನಸಂಖ್ಯೆ ಜಾಸ್ತಿ ಆನು ಮೈಕೋಡು ಬೇತೆಗನ ಸೌಂಡ್ ಜಾಸ್ತಿ ಆರ ಮುಲ್ಪ ವ್ಯವಸ್ಥಾಪಕರ ಹಾಕ್ಲಿಪ್ಪನು ಮತ್ತೊಂತ ಸೌಂಡ್ ಜಾಸ್ತಿ ಬರೋದು ತೂಲೆ ಹೋಯ್ತು ಅವು ಫ್ಯಾನ್ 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 the sound ಆದ ಜೋರುಂಡ ವ್ಯವಸ್ಥಾಪಕನ ಇಪ್ಪಾಡು ಬಾಕಿ ತಗಲ ಅಂತ ಕಡ ಬಿಡ್ಲಿ ಅಲ್ಲ ಮುರ್ಕದ ಬಾಕಿ ತಗಲಾರ ಬೆಲೆ ಬಲೆ ಮುರ್ಕದ ಬಾಲಿಕೆ ಈ ಬದಲಾವಣೆ ಮಂತನ ಆಪನ ಅಂಚನೆ ಕತೆ ಅಣ್ಣ ಅಣ್ಣ ಮೂಡು ಬರ ತಗಲಿರಿ ಅಣ್ಣ ನಾಯರ್ದ ಎಲ್ಲ ಸಾಲ್ ದಾಖಲೆ ನಿಮಗೆ ಮಾತೆಲ್ಲ ಬರಡು ಗಂಧದಾಡ ಬರಡು 24 ಸಾಲ್ ಮಾತ್ರ ಇಪ್ಪುನ ಏರೇರ ಸಾಲ್ ಬಾಕಿ ಉಂಡು ದಾದಿ ದಾತಾರಕ್ಕೆ ಬೋಲೆ ನಿಕ್ಕೆ ಬಲೆ ಪೆರಾರಕ್ಕೆ ಬೆತ್ತಿ ಗೊತ್ತು ದಕ್ಕಲ ಮೂಡು ಪೆರಾರ ದಕ್ಕಲ ಬಲೆ ಮೂಡು ಪೆರಾರೆಲ್ಲ ಬರ್ತಾರೆ 23ನೇ ಸಾಲು ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವಾರ್ ಶಂಕು ಪುಂಜ ಕರೆಕ್ಟ್ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ಎಚ್ ಎನ್ ಸಿಲ್ವರ್ ಮೇಲೆ ದೇವ್ ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆಕ್ತ ದೇವ್ ಪುಂಜ ಕರೆತ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ಎಚ್ ಎನ್ ಸಿಲ್ವೇರ್ನ 12:61 13:19 ಅಣ್ಣ ನಿಖಲ್ ಬಲಿ ಮೂಡು ಪೆರಾರಲ್ಲ ಪೆರಾರಕ್ಕೆ ಬತ್ತಿ ಗೊತ್ತು ಮೂಡು ಪೆರಾರ ನಕಲ್ ಬಲಿ ಅವು ಓಕೆ ಇಲ್ಲಿ ಅಣ್ಣ ಪೆರಾರ ಕಬ್ಬತ್ತಿ ಗೊತ್ತಾ ಹಾ ಮೂಡು ಪೆರಾರ ದಾಖಲೆ ಬಲಿ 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 ಮೂಡು ಪೆರಾರ ಲಕ್ಷ್ಮೀದಾಸ್ ಶೆಟ್ಟನೆಲ್ಲ ದೇವಪುಂಜ ಕರೆಕ್ಟ್ ಪೆರಾರ ಕಬ್ಬೆತ್ತಿ ಗೊತ್ತು ಮೋಹನ್ ಪೂಜಾರನೆಲ್ಲ ಶಂಕು ಪುಂಜ ಕರೆಕ್ಟ್ ಈ ಬ್ಯಾಂಡ್ ದಾಗುಳು ರಡರ್ ಮುಂದೆ ತಿಂದೇರು ಮಾರ್ರೆ ಹಲೋ ಯಾಕಂತ ಕಲ್ಲರ್ ಬೇಕು ಓ ಓ ಒಂದು ಮೈಕೋಡ್ ಪಾತೇರ್ ನಾವು ಗಂತದ ಇತ್ತನಾಕ್ಲಿಗೆಲ್ಲ ಕೇಂಜು ಗೆಲ್ಪ ಗಂತದ ಮುಲ್ಪ ಕರೆತವಲ ಇತ್ತನಾಕ್ಲಿ ಎಕಡ ಎಕಡ ಪಂಡಂಡು ಅಕಲ್ಡ ಅತ್ತ ಅವು ಸಮಸ್ಯೆ ಅವು ಬಲಿ ಬಲಿ ಓಲ ಮಂಜೋಲ್ ಬನ್ನಿ ಅಂದ ಮೂಡು ಪೆರಾರ ದಕ್ಕಲ ಅಣ್ಣ ಪದವು ಕರ್ನಾಟಕ ಮುಖಾರಿಕೆ ಹೆಂಗ ಜಲ ಪದವು ಕರ್ನಾಟಕ ಎ ಬಲಿ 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 ಮೂಡು ಪೆರಾರ ದಾಖಲೆ ದೇವಪುಂಜ ಕರೆಕ್ಟ್ ಪೆರಾರ ಕಬ್ಬೆತ್ತಿ ಗುತ್ತು ದಾಖಲೆ ಶಂಕುಪುಂಜ ಕರೆಕ್ಟ್. ಯಾವ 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 ಬೇರೆ ಗುರ್ತೀನಿ ಈಗಲೂ ನಾನು ಪನ್ನೇ ಗುರ್ತೀನ ಇತ್ತೆ ಬಡ್ಚಿ. ಪತಲ್ನೆ ಪತಲ್ನೆ ಅವು ಅವು ಬಲಿ ಬಲಿ ಅವು ಏರು ಒಂಚೂರು ರೂಮ್ ಮುರಿದು ಹೋದ್ರೆ ಬತ್ತ ನಾವೇ. ಹಾಂ ಮತ್ತು ಅಲ್ಪ ಸೆನ್ಸರ್. ಹಾಂ ಬುಡ್ಪಾವಲೇತಾ. ಹಾಂ ಬೋಡ್ತೇರೆ. ಮೂಡು ಪೆರಾರ ಲಕ್ಷ್ಮೀದಾಸ್ ಶೆಟ್ಟಿನಲ್ಲೂ ದೇವ ಪೂಜೆ ಕರೆಕ್ಟಲ್ಲ. ಪೆರಾರ ಕಬೆತ್ತಿ ಗುತ್ತು ಮೋಹನ್ ಪೂಜಾರಿನಲ್ಲೂ ಶಂಕು ಪೂಜೆ ಕರೆಕ್ಟಲ್ಲ. ದೇವ ಪೂಜೆ ಕರೆಕ್ಟ ದೇವ ಪೂಜೆ ಕರೆಕ್ಟ. ಮೂಡು ಪೆರಾರ ಲಕ್ಷ್ಮೀದಾಸ್ ಶೆಟ್ಟಿನ 12:22 15:72. ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ ಒಂಜನ ಮೊದಲ ಶಂಕು ಪುಂಜ ಕರೆಕ್ಟ್. ಮೊಗರ ಕೆಂಗಜ ವೆಂಕಪ್ಪ ಪೂಜಾರಿನಲ್ಲೂ ದೇವ ಪುಂಜ ಕರೆಕ್ಟ್. ನೆತ್ತ ಬೆರಿಕ್ ನೆತ್ತ ಬೆರಿಕ್ ಪದವು ಕರ್ನಾಟಕ ಬಿ ಮೂಜೂರು ಬೇಂಗಲ್ ಮನೆ ತಗೊಳ್ಳಾರ. ಮೂಜೂರು ಬೇಂಗಲ್ ಮನೆ ಮೂಜೂರು ಬೇಂಗಲ್ ಮನೆ ಪದವು ಕರ್ನಾಟಕ ಬಿ ನೆತ್ತ ಬೆರಿಕ್ ಮೂಜೂರು ಬೇಂಗಲ್ ಮನೆ. ಉಳಿಪ್ಪಾಡಿ ಪುಲ್ಲಡು ಬೀಡು ಕಲ್ಲಿಗೆ ಬಚ್ಚಿನಡ್ಕ ಬೆಳ್ಳೂರು ಮಠ ನೀರು ಮಾರ್ಗ ಪೊಲಲಿ ಪಂಚಮೆ ಪಾವೂರು ಕೊಪ್ಪಲ ಕೊಡವೂರು ಕಂಬಳ ಜಪ್ಪವಂಕು ತೋಟ ಗೊತ್ತು ಬೊಮ್ಮರ ಬೆಟ್ಟು. ಮೂಡು ಬೆಲ್ಲೆ ರಂಜಾಲ ಸಾನದ ಬಾಕಿ ಅರ್ಧಕಲಿ ಐದನೇ ಸಾಲ ಐದನೇ ಸಾಲ. ಪದವು ಕಾನಕ ಪ್ಲೇಡಿ ಸೋಜರ್ನ ಒಂಜಿ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟ್. ಮೊಗಾರು ಕೆಂಗಾಜೆ ವೆಂಕಪ್ಪ ಪೂಜಾರಿನ ದೇವ ಪುಂಜ ಕರೆಕ್ಟ್. ಶಂಕು ಪುಂಜ ಕರೆಕ್ತ. ಪದವು ಕನ್ನಡಕ ಪ್ಲೇಡಿ ಸೋಜರ್ನ ಒಂಜಿ ನಂಬರ್ದ 12:76 11:76 11:76. ಅಣ್ಣ ಒಂಚೂರು ಪಿರಬಲ್ಲ ನೀವು. ಹಲೋ ಇರೋನೇ ಸಾಲ್. ಪದವು ಕರ್ನಾಟಕ ಪ್ಲೇಡಿ ಸೋಜನ್ ಎರಡನೇ ನಂಬರ್ದಲ್ಲಿ ಶಂಕು ಪುಂಜ ಕರೆಕ್ಟ್. ಮೋಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ರನಲ್ಲಿ ದೇವ ಪುಂಜ ಕರೆಕ್ಟ್. ಇರುವಣೆ ಸಾಲ ಅವೇ. ಅವು ಭಾರಿ ದುಂಪಿರ ಭಾರಿ ದುಂಪಿರ ಉಂಟು. ನೆತ್ತ ಬೆರಿಕ ಉಳೆಪಾಡಿ ಪೊಲ್ಲೋಡಿ ಬಿಡಬೇಕಲ್ಲ ಕಲ್ಲಿಗೆ ಪಚ್ಚ ನಡಕ ಪಚ್ಚ ನಡಕದ ಬಲೆ ಬಲೆ ಉಳೆಪಾಡಿ ಪೊಲ್ಲೋಡಿ ಬೇಡು ಕಲ್ಲಿಗೆ ಪಚ್ಚ ನಡಕ ಬೊಲ್ಲೂರು ಮಠ ನೀರು ಮಾರ್ಗ ಬಂಡಂತಿಲ್ಲ ಕೊಡವೂರು ಕಮ್ಮಲ್ ಕೊಡವೂರು ದಕ್ಕಲಿ ಇರುವಣೆ ಸಾಲಕ್ಕೆ ಜಪ್ಪ ವಂಕು ತೋಟ ಗೊತ್ತು ಬೊಮ್ಮರ ಬೆಟ್ಟು ಪೊಲಲಿ ಪಂಚಮಿ ದಾಖಲೆ ಪಾವರು ಕೊಪ್ಪಳ ದಾಖಲೆ ಮೂಡು ಬೆಲ್ಲ ರಂಜಾಲ ಸಾಮದ ಬಾಕ್ಯಾರು. ಪದವು ಕರ್ನಾಟಕ ಪ್ಲೇಟ್ ಸೋಜರ್ನ ರಡ್ಡ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಟುಲ್ಲ. ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ನಲ್ಲಿ ದೇವು ಪುಂಜ ಕರೆಟುಲ್ಲ. ಪದವು ಕರ್ನಾಟಕ ಪ್ಲೇಟ್ ಸೋಜರ್ನ ರಡ್ಡ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟ್. ಮೂಜೂರು ಬೆಂಗಾಲ್ ಮನೆ ಸಂತೋಷ್ ಕುಲಾಲ್ನಲ್ಲಿ ದೇವು ಪೂಜೆ ಕರೆಕ್ಟ್. ಶಂಕು ಪುಂಜ ಕರೆತ್ತ ಶಂಕು ಪುಂಜ ಕರೆತ್ತ. ಪದವು ಕರ್ನಾಟಕ ಪ್ಲೇಟ್ ಸೋಜರ್ನ ರಡ್ಡನೇ ನಂಬರ್ದ 12:99 13:66. ಅಣ್ಣ ಉಳಿಪಾಡು ಪಲ್ಲರು ಬಿಡ್ಲ ಕಲ್ಲಿಗೆ ಬಚ್ಚ ಬಲಿ. 14ನೇ ವರ್ಷದ ವಾಮಂಜೂರು ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೂಟಗೂ ನಮ್ಮ ತಿರುವಲ್ಗುಪ್ಪದ ಜಗನ್ನಾಥ್ ಮಾಬಲ್ ಹೆಗಡೆಯರು ಬೈದರು ಅರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದುಲ್ಲೆ ಅಂಚನೆ ಅರ್ನ ಸುಪುತ್ರೇನ ತೇಜಸ್ ಜಗನ್ನಾಥ್ ಹೆಗ್ಡೆರ್ಲ ಇನ್ನಿತ ಕಾರ್ಯಕ್ರಮ ಉಪಸ್ಥಿತಿ ಉಳ್ಳರು ಅಕ್ಲೇನು ಪ್ರೀತಿಪೂರ್ವಕವಾದ ಈ ಕೂಟಗೂ ಸ್ವಾಗತ ಮಂತಂದುಲ್ಲ. ಪಚ್ಚಿ ನಡ್ಕ ದಕ್ಕಲ ಬಲಿ, ಪಚ್ಚಿ ನಡ್ಕ ದಕ್ಕಲ ಬಲಿ, ಕಲ್ಲಿಗೆ ಪಚ್ಚಿ ನಡ್ಕ ಬಲಿ, ಆಜನೆ ಸಾಲ ದಕ್ಕಲು. ಆ ಬೊಲ್ಲೂರು ಮಠದ ನೀರು ಮಾರ್ಗಲ್ಲ. ನಿಖಿಲ್ ಸಾಲದಲ್ಲ ಪಸಂದ್ ರಾಪಜ ಮಾರೆ ದಾಯ್ತಾ ನಿಖಿಲ್. ಹಲೋ, ಏಳನೇ ಸಾಲ ಬೊಲ್ಲೂರು ಮಠ ದಕ್ಕಲ ಶಂಕು ಪೂಂಜ ಕರೆಕ್ಟ್, ನೀರು ಮಾರ್ಗ ಬಂಡಂತಿಲ್ಲ ದಕ್ಕಲ ದೇವ ಪೂಂಜ ಕರೆಕ್ಟ್. ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟೇಲು ಶಂಕು ಪೂಂಜ ಕರೆಟಲ್ಲ, ನೀರು ಮಾರ್ಗ ಬಂಡಂತಿಲ್ಲ ಪ್ರಾರ್ಥನಾ ಶೆಟ್ಟನೇಲು ದೇವ ಪೂಂಜ ಕರೆಟಲ್ಲ. ಐತ ಬೇರಿಕೆ ಪೊಲಾಲಿ ಪಂಚಮ ದಕ್ಕಲ ಪಾವರು ಕೊಪ್ಪಳ ದಕ್ಕಲ ಬೋಡು. ಅಡೆ ಉಂತಲೆ ಬೋರ್ತಾರೆ. ಎತ್ತ ಸಾಲ ಏಳು ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟೇಲು ಶಂಕು ಪೂಂಜ ಕರೆಕ್ಟ್, ನೀರು ಮಾರ್ಗ ಬಂಡಂತಿಲ್ಲ ಪ್ರಾರ್ಥನಾ ಶೆಟ್ಟೇಲು ದೇವ ಪೂಂಜ ಕರೆಕ್ಟ್. ಶಂಕು ಪೂಂಜ ಕರೆತ್ತ, ಶಂಕು ಪೂಂಜ ಕರೆತ್ತ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟಿನ 12:34 14:80. ಉಳೆಪಾಡಿ ಪುಲ್ಲೋಡು ಬೇಡ ಉದಯ ಶೆಟ್ಟನ 2 ನಂಬರ್ದಲ್ಲೂ ಶಂಕು ಪೂಂಜ ಕರೆಕ್ಟ್. ಕಲ್ಲಿಗೆ ಬಚ್ಚನಕ ಯುವ ಬಾಂಧವರನ್ನ 1 ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟ್. ಹಲೋ, ಓ ಓ ಆಜನೆ ಸಾಲು. ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಉದಯ ಶೆಟ್ಟರು 2 ನಂಬರ್ದಿರಲು ಶಂಕು ಪೂಂಜ ಕರೆಕ್ಟ್. ಕಲ್ಲಿಗೆ ಪಂಚನಡ್ಕ ಯುವ ಬಾಂಧವ್ಯರ 1 ನಂಬರ್ದಿರಲು ದೇವ ಪೂಂಜ ಕರೆಕ್ಟ್. ಪೊಲಾಲಿ ಪಂಚಮೆಲ್ಲ ಪಾವೂರು ಕೊಪ್ಪಳ ದಕ್ಕಲು, ಪಾವೂರು ಕೊಪ್ಪಳ ಪಾವೂರು ದಕ್ಕಲಾರ ಬೋರ್ತಾರೆ. ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರು 2 ನಂಬರ್ದಲ್ಲೂ ಶಂಕು ಪೂಂಜ ಕರೆಕ್ಟ್. ಕಲ್ಲಿಗೆ ಪಂಚನಡ್ಕ ಯುವ ಬಾಂಧವ್ಯರ 1 ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟ್. ಶಂಕು ಪೂಂಜ ಕರೆತ, ಶಂಕು ಪೂಂಜ ಕರೆತ, ಶಂಕು ಪೂಂಜ ಕರೆಡ ಬತ್ತಿನ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ 2 ನಂಬರ್ದಲ್ಲೂ 11:91. ಅಣ್ಣ ಪೊಲಲಿ ಪಂಚಮ ತಗಲಿಲ್ಲ ಪಾವೂರು ಕೊಪ್ಪಳ ದಕ್ಕಲ ಬರಡು ಒಳ್ಳೆಯರು ಪಾವೂರು ಕೊಪ್ಪಳ ಐತ ಬೆರಿಕ್ ಜಪ್ಪು ಮಂಕು ತೋಟ ಗೊತ್ತು ಬೊಮ್ಮರ ಬೆಟ್ಟು ಜಂಗೋಟು ದಕ್ಕಲ ಬರಡು ಐತ ಬೆರಿಕ್ ಮೂಡು ಬೆಲ್ಲ ದಕ್ಕಲ್ಲ ರಂಜಾಲ ಸಾನದ ಬಾಕಿಯರ ದಕ್ಕಲು ಐತ ಬೆರಿಕ್ ಶ್ರೀಶಂಕರ ಮೂಡು ಪೆಲ್ಲರ ಈಶ್ವರ ಕಟ್ಟೆ ದಕ್ಕಲೆ ಕಡಂದಲೆ ಮುಡೆಯ ಬೆಟ್ಟು ದಕ್ಕಲೆ ಪಾವೂರು ಕೊಪ್ಪಳ ದಕ್ಕಲ ಬಳಿ. ಹಲೋ, ಮೂಜನೇ ಸಾಲ ಅವೇ ಮೂಜನೇ ಸಾಲ ಹಾಂ ಹಾಂ ಬಲಿ ಪಾವೂರು ಕೊಪ್ಪಳ ದಾಖಲೆ ಬಲಿ ಅಣ್ಣ, ಪಾವೂರು ಕೊಪ್ಪಳ ದಾಖಲೆ ಬಲಿ ಮಾರ್ರೆ. ಪೊಳಲಿ ಪಂಚಮ ಪೆರಾರ ಮುಂಡಬೆಟ್ಟು ಗೊತ್ತು ಸಂತೋಷ್ ಶೆಟ್ಟರ್ನೆಲ್ಲ ದೇವ ಪೂಂಜ ಕರೆಕ್ಟ್. ಪಾವೂರು ಕೊಪ್ಪಲ ನಾರಾಯಣ ಪೂಜಾರನೆಲ್ಲ ಶಂಕು ಪೂಂಜ ಕರೆಕ್ಟ್. ನೆತ್ತ ಬೆರಿಕೆ ಜಪ್ಪು ಮಂಕು ತೋಟ ಗೊತ್ತಿಲ್ಲ ಬೊಮ್ಮರ ಬೆಟ್ಟು ಜಂಗೋಟು ದಕ್ಕಲ್ಲ ಬರಡು. ಐತ ಬೆರಿಕೆ ಮೂಡುಬೆಲ್ಲ ಜವನೇರಲ್ಲ ರಂಜಾಲ ಸಾಣದ ಬಾಕಿಯರ ದಕ್ಕಲ ಬರಡು. ಐತ ಬೆರಿಕೆ ಶ್ರೀಶಂಕರ ಮೂಡು ಪೆರಾರ ಈಶ್ವರ ಕಟ್ಟೆ ದಕ್ಕಲ್ಲ ಕಡಂದಲ ಮೂಡಬಿಟ್ಟು ದಕ್ಕಲ್ಲ ಬರಡು. ಬಲಿ ಸಾಲ ದಕ್ಕಲ ಮಾತೆಲ್ಲ ಬರಡು. ಮುಂಡಬೆಟ್ಟು ಗೊತ್ತು ಸಂತೋಷ್ ಶೆಟ್ಟರ್ನೆಲ್ಲ ದೇವ ಪೂಂಜ ಕರೆಕ್ಟ್. ಹಾ. ಪಾವೂರು ಕೊಪ್ಪಳ ನಾರಾಯಣ ಪೂಜಾರನೆಲ್ಲ ಸಂತ ಪೂಂಜ ಕರೆಕ್ಟ್. ಅದೇ ಬಿಟ್ರನಿ. ಅಣ್ಣ ನೆತ್ತ ಬೇರೆ ಬಲೆ ಜಪ್ಪ ಮುಂಕು ತೋಟ ಗೊತ್ತು ಬೊಮ್ಮರ ಬೆಟ್ಟು ಓಲಾರಿ ಅಣ್ಣ ಕೊಡವೂರು ಕಂಬಳ ಕಟ್ಟದಾಕ್ಲಿಕ್ಕೆ ಇರುವನೇ ಸಾಲತಿ. ಪತ್ತನೇ ಸಾಲು ಬೊಕ್ಕೊಂಜಕ್ಕೆ ಇರುವನೇ ಸಾಲು. ಅಡೆ ಉಂತಲೆ ಉಂತಲೆ ಗಟ್ಟಿ ಉಂತಲೆ. ಹಲೋ ಓ ಓ ಬುಟ್ರನ್ನೇ ಒಂಜಿ ಏರು ಉಂತಾರೆ ಗೆಂಜೆ ತುಲೆ ನಾಲ್ಕು ಜನ ಬತ್ತೊಂದೇರು. ಪೊಲಲಿ ಪಂಚಮೆ ದಕ್ಕಲೆ ದೇವ ಪೂಂಜ ಕರೆಕ್ಟ್. ಪಾವೂರು ಕೊಪ್ಪಳ ದಕ್ಕಲೆ ಶಂಕು ಪೂಂಜ ಕರೆಕ್ಟ್. ಹಲೋ ಓ ಓ ಪೊರ್ತಾಜ ಪೊರ್ತಾಂಡೆ ಉಂತಾರೆ ಗೆಂಜಿಂದ ನಮ್ಮ ಬನ್ನಿ. ಹಲೋ ಓ ಸೆನ್ಸರ್ ಹಿಡ್ದು ಬರೋದಿಲ್ಲ. ಒಂಚೂರು ಪಿರ ಬರೋಡಾಕ್ಲಿ ಶುರು ಮಾಡ ತತ್ತು ಇರು ಜಪ್ಪರ ತಗೊಂಡು ದುಂಬು. ಹಾಂ ಸೆನ್ಸರ್ ಬರ್ತಾರೆ ಇತ್ತೇಜಿ ಬರ್ತಾರೆ ಬರ್ತಾರೆ. ಪೊಳಲಿ ಪಂಚಮಿ ಪೆರಾರ ಮಂಡಪತ್ರಿ ಗೊತ್ತು ಸಂತೋಷ್ ಶೆಟ್ಟರ್ನೇರ್ಲು ದೇವ ಪೂಂಜ ಕರೆಕ್ಟ್. ಪಾವೂರು ಕೊಪ್ಪಳ ನಾರಾಯಣ ಪೂಜಾರನೇರ್ಲು ಸಂಕ ಪೂಂಜ ಕರೆಕ್ಟ್. ದೇವ ಪೂಂಜ ಕರೆತ್ತ ದೇವ ಪೂಂಜ ಕರೆತ್ತ ಪೊಳಲಿ ಪಂಚಮಿ ಪೆರಾರ ಮಂಡಪತ್ರಿ ಗೊತ್ತು ಸಂತೋಷ್ ಶೆಟ್ಟರ್ನೇರ್ಲು 11:95. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯ ಗಂಗಾಧರ ಶೆಟ್ಟರ್ನೇರ್ಲು ಸಂಕ ಪೂಂಜ ಕರೆಕ್ಟ್. ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದೇವಂಗತ ಕಾಲು ಶೆಟ್ಟನ ಅಡ್ಡ ನಂಬರ್ದಲ್ಲ ದೇವ ಪೂಂಜ ಕರೆಕ್ಟ್. ಒರ್ಮನೆ ಸಾಲು ಮತ್ತು ಬೆರಿಕ್ ಶ್ರೀಶಂಕರ ಮೂಡುಪೆರಾರ ದಕ್ಕಲ್ಲ ಕಡಂದಲೆ ಮೂಡಬೆಟ್ಟು ದಕ್ಕಲ್ಲ ಐತ ಬೆರಿಕ್ ಮೂಡುಬೆಲ್ಲ ದಕ್ಕಲ್ಲ ರಂಜಾಲ ಸಣ್ಣದ ಬ್ಯಾಕರ್ ದಕ್ಕಲ್ಲ. ಜಪ್ಪು ಮಂಕು ತೋಟಗೊತ್ತು ಅನಿಲ್ ಜಯ ಗಂಗಾಧರ ಶೆಟ್ಟನೇರ್ಲು ಸಂಕು ಪೂಂಜ ಕರೆಕ್ಟ್. ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟನ ಇಲ್ಲದಿರಲು ದೇವ ಪೂಂಜ ಕರೆಕ್ಟ್. ಕೊಡವರು ಕಂಬ ದಕ್ಕಲ್ಲಾರ ಹಾಂ ಒರ್ಮನೆ ಸಾಲು. ಕಡಂದಲೆ ಮುಡ ಬಿಡ್ದಾಕೊಳ್ಳಾರತ ಹಾಂ ಓಟೆಗಿ ಅತ್ತೆ ಲೆಪ್ಪರ ಉಂಡ ನಿಕ್ಲೆ ನಗಲ ಲೆಪ್ಪಂಜೇರಾ ಕೊಡ್ತೇರೆ ಕೊಡ್ತೇರೆ ಜಪ್ಪ ಮಂಕದೊಡಗತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ್ನಲ್ಲೂ ಸಂಕುಪುಂಜ ಕರೆಕ್ಟ್ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆತ ಸಂಕುಪುಂಜ ಕರೆತ ಸಂಕುಪುಂಜ ಕರೆಟ್ ಬತ್ತಿನ ಜಪ್ಪು ಮಂಕತೊಡಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ್ನೇರ್ಲು 13-23. ಶ್ರೀಶಂಕರ ಮೂಡುಬೆರೆ ಈಶ್ವರಘಟ್ಟ ಪ್ರೇರಣ ಪಥ ಭಂಡಾರನಲ್ಲಿ ದೇವಪುಂಜ ಕರೆಕ್ಟ್. ಕಡದಲ್ಲ ಮೂಡಬೆಟ್ಟು ವಿಶ್ವಾತ ನಿವಾಸ ಕಾಳುಪಾನವನಲ್ಲಿ ಶಂಕುಪುಂಜ ಕರೆಕ್ಟ್. ಆಯ್ತಾ ಬೇರೆ ಮೂಡುಬೆಲ್ಲ ರಂಜಾಲ ಸಾಣದ ಬಾಕಿ ತಗೊಳ್ಳಾರ ಮೂಡುಬೆಲ್ಲೆ ರಂಜಾಲ ಸಾಣದ ಬಾಕಿ ರುಳ್ಳಾರು. ಆಯ್ತಾ ಬೇರೆ ಉಳೆಪಾಡಿ ಪೊಳ್ಳೋಡು ಬೀಡು ದಾಖಲೆ ಎಲ್ಲ ಬುತ್ತಿಗೆ ಕುಂಡಲ್ಪಾಡಿ ದಾಖಲೆ ವಾಮಂಜೂರು ಬಂಡಂತಿಲ ದಾಖಲೆ ಗುರುಪುರ ಕೆದುವರ ದಾಖಲೆ ವಾಮಂಜೂರು ಬಂಡ ಐತ ಬೇರಿಕೆ ಬೊಳ್ಳೂರು ಗೋಳದಡಿ ತಕ್ಕಲ್ಲ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಿಲ ದಾಖಲೆ ಐತ ಬೇರಿಕೆ ವಾಮಂಜೂರು ಬಂಡಂತಿಲ ದಾಖಲ್ಲ ಬೆಲುವಾಯಿ ದರಗುಡ್ಡೆ ದಾಖಲ್ಲ ಬಲೆ ಬಲೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ತಕಲ ಇರುವನೇ ಸಾಲಗೆ ಬರಡು ಕಲ್ಲಿಗೆ ಪಂಚ ತಕಲ್ಲ ಇರುವನೇ ಸಾಲಗೆ ಬರಡು. ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನಲ್ಲಿ ದೇವಪೂಜೆ ಕರೆಕ್ಟ್. ಕಡಂದಲ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲ್ಪಾಣವರಲ್ಲೂ ಸಂಕುಪಂಜ ಕರೆಕ್ಟ್. ಹಲೋ ಓ ಓ ಬಿಟ್ಪರ ಬಿಟ್ರಾಣಿ ಒಂದು ಸಾಲ ಎತ್ತು ಬಂದ ಈಜಿ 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 ಉಂತಲೆ ಲೆತ್ತಿ ಬೊಕ್ಕ ಪೂರ ಲೆಪ್ಪಡತೆ ಅರ್ಧ ಮರ್ದ ಬಲ್ಲಿ ಗಂಧ ಬತ್ತ ಉಂತೇರು ಶ್ರೀಶಂಕರ ಮೂಡುಪೇರ ಈಶ್ವರ ಕಟ್ಟೆದಕಲಿ ದೇವಪೂಂಜ ಕರೆಕ್ಟ್. ಕಡಂದಲೆ ಮುಡೆ ಬೆಟ್ಟದಕಲು ಶಂಕುಪೂಂಜ ಕರೆಕ್ಟ್. ಹಲೋ ಲೆತ್ತಾತು ಅವೇ ಮಗಳು ಎಕಡೆ ಬಣ್ಣ ಪುರಾಣ ಎಕಡೆ ಬಣ್ಣ ಸರಿ ಅಂತ ಐತೇರಿ ಬುಡ್ಪ ಬೇರಿಂದ ಬಣ್ಣಗೆ ಇರು ಒಂಜಿ ಪಿರೋ ಇಪ್ಪುಂಡು ಒಂಜಿ ದುಂಬು ಇಪ್ಪುಂಡು ಆತು ದಾದಿ ಹಲೋ ಓ ಎಂಚಿನ ಗೊಬ್ಬೆ ಪಾಟ್ ನಂದು ಗೊತ್ತಾಪ ಜಾತ ಕೊಡ್ತಾರೆ ಕೊಡ್ತಾರೆ. ಶ್ರೀಶಂಕರ ಮೂಡುಪೇರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನಲ್ಲೂ ದೇವಪುಂಜ ಕರೆಕ್ಟ್. ಕಡಂದಲ ಮುಡಾಯಬೆಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಣರಲ್ಲೂ ಸಂಕಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ ದೇವಪುಂಜ ಕರೆತ ದೇವಪುಂಜ ಕರೆಟ್ ಬತ್ತಿನ ಶ್ರೀಶಂಕರ ಮೂಡುಪೇರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆರಲು 12:95. ಹಲೋ ಒಂಜಿ ಮಿಂಟೆ ಅಣ್ಣ ಬಲೆ ಉಲೆಪ್ಪಾಡಿ ಪುಲ್ಲೋಡು ಬೆಳಕೆಲ್ಲ ಗೊತ್ತಿಗೆಲ್ಲ ತಾ ಅಂದೆ ಒಂಜಿ ನಾವೆರ್ದ ಮಲ್ಲೆ ಒಂಜಿ ಮಿಂಟ್ ಒಂಜಿ ಮಿಂಟ್ ಪನ್ಪ ಪನ್ಪ ಒಂಜಿ ಮಿಂಟ್ ಬತ್ತಿಲಕ್ಕನೆ ಬಿಡುಪಾರ. ಹಲೋ ಓ 22ನೇ ಸಾಲ ಅವೇ ಪಲ್ಲೆ ಪಲ್ಲೆ ನಾನ ಪಲ್ಲೆ 14 ವರ್ಷದ ಓಮಂಜೂರು ತಿರುವೈಲ್ ಗುತ್ತದ ಶಂಕುಪುಂಜ ದೇವಪುಂಜ ಜೋಡುಕರಿ ಕಮಲ ಕೊಟ್ಟೋಡು ನಾವರ್ದ ಮಲ್ಲ ವಿಭಾಗೋಡು 25 ಜತೆಯರ್ಲು ಕೂಟೋಡು ಪಾಲ್ ಪಡೆದ ಸುರೂತ ಸುತ್ತದ ಸಾಲು ಎಂಚ 7 ಜತೆಯರ್ಲಿಗೆ ಒತ್ತೆ 12 ಜತೆಯರ್ಲಿಗೆ ಒರಂಬ ಸಾಲು ಒತ್ತೆ ಏರೆಗೆ ಮಾತಾ ಮಾಣಿನಾರಿಗುತ್ತು ನಾಗರ ಸೆಟ್ನ 1 ನಂಬರ್ ದರ್ಲೆಗೆ ಮಾಣಿನಾರಿಗುತ್ತು ನಾಗರ ಸೆಟ್ನ 2 ನಂಬರ್ ದರ್ಲೆಗೆ ಕೌಡೂರು ಬಿಡ್ತು ಸರ್ ಮಾರಪ್ಪ ಭಂಡಾರಿಗೆ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರಿನ 2 ನಂಬರ್ ದರ್ಲೆಗೆ ಓಮಂಜೂರು ತಿರುವೈಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಲ್ವೆರೆಗೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ 2 ನಂಬರ್ ದರ್ಲೆಗೆ ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರಿನ 1 ನಂಬರ್ ದರ್ಲೆಗೆ ಸಾಲು ಎಂಚಂದ ಪಲ್ಲೆಗೆ ಬೆಳ್ಳೂರು ಗೋಳಿಗಾಡಿ ಗುಣಪಾಲ್ ಶೆಟ್ಟರ್ಗಳ ಇಟ್ಲಂಗೋಡಿ ಗಡುಪಾಡು ಮನೆ ಪ್ರೇಮನಾಥ ಫೆರ್ಗಡೆಗಳ ಬೆಳ್ಳಾರ ಕೊಂಡುಬುರಿಗಿತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗಳ ಪಡಾರು ಸುಕುಮಾರ್ ಶೆಟ್ಟರ್ಗಳ ಬೆಳುವಾಯಿ ಪೇರಾಡಿ ಪುತ್ತಿಗೆ ಉತ್ತು ತಾನಾಜಿ ಪಿ ಶೆಟ್ಟರ್ಗಳ ಕೊಂಡಾಣ ನಮ್ಮ ದೇವನರೆಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗಳ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗಳ ಬೆಳ್ಳಾರೆ ಕೊಂಡುಪುನಿತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ 2 ನಂಬರ್ ದರ್ಲೆಗಳ ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಗಪ್ಪ ಬಂಗೇರ್ರೆಗಳ ಕಾಂತಾರ ಬಾರಾಡಿ ಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರೆಗಳ ನಿಂಜೂರು ಬಡವನ ಅಮಾಯ್ ಆದ್ಯ ಶೆಟ್ಟರೆಗಳ ಮೊಗರು ಗುತ್ತು ಋಷಿ ರಿಯಾನ್ ಶೆಟ್ಟರೆಗಳ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ರೆಗಳ ಗೋಳಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ ದರ್ಲೆಗಳ ವೇಣೂರು ಗುಂಡೂರಿ ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರ್ರೆಗಳ ಜೈ ತುಳುನಾಡು ಕಕ್ಕೆ ಬದಾವ್ ಪುನ್ಕಿದ್ದಾಡಿ ರೆಹಾನ್ಸ್ ಭಂಡಾರ್ರೆಗಳ ಪಡುಗೊಂಡಂತಿಲ್ಲ ಕೋರಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರ್ರೆಗಳ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೆನ ಕರ ನಿರ್ಣಯ ಮಲ್ಪರೆ 18 ಮಜ ತೇರ್ಲೆನ ಯಜಮಾನಗಳು 1 ಸಾವಿರದ ಕೂಡಲೇ ಈ ತರಕ್ಕೆ ಕರ ನಿರ್ಣಯ ಮಲ್ಪರೆ ಬರೋಡು ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲೆನ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಸಾಲು ಬೆರಿಕೆ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಇಲ್ಲಿ ವಿಭಾಗದ ಇರ್ಲು ಸಮಯ ಬಂತ ತಯಾರಾದ ಬರೋಡು. ಅಣ್ಣ ಉಲೆಪಾಡಿ ಪುಲ್ಲಡಿ ಬೀಡ್ಲ ಕೆಲ್ಲ ಬತ್ತಿಗೆ ತಗೊಳ್ಳಾರ ಉಲೆಪಾಡಿ ಪುಲ್ಲಡಿ ಬೇಡು ಕೆಲ್ಲ ಬುತ್ತಿಗೆ ಕುಂಟಲ್ ಪಾಡಿ ಮೂಡುಬೆಳ್ಳ ಜವಣರ ಒಲೆಪಾಡಿ ಪುಲ್ಲಡಿ ಬೇಡು ಕೆಲ್ಲ ಬುತ್ತಿಗೆ ಎಲ್ಲಾರ ಕೆಲ್ಲ ಪೊತ್ತಿಗೆ ಕುಂಟಲ್ ಪಾಡಿ ಬಲದ ಮಲ್ಲ ಅಂಚನೆ ಇಲ್ಲಿ ವಿಭಾಗದ ಇರಲಿ ಯಜಮಾನಗುಲ್ದ ಐತಿ ಗಮನಿಸೋಡು 2.75 ಗಂಟೆ ಹಿಡಿದು 3 ಗಂಟೆದ ಅವಧಿ ಬಲದ ಮಲ್ಲ ಅಂಚನೆ ಇಲ್ಲಿ ವಿಭಾಗದ ಮೂಡುಬೆಳ್ಳ ಜವಣರಲ್ಲಿ ದೇವ ಪೂಜೆ ಕರೆಕ್ಟ್ ರಂಜಾಲ ಸಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರಿಯಲ್ಲೂ ಶಂಕು ಪುಂಜ ಕರೆಕ್ಟ್ ದೇವಪೂಂಜ ಕರೆತ್ತ ದೇವಪೂಂಜ ಕರೆತ್ತ ಮೂಡುಬೆಳ್ಳ ಜವಣರ್ನ 13.77 13.80. 0.03. ಅಣ್ಣ ವಾಮಂಜೂರು ಬಂಡ ಅಂತಿಲ್ಲ ದಾಖಲೆ ವಾಮಂಜೂರು ಬಂಡ ಅಂತಿಲ್ಲ. ಹಾ ಬಲಿ ಸಂಘ ಪೂಂಜ ಕಾರ್ಯಕ್ಕೆ ವಾಮಂಜೂರು ಬಂಡ ಅಂತಿಲ್ಲ ಬೆಲುವಾಯಿ ದರ ಗುಡ್ಡ ದಾಖಲೆ ದೇವಪುಂಜ ಕರೆಕ್ಟ್. ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಕಾರಣ ಪರಬಲಿ 9 ಸಾಲದ ಯಜಮಾನರು ಬರುವುದು ಈ ನಾವೇರ್ದ ಎಲ್ಲೇ ವಿಭಾಗದ ಸಾಲದ ಬೆರಿಕೆ ನಿಗ್ಲಿಕ್ಕೆ ಸಾಲಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಇರಲೇನ ಯಜಮಾನರಾಗಲು ಕರ ನೀರಿನ ಮಲ್ಪಾರೆ ಬರುಡು. ಅಣ್ಣ ವಾಮಂಜುಲ ಗುರುಪ್ರಕೃತಿ ಬರಲತ್ತು ಇತ್ತೆ ವಾಮಂಜೂರು ಬಂಡಂತಿಲ್ಲ ಏಲ ಬೆಲುವಾಯಿ ದರ ಗುಡ್ಡೆಲ್ಲ. ಏರ್ ಮತ್ತೆ ಉಲ್ಲೇರಣ್ಣ ಒಂದು ಮಿನಿಟ್ ಈ ಬದಲಾವಣೆ ಮನ್ಪಣ್ಣ ಬಲ್ಲಿ ನನ್ನ ಪೋಕ್ಕಡ್ಲ ಸಾಲದಾಗ ಏರ್. ಅಣ್ಣ ವಾಮಂಜೂರು ಬಣ್ಣಂತೆಲ್ಲ ಬೀಲ ಗುರುಪುರ ಕದ್ದು ಬರಲ್ಲ ಬಲಿ ಓಯ್ ಗೋಲಿ ದಡಿಲ್ಲ ಶಿವಕ್ಷೇತ್ರ ಕಂಗಿತ್ತಿಲ್ಲ ಉಳ್ಳಾರ ಉಂದಾತ ಒಣ ಉಲೆಪ್ಪಾಡಿ ಪೊಲ್ಲಡು ಬಿಲ್ಲ ಕೆಲ್ಲಪತಿಗೆ ಉಳ್ಳಾರ ಉಲೆಪ್ಪಾಡಿ ಪೊಲ್ಲ ಪೊಲ್ಲಡು ಬಿಲ್ಲ ಕೆಲ್ಲಪತಿಗೆ ತಗೊಳ್ಳಿ ಡಿಗ್ಲಿ ಬರಬಲಿ 19 ಸಾಲಕ್ಕೆ ಬಲಿ 19 ಸಾಲಕ್ಕೆ ಬಲಿ 19 ಸಾಲಕ್ಕೆ ಬಲಿ ಬಲಿ ಮೂಕರು ಮೂಕಲು ಉಲೆಪ್ಪಾಡಿಲ್ಲ ಕೆಲ್ಲಪತಿಗೆ ಬಲಿ ಹಾಂ ಬಲಿ ಕೆಲ್ಲಪತಿಗೆ ಒಳ್ಳಾರು ಕೆಲ್ಲಪತಿಗೆ ನಿಕ್ಲಿ ಬರಬಲಿ ನಿಕ್ಲಿ ಗಿಟ್ಟ ಸಾಲ ಹತ್ತು 13 ಜನ ಸಾಲು ನಿಕ್ಲಿ ಬರ್ರ ಊರು ತುಂಬ ಹತ್ತಾರು ಇತ್ತೆ ಏನೇನು ಬಿಡ್ಪಾರ ಒಂದೂರ ಹೊನ್ಪಾರ ಎಂಚಿನ ಪಕ್ಕಡ್ಲ 25 24 ಜಾತ ಸಾಲು ಗಂತಿಗೆಲ್ಲ ಬರ್ತಿದ್ದೀರಾ ಒಂದು ಮಿನಿಟ್ ಪಕ್ಕಡ್ಲ ಪಕ್ಕಡ್ಲ 24 ಸಾಲು ಮಾರ ಏನು ದಾಯಿಗೆ ಎಷ್ಟು ಉಂಟು ಅಂತ ಗೊತ್ತಾಪುಜಿ ಮೂಡು ಅಣ್ಣ ಬಲೆ ಒಲೆಪಾಡಿ ಬೊಲ್ಲಲ್ಲಿ ಬೇಡ ದೇವ ಪುಂಜ ಕರೆಕ್ಟ್ ಕೆಲ್ಲ ಪುತ್ತಿಗೆ ಕುಂಟಲ್ ಪಾಡ್ದಾಕಲೆ ಶಂಕು ಪುಂಜ ಕರೆಕ್ಟ್ ಬಲೆ ಮತ್ತೆ ಬೆರಿಕ ವಾಮಂಜೂರು ಬಣ್ಣಂತಿಲ್ಲದಕ್ಕೆಲ್ಲ ಗುರುಪುರ ಕದ್ದು ಬರ್ತಕ್ಕಲ್ಲ ವಾಮಂಜೂರು ಬಣ್ಣಂತಿಲ್ಲತ್ತೆ ಹಾ ಅವನಿಗಲೇ ಗೊತ್ತು ಜವ ಒಂದು ಬಿ ಅತ್ತೆ ಹಾ ಆಗಲೇ ಬಿ ಓ ಎ ಒಂದು ಗೊತ್ತು ಜಿ ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಿ ಬಲೆ ಬಲೆ ನಿಖಿಲ್ ಬಲೆ ಅಣ್ಣ ನಿಖಿಲ್ ಬಲೆ ಒಲೆಪಾಡಿ ಪೊಲ್ಲಡಿ ಬೇಡದಕ್ಕೆಲ್ಲ ಕೆಲ್ಲ ಪೊತ್ತಿಗೆ 19 ಸಾಲು ಬಲೆ ನೆತ ಬೆರಿಕೆ ವಾಮಂಜೂರು ಬಂಡಂತಿಲ ಬಿ ಗುರುಪುರ ಕೆದುಬಾರಿ ಐತ ಬೇರಿಕೆ ಬಲ್ಲೂರು ಮಠಲ್ಲ ಶಿವಕ್ಷೇತ್ರ ಕಂಗಿತಿಲ್ಲ ಐತ ಬೇರಿಕೆ ವಾಮಂಜೂರು ಬಂಡಂತಿಲ್ಲ ಏಲ ಬೆಲುವಾಯಿ ದರಗುಡ್ಡೆ ತಕಲ್ಲ ತಯಾರಾವಡು ಉಳಿಪಾಡು ಪುಲ್ಲೂರು ಬೀಡಿದಾಕಲು ದೇವ ಪುಂಜ ಕರೆಕ್ಟ್ ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡು ದಾಖಲು ಶಂಕು ಪುಂಜ ಕರೆಕ್ಟ್ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್ ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಆದ್ವಿ ಸಾದ್ವಿ ಸಾಲೆಂಡ್ರಲ್ಲೂ ಸಂಕಪುಂಜ ಕರೆಕ್ಟ್ ಹಲೋ ಓರ ಏರೋನು ಉಂತಲೇ ಓದಿ ಗಂತ್ರ ಉಂತಲೇ ಇಜಿಂದ ಬುಡರ್ಚಿ ದಾದ ಕತೆ ಮಾರ್ರೆ ನಿಖಿಲ್ ಹಲೋ ಫ್ಲಾಗ್ ದತ್ತಿ ಮಾರ್ರೆ ಮುಕ್ಕಳು ಎರು ಕೈ ಹಿಡಿದು ಬಿಡ್ತೀರಿ. ಬೊಕ್ಕ ಲಾಕಿದಾರ ಅಂಚ ಇಂಚ ಅಂದ ಮನಡು. ಉಳೆಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಕೆಲ್ಲಪುತ್ತಿಗೆ ಕುಂಟಲ್ಪಾಡಿ ಆದ್ವಿ ಸಾದ್ವಿ ಸಾಲನ್ರಲ್ಲೂ ಸಂಕಪುಂಜ ಕರೆಕ್ಟ್. ದೇವಪೂಂಜ ಕರತ ದೇವಪೂಂಜ ಕರತ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ 13 15. ವಾಮಂಜೂರು ಬಂಡಂತಿಲ್ಲ ದಾಖಲೆ ದೇವಪುಂಜ ಕರೆಕ್ಟ್. ಗುರುಪುರ ಕೆದುಬಾರಿ ತಾಕಲು ಶಂಕುಪುಂಜ ಕರೆಕ್ಟ್. ಅಣ್ಣ ಗುರುಪುರ ಕೆದುಬಾರಿ, ಗುರುಪುರ ಕೆದುಬಾರಿ ತಾಕಲು ಐಕ ಬೋಲೆ ಅಡೆ ಬೋಲೆ ದಾಯ್ತ ಕತೆ ಅಲ್ಲಿ ಶಂಕುಪೂಂಜ ಕರೆಕ್ಟ್ ಗುರುಪುರ ದಾಖಲೆ ದಾಯ್ತ ಕತೆ ಮಾರೆ ಕರೆಯಲ್ಲ ಗೊತ್ತಜ. ಹೇ ವಾಮಂಜೂರು ಬಂಡಂತಿಲ ಧರಣಮನೆ ದೈವಿಕ್ ಆದ್ವಿಕ್ ಧ್ರುವನ್ ಪೂಜಾರರ 2ನೇ ನಂಬರ್ದಲ್ಲಿ ದೇವಪೂಜೆ ಕರೆಕ್ಟ್. ಗುರುಪುರ ಕೆದುಬರಿ ಚಂದ್ರಹಾಸ ಗುರುಪ ಪೂಜಾರರಲ್ಲೂ ಸಂಘ ಪೂಜೆ. ನೆತ ಬೇರಿಕ್ ಬೊಲ್ಲೂರು ಗೋಳಿದಾಡಿಲ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಿಲ್ ದಾಖಲೆ ಬರಡು. ಬೊಲ್ಲೂರು ಗೋಳಿದಾಡಿಲ ಶಿವಕ್ಷೇತ್ರ ಕಂಗಿತ್ತಿಲ್ ದಾಖಲೆ ಐತ ಬೇರಿಕ್ ವಾಮಂಜೂರು ಬಂಡಂತಿಲ ಎ ಬೆಲುವಾಯಿ ದರಗುಡ್ಡೆ ಕಮಲಾ ನಿವಾಸ ದಾಖಲೆ ಐತ ಬೇರಿಕ್ ಮಾಮಾಯಿ ಕಲ್ಲೇರಿ ಪಂಜಿಗುಡಲ್ಲಿ ಗೊತ್ತು ತಲಪ್ಪಾಡಿ ದಾಖಲೆ ಅಡಿಗೆ ಅಡ್ಜಸ್ಟ್ಮೆಂಟ್ ಪುರಾಂಡು. ಅಡ ಬೆಳವಾಯಿ ಪೆರಡದಾಗಲ್ಲ ಬಂಟ್ವಾಳ ಮಣಿ ಹೇಳೋದಾಗಲ್ಲ ನಾಡ್ದಮಲ್ಲ ಸಾಲ ನಿರ್ಣಯ ಮಲ್ಪ ಬರಬರು ಬಲಿ ವಾಮಂಜೂರು ಬಂಡಂತಿಲ ಧರಣಮನೆ ದೈವಿಕ್ ಆದ್ವಿಕ್ ಧ್ರುವನ್ ಪೂಜಾರ 2ನೇ ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟ್. ಗುರುಪುರ ಕೆದುಬರಿ ಚಂದ್ರಹಾಸ ಗುರುಪ್ಪ ಪೂಜಾರನೆಲ್ಲೂ ಸಂಕು ಪೂಂಜ ಕರೆಕ್ಟ್. ದೇವ ಪೂಂಜ ಕರತ್ತ ದೇವ ಪೂಂಜ ಕರತ್ತ ವಾಮಂಜೂರು ಬಂಡಂತಿಲ ಧರಣಮನೆ ದೈವಿಕ್ ಆದ್ವಿಕ್ ಧ್ರುವನ್ ಪೂಜಾರನ 2ನೇ ನಂಬರ್ದಲ್ಲೂ 13 58 13 67. ಬೊಲ್ಲೂರು ಗೋಳದಡಿ ಗುಣಪಾಲ್ ಶೆಟ್ಟರ್ನೆಲ್ಲ ಶಂಕುಪುಂಜ ಕರೆಕ್ಟ್. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಧೂಮಪ್ಪ ಪೂಜಾರನೆಲ್ಲ ದೇವಪುಂಜ ಕರೆಕ್ಟ್. ನೆತಬೇರಿಕ್ ವಾಮಂಜೂರು ಬಂಡಂತಿಲ ಧರಣಿ ಮನೆ ದೈವಿಕ್ ಹಾದ್ವಿಕ್ ಧ್ರುವನ್ ಪೂಜಾರನ 1ನೇ ನಂಬರ್ ದೇರ್ಲಿಗಿಲ್ಲ. ಬೆಲುವಾಯಿ ದರಗುಡ್ಡೆ ಕಮಲಾ ನಿವಾಸ ಮನ್ನನ್ ಕಾರ್ತಿಕ್ ಪೂಜಾರನ 2ನೇ ನಂಬರ್ ದೇರ್ಲಿಗಿಲ್ಲ. ಐತ ಬೇರಿಕ್ ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿಗುಡಲ್ ಗೊತ್ತು ನಮ್ಮ ಜವನರಿಗ ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಮನೆ ಪಂಜಾಳ ರಕ್ಷಿತ್ ಜಯಂತಿ ಪಕಲರಿಗಿಲ್ಲ. ನೆಟ್ಲಮಕ್ಕಾರು ಪ್ರಜ್ವಾಲ್ ವಾಸುದೇವ ಶೆಟ್ಟಿಗಾರಲ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ 2ನೇ ನಂಬರ್ ದೇರ್ಲಿಗಿಲ್ಲ. ಅಲೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಿಗಳ ಶ್ರೀಸ್ವಾಮಿ ಧಾಮ ಹೊಲಕಟ್ಟು ಕುಂಬಾಸಿ ದಾಖಲ ಪದವು ಕಕ್ಕೆ ಬೆಟ್ಟು ವತ್ಸಲ ಮಾಡುವವರಿಗಳ ಪನೋಲಿ ಬೈಲು ಬಲ್ಲ ಚೇತನ್ ಚಂದ ಪೂಜಾರಲ ಬೆಲುವಾಯಿ ದರಗುಡ್ಡೆ ಕಮಲ ನಿವಾಸ ಮನಾನಿ ಕಾರ್ತಿಕ್ ಪೂಜಾರ 1ನೇ ನಂಬರ್ ದೇರ್ಲಿಲ್ಲ. ಬೊಮ್ಮಾರ ಪೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟ 1ನೇ ನಂಬರ್ ದೇರ್ಲಿಗಿಲ್ಲ. ಐತ ಬೇರಿಕೆ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟ 1ನೇ ನಂಬರ್ ದೇರ್ಲಿಗಿಲ್ಲ. ಕಲ್ಲಿಗೆ ಬಚ್ಚಣಕ್ಕೆ ಯುವ ಬಾಂಧವರ 2ನೇ ನಂಬರ್ ದೇರ್ಲ ಬೇಡು. ಹಲೋ ಓ ಏರ್ಲೈನ್ ಗಿಡ ಗಮನಗು ಮಂಜಟ್ಟೆಡ್ ಬತ್ತಿ ಬೊಕ ಹಾಕರಂಜಿನ ಬಂತ ಹಾಕಂಡ ಐಕ್ ನಮ ಹೊಡೆತ್ ದಾಲಾಣಲ ಹೆಚ್ಚು ಕಮ್ಮಿ ಅಂಡ ಐಕ್ ವ್ಯವಸ್ಥೆಗೆ ಕಮಲ ಮಲ್ಪನಗಳು ಜವಾಬ್ದಾರರತ್ ಜಾಗೃತ ಮಲ್ಪಲೆ ಗಿಡಪಣಗಳು ಅಣ್ಣ ಎಂಬ ಪದೇ ಪದೇ ಮೈಕ್ ಲೆತ್ತು ಬಂಪಿನಿ ಎಂಗಲ ಒಂದೇ ಬೇಲತ್ತು ಜವಾಬ್ದಾರಿ ನಿಗಲೆಗಳು ಉಂಡು. ಅಣ್ಣ ಎಲೆಕ್ಟ್ರಿಷಿಯನ್ ಒರಿಯರ್ ಲೈಟ್ ಬರೋಡು. ಅಣ್ಣ ಬೆಲುವಾಯಿ ದಾಖಲ ತಲಪಾಡಿ ದಾಖಲೆ ಉಳ್ಳಾರ ಬೆಲುವಾಯಿ ದರಗುಡ್ಡೆ ದಾಖಲೆ ಉಳ್ಳಾರ ವಾಮಂಜೂರು ಬಂಡಂತಿಲ್ಲ ದಾಖಲೆ ನೆತ ಬೇರಿಕ್ ವಾಮಂಜೂರು ಬಂಡಂತಿಲ್ಲ. ಹಲೋ ಓ ಓ ನಾವಿರ್ದ ಎಲ್ಲಿಯ ಸಾಲದ ಬೇರಿಕ್ ನಾವಿರ್ದ ಮಲ್ಲ ಸಾಲು ಸಾಲು ನಿರ್ಣಯ ಆತನು ಖರ ನಿರ್ಣಯ ಆತನು ಲಿಸ್ಟ್ ಬರಡು. ನಾವಿರ್ದ ಮಲ್ಲ ಸಾಲದಿರ್ಲು ಮಾತ ಇರ್ಲ ಕಡ್ತಾ ಇರೋದು ಆ ಕರೆಗೆ ಬೋಡು. ನಾವಿರ್ದ ಇಲ್ಲಿ ವಿಭಾಗದ ವರ್ಮ ಸಾಲ್ ಬಾಕಿ. ನಾವೆರ್ದೆಲ್ಲಿಯ ವರ್ಮ ಸಾಲದ ಬೆರಿಕ ನಾವೆರ್ದ ಮಲ್ಲ ಸಾಲು ನಾವೆರ್ದ ಮಲ್ಲ ಎಲ್ಲ ಯಜಮಾನರು ದಯವಿಟ್ಟು ಗಮನಿಸಲ್ಲ ಕೊಡ್ತಾರೆ. ಬೊಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ ಸಂಕು ಪೂಂಜ ಕರೆಕ್ಟ್. ಶಿವಕ್ಷೇತ್ರ ಇಚ್ಚಕ್ಕಂಗಿತ್ತಲು ಧೂಮಪ್ಪ ಪೂಜಾರ ನೇರಲು ದೇವ ಪೂಂಜ ಕರೆಕ್ಟ್. ಸಂಕು ಪೂಂಜ ಕರತ್ತ ಸಂಕು ಪೂಂಜ ಕರತ್ತ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ ನೇರಲು 13:07. ಹಲೋ ಓ 17ನೇ ಸಾಲು ಸರಿ. ವಾಮಂಜೂರು ಬಂಡಂತೆಲ್ಲ ಧರಣಿ ಮನೆ ದೈವಿಕ್ ಹಾದ್ವಿಕ್ ದಿವೇನ್ ಪೂಜಾರನ ಒಂಜನೇ ನಂಬರ್ ದೇರ್ಲಿಕ್ಲ ಬಿಲುವಾಯಿ ದರಗುಡ್ಡೆ ಕಮಲ ನಿವಾಸ ಮನಾನ್ ಕಾರ್ತಿಕ ಪೂಜಾರನ ಎರಡನೇ ನಂಬರ್ ದೇರ್ಲ ಆಯ್ತಾ. ಬಿರಿಕ್ ಶ್ರೀಮಾಮಾಯಿ ಕಲ್ಲೇರಿ ದಕ್ಕಲ ತಲಪಾಡಿ ದಕ್ಕಲ ಉಳ್ಳಾರ ಕಲ್ಲೇರಿ ತಲಪಾಡಿ ಶ್ರೀಮಾಮಾಯಿ ಕಲ್ಲೇರಿಲ್ಲ ತಲಪಾಡಿಲ್ಲ ಉಲ್ಲಾರ ಅಂದ ಕೇಂದ್ರಜ್ಜಿ ಆಯ್ತಾ. ಬಿರಿಕ್ ನೆಟ್ಲ ಮಕ್ಕಾರ ದಕ್ಕಲ ಕಡವರು ಕಂಬಲಕಟ್ಟ ಬಿ ಹಳೆಯಂಗಡಿ ಕೊಪ್ಪಳ ಶ್ರೀ ಸ್ವಾಮಿ ಧಾಮ ಒಲಕಟ್ಟು ಕುಂಬಾಸಿ. ವಾಮಂಜೂರು ಬಂಡಲ್ತಿಲ ಧರಣಿಮನೆ ದೈವಿಕ್ ಆದ್ವಿಕ್ ಧ್ರುವನ್ ಪೂಜಾರ್ನ ಒಂದೇ ನಂಬರ್ದಲ್ಲೂ ಸಂಕು ಪೂಜಾ ಕರೆಕ್ಟ್. ಬೆಳುವಾಯಿ ದರಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರ್ನ ಎರಡನೇ ನಂಬರ್ದಲ್ಲೂ ದೇವ ಪೂಜಾ ಕರೆಕ್ಟ್. ಅಣ್ಣ ಎಲೆಕ್ಟ್ರಿಷಿಯನ್ ತಗೊಳ್ಳು ಏನೆಲ್ಲ ರೆಡಿ ಬರೋಡಣ್ಣ ಭಾರಿ ಅಗತ್ಯ ನಿಗಲ್ಲ. ಓ ಶ್ರೀಮಾಮ ಇದಕ್ಕೆಲ್ಲ ತಲಪಾಡಿ ದಕ್ಕಲ ಬಲಿ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ. ಓಡ್ತಾರೆ ಓಡ್ತಾರೆ. ವಾಮಂಜೂರು ಬಂಡಂತೆಲ ಧರಣಮನೆ ದೈವಿಕ್ ಆದ್ವಿಕ್ ಧ್ರುವನ್ ಪೂಜಾರನ ಒಂದೇ ನಂಬರ್ದಲ್ಲೂ ಸಂಕು ಪೂಂಜ ಕರೆಕ್ಟ್. ಬೆಳುವಾಯಿ ದರಗುಡ್ಡೆ ಕಮಲ ನಿವಾಸ ಮನನ್ ಕಾರ್ತಿಕ್ ಪೂಜಾರನ ಎರಡನೇ ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟ್. ಸಂಕು ಪೂಂಜ ಕರತ್ತ ಸಂಕು ಪೂಂಜ ಕರತ್ತ ಸಂಕು ಪೂಂಜ ಕರೆಕ್ಟ್ ಬತ್ತಿನ ವಾಮಂಜೂರು ಬಂಡಂತೆಲ ಧರಣಮನೆ ದೈವಿಕ್ ಆದ್ವಿಕ್ ಧ್ರುವನ್ ಪೂಜಾರನ ಒಂದೇ ನಂಬರ್ದಲ್ಲೂ 13:23. 14ನೇ ವರ್ಷದ ಓಮಂಜೂರದ ಶಂಕುಪುಂಜ ದೇವಪುಂಜ ಕಂಬಳ ವಿಶೇಷವಾದ ಜಿಲ್ಲಾ ಕಂಬಳ ಸಮಿತಿಯ ಫ್ಲಾಗ್ ತೀರ್ಪುಗಾರರು ಒರಿ ಹಿರಿಯ ಅನುಭವಿ ಓಟಗಾರರಾದ ಕಂಬಳ ಸಂಘಟಕರಾದ ಇನ್ನು ಕಂಬಳ ಕ್ಷೇತ್ರೋಡು ತೀರ್ಪುಗಾರರಾದ ಇಪ್ಪುನಂಚಿನ ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಈ ಪೊರ್ತುರು ಬತ್ತ ನಮ್ಮಡಪ್ಪ 14ನೇ ವರ್ಷದ ಕಂಬಳ ಕೂಟೋಡು ಪಾಲ್ಪಡೆಯೊಂದುಲ್ಲೇರಿ ಗೌರವಾನ್ವಿತ ಈದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರೇನ್ ವಾಮಂಜೂರು ಕಂಬಳ ಸಮಿತ ಪರವಾದ ಅಂಚಿನ ಸೇರ್ದಿನಂಚಿನ ಸಮಸ್ತ ಕಂಬಳ ಬಂಧುಲ ಪರವಾದ ಆತ್ಮೀಯವಾದಿ ಕಂಬಳ ಕೂಟಗೆ ಎತ್ಕೊಂಡೊಂದುಲ್ಲ. ಶ್ರೀಮಾಮಾಯಿ ಕಲ್ಲೇರಿ ಪಂಜಿಗುಡಲ್ ಗೊತ್ತು ನಮ್ಮ ಜವಾನಿನಲ್ಲಿ ಸಂಕಪುಂಜ ಕರೆಕ್ಟ್. ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ 14 ವರ್ಷದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಗೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರಿ ಶ್ರೀಯುತ ದೇವಿಚರಣ್ ಶೆಟ್ರು ಅರೇನೆ ನಮ್ಮ ಆತ್ಮೀಯರೇ ಅರೇನೆ ಪ್ರೀತಿಪೂರ್ವಕವಾದ ಕಂಬಳ ಕೂಟಗೆ ಸ್ವಾಗತ ಮಂತನ್ನುವ. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಮ್ಮ ಜವಣ್ಣರಿನೆಲ್ಲೂ ಶಂಕುಪುಂಜ ಕರೆಟುಲ್ಲ ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಾಳ ರಕ್ಷಿತ್ ಜಯಂತ್ ಪಕ್ಕಳೆರ್ನೆಲ್ಲು ದೇವಪುಂಜ ಕರೆಟುಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿರಿ ಗಮನಿಸೋಡು ಶ್ರೀಯುತ ದೇವದಾಸ್ ಶೆಟ್ರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ವಾಮಂಜೂರು ತಿರುವೈಲ್ ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಕುಟುಂಬಕ್ಕೆರ್ನ ಪರವಾದ ಸ್ವಾಗತ ಮಂತನ್ನುವ. ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ನಮ್ಮ ಜವಣೇರ್ನೆಲ್ಲು ಸಂಕುಪುಂಜ ಕರೆಕ್ಟ್. ತಲಪಾಡಿ ಶ್ರೀ ಶಿವ ದುರ್ಗಾ ಮೇಗಿನ ಪಂಜಳ ರಕ್ಷಿತ್ ಜಯಂತ್ ಪಕ್ಕಳರ್ನೆಲ್ಲು ದೇವಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆತ್ತ ಸಂಕುಪುಂಜ ಕರೆತ್ತ ಶ್ರೀ ಮಾಮಾಯಿ ಕಲ್ಲೇರಿ ಪಂಜಿ ಕುಡಿಯಲು ಗುತ್ತು ನಮ್ಮ ಜವಣೇರ್ನ 13:50 14:04. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ್ ಶೆಟ್ಟಿಗಾರನಲ್ಲಿ ದೇವಪುಂಜ ಕರೆಟ್. ಕೊಡವೂರು ಕಮ್ಮಲಕಟ್ಟ ಪಂಚರತ್ನ ಬೈಲಮನೆ ಸಂತೋಷ್ ಶೆಟ್ಟನ 2 ನಂಬರ್ ದೇಲು ಸಂಕುಪುಂಜ ಕರೆಟ್. ಆಯ್ತಾ ಬೆರಿಕ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಿಗಳ ಶ್ರೀಸ್ವಾಮಿಧಾಮ ಒಲೆಕಟ್ಟು ಕುಂಬಾಚಿ ದಕ್ಕಲ್ಲ. ಪದವು ಕಕ್ಕೆಬೆಟ್ಟು ದಕ್ಕಲ್ಲ, ಪನೋಲಿ ಬೈಲು ಬೊಲ್ಲಾಯಿ ದಕ್ಕಲ್ಲ, ಬೆಲುವಾಯಿ ದರಗಡ್ಡೆ ದಕ್ಕಲ್ಲ, ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಕ್ಕಲ್ಲ. ಕೊಡವೂರು ಕಂಬಲಕಟ್ಟ ಎ ಕಲ್ಲಿಗೆ ಪಚ್ಚಿನಡ್ಕ ಬಿ ಐದೊಕ್ಕ ಬೊಂಡ ಬೊಂಡೆಂತೆಲ್ಲ ಬೆಜತ ಬೆಡ್ದಕ್ಕಲ್ಲ, ದೇವಮಾತ ಬೋಲಂತೂರು ದಕ್ಕಲ್ಲ ಬರಡು, ಕುಂಬ್ಳೆ ಸಿಯಾರಿ ದಕ್ಕಲ್ಲ, ವಿಟ್ಲ ಚೆಲ್ಲಡ್ಕ ಬಿ ಇಲ್ಲ ಬರಡು. ನಾಯರ್ದಲ್ಲಿ ಸಾಲದ ಬೇಕು, ನಾಯರ್ದ ಮಲ್ಲೇರಲ್ಲಿ ಸಾಲು ಅಣ್ಣ, ನಾಯರ್ದ ಮಲ್ಲೇರ ನಿಜ ಗಮನಿಸಲಿ ನನ್ನೊಂಜಿ ಆಜಿ ಸಾಲು ಮಾತ್ರ ಬಾಕಿ ಇಪ್ಪುನು. ಆಯ್ತಾ ಬೆರಿಕೆ ನಾಯರ್ದ ಮಲ್ಲೇರಲೇನ ಸಾಲು. ಏರಿಯಾವು ಏರು ಏರ ಅತ್ತಾತ್ ಮೂಲು ಒಂಜ ಆಕಂದೆ ನಿದ್ರೆನೇ ಬರ್ಪು ಜಾತಿ. ಈತ ಬರ್ತು ನಿದ್ರೆ ಬತ್ತನ ಎಡ್ಡೆತ್ತು. ಸಂದರ್ಭಡಲ್ಲೇರು ಬಿಡ್ಪೇರು ಅಡೆ ಉಂತಾಲೆ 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 ಸಂದರ್ಭ ಅದು ಬುಡುಪುನ ಸುಸಂದರ್ಭ ಬರಡು ಬೋರ್ತೇರು 15 ಸಾಲು. ನೆಟ್ಲ ಮಕ್ಕಾರು ಪ್ರಜ್ವಲ್ ವಾಸುದೇವ ಶೆಟ್ಟಿಗಾರನೆಲ್ಲ ದೇವ ಪೂಂಜೆ ಕರೆಟುಲ್ಲ. ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ 2 ನಂಬರ್ದಲ್ಲೂ ಸಂಕು ಪೂಂಜೆ ಕರೆಟುಲ್ಲ. ಸಂಕು ಪೂಂಜೆ ಕರೆತ್ತ ಸಂಕು ಪೂಂಜೆ ಕರೆತ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ 2ನೇ ನಂಬರ್ದ 13:07 13:43. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮೇತ ಕೃಷ್ಣ ಪೂಜಾರಿನಲ್ಲಿ ದೇವಪುಂಜ ಕರೆಟ್. ಶ್ರೀ ಸ್ವಾಮಿಧಾಮ ಒಲಕಟ್ಟು ಕುಂಬಾಸಿದಾಗಲಿ ಸಂಕುಪುಂಜ ಕರೆಟ್. ಅಣ್ಣ ನಾಯರ್ದಲ್ಲಿ ವಿಭಾಗದ ಸಾಲದ ಬೇರೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲದಾಕ್ಲ ಬರಡು ನೆನಪದಿ ಓಡ್ನಿಕ್ಲೆ. ಬೊಳ್ಳೂರು ಗೋಲ್ದಾಡಿ ಗುಣಪಾಲ್ ಶೆಟ್ನಿರ್ಲಿಗ್ಲ, ಇಸ್ಲಾಂ ಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಕಡೆ ಬೆಳ್ಳಾರ ಕೊಂಟೆಪನ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗ್ಲ, ಪಡಾರು ಸುಕುಮಾರ್ ಶೆಟ್ಟನಿರ್ಲಿಗ್ಲ, ಬಿಲುವಾಯಿ ಪೇರೋಡಿ ಪುತ್ತಿಗೆ ಗುತ್ತು ತಾನಾಜಿ ಬಿ ಶೆಟ್ಟನಿರ್ಲಿಗ್ಲ, ಕೊಂಡಾಣ ನಮ್ಮ ಜವನಿರ್ಲಿಗ್ಲ, ಎರ್ಮಾಲ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗ್ಲ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗ್ಲ, ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಡ್ರಿಗ್ಲ, ನಿಂಜೂರು ಉಪ್ಪಡಮನೆ ಅಮಾಯಿ ಆದ್ಯ ಶೆಟ್ರಿಗ್ಲ, ಮೊಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ಟನಿರ್ಲಿಗ್ಲ, ಅಲಂಗಡಿ ಕೊಪ್ಪಳ ನಂದಗೋಕುಲ ಸಮೀತ ಕೃಷ್ಣ ಪೂಜಾರಿರ್ಲಿಗ್ಲ, ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗ್ಲ, ವೇಣೂರು ಗುಂಡೂರು ಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರಿಗಳ, ಜೈತುಲ್ನಾಳ್ ಕಕ್ಕೆ ಬದಪ್ಪನಿಗೆ ರೆಹನ್ಸ್ ಭಂಡಾರಿಗಳ, ಪಡುಬಣ್ಣಂತೆಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರಿಗಳ, ಬೆಲ್ಲಾರ ಕೊಂಟಬನಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗ್ಲ, ಬಂಟ್ವಾಳ ಮಣಿಯಳ್ಳ ಎಂ ಕೊರಗಪ್ಪ ಬಂಗೇರ್ನಿರ್ಲಿಗ್ಲ. ವಾಮಂಜೂರ್ ತಿರುವೆಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೊಟ್ಟೋಗು ನಾರ್ಯ ಕುಯತ್ತ ಬೈಲು ಸಂತೋಷ್ ಕುಮಾರ್ ಬೋಳಿಯಾರ್ ಮೇರ್ ಬೈದರು. ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ. ನಮ್ಮ ತಿರುವೆಲ್ಗುತ್ತದ ಕಮಲದ ವ್ಯವಸ್ಥಾಪಕರು ನಮ್ಮೊಟ್ಟಿಗೆ ನಿತ್ಯ ನಿರಂತರವಾದ ಸಹಕಾರ ಕೊರ್ಪಿನಂಚಿನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಮೇರೆಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ. ಅಂಚನೆ ಉಳ್ಳಾಲ ಬಂಟ್ ಸಂಘದ ಸಕ್ರಿಯ ಸದಸ್ಯರು ವ್ಯವಸ್ಥಾಪಕರು ನಮ್ಮ ಆನಂದ್ ಶೆಟ್ರುಲ್ಲೇರು ಆರೆನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದುಲ್ಲ. ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಸಮಿತ ಕೃಷ್ಣ ಪೂಜಾರ್ನೆಲ್ಲ ದೇವ ಪೂಂಜ ಕರೆಕ್ಟ್, ಶ್ರೀಸ್ವಾಮಿ ದಮೋಳಕಟ್ಟು ಕುಂಬಾಸಿದ ಗುರು ಶಂಕು ಪೂಂಜ ಕರೆಕ್ಟ್. ದೇವ ಪೂಂಜ ಕರೆತ್ತ, ದೇವ ಪೂಂಜ ಕರೆತ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರ್ಯನ 13:07 14:07. ಅಣ್ಣ ಬಲೆ ಪದವ ಕಕ್ಕೆ ಬೆಟ್ಟು ದಕ್ಕಲು ಅಲ್ಲ ಪನೋಲಿ ಬೈಲು ಬಲ್ಲಾಯಿ ದಕ್ಕಲು ಉಳ್ಳಾರ ಪದವ ಕಕ್ಕೆ ಬೆಟ್ಟು ಆ ಪನೋಲಿ ಬೈಲು ಬಲ್ಲಾಯಿ. ಪನೋಲಿ ಬೈಲು ಬಲ್ಲಾಯಿ ದಕ್ಕಲು, ಪನೋಲಿ ಬೈಲು ಬಲ್ಲಾಯಿ, ಪನೋಲಿ ಬೈಲು ದಕ್ಕಲು. ಇದೇ ಕರೆಕ್ಟ್ ಏರ್ಲುಲ್ಲ ಬತ್ತಿಯಾರ ದಂಡ ಬಿಡು ಬಾಬಾ. ಪನೋಲಿ ಬೈಲು ಬಲ್ಲಾಯಿ ದಕ್ಕಲು ಓಲಾರ್ ಪನೋಲಿ ಬೈಲು ಬಲ್ಲಾಯಿ ದಕ್ಕಲು ಓಲಾರ್. ಚಲ ಬರೊಂದುಲ ಇಜ್ಜೇರಾ? ಹಲೋ ಓ ಪನೋಲಿ ಬೈಲು ದಕ್ಕಲು ಬೈ ಇಜ್ಜೇರು, ಪದವು ಕಕ್ಕೆ ಬೆಟ್ಟ ದಕ್ಕಲು ಕರೆಕ್ಟ್ ಉಳ್ಳೇರು. ನಾಯರ್ ಪಗಾರ ದಾತನು ವ್ಯವಸ್ಥಾಪಕರ ನಕಲು ಪನ್ನೊಂದುಳ್ಳೇರು ಬುಡ್ಪ ಉಣ್ಣಿ ದಾಲ ಕಾಪಾರಜ್ಜಿ ಎಂದು ವ್ಯವಸ್ಥಾಪಕರ ಪನ್ಲೆಕನೆ ಮಲ್ಪುನು ಐಟು ದಾಲ ರಡ್ಡು ಬಾತೆರಜ್ಜಿ. ಓಲಾರು ಬತ್ತಾರ ಒಂಜಿ ರಡ್ಡು ಬುಸರ್ ಲೆಪ್ಪುನು, ಒಂಜಿ ರಡ್ಡು ನಿಮಿಷ ಕಾಪುನು ಬೊಕ್ಕ ದಾಲಜ್ಜಿ ವಿಷಯ. ಅಣ್ಣ ಬೆಲುವಾಯಿ ದರೆಗುಡ್ಡೆಲ್ಲ ಬೊಮ್ಮರ ಬೆಟ್ಟ ಜಂಗೊಟ್ಲ, ಬೊಮ್ಮರ ಬೆಟ್ಟ ಜಂಗೊಟ್ಟುಲ್ಲಾರು ಬೆಲುವಾಯಿ ದರೆಗುಡ್ಡೆಲ್ಲಾರಾ ಬೆಲುವಾಯಿ ದರೆಗುಡ್ಡೆ ನತ್ತ ಬೇರಿತ ಸರ್. ಅಣ್ಣ ಪನೋಲ್ ಬೇದಕ್ಲ ಬಲೆ ಅಣ್ಣ ಬಲಿ ಬಲಿ ಬಲಿ. ಬತ್ತೀರಿ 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 ಬಲೆ ಅಣ್ಣ ಬಲೆ ಪನೋಲ್ ಬೇದಕ್ಲ ಬಲೆ. ಪದವ ಕಕ್ಕೆ ಬೆಟ್ಟ ವತ್ಸಲ ಮಡಿವಾರನಲ್ಲಿ ಶಂಕು ಪೂಂಜ ಕರೆಕ್ಟ್, ಪನೋಲಿ ಬೈಲು ಬಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರಿನಲ್ಲಿ ದೇವ ಪೂಂಜ ಕರೆಕ್ಟ್. ನೆತ ಬೆರಿಕೆ ಬೆಲುವಾಯಿ ದರೆಗುಡ್ಡೆ ಕಮಲ ನಿವಾಸ ಮನಾಲ್ ಕಾರ್ತಿಕ ಪೂಜಾರಿನ ಒಂಜನೇ ನಂಬರ್ ದೇರೆಗ್ಲ, ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದೇವಂಗತ್ತ ಕಾಲ್ ಸೆಟ್ನ ಒಂಜನೇ ನಂಬರ್ ದೇರೆಗ್ಲ. ಐತ ಬೆರಿಕೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟಿನ ಒಂಜನೇ ನಂಬರ್ ದೇರೆಗ್ಲ, ಕಲ್ಲಿಗೆ ಪಚ್ಚಂಡಿಕ ಯುವ ಬಾಂಧವ್ಯರನ 2ನೇ ನಂಬರ್ ದೇರಲ ಬರಡು ಉಲಾರಾ 20ನೇ ಸಾಲ ದಾಖಲು. ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರ ಗುಲ್ದಾಯಿದ್ದೀರಿ ಗಮನಿಸೋರು. ನಾವೆರ್ದ ಎಲ್ಲಿ ವಿಭಾಗಡು ಅಕ್ಕೇರಿದ 4 ಸಾಲು ಮಾತ್ರ ಬಾಕಿ ಇತ್ತು. ನಿಗುಲ್ತಾ ಇರೋದು ಬರಡು ಪದವು ಕಕ್ಕೆಬೆಟ್ಟು ವತ್ಸಲ ಮಡಿವಾಳರನೆಲ್ಲೂ ಶಂಕು ಪೂಂಜ ಕರೆಕ್ಟ್, ಪನೋಲಿ ಬಾಳು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರಿನಲ್ಲಿ ದೇವ ಪೂಂಜ ಕರೆಕ್ಟ್. ಬೆಲುವಾಯಿ ದರೆಗುಡ್ಡೆ ದಕ್ಕಲ್ಲ ಬೊಮ್ಮರ ಬೆಟ್ಟು ಜಂಗೋಡು ದಕ್ಕಲ್ಲ ದೇವ ಪೂಂಜ ಕರೆತ್ತ, ದೇವ ಪೂಂಜ ಕರೆತ್ತ ಪನೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರನ 13:03 13:37. ಪದರಮಣಿ ಸಾಲು ಬೆಲುವಾಯಿ ದರೆಗುಡ್ಡೆ ಕಮಲ ನಿವಾಸ ದಕ್ಕಲು ದೇವ ಪೂಂಜ ಕರೆಕ್ಟ್, ಬೊಮ್ಮರ ಬೆಟ್ಟು ಜಂಗೋಟು ದಾಖಲು ದೇವ ಪೂಂಜ ಕರೆಕ್ಟ್, ಬೊಮ್ಮರ ಬೆಟ್ಟು ಜಂಗೋಟು ದಾಖಲು ಶಂಕು ಪೂಂಜ ಕರೆಕ್ಟ್, ಬೆಲುವಾಯಿ ದರೆಗುಡ್ಡೆ ದಾಖಲು. ಆಯ್ತಾ ಬೆರಿಕ್ ಕೊಡವೂರು ಕಂಬಲಕಟ್ಟ ಪಂಚರತ್ನ ಬೈಲು ಮನೆಲೆ ಕಲ್ಲಿಗೆ ಪಚ್ಚ ದಾಖಲೆ ಬರಡು 8ನೇ ಸಾಲ ದಾಖಲೆ 20ನೇ ಸಾಲ ದಾಖಲೆ ಬರ್ಪ ಬಂತಾರೆ ನಿಕ್ಲೆ ಬರಡು ಬರ್ಪೆ ಬಂತ ನಕಲು ಬರಡು ಅಗುಲೆ ಬಂತರ ಅಂದಂದು. ಇತ್ತಿನಟ ಬತ್ತೀಜೇರು ಐಕ್ವಣ್ಣ ಅಂದ ಅವೇ ಬರ್ಪೇನ್ ಬನ್ಪುನು ಬಕ್ಕ ಬರ್ಪುನು ಇಜ್ಜಿ ಅಂದು ಓ ಸಮಾಪಣ ಅಂಚ ಇಜ್ಜಿಂದಂಡ ಅಲ್ಪ ಉಲ್ಲ ಅಲ್ಪ ಅಡೆಗೆ ಬರೋಡತ್ತ. ಆ ಹಲೋ. ಓ ಒಂಜಿ I ನಾಲ್ ಸಾಲ್ ಬಾಕಿ ಇಪ್ಪುನು. ಅಂದು ನಾಯೆದ ಮಲ್ಲ ಬತ್ತೆರಾ? ಅಕ್ಲು ಬರೋಡು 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 ಈರ್ಲ ಬಂತಾರೆ ಅನ್ಲ ಬಂತೆ ನಾನೇರು ಬರೋಡು ಮಕ್ಕಳಿಗೆ. ಹಲೋ. ಓ ಸಾಲ್ ದಾಖಲೆ ಮಾತ್ರ ಬರ್ರತ್ತ. ಓ ಅನ್ನನ್ ಸಾಲ್ದಾಗಲು ಮಾತ್ರ. ಆಯ್ತು ಐನ್ ಪನ್ ಪೂಜಾನ ಐಕ್ ಬಣ್ಣ. ಅದು ಓಮಂಜುಡು ಬೇತೆ ಮತ್ತೆ ಇಜ್ಜಿ ಒತ್ತೆ ಮತ್ತೆ ಇಜ್ಜವು ಅವು ಕ್ರಮ ಪೋತನ್ ಮೂಲು ಎಲ್ಲೆ ಮುಟ್ಟಲ್ಲ ಒತ್ತೆ ಅಂದಿರಲ್ಲ ಇಜ್ಜಿ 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 ಏ ಬಂಡ ಒಂಜಿ ಸಮಯಕ್ಕೆ ಸರಿಯಾದ ಕಂಬಳ ಮುಗಿಪುನಂಚಿನ ವ್ಯವಸ್ಥಾಪಕರನ್ನ ನಾವು ವಿನಂತಿ ಉಂಡು ಅಂಚ ಅದು ಒತ್ತೆದ ವಿಷಯ ಇಜ್ಜಿ ಬುಡುತ್ನಾತ್ ಕಂಬಳ ಆತನು ಇರ್ಲೇನು ಪುಟ ಗಿಡತ್ತದ ಆತನು ನನ್ನದೆಲ್ಲ ಬೋಡುಂದಿಜ್ಜಿ. ಅಣ್ಣ ಕೊಡವೂರು ಕಂಬಳಕಟ್ಟ ಅಲ್ಲ ಕಲ್ಲಿಗೆ ಬಚ್ಚ ನಡ್ಕಲ್ಲ ಕಲ್ಲಿಗೆ ಬಚ್ಚ ನಡ್ಕ ಕೊಡವೂರು ಕಂಬಳಕಟ್ಟ ಇಜ್ಜಿ ಕೊಡವೂರು ಕಂಬಳಕಟ್ಟ ಬಲ್ಲಿ ಅಣ್ಣ ಬಲ್ಲಿ ಬಲ್ಲಿ ಕಲ್ಲಿಗೆ ಪಚ್ಚಿ ನಡ್ಕದಾಗುಳ್ಳಾರ ಕಲ್ಲಿಗೆ ಪಚ್ಚಿ ನಡ್ಕ. ಬೆಳುವಾಯಿ ದರಗುಡ್ಡ ಕಮಲಾ ನಿವಾಸ ಮನಾನ್ ಕಾರ್ತಿಕ್ ಪೂಜಾರ್ನ ಒಂಜಿ ನಮ್ಮದಲ್ಲೂ ಶಂಕು ಪೂಂಜ ಕರೆಕ್ಟ್ ಬೊಮ್ಮರಬೆಟ್ಟು ಜಂಗೋಟ ದಿವಂಗತ ಕಾಳು ಶೆಟ್ಟನ ಒಂಜಿ ನಮ್ಮದಲ್ಲೂ ದೇವ ಪೂಂಜ ಕರೆಕ್ಟ್ ದೇವ ಪೂಂಜ ಕರೆತ್ತ ದೇವ ಪೂಂಜ ಕರೆತ್ತ ಬೊಮ್ಮರಬೆಟ್ಟು ಜಂಗೋಟ್ರು ದಿವಂಗತ ಕಾಳು ಶೆಟ್ಟನ ಇಲ್ಲದ ಒಂಜಿ ನಂಬರ್ದ 12 84 14 12. ಹಲೋ ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕುಲು. ಹಲೋ. ಓ ಓ ಬೊಂಡಂತಿಲ ಬೆಜತ ಬೆಟ್ಟು ರೋಶಿನಿ ಸತೀಶ್ ಭಂಡಾರ ನೆಲ್ಲು ಶಂಕು ಪೂಂಜ ಕರೆಕ್ಟ್. ದೇವಮಾತಾ ಬಾಲಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ನೇರ್ ನೆರಳು ದೇವ ಪೂಂಜ ಕರೆಕ್ಟ್. ವಿಶೇಷವಾಗಿ ವಾಮಂಜೂರು ತಿರುವಲ್ಗುತ್ತದ ಸಂಕಪುಂಜ ದೇವಪುಂಜ ಆಯ್ತಾ, ಜೋಡುಕರ ಬೇರೆ ಕಮಲ ಕೂಟಗು ಕೊಡವೂರು ಕಮಲ ಪಿ ಆರ್ ಶೆಟ್ರ್ ಕೂಲೂರು ಪಲ್ಲೆ ಪೊಯ್ಯಲು ಆಯ್ತಾ, ಬೇರೆ ಮೇರು ಉಪಸ್ಥಿತಿ ಉಲ್ಲೆರು. ಕುಂಬ್ಳ ನಮ್ಮ ವಿಟ್ಲ ತಿರುವಲ್ಗುತ್ತದ ಕಮಲದ ಮಲ್ಲ ಅಭಿಮಾನಿ ಮಾತ್ರ ಅತ್ತು ಆಯ್ತಾ, ಒಂಜಿ ಬೇರೆ ಎರುತ ನಾಯಕ ಯಜಮಾನ್ರಾದ್ ನಿತ್ಯ ನಿರಂತರವಾದ ನಂಕ್ ಸಲಹೆ ಸೂಚನೆ ಕೊಡ್ತು ಸಹಕಾರ ಕೊರ್ಪಿನಂಚಿನ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರಿಗೆ ಪ್ರೀತಿಪೂರ್ವಕವಾದ ಗೌರವಪೂರ್ವಕವಾದ ಸರಿ, ಸ್ವಾಗತ ಮಂತೊಂದುಲ್ಲ. ಇರ್ಲೇನ ಯಜಮಾನರುಲ ಅದು ಕಮಲಕುಟ್ಟೋಡು ಅಡ್ಡಪಲಾಯ್ದ ವಿಭಾಗದ ಇರ್ಲೇನು ಕಟ್ಟದ ಬಹುಮಾನ ಪಡೆದಿಪ್ಪುನ ஒரு ರಾಜಕೀಯ ಮುಖಂಡರಾದ ಸಮಾಜ ಸೇವಕರಾದ ಅನೇಕ ಧಾರ್ಮಿಕ ಕಾರ್ಯಕ್ರಮಗಳು ಮಂಚುಂಡಿತ್ತಿನ ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈ ಈ ಪೊರ್ತುರು 14 ವರ್ಷದ ಕಮಲಕುಟ್ಟು ಬತ್ತದು ನಮ್ಮಡಪ್ಪ ಪಾಲ್ಪಡ ಬೋರ್ತೆರೆ. ಕಮಲಕುಟ್ಟು ಗೆತ್ಕೊಂಡೊಂದುಲ್ಲ 21ನೇ ಸಾಲು. ಬೊಣ್ಣಂತಿಲ ಪೆಜತ ಬೆಟ್ಟು ರೋಶಿನಿ ಸತೀಶ್ ಭಂಡಾರ್ ನೆಲ್ಲು ಶಂಕು ಪೂಂಜ ಕರೆಟುಲ್ಲ ದೇವಮಾತಾ ಬಳಂತೂರು ಮಿಥುನ್ ನೆಲ್ಸನ್ ಡಿಕ್ಕುನ್ನೆರ್ ನೆಲ್ಲು ದೇವು ಪೂಂಜ ಕರೆಟುಲ್ಲ ದೇವು ಪೂಂಜ ಕರೆತ್ತ ದೇವು ಪೂಂಜ ಕರೆತ್ತ ದೇವಮಾತಾ ಬಳಂತೂರು ಮಿಥುನ್ ನೆಲ್ಸನ್ ಡಿಕ್ಕುನ್ನೇರ್ನ 13 61 15 59. ಹಲೋ. ಓ ಓ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟ ಒಂಜೇ ನಂಬರ್ದಲ್ಲಿ ಶಂಕು ಪೂಂಜ ಕರೆಕ್ಟ್. ಕಲ್ಲಿಗೆ ಪಚ್ಚಿನಡ್ಕ ಯುವ ಬಾಂಧವ್ಯನ 2ನೇ ನಂಬರ್ದಲ್ಲಿ ದೇವ ಪೂಂಜ ಕರೆಕ್ಟ್. ಐತೆ ಬೆರಿಕ್ ಕುಂಬ್ಳೆಸಿ ಅರಿನಿಲಯ ಶೌರ್ಯ ಕೃಷ್ಣ ಭಟ್ಟ ವಿಟ್ಲ ಚಲಡ್ಕ ಋತ್ವಿಕ್ ಶ್ರವಣ್ ಕುಮಾರನ 2ನೇ ನಂಬರ್ ತೆರಲಿಲ್ಲ. ಐತೆ ಬೆರಿಕ್ ನಾಯರ್ದ ಮಲ್ಲ ವಿಭಾಗದ ಸಾಲ್ ದಾಖಲು. ನಾವಿರ್ದ ಮಲ್ಲಗಳು ಬತ್ತೆರಾ? ನಾಯರ್ದ ಮಲ್ಲಕಲು ಒಂಜೇ ಒಂಜಿ ಪಾಲ್ ದಾಖಲ ಬೈಜೇರು ಬತ್ತಿಜಡ ದಾನೆ ಕತೆ ಎಂಚಿನ ವಿಷಯ ಎಂದು ಗೊತ್ತುಜಿ. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲೆ ರಂಜಮಂಡಗಳು ದಾಯ್ದಿದ್ದು ಗಮನಿಸೋಡು ಏಕಡೆ ಜಪ್ಪುನ ಗಲಾತಿ ಅಂದು ಒಂಜಿ ನಮೋನಿತ ಉದಾಸೀನ ದಾಯಗ ವಂಚ ಅಣ್ಣ ಸಾಲ್ ದೇರ್ಲ ನಕಲು ಬರಡು ಬೆಲ್ಲೂರು ಗೋಳಿದಡಿ ಇಚಲಂಗೋಡು ಗಡಿಪಾಡು ಮನೆ ಬೆಲ್ಲಾರ ಕೊಂಟೆಬುಂಡು ಗುತ್ತು ಎ ಪಡಾರು ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೊಂಡಾಣ ಎರ್ಮಾಲ್ ಪುಚ್ಚೋಡು ಬೀಡು ಎ ಬೋಳದು ಗುತ್ತು ಎ ಕಾಂತಾವರ ಬಾರಾಡು ಬೀಡು ನಿಂಜೂರು ಪಡಮನೆ ಮೊಗರು ಗುತ್ತು ಅಲೆಯಂಗಡಿ ಕೊಪ್ಪಳ ಬೋಳದು ಗುತ್ತು ಬಿ ವೇಣೂರು ಗುಂಡೂರಿ ವಾಮಾಜೆ ಜೈತುಲ್ನಾಳು ಕಕ್ಕೆಬದ ಪುಣಿಕೆದಡಿ ಪಡುವಣ್ಣಂತಿಲ ಕೋರೊಟ್ಟು ಬೆಲ್ಲಾರ ಕೊಂಟೆಬುಣಿ ಗುತ್ತು ಬಿ ಬಂಟುವಾಳ ಮಣಿಹಳ್ಳ ಬರ್ಪಾರೇ. ಇತ್ತೆ ನಾವಿರ್ದ ಎಲ್ಲಿ ವಿಭಾಗಡು ಅಕೇರಿದ ಒಂಜಿ ರಡ್ಡು ಸಾಲ್ ಬಾಕಿ. ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಯಪ್ಪಲ ಕಾಲೇಜು ರಾಬುಜಿ ನಿಕ್ಲ ವಿನಂತಿನ ಮಲ್ತೊಂದುಲ್ಲ ಕರ ನಿರ್ಣಯ ಮಲ್ತು ನಿಕಲ್ ಪೋತಾರೆ ಸಾಲ್ದಾಗಲು ಕೂಡ್ಲಿ ಆ ತಾರೀಕು ಪೋಡು ತಡ ಒಂಜಿ ಮಲ್ಪರೆಜ್ಜಿ. ವಾಮಂಜೂರು ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಮಲ ಕೂಟದ 14 ವರ್ಷದ ಈ ಕೂಟಗೂ ನಮ್ಮ ಪ್ರೀತಿದ ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ ಮೇರು ಉಪಸ್ಥಿತಿ ಉಳ್ಳರು. ಮೇರ್ನ ಗೌರವ ಉಪಸ್ಥಿತಿಗೆ ವಿಶೇಷವಾದ ಸ್ವಾಗತ ಮಂತೊಂದು. ಅಂಚೆನೆ ಆನಂದ್ ಶೆಟ್ರುಲ್ಲೇರು ಉಲ್ಲಾಲ ಬನ್ ಸಂಘದ ಉಪಾಧ್ಯಕ್ಷರು ಆರ್ಎನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಇನ್ನಿತ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಮಲದ ಕೂಟೋಡು ನಮ್ಮ ಸಂತೋಷನ್ನೇ ರಡ್ಡು ಶುಭ ನುಡಿನ ಕೊರಡು. ನಮ್ಮ ತಿರುವಲ್ಗುತ್ತದ ಒಂಜಿ ಅಭಿಮಾನಿ ಮಾತ್ರ ಅತ್ತು ನಿತ್ಯ ನಿರಂತರವಾದ ನಮ್ಮೊಟ್ಟಿಗೆ ಸಂಪರ್ಕ ದಿವಂದು ಈ ಕಮಲದೊಟ್ಟಿಗೆ ಸಹಕರಿಸುನಾರು ಸಂತೋಷನ್ನೇ ಆರು ಇತ ನೋಡಿನ ಕೊರಡು ಪಂಡದ ಅಡ ವಿನಂತಿ ಬಂತೊಂದುಲ್ಲ. ಅಣ್ಣ ಬೆಳ್ಳಾರೆ ಕುಂಟುಮುನಿ ತಗುಲು ಒರಿಯರ್ಲ ಬರೋಡಿ ಇಡೀಗ ಬೆಳ್ಳಾರೆ ಕುಂಟುಮುನಿ ಗೊತ್ತು. ವಿಶೇಷವಾದ ಮುಲ್ತ ದೈವದೇವರನ ಚರಣಪಾದ ಕಮಲಾರವಿಂದ ಗಡ್ಡಬೂರೊಂದು ಓಮಂಜೂರು ತಿರುವಯಲ್ಗುತ್ತು ಸಂಕುಪೂಂಜ ದೇವಪುಂಜ ಜೋಡುಕರೆ ಕಂಬಳದ ವಿಶೇಷವಾದ 14 ವರ್ಷದಿಂಚ ನಿರಂತರವಾದ ಭಾರಿ ಶೋಕುಡು ಭಾರಿ ಪೊರ್ಲುಡು ನಡತನಂಚಿನಂಚಿ ಕಂಬಳ ಕಂಬಳ ಒಂಜೇ ದಿನೊಟ್ಟು ಮುಗಿತಿನಂಚಿನ ದಾಖಲೆ ಓಲಾನ್ಲ ಇತ್ತಂದ್ರ ಅವು ನಮ್ಮ ಈ ಕಂಬಳದ. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬದ್ದಲ್ಲೂ ಶಂಕು ಪುಂಜ ಕರೆಟುಲ್ಲ. ಕಳ್ಳಿಗೆ ಪಚ್ಚಿನಡ್ಕ ಯುವ ಬಾಂಧವ್ಯರನ ಎರಡನೇ ನಂಬದ್ದಲ್ಲೂ ದೇವು ಪುಂಜ ಕರೆಟುಲ್ಲ. ಶಂಕು ಪುಂಜ ಕರೆತ ಶಂಕು ಪುಂಜ ಕರೆತ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದ 12 65 13 71. ವಿಶೇಷವಾದ ನೆತ್ತ ಅಧ್ಯಕ್ಷರಾಯಿನಂಚಿನ ಎಂಕ್ಲಾರೆಗಳ ಭಾರಿ ಮುಟ್ಟದ ಸಂಬಂಧ ಅನ್ನ ಮೆಗ್ಗನ ಸಂಬಂಧ ಇದೆಲ್ಲ ಭಾರಿ ಮುಟ್ಟವಾಯಿನ ಸಂಬಂಧ. ಒಂಜಿ ವೇಳೆ ಯಾನ ಇತ್ತೆ ಈ ಕಂಬಳಡೆ ಅಡ್ಡಬಲಾದ ಎರು ಕಟ್ಟೆಂದಾಂಡ ಅವು ನವೀನನ್ನೆಲ್ಲ ನವೀನನ್ನ ನಮಗೆ ನಮ್ಮೊಟ್ಟಿಗೆ ಇದ್ದೀರಿ ದೇವರ ಪಾದ ಸೇರಿ ಅಭಿನ ಆ ಪ್ರೀತಿಲ ಹೋರಾಟದ ನೆಟ್. ಬೆಲುವಾಯ್ ಪೆರೋಡಿ ಕುಂಬ್ಳೆ ಶ್ರೀ ಹರಿನಿಲಯ ಶೌರ್ಯ ಕೃಷ್ಣ ಭಟ್ಟನೇರ್ಲು ಶಂಕು ಪುಂಜ ಕರೆಟುಲ್ಲ. ವಿಟ್ಲ ತೆಲ್ಲಡ್ಕ ಋತ್ವಿಕ ಶ್ರವಣ್ ಕುಮಾರ್ನ ಎರಡನೇ ನಂಬರ್ದಲ್ಲಿ ದೇವು ಪುಂಜ ಕರೆಟುಲ್ಲ. ಶಂಕು ಪುಂಜ ಕರೆತ ಶಂಕು ಪುಂಜ ಕರೆತ ಕುಂಬ್ಳೆ ಶ್ರೀ ಹರಿನಿಲಯ ಶೌರ್ಯ ಕೃಷ್ಣ ಭಟ್ಟನ 12 88 14 12. 14ನೇ ವರ್ಷದ ತಿರುವಲೋತ್ಸವದ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡಕರಂಲ ಕೂಟೋಗು ಕಾವೂರುಗುತ್ತು ಹೇಮಂತ್ ಶೆಟ್ರುಲ್ಲೇರು ಅರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದುಲ್ಲ. ಬೆಳ್ಳೂರು ಗೋಳಿದಡಿ ತಗಲ್ಲ ಇಸ್ಲಾಂಗೋಡು ಗಡುಪಾಡಿ ಮನೆ ತಗಲು ಅಣ್ಣ ಕರೆಗೆ ಬಾಲೆ ರಡ್ಡು ಬಾಲ್ ತಗಲ ಬತ್ತಿಜಾರು ಆಯ್ತು ಬೆರಿತ ಸಾಲ ತಗಲ ಬಲೆ ಬೆಳ್ಳಾರೆ ಕುಂಟಿಪಣಿ ಗೊತ್ತು ತಗಲ ಪಡಾರು ಸುಕುಮಾರ್ ಶೆಟ್ಟರ್ನೇರ್ಲು ಅಣ್ಣ ನಿಗಲ ಬಲೆ ಅಣ್ಣ ನಾವ್ರದ ಮಲ್ಲ ಸಾಲ ತಗಲು ಬಲೆ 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 ಕರೆಗೆ ಬಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಗಲ ಕೊಂಡಾಣ ನಮ್ಮ ಜವಣೇರು ನೆಗುಲ ತೆರೆದ ಬಲೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಏ ಬೋಳದು ಗೊತ್ತು ಏ ಅಣ್ಣ ನಾವ್ರದ ಮಲ್ಲ ಸಾಲ ತಗಲು ಸಾಲದ ಪಡ್ತೋಡು ತಡಮಲ್ ಪರಂಜಿ ಲೆತ್ತನ ಪಡ್ತು ಕರೆಗೆ ಬತ್ತಾವಡು ಆ ಬೆಳ್ಳೂರು ಗೋಳಿದಾಡಿ ತಗಲು ಬತ್ತೀರ ಅಣ್ಣ ಇಚ್ಲಂಗೋಡು ಗಡುಪಾಡಿ ಮನೆ ತಗಲು ಅಣ್ಣ ನಿಗಲು ಕೂಡಲೇ ಬರೋಡು. ಸುಮಾರು 1.5 ಗಂಟೆ ದುಂಬು ಬಂತಣ್ಣ ನಾವೆರದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ಟಗುಲ್ ದೈದು ಗಮನಿಸಲಿ ಸಾಲ್ದೇರ್ಲು ತಡಮಲ್ ಪಂದೆ ಬರೋಡು ರಡ್ಡು ಬಾಲ್ ತಗಲು ಬತ್ತಿಜೀರ ಒಂಜಿ ಬಾಲ್ ತಗಲು ಬತ್ತೀರ ಅಣ್ಣ ಇಚ್ಲಂಗೋಡು ಗಡುಪಾಡಿ ಮನೆ ತಗಲು ಅಣ್ಣ ಬಲೆ ಬಲೆ ಕರೆಗೆ ಬಲೆ ರವೀಂದ್ರಣ್ಣ ಓ ಒಂಜಿ ಬಾಲ್ ತಗಲು ಕರೆಗೆ ಬತ್ತಾತಂಡು ಅಂದೆ ಒಂಜಿ 2 ನಿಮಿಷದ ಕಾಲಾವಕಾಶ ಕರೆ ರಿಪೇರಿ ಮಲ್ತೊಂದುಲ್ಲ ಆತ ಪೊರ್ತುದಲ್ಲ ಈ ಏರ್ ಬಹುಜರಾಗಲು ಬರೋಡು ಅನ್ನನ್ನಂದು ಅಂಚಿನ ಆಯ್ತ ಬಿರಿತ ಸಾಲದಾಗಲೋ ತಯಾರಿ ಪೋಡು ಬೆಳ್ಳಾರೆ ಕೊಂಟು ಬಣ್ಣ ಗೊತ್ತು ಏ ಪಡಾರದಗಲು ಅಂದು ತಯಾರಾದ ಬರೋಡು ಆಯ್ತ ಬರೀಕ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಕೊಂಡಾಣ ನಮ್ಮ ಜವಣೇರು. ಎರ್ಮಾಳ ಪಿಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟನ ಒಂಜನೇ ನಂಬರ್ ತೆಲ್ಲುಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜನೇ ನಂಬರ್ ತೆಲ್ಲು ತಯಾರಿಪ್ಪೋಡು. ಅಣ್ಣ ಇಚ್ಚಲಂಗೋಡು ಗಡಪಾಡು ಮನೆ ತಗಲು ರವೀಂದ್ರಣ್ಣ. ಓ ಓ ಆ ಥರ ಹಿಡ್ದು ಲೆತ್ತು ಮನೆಗೆ ಇಚ್ಚಲಂಗೋಡು ಗಡಪಾಡು ಮನೆ ತಗಲಿ. ಅಣ್ಣ ಸುರುತ್ತ ಸಾಲದಾಗಲು ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟಿನ ಎರಲು ಬತ್ತ ಅತ ಅಂದಂದು ಒಳ್ಳೆ ಇಚ್ಚಲಂಗೋಡು ಗಡುಪಾಡಿ ಮೇಲೆ ಪ್ರೇಮನಾಥ ಪೆರ್ಗಡೇರ್ನ ಸಾಲ್ದೆರ್ಲು ಬರೋಡು 2 ನಿಮಿಷ ಕಾಪುವ ಒಂಚೂರು ಕರೆ ರಿಪೇರ್ಲ ಉಂಡು ಕರೆ ರಿಪೇರ್ ಆಯಿ ಕೂಡ್ಲೆಗೆ ನಿಗುಲು ತಯಾರಾಜಾರ್ನ ಬತ್ತನೆ ಇರ್ಲೇನು ಬಿಡುಪವ. ಬೆಳ್ಳಾರ ಕೊಂಟೆ ಬಣ್ಣ ಗೊತ್ತದಾಗಲ್ಲ ಪಡಾರು ಸುಕುಮಾರ್ ಶೆಟ್ಟನೇರ್ಲು ಅಣ್ಣ ನಿಗುಲ ಸಾಲಕ್ಕೆ ತಯಾರದ ಬಲೆ ಕೂಡ್ಲೆ ಬಲೆ ಐತ ಬರೀಕ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತಾಗಲ್ಲ ಕೊಂಡಾಣ ನಮ್ಮ ನಮ್ಮ ಜವಣೇರಿ ಎರ್ಮಾಳ ಪಿಚ್ಚೋಟು ಬೇಡು ಎ ಬೋಲದ ಗುತ್ತು ಎ ಕಾಂತಾವರ ಬಾರಡೆ ಬೇಡು ನಿಂಜೂರು ಪಡಮನೆ ಮೊಗರ ಗುತ್ತು ಹಳೆಯಂಗಡಿ ಕೊಪ್ಪಳ ಬೋಳದ ಗುತ್ತು ಬಿ ವೇಣೂರು ಗುಂಡೂರಿ ಬೆಳ್ಳಾರೆ ಕುಂಟೆಪುಣೆ ಗುತ್ತು ಬಿ ಬಂಟ್ವಾಳ ಮನೆಹಳ್ಳ ಜೈತುಲನಾಡು ಕಕ್ಕೆ ಬದವು ಪುನ್ಕೆದಡಿ ಪಡುಬಂಡಂತಿಲ್ಲ ಕೋರೊಟ್ಟು. ಅಣ್ಣ ನಾವರದ ಮಲ ಸಾಲದಾಗಲು ತಡ ಮಲ್ಪರಜೆ ಕೂಡಲೇ ತರದ ಬಲೆ. ಅಲ್ಲೋ ಕರೆ ರಿಪೇರಿ ಆತನು ಅಣ್ಣ ಆತನ ಆತನು ಇತ್ತ ಇಚ್ಲಂಗೋಡು ತಗಲು ಕರೆಗೆ ಬತ್ತಿಜೇರು ರವೀಂದ್ರಣ್ಣ. ಕೂಡ ಹೊರಲ್ಲಿ ಎತ್ತಿದ್ರೆ 2 ನಿಮಿಷದ ಕಾಲ ಬೊಳ್ಳೂರು ಗೋಳಿದ ಗೋಳಿದಾಡಿ ತಗಲು ನಾಯರ್ ಭಾಗದ ಊತದೇರು 2 ನಿಮಿಷ ಕಾಪುವ ಕರೆಟ್ ನೇರ್ಲಿ ಬಿಡ್ಪಾವ ರವೀಂದ್ರಣ್ಣ. ವ್ಯವಸ್ಥಾಪಕರು ಖಂಡಿತ ಓದು ಪನೊಂದುಲ್ಲೇರು ಅಕ್ಲು ಎಂಚ ಬಂಡೇರ ಅಂಚ ಐಟ್ ದಾಲ ರಾಜಿ ಪಂಚಾಯತ್ ಕೆಜಿ. ಅಣ್ಣ ಇಚ್ಲಂಗೋಡು ಗಡುಪಾಡು ಮನೆ ತಗಲು ಸಾಲು ಬತ್ತುವಾರ 2 ನಿಮಿಷದೊಳಗೆ ಕರೆಗೆ ಬತ್ತಾವಡು. ಎರ್ಲುಲ ಬತ್ತಿಜೇರು ಏರ್ಲ ಜನಕ್ಕುಲ್ಲ ಬತ್ತಿಜೇರು ದಾಲ ವಿಷಯಲ ಪಂತಿಜೇರಿದ ಮಂಡ ಅವಕ್ಕೆ ಅರ್ಥ ಇಜ್ಜದೆ ಆಯ್ತು ಅರ್ಥ ದಾದಂದ ಆಪುಂಡು ಬೇಕಾಡದು ಬಕ್ಕಲ್ ಎತ್ತ ಬಣ್ಣೊಂದು ಇಪ್ಪುನು ಬತ್ತಲ್ ಎತ್ತನೆಗೆ ದಾಲ ಬೆಲೆ ಇಜ್ಜ ಒಂದು ಕಂಬಳತ ಕಂಬಳಗೊಂದು ಶಿಸ್ತಿಜ್ಜ. ಅಣ್ಣ ಇಚ್ಚಲಂಗೋಡು ಗಡುಪಾಡು ಮನೆ ತಗಲು ಸಾಲು ಬತ್ತೋಡು ನನ್ನ ಕರೆಕ್ ಬಲೆ ಇಜಿನ ಕರೆಕ್ಟ್ ನೆರ್ಲೆ ಬಿಡ್ಬಾವ. ಬೆಳ್ಳಾರ ಕೊಂಡೆ ಬಣ್ಣ ಗೊತ್ತದಕ್ಕಲ್ಲ ಪಡಾರ ಸುಕುಮಾರ್ ಶೆಟ್ಟನೆರ್ಲು ಅಣ್ಣ ನಿಗುಲ ಕರೆಕ್ ಬಲೆ 2ನೇ ಸಾಲಿಗೆ ನಿಗುಲು ತಯಾರಿಪ್ಪೋಡು. ಐತ ಬರೀಕ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಕಲ್ಲ ಕೊಂಡಾಣ ನಮ್ಮ ಜವಣೇರ್ ನಿಗುಲ ಸಾಲಿಗೆ ತಯಾರದ ಬಲೆ ಎರ್ಮಾಳ ಪಿಚ್ಚೋಟು ಬಡಿ ಎ ಬೋಲದ ಗೊತ್ತು ಎ ಬಲೆ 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 ಸಾಲದ ತಡ ಪರಿಚಿ ಕೂಡಲೇ ಬಲೆ. ತಿರುವಲ್ಗುತ್ತು ಸಂಕಪೂಂಜ ದೇವಪೂಂಜ ಜೋಡಕರ ಕಮಲಕೂಟಗು ಶೆಡ್ಡೆ ಗುತ್ತು ವೇಣುಗೋಪಾಲ್ ಅರಸರು ಬೈದರೆ ಅರೇನೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚೆನೆ ಕೃಷಿಕೆ ಸಮಾಜ ಸೇವಕ್ಕೆ ಅದು ಚಿತ್ತರಂಜನ್ ಅತ್ತಾರುಲ್ಲೇರು ಆರೆನ್ನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದುಲ್ಲ. ಬತ್ತರು ಬತ್ತರು ಅಣ್ಣ ಬೆಳ್ಳಾರೆ ಕೊಂಡೆ ಬಣ್ಣ ಗೊತ್ತದಾಗಲ್ಲ ಪಡಾರ ತಗಲು ಅಣ್ಣ ನಿಗಲು ಬಲೆ ಕರೆಕ ಬಲೆ 2ನೇ ಸಾಲ ತಗಲು ಕರೆಕ ಬಲೆ ಬೆಳ್ಳಾರೆ ಕೊಂಡೆ ಬಣ್ಣ ಗೊತ್ತದಾಗಲ್ಲ ಪಡಾರ ಸುಕುಮಾರ್ ಶೆಟ್ಟನೆರ್ಲು ನಿಗಲು ಸಾಲಿಗೆ ತಯಾರದ ಬಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲ್ಲ ಕೊಂಡಾಣ ನಮ್ಮ ಜವಣೀರು. ಹಲೋ ಓ ಓ ನಾರದ ಮಲ್ಲ ವಿಭಾಗದ ಸುರೂತ ಸುರೂತ ಸಾಲದಿರಲು ಕರೆಕ್ಟ್ ತಯಾರಾವನುಲ್ಲ. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನೆರ್ಲು ಸಂಕುಪುಂಜ ಕರೆಟುಲ್ಲ. ಇಸ್ಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನೆರ್ಲು ದೇವಪುಂಜ ಕರೆಟುಲ್ಲ. ಈ ಸಾಲದ ಬೆರಕೆ ಬೆಳ್ಳಾರೆ ಕೊಂಟಿಪೊಣ ಗೊತ್ತದಾಗಲ್ಲ ಪಡಾರ ಸುಕುಮಾರ್ ಶೆಟ್ಟನೆರ್ಲು ತಯಾರದ ಬಲೆ. ಐತ ಬೆರಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಕೊಂಡಾಣ ನಮ್ಮ ಜವಣೆಲ್ಲ ತಯಾರಿಪ್ಪೋಡು. ಐತ ಬೆರಕೆ ಎರಮಾಳ ಪಿಚ್ಚೊಟ್ಟು ಬೇಡು ಎ ಬೋಳದ ಗುತ್ತು ಎ ಕಾಂತಾವರ ಬಾರಾಡಿ ಬೇಡು ನೆಂಜೂರು ಪಡಮನೆ ತಡಮಲ್ಪಂದೆ ಬರೋಡು ಆವಾವ್ ತಯಾರು ಪಕಡ ತಯಾರಾದ ಆತನು ಬೋಡ್ರಾನೆ. ಅಣ್ಣ ಬೆಳ್ಳಾರ ಕೊಂಡೆ ಬಣ್ಣ ಗೊತ್ತಾಗಲ್ಲ ಪಡಾರ ಸುಕುಮಾರ್ ಶೆಟ್ಟನೆರ್ಲು ಕರೆಗೆ ಬಲೆ ಕರೆಗೆ ಬಲೆ ಬೆಳ್ಳಾರ ಕೊಂಡೆ ಬಣ್ಣ ಕೊಂಟೆ ಪುಣಿ ಗೊತ್ತಾಗಲು ಬರ್ತಾರ. ಪಡಾರ ತಗಲು ಬರ್ತಾರ ಪಡಾರ ಸುಕುಮಾರ್ ಶೆಟ್ಟನೆರ್ಲು. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ ನೇರ್ಲು ಶಂಕುಪುಂಜ ಕರೆಟುಲ್ಲ. ಇಟ್ಲಂಗೋಡು ಗಡುಬಾಡು ಮನೆ ಪ್ರೇಮನಾಥ್ ಪೆರಗಡ್ಡೆರ್ ನೇರ್ಲು ದೇವಪುಂಜ ಕರೆಟುಲ್ಲ. ಉಂತಲಡೆಗೆ ಉಂತಲಡೆಗೆ ನಡಪವರ್ಜಿ ಪಾಡ್ತಾರ. ಬೆಳ್ಳೂರು ಗೋಳಿದಾಡಿ ಗುಡಪಾಲ್ ಸೆಟ್ ನೆಲ್ಲು ಸಂಕುಪುಂಜ ಕರೆಟ್ ಇಚ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆ ನೆಲ್ಲು ದೇವಪುಂಜ ಕರೆಟ್ ಸಂಕುಪುಂಜ ಕರೆತ್ತ ಸಂಕುಪುಂಜ ಕರೆತ್ತ ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟರ್ನ 12 14 15 18. ಬೆಳ್ಳಾರೆ ಕುಂಟೆಪಣ್ಣ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಟ್ ಪಡಾರು ಸುಕುಮಾರ್ ಶೆಟ್ಟರ್ನೆರ್ಲು ದೇವಪುಂಜ ಕರೆಟ್ ಅಣ್ಣ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನೆರ್ಲ ಕೊಂಡಾಣ ನಮ್ಮ ಜವಣೆರ್ಲ ಕರೆಗೆ ಬಲೆ ಈ ಸಾಲದ ಬೆರಕ್ ನೆಗ್ಲಿಕ್ಕೆ ಸಾಲ್ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತು ಕೊಂಡಾಣ ನಮ್ಮ ಜವಣೆರ್ ಐತ ಬೆರಕ್ ಎರ್ಮಾಳು ಪುಚ್ಚುಟ್ಟು ಬೀಡು ಎ ಬೋಳದ ಗೊತ್ತು ಎ ಕಾಂತವರ ಬಾರಾಡಿ ಬೀಡು ನಿಂಜೂರು ಪಡಮನೆ ಮೊಗರ ಗೊತ್ತು ರಿಷಿ ರಿಯನ್ ಶೆಟ್ರಗಿಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಗಿಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಿರ್ಲಗಿಲ ವೇಣೂರು ಗುಂಡೂರಿ ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರಗಿಲ ಜೈ ತುಳುನಾಡು ಕಕ್ಕೆ ಬದೋಪನ್ ಕೆದಡಿ ವಾಮಂಜೂರು ತಿರುವೆಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡಕರ ಕಮಲ ಕೂಟಕ್ಕೆ ನಮ್ಮ ಮಂಗಳೂರು ನಗರ ಗ್ರಾಮಾಂತರ ಪೊಲೀಸ್ ಠಾಣೆಯ ಇನ್ಸ್ಪೆಕ್ಟರ್ ಆಗಿರ್ತಕ್ಕಂಥ ಗವಿರಾಜ್ ಸರ್ ಅವರು ಆಗಮಿಸಿದ್ದಾರೆ. ಅವರನ್ನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ನಮ್ಮ ಕಮಲದ ಅಧ್ಯಕ್ಷರಾಗಿರುವಂಥ ನವೀನ್ ಚಂದ್ರ ಅವರು ಸ್ವಾಗತಿಸಬೇಕಂತ ಅವರಲ್ಲಿ ವಿನಂತಿಯನ್ನು ಮಾಡ್ತಿದ್ದೇನೆ. ಅದೇ ರೀತಿ ರವಳೇಂದ್ರ ಸರ್ ಅವರು ಕೂಡ ಇಂದಿನ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಗೌರವಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಗಳನ್ನು ಮಾಡ್ತಿದ್ದೇವೆ. ಅಣ್ಣ ಗ್ರಂಥ ಬಲ ನೇರ ಬಗರ್ಲೆ ಮುಟ್ಪೇರ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಗುಲ್ಲ ಕೊಂಡಾಣ ನಮ್ಮ ಜವಣಿರು ಅಣ್ಣ ನಿಖಲ್ ಬಲಣ್ಣ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಗುಲ್ಲ ಕೊಂಡಾಣ ನಮ್ಮ ಜವಣಿರು ಉಳ್ಳಾರ ಕೊಂಡಾಣದ ಕುಲ್ಲೇರು ಬೆಳವಾಯ್ದ ಕುಲ್ಲಾರ ಬೆಳವಾಯಿ ಪೆರೋಡಿ ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲು ಕರೆಕ್ ಬಲೆ ತಾದಾಂಡಿ ಶಾ ಏರ್ ಬರ್ತಾರೆ ಅಣ್ಣ ಬಲೆ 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 ರವೀಂದ್ರಣ್ಣ ಓ ಓ ಎರ್ಲೆಗ್ ಹಾಕೊರ್ಚಿ ಹಾಕೊಂದು ಬರೋರ್ಚಿ ಅಂಚೆ ಇಂಚ ಅಂದ್ಪುರ ನಮ್ಮ ಪನ್ಪ ನಮ್ಮ ಪನ್ಪುನ್ ಮಾತ್ರ ಮೊಕುಲು ಅಂಚೆನೆ ಪತೊಂದು ಬರ್ಪನ ಎರ್ಲೆನ ಒಂಜಿ ಪತೊಂದು ಬರ್ಪನ ಒಂಜಿ ಕತೆ ತೂಂಡ ಕತೆ ತೂಂಡ ಮುಲ್ಪ ಇತ್ತೆ ಸಮಸ್ಯೆ ಅನಾಗ ಏರೆಗೆ ಏರ್ ಪನ್ಪುನು ಪನ್ಯ ಮತ್ತೆ? ಕೇರಳಗಳು ಜಾಸ್ತಿ ಪುನು ದಾದ ಅಂದ್ ಪನ್ಪುನು ಮನುಷ್ಯకు ಪನ್ಯ ಒಂಜಿ ಅರ್ಥ ಅವಡು ತನ್ನ ಬುದ್ಧಿಡು ಅರ್ಥ ಅವಡು ಜಿಲ್ಲ ಪನ್ಯ ಅನ್ಲಕ್ಕೆ ನೋಡು ರಡ್ಲೈ ಜಿನ್ನ ದಾದ ಅನ್ಪುನು ಹಲೋ ಹಲೋ ಈತ ಬುಡ್ಪೇರಾ ಅಣ್ಣ ಬಿಡ್ರಣ ಆ ಬಿಡ್ರಣೆ ಉಡುಪು ಜಡ್ಡ ಒಂಜಿ ನಾವೇರ್ದ ಇಲ್ಲಿ ಸಾಲುಂಡು ಇಜ್ಜಿ ಇಜ್ಜಿ ಬಿಡ್ರ ಬಿಡ್ರ ಬಿಡ್ರಣೆ ಉಡುಪು ಅಡ್ಡ ಬೊಕ್ಕಲೆಪ್ಪುಗ ಆ ಉಡುಪು ಬಲೆ ಬಲೆ ಜಡ್ಡ ಲೆಪ್ಪುಗ ಬಿಡ್ರ ಬಿಡ್ರಣೆ ತಯಾರಾತೇರ್ ದಯಬಂಡ ಆ ನಾವೇರ್ದ ಮಲ್ಲ ಇರ್ಲೆನ ನನ್ನ ಸಾಲುಂಡತ ಅಂದ್. ಆ ಸಾಲದ ಬೇರಿಕೆ ನಾವೇರ್ದ ಎಲ್ಲಿ ಇರ್ಲೇನೆ ಸಾಲು ಆ ಹಾ ಅತ್ತೆ. ಎಣ್ಮ ಸಾಲು ಎಣ್ಮ ಸಾಲುಂಡು ಆ ಹಾ ಒಂದೊಂಜಿ ಸಾಲು ಬಿಡೋಣ ಹಾ, ನಾನು ಅದಕ್ಕೋಸ್ಕರ ತಡ ಬೆಳ್ಳಾರೆ ಕುಂಟಿಪ್ಪಣ 14ನೇ ವರ್ಷದ ತಿರುವಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟಕ್ಕೆ ನಮ್ಮೊಟ್ಟಿಗೆ ಜೊತೆ ಒಂದೇರಿ ಶ್ರೀಯುತ ರೋಷನ್ ಸಲ್ಡಾನ ನಮ್ಮ ಆತ್ಮೀಯರು ಅಂಚನೆ ಮಾಜಿ ಸರ್ವ ಕಾಲೇಜ್ ವಿದ್ಯಾರ್ಥಿ ಸಂಘದ ಮಾಜಿ ಅಧ್ಯಕ್ಷರ್ಲಂದು ಅಜಿತ್ ಕುಮಾರ್ ಅಂಚನೆ ಸೈಂಟ್ ಆಂಟೋನಿ ಮೋಟರ್ಸ್ the ಮಾಲಕಿರ್ಲ ಅಂದು ಅದಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತನೆ ಬಯಕೊಂಡ ಸೀರ್ದಾರೆ ಮೆಗ್ಗೆಲ್ಲ ಬಾರದಿರು ಒಟ್ಟೊಟ್ಟು ಮಾತ ಅನೇಕ ನಿದರ್ಶನ ಉಂಡು ಅತ್ತೆ ಹ್ಮ್ ಶರತ್ ಕುಮಾರ್ ಭರತ್ ನಾಯ್ಕ್ ಶರತ್ ನಾಯ್ಕ್ ಆತ ಆಹಾ. నే ఉంతాలే అడే ఉంతాలే ಪತೊಂದು ಬೋಪಣ ತಾಣ ಉಂತವರ ಬನ್ನಡ ಉಂತಾಲೆ ಎರಡು ಬಾಲ್ದಕಲ್ಲ ಬೆಳ್ಳಾರೆ ಕೊಂಡುಪಿನಿ ಗುತ್ತಗುಲು ಶಂಕು ಮುಂಜ ಕರೆಟುಲ್ಲಿರು ಬರ್ತಾರೆ ಬೆಳ್ಳಾರೆ ಕೊಂಡುಪಿನಿ ಗುತ್ತು ಸುರೇಶ್ ಪ್ರಮೋದ್ ಸೆಟ್ನ ಒಂಜಿ ನಂಬರ್ ಶಂಕು ಮುಂಜ ಕರೆಟ್ ಪಡಾರ್ ಸುಕುಮಾರ್ ಸೆಟ್ನಲ್ಲೂ ದೇವ್ ಪುಂಜ ಕರೆಟ್ ಶಂಕು ಪುಂಜ ಕರೆತ್ತ ಶಂಕು ಪುಂಜ ಕರೆತ್ತ ಬೆಳ್ಳಾರೆ ಕೊಂಡುಪಿನಿ ಗುತ್ತು ಸುರೇಶ್ ಪ್ರಮೋದ್ ಸೆಟ್ನ ಒಂಜಿ ನಂಬರ್ದ 12 76 13 89. ಹಲೋ ಹಲೋ ನಾವಿರ್ದಮ್ಮಲ್ಲ ಎಲ್ಲಿ ವಿಭಾಗಡ್ ಆ ನಲ್ಪತ್ತ ಎಡ್ಮ ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆಯಿತ್ತ ಆ 24 ಜೊತೆಯಲ್ಲೂ ಕೂಟೋಡು ಉರಿದ ಅಂದ್ ರಡ್ನೇ ಸುತ್ತದ ಸಾಲಡ್ ಆ ಎಡ್ಮ ಜೊತೆಯರ್ಲಿಗೆ ಒತ್ತೆ ಆ 14 ಜೊತೆಯರ್ಲಿಗೆ ಎಡ್ಮ ಸಾಲು ಆ ಒತ್ತೆ ಏರೆಗ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗ್ ಆ ಪಡುಸಾಂತೂರು ಕಲ್ಯಾಣಿವಾಸ ರಾಮದೇಜಿ ಪೂಜಾರಿಗ್ ಆ ಗುಣಪಾಲ್ ಶೆಟ್ರಿಗ್ಲ ಉಳಿಪಾಡಿ ಪುಲ್ಲೋಡ್ಬಿಟ್ಟು ಉದಯ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುವನೆ ಸಂತೋಷ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಿಗ್ಲ ನಾವಿರ್ದ ಎಲ್ಲೆ ವಿಭಾಗದ ಎಡ್ಮ ಸಾಲದ 14 ಜೊತೆ ಯಜಮಾನರುಗಳು ಕೂಡ್ಲಿಕ್ಕೆ ತಡಮಲ್ಪಂದೆ ಕರನಿರ್ಣಯ ಮಲ್ಪರ ಬರಡು ನಾವಿರ್ದ ಎಲ್ಲೆ ವಿಭಾಗದ ಎರ್ಲೆ ನಕಲು ನಾವಿರ್ದ ಎಲ್ಲೆ ವಿಭಾಗದ ಎರ್ಲಿನ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋಣ. ನಾವಿರ್ದ ಮಲ್ಲ ವಿಭಾಗಡೆ 7 ಸಾಲು ಬಾಕಿ ಪುನು ಕರೆಟಿತ್ ನೀರ್ಲು ಸೇರ್ದು ಐತ ಬೆರಿಕ್ ನಾವಿರ್ದ ಎಲ್ಲೆ ವಿಭಾಗದ ಎಡ್ಮ ಸಾಲು ಕರನಿರ್ಣಯ ಮಲ್ತು ಪೋಯಿನಾಗಲು ಸಾಲುಗೆ ತಯಾರಾದ ಪೋಡು ಆ ತಾರೀಕು ನಾವಿರ್ದ ಎಲ್ಲೆ ವಿಭಾಗದ ಎರ್ಲಿನ ಕರನಿರ್ಣಯ ಮಲ್ಪರ ಕೂಡಲೇ ಬೆಲೆ ತಡ ಮಲ್ಪಡೆ. ಅಣ್ಣ ಬಲೆ ಕಾಂತಾವರ ಬಾರಾಡೆ ಬೀಡೋದಕ್ಕೆಲ್ಲ ನೆಂಜೂರು ಪಡ ಮಾಡ ತಗೊಲ್ಲ ಬಲೆ ಗಂತು ಬಲೆ ನೇರ ಬಗರ್ಲಿ ಕಾಂತಾವರ ಬಾರಾಡೆ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನೇರ್ಲು ದೇವಪೂಂಜ ಕರೆಟುಲ್ಲ ನೆಂಜೂರು ಪಡಮನೆ ಅಮ್ಮಾಯಿ ಆದ್ಯ ಶೆಟ್ಟರ್ನೇರ್ಲು ಸಂಕು ಪೂಂಜ ಕರೆಟುಲ್ಲ ಅದೇ ನೆತ್ತ ಬೆರಿಕ್ ಮೊಗರ ಗೊತ್ತು ರಿಷಿ ರಿಯಾನ್ ಶೆಟ್ರಗ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಗಳ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದೆಲೆಗಳ ವೇಣೂರು ಗುಂಡೂರಿ ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರಗಳ ಬೆಳ್ಳಾರೆ ಕುಂಟಿಪಣಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ರಡ ನಂಬರ್ದೆಲೆಗಳ ಬಂಡವಾಳ ಮನೆಹಾಳ ಎಂ ಕೊರಗಪ್ಪ ಬಂಗೇರಗಳ ಎರ್ಮಾಳ ಪಿಚ್ಚೊಟ್ಟಿಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನಿ ನಂಬರ್ದೆಲೆಗಳ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ದೆಲೆಗಳ ಜೈ ತುಳುನಾಡ್ ಕಕ್ಕೆಬದ ಓಪನ್ ಕಿದಡಿ ರೆಹಾನ್ಸ್ ಬಂಡೇರಗಳ ಪಡುಬಣ್ಣಂತಿಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರಗಳ. ಅಣ್ಣ ನಿಗುಲ್ ಗಂತ ಬಲೆ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯಸ್ ಬಲ್ಲಾಳ್ರೆಲ್ಲು ದೇವು ಪುಂಜ ಕರೆಟುಲ್ಲ ನಿಂಜೂರು ಪಡಮನೆ ಅಮಾಯ ಅದ್ಯ ಸೆಟ್ನೆಲ್ಲು ಸಂಕು ಪುಂಜ ಕರೆಟುಲ್ಲ. ಅಣ್ಣ ಕುಂಬ್ಳೆ ದಕ್ಕಲ್ಲ ವಾಮಂಜೂರು ದಕ್ಕಲ್ಲ ಬಲಿ ಪುರಾಣ ಬಲೆ ಬುಡ್ರ ಬುಡ್ರಣೆ ಉಂತವರ ಮನೆ ಉಂತಲ್ಲ ಎರಡು ಬಾಲಕಲ್ಲ ಅಣ್ಣ ಉಳಪ್ಪೋಡಿ ದಾಖಲು ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ದಾಖಲು ಬಲೆ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಬಾಕಿ ದಾಖಲು ಬತ್ತಿದ್ದೀರಿ. ಅಣ್ಣ ರಡ್ಡು ಬಾಲಕಲು ಉಂತವರ ಮನೆ ಉಂತವರು ನಿಕಲ್ ದುಮ್ಮು ದುಮ್ ಪತ್ತೊಂದು ಹೋಮಣ ಆತು. ಅಣ್ಣ ಮೊಗರ ಗೊತ್ತು ರಿಷಿ ರಿಯಾನ್ ಶೆಟ್ಟರ್ನೆಲ್ಲ ಹಳೆ ಅಂಗಡಿ ಕೊಪ್ಪಳದಗಲ್ಲ ಕರೆಗೆ ಬಲೆ ಮೊಗರ ಗೊತ್ತು ದಾಖಲ ಹಳೆ ಅಂಗಡಿ ಕೊಪ್ಪಳದಗಲು ಬಲೆ ಬಲೆ ಕರೆಗೆ ಬಲೆ ಐತ ಬರಿಕ ಬೋಳದ ಗೊತ್ತು ಬಿ ವೇಣೂರು ಗುಂಡೂರಿ ವಾಮಾಜೆ ನಾರ್ದ ಮಲ ಸಾಲದಕಲು ಕರೆಗೆ ಬನ ತಡ ಮಲ್ಪರಜಿ ತಡ ಮಲ್ಪರ ಬಲ್ಲಿ ಅಂದು ಅಂದಂದು ತಡ ಮಲ್ತು ಜರ್ನಾಂಡ ನಿಖಿಲ ಒಂಜಿ ಕಂಬಳ ಬೇಗ ಮುಗಿಪರೆ ಪೊರ್ತು ಮುಗಿಪರೆ ಸಹಕಾರ ಒಂದು ಉಂಡಾಪುಂಡು ಆತೆ ತಡ ಮಲ್ತಡ್ಡ ನಿಗುಲು ಅಸಹಕಾರ ಮಲ್ತಾರಂದಾಪುಂಡು ಅಂದಂದು ಬೇಜಾರಪುಂಡು ನಿಖಿಲ ಮಿತ್ತು. ಚೂರು ಗಟ್ಟಿ ಮಲ್ತು ಉತ್ತಲೆ ಎಡೆಗೆ ಪತ್ತೊಂದು ಫೋನ್ ಪುಣ ಅಣ್ಣ ನಾವಿರದ ಎಲ್ಲೇ ವಿಭಾಗದ ಕೊಡವೂರು ಕಂಬಳಕಟ್ಟ ತಗುಲ್ ಬಲೆ ಬಲೆ ತೊಂದರೆ ಉಂತಲೆ ಅಡಿ ಉಂತಲೆ ಅಡಿ ಉಂತಲೆ ಉಂತಲೆ ಬರ್ತಾರೆ. ಕಾಂತವರ ಬಾರಾಡಿ ಬಿಡು ನಿಹಾಲ್ ಜಯಸ್ ಬಲ್ಲಾಡ್ರೆಲ್ಲ ದೇವು ಪುಂಜ ಕರೆಕ್ಟ್ ನಿಂಜೂರು ಪಣೆ ಅಮೈ ಅದ್ಯ ಸೆಟ್ನೆಲ್ಲು ಸಂಕು ಪುಂಜ ಕರೆಕ್ಟ್ ದೇವು ಪುಂಜ ಕರೆತ್ತ ದೇವು ಪುಂಜ ಕರೆತ್ತ ಕಾಂತವರ ಬಾರಾಡಿ ಬಿಡು ನಿಹಾಲ್ ಜಯಸ್ ಬಲ್ಲಾಳ್ರೆನ 12:53 12:92. ಅಣ್ಣ ಮೊಗರ ಗೊತ್ತದಕ್ಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ ಅಣ್ಣ ರಡ್ಡು ಬಾಲ್ದಕ್ಕಲ್ಲ ಸಾಲು ಬತ್ತುವರ್ ನನ್ನ ಕರೆಗೆ ಬಲೆ ಇನ್ನು ಪ್ರತಿ ಸರ್ತಿಲ ಎತ್ತೊಂದೇ ಪುನಃ ತನಗಲೇನು ಪ್ರತಿ ಸರ್ತಿಲ ಏತ್ ಸರ್ ಲಿಪ್ಪುನು ಎಕಾಡ್ದು ಬೇಕಲ್ಲ ಎತ್ತ ಬಣ್ಣದುಂಡು ರವೀಂದ್ರಣ್ಣ ಒಂಜಿ ಸಾಲ ಅಣ್ಣಗೆ ಒಂಜಿ ಸಾಲ ಇರಲು ಕರೆಗೆ ಬರ್ಪುಣ ಜಿಂದು ಬಣ್ಣ ಹಳೆ ಅಂಗಡಿ ಕೊಪ್ಪಳದಗಲು ಕರೆಗೆ ಬಲೆ ಗಂತಡಿ ಈತ ಬರ್ಲದ ವ್ಯವಸ್ಥೆ ಮಾಲ್ದಣ್ಣ ನಿರೇಲ್ದ ವ್ಯವಸ್ಥೆ ಮಾಲ್ದಣ್ಣ ರವೀಂದ್ರಣ್ಣ ನಿರೇಲ್ದ ವ್ಯವಸ್ಥೆ ಉಂಡು ವ್ಯವಸ್ಥಾಪಕ ಮೊಕ್ಕಲು ಬತ್ತದ ಕರೆಗೆ ಬರ್ಪುಣ ಇಜ್ಜಾತ ಆಂಡಲ. ವ್ಯವಸ್ಥಾಪಕರ್ನಕುಲು ಈತ್ ಪೊರ್ಲುದ ವ್ಯವಸ್ಥೆ ಮಲ್ತೊಂದು ಅಲ್ಪನೆ ಉಂತುದು ನಿಕಲ ವಿಶ್ವಾಸಕ್ಕೆ ತಂದು ಪೊರ್ಲುಡು ಕಂಬಳ ಮಲ್ಲ ಪ್ರಯತ್ನ ಉಲ್ಲೇರು. ಅತೆ ನಿಕುಲು ಐತೊಟ್ಟು ಸಹಕಾರ ಕೊರಡು. ಅಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ ದಿಲೋಳ ವೇಣೂರು ಗುಂಡೂರಿ ವಾಮಾಜ ಕಲ್ಯಾಣಿ ರಮೇಶ್ ಪೂಜಾರನೆರ್ಲು ಈ ಸಾಲದ ಬೆರಕ್ ನಿಕ್ಲೆಗೆ ಸಾಲ್ ನಿಕುಲ ಕರೆಕ್ ಬಲೆ. ಬೋಳದ ಗೊತ್ತು ಬಿ ವೇಣೂರು ಗುಂಡೂರಿ ವಾಮಾಜೆ ಐತ ಬೆರಕ್ ಬೆಳ್ಳಾರೆ ಕುಂಟೆಪಣಿ ಗೊತ್ತು ಬಿ ಬಂಟ್ವಾಳ ಮಣಿಹಳ್ಳ. ನಾವಿರ್ದ ಎಲ್ಲಿ ಹಾಕಲ್ನ ಕರೆ ನಿರ್ಣಯ ಯಾವ್ದು ಬತ್ಲು 5 ಸಾಲ್ ಮಾತ್ರ ಬಾಕಿ ಪುನಃ ನಾವಿರ್ದ ಮಲ್ಲ ವಿಭಾಗಡು. ಈ 5 ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲಿ ವಿಭಾಗದ ಸಾಲು ಅಂದು ಕೂಡಲೇ ಆ ತಾರೀಕು ನಿಗಲು ಬೋರ್ಡನ್ನ ದಯದೀದು ಸಹಕಾರ ಕೂಡಲೇ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿ ನಗಲು. ನಾಯರ್ ಬಗರ್ಲೆ ನಾವಿರ್ದ ಎಲ್ಲಿ ಇರಲಿನ ಸಾಲದ ಬೇರಿಕೆ ಸರಿಸುಮಾರು ಬಿಡ್ಪಾರ 3 ಗಂಟೆದ ಅಂದಾಜಿ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿ ನಗಲು ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಕ್ ಜಪ್ರ ತಯಾರಾದ ಬರು ಬರ ಬಿಡ್ರಣೆ. ಮಲ್ಲ ವಿಭಾಗಡು 5 ಸಾಲು ಎಲ್ಲಿ ವಿಭಾಗಡು 2 ಸಾಲು 13 ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದಿರಲು 3 ಗಂಟೆದ ಪೂರ್ತುಗು ಸರಿಯಾದ. ಅಣ್ಣ ಮೊಗರ ಗೊತ್ತದಕ್ಕಲ್ಲ ಬೋಳದ ಗೊತ್ತದಕ್ಕಲ್ಲ ವೇಣೂರು ಗುಂಡೂರಿ ವಾಮಾಜೆ ತಕಲ ಅಣ್ಣ ಕರೆಕ ಬಲೆ. ಬೋಳದ ಗೊತ್ತು ಬಿ ವೇಣೂರು ಗುಂಡೂರಿ ವಾಮಾಜೆ. 14ನೇ ವರ್ಷದ ತಿರುವಲ್ಗುತ್ತು ಸಂಕಪೂಂಜ ದೇವಪೂಂಜ ಜೋಡು ಕಾರ್ಯಕ್ರಮ ಕೂಟಗು ಜಿಲ್ಲಾ ಮಹಿಳಾ ಕಾಂಗ್ರೆಸ್ನ ಅಧ್ಯಕ್ಷರೇನ ಅಪ್ಪಿ ಮೇರ್ ಬೈದರು ಆರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಮಹಿಳಾ ಕಾಂಗ್ರೆಸ್ನ ಮಾಜಿ ಅಧ್ಯಕ್ಷರೇನ ಶಶಿಕಲಾ ಪದ್ಮನಾಭುಲ್ಲೇರು ಆರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಮಹಿಳಾ ಕಾಂಗ್ರೆಸ್ನ ಸದಸ್ಯರನ್ನ ಗ್ಲೆಟಾ ಡಿಸೋಜಲ್ಲೇರು ಆರೆನ್ನ ಸ್ವಾಗತ ಮಂತೊಂದುಲ್ಲ. ಅರ್ಚನಾ ಆಚಾರ್ಯಲ್ಲೇರು ಆರೆನ್ನ ಪ್ರೀತಿಪೂರ್ವಕವಾದ ಇನ್ನಿತ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಂತೊಂದುಲ್ಲ. ಬರ್ತಾರೆ ಮೊಗರ್ ಗುತ್ತೂರಿ ಸಿರಿಯಾನ್ ಶೆಟ್ನೇರು ದೇವಪುಂಜ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ನೆಲು ಸಂಕುಪುಂಜ ಕರೆಟ್. ಸಂಕುಪುಂಜ ಕರೆತ್ತ ಸಂಕುಪುಂಜ ಕರೆತ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ಯನ 1284 1284. ಅಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ ದಿಲೋಳ ವೇಣೂರು ಗುಂಡೂರಿ ವಾಮಾಜೆ ತಕಲ ಅಣ್ಣ ನಿಕುಲು ಕರೆಕ ಬಲೆ. ಅಣ್ಣ ಬೋಳದ ಗೊತ್ತು ಬಿ ವೇಣೂರು ಗುಂಡೂರಿ ವಾಮಾಜೆ ಅಣ್ಣ ಕರೆಕ್ ಬಲೆ ದಾಯ ತಡಮಲ್ಪೋರ ಸಾಲ್ದಿರ್ಲು ಕರೆಕ್ ಬಂದಾಗ ದಾಯ ತಡಮಲ್ಪೋರ ಅಂತ ಗೊತ್ತಾಬಜಿ. ಹಲೋ ಹಲೋ ಈ ಸಾಲದ ಬೆರಿಕ್ ನಾವಿರ್ದ ಎಲ್ಲಿ ಆಗಲಿ ಸಾಲು ಅಂದ ನಾವಿರ್ದ ಎಲ್ಲಿ ಐಟು ಸುರೂತ ಸಾಲ್ಗೆ ಪದವು ಕಾನರ್ಕ ಪ್ಲೇಡಿ ಸೋಜರ್ನ 2 ನಂಬರ್ ದಿರ್ಲುಲ ಓಮಂಜೂರು ಬಂಡಂತೆಲ್ಲ ಧರಣಮನೆ ದೈವಿಕ ಅದ್ವಿಕ್ ದ್ರವನ್ ಪೂಜಾರನ ಒಂಜಿನ ನಂಬರ್ ದಿರ್ಲು ದಯದೀದು ಅದು ಬರೋಡು ಸುರೂತ ಸಾಲ್ಗೆ ಪದವು ಕಾನರ್ಕದಾಗಲ ಓಮಂಜೂರ್ದ ಎ ಬರೋಡು ಅವೇ 5ನೇ ಸಾಲದಾಗ ಸುರೂತ ಸಾಲ್ಗೆ ಬರೋಡು. ಅಣ್ಣ ಬೋಳದ ಗೊತ್ತಾಗಲಿ ಬೋಳದ ಗೊತ್ತು ಸರ್ವ ಕಾಲೇಜು ವಿದ್ಯಾರ್ಥಿ ಸಂಘದ ಮಾಜಿ ಅಧ್ಯಕ್ಷರೇನ ರೋಷನ್ ಸುಲ್ತಾನ ಅವರಿಗೆ ನಮ್ಮ ಕಮಲದ ಜ್ಯೋತಕಯನ ಬಡೂನ್ ಕೊಡ್ತು ಅರೆ ಸ್ವಾಗತ ಮಂತೊಂದು. ವಿಶೇಷವಾದ ನಮ್ಮ ಕಮಲಡು ಮಲ್ಲ ಮಕ್ಕಳು ಸಹಕರಿಸುತ್ತ ಸಹಕಾರ ಕೊಡ್ತಿನಾರು ರೋಷನ್ ಸುಲ್ತಾನರು ಅವರಿಗೆ ಕಮಲದ ಬಡೂನು ಕೊಡ್ದು ಈ ಕಾರ್ಯಕ್ರಮಕ್ಕೂ ವಿಶೇಷವಾದ ಅವರಿಗೆ ಸ್ವಾಗತ ಮಂತೊಂದಿಲ್ಲ. ಹಲೋ ರವೀಂದ್ರಣ್ಣ ವೇಣೂರು ಗುಂಡೂರಿ ವಾಮಾಜ ತಕಲು ಕರೆಕ್ ಬತ್ತಿಜೇರಿ. ವೇಣೂರು ಗುಂಡೂರಿ ವಾಮಾಜ ತಕಲು ಅಣ್ಣ ಸಾಲು ಬತ್ತುವರು ನನ್ನ ಕರೆಕ್ ಬಲೆ ಅಣ್ಣ ನಿಗುಲು ನೇರ ಬಗರ್ಲಿ. ಅಣ್ಣ ನಿಕುಲು ನೇರ ಬಗರ್ಲೆ. ಹಲೋ ಓ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ತೆಲ್ಲು ಕರೆಕ್ ಬದದೇರು. ವೇಣೂರು ಗುಂಡರಿ ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರನೆಲ್ಲು ಕರೆಕ್ ಬತ್ತಜೇರು ಎಕಡ್ದು ಬೊಕಲ್ ಎತ್ತ ಮಾಡನುಂಡು ರವೀಂದ್ರಣ್ಣ. ಇತ್ತ ಬೋಳದ ಗೊತ್ತಾಕಲು ನೇರ ಪಗರ್ದು 2 ನಿಮಿಷ ಕಾಪುವ 2 ನಿಮಿಷದೊಲ ಕರೆಕ್ ಬತ್ತಜೇರು ನನ್ನ ಬೋಳದ ಗೊತ್ತದ ಬಿಯರ್ ಲಿಂಗಿಡ ಒಂದು ಬರ್ಪೇರು. ಇದು 4ನೇ ಸಾಲ ದಾನೆ. ಅವು ಒಂಚೂರು ಸಮಸ್ಯೆ, ಒಂಚೂರು ಅಲ್ಪ ಏರ್ಲೈನ್ ಪತ್ತೊಂಬರ್ನಾಗ ಒಂಚೂರು ಏರ್ಲು ಬೂರ್ದು ಚೂರು ತಡ ಮಲ್ಪುಗ ಅಂತ ಬಂತೀರ ಸಾಲ್. ಅಗಲು ರಡ್ಡು ಬಾಲ್ದಾಗಲು ಬತ್ ಬಂದಿರತ್ತ ಅವಳು. ನಾನು ರಡ್ಡು ಬಾಲ್ದಾಗ ಒಂಜಿ ಬಾಲ್ದಾಗಲು ಕರೆಕ್ಟ್ ಇಲ್ಲ ಅಗಲು ಕಡೆ ಬತ್ತೇರು ಎರ್ಮಾಳ ಪುಚ್ಚೊಟ್ಟು ಬಿಡ್ದಾಗಲು ಮಕ್ಕಳು ಏರ್ಲೈನ್ ಕೂಡಲೇ ಪತ್ತೊಂಬರ್ಪ ಅಂತ ಬಂತೇರು ಕಡೆ ಏನು ಪಂಡ್ಯಾತೀರ ಈಗ ಏರ್ಲೈನ್ ಪತ್ತೊಂಬರ್ಪನ ಅಂತ ಉಂಡ ಅಂಚ ಪತ್ತೊಂಬತ್ತಂಡ ಸಮಸ್ಯೆ ಆಪುಂಡು. ಇತ್ತ ವೇಣೂರ್ದಾಗಲು ಬರೋಡು ಆತ ಬತ್ತೇರು ಬತ್ತೇರು ಬತ್ತಾರಾ. ಅಂತ ಸಾಕಾರ ಕೊರ್ಪೇರು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಿರ್ಲು ದೇವಪುಂಜ ಕರೆಟುಲ್ಲ. ವೇಣೂರ ಗೊಂಡರಿ ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರನೆರ್ಲು ಸಂಕು ಪುಂಜ ಕರೆಟುಲ್ಲ. ನೆತ್ತ ಬೆರಕು ಬೆಳ್ಳಾರೆ ಕೊಂಟೆಪಣ್ಣ ಗೊತ್ತು ಪ್ರಮೋದ್ ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ 2 ನಂಬರ್ದಿರ್ಲಾಗಲ ಬಂಟ್ವಾಳ ಮಣಿಹಾಳ ಎಂ ಕೊರಗಪ್ಪ ಬಂಗೇರನಿರ್ಲ. ಈ ಸಾಲದ ಬೆರಕೆ ನಿಕಲ್ ತಯಾರಿಪೋಡು. ಆಯ್ತು ಬೆರಕೆ ಜೈ ತುಳುನಾಡು ಕಕ್ಕಬದ ಪಣಕೆ ದಾಡಿ ತಕೊಲ್ಲ ಪಡು ಬಂಡ ಅಂತಿರ ತಕೊಲ್ ತಯಾರಿಪೋಡು. ನಮ್ಮ ಇನಿತ ಕೂಟಡು ಸರಳ್ಯ ಗೊತ್ತು ದೇವದಾಸ್ ಶೆಟ್ಟರ್ ಉಪಸ್ಥಿತಿಲ್ಲೇರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೇ ಪ್ರವೀಣ್ ಚಂದ್ರ ಆಳ್ವರ ಅರೆಗ್ ಶಾಲನ್ ಪಾರ್ದು ಗೌರವಿಸೋಡನ್ನು ವಿನಂತಿ ಮಂತೊಂದಲ್ಲೇ. ದೇವು ಪುಂಜ ಕರೆಟೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ ದಿರಲಿಲ್ಲ. ಸಂಕು ಪುಂಜ ಕರೆಟೆ ವೇಣೂರು ಗುಂಡೂರಿ ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರ್ ನಿರ್ಲಿಲ್ಲ. ಐತ ಬಿರಿಕಿ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡದಕ್ಕಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 1 ನಂಬರ್ ದಿರಲು. ಐತ ಬಿರಿಕಿ ಜೈತುಲ್ನಾಡು ಕಕ್ಕೆ ಬದೋದಕ್ಕಲ್ಲ ಪಡುಬಂಡಂತಿಲ್ಲ ಕೊರಟುದಗಲು. ಎಡೆಗೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲಿನ ಸಾಲ ಮುಗ್ಗಿಡು ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದಿರ್ಲಿನಗಲು ದಯದೀದು ಆ ತಾರೀಕು ಎರ್ಲಿನ ಬತ್ತೊಂದು ಪೋಡು. ಅಣ್ಣ ಬೆಳ್ಳಾರ ಕೊಂಡಿ ಗೊತ್ತದಾಗಲ್ಲ ಬಂಟ್ವಾಳ ಮನೆ ಹಾಳದಾಗಲು ನಿಗುಲ್ ಕರೆಕ್ ಬಲೆ ಜೈ ತುಳುನಾಡು ಕಕ್ಕೆ ಬದ ಪುನ್ಕೆ ದಾಡಿ ತಕೊಲ್ಲ ಪಡುಬಂಡಂತಿಲ್ಲ ಕೋರೋಟದಾಗಲು. ಇತ ಬೆರಕೆ ಬೋಳದ ಗೊತ್ತು ಏ ಬರೋಡು ಎರ್ಮಾಳ ಪುಚ್ಚೋಟಿ ಬೋಡು. ನಮ್ಮ ಇನ್ನಿತ ಕುಟ್ಟುಡು ಜಗದೀಶ್ ಬಜಾಲುಲ್ಲೇರು ಅರೆನ್ನ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ಜೈ ತುಳುನಾಡು ಕಕ್ಕೆ ಬದ ಪುನ್ಕೆ ದಾಡಿ ತಕೊಲ್ಲ ಪಡು ಬಂಡ ಅಂತಿಲ್ಲ ತಗಲು. ಅಣ್ಣ ಇತ್ತರ ನಿಕುಲ್ ಕರೆಗೆ ಬಲೆ ರಡ್ಡು ಬಾಲ್ದಾಗಲು ಬಲೆ ಜೈ ತುಳುನಾಡು ಕಕ್ಕೆ ಬದ ಪುನ್ಕೆ ದಾಡಿ ತಗೊಲ್ ಬತ್ತೇರು ಪಡು ಬಂಡ ಅಂತಿಲ್ಲ ತಗಲು. ಅಣ್ಣ ಬಲೆ ನಿಕುಲ ಕರೆಗೆ ಬಲೆ ಪಡು ಬಂಡ ಅಂತಿಲ್ಲ ಕೋರೋಟದಾಗಲು ಬಲೆ ಬಲೆ ಕರೆಗೆ ಬಲೆ ಬುಡ್ರ ಬುಡ್ರ ಬುಡ್ರನೆ ಉಂತವರ ಪನ್ನೆರಡು ಉಂತಲೆ. ಉಂತಾವ ಬಂಡ ಉಂತಾವಡು ನಿಕಲು ಉಂತಾವನು ಪತ್ತೊಂದು ಬಾಬಣತ್ತು ಉಂತಾವ ಉಂತಾವ ಬಂದು ಚೂರು ಗಟ್ಟಿ ಮಾತು ಉತ್ತಲ್ಲ ಅಡಿಗೆ. ಅಡೆ ಉಂತಾವಡು ಉಂತಾವಡು ಉಂತಾಲೆ ಮಾರಾಡ ಒಂಚೂರು ಉಂತಾಲೆ ತಾಯಿ ಗಡಿಬಿಡಿ ಮಲ್ಪುವಾರೆ. ಹಲೋ ಒಂದು ನಿಮಿಷ. ಹಲೋ ಅಣ್ಣ ಆತ ಎದುರು ಬೋಂಡ ಸೆನ್ಸರ್ ಆನ್ ಆಪ್ಜಿ ಈಗಲ ಓಡೆ ಬತ್ತೊಂದು ಬಾರಿ ಎದುರು ಬರೋಚ್ ಮನ್ಲಾಗ್ಲಿಗೆ ಎದುರು ಫೋನ್ ದೇವಲೆ ರವೀಂದ್ರಣ್ಣ ಒಂಜಿ ಉಂತಾವರ ಬನ್ನಡ ಉಂತಾವನ್ ಲೆಜ್ಜಿ ಬಂಡ ಅಗಲು ಪೊಸತ್ತದಾನೆ ಅಗಲು ಈ ವರ್ಷನೇ ಈತ ಕಂಬಳ ಅಣ್ ಮಾರ್ರಿ ನೆನೆಗುಲ ಅಡೆಗೆ ಉಂತಾವಡು ನನ್ನ ದುಮ್ಮ ದುಮ್ಮ ಬತ್ತೊಂದು ಬಾಬಣತ್ ಸೆನ್ಸಾರ್ ಕಡತು ಬಾರ ಅವಳು ಉಂತಾಲ ಉಂತಾಲ ಅಡೆಗೆ ಉಂತಾಲ ಅಡೆಗೆ ಉಂತಾಲೆ. ಅಣ್ಣ ಸೆನ್ಸರ್ ಹಾ ಇತ್ತ ಅಡೆಗೊಂತ ರಡ್ಡು ಬಾಲ್ ನನ್ನ ದುಂಬ ಬೇರೆ ಅಜ್ಜಿ. ಈ ಪತ್ತೊಂದು ಪೋಪನ ಪತ್ತೊಂದು ಪೋಪನೆ ಉದ್ಯೋಗ. ನೇತ ಉಂಟವ್ರು ರಡ್ಡು ಬಾಲ್ ತಗೊಲ್ಲ ಉಂತವ್ರ ಮನೆಡು ಉಂತವಡು ದುಂಬ ದುಂಬ ಪತ್ತೊಂದು ಪೋಪನ ಹತ್ತು. ಇವರು ಉಂತಾಲೆ ಮಾರ ಅಡೆಗೆ. ಹಲೋ ಬುಡ್ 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 ಸೆನ್ಸಾರ್ ಎದುರು ಬರ್ರೆ ಬಿಡು ಚಾವ. ಬುಡಪ್ಪ ಬುಡಪ್ಪ ಫ್ಲಾಗ್ ಬನ್ಲಿ ಸಮಸ್ಯೆ ಪಣವು. ಪಂಡೆ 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 ದಾದ ಆಯ್ಜಾಯ್ಜಿನ ಪಣೊಂದೆ ಪುಣ ಪ್ರತಿ ಸರ್ತಿಲ್ಲ. ಚೂರು ಗಟ್ಟಿ ಮೇಲೆ ತುತ್ತಲ್ಲ ಅಡಿಗೆ. ಅಡೆ ಉಂತಲೆ ಉಂತಲೆ ಬರ್ತಾರೆ. ಸತೀಶ್ ಶೆಟ್ಟರ್ ರಾಡಿನ ಮಧ್ಯದಲ್ಲೂ ದೇವಪುಂಜ ಕರೆಕ್ಟ್, ವೇಣೂರು ಗುಂಡಿರುವ ಮಾಜ ಕಲ್ಯಾಣಿ ರಮೇಶ್ ಪೂಜಾರ್ನಲ್ಲೂ ಶಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ್ತ ದೇವಪುಂಜ ಕರೆತ್ತ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ದ 1272 1306. ಬಲೆ ಬಲೆ ಜೈ ತುಳುನಾಡ ಕಕ್ಕೆಪದ ಬಣ್ಕೆದಡಿ ರೆಹಾನ್ಸ್ ಭಂಡಾರನೆರ್ಲು ಸಂಕುಪುಂಜ ಕರೆಟ್, ಪಡುಬಣ್ಣಂತಿಲ ಕೋರಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರನೆರ್ಲು ದೇವಪುಂಜ ಕರೆಟ್. ಬಲೆ ಗಂತ ಬಲೆ ನಾರ್ ಬಗರ್ಲಿ ರಡ್ಡು ಬಾಲ್ದಕಲ ನಾವೇರ್ದ ಮಲ್ಲ ಈ ಬೋಗುಡು ಅಕೇರಿದ ನಾನು ಒಂಜಿ ಸಾಲ್ ಬಾಕಿ ಪುಣ್ ನಾವೇರ್ದ ಎಲ್ಲಿ ಬರ್ತಾರ ಅಣ್ಣ? ನಾವೇರ್ದೆಲ್ಲ ಸಾಲ್ದಗಳು ಬಲೆ ಕೂಡ್ಲ ಬಲೆ ಪದವು ಕರ್ನಾಟಕ ಪ್ಲೇಡಿ ಸೋಜರ್ನ ರಡ್ಡೆ ನಂಬರ್ ದಿರ್ಲ ವಾಮಂಜೂರು ಬಂಡಂತಿಲ್ಲ ಧರಣಿ ಮನೆ ದೈವಿಕ ಅದ್ವಿಕ್ ಧ್ರುವನ್ ಪೂಜಾರ್ಲ ಸುರುತ ಸಾಲ್ಗೆ ಆಯ್ತಾ ಬರೀ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ ದಿರ್ಲುಲ ಮೂಡುಬೆಳ್ಳೆ ಜವಣಿರ್ ಬೊಮ್ಮರಬೆಟ್ಟು ಜಂಗೋಟ ದಿವಂಗತ ಕಾಳು ಶೆಟ್ಟನ ಇಲ್ಲದ ಒಂಜಿನ ನಂಬರ್ ದಿರ್ಲುಲ ದೇವಮಾತಾ ಬಳಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ನಿರ್ ಕುಂಬ್ಳೆ ಶ್ರೀ ಹರಿನಿಲಯ ಶೌರ್ಯ ಕೃಷ್ಣ ಭಟ್ಟಲ ಓಮಂಜೂರು ಬಂಡಂತಿಲ ಧರಣಿ ಮನೆ ದೈವಿಕ ಅದ್ವಿತ್ ಧ್ರುವನ್ ಪೂಜಾರನ ರಡ್ಡೆ ನಂಬರ್ ದಿರ್ಲು ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ಲ ಶ್ರೀಮಾಮಾಯಿ ಕಲ್ಲೇರಿ ಪಂಜಿಗುಡಿಲು ಗುತ್ತು ನಮ್ಮ ಜವಣೇರಿ ಪನೋಳಿ ಬೈಲ್ ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ್ಲ ಜಪ್ಪು ಮನ್ಕು ತೊಟ್ಟುಗುತ್ತು ಅನಿಲ್ ಜಯ ಗಂಗಾಧರ ಶೆಟ್ಟರ್ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟಲ ಉಳಿಪಾಡಿ ಪುಲ್ಲೋಡಿ ಬಿಡು ಉದಯ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲು ಕೊಡಬೂರು ಕಮಲಕಟ್ಟ ಪಂಚರತ್ನ ಬೈಲ್ ಮನೆ ಸಂತೋಷ್ ಶೆಟ್ಟನ ರಡ್ಡೆ ನಂಬರ್ದಿರ್ಲುಲ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ ತಯಾರಾದ ಬರೋಡು. ಅಣ್ಣ ರಡ್ಡು ಬಾಲ್ದಕಲು ಎರಲೆ ಉಂತವರ ಮನೆಡು ಉಂತ ಕೊರಡು ನಿಕಲು ದುಂಬು ತುಂಬೆ ಪತ್ತೊಂದು ಬೊಬ್ಬಣತ್ತು ಸೆನ್ಸಾರ್ ದಡೆ ಮಟ್ಟಲ ಹೋಪಾರ ಪತ್ತೊಂದು ಬುಡ್ರಾಣೆ ಬುಡ್ರಾಣೆ ಬಲೆ ಬರ್ತಾರೆ. ಜೈ ತುಳುನಾಡು ಕಾಕಿ ಬದ ಪುನ್ಕೆದ್ರೆ ಹನ್ಸ್ ಭಂಡಾರನೇರ್ಲು ಶಂಕುಪುಂಜ ಕರೆಕ್ಟ್ ಪಡುಬಣಂತಿಲ ಕೋರಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರ್ನೇರ್ಲು ದೇವಪುಂಜ ಕರೆಕ್ಟ್. ದೇವಪೂಂಜ ಕರೆತ್ತ ದೇವಪೂಂಜ ಕರೆತ್ತ ಪಡುಬಣಂತಿಲ ಕೋರಟ್ಟು ಧ್ವತಿ ಜಯಂತ ಪದ್ಮನಾಭ ಪೂಜಾರ್ಯನ 1272 1278. ಅಣ್ಣ ಬೆಳ್ಳಾರ ಕೊಂಟೆಪಣ್ಣು ಗೊತ್ತಾಗಲು ಅಣ್ಣ ಕರೆಕ ಬಲೆ ಬೆಳ್ಳಾರ ಕೊಂಟೆಪಣ್ಣು ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ರಡ ನಂಬರ್ ದೇಲು ಅಣ್ಣ ಕರೆಕ ಬಲೆ ನಿಗೊಲ್ಲೇ ತಡ ಮಲ್ಪೋರೆ ಬಂಡವಾಳ ಮನೆ ಹಾಳದಾಗಲು ಕರೆಕ್ಟ್ ಒಲ್ಲೇರು ಬೆಳ್ಳಾರೆ ಕೊಂಟೆಪಣ್ಣು ಗೊತ್ತಾಗಲು ರವೀಂದ್ರಣ್ಣ ಓ ಪ್ರತಿ ಸಾಲಲ್ಲ ಒಂಜಿ ಏರ್ಲು ಒಂಜಿ ಜೊತೆ ಏರ್ಲು ಕರೆಕ್ ಬಾರ್ಪುಂಡು ರವೀಂದ್ರಣ್ಣ ಒಂಜಿ ಜೊತೆ ಏರ್ಲು ಕರೆಕ್ ಬಾರ್ಪುಂಡು ಇಜ್ಜಿ ಲೆತ್ತೊಂದೇ ಪುಣತೆ ಪ್ರತಿ ಸಾಲದ ಒಂಜಿ ಸಣ್ಣ ಪುಟ್ಟ ವ್ಯತ್ಯಾಸ ಈತ ಸಾಲ ಒಂದು ಬಣ್ಣಗಲ ಒಂಜಿ ಕರೆಕ್ ಸಾಲ ಬದಲಾವಣೆಗೆ ಅಗುಲೇಕೆ ಎನ್ನತ ಅತೆ ಬದಲಾವಣೆ ಕರೆಕ್ ಬಾರ್ಪುಂಡು ಅಗುಲೇಕೆ ಎನ್ನತ ಅಗುಲೇಕೆ ದಾಯ ತಡ ಮಲ್ಪುನವು ಬಲೆ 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 ಗಂತ ಬಲೆ ಬರನ್ನ ಅಗುಲೇರವು ಬತ್ತೇರು ಬತ್ತೇರು ಬತ್ತೇರ ಬೆಳ್ಳಾರೆ ಕೊಂಟೆಪಣ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ರಡ ನಂಬರ್ದಿರ್ಲು ಸಂಕು ಪುಂಜ ಕರೆಟುಲ್ಲ ಬಂಡವಾಳ ಮನೆಹಾಳ ಎಂ ಕೊರಗಪ್ಪ ಬಂಗೇರನಿರ್ಲು ದೇವಪುಂಜ ಕರೆಟುಲ್ಲ ನೆತ್ತ ಬೆರಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಂಜಿ ನಂಬರ್ದೆಲ್ಲ ಬರೋಡು ಬರೋಡೆ ಓ ಅಕೇರಿದ ಸಾಲದಾಗಲು ಬರೋಡು. ಅಣ್ಣ ನಂದು ಅಣ್ಣ ಬೋಳದ ಗೊತ್ತಗಲು ಬರೋಡು, ಬೋಳದ ಗೊತ್ತು ಏ ಕೂಡಲೇ ಬರೋಡು. ಎರ್ಮಾಳ ಪುಚ್ಚೋಟು ಬೇಡದಾಗಲು ಕರೆಕ್ಟ್ ಉಲ್ಲೇರು. ಬೋಳದ ಗೊತ್ತಗಲು ಕೂಡಲೇ ಬಲೆ. ಅಂದ್ ಅಗುಲ್ ಬತ್ತ ಬಾರಿ ಪೊರ್ತಾಂಡು ಮೊಕುಲಿತ್ತ ಬರೋಡು. ಅಣ್ಣ ನಾವೆರ್ದ ಎಲ್ಲೇ ವಿಭಾಗದ ಇರ್ಲೆ ನಗುಲು ಆ ತಾರೀಕು ಪೋಲಿ ಎಡಮ ಸಾಲದ ಇರ್ಲೆ ನಗುಲ್ಲ ತಡಮಲ್ ಪಂದೆ ಪೋದು ಸಾಕಾರ ಕೊರೋಡ್ ನಿಕ್ಲೆ. ಅಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೇಲು ಕೂಡ್ಲೆ ಬಲೆ. ನಾವೆರ್ದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಬರಿದು ಹಾಕಿರಿದ ಐತ ಬೆರಿಕ್ ನಾವೆರ್ದ ಎಲ್ಲೇ ವಿಭಾಗದ ಎಡಮ ಸಾಲು ಐತ ಬೆರಿಕ್ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲೇ ವಿಭಾಗದ ಎರಡನೇ ಯಜಮಾನರ ಗುಲ್ದ ಇದ್ದು ಗಮನಿಸೋಡನ್ನ 3 ಗಂಟೆದ ಸಮಯಕ್ಕೋಸನಿಗ್ಲಿ ಕೊರ್ತ ಆ ಪೊರ್ತುಗು ಈ ಸಾಲನ್ನು ಮುಗಿತು ಕೊರ್ಪ ದಯದಿದ್ದು ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲೇ ವಿಭಾಗದ ಎರಡನೇ ಯಜಮಾನರಗಳು ಎರ್ಲನ್ನು ಕಡುತ್ತಾ ಇರೋದಿಪ್ಪಡು 3 ಗಂಟೆಗೆ ಸರಿಯಾದ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ನಿಗ್ಲಿಕ್ಕೆ ಕರೆಗೆ ಜಪ್ಪಟ ವ್ಯವಸ್ಥೆ ಮಲ್ಪುವ. ಅತೆ ಒಂಜಿ ಸಾಲು ಬುಂಡ ಬಾಕಿದ ಎಡಮ ಸಾಲು ಮಾತ್ರ ನಾವಿರದ ಇಲ್ಲಿ ಬಗುಡಿಪುನು. ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಇಲ್ಲಿ ವಿಭಾಗದ ಎರಡನೇ ನಗಲು ನಾವರದೆಲ್ಲ ಸುರೂತ ಸಾಲಗಳು ಬಲೆ. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸೇರ್ನ ರಡ ನಂಬರ್ದೆಲ್ಲುಳ ವಾಮಂಜೂರು ಬಣ್ಣಂತಿಲ್ಲ ಧರಣ ಮನೆ ದೈವಿಕ್ ಆದ್ವಿಕ್ ಧ್ರುವಣ ಪೂಜಾರಣ ಒಂಜಿನ ನಂಬರ್ದೆಲ್ಲು ನಾವರದೆಲ್ಲ ಸುರೂತ ಸಾಲಗಳು ಕರೆಕ ಬಲೆ. ಆಯ್ತ ಬರೇಕ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಎ ಮೋಡಬೆಳ್ಳ ಜವಣ ಇರ್ತಾ ಇರತ್ ಬಲೆ. ಬೊಮ್ಮರಬೆಟ್ಟು ಜಂಗೊಟ್ಟು ಎ ದೇವಮಾತ ಬೋಳಂತೂರು ಕುಂಬ್ಳೆ ಶ್ರೀಹರಿ ನಿಲಯ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಪಂಜಗುಡಿಯಲ್ಲಿ ಗುತ್ತಗಲು ತಯಾರಿಪ್ಪಳು. ಬುಡ್ರಣೆ ಬುಡ್ರಣೆ ಅಡೆಗೆ ಉಂತವ್ರ ಮನೆ ಉಂತವ್ರು ರಡ್ಡು ಬಾಲ್ದಕಲ ದುಮ್ಮ ದುಮ್ಮ ಪತ್ತೊಂದು ಬೊಮ್ಮನತ್ತು. ಅಡೆ ಲೆತ್ತು ಉಂತಲ್ಲ ಉಂತಲ್ಲ ಅಡೆಗೆ ಒಂಚೂರು ಗಟ್ಟಿ ಮಾಲ್ದು ಉತ್ತಾಲೆ ಮಾರಾರೆ. ಚೋರು ಗಟ್ಟಿ ಮಾಲ್ದು ಉತ್ತಲೆ. ಪತೊಂದು ಬೋಬಣ ಉಂತವರ ಮನಡು ಉಂತಾಲೆ ಒಂಜಿ ರಡ್ಡು ಬಾಲ್ದಗಲ ಪಾಡ್ತಾರೆ. ಬೆಳ್ಳಾರೆ ಕೊಂಡು ಪುನಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ್ ರಡ್ಡನ ಮೊದಲು ಶಂಕುಪುಂಜ ಕರೆಕ್ಟ್. ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಗಪ್ಪ ಬಂಗೇರ್ನಲ್ಲೂ ದೇವಪುಂಜ ಕರೆಕ್ಟ್. ಶಂಕುಪುಂಜ ಕರೆತ ಶಂಕುಪುಂಜ ಕರೆತ ಬೆಳ್ಳಾರೆ ಕುಂಟು ಪುನಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ ರಡ್ಡ ನಂಬರ್ದ 12 72 13 82. ಎರ್ಮಾಳ ಪುಚ್ಚೋಟಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ಒಂಜಿ ನಂಬರ್ ತೆರಲು ಸಂಕುಪುಂಜ ಕರೆಕ್ಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ ತೆರಲು ದೇವಪುಂಜ ಕರೆಕ್ಟ್. ಅದಕ್ಕೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಸಾಲ್ ಮುಗಿಂಡು ಅಂದ ಆಯ್ತು ಬೇರೆ ನಾವಿರ್ದೆಲ್ಲ ಸಾಲ್ ಅಣ್ಣ ನಾವಿರ್ದೆಲ್ಲ ಸಾಲ್ ತಗಲು ಗೇಡ್ದಲ್ಪ ಬತ್ತೇರಾ ಅಣ್ಣ ಪದವು ಕರ್ನಾಟಕ ತಗೊಲ್ಲ ಓಮಂಜೂರು ಬಣ್ಣನ್ ತಿರದಗಲು ಅಣ್ಣ ನೀವು ಕರೆಗಬಲೆ ನಾವಿರ್ದೆಲ್ಲ ಸುರತ ಸಾಲ್ ತಗಲು ಪದವು ಕರ್ನಾಟಕ ತಗೊಲ್ ಬತ್ತಾರ ಪದವು ಕರ್ನಾಟಕ ತಗೊಲ್ ಬತ್ತೇರಿ 14ನೇ ವಾಮಂಜೂರು ಬಣ್ಣಂತಿಲ ಮನೆ ತಗಲು ಅಣ್ಣ ನಿಗಲ ಕರೆಗಬಲೆ ಆಯ್ತು ಬೇರೆ ಕೊಡವರು ಕಂಬಳ ಪಂಚರತ್ನ ಬೈಲು ಮನೆ ಎ ಮೋಡಬೆಳ್ಳ ಜವಣೆ ಬೊಮ್ಮರಬೆಟ್ಟು ಜಂಗೊಟ್ಟು ಎ ಗ್ಯಾರೇಜು ಮಾಲಕರ ದೇವಮಾತ ಬೋಳಂತೂರು ನಿರ್ದೇಶಕರಾದ ಪುಂಡಲಿಕ ಸುವರ್ಣ ವಾಮಂಜೂರು ಬಣ್ಣಂತಿಲ ದನಮನೆ ಬಿ ಮಾಜಿ ಅಧ್ಯಕ್ಷರಾಯಣ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಿಶೋರ್ ಕೇಶವ್ ಮೇರ್ಲ ನಮ್ಮೊಟ್ಟಿಗೆ ತಿರುವೇಲ್ಗುತ್ತು ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಬೆಳ್ಳೂರು ಗೋಳಿದಡೆ ಒಳೆಪಾಡಿ ಪುಲೋಡಿಬಿಡಿ ಎ ಕೊಡವರು ಕಂಬಳಕಟ್ಟ ಬಿ ಹಳೆ ಅಂಗಡಿ ಕೊಪ್ಪಳ ದೇವಪೂಜೆ ಕರಡಿ ಬೋಳದಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ ದಿಲ್ಲುಲ್ಲ ಶಂಕಪೂಂಜ ಕರಡಿ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ನ ಒಂಜಿ ನಂಬರ್ ದಿಲ್ಲುಲ್ಲ ಪುರಾಟ ಬಾಲಕಲು ಉಂತವರು 12 ಉಂತವಳು ನಾವೇ ವಿಭಾಗದ ಸುರೂತ ಸುತ್ತದ ಅಕೇರದ ಸಾಲ್ಡುಲ್ಲೇರೆ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡುದಗಳು ಶಂಕುಪುಂಜ ಕರೆಕ್ಟ್ ಬೋಳದಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ ದೇವಪುಂಜ ಕರೆಕ್ಟ್ ಬುಡ್ರಣೆ ಆಯ್ತಾ ಬೆರಿ ಬುಡ್ರಣೆ ಎಲ್ಲಿ ಇರಲು ಸುರತ ಸಾಲದಗಳು ಕರೆಕ್ ಬತ್ತಾಣ್ ರವೀಂದ್ರಣ್ಣ ಓ ನಾವರ್ದೆಲ್ಲ ಸಾಲದಗಳು ಸುರತ ಸಾಲದಗಳು ಕರೆಕ್ ಬತ್ತಾಣ್ ಬತ್ತೇರಾ ಹಾ ಪ್ರಜ್ಞಾ ಸಾಲದಗಳು ತರದ ಬಲೆ ಕೊಡವರ್ ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ತಕಲ್ಲ ಮೋಡುಬೆಳ್ಳ ಜವಣರು ಪ್ರಜ್ಞಾ ಸಾಲಕ್ಕೆ ತಯಾರದ ಬರೋಡು ಅಂದು ಅಡೆ ಉಂತಾಲೆ ರಡ್ಡು ಬಾಲಗಳು ಉಂತಾಲೆ ಬಿಡ್ರಣೆ. ಅಡೆ ಉಂತಾಲೆ ಉಂತಾಲೆ ನಡಪವರ್ಚು ಉಂತಾಲೆ ಸರಿ ಮಾಲ್ ತುತ್ತಾಲೆ ನಡಪ ಒಂದು ಪೋಪಣತ್ತು ಸರಿ ಮಾಲ್ ತುತ್ತಾಲೆ ಉಂತ ಸರಿ ಮಲ್ಪನೆ ನಡಪ ಒಂದು ಫೋರೇಜ್ ರಡ್ಡು ಬಾಲಕುಲ. ಎದುರು ಎದುರು ಪೋಂದೆಲ್ಲರು ಉಂತವರ ಪನ್ನಡೆ ಉಂತಾಲೆ. ಬರ್ತಾರೆ ನಿರ್ಮಾಳ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟ್. ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ದೇವಪೂಂಜ ಕರೆಕ್ಟ್. ದೇವಪೂಂಜ ಕರೆತ್ತ ದೇವಪೂಂಜ ಕರೆತ್ತ ಬೋಳದಗುತ್ತು ಸತೀಶ್ ಶೆಟ್ನ ಒಂಜಿ ನಂಬರ್ದ 12 69 13 17. ಬಲೆ ಪದವು ಕರ್ನಾಟಕ ಫ್ಲೇವಿಡ್ ಅಸೋಸಿಯೇಷನ್ನ ಎರಡನೇ ನಂಬರ್ ತಿರಲು ಶಂಕು ಪುಂಜ ಕರೆಕ್ಟ್. ವಾಮಂಜೂರು ಬಣ್ಣಂತಿಲ್ಲ ತರಣ ಮನೆ ದೈವಿಕ್ ಆದ್ವಿಕ್ ಧ್ರುವಣ್ ಪೂಜಾರಣ ಒಂಜಿ ನಂಬರ್ ತಿರಲು ದೇವಪುಂಜ ಕರೆಕ್ಟ್. ನಾವರದ ಇಲ್ಲಿ ವಿಭಾಗದ ಎರಡನೇ ಸುತ್ತದ ಸುರೋತ ಸಾಲದಿರಲು ಕರೆಕ್ಟ್ ತಯಾರವನ್ನಲ್ಲ. ಪದವು ಕರ್ನಾಟಕ ಪ್ಲೇವಿಡ್ ಅಸೋಸಿಯೇಷನ್ನ ಎರಡನೇ ನಂಬರ್ ತಿರಲು ಶಂಕು ಪುಂಜ ಕರೆಕ್ಟ್. ವಾಮಂಜೂರು ಬಣ್ಣಂತಿಲ್ಲ ಧರಣಿ ಮನೆ ದೈವಿಕ್ ಅದ್ವಿಕ್ ಧ್ರುವಣ್ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಅಣ್ಣ ಕೊಡವರು ಕಂಬಳಘಟ್ಟದ ಕೊಲ್ಲ ಮೋಡಬೆಳ್ಳ ಜವಣೆರಲ್ಲ ಕರೆಕ ಬಲೆ. ಕೊಡವರು ಕಂಬಳಘಟ್ಟ ಮೋಡಬೆಳ್ಳ ಜವಣೆರ್ ಬಲೆ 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 ಕರೆಕ ಬಲೆ. ಜೊತೆ ಬೆರೆತ ಸಾಲಾಗಲು ಇರುತ್ತೆ. ಹಲೋ ಬತ್ತರಿ ಬತ್ತರಿ. ಹಾಂ ಅಣ್ಣ ಮೋಡಬೆಳ್ಳ ಜವಣೆರ್ ಕರೆಕ ಬತ್ತಾರ. ಮೋಡಬೆಳ್ಳ ಜವಣೆರ್ ಕರೆಕ ಬಲೆ. ಮೋಡಬೆಳ್ಳ ಜವಣೆರ್ ಬಲೆ ಕರೆಕ ಬಲೆ. ದೇವಮಾತ ಬೋಳನ್ ತೋರದಕ್ಕಲ್ಲಾರ ದೇವಮಾತ ಬೋಳನ್ ತೋರದಕ್ಕಲು. ಅಣ್ಣ ಮೋಡಬೆಳ್ಳೆ ಜವಣೆರ್ ನೇರ್ಲು ಅಣ್ಣ ನಿಗಲು ಕೂಡಲೇ ಕರೆಕ ಬಲೆ. ನೆತ್ತ ಬರೇಕ್ ನಿಗಲೆಗೆ ಸಾಲ್ ರಡ್ನೇ ಸಾಲ್ ನಿಗಲೆಗೆ. ಅಡೆಗುಂತಲೆ ಬರ್ತಾರೆ ಬರ್ತಾರೆ. ಪದವು ಕರ್ನಾಟಕ ಪ್ಲೇವಿಡ್ ಸುಜನ ಎರಡ ನಂಬರ್ದಲ್ಲಿ ಶಂಕು ಪುಂಜ ಕರೆಕ್ಟ್. ವಾಮಂಜೂರು ಬಣ್ಣಂತಿಲ್ಲ ಧರಣಿ ಮನೆ ದೈವಿಕ್ ಅದ್ವಿತ್ ದ್ರೋಣ್ ಪೂಜಾನ ಒಂದಿನ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಶಂಕುಪೂಂಜ ಕರೆತ ಶಂಕುಪೂಂಜ ಕರೆತ ಶಂಕುಪೂಂಜ ಕರೆತ ಪದವು ಕರ್ನಾಟಕ ಪ್ಲೇವಿಡ್ ಸುಜನ ಎರಡನೇ ನಂಬರ್ದಲ್ಲೂ 12 84 13 26. ಕೊಡವರ ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟರ್ನ ಒಂಜಿ ನಂಬರ್ದಿರಲು ದೇವಪುಂಜ ಕರೆಕ್ಟ್. ಮೋಡಬೆಳ್ಳೆ ಜವಣೆರ್ನೇರ್ಲು ಶಂಕುಪುಂಜ ಕರೆಕ್ಟ್. ಅಣ್ಣ ಮೋಡಬೆಳ್ಳೆ ಕಂತ ಬಲೆ ನೇರ ಬಗರ್ಲಿ. ಅಣ್ಣ ಮೋಡಬೆಳ್ಳೆದಾಗಲು ಬಲೆ ಗಂತ ಬಲೆ ನೇರ ಬಗರ್ಲಿ. ಕುಂಬ್ಳೆ ಶ್ರೀಹರಿ ನಿಲಯದ ಕೊಲ್ಲ ವಾಮಂಜೂರು ಬಣ್ಣಂತಿಲ್ಲ ಧರಣಿ ತಗಲು ನಿಕುಲ ಬಲೆ. ಕುಂಬ್ಳೆ ಶ್ರೀಹರಿ ನಿಲಯ ವಾಮಂಜೂರ ವಾಮಂಜೂರು ಬಣ್ಣಂತಿಲ್ಲ ಧರಣ ಮನೆ ನಿಕುಲ್ ತಾರೆಪ್ಪಡು. ಆಯ್ತು ಬೆರಿಕ ಶ್ರೀಶಂಕರ ಮೋಡು ಪೇರಾರದ ಕುಲ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಗುಡಿಯಲ್ಲ ಕಲ್ಲು ತಯಾರಿಪ್ಪಡು. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ ಉಂಜಿನ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಮೂಡುಬೆಳ್ಳ ಜವಣೆರ್ ನೇರ್ಲು ಶಂಕುಪುಂಜ ಕರೆಕ್ಟ್. ಬುಡ್ರ ಬುಡ್ರಾನೆ ಎರಡು ಬಾಲ್ ತಗೊಳ್ಳಿ ಬುಡ್ರಾನೆ ಉಂತವರ ಪನ್ನೆರಡು ಉಂತವಡು ಅಡೇಗೆ ಬಲೆ. ಬುಡ್ರ ಬುಡ್ರಾಣೆ ಎಲ್ಲ ಉಂತವ್ರ ಪನ್ನಡ ಉಂತಲ್ಲ ಅಡೆಗೆ ಬುಡ್ರಾಣೆ ಸುದೀಪರ ಓ ನಾವರ್ದ ಸಾಲದ ಬೇರೆ ಬಲ್ಲದ ಎಲ್ಲಿ ಅಂಚನೆ ಬಲ್ಲದ ಮಲ್ಲಾಕಲೇನೆ ಕಟ್ತಾ ಇರೋದು ಬರದ ಬಂತಿರದೆ ನನ್ನ ತಡಮಲ್ ಪರಂಜಿ ಸಾಲು ಬೇಗ ಮುಗ್ಯುಂಡು. ಮೂಜಿ ಗಂಟೆಗೆ ತಾರಾದ ಬರೋಡು. ಓ ಮೂಜಿ ಗಂಟೆಗೆ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲೇರನಾಗಲಿ ಕಟ್ಟ ತಾರಾದ ಬರೋಡು. ಅನ್ನಂದು ತಡಮಲ್ಪರ ಬಲ್ಲಿ. ಹಾ ಎಡಮ ಸಾಲಡು ಒಂಜಿ ಸಾಲ ಆತಂಡು ರಡ್ನೇ ಸಾಲದ ಇರಲು ಕರೆಕ್ಟ್ ತಯಾರ ಒಂದಿಲ್ಲ. ಬುಡ್ರ ಬುಡ್ರಾಣೆ ಬುಡ್ರಾಣೆ ಉಂತವರ ಮನೆ ಉಂತಾವಡು. ಬರ್ತಾರೆ ಬರ್ತಾರೆ. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ ದೇವಪುಂಜ ಕರೆಟ್. ಮೂಡುಬೆಳ್ಳೆ ಜವಣರನೆಲ್ಲೂ ಸಂಕುಪುಂಜ ಕರೆಟ್. ದೇವಪುಂಜ ಕರೆತ ದೇವಪುಂಜ ಕರೆತ ದೇವಪುಂಜ ಕರೆತ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ 12:45 13:15. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟರ್ನ ಒಂಜನೇ ನಂಬರ್ದಿರಲು ಸಂಕುಪುಂಜ ಕರೆಟ್. ದೇವಮಾತ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಗುಂಡೇರ್ನೆರ್ಲು ದೇವಪುಂಜ ಕರೆಟ್. ಶ್ರೀಶಂಕರ ಮೂಡುಪೇರರ ಈಶ್ವರಘಟ್ಟದಕಲ್ಲ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕೊಡೆಯಲು ಗೊತ್ತಾಗಲ ಬಲೆ ಕರೆಕ ಬಲೆ. ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರ ಒಂಜಿನ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಟ್. ದೇವಮಾತ ಬಳಂತೂರು ಮಿಥುನ್ ನೆಲ್ಸನ್ ಡಿಕ್ಕುಂಡರ್ನೆಲ್ಲೂ ದೇವಪುಂಜ ಕರೆಟ್. ಉಂತಾಲೆ ಅಡೆಗೆ ನಿಕಲ ಅಂಚೆ ಪತ್ತೊಂದು ಮಂಡಾಪಜಿ ಉಂತವರ ಮನೆ ಉಂತಾಲೆ ರಡ್ಡು ಬಾಲ್ದಕ್ಕಲ್ಲ. ಅಣ್ಣ ಮನ್ನಾರ್ತಿ ಭರತ್ ನಾಯ್ಕ್ ಈ ತರಕ್ಕೆ ಬರೋಡು. ಬರ್ತಾರೆ ಬರ್ತಾರೆ. ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಟ್. ದೇವಮಾತ ಬಳಂತೂರು ಮಿಥುನ್ ನೆಲ್ಸನ್ ಡಿಕ್ಕುಂಡರ್ನೆಲ್ಲೂ ದೇವಪುಂಜ ಕರೆಟ್. ಸಂಕುಪುಂಜ ಕರೆತ ಸಂಕುಪುಂಜ ಕರೆತ ಸಂಕುಪುಂಜ ಕರೆತ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಒಂಜನೇ ನಂಬರ್ದಲ್ಲೂ 12:53 13:29. ಕುಂಬಳ ಶ್ರೀಹರಿ ನಿಲಯ ಶೌರ್ಯ ಕೃಷ್ಣ ಭಟ್ರನೆರ್ಲು ದೇವಪುಂಜ ಕರೆಟ್. ಓಮಂಜೂರು ಬಂಡಂತಿಲ ತರಣ ಮನೆ ದೈವಿಕ್ ಆದ್ವಿಕ್ ಧ್ರುವಣ್ ಪೂಜಾರನ ರಡ ನಂಬರ್ದಿರ್ಲು ಸಂಕುಪುಂಜ ಕರೆಟ್. ಓಮಂಜೂರು ಅತಿ ಓಮಂಜೂರು ಬಂಡಂತಿಲ. ಇತ್ತೆ ಮೋಜನ ಸಾಲತೆ ಮೋಜನ ಸಾಲ್. ಕುಂಬಳೆ ಶ್ರೀ ಹರಿನಿಲಯ ಸೌರ್ಯ ಕೃಷ್ಣ ಭಟ್ರನೆಲ್ಲು ದೇವಪುಂಜ ಕರೆಟ್. ವಾಮಂಜೂರು ಬಂಡಂತಿಲ ಧರಣಿ ಮನೆ ದೈವಿಕ್ ಅದ್ವಿಕ್ ಧ್ರುವಣ್ ಪೂಜಾರನ ರಡ ನಂಬರ್ದಿರು ಸಂಕುಪುಂಜ ಕರೆಟ್. ಅಣ್ಣ ಪನೋಳ ಬೇಲು ಬೊಳ್ಳ ಇದ್ದಕೊಲ್ಲ ಜಪ್ಪು ಮಂಕು ತೋಟ ಗುತ್ತಗೊಲ್ಲ ಕರಕ ಬಲೆ. ಬಳ್ಳೂರು ಗೋಳಿದಡಿ ತಕೊಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬಿಡುವಿ ಕೊಡವರ ಕಂಬಳ ಕಟ್ಟ ಬಿ ಹಳೆ ಅಂಗಡಿ ಕೊಪ್ಪಳ. ಅಡೆ ನಾವರದಲ್ಲಿ ಸಾಲು ಮುಗ್ಗಣು. ಸುದೀಪರ ಓ ನಾವರದ ಇಲ್ಲಿ ಸಾಲು ಬಾರಿ ಬೇಗ ಮುಗಿಲೆಕೊಂಡು ಅಂದೆ ಬಲ್ಲದ ಇಲ್ಲಿ ಆಗಲಿ ಮೂಜಿ ಗಂಟೆ ಜಾಸ್ತಿ ಆನಂದ ಹಿಡಿದೊಮ್ಮೆ ತಯಾರಾಪು ನೆಡ್ಡಾಗಲು. ಹಲೋ ಓ ನಾವರದ ಮಲ್ಲ ವಿಭಾಗಡು ಏಳು ಜೊತೆರ್ಲು ಒತ್ತೆ ದಿಕ್ಕದಲ್ಲಿ ಅಂದು ಅಗಲು ತಡಮಲ್ಪಂದ ಗಿಡವರಿಂದಾಂಡ ಆ ಏಳು ಜೊತೆ ನಗಲು ಕೂಡ್ಲೆ ಗಿಡ ಬರೋಡು. ನಾಡ್ದ ಮಲ್ಲ ವಿಭಾಗಡ ತೋರ್ತಾರೆ ಓಡ್ತಾರೆ. ಕುಂಬ್ಳ ಶ್ರೀಹರಿ ನೆಲೆಯ ಸೌರ್ಯ ಕೃಷ್ಣ ಭಟ್ರ ನೆಲ್ಲು ದೇವ ಪುಂಜ ಕರಿಟ್. ವಾಮಂಜೂರು ಬಣ್ಣಂತಿಲ್ಲ ಧರಣಿ ಮನೆ ದೈವಿಕ ಅದ್ವಿಕ್ ಧ್ರುವನ್ ಪೂಜಾರನ ನಡನ ಮರದಲ್ಲೂ ಶಂಕು ಪುಂಜ ಕರಿಟ್. ದೇವ ಪೂಂಜ ಕರಿತ, ದೇವ ಪೂಂಜ ಕರಿತ, ದೇವ ಪೂಂಜ ಕರಿತ. ಕುಂಬಳ ಶ್ರೀಹರಿ ನೆಲೆಯ ಸೌರ್ಯ ಕೃಷ್ಣ ಭಟ್ರ ನೆಲ್ಲು 13-03 14-19. ಹಲೋ ಓ ನಾವರ್ದ ಮಲ್ಲ ಒತ್ತೇರು ನಗಲು ಗಿಡ ಬರಂದಾಂಡ ಚೂರ್ಲ ತಡಮಲ್ ಪಂದ ಕೂಡ್ಲೆ ಬತ್ತ ಗಿಡ ಅವಡು. ಈತ ಕೂಡ್ಲೆ ಬತ್ತ ಗಿಡ ಒಂದು ಬೋಡು ಹಾಕಲು ಬಲದ ಮಲ್ಲ ಇರಲು ಜಪ್ಪಟ ದುಂಬು ಬತ್ತದ ಗಿಡ ಒಂದು ಬೋಡು. ದುಂಬು ಗಿಡ ಅವಡು. ತಡ ಮಲ್ಪರ್ಲಜ್ಜಿ ಮೂಜಿ ಗಂಟೆ ದುಂಬು ಬತ್ತ ಗಿಡ ಅವಡು. ನಂದು ಒತ್ತೆ ಗಿಡ ಬರ ನಾವರ್ದ ಮಲ್ಲ ಒತ್ತೆ ಗಿಡವರ ಅವಕಾಶ ಉಂಟು ನಿಗಲು ಕೂಡ್ಲೆ ಬತ್ತ ಗಿಡ ಒಂದು ಬೋಪರ್ನ ಕೂಡ್ಲೆ ಬತ್ತ ಗಿಡ ಒಂದು ಬೋಡು. ಒತ್ತೆ ಗಿಡ ಬರಂದಾಂಡ ಮೂಜಿ ಗಂಟೆ ದುಂಬು ಬತ್ತ ಗಿಡ ಅವಡು. ತಡ ಮಲ್ಪರಜ್ಜಿ. ಅಣ್ಣ ಬಲದ ಬಕ್ಕ ಎಲ್ಲಿ ಬಲದ ಎಲ್ಲೇ ಬಕ್ಕ ಮಲದ ಬಲದ ಮಲ್ಲರನ್ನಾಗ್ಲಿ ಮೂಜಿ ಗಂಟೆ ತಾರಾದ ಬರೋ ನಿಗ್ಲಿ. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆರಳು ಶಂಕುಪುಂಜ ಕರೆಟ್. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಗುಡೆಯಲ್ಲಿ ಗೊತ್ತು ನಮ್ಮ ಜವಣರ ನೆರಳು ದೇವಪುಂಜ ಕರೆಟ್. ಎತ್ತ ಬೇರಿಕ ಪಣೋಲಿ ಬೇಲಿ ಬೊಳ್ಳ ಇದಕ್ಕೆಲ್ಲ ಜಪ್ಪು ಮಂಕು ತೊಟ್ಟು ಗೊತ್ತು ತಾರಾವಡು. ಬತ್ತಾಣ್ ಬೆಳ್ಳೂರು ಗೋಳಿದಡ್ತಕುಲ್ಲ ಉಳೆಪಾಡಿ ಪುಲ್ಲೋಡಿ ಬೇಡತಕುಲ್ ಬಾಲಿ ಕರೆಕ ಬಾಲಿ. ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆಲ್ಲು ಶಂಕುಪುಂಜ ಕರೆಟ್. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜುಗುಡಿಯಲ್ಲಿ ಗೊತ್ತು ನಮ್ಮ ಜವಣರ ನೆಲ್ಲು ದೇವಪುಂಜ ಕರೆಟ್. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಬಿ ಹಳೆ ಅಂಗಡಿ ಕೊಪ್ಪಳ ನಿಗುಲ ತಾಯಿರೋದು ಬಲೆ. ಒಂದವರ ಮನೆ ಉಂಟು ಎರಡು ಬಾಲಗಳ ಪುಡಾಣೆ ಅಡೇಗೆ ಸರಿ ಮಲ್ ತುತ್ತಾವಳು. ಲೆತ್ತುಂತಲೆ ಲೆತ್ತುಂತಲೆ ಅಡೆಗೆ ಪತೊಂದು ಬೋಪನತ್ತು ಉಂತವರ ಪನ್ನಡು ಉಂತಲೆ. ಒಂಚೂರು ಗಟ್ಟಿ ಮಲ್ ತುತ್ತವರ ರಡ್ಡು ಬಾಲ್ದಕುಲ ಅಡೆಗೆ ಅಡೆಗೆ ಸರಿ ಮಲ್ತಾಲೆ ಪಿರ ಬರ್ತಿ ಅಡೆಗೆ ಸರಿ ಮಲ್ತಾಲೆ ರಡ್ಡು ಬಾಲ್ದಕುಲ ಉಂತವರ ಪನ್ನಡು ಉಂತಾವಡು ದುಂಬು ದುಂಬು ಪದೊಂದು ಮೊಬಣತ್ತು ತುಕ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಬರ್ತಾರೆ ಬರ್ತಾರೆ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆಲ್ಲು ಶಂಕುಪುಂಜ ಕರಿಟ್. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜುಕುಡಿಯಲು ಗೊತ್ತು ನಮ್ಮ ಜವಣರ ನೆಲ್ಲು ದೇವಪುಂಜ ಕರಿಟ್. ಶಂಕುಪುಂಜ ಕರಿತ ಶಂಕುಪುಂಜ ಕರಿತ ಶಂಕುಪುಂಜ ಕರಿತ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆಲ್ಲು 12-88 14-70. ಪನೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ ನೆರಳು ಶಂಕುಪುಂಜ ಕರೆಟ್. ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟರ್ ನೆರಳು ದೇವಪುಂಜ ಕರೆಟ್. ಎತ್ತ ಬರೀಕ್ ಬೆಳ್ಳೂರು ಗೋಳಿದಡಿ ತಗೊಲ್ಲ ಒಳೆಪಾಡಿ ಪುಲ್ಲೋಡಿ ಬಿಡದಕಲ್ಲ ಬಳೆ ಕೊಡವರು ಕಂಬಳ ಕಟ್ಟದಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕಲು ಅಣ್ಣ ನಾವರದ ಮಲ್ಲ ವಿಭಾಗದಗಲು ಒತ್ತೆ ಗಿಡವರ ಅವಕಾಶ ಉಂಟು ಅಣ್ಣ ನಿಕಲು ಕೂಡಲೇ ಬತ್ತೆ ಒತ್ತೆ ಇರ್ಲಿಂಗ್ ಗಿಡ ಒಂದು ಬೋಡು. ಒತ್ತೆ ಗಿಡ ತಡಮಲ್ ಬರಬಲ್ಲಿ ತಡಮಲ್ಪಂದ ಇರ್ಲಿಂಗ್ ಗಿಡ ಒಂದು ಬೋಡು. ಈ ಸಾಲು ಬಿಡುದು 2 ಸಾಲು ಮಾತ್ರ ಬಾಕಿ ಪುನು. ಕೊಡವರು ಕಂಬಳ ಕಟ್ಟದಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಗಲು ಅಣ್ಣ ಬಲೆ ಕರೆಕ ಬಲೆ. ಹಲೋ ಹಲೋ ಓ ಅಣ್ಣ ಅಲ್ಪ ದಂಡದ ಬರಿಟ್ಟು ದೇವಪುಂಜ ಕರಿತ ದಂಡದ ಬರಿಟ್ಟು ನಡತೊಂದು ಪೋಪನಗಳು ಚೂರು ಬರಿ ಕೂತೋಡು. ಹಾಂ ಆಗಲು ಉಂತಿಯರು ಬಿಡು ಬಲೆ ಆಗಲು ಚೂರು ಬರಿಟ್ಟೆ ಬಲ. ಹಾಂ ಪುಡ್ರಾಣೆ ಎರ್ಲೆ ಉಂತವ್ರ ಪನ್ನಡು ಉಂತಾಲೆ. ಅಡೆಗೆ ಸರಿ ಮಲ್ ತುತ್ತಲೆ ಚೂರು ಉಂತಲೆ. ನಮ್ಮ ಇನ್ನಿತ ಕೂಟಗು ಕೊಡೆತ್ತೂರು ಗುತ್ತು ಗಡಿಕಾರರಾಯನ ನಿತಿನ್ ಶೆಟ್ರು ಬೈದರು. ಈ ಕಾರ್ಯಕ್ರಮಕ್ಕೂ ಅತಿ ಪ್ರೀತಿ ಸ್ವಾಗತ ಮಂತೊಂದುಲ್ಲ. ಪಣೋಲು ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನೆಲ್ಲು ಸಂಕುಮುಂಜ ಕರಿಟ್ ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ್ನೆಲ್ಲು ದೇವಪುಂಜ ಕರಿಟ್ ದೇವಪುಂಜ ಕರಿತ ದೇವಪುಂಜ ಕರಿತ ದೇವಪುಂಜ ಕರಿತ ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ್ನೆಲ್ಲು 12.84 13.23. ಬೆಳ್ಳೂರ ಗೋಳಿದಾಡೆ ಗುಣಪಾಲ್ ಶೆಟ್ಟರ್ನೆರ್ಲು ಸಂಕುಪುಂಜ ಕರೆಟ್ ಒಳೆಪಾಡಿ ಪುಲ್ಲೋಡು ಬೇಡು ಉದಯ ಶೆಟ್ಟರ್ನ ಒಂಜನೇ ನಂಬರ್ದೆರ್ಲು ದೇವಪುಂಜ ಕರೆಟ್ ನೆತ್ತ ಬರೀ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ದೆರ್ಲಗಿಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಗಿಲ ಅಡೆಗೆ ನಾವರದ ಇಲ್ಲ ಸಾಲು ಮುಗ್ಗಡು ನಾರದ ಮಲ್ಲ ವಿಭಾಗಡು ಒತ್ತೆ ಗಿಡವರ ಅವಕಾಶ ನನ್ನ ಕೂಡಲೇ ಬತ್ತ ನಿಕಲ್ ಗಿಡ ಒಂದು ಪೋಡು ಅಂಚನೆ ಬಲ್ಲದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಕುಲ ಕಟ್ಟುತ್ತಾ ಇರೋದು ಕೂಡಲೇ ಬರಡು. ಬೆಳ್ಳೂರು ಗೋಳಿದಡ್ಡಿ ಗುಣಪಾಲ್ ಶೆಟ್ಟರ್ನೆಲ್ಲು ಸಂಕಪುಂಜ ಕರೇಟ್ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲಿ ದೇವಪುಂಜ ಕರೇಟ್. ಅಣ್ಣ ಕೊಡವರು ಕಂಬಳ ಕಟ್ಟದಾಗಲು ಬಲೆ ಕರೆಕ್ ಬಲೆ. ಅಡೆ ಗುಂತಾಲೆ ಬರ್ತಾರೆ ಬರ್ತಾರೆ. ಬೆಳ್ಳೂರು ಗೋಳಿದಡ್ಡಿ ಗುಣಪಾಲ್ ಶೆಟ್ಟರ್ನೆಲ್ಲು ಸಂಕಪುಂಜ ಕರಿಟ್ ಉಳೆಪಾಡಿ ಪುಲ್ಲೋಡಿ ಬೇಡು ಉದಯ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲೂ ದೇವಪುಂಜ ಕರಿಟ್. ಸಂಕುಪುಂಜ ಕರಿತ ಸಂಕುಪುಂಜ ಕರಿತ ಸಂಕುಪುಂಜ ಕರಿತ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನೆಲ್ಲು 12.65 13.44. ಕೊಡವೂರ ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನೆಲ್ಲೂ ದೇವಪುಂಜ ಕರೆಟ್. ಅಣ್ಣ ನಾಡ್ದು ಮಲಗಲು ಬರ್ತಾರ ಒತ್ತೆ ಗಿಡವರ ಅವಕಾಶ ನನ್ನಗಳು ಕೂಡಲೇ ಬಲೆ ಮಾಣಿ ನಾರ್ಯಗುತ್ತು ಎ ಬಿ ಕೌಡೂರು ಬೇಡು ಮುಡಾರ್ಕೊಂಡಿ ಬಿಟ್ಟು ಬಿ ಓಮಂಜೂರು ತಿರುವೈಲ್ ಗೊತ್ತು ಎರ್ಮಾಳು ಪುಚ್ಚೊಟ್ಟು ಬಿಡು ಬಿ ಮುಡಾರುಕೊಂಡಿ ಬಿಟ್ಟು ಎ. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ದಿರು ಸಂಕಪುಂಜ ಕರಿಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರ್ನೆಲ್ಲು ದೇವಪುಂಜ ಕರಿಟ್. ಬುರ್ರಣ ಬಲೆ ಅಣ್ಣ ಉಜಿರೆ ಸ್ಪಂದನ್ ಶೆಟ್ರ್ ಈ ತರಕ್ಕೆ ಬರೋಡು. ಇದು ಬಾಲಗಳು ಉಂತಾಲೆ ಅಡಿಗೆ ಇದು ಒತ್ತೇರ್ನಾಗ್ಲಿ ಬರ್ತಾರಾ? ಬರ್ತಾರೆ ಬರ್ತಾರೆ. ಒಂಚೂರು ಸರಿ ಮಲ್ತುತ್ತಲ್ಲ ಅಡಿಗೆ. ಅಣ್ಣ ನಿಗಲ ಒಂಚೂರು ಸರಿ ಮಲ್ತುತ್ತಲ್ಲ ಅಡಿಗೆ ಪದೊಂದು ಬಾರಜ್ಜಿ. ಹಲೋ ಓ ಫ್ಲಾಗಡಿ ಇರಲಿ ರೀ. Aladangadi Satish ದೇವಾಡಿಗೆರ್. ಅಣ್ಣ ಉಜಿರ ಸ್ಪಂದನ್. ಅಣ್ಣ ಬಲದ ಎಲ್ಲಿ ಬಕ್ಕ ಬಲದ ಮಲ್ಲೇರನ್ನಾಗಲಿ ಕಟದಾರತ್ನಾಗಲಿ ಬಲಿ. ಹಲೋ ಹಲೋ ಒಂದಿನ ಅಕ್ಕಿರದ ಸಾಲ ತಡ ಮಾಡ್ಬೋಣ. ಅಣ್ಣ ಒಂಜಿ ಊರು ಎರ್ಲೆ ಉಂತವ್ರ ಮನೆ ಉಂತಲಿ. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಸಂಕಪುಂಜಕರೇನ್. ಹಳೆಯಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಸಮಿತ ಕೃಷ್ಣ ಪೂಜಾರ್ನೆಲ್ಲು ದೇವಪುಂಜಕರೇನ್. ಬರ್ತಾರೆ ಬರ್ತಾರೆ. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಸಂಕಪುಂಜಕರೇನ್. ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಸಮಿತ ಕೃಷ್ಣ ಪೂಜಾರ್ನೆಲ್ಲು ದೇವಪುಂಜಕರೇನ್. ದೇವಪುಂಜ ಕರಿತ ದೇವಪುಂಜ ಕರಿತ ದೇವಪುಂಜ ಕರಿತ ಹಳೆಯಂಗಡಿ ಕೊಪ್ಪಳ ನನ್ನ ಗೋಕುಲ ಸಮಿತ ಕೃಷ್ಣ ಪೂಜಾರ್ನೆಲ್ಲು 13:38 14:02. ಆಯ್ತು, ಯಾರು ಬರ್ತೀರಿ? ಮಾಣಿನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಭಜನೆ ನಂಬರ್ದ ನಾರದ ಮಲ ಒತ್ತೇರ್ಲು ದೇವಪುಂಜ ಕರೆಟ್. ಹಲೋ ತಡ ಮಲ್ಪರಜ್ಜಿ. ಹಲೋ ಬಲ್ಲದೆಲ್ಲೇನೆ ದೂರುಡು ಕೊಂಬು ಕೆನ್ಲೆ ಕಾವೊಂದುಂಡು ಅಂದೆ ಬಲ್ಲದ ಎಲ್ಲೇ ಬೊಕ್ಕ ಬಲ್ಲದ ಮಲ್ಲೆಲ್ಲು ಬರಡು ತುಂಬು ನಮ್ಮ ಪಂತ ಮೂಜಿ ಗಂಟೆ ದೊಲೆ 7 ಜತೆ ಏರ್ನೆಲ್ಲೂ ಒತ್ತೆಗೆ ಇಡ್ತದ ಆವಡು ಅಂದಂದು ತಡ ಮಲ್ಪುಜೇರು ಮಗಲು ಅಣ್ಣ. ಬಲ್ಲದ ಎಲ್ಲೇ ಬೊಕ್ಕ ಬಲ್ಲದ ಮಲ್ಲೆಲ್ಲ ಯಜಮಾನರಾಗಲಿ ಮೂಜಿ ಗಂಟೆಗಿಂತ ಪಂತ ಬಾರಿ ಪೊರ್ಲುದ ಸಹಕಾರ ನಾವೆರ್ದ ಎಲ್ಲೇ ಬೊಕ್ಕ ನಾವೆರ್ದ ಮಲ್ಲೆ ಎಲ್ಲೇ ಯಜಮಾನರಾಗಲಿ ಕೊರನೆ ಹಿಡ್ದಾತ್ರ ಈ ಪೊರ್ತುಗು ಸ್ಪರ್ಧೆ ನಾವೆರ್ದ ಮಲ್ಲೆಲ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಹಂತಕ್ಕೆ ಬರ್ತದಂడి. ಬಾರಿ ಪೊರ್ಲುದ ಸಹಕಾರ ಅಕಲು ಸಹಕಾರ ಕೊರನೆ ಹಿಡ್ದಾತ್ರ ನಿಗಲು ಎಂಗುಲು ಪನ್ಯ ಮೂಜಿ ಗಂಟೆ ಹಿಡ್ದು ಒಂದು 5 ನಿಮಿಷ ಅಂಡಲ್ಲ ದುಂಬು ಬತ್ತದ ಸಹಕಾರ ಕೊರಡು. ದಯದಿ ಇದು ಬಲ್ಲದ ಎಲ್ಲೇ ಬಕ್ಕ ಬಲ್ಲದ ಮಲ್ಲೆಲ್ಲ ಯಜಮಾನರಾಗಲಿ ಕರೆಕಾರಿ ದೀವಾರ ಅವಕಾಶ ಮಲ್ತು ಕೊರೊಡ್ಚಿ ದಯದಿ ಇಚ್ಚೂರು ಸಹಕಾರ ಕೊರಲೆ ಎರ್ಲೇನು ಕಡು ತಾರತ್ನಾಗಲು ಮಂಜೊಟ್ಟೆ ಎರ್ಲೇನು ಬತ್ತಂದ್ ಬಲೆ ಬಾರಿ ಪೊರ್ಲುದ ನಿರಲ್ಲ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ವಂಜನೆ ನಂಬರ್ದ ನಾಯರದ ಮಲ್ಲ ಒತ್ತೇರ್ಲು ಕರಿಣ ಕಮಲದ ನಾಗರದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ತೀರ್ಪಡೆವನ್ಯ ಮಾಣಿ ಮಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ನಾಗರದ ಮಲ್ಲ ಒಂಜನೇ ನಂಬರ್ದ ಮಾಣಿ ನಾರ್ಯ ಗೊತ್ತು. ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದ ನಾಯರದ ಮಲ್ಲ ಒತ್ತೇರ್ಲು ಸಂಕುಪುಂಜ ಕರೆಕ್ಟ್. ದೇವಪುಂಜ ಬರ್ತೀರಿ. ವಾಮಂಜೂರ ವಾಮಂಜೂರ ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ ನಾಯರದ ಮಲ್ಲ ಒತ್ತೇರ್ಲು ದೇವಪುಂಜ ವಾಮಂಜೂರ್ ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರಲ್ಲೋ ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ ಕರಿಣ ಕಮಲದ ನಾಗರದ ಮಲ್ಲ ವಿಭಾಗದ ಎರಡನೇ ಓಮನ ತೀರ್ಪಡೆಯ ಮಾಣಿ ನಾರ್ಯ ಗೊತ್ತು ಸಂಕು ಪುಂಜಾಡ ಬತ್ತಲೆ ವಾಮಂಜೂರ್ ತಿರುವಲ್ ಗೊತ್ತು ದೇವ ಪುಂಜ ಕರೆಕ್ಟ್. ವಾಮಂಜೂರ್ ಅತ್ತಾವು ಅತ್ತ ಅವು ಅತ್ತಿಗೆ ಏರಿಗೆ ಬಕ್ಕ ಓ ಬೈನಂದಿಜ್ಜಿ. ಹಾ ಹಾ ವಾಮಂಜೂರ ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾಯರದ ಮಲ್ಲ ಒತ್ತೇರ್ಲು ದೇವಪುಂಜ ಕರೆಕ್ಟ್ ತಯಾರ ಒಂದಲ್ಲ ಕೊಡ್ತಾರೆ. ವಾಮಂಜೂರ ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾಯರದ ಮಲ್ಲ ಒತ್ತೇರ್ಲು ದೇವಪುಂಜ ಕರೆಕ್ಟ್ ಬರೋದಿಪ್ಪನ ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವೆರ್ದ ಮಲ್ಲೇರ್ಲು. ಅಣ್ಣ ಪತ್ತಿ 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 ಅಣ್ಣ ಕಡಂದಲೆ ದಾಮೋದರ್ ಈ ತರಕ್ಕೆ ಬರೋಡು. ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡ ನಂಬರ್ದ ನಾಯರದ ಮಲ್ಲ ಒತ್ತೇರ್ಲು ಸಂಕುಪುಂಜ ಕರೆಟುಲ್ಲ ಸಂಕುಪುಂಜ ಕರೆಟ್ತಾರೆ ಒಂದು ಲೇರು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ನಾವೆರ್ದ ಮಲ್ಲ ಎರಡನೇ ನಂಬರ್ದೆಲ್ಲು ದೇವಪುಂಜ ಗೇರಿ ಬತ್ತೀರಿ ಮುಡಾರ್ದಾಗಲ್ಲ. ಅಣ್ಣ ಬಲ ಬಲ ಒತ್ತೇರು ತಡಜ್ಜಿ. ನಮ್ಮ ಮೂಜಿ ಗಂಟೆ ದುಂಬು ಗಿಡ್ತು ಸಹಕಾರ ಕೊರಡು ಮಂತ ಅಣ್ಣ ಒತ್ತೇರ ಯಜಮಾನರಾಗಲೇ ಬಾರಿ ಬೇಗ ಬೇಗ ಬಿಡ್ತೇರಿ. ಬಿಡ್ತೇರಿ. ಎರ್ಮಾಳು ಪುಚ್ಚೊಟ್ಟ ಬೇಡ ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ರಡನೆ ನಂಬರ್ದ ನಾಯರದ ಮಲ ಒತ್ತೇರ್ಲೋ. ಸಂಕು ಪುಂಜ ಕರಡು ಬರಂದುಳ್ಳರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ನಾಗರದ ಮಲ್ಲ ರಡ್ನೆ ನಂಬರ್ದಲ್ವ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಅಣ್ಣ ಯಾವ ಯಾವ ಯಾವ. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾರದ ಮಲ ಒತ್ತೇರ್ಲೋ ಸಂಕು ಪುಂಜ ಕರೆಟ್. ಹಾ ಸಂಕು ಪುಂಜ ಕರೆಟ್ ತಾರ ಒಂದುಳ್ಳರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನಾವರದ ಮಲ್ಲೆಲ್. ಮುಡಾರು ಕೊಂಡೆ ಬಿಟ್ಟು ಶರಣ ಪೂಜಾರನ ರಡ ನಂಬರ್ದ ನಾಯರದ ಮಲ ಒತ್ತೇರ್ಲು ದೇವಪುಂಜ ಕರೆಟ್. ಮುಡಾರು ಕೊಂಡೆ ಬಿಟ್ಟು ಶರಣ್ ಪೂಜಾರನ ನಾವರದ ಮಲ್ಲ ರಡ್ನೆ ನಂಬರ್ದಲ್ಲೋ ದೇವಪುಂಜ ಕರೆಟ್ ಉಳ್ಳರೆ. ಕೌಡೂರು ಬೀಡದಾಗಲು ಸಂಕು ಪುಂಜ ಕರೆಟ್ ಉಳ್ಳರೆ. ಹಾ ನಾರ್ ಬಗರ್ಲಿ ಅಣ್ಣ ನಾ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲೆಲ್ಲ ಯಜಮಾನರಾಗಲೇ ಒಂದೇ ಒಂಜಿ ಫಾಲ್ದಾಗಲಿ ಬತ್ತಿಜರತ್ತ ಅಶ್ವತ್ರೆ ಬರೋಡತೆ ಮೂಜಿ ಗಂಟೆಗೆ ಬಂತ ಮೂಜಿ ಗಂಟೆ ಆದಾಂಡ್ ಒತ್ತೇರ್ಲು ಗಿಡವನಕಲು ಬಾರಿ ಪರ್ಲದ ಸಹಕಾರ ಕೊಡ್ತೇರು ತಡ ಮಲ್ಪಂದೆ ಒತ್ತೆ ಗಿಡ ಒಂದು ಬೋತೇರು. ಅಣ್ಣ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲೆಲ್ಲ ಯಜಮಾನರಾಗಲಿ ಹಿಡಿದಾತ್ರ ಕರೆ ಖಾಲಿ ಊರಿನಿಗೆ ಅಂದ ನಿಗಲೆಗೆ ಅಪವಾದ ನಿಗಲೇ ಬಾರ್ಬಂಡು ಬಡ್ಚಿ ದಯದೀದಿ ಬೇಗ ಬಲ್ಲೆ. ಸರಿ ಸುಮಾರು 12 ಗಂಟೆಗೆ ಎತ್ತು ಬಂತ ಅಂದು ಮೂಜಿ ಗಂಟೆದ ಬೊರ್ತು ಇತ್ತಂಡು ನನ್ನೆಲ್ಲ ತಯಾರಾಯಿ ಜೇರಿನ ಬನ್ನಕ ದಾದ ಕತೆ ಕೇಂದ್ರಜ ಅತು ಬೋಡುಂದೆ ಮಲ್ಪುನ ನಾವರದ ಇಲ್ಲ ವಿಭಾಗದ ರಡಾಡ ಸುತ್ತದ ಸಾಲ ಆತನ್ ಆತನ್. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾರದ ಮಲ ಒತ್ತೇರ್ಲೋ ಸಂಕು ಪುಂಜ ಕರೆಟ್ ಬರೋಂದಿಪ್ಪನ ಕೌಡೂರು ಬೀಡು ಕೌಡೂರು ಬೀಡು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಅಣ್ಣ ಪತ್ತಿ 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 ಪತ್ತಿ. ಮುಡಾರು ಕೊಂಡು ಬಿಟ್ಟದಾಗಲೇ ದೇವ ಪುಂಜ ಕರೆಟ್ ಉಳ್ಳೇರು. ಮುಡಾರು ಕೊಂಡು ಬಿಟ್ಟು ಶರಣ ರಡನೆ ನಂಬರ್ದ ನಾಯರದ ಮಲ ಒತ್ತೇರ್ಲೋ ದೇವ ಪುಂಜ ಕರೆಟ್ ಬರೋಂದುಳ್ಳೇರೆ. ಮುಡಾರ್ ಕೊಂಡಿ ಬೆಟ್ಟು ಶರಣ್ ಪೂಜಾರಣ ನಾವರದ ಮಲ್ಲ ರಡ್ನೇ ನಂಬರ್ದ. ಮುಡಾರು ಕೊಂಡಿ ಬಿಟ್ಟು ಶರಣ ಪೂಜಾರಣ ನಾಯರದ ಮಲ್ಲ ಒಂದನೇ ನಂಬರ್ದ ಒತ್ತೇರ್ಲು ಸಂಕು ಪುಂಜ ಕರೆಟ್. ಹಾ ಮುಡಾರು ಕೊಂಡಿ ಬಿಟ್ಟು ಏ ಅಡೆ ಮಾತೆಲ್ಲ ಬತ್ತಿರತೆ ಅಡೆ ಆಂಡ್ ಅಡೆ and gate gate ಬಂದ್ ಮಲ್ಪುಂಡು ಬಡ್ಚಾ ಗೇಟ್ ಬಂದ ಆಂಡ್ ಆಂಡ್ ಆ ಅಣ್ಣ ಏಳ್ ಜೊತೆ ನಾವೇರ್ದ ಮಲ್ಲ ಇರಲೇನ ಒತ್ತೆಗಿಡ್ತದಾಂಡ್ ಬಲ್ಲದ ಎಲ್ಲೆ ಬೊಕ್ಕ ಬಲ್ಲದ ಮಲ್ಲ ಇರಲು ಮೂಜಿ ಗಂಟೆಗೆ ಬಂತ ನಮನ ಗಡಿ ಎರಡು ಮೂಜಿ ಗಂಟೆ ಆದಾಂಡ್ ಅಶ್ವತ್ರೆ ಓ ಮೂಜಿ ಗಂಟೆ ಆದಾಂಡ್ ಮತ್ತೆ ದಾನೆ ಕತೆ ನನ್ನಳ ಬತ್ತಿಜೇರಂದು ಬಂಡ ಅಣ್ಣ ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಶಮಾಂಡ್ರನಾಕಲು ಮೂಜಿ ಗಂಟೆ ಕಟ್ಟುತ್ತಾ ಇರೋದು ಬರೋಡು ಅಂತ ನನ್ನಲ್ಲ ಒಂಜಿ ಪಾಲ್ದಾಗಲ ಬತ್ತ ಜೇರ ಒಂಜಿ ಪಾಲ್ದಾಗಲ್ಲ ಬತ್ತ ಜೇರ ಮನ್ನಗ ದಾನೆ ಕತೆ ದಯದಿದ್ದು ಸಹಕಾರ ಕೊರೋಣ ಬಲ್ಲದ ಎಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದಾಗಲು ಬಲ್ಲದ ಎಲ್ಲಿ ಬೊಕ್ಕ ಬಲ್ಲದ ಮಲ್ಲ ಯಜಮಾನಗ ಮುಡಾರ ಮುಡಾರ ಕೊಂಡು ಬಿಟ್ಟು ಶರಣ ಪೂಜಾರಣ ಭಜನೆ ನಂಬರ್ದ ನಾಯರದ ಮಲ್ಲ ಒತ್ತೇರ್ಲು. ಮುಡಾರ ಕೊಂಡಿ ಬಿಟ್ಟು ಶರಣ್ ಪೂಜಾರಣ ನಾವರದ ಮಲ್ಲ ಒಂಜನೇ ನಂಬರ್ದ ಒತ್ತೇರ್ಲು ಮುಡಾರ್ ಕೊಂಡಿ ಬಿಟ್ಟಿಯೇ ಒತ್ತೇರ್ಲೇನು ತಡಮಲ್ ಪೂಜೆ ಬಂತೀರಿ ತಡಮಲ್ ಪಂದ ಗಿಡ ಒಂದು ಬೋತೇರಿ ಸಹಕಾರ ಇದನ್ನಟ್ಟೆ ಏರ್ಪುರ ಕೊಡ್ತೇನೆ ಆಗಲೇ ಮಾತೆರಿಗೆಲ್ಲ ನಮ್ಮ ಅಭಿನಂದನೆಯನ್ನು ಕೊರ್ಪ ಖಂಡಿತವಾದ್ಲ ಅಂಡಿತ್ತೆ ತಡಮಲ್ಪನಾಗಲ್ಲ ಕತೆ ದಾನೆ ಅಂದೆ ದಾನೆ ಬತ್ತಿಜೇರು ಮಕ್ಕಳು ಈತ ಬರ್ತಕ್ಕೂ ಬರೋಡಿತ್ತನ್ ಬರೆಯಾತ ಸಮಯದ್ದು ದುಂಬು ನಮ್ಮಲ್ಲಿ ಎತ್ತ ಬಂತ ಅಂದೆ ಒಂಜೇ ಒಂಜಿ ಪಾಲ್ದಕಲ ಬತ್ತಿಜೇರಂದು ಬಂಡ. ಹಲೋ ಹಲೋ ನಾವೇರ್ದ ಎಲ್ಲೆಲ್ಲ ಯಜಮಾನಗ್ಲು ಬಲ್ಲದ ಮಲ್ಲನ ಯಜಮಾನಗಲು ಕೊಂಬು ಬಾರಿ ದೂರೊಡಕೇನೊಂದುಂಡು ಅಂದು ನನ್ನ ಇಡೇ ಬತ್ತದ ನಮ್ಮನ ವೈದ್ಯನಾಥನ ಕ್ಷೇತ್ರ ಬೋದು ಅಲ್ಪರ್ದು ಪ್ರಸಾದ ಬಾರ್ದು ಮಂಜೊಟ್ಟಿಗೆ ಬಂದಾಗ ಮಗು ನನ್ನೊಂಜಿ ಐನ್ 10 ನಿಮಿಷಕ್ಕೆ ತೊನ್ವೇರು ಮಂಚ ಉಂಡಾ ನಾವೇರ್ದ ಎಲ್ಲಿ ಆಗಲು ಒಂಜಿ ಬಾಲ್ದಾಗಲು ಗಿಡ್ತಣ್ಣ ನಾ ಒರಿದನಾಗಲು ಗಿಡ್ಪು ಬೇರೆ ತಪ್ಪ ಗಿಡ್ಪೋಡು ಬಲ್ಲದ ಮಲ್ಲೆರ್ಲು ಈ ಕರೆಟ್ ಸಂಕು ಪುಂಜ ಕರೆಟ್ ಜಪ್ಪಡ ದುಂಬು ಅಗಲು ಗಿಡ್ಪು ಬೇರೆ ನಾಂಡ ಮಾತ್ರ ತಡ ಮಲ್ಪಂದೆ ಒತ್ತಗಿರ್ಲಿ ಒತ್ತಿರ್ಲಿ ಗಿಡ ಒಂದು ಫೋಡ್ ಹಾಕಲ್ಲ ಬೊಕ್ಕ ಎಕಡ್ದ ಹೆಂಗಲ್ಲ ಬಾಕಿ ಒರಿದನಿಂದ ಮನದ ಸಾಲದ ಬರ್ತು ಗಿಡ ಪರಜಿ ಇದು ಖಂಡಿತ ಮನ್ಪ ಬಲ್ಲದ ಎಲ್ಲೆ ಮಲ್ಲೆರ್ಲು ಕರೆಕ್ ಜಪ್ಪಡ ದುಂಬು ಗಿಡ್ಪು ಬೇರೆ ನಾಂಡ ಮಾತ್ರ ಅವಕಾಶ ಅಂದು ಬೊಕ್ಕ ಮಧ್ಯಡಿ ಹೆಂಗಲ್ಲ ಎಕಡ್ದ ಒಂಜಿ ಬಾಕಿ ಉಂಡು ಗಿಡ್ದು ಅವಕ್ಕೆ ಅವಕಾಶ ಅಂಚೆ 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 ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲು ಪಡುಸಾಂತೂರು ಕಲ್ಯಾಣ ನಿವಾಸದಕ್ಕಲು ಪದವು ಕರ್ನಾಟಕಯೇ ಉಳಿಪಾಡಿ ಪುಲ್ಲೋಡು ಮೂಡು ಪೆರರ ಬಳ್ಳೂರು ಮಠ ಬೆಳುವಾಯ ಮುರ್ಕುತ್ ಪಲ್ಗೆದಾಗಲು ಒಂದು ಪೂರ ಆಗಲಿ ಇತ್ತೆ ಪುರ್ಸೋತು ಇತ್ತೆರಡ ಮಾತ್ರ ಅಗಲ್ನ ಪಾಲ್ದಾಗಲು ಬಲ್ಲುದ ಎರ್ಲೆನ ಒಟ್ಟು ಗುಲ್ಲೆರು ಎಂಗಲ್ನ ಇತ್ತೆ ಒರಿದುಂಡು ಬೊಕ್ಕ ಗಿಡ್ಪು ಬನರಜ್ಜಿ ಖಂಡಿತ ಅವಕಾಶ ಇಜ್ಜಿ ಬನರ ಇತ್ತೆ ಪುರ್ಸೋತಿತ್ತಂಡ ಗಿಡ್ಪುವೇರಂದಾಂಡ ಬಲ್ಲುದ ಮಲ್ಲ ಎಕ್ಕ ಎಲ್ಲೇರ್ಲು ಬತ್ತದ ಕರೆ ಮಂಜೊಟ್ಟೆಡು ಉಟ್ಟೋಡು ತುಂಬು ಗಿಡ್ಪುವೇರಂದಾಂಡ ಅವಕಾಶ ತಡ ಮಲ್ಪನೆ ಬತ್ತ ಗಿಡ ಒಂದು ಬೋಡು ಇತ್ತ ಒತ್ತೇರ್ಲು ಗಿಡವರುಂಡೊಂದು ಬಲ್ಲದ ಇಲ್ಲಿ ಬಲ್ಲದ ಮಲ್ಲಾಕಲು ತಡ ಮಲ್ಪರಜ್ಜಿ ವಿದ್ಯಾಧರೆ. ಹಲೋ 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 ಒತ್ತೇರ್ಲಿಂಗ್ ಗಿಡವರುಂಡು ಬಂದ ಅಕುಲ್ ತಡ ಮಲ್ಪರಜ್ಜಿ ಅಂದ್ರ ಬತ್ತಿರ್ನಂಡ 5 ನಿಮಿಷದಲ್ಲಿ ಗಿಡ್ತಾವಡು ಅನ್ನಂದು ಬೊಕ್ಕ ಎಕಾಡ್ ಗಿಡವರ ಕೊಡ್ತಾರೆ ಇಂಗ್ಲಿ ಎಕಾಡ್ ಗಿಡ ಈ ಸಮಯ ಮಾತ್ರ ಆಗಲಿ ಅವಕಾಶ ಅಂದ ಅನ್ನಂದು. ಹಲೋ ಹಲೋ 14ನೇ ವರ್ಷದ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೊಟ್ಟಾಡೆ ನಾವರ್ದ ಮಲ್ಲ ವಿಭಾಗಡೆ 25 ಜತೆಯಲ್ಲೂ ಪಾಲು ಪಡೆದಿದ್ದಾರೆ 14 ಜತೆಯಲ್ಲೂ ಕೂಟೋಡೋರಿದ್ದಾರೆ. Pre quarter final the ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ರ ಎ ಮಾಣಿ ನಾಗರ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ರ ಬಿ ಎಲ್ ಎನ್ ಪರವಾದ ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ್ರೆ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಬಿ ಎಲ್ ಪರವಾದ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ರೆ ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಬಿ ಎಲ್ ಪರವಾದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರೆ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಎ ಎಲ್ ಪರವಾದ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ರೆ ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ರೆ ಬೆಳ್ಳಾರೆ ಕುಂಟುಪಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ರೆ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಬಿ ಎಲ್ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರೆ ಬೆಳ್ಳಾರೆ ಕುಂಟುಪಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ರನ ಬಿ ಎಲ್ ಪರವಾದ ಬೆಳ್ಳಾರೆ ಕುಂಟುಪಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ರೆ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಲ್ರೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ರೆ ಪಡುಬಂಡಂತಿಲ ಕೋರೊಟ್ಟು ದುತಿ ಜಯಂತ ಪದ್ಮನಾಭ ಪೂಜಾರ್ರೆ ನಾವೆರ್ದ ಮಲ್ಲರ್ಲನ pre quarter final the ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು ಅಣ್ಣ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲರ್ನಾಗ್ಲಿ ಕಟು ತಯಾರಾತ್ನಾಗ್ಲಿ ಬಲೆ ಪದೇ 10 ನಿಮಿಷ ಮಂಜರ್ದ ಏರ್ಲ ಬತ್ತಿಜಾರನ ಜತ್ತಿ ಸುತ್ತೆ ನಿಗಲಿಗೆ ಸಮಯ ಜತ್ತಿ ಸುತ್ತನವೇ ಚಾನ್ಸ್ ನಿರ್ಣಯ ಮಲ್ದಿರ ಕಂಬಳ ಸಮಿತಿದಾಗಲಿ ದೇವಲ್ತದ ನಿಗಲಿ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲರನಾಗಲಿ 10 ನಿಮಿಷದಲ್ಲೇ ಮಂಜೂರು ಬರೋಡು ಅಂಜನೆ ಒತ್ತ ಗಿಡ ಬರಲಿತ್ತರ ನಾವೆರ್ದ ಎಲ್ಲಿರಲು ಗಿಡ ಬರದಿತ್ತರ ಇಲ್ಲಿ ಗಿಡದಡೆ ಬೋಡು ಕಂಬಳ ಇದು ಮಾತ ಖುಷಿಟ್ಟಾವಡ ಅದೇ ಮಾತ ಪೊರ್ತುಗಲ ಅವಡು ಸಮಯದ ಮಾತನ್ನು ತೆರಿಂಡ ಮಾತ್ರ ನಮಕ್ ಭವಿಷ್ಯ ಎಲ್ಲ ಉಂಡು ಸಮಾಜ ಗೌರವಿಸಬುಂಡು. ಬಹುಶಃ ಬ್ಯಾಂಕ್ ದುಡ್ಡು ಏತುಂಡು 1 ರೂಪಾಯಿ 1 ಪೈಸೆ ಮುಟ್ಟ ನಮ್ಮ ಲೆಕ್ಕ ಪಾಡ್ದೀವಲಿ ನಮ್ಮನ ಏತು ಸಮಯ ಅಂದು ಪನ್ನ ಇನಿ ಮುಟ್ಟ ಲೆಕ್ಕ ಪಾಡ್ದನಾಗಲಿ ಏರ್ಲ ಇಜ್ಜಿ ಇತ್ತನಂಚಿನ ಸಮಯಡು ಬತ್ತಿನಂಚಿನ ಪ್ರೀತಿ ವಿಶ್ವಾಸಡು ಮಾತೆರ್ನ ಪುರುಳುದ ಸಹಕಾರಡು ಈ ಕಂಬಳ ಆಯುಷನೆ ಅವನ್ನು ನಂಡ ನೆಟ್ಟು ಮಾತೆರೆಗಳ ಅವು ಸ್ಫೂರ್ತಿ ಅವಡು ಮಾತೆರೆಗೆ ಅವು ಗೌರವ ಅವಡು ಮಾತೆರೆಗಳ ಸಮಯ ಪ್ರಜ್ಞೆ ನೆನಪಿಡಿಪೋಡು ಬಲ್ಲುದೇ ಇಲ್ಲಿ ಅಂಚಿನ ಬಲ್ಲುದ ಮಲ್ಲರ್ನಾಗಲಿ ಬರೋಡಣ್ಣ ಕಂಬಳ ಕೂಟೋಡು ಭಾರಿ ಹತ್ತು ವರ್ಷ ಬಲ್ಲದಿರ್ಲೇನು ಕಟ್ಟದನಾಗಲಿಲ್ಲೇರು ಕಂಬಳ ಕೂಟೋಡು ಭಾರಿ ಹತ್ತು ಪುದರ್ ಮಲ್ದನೆ ಇರ್ಲೇನಾಗಲಿಲ್ಲೇರು ಕಂಬಳ ಕೂಟೋಡು ಭಾರಿ ಹತ್ತು ಪುದರ್ ಮಲ್ದನೆ ಇರ್ಲೇನ ನೆನಪು ಇನ್ನಿಲ್ಲ ನಮ್ಮಡ ಉಂಡು. ಬಹುಶಃ ಪ್ರಾರಂಭದ ಆಧುನಿಕ ಸ್ಪರ್ಶ ಪಡೆಯಿನ ಕಮಲದ ಆ ವರ್ಷಡು ಕುಡುಮೂರು ಆದಪ್ಪ ಚೌಟ್ರಿಲ್ಲ ಕಂಕನಾಡಿ ರಾಮಪ್ಪ ಪುಷಾರನಿರಲ್ಲ ಪುದರ್ ಪೋಯಿನಿರಲು ಆ ನಂತರ ಬತ್ತನಾಗಲಿ ಸುರತ್ಕಲ್ ಮಾಧವ ಪ್ರಭುಕ್ನಾಗಲಿ ಆ ನಂತರ ಬತ್ತನಾಗಲಿ ಪದವಮೇಗಿನ ಮನೆ ಕೊರಗ ಭಂಡಾರನಾಗಲಿ ಆ ನಂತರ ಬತ್ತನಾಗಲಿ ಮಂಗಲ್ಪಾಡಿ ರಾಮಣ್ಣ ಶೆಟ್ರು ಆ ನಂತರ ಬತ್ತನಾಗಲಿ ಕಾಡಬೆಟ್ಟು ನಾರಾಯಣ ರೈಕ್ಲೆ ಆ ನಂತರ ಬತ್ತನಾಗಲಿ ಕೊಳಚೂರು ಗುತ್ತು ಜಯಶೆಟ್ರು ಆ ನಂತರ ಬತ್ತನಾಗಲಿ ಫಲಿಮಾರೋಗಿದ ಕರೆ ನಾರಾಯಣ ದೇವಾಡಿಗರ್ನಾಗಲಿ ಆ ನಂತರ ಬತ್ತನಾಗಲಿ ಕಾಡಬೆಟ್ಟು ನಾರಾಯಣ ರೈಕ್ನಾಗಲಿ ಆ ನಂತರ ಬತ್ತನಾಗಲಿ ಎರ್ಮಾಳ ಪೂಳ ವಿಠಲ್ ಶೆಟ್ಟನಾಗಲಿ ಆ ನಂತರ ಬತ್ತನಾಗಲಿ ಬೆಳವಾಯಿ ಸದಾನಂದ ಶೆಟ್ರು ಸುರತ್ಕಲ್ ಮಾಧವ ಪ್ರಭುಕುಲ್ನಾಗಲಿ ಬಲದಮಲ ವಿಭಾಗದ ಸರಿ ಸುಮಾರು 15 ವರ್ಷಡು ಆತ ಪುದರ್ ಮಲ್ದನಾಗಲಿ ಆ ನಂತರ ಬತ್ತನಾಗಲಿ ಎರ್ಮಾಳ್ ರೋಹಿತ್ ಹೆಗಡೆರ್ ಬತ್ತೀರಿ ಇದಕ್ಕೆ ಕೊಳಚೂರು ಜಯಶೆಟ್ರು ಬತ್ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರು ಬತ್ತೀರಿ ಆ ನಂತರ ಬೋಳಂತೂರು ಗುತ್ತು ಗಂಗಾಧರ ರೈಕಲ್ ಬತ್ತೀರಿ ಮೂಡುಬಿದ್ರಿ ಕರಿಂಜೆ ವಿನು ವಿಶ್ವನಾಥ್ ಶೆಟ್ರು ಬತ್ತೀರಿ ಬಲದಮಲ ವಿಭಾಗದ ಭಾರಿ ಹತ್ತು ವರ್ಷ ಪುದರ್ ಮಲ್ತನ ಇರ್ಲಿನ ಯಶಮಾನಗಳ ನೆನಪು ನಮ್ಮಡೋಂಡು ಇದು ಮಾತ್ರ ಇರ್ಲಿನಾಗಲಿ ಕಂಬಳ ಕೂಟೋಡು ಇಂಜಿನ ಪಂಡ ಸಮಯದ ಪ್ರಜ್ಞೆಡು ಕಂಬಳಗೆ ಮಂಜುಟಿ ಬರೋಂದಿತ್ತೇರಿ ಒಂಜಿ ಸರ್ತಿ ಪಂಡದ ರಡ್ಡು ಸರ್ತಿ ಲೆಪ್ಪರ ತಿಕ್ಕೊಂದಿತ್ತಿ ಆ ರಡ್ಡು ಸರ್ತಿ ಲೆಪ್ಪನ ಪೊರ್ತುಗು ಅಗಲಿ ಮಂಜೋಟಿ ಬತ್ತು ಉತ್ತೊಂದಿತ್ತೇರು ಗಂಧದ ಉಲಾಯಿ ಬರ್ನಾಗ ಬೆರಿತ ಸಾಲಾಗಲಿ ಗೇಟೆಡ್ ಬತ್ತು ಉತ್ತೊಂದಿತ್ತೇರು ಒಂಜಿ ಸರ್ತಿ ಮರ ಸುಂದಿನೇರು ಕರೆಗೆ ಜತ್ತನೆ ಹಿಡಿದು ಬೊಕ್ಕ ಫೈನಲ್ ಡೇ ಮರ ಕಟ್ಟದ ಮರ ಇಚ್ಛದ ನಂಚಿನ ದಿನಕ್ಲಿತ್ತ ಒಂಜಿ ಕಾಂಡ ಪ್ರಾರಂಭ అయిన ಕಂಬಳ ಒಂಜಿ ಬಯ್ಯಾಗ ಕಂಬಳ ಮುಗಿಯೊಂದಿತ್ತಂಡು ಒಂಜಿ ಕಾಂಡ ಪ್ರಾರಂಭ అయిన ಕಂಬಳ ಮನದಾನಿ ಬೊಲ್ಪು ಮುಗಿಯುವ ದಿನಕ್ಕೂ ಬತ್ತಂಡು ಆ ನಂತರದ ರಡ್ಡು ರಾತ್ರಿ ರಡ್ಡು ಪಗೆಲದ ಕಂಬಳ ನಂಗೆ ತೂವರ ತಿಕ್ಕದಂಡು. ಕರಿನ ಮೂಜಿ ವರ್ಷದ ಒಕ್ಕಲ ಒಂಜಿ ವಾಮಂಜೂರು ತಿರುವೈಲ್ ಗುತ್ತದ ಕಂಬಳ ಅನ್ಪಂಡ ಈ ನಮನಿದ ಕಂಬಳ ಬೋರ್ಡ್ ನನ್ನ ಪ್ರೀತಿದ ಕಂಬಳ ಇತ್ತಂದ ಅವು ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕು ಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ. ಭಾರ್ಯಾತಿ ಜನಕ್ಕೆಲ್ಲ ಮನಸ್ಸುಂಡು ಇಂಚಿನ ಕಂಬಳ ಬೋರ್ಡ್ ನಂಗೆ ಇಂಚಿನ ಕಂಬಳ ನಮ್ಮ ಬೋದು ಕಂಬಳ ತೂಡು ನನ್ನ ಭಾವನೆದ ಕಂಬಳ ಅಭಿಮಾನಿಲು ಬತ್ತೇರು. ಒಂದು ಮಾತ ದಾದಾತನ ಪಂಡ ಪ್ರತಿ ಒರಿಯನ ಸ್ಫೂರ್ತಿದ ಸಾಕಾರ, ಪ್ರತಿ ಒರಿ ಇರುತ್ತೆ ಯಜಮಾನರಲ್ಲಿ ವಿಶ್ವಾಸದ ಮಲ್ತನಂಚಿನ ಬೆಲೆ, ಪ್ರತಿ ಒಂಜಿ ಮಾದ ಬುಣ್ಣಗಲು ಸಮಯ ಪ್ರಜ್ಞೆ ಬುಳೆಪಾಯರು, ಪ್ರತಿ ಒರಿ ಗಿಡಪ್ಪುನಗೆಲ್ಲ ಗಂತಡು ತಯಾರಾದಿತ್ತಾರೆ. ಎಡ್ಡೆ ಪಾರ್ನೀರ್ಕು ಬಹುಮಾನ ತಿಕ್ಕೊಂಡು ಪಾರನ್ನ ಎರುಕುಲ ಜನಕಲ್ನ ಅಭಿಮಾನ ತಿಕ್ಕೊಂಡು ಜನಕಲ್ನ ಅಭಿಮಾನ ಗಳಿಸಣದ ಆ ಬಹುಮಾನ ತಿಕ್ಕಿನಾತೆ ಸಂತೋಷ ಪಡೆಬನ ಇರುತ್ತೆ ಯಜಮಾನರಗಲುಳ್ಳೇರು ಇರ್ಲಿನ ಗಿಡಪ್ಪನಗಲುಳ್ಳೇರು. ಬಾರ್ಯಾತ್ ಜನ ಇರುತ್ತ ಅಭಿಮಾನಿಲುಳ್ಳೇರು, ಬಾರ್ಯಾತ್ ಜನ ಇರುತ್ತೆ ಯಜಮಾನರಗಳ ಅಭಿಮಾನಿಲುಳ್ಳೇರು, ಬಾರ್ಯಾತ್ ಜನ ಇರು ಗಿಡಪ್ಪನಗಳ ಅಭಿಮಾನಿಲುಳ್ಳೇರು, ಬಾರ್ಯಾತ್ ಜನ ಕಂಬಳದ ಅಭಿಮಾನಿಲುಳ್ಳೇರು. ಈ ಮಾತ ಕಂಬಳದ ಅಭಿಮಾನಿಲಿಗೆಲ್ಲ ಖುಷಿದಾದ ಗೊತ್ತುಂಡೆ ಒಂಜಿ ಪೊರ್ತುಗು ಸರಿಯಾದ ಕಂಬಳ ಮುಗಿಯೋಡು, ಒಂಜಿ ಪೊರ್ತುಗು ಸರಿಯಾದ ಕಂಬಳ ಪ್ರಾರಂಭ ಆವಡು, ಆ ಪೊರ್ತುಗು ನಮ್ಮ ಸಮಯ ಪ್ರಜ್ಞೆಗೆ ಸ್ಫೂರ್ತಿ ಆವಡು ಇರುತ್ತೆ ಯಜಮಾನರಗಳ ಮನಸ್ಸು ಮಲ್ತನ ಮಾತ್ರ ಒಂದು ಸಾಧ್ಯ. ಕಟ್ತಾರ ಬರೋಂದಿಲ್ಲೇರು ಅಣ್ಣ ಬ್ಯಾನ್ ತಗ್ಲೋಲ್ ಪರ್ತುಗ ಅಣ್ಣ ಗಿಡ ಕೂಡಲೇ ಗಿಡ ಹಲೋ ಹಲೋ ಇತ್ತೆ ಒತ್ತ ಕೊಡ್ತಂದು ಬೊಕ್ಕ ಬತ್ತು ಗಿಡ ಅವರಿಜ್ಜಿ ನಾವೆರ್ದ ಎಲ್ಲಿ ಇರಲ್ಲ ಗಿಡ ಪೆರ್ದಣ್ಣ ಈ ನಿಮಿಷದಲ್ಲಿ ಬತ್ತು ಗಿಡ ಅವಡು ಅಂದ. ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ಸಾವಿರಪುರ ಹೆಚ್ ಎನ್ ಸಿಲ್ವರ್ನ ನಾಡದಲ್ಲಿ ಒತ್ತೇರ್ಲು ಸಂಕು ಪುಂಜ ಕರೆಟೋಲ್ಲ. ಅಣ್ಣ ನಾವೆರ್ದ ಮಲ್ಲರ್ಲಿ ನಗಲಿ ಇಂಗ್ಲು ಕರೆದೆಪ್ಪರ್ಲ ಚೀಡ್ದೆಪ್ಪರ್ಲ ಎತ್ತದ ಬತ್ತರ ನಾಣಿತ ಸಾಲ ನಿರ್ಣಯ ಮನ್ಪುವ ಅಡ್ಡಪ್ಪಲಾಯ್ ಕನಪ್ಪಲಾಯ್ ದೇವರು ಕರೆಗೆ ಜತ್ತನ ಬೆರಿಕಿ ನಾವೆರ್ದ ಮಲ್ಲರ್ಲನ್ನು ಸಾಲು ಮಲ್ಪುವ ನಿಗಲು ರೆಡಿ ಆದಿಪ್ಪಡು ಕರೆದೆತ್ತದೆ ಕರೆ ನಿರ್ಣಯ ಅದು ವಾ ಕರೆಟಿ ಇಂಚ ಬೋಡಂಚ ಇರ್ಲಿನ ತಯಾರು ಮಲ್ತದೆ ಅಡ್ಡಪ್ಪಲಾಯ್ ಬುಕ್ಕ ಕನಪ್ಪಲಾಯ್ ದೇವರು ಕರೆಗೆ ಜತ್ತನ ಬೆರಿಕೆ ಈ ನಾವೆರ್ದ ಮಲ್ಲರ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಮನ್ಪುವ. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ ನಾವರದಲ್ಲಿ ಒಂಜನೇ ನಂಬರ್ದ ಚಾ ಒತ್ತೇರ್ಲು ದೇವಪುಂಜ ಕರೆಟ್. ಬೆಲೆ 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 ಕಟ್ಟದಾರ ಬೆಲೆನಾ ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ಸಾವಿರಾಪುರ ಹೆಚ್ ಎನ್ ಸಿಲ್ವರ್ ನಾವರದಲ್ಲಿ ಒತ್ತೇರ್ಲು. ಸರಿ ಇರೇ ಬೆಳವಾಯಿ ಮುರ್ಕೊತ್ ಪಲ್ಕೆ ಸಾವಿರಾಪುರ ಹೆಚ್ ಎನ್ ಸಿಲ್ವರ್ ನಾವರದಲ್ಲಿ ಒತ್ತೇರ್ಲು. ಸರಿ ಬಲೆ ಬಲೆ ನಿಕಲ ಗಿಡ ಒಂದು ಗಿಡ ಒಂದು ಬೋಡು ಒತ್ತದಾಗಲನ್ನು ಬೇಗ ಬಲೆ ಬೇಗ ಬಲೆ ಗಿಡವನಾರು ಒಟ್ಟಿಗೆ ಬರೋಡು ತನಕಲು ಅಂದ್ ಎರ್ಲು ಎರ್ಲು ಬಂದಾಗ ಗಿಡವನಾರ್ಲ ಬರೋಡು. ಅಣ್ಣ ಮಂಜುನಾಥ್ ಗೌಡ್ರು ಈ ತಾರೀಕು ಬರೋಡು. ಮಂಜುನಾಥ್ ಗೌಡ್ರು ಆ ತಾರೀಕು ಬೋಡು. ಬಲೇಣ ನಮಗಲಗಲಿ ಗೌರವದ ಶಾಲ್ ಬಂಡ ಕೊರ್ರ. ಹಲೋ, ಬೈಂದೂರು ಮಂಜುನಾಥ ಗೌಡ್ರು ಎಲ್ಲಿದ್ರು ಕೂಡಲೇ ಬರಬೇಕು. ಬೈಂದೂರು ಮಂಜುನಾಥ್ ಗೌಡ್ರು ನೀವಲ್ಲಿ ಕೋಣ ಓಡಿಸುವಲ್ಲಿ ಹೋಗ್ಬೇಕು. ಹಲೋ, ಬತ್ತಾರೆ ಬತ್ತಾರೆ ಇರ್ಲೋ ಬತ್ತೆರಡು ಗಿಡ ಅನ್ಬಾರ್ದು ಬೇಗ. ಅಣ್ಣ ಒತ್ತೆರು ತಡ ಮಲ್ಪರ ನೇರ್ಲು ಬತ್ತದ ಗಿಡವನ್ನ ಹಿಂಗಾಪನ ಪರಿಸ್ಥಿತಿ ಅವರವಲ್ಲಿ. ಅಂದ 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 ಬಲೆ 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 ಕಡದ ರತ್ನಾಗ್ಲಿ ಬಲೆ. ಒಂಜಿ ನಿಮಿಷ. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಡದಲ್ಲಿ ಒತ್ತೇರಲು ಸಂಕು ಪಂಜ ಕರೆಕ್ಟ್. ಒಂಜಿ ನಾಯರ್ ಬಗರ್ಲೆ ಬರಡ ಅಂದ ಅಣ್ಣ ಆಗಲಿ ಗರೆ ತೋಲ ಐತ್ನಾಗ್ಲಿ ಮಾತ್ರ ಬಿಡ್ಲೆ. ಅವ ಹಾ ಅಣ್ಣ ಬ್ಯಾಂಡ್ ರೆಡಿ ಇಲ್ಲ ಅರ್ಧ ಬ್ಯಾಂಡೆ. ಅಣ್ಣ ಬೋಳದ ಗುತ್ತಗ್ಲಿ ಬರಡು, ಮಾಣಿದಾಗ್ಲಿ ಬರಡು, ಕೌಡೂರ್ದಾಗ್ಲಿ ಬರಡು, ನೀರು ಬರ ಬನ್ನಿರ ಅವಳು. ಮುಡಾರ್ ಕೊಂಡಿಪೇಟೆದಾಗ್ಲಿ ಬರಡು, ಬೋಳದ ಗುತ್ತಗ್ಲಿ ಬರಡು. ನಾವರ್ದ ಮಲ್ಲಿರ್ಲಿನ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರಡು. ಹಲೋ ಹಲೋ, ಜಲ್ದಿ ಗಿಡ ಈ ಕರೆಕ್ಟ್ ಸಂಕು ಪುಂಜದಾಗ್ಲಿ ಬೇಗ ಗಿಡ ಅಣ್ಣ ನಾಯರ್ ಬಗರ್ಲಿ. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಯರ್ದಲ್ಲಿ ಒತ್ತಿರಲು ಓಡ್ತಾರೆ. ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಸರ್ನ ಒಂಜನೇ ನಂಬರ್ದ ನಾಯರ್ದಲ್ಲಿ ಒತ್ತೇರ್ಲು. ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಸರ್ನ ಒಂಜನೇ ನಂಬರ್ದ ನಾಬರದಲ್ಲಿ ಒತ್ತೇರ್ಲು. ಇಪ್ಪತ್ತ ಮೇಲೆ ಸಂಕು ಪುಂಜ ದೇರಿ. ಹಲೋ, ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಯರ್ದಲ್ಲಿ ಒತ್ತೇರ್ಲು ಸಂಕು ಪುಂಜ ಕರೆಕ್ಟ್. ಉಡ್ಪಲೆ ಬರಡ್ ಬರಡ್ ಬರಡೆ ಬೇಗ ದಾಯ ತಡ ಮಲ್ಪಾರು. ಒತ್ತೇ ಇರಲಿ ನೀ ತಡ ಮಲ್ಪರ ಉಂಡ. ಹಲೋ ಹಲೋ ಹಲೋ, ನೀನು ಒತ್ತೆ ಗಿಡ ಬೇರೆ ಇಜ್ಜ ಹೋಗಲ. ಅವೇ ಅವೇ ಏನು ಮೊಲು ದುಂಬ ಮಲ್ಪರ ಜನ ಬುಡ್ರಾಣೆ ದುಂಪಿರ ಮಲ್ಪರ ಜನ ಒಂಜಿ ವಾರ್ಮ ಪ್ಲೇಸ್ ಕೊಡ್ತು ನಿಗಳಿಗೆ. ಒತ್ತೆ ಇರಲಿ ಗಿಡ ನಿಂಚ ಮಲ್ಪರ ನಿಗಲು ಬುಡ್ಪಲೆ. ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಯರದಲ್ಲಿ ಒತ್ತೆ ಇರಲು. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರನ, ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರನ ಒಂಜಿ ಮುಡಾರ್ ಕೊಂಡಿ ಬೆಟ್ಟು ತಗಲಿ ಬರಡಣ ನಾವಿರದ ಮಲ್ಲೆರ್ಲೆನ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರಡು ಮುಡಾರ್ ಕೊಂಡಿ ಬೆಟ್ಟು. ಹಲೋ ಹಲೋ, ಗೊತ್ತಿರಲಾಡತಾ? ಹಾ ನಾನು ನನ್ನ ಬತ್ತನಕ್ಲೆ ಇರಲ್ಲ ಜನ ಗೇಟ್ ಬಂದ್ ಮಲ್ಪಲೆ. ನನ್ನ ಬತ್ತನಕ್ಲೆ ಗಿಡ ಬಲೆ ಅಣ್ಣ ಬಲೆ. ಬ್ಯಾಂಡ್ದಾಗ ಒಂಜಿ ಮಿನಿಟ್ ತಲೆ ನಾವೇ ಒಂಜೇ ಒಂಜಿ ನಿಮಿಷ. ವಿಜಯಣ್ಣ ಬಲ್ಲೆ ಬಲ್ಲೆ. ನಮ್ಮ ಇನ್ನಿತ ಕೂಟಗು ತಿರುವಲ್ಗುತ್ತು ಶಂಕುಪೂಂಜ ದೇವಪೂಂಜ ಜೋಡು ಕಾರ್ಯಕ್ರಮದ ಕೂಟಗು ಮಾಜಿ ಸಚಿವರೇನ ರಮನಾಥ್ ರೈಕುಲ್ ವೈದ್ಯರು ಅರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಅಂತಂದಿಲ್ಲ. ಒಂದು ಮಿನಿಟ್. ಶ್ರೀ ಅಮೃತೇಶ್ವರನ ದೇವರನ ಅನುಗ್ರಹ ನಮ್ಮ ನಮ್ಮದರಂಚಿನ ದೈವ ದೇವರ ವೈದ್ಯನಾಥನ ಆಶೀರ್ವಾದಡು ಊರದ 10 ಸಮಸ್ತರನ ಪ್ರೋತ್ಸಾಹಡು ಸನ್ಮಾನ್ಯ ಮಿಥುನ್ ರೈಕಲ್ನ ಗೌರವಾಧ್ಯಕ್ಷತೆ ನವೀನ್ ಚಂದ್ರ ಆಳ್ವೇರು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಸಾರಥ್ಯಡು ಊರದ ಮಾತ ಬಂಧುಲಿನ ಸೇರಿಸ ಒಂದು ತಿರುವೈಲ್ಗುತ್ತದ 14ನೇ ವರ್ಷದ ಶಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಕೂಟಗೆ ಬಲ್ವ ಮಲ್ಲರನಾಗಲೇ ಸ್ಪರ್ಧೆಗೆ ಕರೆಕ್ ಜಾತೊಂದಲೇರು ಅಣ್ಣ ಬ್ಯಾಂಡ್ ಆಗಿಲ್ಲ. ಅತ್ತೋರು ಮನ್ಮಥ ಜಯಶೇಖರನ ಭುಜನ ನಂಬರ್ದ ಬಲ್ಲ ಮಲ್ಲರ್ಲೋ ಅತ್ತೋರು ಮನ್ಮಥ ಜಯಶೇಖರ 2ನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ ಅತ್ತೋರು ಮನ್ಮಥ ಜಯಶೇಖರನ ಎ ಅತ್ತೋರು ಮನ್ಮಥ ಜಯಶೇಖರನ ಬಿ ಎರ್ಲು ಕರಿಕ್ ಜತ್ತೊಂದುಲ್ಲ. ಸರಿ ಸುಮಾರು 15 ವರ್ಷ ಪಿರಪ್ಪ ಬಲದಲ್ಲಿ ವಿಭಾಗ ರೀತಿಯ 3 ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ನೇತೃತ್ವ ಯಜಮಾನರಾದಿತ್ತನಾರೆ. ಸರಿ ಸುಮಾರು 88 89 ಕಾಲಡ್ಲ ಅತ್ತೂರು ಜಯಶೇಖರನ ಬಲದ ಮಲ್ಲೆರ್ಲು ಕಮಲಕೂಟಡು ಪಾಲ್ಪಡೆಯ ನಿತ್ಯರೆ. ಬಲದಲ್ಲಿ ವಿಭಾಗದ ನಿರಂತರ 1 ವರ್ಷ ಬಹುಮಾನ ಪಡೆಯ ನೇತೃತ್ವ ಯಜಮಾನರೇ. 15 ವರ್ಷದ ಬೊಕ್ಕ ಪಿರ ಈ ವರ್ಷ ಕಂಬಳ ಕೂಟಕ್ಕೆ ಪಾದಾರ್ಪಣೆ ಮಲ್ತದೆ. ಈ ವರ್ಷನೇ ಬಲದ ಮಲ್ಲ ವಿಭಾಗಡೆ ಪುತ್ತೂರದ ಕಂಬಳದ 1ನೇ ಬಹುಮಾನ ಅಂಜನಿ ದುಮ್ಮದೊಂಜಿ ಕಂಬಳದ 2ನೇ ಬಹುಮಾನದ ತೀರ್ಪಡಿನ ಇರುತ್ತೆ ಯಜಮಾನ್ರೆ. ಕಂಬಳ ಕೂಟಕ್ಕೆ ಬತ್ತಂಡ ಆಗ ಎಂದು ನೆರ್ಲಿನ ಒಟ್ಟು ಗಿಪ್ಪುಡುವ ಎಂದು ನೆರ್ಲಿನೇ ಕಟ್ಟುಡು ನನ್ನ ಉಮೇದೊಬ್ಬ ಇರುತ್ತೆ ಯಜಮಾನ್ರೆ. ಅತ್ತೂರು ಮನ್ಮಥ ಜಯಶೆಟ್ಟರನ 1ನೇ ನಂಬರ್ದ ಬಲದ ಮಲ್ಲಿರ್ಲು ಅತ್ತೂರು ಮನ್ಮಥ ಜಯಶೆಟ್ಟರನ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರೆಕ್ ಜತ್ತೊಂದಲ್ಲ ಆ ಎರ್ಲೇನೆ ಗಿಡಪ್ಪನಾಗಲಿ. ಭಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ಬಾರಾಡಿ ನತೇಶ್ ಸಪಲಿಗೆ ಆ ಎರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಕಂಬಳ ಕೂಟಡು ಎರ್ಲು ಜೊತೆ ಅವಡು ಎಡ್ಡೆ ಎರ್ಲು ಜೊತೆ ಇತ್ತನ ಮಾತ್ರ ಬಲ್ಲಿನ ಮೆಡ್ಲು ಹಾಕಲು ಸಾಧ್ಯ. ಎಡ್ಡೆ ಗಿಡಪ್ಪನಾಗಲು ಬೋಡು ಆನಿದ ದಿನ ಅದೃಷ್ಟ ಬೋಡು ಮಾತ ಸೇರ್ಲ ಆ ಬಹುಮಾನ ಪಡೆವರ ಸಾಧ್ಯ. ಅತ್ತೂರು ಮನ್ಮಥ ಜಯಶೇಖರನ ಎ ಅತ್ತೂರು ಮನ್ಮಥ ಜಯಶೇಖರನ ಬಿ ಎರ್ಲು ಕರೆಕ್ ಜತ್ತೊಂದುಲ್ಲೆ. ಅಣ್ಣ ಮುಡಾರು ಕೊಂಡಿ ಬೆಟ್ಟು ಶರಣ್ ಪೂಜಾರ್ ನಾವಿರದ ಮಲ್ಲಿರ್ಲೇನ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರಡು ಇದು ಬೇಗ ಏಪಲ್ಲ ಲೆಪ್ಪರ ತೆಗೆದು ಜಂಚಾದ ನೀವು ಲಂಚಿಂಗ್ ಪೋದಿ ಪರಯಾವು ಉಡಾರು ಕೊಂಡಿ ಬಿಟ್ಟು ಶರಣ್ ಪೂಜಾರ್ ಬರ್ತೀರಾ ಬರ್ ಅಡ್ಡಪಲಾಯ್ ಕನಪಲ ಇದೆ ಬಿರಿಕ್ ನಿಗ್ಲಿ ಸಾಲು. ಒಂಜೊಂಜಿ ದಶಕಡ್ ಉರಿಯರಾಗ ಭಾರಿ ಆತು ಪೈಪೋಟ್ಲಿತ್ತ ಒಂಜೊಂಜಿ ದಶಕಡ್ ಒಂಜಿ ವರ್ಷದ ಮಾತ ಕಂಬಳದ ಬಹುಮಾನ ಪರಿನೇರ್ಲಿತ್ತ ಕಂಬಳದ ಸ್ಪರ್ಧೆ ಪಂಡ ಸರಿ ಸುಮಾರು 80 85 ಇಸಿಬಿಡ್ ಪಾಕ ಬಿಟ್ಟು ಕಾಡ ಬಿಟ್ಟು ಮುಣಕೂರು ಕಾಡ ಬಿಟ್ಟು ಮುಣಕೂರು ಪಾಕ ಬಿಟ್ಟು ಪಂಡ ಭಾರಿ ಆತು ತೀವ್ರತರ ಸ್ಪರ್ಧೆ ಕೊರ್ನೇರ್ಲನಾಗಲ ಸ್ಪರ್ಧೆ ಏತಿತ್ತಲ್ಲ ಕಂಡೋಡು ಮಾತ್ರ ಮಿತ್ತು ಬತ್ತಕ್ಕ ಸ್ನೇಹಿತರದ ಒಂಜಿ ವಿಮಾನೋಡು ಪ್ರಯಾಣ ಮಲ್ತೊಂದಿದ್ದನ ದಿನಕಲಿತ್ತ ಕಮ್ಮಲದ ಕರಟಿಪನಗ ಸ್ಪರ್ಧೆ ಮಿತ್ತು ಪದ್ಯಕ್ಕ ಸಹೋದರತೆ ಆ ಪ್ರೀತಿ ವಿಶ್ವಾಸದ ಭಾಗವಹಿಸುವಿಕೆ ಇತ್ತಿಂದ ಅವು ಕಂಬಳ ತುಳುನಾಡದ ಮಣ್ಣದ ಕೆಸರದ ಈ ಕಮ್ಮೆನದ ಕಂಬಳ ನಿರಂತರ 14 ವರ್ಷದ ಬುಕ್ಕ ಆ ತಿರುವೈಲ್ ಗುತ್ತು ಕಂಬಳದ ಆಯುಷನ ಒಂದೊಂದು ಕಂಬಳಗಳೊಂಜಿ ಮೆರುಗು ಕೊರ್ನ್ಯ ಕಂಬಳಗೊಂಜಿ ವಿಶಿಷ್ಟತೆಯನ್ನು ಕೊರ್ನಂಚಿನ ಕಂಬಳ ಅವು ವಾಮಂಜೂರು ತಿರುವೈಲ್ ಗುತ್ತದ ಶಂಕು ಪೂಂಜ ದೇವ್ ಪೂಂಜ ಜೋಡುಕರೆ ಕಂಬಳ. ಓಮಂಜೂರು ತಿರುವೆಲ್ಗುತ್ತು ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲ ಕೊಟ್ಟೋಗು. ಬಲೆ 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 ಬಲೆ. ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾದ ನಮ್ಮ ಈ ಭಾಗಡು 5 ವರ್ಷ ಸತತವಾದ ಶಾಸಕರಾದ ಈ ಊರ್ದ ಅಭಿವೃದ್ಧಿಗೆ ಸಹಕಾರ ಕೊರನಂಚಿನ ವಿ ರಮಣಾಥ್ ರೈಕುಲುಲ್ಲೇರು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ. ನವೀನ್ ಚಂದ್ರ ಆಳ್ವೇರು ಆರೆಗ ಶಾಲದ ಗೌರವ ಸಲ್ಲಿಸೋಡು ಅಡ್ಡ ವಿನಂತಿ ಮಂತಂದಲ್ಲ. ಇರ್ಲಿನ ಗಿಡಪ್ಪನಾಗ್ಲಿ ಪಟ್ಟೆ ಗುರುಚರನ್ಲ ಸುಕೇಶ ಪಡುಸಾಂತೂರು ಸುಕೇಶ್ ಅಲ್ಲ. ಮುಣಕೂರು ಮೂಲಕ ರವೀಂದ್ರ ಶೆಟ್ರು ವರ್ಷ 10 ವರ್ಷ ಪಿರಪ್ಪ ಎಲ್ಲಿ ವಿಭಾಗದ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು. ಕಂಬಳ ಕೂಟೋಡು ಇಪ್ಪಡು ಕಂಬಳ ಕೂಟೋಡು ಭಾಗವಹಿಸೋಡು ಉಮೇದಿರು ತುಷಮಾರನಾಗಲೇರು. ಊರ ಕಂಬಳ ಬುರ್ಚಿಂದ ಉತ್ತಂಡಲ ಪಿರವನ್ ಎಡ್ಡೆ ಕಂಜಿನ ತೂನಗ 19 ಕೂಡ ಗಿಡಗಂದಾಪನ ಉಮೇದಾಗಲಿಲ್ಲಾರು. ಆ ಇರ್ಲಿನ ಕಂಜಿಲಿನ ಕೊಡತ ಸಾಂಕದ ಆ ಕಂಜಿಲಿನ ಪುರ್ಲುನು ತೂದು ಬಹುಮಾನ ಪಡೆಯಾರ ದಿಕ್ಕು ನಂಚಿನ ಖುಷಿ ಮಲ್ಲ. ಕಂಬಳ ಕುಟುಡ ಕರಿಕಿ ಜಿಪ್ಪನ ಕೆಸರದ ಕಮ್ಮೆನೆ ಆ ಖುಷಿ ಒಂದು ತುಳುನಾಡದ ಈ ಮಣ್ಣದ ಗುಣ, ತುಳುನಾಡದ ಜನಕ್ಕಲ್ನ ಅಭಿಮಾನದ ಗುಣ, ತುಳುನಾಡದ ಈ ಸಂಸ್ಕೃತಿದ ಕಂಬಳ ಇನ್ನು ವಿಶ್ವದ ಬೇತೆ ಬೇತೆ ದೇಶ ಉಪ್ಪೊಂಡಲ ಕಂಬಳ ಅನ್ಪಂಡ ಬರಿಯಾತ ಖುಷಿ ಪಡೆ ಜನಕ್ಕಲ್ ನಂಗೆ ತೋರ ತಿಕ್ಕು ಬೇರೆ ವಿದೇಶ ಕಂಬಳದಾಗಲಿಂದ ಪಂಡ ನಮ್ಮ ಗುರುತು ಮಲ್ತ ಪಾತ್ರನಾಗಲಿಲ್ಲೇರೆ. ಕಂಬಳದ ಪರಿಚಯ ಅದು ಮಾತ ಬೆಳವಣಿಗೆ ಸಾಧ್ಯ ಆತನ ಪಂಡ ಈ ತುಳುನಾಡದ ಮಣ್ಣದ ಗುಣ. ಬೆಂಜಾಳ ಸ್ಥಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಬಲದಲ್ಲಿರಲು. ಬೆಂಜಾಳ ಸ್ಥಾನದ ಬಾಕಿಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಬಲ್ಲುದ ಜಯೇಶ್ ಬಲ್ಲಾಲುಲ್ಲೇರು ಅರೇನು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ. ಗಿಡಪ್ಪನ ಜಾವಣೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಈ ಥರ ಬರೋದು. ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲರು ಕರಗಿದತ್ತೊಂದಲ್ಲೇರು. ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲರಲು ಈ ವರ್ಷದ ಇದಮುಟ್ಟದ ಕಂಬಳಡು ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಒಂಜನೇ ಬಹುಮಾನದ ತೀರ್ಪಡೇನೇರ್ಲು. ಕರಿನ ವರ್ಷ ಒಂದೇ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೆ ನೇರ್ತು ಯಜಮಾನ್ರೆ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಬಲ್ಲದ ಮಲ್ಲರ್ಲು ಕರಗಿದತ್ತೊಂದಲ್ಲ. ಕಕ್ಕೆಬದೋ ಪೆರಂಗಾಲ್ ಕೃತಿಕ್ ಗೌಡರು ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಅದರ ಜೊತೆ ಪರಶಾಂತೂರು ಪೃಥ್ವಿರಾಜ್ ಆ ಎರ್ಲನ್ ಗಿಡಪ್ಪನ ಜೊತೆ ಆದುಪ್ಪನಾರು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ಕರಿನ ಒಂಜಿ 10 ವರ್ಷದ ಬೊಕ್ಕ ಆ ಪುರ್ಲದ ಕಂಜಿಲಿನ ಸಾಂಗದ ಜೂನಿಯರ್ದ ವಿಭಾಗದ ಭಾಗವಹಿಸ ಹೊಂದಿದ್ದಾರೆ. ಕರಿನ ವರ್ಷದ ಬಲ್ಲಮಲ್ಲ ವಿಭಾಗಡ್ಲ ಬರ್ತದೆ ಬಹುಮಾನ ಪಡೆಬನ ಇರ್ತ ಯಜಮಾನರಾದ ಕರಿನ ವರ್ಷದ ವಾಮಂಜೂರದ ಕಂಬಳಡು ಒಂಜನೇ ಬಹುಮಾನದ ಬಲ್ಲಮಲ್ಲ ವಿಭಾಗದ ತೀರ್ಪುದ ಬಹುಮಾನ ಪಡೆಯಿನಾರು ಆ ಎರ್ಲನ್ ಗಿಡಪ್ಪನಾರು ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು. ಇಂಚಪದ ಒಂಜಿ 3 ವರ್ಷಡು ಒಂದು ಎತ್ತರದ ವ್ಯಕ್ತಿ ನಾವರದ ಮಲ್ಲ ವಿಭಾಗ ಇಲ್ಲ ಬಲ್ಲದ ಮಲ್ಲ ವಿಭಾಗ ಇಲ್ಲ ರಡ್ಡು ವಿಭಾಗ ಇಲ್ಲ ಎರ್ಲನ್ ಗಿಡದ ಬಹುಮಾನ ಪಡೆಬನ ಓಟಗಾರಿ ಸ್ವತಃ ಇಲ್ಲದ ಇರಲು 3 ದಶಕದ ಮಿತ್ತು ಒಂಜಿ ಇಲ್ಲ ಇಲ್ಲದ ಎರ್ಲನ್ ಕಟ್ಟದನ ಇರುತ್ತ ಯಜಮಾನ ಅದ್ಲ ಇಪ್ಪುನ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಈ ಪೊರ್ತು ನಮ್ಮಡಪ್ಪ ನಿಹಾಲ್ ಜಯೇಶ್ ಬಳ್ಳಾಲ್ ಬರೋದಿಲ್ಲ. ಇಲ್ಲಿ ಅಭಿಷೇಕ್ ಆಳ್ವನ ಆಪ್ತ ಮಿತ್ರೆಯಾದ ಈ ಕಂಬಳ ಕೂಟೋಡು ಅವ್ರನ್ನ ಎರ್ಲನ ಜೊತೆ ಪಾಲ್ಪಡೆ ಬನಾರೆ ನಿಹಾಲ್ ಜೆ ಬಳ್ಳಾಲ್ರು ಬಾರಡಿ ಬೂಡದ ಪಾಂಡರಾಜ್ ಬಳ್ಳಾಲ್ರನ್ನ ಮೊಮ್ಮಗೆ ಅವ್ರನ್ನ ಮುತ್ತಜ್ಜಿ ಪಾಂಡರಾಜ್ ಬಳ್ಳಾಲ ಬರ್ಯಾತೆ ಎರ್ಲೇನ ಕಟ್ಟದನಾರು. ಶಿವಂದರ ಬಳ್ಳಾಲ್ರಲ್ಲ ಇಂಥ ದಿನ ಕಂಬಳನ ಆಯೋಜನೆ ಮಲ್ಪನಾರು ಅವ್ರನ್ನ ಮೊಮ್ಮಯ್ಯಪ್ಪನ ನಿಹಾಲ್ ಜೆ ಬಳ್ಳಾಲ್ರ ಈ ಪುರ್ತುಂಡ ಮಡಪ ಕಂಬಳದ ಜೊತೆ ಒಂದುಲ್ಲಾರೆ. ಅನ್ನ ಕಡೇತ 5 ನಿಮಿಷದ ಸಮಯ ಅಂತ ಕೊಡ್ತೇವೆ. ಇರ್ಲು ಕಡೆಗೆ ಜಪ್ಪು ಅನ್ನ ನನಗೆ ಐದು ಮುಂಜಿಡದಡೆ ಬರೋಡು ಅವತ್ತನ ನೇರವಾದ ನಿಗಲಿ ಚಾನ್ಸ್ಗೆ ಇಡವಳು. ಕುಂಬದ ಸ್ವರಕುಲು ಅಂತ ಕೇನುವ ಕುಂಬದ ಸ್ವರಡು ರಡ್ಡಿನ ಮಂದ ಸ್ವರ ಉಂಡು ಸುರೂಕೊರ ಹದೋತ ಸ್ವರ ಇತ್ತಿಂದ ಮರದೀನಗ ಉರುಪುನಂಚಿನ ಕೊಂಬು ಉದ್ದದ ಕೊಂಬು ಉರ್ತಿರಂದ ಮರ ಸುಂದ ದಾದಿರ್ಲು ಟೆಂಟ್ ಪಿದಣ್ಣಂಚಿನ ಸ್ವರ ಒಂದು ರಡ್ನೇ ಸ್ವರಕ್ಕೆ ಏನು ಒಂದು ನಾನು ಐನತ್ತು ಬೇಗ ಬಲೆ ಒಂದು 5 ನಿಮಿಷದಲ್ಲೇ ಮಂಜು ನಿಗ್ಲಿಪ್ಪೋಡು. ಹತ್ತೂರು ಮನ್ಮಥ ಜಯಶೆಟ್ಟರನ ಭಜನೆ ನಂಬರ್ದ ಬಲ್ಲಮಲ್ಲ. ಹತ್ತೂರು ಹತ್ತೂರು ಮನ್ಮಥ ಜಯಶೆಟ್ಟರು ಭಜನೆ ನಂಬರ್ದ ಬಲ್ಲಮಲ್ಲರ್ಲೋ. ಹತ್ತೂರು ಎ ತಿರುವಲ್ಗುತ್ತು ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮ್ಲಡು ಗೌರವ ಉಪಸ್ಥಿತಿ ಉಪ್ಪುನಂಚಿನ ಈ ಭಾಗದ ಶಾಸಕರಾದ ಅಭಿವೃದ್ಧಿದ ಕಾರ್ಯಮಂತಿನಾರು ನಮ್ಮ ರಮನಾಥ್ ರೈಕುಲು ತಿರುವಲ್ಗುತ್ತು ಕಮ್ಲದ ಪರವಾದ ರಡ್ಡು ಹಿತನುಡಿನ ಪನಡು ಪಂಡು ಅಡ್ಡ ವಿನಂತಿ ಮಂತೊಂದುಲ್ಲ. ತಿರುವೈಲುಗುತ್ತು ಸಂಕುಪೂಂಜ ದೇವಪೂಂಜ ಜೋಡಿಕೆರೆ ಬಯಲು ಕಂಬಲದ ಈ ಮಧ್ಯಾಹ್ನದ ಪುರ್ತಗು ಒಂಜಿ ಕಂಬಳದ ಅಭಿಮಾನಿ ಆಯ್ತು. ಕಂಬಳದ ಒಂದು ಇತಿಹಾಸ ಆಯ್ತು. ಯಾನೆ ಈ ಪೊರ್ತುಗು ಈ ಕಂಬಳದ ಕೂಟಗು ಬರಪನಂಚಿನ ಅವಕಾಶ ಆತು. ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ ರಡನೆ ನಂಬರ್ದ ಬಲ್ಲ. ಹತ್ತೂರು ಮನ್ಮಥ ಜಯಶೆಟ್ಟರ್ ರಡನೆ ನಂಬರ್ದ ಬಲ್ಲ ಬಲ್ಲ. ಗೌರವ ಅಧ್ಯಕ್ಷತೆ ಹತ್ತೂರು ಬಿ ತಿರುವಾಯಿಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಅಧ್ಯಕ್ಷತೆ. ಮುಲ್ಪದ ಊರ್ದ ಮಾತ ಹಿರಿಯಕ್ಕಲು ಕಿರಿಯಕ್ಕಲು ಒಟ್ಟು ಸೇರೊಂದು 14 ವರ್ಷದ ತಿಂಚ ಈ ಒಂದು ಜೋಡುಕರೆ ಕಂಬಲನ್ನು ಆಯೋಜನೆ ಮಾಡ್ತದ್ದು. ಮಾತ ಕಂಬಲಾಭಿಮಾನಕ್ಲೆ ಕಂಬಲದ ಎರ್ತ ಯಜಮಾನ್ರನಕ್ಲ ಸಾಕಾರಡು ಪೊರ್ಲ ಕಂಠದ ಕಂಬಲ ಏನಿ ಮುಟ್ಟಾಗಿ ನಡತಿದೆ. ವಾಡಿಕೆದ ಒಂಜಿ ಅತಿಥಿಯಾದ ಎಂಕ ಅತಿಥಿ ಪನ್ನ ಪುದರ್ ಎಂಕ ಅಗತ್ಯ ಇಜ್ಜಿ ಬಣ್ಣ ಪಾತ್ರನ್ನು ಕೂಡ ಪಣ್ಣದು. ಯಾ ಕಂಬಲ ಬಂಡ ಎಂಕ್ಲೆನ ಕಂಬಲವು ಯಾನು ನಿಘಂಟಿನ ಪೂಪುನ ಕೆಲವು ಕಂಬಳದ ಪೈಕಿ ತಿರುವೈಲು ಕಂಬಲಲ್ಲಿ ಒಂಜಿ ಮಾತ ಕಂಬಲಗಳ ಪೂಪಿನಿಂದ ಹೆಚ್ಚಿನ ಕೆಲವು ಕಂಬಳ ಬೋಪೆ ಆ ಕಂಬಳ ನಿರಂತರ ಬೋಪಿನ ಕಂಬಳದ ಪೈಕಿ ತಿರುವೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಒಂದನೇ ನಂಬರ್ದ ಬಲದಲ್ಲಿ ಕರ್ತವ್ಯ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಎರಡನೇ ನಂಬರ್ದ ಬಲದ ಎಲ್ಲಿರಲು ವಾಮಂಜೂರು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಎ 4 ಸರ್ತಿ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಬಿ ಇರ್ಲು ಕರೆಕೆ ಮತ್ತೊಂದಿಲ್ಲ ಕಂಬಳ ಕುಟ್ಟೋಡು ಕಾಂಗ್ರೆಸ್ ಪಕ್ಷದ ಒಂದು ಅಭ್ಯರ್ಥಿಯಾದ ಓಟು ಉಂತಿನ ಸಂದರ್ಭಡು ಒಂದು ತಿರುವೈಲ್ ಗ್ರಾಮ ಆದಿತ್ತು, ತಿರುವೈಲ್ ಪಂಚಾಯತ್ ಆದಿತ್ತು. ತಿರುವೈಲ್ ಪಂಚಾಯತ್ ಬೊಕ್ಕ ಎಂಗ್ಲ ಮಾತು ಒಟ್ಟು ಸೇರ್ಸೋ ನೆನ್ನೊಂಜಿ ಮೊಣ್ಕೋರ ಮಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ಟರ್ನಾಡ ಬಲದಲ್ಲಿ ಪಾಲಿಕೆಗೆ ಸೇರ್ಪಡೆ ಮಲ್ತಿನ ದಿನಕ್ಕೂ ಹೆಂಗ್ ನೆನಪಾಪ ಎಂಕ್ಲ ಒಟ್ಟಿಗೆ ಸಾರ್ವಜನಿಕ ಬದುಕಡು ಬಹುಶಃ ವಲಯ ಕಾಂಗ್ರೆಸ್ ಅಧ್ಯಕ್ಷ ಅದು ನವೀನ್ ಚಂದ್ರ ಆಳ್ವೆರ್ಲ ಎಂಕ್ಲ ಒಡನಾಟೋಡು ಇತ್ತೇರು ಬಂದ ನಾನು ನೆನಪಾಲ್ತೀನಿ. ಪ್ರವೀಣ್ ಚಂದ್ರ ಆಳ್ವೇರು ಮಹಾನಗರ ಪಾಲಿಕೆದ ಒಂದು ಹಿರಿಯ ಸದಸ್ಯ ಅದು ಇನ್ನು ನಮ್ಮ ಕಂಬಳದ ಕೂಟೋಡು ಆರ್ಲ ಒಂಜಿ ಪ್ರಮುಖ ವ್ಯಕ್ತಿ ಅದು ಇನ್ನು ಉಲ್ಲೇರು ಬಂದ ಕೂಡ ನಾನು ಉಲ್ಲೇಖ ಮಲ್ಪರೆ ಇಷ್ಟಪಡಪಿನಿ. ವಾಮಂಜೂರು ಇನಿ ಬೆಳವಣಿಗೆ ಆತನ ಊರಾದುಂಡು. ಈ ವಾಮಂಜೂರದ ಈ ಪರಿಸರ ಉಂಟು ಬಹುಶಃ ನಿಖಲೆ ಮಾತ ಊರ್ದಕ್ಲಿನ ಸಾಕಾರುಡು ಇನಿ ಒಂಜಿ ಎಡ್ಡೆ ಕಂಬಳ ಇನಿ ನಡತೊಂದುಂಡು. ಒಂಜಿ ಕಂಬಳ ಕಡಮೆ ಆಂಡ ಕುಡುಂಜ ಕಂಬಳ ಸುರು ಆಪುನ ಚಿನ್ನೊಂಜಿ ವಿಚಾರ ನಮ ಈ ತೂವೊಂದುಲ್ಲ. ಕಂಬಳ ಅಂದು ಮಲ್ಪೆ ಒಂಜಿ ಕಂಬಳ ಆಯೋಜನೆ ಮಲ್ಪುನ ಸುಲಭದ ಕೆಲಸ ಇರುತ್ತ ಯಜಮಾನಕ್ಲು ನಿಕ್ಲೆ ಮಾತ ನಿಕ್ಲೊಂಜಿ ಇರ್ಲೇನು ಕಟ್ಟದು ಕಂಬಳ ಕೊಡಪಡವೇ ಮಲ್ಲ ಕಷ್ಟದ ಕಾಲಸ್ಥಿತಿ. ಬಹುಶಃ ಇನ್ನು ವರ್ತಮಾನ ಸ್ಥಿತಿಟ್ಟು ಎಂಕ್ಲು ಪವನ್ ಕೊರ್ಪುನಂಚಿನ ಕಾರ್ಯಕ್ರಮ ಉಂಡು ಐನು ಉಂತಾಯರ ಆಪುಜಿ. ಪವನ್ ದಿನಕ್ಕೂ ದಿನ ಐತ ರೇಟ್ ಜಾಸ್ತಿ ಆವದುಂಡು. ಕೆಲವು ಜನ ಖುಷಿ ಆವದು ರೇಟ್ ಜಾಸ್ತಿ ಅಂದರೆ ಎಡ್ಡೆ ಅವಣದು, ರೇಟ್ ಜಾಸ್ತಿ ಅಂದರೆ ಎಡ್ಡೆ ಅವನು ಕೆಲವು ರೇಟ್ ಎಂಕ್ಲ ಮಲ್ಲ ರೇಟ್ ಅಂಚಾದ ಆಡ ಇನಿ ಪವನ್ ದಿತೊನ್ನಾಗಿ ಏತ್ ಕಷ್ಟ ಉಂಡು ಬಂದು ಕೂಡ ನಮ್ಮ ಅರ್ಥ ಮಲ್ಪಡ ವಿಚಾರ. ಇನಿ ಯಾನು ಆ ಬಗ್ಗೆ ಪಾತ್ಯೂರ್ನೆ ಅತ್ತು ಇನಿ ಬೊಲ್ಲಿದ ರೇಟ್ ಬಂಗಾರದ ರೇಟ್ ಆತು ಒಂದು ಮಾತ. ಇನಿ ನಮ್ಮ ತೋದಿಪ್ಪನ ಕಾಲಗಟ್ಟುಡಿ ಇನಿ ಒಂಜಿ ಕಂಬಳದ ಕೂಟನು ಮಲ್ಪು ನಾವು ಆ ಸುಲಭದ ಕೆಲಸ ಆಡ ಗೌರವಡ ಒಂಜಿ ಕಂಬಳದ ಕೂಟನು ಸುರು ಮಲ್ತಾಡ ದೊಕ್ಕ ಅತೇ ಗೌರವಡ ಐನು ಎಂಕ್ ನಡಪ ಒಂದು ಪುಪ್ನಲ ಮಲ್ಲ ಕಷ್ಟ ಆದ ಬರ್ಪುನ ಕೂಡ ಅರ್ಥ ಮಲ್ತುಂಡು. ಯಾಲ್ಲ ಒಂಜಿ ಕಡ್ಲ ಕಂಬಳ ಕೂಟನು ಇತ್ತೊಂದು ಎಂಕ್ಲದ ಕಷ್ಟದ ಬಗ್ಗೆ ಎಂಕ್ಲಿ ನೆನಪು ಮಲ್ತೊಂದು. ಬಹುಶಃ ನಿಖಲ ಮಾತ ಸಹಕಾರ ಇತ್ತನ ಮಾತ್ರ ಕಂಬಳ ನಿರಂತರವಾದ ನಡಪಡ ಸಾಧ್ಯ ಉಂಟು ಬಣ್ಣ ಪಾತ್ರೆಯನ್ನು ಕೂಡ ಪಣ್ಣೊಂದು ಮಾತ ಇರುತ್ತ ಯಜಮಾನರನ್ನಾಗಲಿ ತೀರ್ಪುಗಾರನ್ನಾಗಲಿ ಕಂಬಳದ ಕೂಟದ ಅಭಿಮಾನನಾಗಲಿ ಮಾತೆರ್ಲ ಒಟ್ಟು ಸೇರಿಸೋ ಒಂದು ಇನಿ ಕಂಬಳದ ಕೂಟ ಇನಿ ಆ ಒಂದುಂಡು. ಬಹುಶಃ ಐನು ಮಾತ ನೆನವರಿಕೆ ಮಲ್ತೊಂದು ಈ ಕಂಬಳದ ಕೂಟ ನನಾತ್ ದಿನಮುಟ್ಟ ಎಡ್ಡೆ ನಡಪಡೆ ಬಣ್ಣ ಪಾತ್ರೆ ಪಡೋದು ಏನ ಪಾತ್ರೆ ವಿರಾಮ ಕೊರ್ಪೆ. ನಮಸ್ಕಾರ, ಜೈ ಹಿಂದ್, ಜೈ ಕನ್ನಡ. ನಕ್ರೆ ಮಹೋದರ ನಿವಾಸ ಇಶಾಣಿ ತುಕ್ರಭಂಡಾರಣ ಬಲದ ಮಲ್ಲರ್ಲೋ ನಕ್ರೆ ಮಹೋದರ ನಿವಾಸ. ಮುಖ್ಯ ಆ ಕೆಸರು ಜೊತೆಗೆ ಐದು ಅನುಭವ ತನ್ನ ಸಿಕ್ಕಿದೆ. ಸಾರ್ನಂಚಿನ ತಾಕತ್ತಿತ್ತಂದ್ರೆ ಎಡ್ಡೆ ಇರ್ಲು ದಿಕ್ಕಿನ ಬಹುಮಾನಲ ಪಡಾರಾಬುಡು ಮಾತೈಕ್ಲೆ ಉಮೇದು ಮುಖ್ಯ. ಮಾರ ಆನಂದ ನಿಲಯ ಶೇಖರ ವೇಷವನ್ನು ಬಲ್ಲ ಮಲ್ಲರು. ಮಾರ ಆನಂದ ನಿಲಯ ಬಯಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಬಲದಲ್ಲಿ ಜತಿಯರ್ಲು. ಬಯಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಬಲದಲ್ಲಿ ಜತಿಯರು. ರಡ್ಡು ದ್ವಿತೀಯ ಬಹುಮಾನ ಪಡೆದ 25 ವರ್ಷದ ಸುವರ್ಣ ಸಂಭ್ರಮದ ಬೆಳ್ಳಿ ಹಬ್ಬದ ಕಂಬಳಕ್ಕಿಂತ ಐದು ಸತತ 3 ವರ್ಷ ಮೂರ್ಜಿ ಬಹುಮಾನ ಪಡೆಯಿನ ಯಜಮಾನರು. ಮಾರ ಆನಂದ ನಿಲಯ ಶೇಖರ ವೇಷಗಳನ್ನು ಬಲದ ಮಲ್ಲರು ಕರೆಕ್ಟಲ್ಲ ಕಾವೂರು ಸುದರ್ಶನ ಗಿಡಪನಂಚಿನ ಊಟಗಾರ ಮಾತೆಲ್ಲ ಒಂದಾಗಿತ್ತು ಆಕ್ಸಿಜನ್ ಮಿಕ್ಕಬಲಾಗಿತ್ತಲ್ಲ ಒಟ್ಟಾದ ಕಮಲ ಪಾಲ್ಪಡಬನಾಗಿ ಈ ಅವಿಭಕ್ತ ಕುಟುಂಬರಿಕ್ಕುದು ತನ್ನ ತೀರ್ಥರೂಪನ ಹೆಸರನ್ನೇ ಇಲ್ಲದ ಇಲ್ಲದಾಗಲಿ ಬಹಳ ಆನಂದ ನಿಲಯ ಶೇಖರ ವೇಷಗಳನ್ನ ಬಲ್ಲದ ಮಲ್ಲರು ಕರೆಗಿದ್ದಲ್ಲ. ಈ ಗುರುತನ್ನು ಮಾಡಪ್ಪ ನಿಜಾರ ಮೀನಾಕ್ಷಿ ತೋಟ ಸುರೇಶ್ ಶೆಟ್ಟಿ ಗೂಟ ಹೊಂದಿಲ್ಲ. ಈ ವರ್ಷ ಮೂಡುಬಿದಿರೆಯಲ್ಲಿ ಸ್ನೇಹ ಕೂಟ ಕಲ್ಲಲು ಬೆಳಕದ ಭಾರಿ ಪೂರ್ವದಲ್ಲಿ ಸ್ನೇಹ ಕೂಟನ ಆಯೋಜನೆ ಮಂದನಾಥ್ ಕಂಬಳ ಕೂಟನ ಈಗ ಒಂದು ಕಂಬಳ ಸಂಘಟನೆ ಮಾಡಿದರು. ಕಂಬಳ ಹಿರಿಯನ ಗತ್ತಳು ಕಂಬಳ ನಮ್ಮ ಪಾಲ್ಪಡುವುದನ್ನ ಉಮೇದುಬಾಗುವರು. ನಿಜಾರ ಮೀನಾಕ್ಷಿ ತೋಟ ಸುರೇಶ್ ಶೆಟ್ಟಿ ನಮ್ಮಡಪ್ಪ ಈ ಪುರ್ತುಡು ಗೂಟ ಹೊಂದಿರುವರು. ಹಿರಿಯರ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಕರ್ಕೇರನ ಬರದಲ್ಲಿ ಹಿರಿಯರ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಕರ್ಕೇರನ ಬರಹದ ಎಲ್ಲರೂ ಕರ್ಗತಲ್ಲ. ಸುರಾಲ್ ಸುರಾಲ್ ಸೂರಾಲ್ ಆಕಾಶ್ ಸೂರಾಲ್ ಪ್ರದೀಪ್ ನಾಯ್ಕನ ಸಂಘದರು ಅದು ಅన్ని ಬಹುಮಾನ ಪಡುತ್ತೆ. ಅಂಗಿ ಗೊತ್ತಿನ ಎಣ್ಣೆಗತ್ತಿನ ಮತ್ತು ಶೈಲಿ ಇಲ್ಲಿ ಬಹುಮಾನ ಪಡೆದ ನಂತರ ಯೋಗ್ಯತೆ ಭವಿಷ್ಯದ ದಿನದಲ್ಲಿ ಓಟಗಾರ ರೂಪಣೆ ಅಪರಾಧಿನ ಅವಕಾಶ ನಿಕ್ಕಿಲ್ಲ. ಬಯಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ 2ನೇ ನಂಬರ್ ಬಲದಲ್ಲಿ ಜತಿಯರು. ತಂದೆ ಶಿವರಾಜ್ ಪೂಜಾರನ್ನ ಬಂಧುಗಳು ಎಂದರು ಕರುಣ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪರಿನರು. ಉಡುಪಿ ರಾಜಧಾನಿಯ ಕಟ್ಟಿಂಗ ಸಂತೋಷ್ ಶಿವರಾಜ್ ಪೂಜಾರನ ಬಂಧುಗಳು ಎಲ್ಲರೂ ಕರೆಕ್ಟ್ ಶರತ್ ನಾಯ್ಕ ಇಡಪ್ಪನಾರೆ ಹಾ ಮುಂಗಾರ್ತಿ ಮುದ್ದು ಮನೆ ಶರತ್ ನಾಯ್ಕ ಇರಲಿ ಗಿಡಪ್ಪನ ಚಿರಜವಾಣಿ. ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ಟರ ಬಲದ ಮಲ್ಲೆರ್ಲು. ಪೂಜಾರನ ಬಲದಲ್ಲಿ ಯಾರು? ಇರೇ? ರಂಜಾಳ ಸ್ಥಾನದ ಬಾಕಿಯರು ನಿಮೇಶ್ ಮಹೇಶ್ ಪೂಜಾರನ ಬಲದಲ್ಲಿ ಜತಿಯರು. ಆ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರನ ಬಲದ ಮಲ್ಲೆರು ಕರಿಗೆ ಜತ್ತೊಂದಲ್ಲ. ಕಂಬಳ ಉಂತನ ಪುರ್ತುಡು ಕಂಬಳ ಸಮಿತಿದ ಜೊತೆಯಾದ ಬೆಂಗಳೂರು ಡೆಲ್ಲಿಗೆ ಓಡಾಡ್ದನಾರು. ಕಂಬಳ ಒರಿಯೋಡು ಒಂದು ಪನ್ನಂಚಿನ ನಿರಂತರ ಪ್ರಯತ್ನ ಸಮಿತಿದ ಜೊತೆ ಆದಿತ್ತನಾರ ಮಾಜಿ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಲಿತ್ತನಾರಲ್ಲ. ಕಾಸರಗೋಡು ಜಿಲ್ಲೆ ಇತ್ತಿಲ್ಲ ನಮ್ಮ ಜಿಲ್ಲೆದ ಮಾತಾ ಕಂಬಳಡ್ ಭಾಗವಹಿಸ ಹೊಂದಿತ್ತದು ವಾಮಂಚುರದ ಕಂಬಳಡ್ಲ ಒಂಜಿ 4 ವರ್ಷ ಪಿರಪ ಬಲ್ಲಮಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪು ಪಡೆಯಿನ ಎರುತ ಯಜಮಾನ್ರು ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರನ ಬಲ್ಲುದ ಮಲ್ಲಿರ್ಲು ಕರಿಗ್ದತ್ತಂದಿಲ್ಲ ಒಕ್ಕಾಡಿಗೋಳಿ ಕಾರ್ತೇಶ್ ಒಕ್ಕಾಡಿಗೋಳಿ ಆನಂದ್ ಶೆಟ್ರನ ಮಾಡಪ್ಪಲ್ಲೇರು ಕಂಬಳಡೆ ಎದುರದ ತೋರಣನ್ನು ತುಂಡು ಮಲ್ದನಾರದ ಬಂಡ ಆನಂದ ಶೆಟ್ರು ಬಲ್ಲು ದಕ್ಕನಕ ಅವ ಮಿತ್ತದ ತೋರಣ ತಾಗದು ಒಟ್ಟು ಇರ್ತು ಬರಂದಿತ್ತನು ಐಡ್ದು ಒಕ್ಕ ತೋರಣ ಅಂತ ಆಕಾರ ಕಟ್ರ ಶುರು ಅಂತಾನೆ ಅನ್ನ ಆನಂದ್ ಶೆಟ್ರ್ ಅಂತ ಪಂಡ ಮಂಜಟದಲ್ಲಿ ಪಂಜಿ ಬಲ್ಲು ದಕ್ಕನಂಜಿ ಪೊರ್ಲು ಒರಿಯರೇನೋ ಒಂಜಿ ಶೈಲಿ ಇತ್ತಂದು ಕಂಬಳ ಕೂಟ ಅಂದಂಡ ಹಲವು ಜನ ದುಂಬು ಇರು ಗಿಡವಡನ್ನು ಗಟ್ಟಿ ಜವಣಿ ಅವಡು ಗಟ್ಟಿ ಜವಣಿ ಅಂಡ ಎಡು ಇರು ಗಿಡವರ ಕೂರಂದಿತ್ತಾರೆ ನಡು ಸಾಲು ಪಾರೊಂದಿತ್ತಾರೆ ಅಂಬಲ್ಪಾಡಿ ಮುದ್ದು ಪುಷಾರನ್ ರೆಡ್ಡಿ ಇರ್ಲಿತ್ತ ಕೊಲ್ಲೊಟ್ಟು ಆನಂದ್ ಶೆಟ್ರ ಈ ನಡು ಸಾಲು ಗಿಡ ಹೊಂದಿತ್ತಾರೆ ಬಳ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ರನ ಒಂದನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಬಳ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಎಲ್ಲಿರಲು ಈ ವರ್ಷದ ಐಕಳದ ಕಂಬಳದ ಬಲದ ಎಲ್ಲಿ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನಾರು ಆಧುನಿಕ ಕಂಬಳದ ಸ್ಪರ್ಶ ಪಡೆಯಬೇಕು ಒಂಜಿ ಮಹಿಳೆ ಅಧ್ಯಕ್ಷ ಆದ ಪ್ರಪ್ರಥಮ ಕಂಬಳ ಆಯೋಜನೆ ಮಂತನಾರು 2 ವರ್ಷ ನಿರಂತರ ಬಲ್ಕುಂಜ ಕಂಬಳನ್ನು ಆಯೋಜನೆ ಮಲ್ತದೆ. ಈ ವರ್ಷ 3ನೇ ವರ್ಷದ ಕಂಬಳ ಬಲದೆಲ್ಲಿ ವಿಭಾಗದ 2 ವರ್ಷ ಇರಲೇನು ಕಟ್ಟನ್ನಲ್ಲ ಈ ವರ್ಷದ ಐಕಳದ ಕಂಬಳಡ್ ಸುರೂಕಾದ ಎಲ್ಲಿ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯಿನಾರು ಬಲ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ 1ನೇ ನಂಬರ್ದ ಬಲದ ಎಲ್ಲಿಯ ಬಲಕುಂಜಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿಯರು ಕರಿಗ್ದತ್ತನಲ್ಲ ಹರೇಕಳ ಕೈಡೆಯಲು ಗೊತ್ತು ಮಿಥುನಿಯಂ ರೈಕಲ್ನ 1ನೇ ನಂಬರ್ದ ಬಲ್ಲ ಮಲ್ಲ ಜಾತಿಯರ್ಲು ಹರೇಕಳ ಕೈಡೆಯಲು ಗೊತ್ತು ಮಿಥುನಿಯಂ ರೈಕಲ್ನ 1ನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ಹರೇಕಳ ಕೈಡೆಯಲು ಗೊತ್ತು ಎ ಒಕ್ಕಾಡಿಗೋಳಿ ಕಾರ್ತೇಶಲ್ಲ ರೆಂಜಾಳ ಪಂಜಾಲ ಸಂದೇಶ್ ಶೆಟ್ರಲ್ಲ ಆ ಇರ್ಲಿನ ಗಿಡಪನಂಚಿನ ಓಟಗಾರನಾಗಲಿ ಪಾವೂರು ನೆಕ್ಕಳ ಸಂಕೇತ್ ಮೋನಪ್ಪ ಮೋನಪ್ಪ ಪೂಜಾರೇನ ಇಲ್ಲ ನಮ್ಮಲ್ಲ ಬಲ್ಲದ ಇಲ್ಲ ಬಲ್ಲದ ಇಲ್ಲಿಯಾರಲು ಗಿಡಪ್ಪನಾಗ್ಲಿರಿ ಪಾವೂರು ನೌಶರಾಜ್ ಪೂಜಾರಿ ನರಿಕೊಂಬು ಯತೀಶ್ ನಾಯ್ಕರು ಬೆಳ್ಳಾರೆ ಕುಂಟುಮಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಬಲುದೆಲೆ ಜೊತೆಯರ್ಲು ಬೆಳ್ಳಾರೆ ಕುಂಟುಮಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಬೆಳ್ಳಾರೆ ಕುಂತುಮಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಪೇಜಾವರ ಚಿಕ್ಕಪರಾರಿ ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರನ ಮುಂದಿನ ನಂಬರದ ಬಲದ ಎಲ್ಲಿರಲು ಪೇಜಾವರ ತಿದ್ದೆ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ 2ನೇ ನಂಬರದ ಬಲ್ಲದ ಎಲ್ಲಿರಲು ಕರಿಗ್ದತ್ತಂದಲ್ಲ ಮಂದಾರ್ತಿ ಭರತ್ ನಾಯ್ಕ ಎಲ್ಲನ ಗಿಡಪ್ಪನ ಓಟಗಾರ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರನ ಬಲದಲ್ಲಿ ಜೊತೆಯರ್ಲು ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರನ ಬಲದ ಎಲ್ಲಿರಲು ಮಿಯಾ ಬೋರ್ಕಟ್ಟೆ ಅನುಗ್ರಹ ಪತ್ಲೆ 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 ಹಾ ಪಿರಾಡ್ದು ಹೋದು ಪಾರ್ದು ಬತ್ತಾರ ನಿಗಲಿರ್ದಾವಣ ಹಲೋ ಹಲೋ ಬಲ್ಲದ ಇಲ್ಲೇ ಬಲ್ಲದ ಮಲ್ಲಿರ್ಲು ಕರೆಗೆ ಜತ್ತನಿರ್ಲು ಸೀದಾ ಗೇಟ್ ತಡಿಬೋದು ಚಾನ್ಸ್ ಗಿಡ ತಯಾರೋಡಣ ಗಂಟೆ ನಾಲಾಂಡ್ ಮುಜೆ ಮುಕ್ಕಾಲಾಂಡ್ ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲದಲ್ಲಿ ಜತಿಯರ್ಲು. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲ್ಲುದ ಇಲ್ಲಿಯರ್ಲು. ಬೆಲೆ ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆರ್ನ. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೆರ್ನ. ಋಷ ಪರಂಗಿಪೇಟೆಡೆ ನಿಮ್ಮೆಲ್ಲ ಜಮೀನ್ದಾರೆ ಆದಿತ್ಯನಾರ್ ನಿರಂತರ ಕಂಬಳ ಕೂಟೋಡು ಪಾಲ್ ಪಡೆಯುವುದನ್ನು ಉಮೇದಿದ್ದಾರೆ. ಎಡ್ಡೆ ಬಲಿಪು ನೆರೆಯುತ್ತಂಡ ಸಂಜೀವಣ್ಣ ನಮ್ಮ ಕೈನ ಕೊರ್ಪರ ಅನ್ಗೆಂಡ ಪ್ರೀತಿ ಡೇರ್ಲಿನ ಕೊರ್ರ ಉಮೇದಿದ್ದಾರೆ. ಆ ಕಂಜಿಲಿನ ಕೊಣತ್ತದಲ್ಲ ಕಂಬಳ ಕೂಟೋಡು ಪಾಲ್ ಪಡೆದ ಬಹುಮಾನ ಪಡೀನಿ ಒಬ್ಬ ಇರುತ್ತೆ ಯಜಮಾನರೇ. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗಡೆರ್ನ ಬಲ್ಲುದ ಎಲ್ಲಿರ್ಲು ಕರಿಗ್ದ ತಂದಲ್ಲ. ವಣ್ಣ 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 ಓ ಭಾರಿ ಕಂಬ್ಲ ನಿನ್ನಂಚೂರು ಉಪದ್ರ ಜಾಸ್ತಿ ಅವನಣ್ಣ ಎಡ್ಡೆ ಬಲ್ಪುನೆ ಸುಮಾರು ಸರ್ತಿ ಪಂಡು ನಿಕ್ ಪನ್ನೇನೊಂಚೂರು ಕೇನೋಡು ಜೋಗು ಮಿತ್ತ ನಮ್ಮ ಕಾರ್ಬಾರ್ ಮನ್ ಪರವಲ್ಲಿ ಮಾಂತರಿಗೆ ಬೋಡಿತಿಲೆಕ ನಮ್ಮ ಇಪ್ಪೋಡು ಪಾರ್ಲೆ ಬಹುಮಾನ ಪಡೆಲೆ ಎಡ್ಡೆ ಗಿಡಪ್ಪುಲೆ ಐಟು ಪುದರ್ಗನಲ್ಲಿ ಹಾಕು ನೈಟ್ ಒಂಜಿ ಬೊಡ್ಚಿ ಸುಮಾರು ಸರ್ತಿ ಕಂಬ್ಲಡ್ ತುಯ್ಯ. ಗೊತ್ತಿಲ್ಲ ಕೊಡಕ್ಕೆ ಕೊಡಕ್ಕೆ ಏನದೆ ಆಗಿ ಶನಿವಾರ ಆಯ್ತಾ ರಜೆ ಕೊರ್ಪುಜೆ ಇರತ್ತ ಇಂಚಿನ ಅಡ್ಜಸ್ಟ್ಮೆಂಟ್ ಶನಿವಾರ ಆಯ್ತಾರ ರಜೆ ಕೊರ ನಿನಕ್ಕೆ ಅಡ್ಜಸ್ಟ್ಮೆಂಟ್ ಹೋಗ್ತಾ ಇಂತಿದ್ದಾನೆ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರ ರಡ್ಡ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಗೆ ಜತ್ತೊಂದಿಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರ್ಲು ಕರೆಗೆ ಜತ್ತೊಂದಿಲ್ಲ. ಬಲದ ಮಲ್ಲ ವಿಭಾಗಡೆ ಸುರೂಕಾದ ಎ ಬಿ ಸಿ ಎರ್ಲನ್ ಕಟ್ಟನಾರ ಮುನ್ಕೂರು ಜಯರಾಮ್ ಶೆಟ್ರು. ಒಂಜಿ ಕಂಬಳಡ್ ಮೂಜಿ ಬಹುಮಾನಲ ಪಡೆಯಿನಾರ್. ಮಿಜಾರ್ದ ಕಂಬಳಡ್ ತೃತೀಯ ಬಹುಮಾನ ಇತ್ತಿನ ವರ್ಷ ಆ ಮೂಜಿ ಬಹುಮಾನಲ ಪಡೆಯಿನಾರ್. ಅನಂತರ ಮೂಜಿ ಬಹುಮಾನ ಪಡೆಯಿನಾರು ನಂದಳಿಕೆ ಶ್ರೀಕಾಂತ ಭಟ್ರು. ಕರಿನ ಮೂಜಿ ವರ್ಷದ ಬಕ್ಕ ಬಲ್ಲಮಲ್ಲ ವಿಭಾಗದ ಎ ಬಿ ಸಿ ಮೂಜಿ ಜೊತೆ ಇರ್ಲಿನ ಕಟ್ಟದು ಕಂಬಳ ಕುಟ್ಟೋಡು ಪಾಲ್ ಪಡೆಬನಾರ್ ಇತ್ತಂಡ ಅವು ನಂದಳಿಕೆ ಶ್ರೀಕಾಂತ ಭಟ್ರು. ಕರಿನ ವರ್ಷ ಆಯ್ತು ದುಮ್ಮದ ವರ್ಷ ಆಯ್ತು ದುಮ್ಮದ ವರ್ಷ ಮೂಜಿ ವರ್ಷ ಅಲ್ಲ ಬಲ್ಲಮಲ್ಲ ವಿಭಾಗದ ಕರಡ ಬರಂದಪ್ಪನರ್ಲು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನರು. ಕರಿನ ಮೂಜಿ ವರ್ಷಲ ಬಲದಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯನೇರ್ಲು. ಈ ವರ್ಷದ ಕಂಬಳದ ಮೂಜಿ ದ್ವಿತೀಯ ಬಹುಮಾನ ಪಡೆಯನೇ ಯಜಮಾನ್ರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಇರ್ಲು ಕರೆಕ್ಕೆ ಜತ್ತೊಂದಿಲ್ಲ. ಕಾವೂರು ತೋಟ ಎಕಡದರೆಗಳ ಪಂಡ ನಮಕ್ಕೆಲ್ಲ ನೆನಪುಡಿಪಡವು. ಆ ಎರ್ಲನ ಗಿಡಪ್ಪನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು, ಸಿದ್ದಕಟ್ಟೆ ಗುರುಪ್ರಸಾದ್ ಅಂಜನಿ, ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿ, ಕಲ್ಲಡ್ಕ ಅವಿನಾಶ್. ಕಲ್ಲಡ್ಕ ಅಭಿಷೇಕ್. ಆ ಇರ್ಲೇನು ಗಿಡಪ್ಪ ಅಂಚಿನ ಓಟಗಾರನಾಗಲಿ. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಕರ್ಕೇರನ ಬಲದಲ್ಲಿ ಜತಿಯರ್ಲು. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಲಾಸ್ಯ ಪ್ರಕಾಶ್ ಕರ್ಕೇರನ. ಬಲ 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 ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಜತಿಯರ್ಲು. ಊಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲರ್ಲು. ಊಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ಟರ್. ಅಣ್ಣ ಮಂಜಡದ ಮಿತ್ತು ಬತ್ತದಾಡು ಗಂತದಾಡು ವೇ ನಮನದ ಬೆತ್ತ ಪ್ರಯೋಗ ಅವಕಾಶ ಇಜ್ಜಿ ದಯದೀದ್ ನಿಗ್ಲಿ ಗಮನಿಸಲೆ ನಿಗಿಲ್ನ ಪುದರ್ಲೆತ್ತು ಫನ್ಮನ ಹಿಡ್ದುಮ್ಮು ನಿಗಿಲ್ ಗೌರವ ಡೈನುತ್ತವರು ತಪ್ಪ ಅಣ್ಣಂಡ ಒರಿಯೇ ಅಂಡಲ ಬೂದಿ ಮಲ್ತನ ತಪ್ಪುಂದು ಎನ್ನದು ಐತೆ ನಿಗಿಲ್ನಾತೆಗೆ ನಿಗಿಲ್ ಕ್ಷಮೆ ಯಾಚನೆ ಮಲ್ತನಲ್ಲ ಯಾಬುಡು ನನ್ನ ತಪ್ಪು ಮಲ್ತಿಜಿ ನನ್ನ ತೀರ್ಮಾನ ಮಲ್ಪಲೆ ಒರಿಯನ ತಪ್ಪು ಇಡೀ ಊಟಕ್ಕೂ ತೊಂದರೆ ಆರಬಲ್ಲಿ ಕಂಬಳಕ್ಕೆ ತೊಂದರೆ ಆರಬಲ್ಲಿ ತೂಪು ನಗಲಿಗೆ ಎಲರ್ಜಿ ಆರಬಲ್ಲಿ ದಯಮಲ್ತದ ಗಮನಿಸಲೇನ ಮಾತ ಇರ್ಲೇನ ಗಿಡಪ್ಪು ನಗಲಿಡ್ಲ ನಿಗಿಲಿಡ ವಿನಂತಿ ಮಂಜೊಟ್ಟಿ ಇಡಬೇಕು ಅಂಚಿನಿ ಗಂತದ ಟೈಮರ್ ಆನ್ ಮಲ್ಪಲೆ ಅಣ್ಣ ಗಂತದ ಬಳಿ ಒಂಚೂರಿ ಕರ್ಬಲೆ ದಂಡದ ಬರಿ ಇಡ್ತಿ ಕರ್ಬಲೆ ದಂಡದ ಬರಿ ಇಟ್ಟು ಅಂತಿ ಕರ್ಬಲೆ ಅಂದ ಬಲೆ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಬಲ್ಲದ ಮಲ್ಲಿರಲು ಕರೆಕ್ಟ್ ತಂದಲ್ಲ. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರನ ಈ ವರ್ಷದ ಅಡ್ಡಪಲಾದಿ ವಿಭಾಗದ ಬಹುಮಾನ ಪಡೆಯ ನಿರ್ದೇಶಮಾನ ಕೆಲವು ಕಂಬಳದ ಪ್ರಥಮ ಕೆಲವು ಕಂಬಳದ ದ್ವಿತೀಯ ಬಹುಮಾನ ಪಡೆಯಲ್ಲ ಅಡ್ಡಪಲಾದಿ ವಿಭಾಗದ ನಿರಂತರ ಹೆಚ್ಚಿನ ಕಂಬಳದ ಬಹುಮಾನ ಪಡೆಯಿನಾರು ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರೆ ಬಲದ ಮಲ್ಲ ವಿಭಾಗಡ್ಲ ಇರ್ಲೇನೆ ಕರಿಕೆ ಜಪ್ಪ ಒಂದುಲ್ಲೇರೆ. ಬೈಂದೂರು ಶಂಕರ ನನ್ನ ಇಂಚಿ ತಿರ್ಗಣ ಗೊತ್ತಾ ಬೈಂದೂರು ಶಂಕರ ಇರ್ಲಿನ ಗಿಡಪ್ಪನಂಚಿನ ಜವಣೆ ನಾಗೂರ ಬೈಂದೂರು ನಾಗೂರು ನಾಗೂರು ಪೊನ್ನಂಜಿ ಸ್ಟೀವೇಸದಾರಿತಾರೆ ಬಾರಿ ಪುದರ್ದಾರ ಯಕ್ಷಗಾನ ರಂಗಡ್ ಬಾರಿ ಪುದರ್ ಮಲ್ದನ ನಾಗೂರು ಬನ್ನ ಪುದರ್ದ ಒಬ್ಬ ಸ್ಟೀವೇಶದಾರಿ ಇತ್ತಾರೆ ಅರಾಟೆ ಮಂಜುನಾಥ ರಾಮನಾಯರಿ ಮುಗುಲ ಮಾತ ಸ್ಟೀವೇಶ್ವರನ ಮೀರಬನಂಚಿನ ಒಬ್ಬ ಕಲಾವಿದೆ ಇತ್ತಾರೆ ಒಂಜಿ ಊರುಗೊಂಜಿ ಪುದರ್ ಬೋಡ್ದಂಡ ಆ ಗಿಡಪುನಾಯನ ಪುದರ್ದ ಜೊತೆ ಆ ಊರುಗಳ ಪುದರ್ ತಿಕ್ಕೊಂಡು ನನ್ನ ದುಂಬುದ ದಿನಟ್ಟು ಬಹುಮಾನ ಪಡೆಯಾಡ ನಿನ್ನ ಪುದರ್ ನೆನಪೋರೇಳು. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೇನ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ಕೀರ್ತನ ರಾಜೇಶ್ ಪಾಣಾರೇನ ಬಲ್ಲುದ ಕರಡ ಬರ್ಬಣರ್ಲು ಹರೆಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ ರಡನ್ ನಂಬರ್ದ ಬಲ್ಲ ಮಲ್ಲರ್ಲು ಹರೆಕಳ ಕೈಡೇಲ್ ಗೊತ್ತು ಪಿ ಯಾವ ಅಡೆಯುತ್ತಾಡು ಅಡೆಯುತ್ತಾಡು ಶ್ರೀನಿವಾಸ ಗೌಡ್ರ ಪರ್ಪನೀರೆಗಳು ಒಂಜೆ ಲೆಕ್ಕ ಒಂಜೆ ಐಕ ಅವಕಾಶ ಉಂಡು ರೆಡ್ಡ ಹಿಡಿದು ಹೆಚ್ಚಿಗೆ ಅಣ್ಣ ನೀವು ತಪ್ಪು ಮಾಡಬಾರ್ದು ನೀವು ಎಚ್ಚರಿಕೆ ಕೊರ್ನು. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ಕೀರ್ತನ ಮೋಹಿತ್ ಬಾಣಾರೇನ ಬಲ್ಲುದ ಇಲ್ಲಿ ಕರೆಕ್ಟ್ ತಂದಿಲ್ಲ ರಾಜೇಶ್ ಬಾಣಾರು ಗಿಡಪ್ಪನಾರು ರೋಹಿತ್ ಪಾಣಾರ್ ಒಂದಂಚ ಇಂಚ ಒಂಜೆ ಇಲ್ಲದಾರೆ ರೋಹಿತ್ ಪಾಣಾರ ಇರ್ಲಿನ ಗಿಡಪ್ಪನಾರೆ ಈ ವರ್ಷದ ಒಂಜಿ ಕಂಬಳದ ಪ್ರಥಮ ಬಹುಮಾನ ಪಡಿತಾರೆ ಒಂಜಿ ಕಂಬಳದ ದ್ವಿತೀಯ ಬಹುಮಾನ ಪಡಿತಾರೆ ಪೈರಿಡ್ದು ಇರ್ಲಿನ ಎಂಚೆ ಕಣತದ ಆಯ್ಕೆ ಮಲ್ಪುಡು ಇಂಚೆ ಗಿಡ ಉಡುಂದು ಕೇಂಡ ಅವು ಕಾಳು ಪಾಣಾರ ಎಡಕೆ ನೋಡು ಸರಿ ಸುಮಾರು 35 ವರ್ಷದ ಕಂಬಳ ಕೂಟದ ಒಂಜಿ ಎಳುಪ್ಪ ಇರ್ಲಿರ್ದು ಮಿಕ್ಕು ಇರ್ಲಿನ ದೆತ್ತದ ಕಂಬಳದ ಬಹುಮಾನ ಪಡೆಯನೆ ಇರ್ಲಿನ ತೋಪಾಯಿನಾರು ಕಾಳು ಪಾಣಾರ್ಲ ಐತೆ ಜೊತೆ ಅದು ಕರೆಕ್ಟ್ ಜತ್ತೊಂದುಲ್ಲೇರೆ. ಬಳಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ ವಂಜನೆ ನಂಬರ್ದ ಬಲದಲ್ಲಿ ಜತಿಯರು ಬಳಕೊಂಜೆ ಗೊತ್ತು ಎ ಬಿಯ ಓ ಬಳಕೊಂಜೆ ಗೊತ್ತು ಎ ಬಿ ಬಿಯಾ ಸರಿ ಬಲೆ ಬೆಳುವಾಯಿ ಕಾಡಮನೆ ಮಂಜುನಾಥ್ ಪುಷಾರನ ಇರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ ಇರ್ಲಿನ ಗಿಡಪ್ಪನಾರೆ ಮುನಿಯಾಲ್ ಸಂಪತ್ ಕಲ್ಲಡ್ಕ ಅಭಿಷೇಕ್ ದೈರುಡಿ ಏ ಗಿಡವ ಇನ್ನು ಮೆಡ್ಲ ಮಾಡ್ತೆ ಒಂಜಿ ಸಲ ಬಹುಮಾನದ ಹಂತಗು ಬತ್ತಂಡ ಧೈರ್ಯ ಬರ್ಪುಂಡು ಒಂಜಿ ಸಲ ಬಹುಮಾನ ಅವ್ರಿಗೆ ಪಡೆಯಡ ಇರ್ಲು ಎತ್ತದ ಕೊರ್ಪೇರು ಎನ್ನ ಇರ್ಲಿನ ಗಿಡ ಹೊಡೆದು ಬತ್ತ ಎಲ್ಲ ಮಲ್ಪೇರು ಎಲ್ಲಂಜಿ ಗಿಡದ ಕೊರಲಿ ಅನ್ನು ಅವು ಬಹುಮಾನ ಬರ್ನೇಟ ಒಂಚೂರು ಬಂಗ ಎಡ್ಡೆ ಇರು ತಿಕ್ಕೊಡು ಪಾರ್ನ ತಾಕತ್ ಬೋಡು ಎಡ್ಡೆ ಕರೆಲ್ಲ ಬೋಡು ಆನಿದ ದಿನ ಅದೃಷ್ಟಲ್ಲ ಬೋಡು ಮಾತ ಹುಟ್ಟಂಡ ಬಹುಮಾನ ಪಡೆಯವರ ಸಾಧ್ಯ. ಬಳಕುಂಜೆ ಗೊತ್ತು ಎಡಪದವು ಕಣ್ಣೂರಿ ಯುವ ಬಾಂಧವರು. ನಂಬರ್ದ ಬಲದಲ್ಲಿ ಜತಿಯರ್ಲು. ಬಳಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ ಒಂದನೇ ನಂಬರ್ದ ಬಲದ ಎಲ್ಲಿರಲು ಬಳಕುಂಜೆ ಗುತ್ತು ಎ ಮೇನ ಬುಧರಿಂಜಾನ ಗಿಡಮನ ಜವಣೆ ರೋಹಿತ್ ಪೇಜಾವರ. ಎಡಪದವು ಕಣ್ಣೂರಿ ರೋಹಿತ್, ಎಡಪದವು ಕಣ್ಣೂರಿ ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿರಲು ಕರೆಗೆ ಜಾತವನ್ನಲ್ಲ. ಎಡಪದವು ಕಣ್ಣೂರಿ ರೋಹಿತ್. ಮುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ ಬಲ್ಲದ ಮಲ್ಲಿರ್ಲು ಕರೆಗೆ ಜಾತೊಂದಿಲ್ಲ. ಈ ವರ್ಷದ ಮಿಯಾರ್ದ ಕಮಲದ ಒಂಜನೇ ಬಹುಮಾನ ತೀರ್ಪಡಿನ ಏರೆ ಪಾವೂರು ನೆಕ್ಕಳ. ಪಾವೂರು ನೆಕ್ಕಳದ ಇರ್ಲು. ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ ಬಲ್ಲದ ಮಲ್ಲಿರ್ಲು ಕರೆಗೆ ಜಾತೊಂದಿಲ್ಲ. ಈ ವರ್ಷ ಮಿಯಾರ್ದ ಕಮಲದ ಒಂಜನೇ ಬಹುಮಾನದ ತೀರ್ಪಡಿನಗ್ಲಿ, ಅನಂತರದ ಒಂಜಿ ಕಮಲದ ದ್ವಿತೀಯ ಬಹುಮಾನಲ್ಲ ಬಹುಮಾನ ಪಡೆಯಿನಗ್ಲಿ. ಕಂಬಳ ಕುಟ್ಟೋಡು ಇಂಚಿಪದ ಒಂಜಿ 4 ವರ್ಷ ಜೂನಿಯರ್ದ ವಿಭಾಗಡೆ ಬಹುಮಾನ ಪಡೆಯುವ ನಿತ್ತನ ಇರುತ್ತೆ ಯಜಮಾನರಾದ. ಒಂಜಿ ವರ್ಷ ಮುಡಾರು ಗ್ರಾಮ ಪಂಚಾಯತ್ ಒಂಜಿ 2 ವರ್ಷ ಅಧ್ಯಕ್ಷರಾದಲ ಇತ್ತನಾರ. ಮುಡಾರು ಅಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ ಬಲ್ಲುದ ಮಲ್ಲಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಎರ್ಲನ್ ಗಿಡಪ್ಪನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು. ಇದ್ರ ಜೊತೆ ಕಕ್ಕಿಪದವು ಗೌತಮ್ ಅರ್ಲ ಜೊತೆ ಅದುಲ್ಲೇರೆ. ಬೈಂದೂರು ವಿವೇಕ್ ಪೂಜಾರ್ ಲವ್ಲೆ. ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ, ಬೈಂದೂರು ವಿವೇಕ್ ಪೂಜಾರ್. ಇರ್ಲಿನೇ ಗಿಡಪುರಂಚಿನ ಓಟಗಾರನಾಗ್ಲಿ. ಪರಂಗಪೇಟೆ ಕೆರೋಡು ಮನೆ ಸೌಮ್ಯ ಹೆಗ್ಡೆರ್ನ ಬಲ್ಲದಲ್ಲಿ ಜಾತಿಯರು. ಅಣ್ಣ ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಜತ್ತಿಯರ್ಲ ಗಿಡ ಒಂದು ಬೈನಕಲು ಚಾನ್ಸ್ ಗಿಡವರ ಗೇಡದ ಎಲ್ಲ 19 ರಿಪೋರ್ಡು. ಮೂಡುಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ನ ಬಲ್ಲದ ಎಲ್ಲಿಯತೆ ಬಲ್ಲದ ಎಲ್ಲಿಯರ್ಲು. ಮೂಡುಪೆರರ ಪಳ್ಳಿ ಕಂಬಳಕೋಡಿ ಸಂಕೇಶ್ ಆ ಇರ್ಲಿನ ಗಿಡಪುರಂಚಿನ ಜವಣೆ. ಮೂಡುಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ನ ಬಲ್ಲದ ಎಲ್ಲಿಯರ್ಲು ಕರೆಕ್ಟ್ ತಂದಲೇರು. ಬೆಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಒಂದನೇ ನಂಬರ್ದ ಬಲದಲ್ಲಿರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ಎರಡನೇ ನಂಬರ್ದ ಬಲದಲ್ಲಿರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಎ, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಿ ಇರಲು ಕರೆಕ್ ಜಾತೊಂದುಲ್ಲೇರೆ. ಕಂಬಳಕೂಟೋಡು ಇಂಚಪದ 4 ವರ್ಷಡ್ ಬಲದಲ್ಲಿ ವಿಭಾಗ ಬರಿಯಾತ್ ಪುದರ್ ಮಲ್ತನ ಇರ್ಲೇನೆ ಯಜಮಾನ. ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲದ ಮಲ್ಲರ್ಲು. ಕನ್ನಡ ಬರಲ ಪಡರ್ಲು ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ದ ಬಲದ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ. ಪತ್ಲೆ ಪತ್ಲೆ ಪತ್ಲೆ. ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರನ ಯೋಗೀಶ್ ಕರಿಯ ಪೂಜಾರನ ಎ, ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರನ ಬಿ ಇರ್ಲು ಕರೆಕ್ಟ್ ಜಾತನಲ್ಲ. ಬಾರೇಡಿ ನತೇಶ್ ಚಪಲ್ಗಿರ್ಲ ಉಜಿರೆ ಸ್ಪಂದನ್ಲ ಆಯರ್ಲಿನ ಗಿಡಪ್ಪನವರು ಅರ್ಜೆಂಟ್ ಬುಂಡ ಬೈಂದೂರು ಭಾಸ್ಕರ್ ದೇವಾಡಿಗಿರ್ಲ ಕರೆಕ್ಟ್ ತತ್ತೊಂದಲ್ಲ. ಕರಿನ ಕಮಲದ ಒಂಜನೇ ಬಹುಮಾನದ ತೀರ್ಪಡೆಯವರು ಬಲೆ ದೇವಮಾತಾ ಬೋಳಂತೂರು ಮಿಥುನ್ ನೆಲ್ಸನ್ ದಿಕ್ಕುನ್ನೆರ್ನ ಬಳಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಗಿಡಪನಾರು. ಬಳುದಲೆ ಜಾತಿಯರು ಮಾಂಡ್ರಾಡಿ ಶ್ರೀಕಾಂತರ ಎರ್ಲಿನ ಗಿಡಪ್ಪನ ಜವಣಿ ಬಳಕೊಂಜೆ ಗೊತ್ತು ಎ ಬಳಕುಂಜೆ ಗೊತ್ತು ಬಳಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರನ ಒಂಜಿನ ನಂಬರ್ ದೇರ್ಲು. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರ ಬಲೆ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನ ಬಲ್ಲುದ ಇಲ್ಲೇರ್ಲು ಗಿಡ ಬನ್ನಿ ಗಿಡವರ ಅಳದಂಗಡಿ ಸುದೇಶ್ ಐರ್ಲೆಂಡ್ ಗಿಡಪ್ಪನ ಜಾವಣೆ. ಈ ಬರ್ತುಡ್ ನಮ್ಮಡಪ್ಪ ಅಡವೆನಂದಿ ಕೂರ್ದ ಕಂಬಳದ ವ್ಯವಸ್ಥಾಪಕರು ನಿರಂತರ 33 ವರ್ಷಲ ಎಲ್ಲ ಯಜಮಾನರಲ್ಲ ಆದಿತ್ತನಾರ ಕಂಬಳಕೂಟದ ಒಬ್ಬ ಹೆಚ್ಚಿನ ಕಂಬಳಗ ಮೆರುಗು ಕೋರ್ನ್ಯಾರೆ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರಿ ಈ ಪೊರ್ತುಡ್ ನಮ್ಮಡಪ್ಪ ಜೊತೆ ಹೊಂದಲೇರೆ. ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ಪೋ. ಕಿನ್ನಿಗೋಳಿ ಗಜೇಂದ್ರ ಪಾಣರನ ಬಲ್ಲುದ ಎಲ್ಲಿರ್ಲು ಕರೆಗ್ ತಂದುಲ್ಲೇರೆ ಎರ್ಲಿನ ಗಿಡಪ್ಪನಾರೆ ಅಳದಂಗಡಿ ಸುದೇಶ್ ಕುಮಾರ್. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಪೊಲದಮಲ್ಲರು ಕರಡು ಬರಂದಪ್ಪನೇರ್ಲು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರನ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಗೊಳ್ಳರ ಮನೆ ಸುರೇಂದ್ರ ಒಳ್ಳೆಯರ್ನ ಬಲ್ಲುದೆಲ್ಲೇರ್ಲು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಗೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರ್ನ ಬಲ್ಲುದ ಎಲ್ಲಿಯರ್ಲು ಕರೆಗ್ದತ್ತೊಂದಲ್ಲ. ಕೊಳಕ್ಕಿರುವತ್ತೂರು ಆನಂದಿರ ಎರ್ಲಿನ ಗಿಡಪ್ಪನ ಓಟಗಾರೆ. ಆ ಭಾಗದ ಕಂಬಳ ಕೂಟಗಳಲ್ಲಿ ಬಹುಮಾನ ಪಡೆಯುವ ಕೋಣಗಳ ಯಜಮಾನರು ಈ ಭಾಗದ ಕಂಬಳದಲ್ಲೂ ಕೂಡ ಬಹುಮಾನ ಪಡೆಯುತ್ತಿದ್ದ ದಿನಗಳನ್ನು ಕೂಡ ನೆನಪಿಸಿಕೊಳ್ಳುತ್ತಾ ಈ ವರ್ಷ ಕೂಡ ಕಂಬಳಕೂಟದಲ್ಲಿ ಪಾಲ್ಗೊಳ್ತಿರುವವರು ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳರ ಕೋಣಗಳು ಕರೆಗಿಳಿತಾ ಇವೆ. ಕಂಬಳಕೂಟದ ದೀರ್ಘಕಾಲದ ಒಬ್ಬ ಓಟಗಾರ ಆದ ಏನಿಲ್ಲ ಇರ್ಲಿನ ಗಿಡ ತೊಂದಿಪ್ಪನ ಕೊಳಕ್ಕಿರುವತ್ತೂರು ಆನಂದಿರಿ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ನಿಟ್ಟಬರಪಾಡಿ ಸುರೇಶ್ ಕೋಟ್ಯಾನ್ರ ಮುಂದಿನ ನಂಬರದ ಬಲದಲ್ಲಿರಲು. ನಿಟ್ಟಬರಪಾಡಿ ಸುರೇಶ್ ಕೋಟ್ಯಾನ್ರ ಎರಡನೇ ನಂಬರದ ಬಲದಲ್ಲಿರಲು. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಎ, ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಿ ಇರ್ಲು ಕರೆಕ್ಕೆ ಜೊತ್ತೊಂದಲ್ಲಿರು. ಒಂಜಿ 15 ವರ್ಷದ ಬೊಕ್ಕ ಬಲದೆಲ್ಲಿ ವಿಭಾಗದ ನಿರಂತರ ಪಾಲ್ಪಡೆಬನಾರು. ಕಂಬಳಕುಟ್ಟೋಡು ಜೂನಿಯರ್ದ ವಿಭಾಗದಲ್ಲಿ ಕಟ್ಟದೆ ಸೀನಿಯರ್ಲ ಕಟ್ಟಿನ ಇರಲು ಬಹುಮಾನ ಪಡೆಯೊಂದಿತ್ತನ ಇತ್ತೆಲ್ಲ ಕಂಬಳಕುಟ್ಟೋಡು ಪಾಲ್ಪಡೆಬನ ಇರಲಿಲ್ಲ. ಒಂಜಿ ಪೈರದ ಇರ್ಲಿನ ಆಯ್ಕೆ ಮಲ್ತದೆ ನಿರಂತರ ಜೂನಿಯರ್ದ ವಿಭಾಗದ ಸ್ಪರ್ಧೆ ಡಿಪ್ಪನಾರೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಬಿ. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾರನ ಎ, ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾರನ ಬಿ ಇರ್ಲು ಕರೆಕ್ ಜತ್ತೊಂದಿಲ್ಲ. ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲಿಯಾನ್ರೆ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. ಅಣ್ಣ ಜತ್ತಿ ಏರ್ಲಿನ ಗಿಡ ಒಂದು ಮೈನಕಲ್ ಚಾನ್ಸ್ ಗಿಡವರ ಗಿಡದ ಏರ್ಲಿನ 19 ತಯಾರಿ ಪಾಡು. 4 ಗಂಟೆಲ 10 ನಿಮಿಷ ಅಣ್ಣ. 14ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟಗ ಆಗಮಿಸಾಯಿನ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ಯಜಮಾನರಿಗೆ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಸ್ವಾಗತ ಬಯಸೊಂದುಲಣ್ಣ. 5.15 ಗಂಟೆ 5.30 ಗಂಟೆದ ಉಲೈ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ಕರೆಕ್ ಜಪರ ತಯಾರಾದ ಬರಡು. 5.15 ಗಂಟೆ 5.30 ಗಂಟೆದ ಉಲೈ ಕನಪಲಾಯಿ ಕರೆಕ್ ಜಪರ ತಯಾರಾದಿಪ್ಪಡು. ಮಣೇಲಿ ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿರಲು, ಮಣೇಲ್ ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿರಲು. ಎರ್ಲನ್ ಗಿಡಪ್ಪನಾರೆ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್ ಸುವರ್ಣರು. ಶಿವರಾಮ ಮಟ್ಟಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಬಲದಲ್ಲಿ ಜಾತಿಯಲ್ಲು. ಸೀಪಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಬಲ್ಲುದ ಎಲ್ಲಿರಲು. ಸೀಪೊಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಬಲ್ಲುದ ಎಲ್ಲಿರಲು ಕರಿಗತ್ತೊಂದಿಲ್ಲ. ಪಡುಸಾಂತೂರು ಪೃಥ್ವಿರಾಜಿಲ ವೇಣೂರು ಭರತ, ವೇಣೂರು ಭರತ್. ಆ ಇರ್ಲಿನೇ ಗಿಡಪ್ಪನ ಓಟಗಾರನಾಗ್ಲಿ ನಾನು ಐನ್ ಜತ್ತಿರ್ಲು ಮಾತ್ರ ಕರಿಕ ಜಪ್ಪರ ಬಾಕಿ ಪ್ರಾಣ ಏನು ಬೆರಿಕೆ ಚಾನ್ಸ್ ಗಿಡವರ ಬಲ್ಲುದ ಎಲ್ಲಿ ಅಂಚೆನಿ ಬಲ್ಲುದ ಮಲ್ಲಿರ್ಲು ಚಾನ್ಸ್ ಗಿಡವರ ಗೇಡ್ದಡಿ ಪೋಡು. ಬರ್ಪಣ ಶನಿವಾರದಾನಿ ಎರ್ಮಾಳದ ಹೊಸ ಕರೆ ತೆಂಕಾಬಡ ಜೋಡು ಕರೆ ಕಂಬಳ. ಆಯ್ತಾ ಮಿತ್ತ ಶನಿವಾರದಾನಿ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ. ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡ್ಡಿನ ಬಡದ ಬಲದ ಇಲ್ಲಿ ಜತಿಯ. ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಬಲದ ಎಲ್ಲಿರಲು. ಪೇಜಾವರ ತಿದ್ದೆ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್. ಒಂಜಿ ಹೆಚ್ಚಾಂಡ್ ಭರತ್ ಭರತ್ ಮಂಜಟ್ಟಿ ಬಂದ ಒಂಜೆಕ್ ಮಾತ್ರ ಅವಕಾಶ ಕೊಡ್ತಾನ. ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ರನ. ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ರನ ಒಂದಿನ ನಂಬರ್ದ ಬಲದ ಇಲ್ಲಿಯ. ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ರನ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಪದವು ಮೇಗಿನ ಮನೆ ಕೊರಗ ಭಂಡಾರನಿರ್ಲು 72 73 74ನೇ ಇಸ್ವಿದ 3 ವರ್ಷಲ ಸತತವಾದ ಬಜಗೋಳಿದ ಕಮಲರು ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯ ಇರುತ್ತೆ ಇಲ್ಲದಾರೆ. ಅವರ ಮೊಮ್ಮಗೆ ನೀರಜ್ ಪ್ರಕಾಶ್ ಶೆಟ್ರಿನಿ ಜೂನಿಯರ್ ವಿಭಾಗದ ಇರಲಿನ ಮುಖಾಂತರ ಕಮಲಗೆ ಪ್ರವೇಶ ಮಾತೋದಲ್ಲ. ಪದವು ಮೇಗಿನ ಬನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲ್ಲದ ಎಲ್ಯ ಪದೋಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ ಎರಡನೇ ನಂಬರ್ದ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ದತ್ತೊಂದಲ್ಲ ಬೈಂದೂರು ಮಂಜುನಾಥ ಗೌಡ್ರಲ್ಲ ಒಂಟಿಕಟ್ಟೆ ರಿತೇಶ್ವರ್ಲ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರನ. ಇಂದೇನಾ ಪಡುಬೊಂಡಂತಿಲ ವಾಮಂಜೂರು ಬೊಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರರನ್ನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ದತ್ತೊಂದಿಲ್ಲ. ನಂದಳಿಕೆ ಶ್ರೀಕಾಂತ್ ಮಂದಾರ್ತಿ ಗೋಪಿನಾಥ್ ನಂದಳಿಕೆ ಶ್ರೀಕಾಂತ್ ಅವರನ್ನ ಮೂರನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ನಂದಳಿಕೆ ಸಿ ಶೀಪೊಳಲಿ ಬಿರಾವುಗುತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ಬಲ್ಲುದ ಮಲ್ಲ ಬೆಳವಾಯಿ ಕಾಡು ಮನೆ ಮಂಜುನಾಥ ಪೂಜಾರನ ಬಲ್ಲದಲ್ಲಿ ಜಾತಿಯರು ಏರೆ ಬೆಳವಾಯಿ ಕಾಡು ಮನೆ ಬೆಳವಾಯಿ ಕಾಡ ಮನೆ ಮಂಜುನಾಥ್ ಪೂಜಾರನ ಶೀಪೊಳಲಿ ಬಿರಾವುಗುತ್ತು ಕೆಪಿ ಬೊಲ್ಲ ಫ್ರೆಂಡ್ಸ್ ಬಲ್ಲುದ ಮಲ್ಲೆರ್ಲು ಕರಿಗ್ದತ್ತೊಂದಲ್ಲ ಗಿಡಪ್ಪನಾರೆ ಪಟ್ಟೆ ಗುರುಚರಣ್. 14ನೇ ವರ್ಷದ ವಾಮಂಜೂರದ ತಿರುವಲ್ಗುತ್ತದ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲ ಕೂಟಗು ಜಿಲ್ಲಾ ಕಮಲ ಸಮಿತಿದ ಅಧ್ಯಕ್ಷರಾದ ಜಿಲ್ಲಾ ಕಮಲ ಸಮಿತಿದ ಶಿಸ್ತು ಸಮಿತಿದ ಸಂಚಾಲಕರಾದ ಎಸ್ ಸಿ ಬ್ಯಾಂಕ್ದ ನಿರ್ದೇಶಕರಾದ ತಿರುವಲ್ಗುತ್ತು ಕಮಲದ ಅಭಿಮಾನಿಯಾದ ನಮ್ಮೊಟ್ಟಿಗೆಲ್ಲರೂ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಹಲೋ ಹಲೋ ಚಾನ್ಸ್ಗೆ ಬರ್ತಾರೆ ಗಿಡದಡೆ ಸುರೂಕು ಬತ್ನಾಗಲಿ ಸಂಕು ಪೂಂಜ ಕರೆಕ್ಟ್ ಗಿಟ್ಪರ ಅವಕಾಶ ಉಂಡು. ಆ ನಂತರ ಬತ್ನಾಗಲಿ ಚೀಟಿ ದೆತ್ತಿ ಕರೆಕ್ಟ್ ಬರೋಡು ಎ ಎ ಬಿ ಬತ್ತಿರಂದ ಒಂಜಿಂಜಿರು ಒಂಜಿಂಜಿ ಕರೆಕ್ಟ್ ಗಿಡವಲಿ. ನಮ್ಮ ಅವಿಭಾಜ್ಯ ಜಿಲ್ಲೆಡು ಕಮಲ ಉಂತುನ ಸಮಯಡು ನಿರಂತರವಾದ ಹೋರಾಟ ಮಂತದು ಕಮಲ ಒರಿಪು ನಡೆಗೆ ಮಾತ್ರ ತಂದೆ ತಿರುವಲ್ಗುತ್ತದ ಕಮಲದ ಒಂಜಿ ಮಲ್ಲ ಮಟ್ಟದ ನಿರ್ದೇಶಕರಾದ ಸಾಕಾರ ಕೊರ್ಪಿನಾರು ಭಾಸ್ಕರ ಯೋಗೀಶ್ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಬಾರಿ ಸಂತೋಷ ಹೊಂದುಂಡು. ಅರೇನು ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಸುಸ್ವಾಗತ. ಅಂಚನೆ ನಮ್ಮ ವೇಣೂರು ಕಮಲದ ಅಧ್ಯಕ್ಷರೇನ ನಿತೇಶ್ ಕೋಟ್ಯಾನ್ರುಲ್ಲೇರು ಆರೆಗ್ಲ ತಿರುವಲ್ಗುತ್ತು ಕಮಲ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲೆ. ಇತಿಹಾಸ ಪ್ರಸಿದ್ಧ ಒಂಜಿ ಕಮಲದ ಕೂಟನು ಆಯೋಜನೆ ಮಂತಿನಾರು ನರಿಂಗನ ಕಮಲದ ಪ್ರಶಾಂತ್ ಕಾಜವೇರು ಕಮಲಡು ಬಾರ್ಯಾತ್ ಸಂಖ್ಯೆ ಜನ ಸೇರ ಒಂದು ಮಾತ ಧರ್ಮದಕ್ಲೆನ್ನ ಒಂಜಿ ಸೇರ್ಸ ಒಂದು ಪಜೀರ್ ಕಮಲಡು ಯಶಸ್ವಿ ಮಂತದು ಇತ್ತೆ ನರಿಂಗಾನ ಕಮಲನು ಮಂತದು ನಮ್ಮೊಟ್ಟಿಗೆ ಉಪ್ಪುನಾರು ಪ್ರಶಾಂತ್ ಕಾಜವೇರು ತಿರುವಲ್ಗುತ್ತುಗ್ಲ ಪ್ರಶಾಂತ್ ಕಾಜವೇರೆಗ್ಲ ಅವಿನಾಭಾವ ಸಂಬಂಧ ಮುಲ್ತ ಒವ್ವೇ ಕಾರ್ಯಕ್ರಮ ಅನ್ನಲ್ಲ ಪ್ರಶಾಂತ್ ಕಾಜವೇರು ಉಪಸ್ಥಿತಿ ಉಪ್ಪೇರು ಅಂಚಿನ ಪ್ರಶಾಂತ್ ಕಾಜವೇರಿಗೆ ಪ್ರೀತಿಪೂರ್ವಕವೇನ ಸ್ವಾಗತ ಮಂತೊಂದಲ್ಲೆ. ನಮ್ಮ ಜೊತೆ ಟುಲ್ಲೇರು ಎ ಸಿ ವಿನಯ ರಾಜರು ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಾದ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಅವರಿ ಪಲಾಗ್ ಸಮಾನರಾದ್ ಮಾತ ಕೂಟೋಡ್ಲ ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ಪಿನಾರು ರೋಹನ್ ಗಿಲ್ಬರ್ಟ್ ಡಿಸೆಲ್ವೇರ್ನ ನಮ್ಮ ತಿರುವಲ್ಗುತ್ತು ಕಮಲ ಸಮಿತಿಯ ಪ್ರಧಾನ ಮೂಡುಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸೆಲ್ವೇರ್ನ ಬಲದ ಸಂಚಾಲಕರಾದ ಪುನಃ ಮೂಡುಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸೆಲ್ವೇರ್ ಈ ಕಮಲದ ಕೂಟ ಅಂಚನೆ ಮೋರ್ಲಾ ಗಿರೀಶ್ ನರಿಂಗಾನ ಕಮಲ ಪ್ರಧಾನ ಭೂಮಿ ಕೆಡುಪುನಾರು ಮೋರ್ಲಾ ಗಿರೀಶ್ ಆಳ್ವೇರು ಕಮಲದ ಯಜಮಾನ್ರಾದ ತಿರುವಲ್ಗುತ್ತದ ಕಮಲೊಡ್ಲ ನಿರಂತರವಾದ ಭಾಗವಹಿಸೊಂದು ನಂಗೆ ಸಲಹೆ ಸಹಕಾರ ಪ್ರೋತ್ಸಾಹ ಕೊರ್ಪಿನಾರು ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ನಮ್ಮೊಟ್ಟಿಗೆ ಜಪ್ಪಿನಮಗರು ಬಣ್ಣ ಸಂಘದ ಅಧ್ಯಕ್ಷರೇನ ಉಮೇಶ್ ಅಧಿಕಾರಿಲುಲ್ಲೇರು ಅಂಚನೆ ಸತ್ಯಪ್ರಸಾದ್ ಶೆಟ್ರುಲ್ಲೇರು ಅಗ್ಲೆಗಿಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಉಮೇಶ್ ಅಧಿಕಾರಿಲು ಪ್ರಸ್ತುತ ಅಧ್ಯಕ್ಷರ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಮಲ್ಲೇರ್ಲು ಅಂಚನೆ ಯುವ ಉದ್ಯಮೇನ ಕರುಣ್ ಶೆಟ್ರುಲ್ಲೇರು ತಿರುವಲ್ಗುತ್ತು ಕಮಲ ಸದಸ್ಯ ಅರೆನ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದರು. ಕುಡೋರಿ ಬಿನ್ನೆ ಸುನಿಲ್ ಜೇವಿಯರ್ ಜೆಲ್ಲು ಗ್ಯಾಸ್ ಚೇರ್ಮನ್ ಆದುಪ್ಪುನಾರು ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಇನ್ನಿತ ಸಭೆಯನ್ನು ಉದ್ದೇಶಿಸಿತು ಭಾಸ್ಕರ್ ಸುಬ್ಬೆ ಕೋಟೆಂಡ್ರು ರಡ್ಡು ಶಬ್ದ ಪಾತೆರಡು ಒಂದಿಟ್ಟ ವಿನಂತಿ ಮನ್ಪುನು ಮಾತೇರ್ನಲ್ಲ ಪರವಾದ. ಹಲೋ ಹಲೋ 5:15 ಗಂಟೆ 5 ತೊಲೈ ಕನಪಲೈ ಅಡ್ಡಪಲದಗ್ಲಿ ಆಹ್ವಾನ ಕೊಡ್ತಣ್ಣ. ಕನಪಲಾಯದಾಗಲಿ ಒಂದು ವಿಶೇಷ ಸೂಚನೆ ಎಂಚ ಪೊರ್ತುಗು ಪನ್ಯ ಪೊರ್ತುಗು ಮಂಜಟೆ ಬರಡು 7:30 ಕೋಲ್ದ ನಿಶಾನಿಗೆ ನೀರು ಪಾಂಡ ಜಾನ್ ಸುರೇಶ್ ಮೇರ್ನ ಮುಖಾಂತರ 50,000 ರೂಪಾಯಿದ ವಿಶೇಷ ಬಹುಮಾನ ಉಂಟು. 7:30 ಕೋಲ್ದ ನಿಶಾನಿಗೆ ಏರ್ ಮಾತ ನೀರು ಪಾಡುವರ ಮಾತೇ ಇರ್ಲಿಕ್ಕಿಲ್ಲ. 50,000 ರೂಪಾಯಿದ ವಿಶೇಷ ಕೊಡುಗೆ ಜಾನ್ ಸುರೇಶ್. ಒಂಜಿ ಚಪ್ಪಾಳೆ ತಟ್ಲೆ ಅಣ್ಣ ಪ್ರಯತ್ನ ಮಲ್ಪಡು ಮಂಜಟ್ಟಿಗೆ ಮಾತ್ರ ಪೊರ್ತುಗುಲ ಬರೋಡಿಗೆ ಮೂಲ ಬಂಜಟ್ಟೆ ಟೈಮ್ ಎಷ್ಟು ಮನ್ಪರ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ 2ನೇ ನಂಬರ್ದ ಬಲದಲ್ಲಿ ಜಾತಿಯರ್ಲೋ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲದಲ್ಲಿ 2ನೇ ನಂಬರ್ದ ಅಣ್ಣ ಚಾನ್ಸ್ ಇರಲು ಬಲೆ ಅಣ್ಣ ಆಯ್ನ ಎದುರು ಇರಲಿ ತೊಂದರೆ ಇರಲೇನು ಆಯ್ನ ತುಂಬ ತುಂಬಲೆ. ಅಣ್ಣ ಆಯ್ನ ಎದುರು ಎದುರು ಬಲೆ ಆಗಲೇ ಒಂದು ಜಾಗ ಬಿಡ್ದು ಬರಲಿ. ಓ ಚಾನ್ಸ್ ತೇರ್ಲು ಅಪೇತಗಾರಕ್ಕೆ ಬರೋ ಒಂದು ಜಾಗ ಕೊರಲಿ. ಈ ಕಂಬಳ ಕುಟ್ಟುಡು ಅತ್ಯಂತ ಹೆಚ್ಚು ಬಂಗಾರ ಪಾಡ್ನಾರ್ ಬಂಗಾರದ ಮನುಷ್ಯ ದೇವಮಾತ ಜಾನ್ ಸುರೇಶ್. ಓ ದೇವಮಾತ ಬೋಳಂತೂರು. ದೇವಮಾತ್ ಬೋಳಂತೂರ್ದ ಅಲ್ಲಿ ಎಷ್ಟು ಒಂಜಿ ಬರೋಡ ತರಕ್ಕೆ. Hello hello chance ಇರಲು ಬರ್ತಾರೆ ಕಿಜ್ಜಾತ. Chance ಬತ್ತಾರೆ ಒಂಜಿ ನಾಲ್ ಜೊತೆ ಇರ್ಲಿಲ್ಲ ಒಂಜಿ ಒಂಜಿ ಜೊತೆ ಒಂಜಿ ಮರ ಬೆಂಡಾತ್ ನರು ಬಲೆ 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 ಪುಟ್ಟು ಹೊಳರ ಮನೆ ನಟರಾಜ್ ಹೊಳೆರ್ನ ಬಲದೆಲ್ಲಿಯ ಜೊತೆ ಇರ್ಲು ಒಂಜಿ ಚಾನ್ಸ್ ಬುಡ್ನ ಹಿಡಿದು ಮುಂಜಿ ಚಾನ್ಸ್ ಕೊರ್ಕ ಅಂದೆ ಇತ ಬರ ಬರ ಜಬಡಾಲಿ ಜಪ ಅವು ಜಪ್ಪ ಜಬಡಾಲಿ ಹಲೋ ಅವಳು ಚಾನ್ಸ್ ಗಿಡವನ್ ಬಿಡ್ಚಿ ಅವು ಅವು ಜಬಡಾಲಿ ಜಬಡಾಲಿ ಜಪ್ಪರ ಒಳ್ಳೇರಾ ಒಂಜಿ ಜೊತೆ ಜಪ್ಪರ ಉಂಡು ಒಂಚೂರು ಇನ್ನು ಅರ್ಥ ಮಲ್ತಲ್ಲ 28 ಚಾನ್ಸ್ ಗಿಡ ಅವರನ್ನು ಪನ್ ಪನ್ ಬನ್ನಿ ಅವೇ ಬಲ್ಲದ ಮಲ್ಲ ವಿಭಾಗದ 13 ಜೊತೆ, ಬಲ್ಲದೇಲಿ ವಿಭಾಗದ 31 ಜೊತೆ. 14ನೇ ವರ್ಷದ ವಾಮಂಜೂರು ತಿರುವೇಲಿ ಗುತ್ತದ ಕಮಲೋತ್ಸವ ನಮ್ಮ ಪಾಲ್ಪಡೆಯೊಂದುಲ್ಲೇರು 117 ಜೊತೆ ಇರಲಿ ಇದು ಮುಟ್ಟ ಸ್ಪರ್ಧೆಗೆ ಕರೆಕ್ ಜತದೇರು. ಕನಪ್ಪಲ ಇದೆ ವಿಭಾಗದ 7.5 ಕೂಲದ ನಿಶಾನಿಗೆ ನೀರು ಪಾಡಿನಾಗಲಿ 50,000 ರೂಪಾಯಿದ ವಿಶೇಷ ಬಹುಮಾನ ಉಂಟು. ಬಂಗಾರದ ಮನುಷ್ಯ ನಗದು ಬಹುಮಾನ ಕುರ್ನಂಚಿನ ತೀರ್ಮಾನ ಮಲ್ದಿರಿ ಜಾನ್ ಸುರೇಶರ್ನ ಒಂದು ವಿಶೇಷ ಬಹುಮಾನಗೂ ಮಾಂತಿರಲ ಪ್ರಯತ್ನ ಮಲ್ಪಡು. ಅಂಚನೆ ಪೊರ್ತುಗಲ ಮಂಜುಟದಲ್ಲಿ ಬರೋಡು ಮಾತ್ರ 5.15 ಗಂಟೆ ಹಿಡಿದು 5.30 ಗಂಟೆನಿಗೆ ಸಮಯ ಕೊರ್ತಾ 5.30 ಗಂಟೆಗೆ ಮಂಜುಟಡಿ ಇಪ್ಪೋಡು. ಬಲೆ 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 ಉಂದಾ ಜಪ್ಪನಾಗಲ ಬಲೆ ಏನಪ್ಪ ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚನಡ್ಕ ಅಶೋಕ್ ಬಲೆ ಇಡ್ಪುನೇರು ಕಳ್ಳಿಗೆ ಪಚ್ಚನಡ್ಕ ಅಶೋಕ್ ಪೂಜಾರನ ಬಲೆ ಬಲೆ ಹಲೋ ಹಲೋ ನೆಟ್ಟಂಜ್ ಪುದರ್ ಬರೆಯಲ್ನೆ ಕಳ್ಳಿಗೆ ಪಚ್ಚಿನಡ್ಕ ಅಶೋಕ್ ಪೂಜಾರ್ನ ಲಿಸ್ಟ್ ಬತ್ತ ಶ್ರೀ ವಿಷ್ಣುಮೂರ್ತಿ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚಿನಡ್ಕ ಲಿಸ್ಟ್ ಕಡಪಡಗ ಲಿಸ್ಟ್ ಏರ್ಕೊಳಪ್ಪರಣ್ಣ. ನೂತ 17 ಜೊತೆ ಇರಲು ಇದಮುಟ್ಟ ಸ್ಪರ್ಧೆ ಕರೆಗೆ ಜೊತೆದಾರೆ. ಇದಮುಟ್ಟ ಕೊರ್ನೆಂಚಿನ ಸಹಕಾರ ಮಾತಿರಲ ಕೊರಿಯರ್ಟ ಬುಲ್ಪು 5 ಗಂಟೆಗೆ ಫೈನಲ್ದ ಸ್ಪರ್ಧೆಗೆ ಇರಲು ಕರೆಗೆ ಜಪ್ಪಲೇಕಾಗ್ಬಿಡು. ಅದು ಪೊರ್ತುಗು ಜತ್ತಂಡ ಮಾತ್ರ ಈ ಕಂಬಳಗೆ ಒಂಜಿ ಪೊರ್ಲು ಮಾತಿರ್ನಲ್ಲ ಪ್ರಯತ್ನ ಏನಂದರೆ ಪೊರ್ಲುದ ಕಂಬಳ ತೂವಡು ಇರ್ಲು ಬುಲ್ಪುಡು ಪೊರ್ಲುಡು ಪಾರುಡು ಅಂಚನೆ ಈ ರಾತ್ರಿದ ಹೊನಲು ಬೆಳಕಡೆ ಸ್ಪರ್ಧೆಲ್ಲ ಮುಗಿಯೋಡು. ಅಪ್ಪಗ ಇರ್ಲುಲ ಪೊರ್ಲು ಪಾರುವ ತೂಪನಗಳಿಗೆಲ್ಲ ಖುಷಿ ಕಂಬಳ ಸಂಘಟಕರಿಗೆಲ್ಲ ಸ್ಫೂರ್ತಿ. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಭಜನೆ ನಂಬರದ ಬಲದಲ್ಲಿ ಜೊತೆ ಇರಲು. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಭಜನೆ ನಂಬರದ ಬಲದಲ್ಲಿ ಇರಲು. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಬಾರಿ ವರ್ಷ ಇರಲಿನ ಕಟ್ಟದ ಅನುಭವದಾಗಲಿಲ್ಲ. ಇಂಚಪದ ದಿನಟ್ಟು ಪುಸ್ತಕದ ಕಂಬಳ ಕೂಟಕ್ಕೆ ಬತ್ತನಾಗಲಿಲ್ಲ. ಒಂಜತ್ತು ಒಂಜಿ ದಿನ ಇರ್ಲಿನ ಕಟ್ಟೋಡು ನಮ್ಮ ಕಂಬಳಡು ಪಾಲ್ ಪಡೆಯೋಡು ನನ್ನ ಉಮೇದದ ಎಲ್ಲಿಯ ಜೋಕುಲು ಕಂಬಳ ತೂವರ ಬರ್ಪನಾಗಲಿಲ್ಲ. ಏತಿ ಎಲ್ಲಿಯ ಪ್ರಾಯದಾಗಲಿಲ್ಲ ಆ ಕಂಬಳ ತೂನಗ ಒಂಜತ್ತನ್ನು ಒಂಜಿ ದಿನ ನಮ್ಮ ಕಂಬಳಡಿ ಇಪ್ಪೋಡು ಇರು ಗಿಡದಿಪ್ಪೋಳಿ ಒಂಜಿ ಅನುಕೂಲಸ್ತೆ ಅಂಡ ಇರ್ಲಿನ ಯಜಮಾನದ ಬರೋಲಿ. ಮಣೇಲು ಯುವ ಬಾಂಧವೇರ್ನ ಬಳದಲ್ಲಿ ಜೊತೆ ಇರಲು. ಮಣೇಲ್ ಯುವ ಬಾಂಧವೇರ್ ಮಣೇಲ್ ಯುವ ಬಾಂಧವೇರ್ನ ಮಣೇಲ್ ಯುವ ಬಾಂಧವೇರ್ನ ಬಲ್ಲದ ಇಲ್ಲಿ ಇರಲು. 5.15 ಗಂಟೆ 5.30 ಗಂಟೆ ಲೈನಿಗಿಲೇನೆ ಅಡ್ಡಪಲಾಯ್ ಕನಪಲಾಯ್ದಿರ್ಲಿಗೆ ಆಹ್ವಾನ ಕೊಡ್ತಾಣ. ಅಡ್ಡಪಲಾಯ್ ಕನಪಲಾಯ್ದಿರ್ಲು ಕರೆಗೆ ಜೊತೆ ಅಡ್ಡಪಲಾಯ್ದ ಚಾನ್ಸ್ ಬೆರಿಕೆ ನಾವಿರ್ದ ಮಲ್ಲೆರ್ಲೇನ ಸಾಲ. ವಾಮಂಜೂರು ಬಣ್ಣಂತೆಲ್ಲ ತರಣಮಣತ ಬಲುದೆಲೆ ಜತಿಯರ್ಲು. ವಾಮಂಜೂರು ಬಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ Billava ಯುವ ಸಹೋದರರ್ನ. ಅಣ್ಣ ಏರಣ್ಣ ಚಾನ್ಸ್ ಇರಲು. ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರಣ ಒಂಜನೇ ನಂಬರ್ದ ಪಲ್ಲುದಲ್ಲಿ ಚಾನ್ಸ್ ದೇರ್ಲು ಸಂಕು ಬುಂಜ ಕರೆಕ್ಟ್. ಬೈಲು ಕೌಡೂರು ಕೋರಿ ಪಡ್ಪದ ಅಣ್ಣ ಚಾನ್ಸ್ ದೇರ್ಲತ್ತ? ಅಣ್ಣ ಚಾನ್ಸ್ ಸಂಕು ಬುಂಜ ಕರೆಕ್ಟ್ ಚಾನ್ಸ್ ದೇರ್ಲು. ಸರಿ ಬರಡ ಏರಿ ಏನಬಿಯ ಏ ಬೈಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರಣ ಒಂಜನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ದೇರ್ಲು ಸಂಕು ಬುಂಜ ಕರೆಕ್ಟ್. ಸರಿ ಬೈಲು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರನ ಒಂಜನೇ ನಂಬರ್ದ ಬಲ್ಲದ ಇಲ್ಲಿ ಚಾನ್ಸ್ ದೇರ್ಲು. ವೀರಣ್ಣ ಜಿತೇಶ್ ಎಡ್ಡೆ ತಿರಿದನಾರ್ ಪಂತನೊಂಜಿ ಪಾತೆರಂಡು ಪ್ರಪಂಚ ಇಡೀ ಹಾಳಾತನೆ ಸಾವಿರಾರು ಜನರದತ್ತೆ ಮನಿ ಪಂದಿ ಇಪ್ಪುನ ಜನಕ್ಲಿಡ್ದಾತ್ರ ಆತನನ್ನು ತಪ್ಪುನು ತಪ್ಪುಂದು ತಿರಿಯ ನೋಡು. ಒರಿಯೇ ಅಂಡಲ ಪೋದು ನಮಕ ಅಂಡಲ ನಮ್ಮ ಮಲ್ದಿನ ತಪ್ಪುಂದು ಅರ್ಥ ಮಲ್ತೊಂದು ನನ್ನ ತಪ್ಪು ಮಲ್ಪುಜ ಅಂದ ತೀರ್ಮಾನಗೂ ನಮ್ಮ ಬರಡು. ಅದಾಗ ಮಾತ್ರ ಮಾತಿರಿಗಿಲ್ಲ ಒಂಜಿ ಪ್ರೀತಿದ ಆ ಪುರ್ಲುದ ಸಾಕಾರ ತಿಕ್ಕುನು. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಟ್ರನ ರಡ ನಂಬರ್ದ ಬಲದಲ್ಲಿ ಜೊತೆಯಿರಲು. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರ ರಡ್ಡ ನಂಬರ್ದ ಬಲದಲ್ಲಿ ಇರಲು. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನ ಬಿ. ಅಣ್ಣ ಚಾನ್ಸ್ ತರಲು ತಡಜ್ಜಿ ಅಡೆಗೆ ಸರಿ ಮಂದ ನೋಡು. ಹಲೋ ಬಯಲು ಕೌಡೂರು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರನ ಒಂಜನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಬಯಲು ಕೋರಿ ಪಡ್ಪು ಮುಂಡಪ್ಪ ಪೂಜಾರನ ಒಂಜನೇ ನಂಬರ್ದ ಬಲದಲ್ಲಿ ಇರಲು. ಹನ್ನೆರಡು ಎಪ್ಪತ್ತ ಒಂದು ಕನೆಪ್ಪಲ ಇದಿರಲಿ ನಗಲಿಗೆ ಮತ್ ಬುಕ್ಕೊಂಜಿ ವಿಶೇಷమైన ಕೊಡುಗೆ ಅವನು. ಏಳರೆ ಕೂಲ್ದ ನಿಶಾನಿಗೆ ನೀರು ಪಾಡಿ ಅಟ್ಟ ಏತು ಜತೆ ಪಾಡುವರ ಆತ ಜತೆಗೆ 50,000 ರೂಪಾಯಿದ ಕೊಡುಗೆ. ಆಜರೆ ಕೂಲ್ದ ನಿಶಾನಿಗೆ ಏತು ಜತೆ ಇರಲು ನೀರು ಪಾಡುವಟ್ಲ 25,000 ರೂಪಾಯಿದ ಕೊಡುಗೆ ಕೊಡ್ತೀರಿ. ಬಂಗಾರದ ಮನುಷ್ಯ ಜಾನ್ ಸುರೇಶ್ ವಾಮಂಜುರದ ಕಂಬಳಡೆ ನಿಗಲಿಗೆ ನಿಶಾನಿಗೆ ನೀರು ಪಾಡಿನಗಳಿಗೆ ವಿಶೇಷವಾಯಿನ ಪ್ರೋತ್ಸಾಹ ಕೊರೊಂದುಲ್ಲೇರು. ಐನ ಜೊತೆ ಪನ್ಯ ಪುರ್ತುಗು ಮಂಜೊಟ್ಟಿಗೆಲ್ಲ ಬರೋಡಾಗ ನಿತಿನ್ ದೇವೇನ್ ರೈಕಲ್ನ ಬಲದಲ್ಲಿ ಜೊತೆಯಿರಲು. ಏರೇ ಶ್ರೀಪೊಳಲಿ ಮೊಗರಗುತ್ತು ನಿತಿನ್ ದೇವೇನ್ ರೈಕಲ್ನ ಬಲದಲ್ಲಿ ಜೊತೆಯಿರಲು. ಶ್ರೀಪೊಳಲಿ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನ. ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲದ ಮಲ ಚಾನ್ಸ್ ಇರಲು ಸಂಕು ಬಂಜ ಕರೆಕ್ಟ್. ಸರಿ ಏನಾ ಬಿಯಾ ಎ ಹಾ ಹತ್ತೂರು ಹಲೋ ಹಲೋ 14ನೇ ವರ್ಷದ ವಾಮಂಜೂರ್ ತಿರುವೇಲ್ ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡೆ ನಾವೆರದ ಇಲ್ಲಿ ವಿಭಾಗದ 40 ಎಡಮ ಜೊತೆಯಲ್ಲೂ ಪಾಲ್ ಪಡೆದಿತ್ತಾರನ್ನ 14 ಜೊತೆಯಲ್ಲೂ ಕೂಟೋಡೋರಿದ್ದಾರೆ. Pre quarter final the ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ. ಮುನಿಯಾಲ್ ಉದಯಕುಮಾರ್ ಶೆಟ್ರೆ, ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರ್ರೆ, ಪದವ್ ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಎ, ಪದವ್ ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಬಿ ಎರ್ಲನ ಪರವಾದ ಪದವ್ ಕರ್ನಾಟಕ ಪ್ಲೇವಿ ಡಿಸೋಜರ್, ಉಳಿಪಾಡಿ ಪುಲ್ಲೋಡಿ ಬಿಡ ಉದಯ ಶೆಟ್ರೆ, ಪುಳಲಿ ಪುಂಚಮೆ ಪೆರಾರ ಮುಂಡಬೆಟ್ಟು ಗುತ್ತು ಸಂತೋಷ್ ಶೆಟ್ರೆ, ಮೂಡು ಪೆರಾರ ಲಕ್ಷ್ಮೀದಾಸ್ ಶೆಟ್ರೆ, ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರೆ, ಬೆಳವಾಯಿ ಮುರ್ಕೊತ್ ಬಲ್ಕೆ ಸಾವಿರಪುರ ಎಚ್ ಎನ್ ಸಿಲ್ವೆರೆ, ಕೊಡಗೂರು ಕಂಬಳಕಟ್ಟ ಪಂಚರತ್ನ ಮೈಲ್ ಮನೆ ಸಂತೋಷ್ ಶೆಟ್ರೆ, ಹತ್ತೂರು ಮನ್ಮಥ ಜಯ ಶೆಟ್ರ ಭಜನೆ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ಇರಲು. ಹತ್ತೂರು ಹತ್ತೂರು ಮನ್ಮಥ ಜಯ ಶೆಟ್ರ ಭಜನೆ ನಂಬರ್ದ ಬಲ್ಲ ಮಲ್ಲರ್ಲು. ಹತ್ತೂರು ಎ 1280 1280. ಕೊಲ್ಲೂರು ಗಜೇಂದ್ರ ಪಾಣಾರಣ ಬಲ್ಲದಲ್ಲಿ ಜತಿ ಇರಲು. ಆ ಜತಿ ಇರ್ಲಾ? ಸರಿ. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿಮಗತ ಕಾಳು ಶೆಟ್ರನಿಲ್ಲದಕ್ಲೆ ಕುಂಬ್ಳೆ ಶ್ರೀ ಹರಿಣಿಲೆ ಶೌರ್ಯ ಕೃಷ್ಣ ಭಟ್ರೆ, ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ರೆ, ಜಪ್ಪು ಮಂಕತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ರೆ, ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರೆ, ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ ನಾಬೆರ್ದ ಎಲ್ಲಿರ್ಲಿನ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರಡು. ಅಣ್ಣ 4.5 ಗಂಟೆ ಅಣ್ಣ ಕನೆಪ್ಪಲ ಎಡ್ಡಪಲ ಇದಾಗಲಿ ಮರಸುಂದರ ಸುರ್ಮನ್ಪುಲಿ ಬಲ್ಲುದ ಮಲ್ಲೇರನ ಚಾನ್ಸ್ ಸುರು ಆತಂದ್ರೆ ಪ್ರಂಜಾಳ ಸ್ಥಾನದ ಬಾಕಿಯರ ನಿಮೇಶ್ ಮಹೇಶ್ ಪೂಜಾರನ ಬಲುದೆಲೆ ಚಾನ್ಸ್ ತೇರ್ಲು ಸಂಕು ಪುಂಜ ಕರೆಕ್ಟ್. 40 ನಿಮಿಷದ ಲೈ ಇನ್ನು ಪೂರಾ ಚಾನ್ಸ್ ಮುಗಿಯೋಡು ಅವೇ. ಹಲೋ ವಾಯ್ ಓ 40 ನಿಮಿಷಡು ಚಾನ್ಸ್ ಮುಗಿಯೋಡು. 5.15 ಗಂಟೆ ಹಿಡಿದು 5.30 ಗಂಟೆದಲ್ಲೇ ಸಮಯ ಕೊರ್ತಾ ಆ ಪುರ್ತು ಕನೆಪ್ಪಲ ಇದಾಗಲಿ ಕರೆಕ್ಟ್ ಜಪ್ಪೋಡು ಪುರ್ತು ಕಂತನ ಹಿಡಿದುಂಬು ಕನೆಪ್ಪಲ ಇದ ರಡಡ್ ಪಾಸ್ ಮುಗಿಯೋಡು. ಅಣ್ಣ ಅಂಚ ತಿರ್ಗಾವರೆಜ್ಜಿ ಒಂಚೂರು ಗಟ್ಟಿ ಮೇಲೆ ಸುತ್ತಾವಡು. ಅಣ್ಣ ಪಲ್ಲೆ ಪಲ್ಲೆ ಚಾನ್ಸ್ ತರಲು ತಡಜ್ಜಿ ಚಾನ್ಸ್ ತರಲಿ ತಡ ಮನ್ಪರ ಇಜ್ಜೆ ಬತ್ತದ ಉತ್ತದು ಒಂಜೇ ಹದ್ದಿಡು ಸರಿ ಮಲ್ತು ಬಿಡೋಡು. ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ವಂಜನೆ ಮಾಡ್ದ ಬಲುದೆಲೆ ಜತಿಯರ್ಲೋ. ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್. ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮೇಶ್ ಮಹೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮೇಶ್ ಮಹೇಶ್ ಪೂಜಾರನ ಚಾನ್ಸ್ ತರಲು. 13:62 13:62. ಕೋಳೂರು ಪಯ್ಯೋಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಸಂಕು ಪುಂಜ ಕರಟಿ. ಶ್ರೀಪೊಲಳೆ ಬಿರಾವು ಗೊತ್ತು ಕೆ ಪಿ ಬಲ್ಲ ಫ್ರೆಂಡ್ಸ್ ತಕಲ ಬಲದ ಮಲ್ಲ ವಿಭಾಗದ ಜತಿಯರ್ಲು. ಶ್ರೀಪೊಲಳೆ ಬಿರಾವು ಗೊತ್ತು ಕೆ ಪಿ ಬೊಲ್ಲ ಫ್ರೆಂಡ್ಸ್ ಬಲದ ಜತಿಯರ್ಲು. ಕೆ ಪಿ ಫ್ರೆಂಡ್ಸ್ ಅಭಿಮಾನಿಗಳು 13 ಜತಿಯರ್ಲು ಬಲದ ಮಲ್ಲ ವಿಭಾಗಡೆ 30 ಜತಿಯರ್ಲು 31 ಜತಿಯರ್ಲು ಬಲ್ಲುದ ಇಲ್ಲಿ ವಿಭಾಗಡೆ ಪಾಲ್ಪಡೆಯೊಂದಿಲ್ಲ. 44 ಜೊತೆ ಬಲ್ಲದ ಮಲ್ಲ ಎಲ್ಲಿ ವಿಭಾಗಡ್ಲ 73 ಜೊತೆ ನಾಬಿರದ ಎಲ್ಲಿ ಬಕ ನಾಬಿರದ ಮಲ್ಲ ವಿಭಾಗಡ್ಲ 117 ಜೊತೆ ಇರಲು ಇನ್ನಿತ್ತ ದಿನ ಇದ ಮುಟ್ಟ ಸ್ಪರ್ಧೆ ಕರೆಕ್ ಜತ್ತಾರೆ. ನನ್ನ ಕನೆಪ್ಪಲ ಎಡ್ಡಪಲ ಇದಿರಲು ಕರೆಕ್ ಜಪ್ಪರ ಬಾಕಿ ಉಂಡು. ಒಂಜಿ ಮನತ ನಡುವಿನ ಇತಿಹಾಸ ಪುರುಷರನ್ನ ಪುದರನ ದೀವೊಂದಿ ಪ್ರಚನ ಕಂಬಳ ದೇವಪೂಂಜ ಸಂಕುಪುಂಜ ಕಂಬಳ. ಈ ಕಂಬಳದ ಬರೀಟೆ ಆಗಲ್ಲ ಆ ಗೋರಿನ ನಮ್ಮ ತೂವೊಂದುಲ್ಲ. ಈ ಮನತನಡು ಬರಿಯಾತ ಪುದರ್ ಮಲ್ತೊಂದು ಈ ಮನೆತನದ ಜವಾಬ್ದಾರಿನ ಹೊರ್ತೊಂದು ಇತ್ತನಗಲಿ ದೇವಪೂಂಜ ಸಂಕುಪೂಂಜ ಮೊಗಲ ಪುದರನ ದೀವೊಂದು ಈ ಕಂಬಳ ಕುಟನ ಆಯುಷ್ನ ಮಂತೊಂದುಲ್ಲ. ಅಣ್ಣ ಚಾನ್ಸ್ ತರು ತಡೆ ಜಪಲ್ನೆ. ಕೋಳರ ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಡದ ಮಲ್ಲ ಚಾನ್ಸ್ ತರಲು. ಕೋಳರ ಪಯ್ಯಲ್ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಬಲವಲ್ಲರ್ಲು ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ 13:29. ಶ್ರೀ ವಿಷ್ಣುಮೂರ್ತಿ ಕಲ್ಲಿಗೆ ಭಜನಾಟಕ ಅಶೋಕ್ ಪೂಜಾರನ ಬಲದಲ್ಲಿ ಜತಿಯರ್ಲು. ಇದು ಬತ್ತನವ ಸರಿ ಜತಿಯರು ಅಂಡಡೆ ಒಂಜಿ ಜತಿಯರ್ಲುಲ್ಲ. ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ರಡ್ನೆ ನಂಬರ್ದ ಬಲವೇಲೆ ಜತಿಯರ್ಲು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ಸಂಕು ಪೂಂಜ ಕರೆಕ್ಟ್. ಅತ್ತೂರು ಮನ್ಮತ ಜಯಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ದೇವ ಪೂಂಜ ಕರೆಕ್ಟ್. ರಡ್ಡು ಕರೆಕ್ಟ್ಲ ಚಾನ್ಸ್ ದೇರ್ಲು. ಅತ ಜತ್ತಿರ್ಲಾಂಡ ಆಣ ಆಣ. ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲಿನ ಕರ ನಿರ್ಣಯ ಮಲ್ಪಲ್ಲ ಒಂಜಿ ರಡ್ಡು ಜನ ಬತ್ತಲೆಗೊಂಡು ಬಾಕಿದಗಳು ಬರಡು 14 ಜನ ಯಜಮಾನರಗಳು ಅವರ ಬರಡು. ಪಲ್ಲಣ್ಣ ಪಲ್ಲೆ ಅಡಗೆ ಸರಿ ಮಲ್ತು ಪಲ್ಲೆ ಚಾನ್ಸ್ ತರು ತಡಜ್ಜಿ. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲ ಚಾನ್ಸ್ ತರಲು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು. ನಕ್ರೆ 11.83. ಇರವೈಲ ದೊಡ್ಡ ಗೊತ್ತು ಜಗದೀಶ್ ಶ್ಯಾಮ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಸಂಕು ಪೂಂಜ ಕರೆಕ್ಟ್. ಅತ್ತೂರು ಮನ್ಮತ್ತ ಜಯ ಶೆಟ್ಟರ್ನ ರಡ್ನೇ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು ದೇವ ಪೂಜಾ ಕರೆಕ್ಟ್. ಅಣ್ಣ ನಿಖಿಲ್ ಅಂತ ಹೊರ್ತಾಂಡೆ ಈಗ ಸರಿ ಮಲ್ತ ಮನೋಡು. ಅಣ್ಣ ನಾವೇದೆಯಲ್ಲಿ ವಿಭಾಗದ ಕರ ನಿರ್ಣಯ ಪಲ್ಲೆ ಬತ್ತಿಜಾರು ಪದವು ಕಾನಕ್ಕ ತಗಲು ಬರಡು ಉಲೆಪಾಡಿ ಪುಲ್ಲೋಡಿ ಬೀಡಿ ತಗಲು ಬಲಿ ಮೂಡು ಪೆರಾರ ತಗಲು ಬಲಿ ಶ್ರೀಶಂಕರ ಈಶ್ವರ ಕಟ್ಟೆ ತಗಲು. 14ನೇ ವರ್ಷದ ತಿರುವೈಲ್ಗುತ್ತು ಸಂಕಪುಂಜ ಜೋಡುಕರೆ ಕಮಲದ ಇಂಥ ಕೂಟಾಡು ನಮ್ಮೊಟ್ಟಿಗೆ ಪಾಲ್ದೆ ತಂದರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ಸು ಮಾಲಕರ ಸಂಘದ ಮಾಜಿ ಅಧ್ಯಕ್ಷರು ಅಂಚನೆ ಪಕ್ಷಿ ಕೃಷ್ಣ ದೇವಸ್ಥಾನ ಅಡ್ಯಾರ್ ನೆತ್ತ ಆಡಳಿತ ಮುಕ್ತೇಶ್ವರ ರಾಯನಂಚಿನ ಜಯಶೀಲ ಅಡ್ಡಿ ಅಂತೇಳಿ ಮೇರೇನು ಕಂಬಲ ಸಮಿತ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತನಲ್ಲ. ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಟ್ಯಾಕ್ಸಿ ಮತ್ತು ಮ್ಯಾಕ್ಸಿ ಕ್ಯಾಬ್ ಅಸೋಸಿಯೇಷನ್ ಅಧ್ಯಕ್ಷರೇನಂಚಿನ ಆನಂದ್ ಇರುವೈಲ್ ದೊಡ್ಡ ಜಗದೀಶ್ ಶೆಟ್ಟನ ಬಲದ ಮಲ್ಲ ವಿಭಾಗದ ಚಾನ್ಸಲರ್ಲು ಶಂಕು ಮುಂಜಕರಣ ಬರೆದು ಪುನಃ ಇರುವೈಲ್ ದೊಡ್ಡ ಗುತ್ತು 13.38. ಹತ್ತೂರು ಮನ್ಮಥ ಜಯಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸಲರ್ಲು. ಹತ್ತೂರು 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 ಬಿ 12.70. ಹರೇಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಭಜನೆ ಮಾಡ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೇರ್ನ ಬಲುದೆಲ್ಲ ಚಾನ್ಸ್ ತರಲು ದೇವಪೂಂಜ ಕರೆಕ್ಟ್. ಅಣ್ಣ ಎ ಬಿ ಇತ್ತನಗಳು ಒಂಜಿ ಆ ಕರೆಕ್ಟ್ ಒಂಜಿ ಈ ಕರೆಕ್ಟ್ ಗಿಡ ಅವಡು ಅಂದು ಹರೇಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಭಜನೆ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ಹರೇಕಳ ಹರಕ್ಕಲ ಕೈಡೇಲು ಗುತ್ತು ಮಿಥುನ್ ಎಂಬ್ರೈಕಲ ಒಂಜಿ ನಂಬರ್ದ ಬಲದ ಬಲ್ಲ ಚಾನ್ಸ್ ಇರಲು 11:90. 14ನೇ ವರ್ಷದ ಸಂಕಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳದ ಈ ಕೂಟಡು ಮೂಡು ಪೆರಾರ ದಾಖಲು ಬತ್ತಿದ್ದಾರೆ. ಕಂಕನಾಡಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಮೂಡು ಪೆರಾರ ಬೊಕ್ಕ ಉಲೆಪ್ಪಾಡಿ ಪುಲ್ಲೋಡು ಬೀಡಿದಾಗಲು ಕೃತಿನ್ ನಮ್ಮೊಟ್ಟಿಗುಲೇರು ಅರೆನ್ಲ ಆತ್ಮೀಯವಾದ ಬತ್ತೆರಾ? ಸ್ವಾಗತ ಮಂತನಲ್ಲ. ಅಣ್ಣ ಐಡಿ ಏರು ಬಿಡು ಬಾರೆ. ಬಾಕಿದಾಗಲು ಬತ್ತೀರಿ ಉಲೆಪ್ಪಾಡಿದಾಗಲು ಒಂಜಿ ಬರೋಡು. ನಲ್ಪತ್ತೆರಡು ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗಡು 25 ಜೊತೆ ನಾವಿರ್ದ ಮಲ್ಲ ವಿಭಾಗ ಬಲ್ಲುದ ಎಲ್ಲಿ ವಿಭಾಗಡು 31 ಬಲ್ಲುದ ಮಲ್ಲ ವಿಭಾಗಡು 13 ಜೊತೆ ನುತ್ತ 17 ಜೊತೆ ಇರಲು 14ನೇ ವರ್ಷದ ಓಮಂಜೂರು ತಿರುವೈಲು ಉತ್ಸವದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೂಟಾಡು ಪಾಲ್ಪಡೇನ ಇರಲು. ಕನಪಲ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು ಶಂಕುಪುಂಜ ಕರೆಕ್ಟ್. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೇರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗ್ಡೇರ್ನ ಬಲದಲ್ಲೇ ಚಾನ್ಸ್ ಇರಲು. 13:63. ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಹೆಗ್ಡೇರ್ನ ಪ್ರಭಾಕರ್ ಶೆಟ್ಟರ್ನ 12:36. ಅಣ್ಣ ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡಿದಾಗಲು ಬರಡು ಬಾಕಿ ದಗ್ಲು ಬರ್ತೇನೆ ನಿಗ್ಲು ಬರಡು. ಉಡುಪಿ ಕಕ್ಕುಂಜರಾದ ನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲದಲ್ಲೇ ಚಾನ್ಸ್ ಇರಲು ದೇವಪೂಂಜ ಕರೆಕ್ಟ್. ಬೈಲುಕೌಡರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ರಡನ ಮಠದ ಬಲದಲ್ಲೇ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಕ್ಟ್. ಅಣ್ಣ ಉಳೆಪ್ಪಾಡಿದಾಗಲು ಅಂತ ಬೀಸಬಲೆ ಅಂತ ಬೀಸಬಲೆ 15 ಜನ ಕಾಪುವೇರು ನಿಗುಲು ಒಂಜಿ ಬಾಕಿ. ಉರಿ ಬತ್ತನ್ಲ ಯಾವ ಇಂಕ್ಲಿ. ಉಡುಪಿ ಕಕ್ಕುಂಜರಾದ ನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲದಲ್ಲೇ ಚಾನ್ಸ್ ತರಲು. ಉಡುಪಿ ಕಕ್ಕುಂಜರಾದ ನೆಲೆಯ ಸಂತೋಷ್ ಶಿವರಾಜ್ ಪೂಜಾರನ ಅತ್ತ ಹೋಯ್ತಾ? 11. 13:41. ಅಣ್ಣ ನೆಗಲು ಬರ್ತಾ ಇದ್ಯಾ? ಸಂಕು ಪಂಜ ತಗಲು ಬರ್ತಾನೆ ಅಡಕ್ಕೆ ಸರಿ ಮಂತ ಬನ್ನಿ. ಶಿಬರೂರು ಮಟ್ಟಿಕಾಲು ಕೀರ್ತನ್ ರಾಜೇಶ್ ಪಾಣಾರಣ್ಣ ಬಲ್ಲದಲ್ಲೇ ಚಾನ್ಸ್ ತರಲು ದೇವಪೂಂಜ ಕರೆಕ್ಟ್. ಅಡೆಗೆ ಸರಿ ಮಂತ ಪಲ್ನೆ ಚಾನ್ಸ್ ತರಲು ತಡಮಲ್ ಪರಜ್ಜಿ. ಇನ್ನಿತ ಕಮಲಕೂಟಡ್ ನಮ್ಮೊಟ್ಟಿಗುಲ್ಲೆರು ಆಲ್ವಿನ್ ಪಿಂಟು ಮಾಲಕೆರು ಅರೋಮಾ ಕ್ಯಾಟ್ರಸ್ ಮೆರೆಲ್ಲ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತನುಲ್ಲ. ಅಂಚನೆ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯನಂಚಿನ ನವೀನ್ ಲೋಬೋ ಬಜಲ್ ಮೇರು ನಮ್ಮೊಟ್ಟಿಗುಲ್ಲೆರು ಮೆರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಣ್ಣ ಪಿರ ಹೆಜ್ಜಿ ಚೂರು ಅಡೆಗೆ ಸರಿ ಮಲ್ತ ಪಲ್ಲೆ ಚಾನ್ಸ್ ತರಲಿ ನೀತು ಬರ್ತು ಮಲ್ಪರುಂಡ. ಬೈಲಕ್ಕೌಡೂರು ಕೋರಿ ಪಡ್ಪ ಮುಂಡಪ್ಪ ಪೂಜಾರನ ಎರಡನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು. ಬೈಲುಕೌಡೂರು ಕೋರಿಪಡ್ಪ ಮುಂಡಪ್ಪ ಪೂಜಾರನ ಎರಡನೇ ನಂಬರ್ದ 12:26. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಕರ್ಕೇರಣ್ಣ ಬಲ್ಲದಲ್ಲೇ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ಶಿವರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ್ಣ ಬಲ್ಲದಲ್ಲಿ ಚಾನ್ಸ್ ತರಲು ದೇವಪೂಂಜ ಕರೆಕ್ಟ್. ಅಣ್ಣ ನಿಖಲ ಅಂತ ಬರ್ತಾ ಇದ್ಯಾ ಅಡಕ್ಕೆ ಸರಿ ಮಂತ ಬಲ್ಲೆ ಅಣ್ಣ ಅಣ್ಣ ಕರೆತೊಲೆ ಬತ್ತಿಬೇಕು ಆ ಕರೆಜಿ. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಕರ್ಕೇರಣ್ಣ ಬಲ್ಲದಲ್ಲಿ ಚಾನ್ಸ್ ತರಲು. ಹಿರಿಯಡ್ಕ ಮಾನಾಯಿ ಲಾಸ್ಯ ಪ್ರಕಾಶ್ ಕರ್ಕೇರಣ್ಣ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಹಿರಿಯಡ್ಕ ಮಾಣಾಯಿ 12:89. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳೆಯರ್ನ ಬಲ್ಲದಲ್ಲಿ ಚಾನ್ಸ್ ತರಲು ಸಂಕುಬುಂಜ ಕರೆಕ್ಟ್. ಅಣ್ಣ ಏರ್ ಬಿಡ್ಬಾರ ನಿಖಲ್ ಬಾರ ಪಳ್ಕೊಂಜೆ ಗೊತ್ತು ಪಳ್ಕೊಂಜೆ ದಾಕುಲು ಬಿಡ್ಬಾರ ಏನ ಬಿಯ್ಯ ಏನ ಬಿಯ್ಯ ಒಂಜಿ ಪಲ್ಲೆ ಮಾರಡೆ ಅಣ್ಣ ಬಳ್ಕೊಂಜೆ ತಗಲು. ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ್ಣ ಬಲ್ಲದಲ್ಲಿ ಚಾನ್ಸ್ ತರಲು. ಶಿವರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರಣ್ಣ ಬಲ್ಲದಲ್ಲೇ ಚಾನ್ಸ್ ಇರಲು ದೇವಪುಂಜ ಕರೆಕ್ಟ್ ಬಂದಿಪ್ಪನ 12:73. ಅಣ್ಣ ಬಳ್ಕೊಂಜೆ ತಗಲು ಒಂಜಿ ಏನ ಬಿಯ್ಯ ಒಂಜಿ ಪನ್ಪರ ಅವಳು ಏನ ಬಳ್ಕೊಂಜೆ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ಸಂಕು ಬುಂಜ ಕರೆಕ್ಟ್. ಮುಣ್ಕೋರು ಮಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ಟರ್ನ ಬಲ್ಲುದಲ್ಲೇ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಅಣ್ಣ ಒಂದು ಪೂರ ಒಂದೇ ಕರೆಗೆ ಬೋಪಣ ಒಂದು ಮಾತ ಒಂದೇ ಕರೆಕ್ಟ್ ಬೋದುತ್ತಾರೆ. ಮುಣ್ಕೋರು ಮಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಮುಣ್ಕೋರು ಮಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ಟರ್ನ ಬಲ್ಲದಲ್ಲಿ ಚಾನ್ಸ್ ಇರಲು. 13:39. ಹಲೋ ಓ ಪೂರ ಇರ್ಲಬಹುದು ಸಂಕು ಪುಂಜ ಕರೆಕ್ಟ್ ಉದ್ದೇರಿ ರವೀಂದ್ರಣ್ಣ. ಹೌದಾ ಅಂಚ ದಾದ ಅಂದ್ ಗೊತ್ತಾಪಜಿ ಮಾತ ಒಂದೇ ಕರೆಕ್ಟ್ ರಾಶಿ ಹೊಡ್ದಿರಿ. ನಾವಿರ್ತ ಮಲ್ಲಾಕುಲು ಚಾನ್ಸ್ ಮಲ್ಪ ರಡ್ಡು ಕರೆಕ್ಟ್ ಗಿಡದ ಗಿಡಜ್ಜರ ಮಕ್ಕಳೇ ದಾನೆ ಅಂಚ ಹಠ ದೇವ ಪುಂಜ ಕರೆಕ್ಟ್ ಇರ್ಲೇ ಇದ್ದ ಪೂರ ಆತ ರೇಟ್ ಉಲ್ಲ ಎ ಪಿ ಈತನಗಳು ಒಂಜಿ ಆ ಕರೆಕ್ಟ್ ಒಂಜಿ ಈ ಕರೆಕ್ಟ್ ಗಿಡಾವಲಿ ಗೇಟ್ ಕರೆದೆತ್ತು ಬಿಡ್ಪುಜರ ಕರೆದೆತ್ತೆ ಬಿಡೋನಲ್ಲೇ ಅಂದ ಅಣ್ಣ ಮಾತ ಒಂದೇ ಕರೆಕ್ಟ್ ಬೋದುದ್ದೇರು. ವಾಮಂಜೂರು ದೆತ್ತಿನ ಕರೆಯನ್ನು ಕಿಸೆ ತೊಲೆ ದಿವಂದಿರದ ಅನ್ನ ತಾವು. ತಿರುವಲೋತ್ಸವದ ಈ ವೇದಿಕೆಗೆ ದುಬೈದ ಉದ್ಯಮಿ ವಿಶೇಷ ಆಹ್ವಾನಿತರಾದ ಇನ್ನಿತ ಕಾರ್ಯಕ್ರಮಕ್ಕೂ ಬೋಡಾದೆ ಬೈದಿನಾರು ಮಿಸ್ಟರ್ ದುಬೈ ಖ್ಯಾತಿದ ಮನೋಜ್ ಶೆಟ್ಟರ್ ನಮ್ಮೊಟ್ಟಿಗೆಲ್ಲರ ಅರಿನ ಪ್ರೀತಿಪೂರ್ವಕ ಗೌರವ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ಇರಲು ಶಂಕುಪುಂಜ ಕರೆಕ್ಟ್ 13:27. ಅಣ್ಣ ಚಾನ್ಸ್ ಗಿಡದ ಬಲೆ ಬಲ್ಲುದೇ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗ ದಾಖಲು ಜತ್ತಿಯರ್ಲಿಂಗ್ ಗಿಡವನ್ನು ಬೋತಾರಣ ಚಾನ್ಸ್ ಗಿಡವರ ಕೂಡಲೇ ಬಲೆ. ಹಲೋ ಓ ಇದು ಒಂದೇ ಕರೆಕ್ಟ್ ಚಾನ್ಸ್ ಗಿಡಣ್ಣ ಚಾನ್ಸ್ ಮುಗ್ಗಿನಾಗ ಬರ್ತೇ ತಾವು ರವೀಂದ್ರಣ್ಣ. ನನ್ನ ದಾದ ಮಲ್ಪುನಕ್ಲೆಗೆ ಏನಂದ್ ಮನ್ಪುನು ಎತ್ತನಾಳ ಬರೋ ನಿಜ ಇರತ್ತ ಮಕ್ಕಳು ಏ ಬಿ ಇತ್ತನಗಳು ಒಂಜಿ ಆ ಕರೆಕ್ಟ್ ಒಂಜಿ ಈ ಕರೆಕ್ಟ್ ಗಿಡ ಒಂದೊಂದು ಬಂತ ಅವಣ ಸರಿ ಬಾಕಿ ತಗಲ ಪೂರ ಅವೇ ಕರೆಕ್ಟ್ ಪೋದು ಉಂತುಂಡ ದೇವಪೂಜೆ ಕರೆಕ್ಟ್ ಗಿಡ ವರ್ಣಿಜ್ಜ ಅವಳು ಏರ್ ಮತ್ತ ವ್ಯವಸ್ಥೆ ಉಲ್ಲೇರು ಅಕ್ಕಡ ಪನೋಡವು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಹೊಳ್ಳರಮಣೆ ನಟರಾಜ್ ಹೊಳ್ಳೆರನ ಬಲ್ಲುದಿಲ್ಲ ಚಾನ್ಸ್ ತೇರ್ಲು ಸಂಕು ಪೂಂಜ ಕರೆಟುಲ್ಲ. ಅಣ್ಣ ನಿಕೋಲ್ ರಡ್ಡು ಜೊತೆಲ್ಲ ಅವೇ ಕರೆಕ ನಿಂದಕ್ಕೆ ಬಲೆ ಒಂಜಿ ಕರೆ ಒಂಜೇರು ಈ ಕರೆಕ್ ಬರಡು ಒಂಜಿ ಜಾತೆ ಆ ಕರೆಟ್ ಒಂಜಿ ಜಾತೆ ಈ ಕರೆಟ್. ಅಣ್ಣ ಪಲ್ಲೆ ಅಣ್ಣ ಬಾರಿ ದುಂಬಾರ ಸೆನ್ಸಾರ್ಗೆ ಮುಟ್ಟ ಬಾರ ನಿಕಲ್ ಅಡೆಗೆ ಒಂತ ಸರಿ ಮಲ್ಪಡು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ನಟರಾಜ್ ಹೊಳ್ಳೆರ್ನ ಬಲದಲ್ಲಿ ಆ ಚಾನ್ಸ್ ತೆರಲು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರ್ನ ನಟರಾಜ್ ಹೊಳ್ಳೆರ್ನ ನಟರಾಜ್ ಅವ್ರಿಗೆನಾ ಸುರೇಂದ್ರ ಬರೀತಾರೆ ಕಡೆ ಇತ್ತ ಸುರೇಂದ್ರ ಲಜ್ಜಿ ನಟರಾಜ್ ಲಜ್ಜಿ ಅವಲಿ ಬುರಿಯರ ಅವು ಕರೆಕ್ಟ್ ಕೇನೊಲ್ಲೇವ್ರ ಅವ್ಲಿ ಯಾಕಂದ್ರೆ ಸುರೇಂದ್ರ ಅಂದ್ ಬರೇ ಪೇರ್ದಗೆ ಯಾವ ಹಾಂ ಸುರೇಂದ್ರ ಹೊಳ್ಳೆರ್ನ ಅಂದ ಸರಿ ಓಕೆ ನಟರಾಜ್ ಅಂದಿರ್ ಬನ್ನಿರಿಗೆ ಅಭ್ಯಾಸ ಬಲನಾ ಎಂಚಿಲ್ಲ ಆಡು ಕೂಡ ಪೋಡ್ತೇನೆ ಹೋಗಲು ಬರೋಡು ಬರೋಡು. ಹ್ಞೂ ನಿಲ್ ಪೋಲೆ ಕೂಡ್ಲೆ ಗಾವ ಪೇಜಾವರ ತೀದ್ಯ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ಬುಡಬಾವಲಿ ಬುಡಬಾವಲಿತೆ ಹಲೋ ಓ ಬುಡಬಾವಲಿತೆ ಬುಡ್ಪಾಲೆ ಬುಡ್ಚಿಂದ ಎಂಕಲ್ ಬಂತಜ ಬುಡಬಾಲೆ ಹಾಂ ಬುಡ್ಬಾಲೆ ಬುಡ್ಬಾಲೆ ಕುಲಕ್ಕೆ ಏನು ಬುಡಬಾವಲೆ ಬುಡ್ಬಾಲೆ ಬುಡ್ಬಾಲೆ. 14ನೇ ವರ್ಷದ ಪೇಜಾವರ ತೀದ್ಯ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಇನ್ನಿತ ಈ ಕೂಟಡು ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೇರು. ಪೇಜಾವರ ಆತಿಥ್ಯ ಕಂಬಳಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಮುಕುಲ್ಲ ಇನ್ನಿತ ಈ ಕೂಟಡ್ ನಮ್ಮೊಟ್ಟಿಗೆ ಮಿತ್ತಚವಡ್ ಪಾಲ್ಪಡೆತಿರು ಅಕ್ಲೇನು 13-33 ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದಿಲ್ಲ. ಮನೆಯಲು ಯುವ ಬಾಂಧವರನ್ನ ಬಲ್ಲುದೆಲ್ಲ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ಪಲ್ಲೆ ಪಲ್ಲೆ ಅಡಕ್ಕೆ ಸರಿ ಬಂದ ಪಲ್ಲೆ. ಮನೆಯಲು ಯುವ ಬಾಂಧವರನ್ನ ಬಲ್ಲುದೆಲ್ಲಿ ಚಾನ್ಸ್ ತರಲು. ಮನೆಯಲ್ಲಿ ಯುವ ಬಾಂಧವರನ್ನ ಮನೆಯಲು ಯುವ ಬಾಂಧವರನ್ನ ಬಲ್ಲುದೆಲ್ಲಿ ಚಾನ್ಸ್ ಇರಲು. ಪಿರಬಲೆ ಪಿರಬಲೆ 14-27. ಬೆಳ್ಳಾರೆ ಕೊಂಟಪನ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಬಲ್ಲುದೆಲ್ಲಿ ಚಾನ್ಸ್ ತೇರ್ಲು ದೇವಪೂಂಜ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ವಂಜನೆ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತೇರ್ಲು ಸಂಕು ಪೂಂಜ ಕರೆಕ್ಟ್. ಬೆಳ್ಳಾರೆ ಕೊಂಟಪನ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಬಲುದೆಲ್ಲಿ ಚಾನ್ಸ್ ತೇರ್ಲು. ಬೆಳ್ಳಾರೆ ಕೊಂಟಪನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 13:41. ಅಣ್ಣ ಬರ್ತಾ ಇದ್ದ ಚಾನ್ಸ್ ತರಲು ತಡಾಂಡ್ ನಾವೂರ ಮುತ್ತಪ್ಪಣ್ಣೆ ಅಣ್ಣ ಈ ತರಕ್ಕೆ ಬರೋಡಿರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ವಂಜನೆ ನಂಬರ್ದ ಬಲ್ಲ ಬಲ್ಲ ಚಾನ್ಸ್ ತರಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ದ 12 12. ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ನ ವಂಜನೆ ನಂಬರ್ದ ಬಲ್ಲದೇಲೆ ಚಾನ್ಸ್ ತರಲು ದೇವಪೂಂಜ ಕರೆಕ್ಟ್. ನೆಟ್ಟಬರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ವಂಜನೆ ನಂಬರ್ದ ಬಲ್ಲದೇಲೆ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ಪದವು ಕಕ್ಕ ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ನ ಭಜನೆ ನಂಬರ್ದ ಬಲ್ಲದೇಲೆ ಚಾನ್ಸ್ ತರಲು. ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಒಂಜಿನ ನಂಬರ್ ಜರ ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚನಡ್ಕ ಅಶೋಕ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ತರೋ ದೇವಪುಂಜ ಕರೆಕ್ಟ್. ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಭಜನೆ ನಂಬರ್ದಿರಲು ಸಂಕು ಪುಂಜ ಕರೆಕ್ಟ್. ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗ ಅಂಚಿನ ಬಲ್ಲದ ಮಲ್ಲ ವಿಭಾಗ ಚಾನ್ಸ್ ಗಿಡರೋ ಬಾಕಿತ್ ನಾಗಲು ಅಣ್ಣ ಕೂಡಲೇ ಬಲೆ ಅಣ್ಣ ಬಲೆ ಬಲೆ. ನಿಟ್ಟಬರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಭಜನೆ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ದೇವಪುಂಜ ಕರೆಕ್ಟ್. ಕಳ್ಳಿಗೆ ಪಚ್ಚನಾಟಕ ಅಶೋಕ್ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ತರಲು. ವಿಷ್ಣುಮೂರ್ತಿ ಕಳ್ಳಿಗೆ ತಗಲು ದೇವಪುಂಜಾಡು. ನಿಟ್ಟಪರಪಾಡಿಯೇ 13:03 ಸಂಕುಪುಂಜಕರೆ, 15 14 ದೇವಪುಂಜಕರೆ. 15 14 ದೇವಪುಂಜ, 13 13 03 ಸಂಕುಪುಂಜಕರೆ. 14ನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪೂಂಜ ಸುರತ್ಕಲ್ ಜೋಡುಗೆರೆ ಪಾಂಚಜನ್ಯ ಕಂಬಳಕ್ಕೆ ಯೋಗೇಶ್ ಕರಿಯ ಪೂಜಾರನ ಇನ್ನಿತ ಬಲದ ಈ ನಂಬರ್ದ ಕಂಬಳ ಕೂಟಕ್ಕೆ ಚಾನ್ಸ್ ನಮ್ಮೊಟ್ಟಿಗೆ ತರಲು ಜೊತೆ ಹೊಂದುಲ್ಲೇರು ಸಂಕುಪುಂಜ ಕರೆಕ್ಟ್. ಕಾವು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಜಾಲ್ ನೆತ್ತ ಮಾಜಿ ಅಲ್ಲ, ಬಲೆ ದೇವಪುಂಜ- ದೇವಪುಂಜ ಮುಕ್ತೇಶ್ವರ ಕರೆಕ್ಟ್, ಎರಳೆಪ್ಪಲೆ, ಬಲೆ. ಅಂಚನೆ ಜಪ್ಪಿನ ಮಗರು ಮಾತ ಒಂಜೇ ಕರೆಕ್ಟ್ ಬೋಂಡ ಆಪಣ. ವಾರ್ಡ್ದ ಮಾಜಿ ಕಾರ್ಪೊರೇಟರ್ ಜಪ್ಪಿನ ಮಗರು ಗಣೇಶೋತ್ಸವ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಸನ್ಮಾನ್ ಶ್ರೀ ಜೆ ನಾಗೇಂದ್ರ ಕುಮಾರ್, ಅಂಚನೆ ಕಾವು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಜಾಲ್ ನೆತ್ತ ಮಾಜಿ ಮುಕ್ತೇಶ್ವರಾಯನಂಚಿನ ಉದಯ್ ಕೊಟ್ಟಾರಿ ಬಜಾಲ್, ಅಂಚನೆ ಗಣೇಶೋತ್ಸವ ಸಮಿತಿ ಜಪ್ಪಿನ ಮಗರು ನೆತ್ತ ಪದಾಧಿಕಾರಿಗಳ ನೆಂಚಿನ ಪ್ರಾಣೇಶ್ ರಾವ್, ಅಂಚನೆ ಅಶೋಕ್ ಕೋಟ್ಯಾನ್ ಬೊಕ್ಕ ನಮ್ಮಾರಾಯನಂಚಿನ ಅಮರನಾಥ್ ಭಂಡಾರ್ಲ ನಮ್ಮೊಟ್ಟಿಗೆ ನಿತ ಕೂಟಾಟ ಪಾಲ್ಪಾಡಿ ಹೊಂದಲೇರು ಮಕ್ಕಳೇನು ಮಾತೆರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕ ಏರ್ ಬತ್ತೇರಿಗೆ? ಕೂಟಕ್ಕೆ ಸ್ವಾಗತ ಸುರತ್ಕಲ್ ಮಂತೊಂದುಲ್ಲ. ಪಾಂಚಜನ್ಯ ಎ ಚಾನ್ಸ್ ತರಲು ಸಂಕುಪುಂಜ ಕರೆಕ್ಟ್. ಪದವು ಮೇಗಿನ ಮನೆ ಬಿ ಚಾನ್ಸ್ ತರಲು ದೇವಪುಂಜ ಕರೆಕ್ಟ್. ಬಲ್ಲದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಚಾನ್ಸ್ ಬೇರೆ ಕಣಪಲ ಅಂಚನೆ ಅಡ್ಡಪಲ ಇದಕ್ಕೂ ತಯಾರದ ಬರೋಡುತ್ತೆ. ಪಂತನಗಲ 5:30 ಗಂಟೆ. ಅಣ್ಣ ಪಲ್ಲೆ ಪಲ್ಲೆ. ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ದೇವಪುಂಜ ಕರೆಕ್ಟ್ ಬರೋದು ಪುನಃ 13:30. ಅಣ್ಣ ಸಂಕು ಪುಂಜ ತಗೊಳ್ಳು ಬಾರಿ ಬರ್ತಾ ಇದ್ಯಾ ಚಾನ್ಸ್ ಇರಲ್ಲ ನೀರು ಬರ್ತು ಮಲ್ಪಣ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಒಂದನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಬಲ್ಲದಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್ ಇರಲು. ಸುರತ್ಕಲ್ ಪಾಂಚಜನ್ಯ ಎ 12:19. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಕ್ಟ್. ಪೇಜಾವರ ತೀದ್ಯ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ದೇವಪುಂಜ ಕರೆಕ್ಟ್. ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲೇರ್ಲನ ಚಾನ್ಸ್ ಬಿರಿಕ್ 5:30 ಗಂಟೆದ ಪುರ್ತು ಕನಪಲ ಅಂಚಿನ ಅಡ್ಡಪಲಾದ ವಿಭಾಗದ ಇರ್ಲೇಕ್ ಏರ್ಲೆ ಯಜಮಾನರಾಗ್ಲಿ ನಂಚನೆ ಏರ್ಲೆ ನಟ್ಟು ಬತ್ತನ ಮಾತ ಸಮಸ್ತ ಪರಿಚಾರಕ ವರ್ಗದಾಗ್ಲಿನ ಏರ್ಲೇನು ಗಿಡಪ್ಪನಾಗ್ಲೇನು ವಿಶೇಷವಾದ ಎಕಡವರ ಪಂತ 5:30 ಗಂಟೆ ಸರಿಯಾದ ಕಂಬಳಕೂಟದ ಸಂಪ್ರದಾಯದ ಪ್ರಕಾರ ಕರೆಕ್ಕೆ ಜಪ್ಪರ ಬರೋದು ಪಂತ ಅಣ್ಣ ಕನಪಲಾಯ್ದ ಅಂಚಿನ ಅಡ್ಡಪಲಾದ ವಿಭಾಗದ ಏರ್ಲೆ ನಗಲು ಈ ಚಾನ್ಸ್ದ ಬಿರಿಕ್ 5:30 ಗಂಟೆ ಕಟ್ಟುತ್ತಾ ಇರೋದು ಬರೋಡು. ವಿಶೇಷವಾದ 7:30 ಕೊಳಗು ನಿಶಾನಿ ಪಾಣ್ಯ ಏರ್ಲನ ಯಜಮಾನರುಗಳಿಗೆ ವಿಶೇಷವಾದ ಜಾನ್ ಸುರೇಶ್ ಮೇರ್ನ ವಿಶೇಷವಾದ ಕೊಡುಗೆ 50,000 ರೂಪಾಯಿದ ಕೊಡುಗೆ. 7:30 ಕೋಲು ನಿಶಾನಿಗೆ ನೀರು ಪಾಂಡ ಅಂಜನೆ 5:30 ಕೋಲು ನಿಶಾನಿಗೆ ನೀರು ಪಾಣ್ಯ ಏರ್ಲನ ಯಜಮಾನರಗಳಿಗೆ 25,000 ವಿಶೇಷವಾಯಿನ ಕೊಡುಗೆ ವಾಮಂಜೂರದ ಕಮಲಡು ಉದ್ಯಮಿ ಜಾನ್ ಸುರೇಶರ್ ವಿಶೇಷವಾದ ಕಂಬಳ ಮಿತ್ತ ಅಭಿಮಾನಡು ಏರ್ಲನ ಯಜಮಾನರ ಮಿತ್ತ ಅಭಿಮಾನಡು ಈ ಕೊಡುಗೆಯನ್ನು ಕೊರದು ಇನ್ನಕ್ಕೆ ಸಾಕಾರ ಮಲ್ಪರ ತಯಾರಾತೀರಿ. ದಯದೀದು ಕನಪಲಾದ ವಿಭಾಗದ ಏರ್ಲನ ಯಜಮಾನರಾಗಲು ಪೊರ್ತುಗು ಸರಿಯಾದ ಕರೆಕೆ ಜಪ್ಪಡು ಪೊರ್ತುಗು ಸರಿಯಾದ ನಿಗಲ ಸ್ಪರ್ಧೆಯನ್ನು ಮುಗಿತುಕೊಂಡು ವಿನಂತಿದ ಒಟ್ಟುಗು ಈ ಚಾನ್ಸ್ ಮುಗಿನ ಬೆರಕು ಅಡ್ಡಬಲಾದ ಅಂಚನೆ ಕನಪಲಾದ ವಿಭಾಗದ ಏರ್ಲನ ಯಜಮಾನರಾಗಲು ಕರೆಕೆ ಜಪ್ಪರ ತಯಾರಾದ ಬರೋಡು. ಅಣ್ಣ ಪಲ್ಲೆ ಪಲ್ಲೆ ಅಡಗೆ ಸರಿ ಬಂತು ಪಲ್ಲೆ. ಮಂಜೂರದ ಕಮ್ಲೋಡ್ ನಿರಂತರವಾದ ಕಮಲದ ಯಶಸ್ಸು ದೊಟ್ಟಿಪ್ಪುನಾರು ಜಾನ್ ಸುರೇಶ್. ಕಂಬಳ ಪ್ರಾರಂಭದ್ದು ಕಂಬಳ ಮುಗಿತಲ್ ಮುಟ್ಟ ಒಟ್ಟುಡಿತ್ತೊಂದು. ಈ ಕಂಬಳಗೂ ನಿರಂತರ ಪ್ರೋತ್ಸಾಹ ಕೊರ್ಪುನಾರ್, ಕಂಬಳದ ಮಿತ್ತ ಅಭಿಮಾನ ಇಪ್ಪುನಾರ್. ಅಣ್ಣ ಬಾರಿ ಎದುರು ಬಾರಿ ನಿಗಲು ತಡೆಗುಂತ ಅವಡು ಇಜ್ಜಿನ ಸೆನ್ಸರ್ ಎದುರು ಹೋಬಾರು. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ್ನ ಮೋಜನೆ ನಂಬರ್ದ ಬಲ್ಲ ಬಲ್ಲ ಚಾನ್ಸ್ ಇರಲು ಸಂಕು ಪುಂಜ ಕರೆಟ್. ನಂದಳಿಕೆ ದಗಲು ಸಂಕು ಪುಂಜ ಕರೆಟ್. ಪುಂಜ ಕರೆಟ್ ಪೇಜಾವರ ತೀರ್ಥ ಕಂಬಳ ಗೊತ್ತು ಶಾರದಾ ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಎರಡನೇ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ಇರಲು. 13.76 ದೇವು ಪುಂಜ ಕರೆತ್ತ, 13.05 ಸಂಕು ಪುಂಜ ಕರೆತ್ತ. ಪೇಜಾವರ ಬಿ ಆತ ಇರು ಬನ್ನಿ. ಅನ್ನಂದು. ಬಲ್ಲುದ ಎಲ್ಲಿ ಅಂಚನೆ ಮಲ್ಲ ಸೇರೊಂಜಿ 10-15 ಜೊತೆ ಚಾನ್ಸ್ ಬಾಕಿ ಉಂಡು. ಆಯ್ತಾ ಬೇರೆ ಕನಪಲಾಯ್ದಾಗುಲ್ಲ ಅಡ್ಡಪಲಾಯ್ದಾಗುಲ್ಲ ಕಟ್ಟುತ್ತಾರೆ ಅದು ಬರೋಡು. ಮಾಳ ಅರಂದಲೆ ಶೇಖರೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ಎಡಪದವು ಕಣ್ಣೂರು ಯುವ ಬಾಂಧವರನ್ನ ಬಲ್ಲುದೆಲ್ಲ ಚಾನ್ಸ್ ತರಲು ದೇವ ಪುಂಜ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಮಾಳ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು. ಮಾಳ ಆನಂದ ನಿಲಯ 12.45. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಎರಡನೇ ನಂಬರ್ದ ಬಲುದೇಲೆ ಚಾನ್ಸ್ ತರಲು ಸಂಕು ಪುಂಜ ಕರೆಕ್ಟ್. ಎಡಪದವು ಕಣ್ಣೂರಿ ಯುವ ಬಾಂಧವರನ್ನ ಬಲ್ಲುದೆಲೆ ಚಾನ್ಸ್ ತರಲು. ಎಡಪದವು ಕಣ್ಣೋಡಿ ಯುವ ಬಾಂಧವರನ್ನ 14.95. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ ಎರಡನೇ ನಂಬರ್ದ ಬಲ್ಲುದೆಲೆ ಚಾನ್ಸ್ ತರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನ 13.15. ಬಿ ಬಿ. ಸಾಲಿಗ್ರಾಮ ಕಾರ್ಕಡ ಪಟ್ಟು ಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳರ್ನ ಬಲ್ಲುದೆಲೆ ಚಾನ್ಸ್ ತೇರ್ಲು ಸಂಕು ಪುಂಜ ಕರೆಕ್ಟ್. ಮೂಡಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸೆಲ್ವೆರ್ನ ಬಲ್ಲುದೆಲೆ ಚಾನ್ಸ್ ತೇರ್ಲು ದೇವಪುಂಜ ಕರೆಕ್ಟ್. ಮೂಡಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸೆಲ್ವೆರ್ನ ಬಲ್ಲುದೆಲ್ಲ ಚಾನ್ಸ್ ತೇರ್ಲು. ಮೂಡುಪೆರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ನ ಮೂಡುಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ನ 14.44. ವಾಮಂಜೂರು ಬಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಬಾಂಧವರ್ನ ಬಲ್ಲುದೆಲ್ಲೆ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳರ್ನ ಬಲ್ಲುದೆಲ್ಲೆ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್. ನಿಕಲು ಪೊರ್ತಾಂಡು ಅಡಿಗೆ ಸರಿ ಮೇಲೆ ಬನ್ನೋಡು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳರ್ನ ಬಲ್ಲುದೆಲ್ಲೆ ವಿಭಾಗದ ಚಾನ್ಸ್ ತೆರಲು. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ಸುರೇಂದ್ರ ಹೊಳ್ಳರ್ನ ಬಲ್ಲುದೆಲ್ಲೆ ಚಾನ್ಸ್ ಇರಲು 13-24. ದೇವ ಮಾತ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕುಣ್ಯರ್ನ ಬಲ್ಲುದೆಲ್ಯ ಚಾನ್ಸ್ ತೆರಲು ಸಂಕುಬಂಜ ಕರೆಕ್ಟ್. ದೇವಮಾತ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕುಣ್ಯರ್ನ ಬಲ್ಲುದೆಲ್ಯ ಚಾನ್ಸ್ ತೆರಲು. ದೇವಮಾತ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕುಣ್ಯರ್ನ ಬಲ್ಲುದೆಲ್ಲ ಚಾನ್ಸ್ ಇರಲು 13-58. ವಾಮಂಜೂರ ಬಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರನ ಬಲ್ಲುದೆಲ್ಲೆ ಚಾನ್ಸ್ ತೆರಲು. ವಾಮಂಜೂರು ಬಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರನ 14-43. ಹರೇಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ರಡ್ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್. ಹರೇಕಳ ಕೈಡೆಯಲ್ಲಿ ಗೊತ್ತು ಬಿ ಚಾನ್ಸ್ ತೆರಲು ಸಂಕುಪುಂಜ ಕರೆಕ್ಟ್. ನಂದಳಿಕೆ ಬಿ ಚಾನ್ಸ್ ತೆರಲು ದೇವಪುಂಜ ಕರೆಕ್ಟ್. ಅಣ್ಣ ಚಾನ್ಸ್ ಗಿಡರು ಬಾಕಿತ್ ನಗಲ್ ಬಲೆ ಬಲ್ಲದ ಇಲ್ಲಿ ವಿಭಾಗ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗ ಚಾನ್ಸ್ ಗಿಡರು ಬಾಕಿತ್ ನಗಲು ಅಣ್ಣ ಕೂಡ್ಲೆ ಕರೆಕ್ ಬಲೆ. ಪದ್ನಾಲ್ಕನೇ ವರ್ಷದ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಇನ್ನಿತ ಕೂಟಡು ನಮ್ಮೊಟ್ಟಿಗುಳ್ಳೇರು ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಹಿಳಾ ಘಟಕದ ಅಧ್ಯಕ್ಷರಾನಂಚಿನ ಚಂದ್ರಕಲಾ ಜೋಗಿ, ಅಂಚನೆ ಮಂಗಳೂರು ದಕ್ಷಿಣ ಯುವ ಕಾಂಗ್ರೆಸ್ದ ಅಧ್ಯಕ್ಷರಾನಂಚಿನ ಪೃಥ್ವಿರಾಜ್ ಎಂ, ಅಂಚನೆ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಮಹಿಳಾ ಉಪಾಧ್ಯಕ್ಷರಾಯನ ಲವಿನಾ ನಮ್ಮೊಟ್ಟಿಗುಳ್ಳೇರು ಮೊಕ್ಲೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಳ್ಳ. ಹರೇಕಳ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ರಡ್ಡಿನ ಮಾಡಿದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ಹರೇಕಲ ಕೈಡೆಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲದ ಮಲ್ಲ ರಡ್ಡೆ ನಂಬರ್ದ ಹರೇಕಲ ಬಿ 12-17. ನಿಕಲ್ ಬಲ್ಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ನೇ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು ದೇವ ಪೂಂಜಾ ಕರೆಕ್ಟ್. ಅಣ್ಣ ಸಂಕು ಪೂಂಜಾ ಕರೆಕ್ ಬಲೆ ಎರಳೆ ಬಲೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ನೇ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡೇ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ನಂದಳಿಕೆ ಬಿ 12:42. ಅಣ್ಣ ಬಲ ಬಲೆ. ಹಲೋ ಹಲೋ, ನಾವಿರದ ಎಲ್ಲೋ ವಿಭಾಗದ ಇರಲನ ಫ್ರೀ ಕ್ವಾರ್ಟರ್ ಫೈನಲ್ the ಸಾಲ್ ಎಂಚ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ಸಾವಿರಪುರ ಎಚ್ ಎನ್ ಸಿಲ್ವೇರೆಗ್ಲ ಕುಂಬ್ಳೆ ಶ್ರೀ ಹರಿನಿಲಯ ಸೌರ್ಯ ಕೃಷ್ಣ ಭಟ್ರಿಗೆ, ಶ್ರೀ ಮುನಿಯಾಲು ಉದಯಕುಮಾರ್ ಶೆಟ್ರೆಗ್ಲ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ರೆಗ್, ಬೊಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರೆಗ್ಲ ಶ್ರೀ ಶಂಕರ ಮೂಡುಪೆರ ಈಶ್ವರ ಕಡೆ ಪ್ರೇರಣ ಪ್ರತಾಪ್ ಭಂಡಾರಿಂಗ್, ಬೊಮ್ಮರಬೆಟ್ಟು ಜಂಗೋಟು ದಿವಂಗತ ಕಾಳು ಶೆಟ್ಟನ ಇಲ್ಲದ ಒಂಜಿನ ನಂಬರ್ ದೆಲ್ಲೆಗ್ಲ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ ದೆಲ್ಲೆಗ್, ಜಪ್ಪು ಮನ್ಕು ತೋಟ ಗುತ್ತು ಅನಿಲ್ ಜಯಗಂಗಾಧರ ಶೆಟ್ರೆಗ್ಲ ಮೂಡುಪೆರರ ಲಕ್ಷ್ಮೀದಾಸ್ ಶೆಟ್ರೆಗ್, ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರಿಗಳ ಉಳಪಾಡಿ ಪುಲ್ಲೋಡಿ ಬೀಡು ದ್ವಯ ಶೆಟ್ಟನ ಎರಡು ನಂಬರ್ ದೆಲ್ಲೆಗ್, ಪೊಳಲಿ ಪಂಚಮೆ ಪೆರರ ಮುಂಡಬೆಟ್ಟು ಗುತ್ತು ಸಂತೋಷ್ ಶೆಟ್ರೆಗ್ಲ ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಒಂಜಿನ ನಂಬರ್ ದೆಲ್ಲೆಗ್, ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ನ ಎರಡು ನಂಬರ್ ದೆಲ್ಲೆಗ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ರೆಗ್, ಬೆಳುವಾಯಿ ಮುರ್ಕತ್ ಪಲ್ತದಾಗ್ಲಿಗೆ ಸಂಕು ಪುಂಜಕರೆ ಗುಂಬ್ಳೆ ಶ್ರೀ ಹರಿನಿಲಯದಾಗ್ಲಿಗೆ ದೇವು ಪುಂಜಕರೆ, ಮುನಿಯಾಲ್ದಾಗ್ಲಿಗೆ ಸಂಕು ಪುಂಜಕರೆ ಬೆಳ್ಳೂರು ಗೋಳಿ ದಡಿದಾಗ್ಲಿಗೆ ದೇವು ಪುಂಜಕರೆ, ಪದವು ಕರ್ನಾಟಕ ಬೀಗ ಸಂಕು ಪುಂಜಕರೆ ಹಳೆ ಅಂಗಡಿ ಕೊಪ್ಪಳಗ ದೇವು ಪುಂಜಕರೆ, ಬೆಳ್ಳೂರು ಮಠದಾಗ್ಲಿಗೆ ದೇವು ಪುಂಜಕರೆ ಶ್ರೀ ಶಂಕರ ಮೂಡುಪೆರದಾಗ್ಲಿಗೆ ಸಂಕು ಪುಂಜಕರೆ, ಬೊಮ್ಮರಬೆಟ್ಟದಾಗ್ಲಿಗೆ ಒಂದೇ ನಂಬರ್ದಲ್ಲಿಗೆ ದೇವು ಪುಂಜಕರೆ ಕೊಡವೂರು ಕಮಲಕಟ್ಟ ಏಗ್ ಸಂಕು ಪುಂಜಕರೆ, ಜಪ್ಪು ಮನ್ಕು ತೋಟದಾಗ್ಲಿಗೆ ದೇವು ಪುಂಜಕರೆ ಮೂಡುಪೆರರ ಲಕ್ಷ್ಮೀದಾಸರಿಗೆ ಸಂಕು ಪುಂಜಕರೆ. ಪಾವೂರು ನೆಕ್ಕಳ ಸಂಕೇತ್ ಮೋನಪ್ಪ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು. ಪಾವೂರು ಪಾವೂರು ನೆಕ್ಕಲ ಪಾವೂರು 14:57. ಬೆಳವಾಯಿ ಕಾಡು ಮನೆ ಮಂಜುನಾಥ ಪೂಜಾರನ ಬಲದಲ್ಲಿ ಚಾನ್ಸ್ ತರಲು ದೇವ ಪೂಂಜಾ ಕರೆಕ್ಟ್. ಪೊಳಲಿ ಪಂಚಮೆ ಪೆರಾರ್ದಾಗ್ಲಿಗೆ ದೇವು ಪುಂಜಕರೆ ಪದವು ಕರ್ನಾಟಕ ಏಗ್ ಸಂಕು ಪುಂಜಕರೆ, ಪಡುಸಾಂತೂರು ಕಲ್ಲ ನಿವಾಸದಾಗ್ಲಿಗೆ ಸಂಕು ಪುಂಜಕರೆ ಉಳೆಪಾಡಿ ಪುಲ್ಲೋಡು ಬೀಗ್ ದೇವು ಪುಂಜಕರೆ, ಪದವು ಕರ್ನಾಟಕ ಬೀಗ್ ಸಂಕು ಪುಂಜಕರೆ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲದಾಗ್ಲಿಗೆ ದೇವು ಪುಂಜಕರೆ. ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸರ್ನ ಬೆಳವಾಯಿ ಕಾಡು ಮನೆ ಮಂಜುನಾಥ ಪೂಜಾರನ ಬಲದಲ್ಲಿ 12:21. ಬೆಳವಾಯಿ ಕಾಡು ಮನೆ ಕಾಡು ಮನೆ 12:21 ಸಂಕು ಪುಂಜಕರೆ. ಶ್ರೀ ಪೊಲಳಿ ಬಿರಾವು ಗೊತ್ತು ಕೆ ಪಿ ಬೊಲ್ಲ ಫ್ರೆಂಡ್ಸ್ ದಕಲ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು ದೇವ ಪೂಂಜಾ ಕರೆಟುಲ್ಲ. ಅಣ್ಣ ಚಾನ್ಸ್ ಗಿಡ ಬಾಕಿ ನಗಲು ಬಲೆ ಕರೆಕ್ ಬಲೆ. ಹಲೋ ಓ ಓ ಒಂಜಿ ನಾಲ್ ಜೊತೆ ಇರಣ್ಣ ಚಾನ್ಸ್ ಮಾತ್ರ ಬಾಕಿ ಪುನು. ಒಂಜಿ ನಾಲ್ ಎಲ್ಲಿ ಆಯ್ತು ಒಂಜಿ ಒಂಜೆ ಅಡ್ಡದನ್ನ ಮಲ್ಲ ಆಯ್ತು ಹಾ. ಅಣ್ಣ ಕಣಪಲದಂಚಿನ ಅಡ್ಡಬಲದ ವಿಭಾಗದ ಇರಲಿನ ಯಜಮಾನ್ರಗುಲ್ದ ಐದು ಗಮನಿಸಲಿ. ಚಾನ್ಸ್ ಮುಗಿಯೊಂದು ಬರ್ತದೆ 5:30 ಗಂಟೆಗೆ ನಿಗಲಿ ಬಂತ 5:30 ಗಂಟೆಗೆ ಸರಿಯಾದ ಕಂಬಳ ಕೂಟದ ಸಂಪ್ರದಾಯ ಪ್ರಕಾರ ಕರೆಕ್ ಜಪ್ಪರ ಅವಕಾಶ ಮಲ್ತುಕೊರ್ಪ. ತಯಾರಾದ ಬರೋಡು ಕನಪಲಾಯ್ದಾಗುಲ್ಲ ಅಡ್ಡಬಲಾಯ್ದಾಗ. ಶ್ರೀ ಪೊಲಳಿ ಬಿರಾವು ಗೊತ್ತು ಕೆ ಪಿ ಬೊಲ್ಲ ಫ್ರೆಂಡ್ಸ್ ತಕಲ ಬಲದ ಮಲ್ಲ ಚಾನ್ಸ್ ತೇರ್ಲು. ಶ್ರೀ ಪೊಲಳಿ ಬಿರಾವು ಗೊತ್ತು ಕೆ ಪಿ ಬೊಲ್ಲ ಫ್ರೆಂಡ್ಸ್ 12:83. ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗಿಂಡು. ಬಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ರಡ್ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೇರ್ಲು ದೇವ ಪೂಂಜಾ ಕರೆಕ್ಟ್. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಟ್ರನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೇರ್ಲು ಸಂಕು ಪೂಂಜಾ ಕರೆಕ್ಟ್. ಅಣ್ಣ ಕಣಪಲ ಇದಾಗಲು ಅಡ್ಡಪಲ ಇದಾಗಲು ಬಲಿ ನನ್ನ ನಾಲ್ ಜೊತೆ ಮಾತ್ರ ಚಾನ್ಸ್ ಬಾಕಿ. ಬಲ್ಲುದೆಯಲ್ಲಿ ವಿಭಾಗದ ಬಾರ್ಕುರ್ದಾಗಲು ತೋಜುವರು ಬಾಕಿದಾಗಲು ತೋಜರು ಕಡು ತಾರತ್ನಗಲು ಅಂತ ಮಂಜೂರು ಜನ ಮುಟ್ಟ ಮುಟ್ಟ ಬಲಿ. ಬಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತೇರ್ಲು. ಬಳ್ಕೊಂಜೆ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಎರಡನೇ ನಂಬರ್ದ ಚಾನ್ಸ್ ಇರಲು 14-19. ವಿಶೇಷವಾದ ಕನಪಲಾಯ್ದು ವಿಭಾಗದ ಇರಲಿನ ಯಜಮಾನರಾಗಲಿ ಕೊಂಜಿ ಮಲ್ಲ ಕೊಡುಗೆ. ಕಂಬಳದ ಅಭಿಮಾನಿ ஒரு ಉದ್ಯಮಿಯಾದ ಕಂಬಳ ಕ್ಷೇತ್ರಕ್ಕೆ ಅಪಾರ ಕೊಡುಗೆ ಕೋರಿನಾರು, ಕಂಬಳ ಮಿತ್ತ ಅಭಿಮಾನ ಇಪ್ಪನಾರು. ಇನ್ನಿತ ದಿನ ಕನಪಲದ ವಿಭಾಗಡು ಏಳರ ಕೊಳು ನಿಶಾನಿಗೆ ಏರ್ ಮತ ನೀರು ಪಾಡುವೇರ ಅಗ್ಲಿಗೆ 50,000 ರೂಪಾಯಿದ ಕೊಡುಗೆನು. ಅಂಚನೆ ಆಜರಕೋಲ್ ನಿಶಾನಿಗೆ ಏರ್ ಮಾತ ನೀರು ಪಾಡುವೇರ ಅಗ್ಲಿಗೆ 25,000 ರೂಪಾಯಿದ ಕೊಡುಗೆಯನ್ನು ಕೊರ್ಪುನಾರು ಉದ್ಯಮಿ ಜಾನ್ ಸುರೇಶ್. ಜೋಡುಕರಾಯ ಕಂಬಳಗ್ ನಮ್ಮೊಟ್ಟಿಗೆ ಕೂಟಾಡು ಪಾಲ್ದೆತ್ತುಂದೇರು ಉಮೇಶ್ ವಾಮಂಜೂರು, ಮಂಗಳೂರು ಉತ್ತರ ವಲಯ ಎಸ್ ಸಿ ಮೋರ್ಚಾದ ಜಿಲ್ಲಾ ಸಾರಿ ಮಂಗಳೂರು ಉತ್ತರ ಎಸ್ ಸಿ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿ ಮೇರೆ ನಮ್ಮೊಟ್ಟಿಗೆ ಮೇರೇನು ಆತ್ಮೀಯವಾದ ಕೂಟಕ್ಕೆ ಸ್ವಾಗತ ಮಂತಂದುಲ್ಲೆ. ಹಲೋ ವಾಮಂಜೂರು ತಿರುವಯಲ್ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರ ಕಮಲ ವೇದಿಕೆಗೆ ಜೊತೆ ಒಂದು ಗೌರವಾನ್ವಿತ ಪದ್ಮರಾಜ್ ಆರ್ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರದ ಕೋಶಾಧಿಕಾರಿಗಳು ಅಂಚಾದರಣ ಆತ್ಮೀಯವಾದಿ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಶಾಲದ ಮಾನ್ಯದೊಟ್ಟಿಗೆ ಪ್ರವೀಣ್ ಚಂದ್ರ ಆಳ್ವೆರೆ ಎದುಕೋನಡ ಪಣದ ವಿನಂತಿ ಮಲ್ತೊಂದುಲ್ಲ. ಬುಡ್ಪಾಲೆ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಬಾಣಾರನ ಬಲದಲ್ಲಿ ಚಾನ್ಸ್ ತೆರಲು. ನೆಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಆಂಟ್ರನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ಸಂಕು ಪಂಜ ಕರೆಕ್ಟ್. ಕಿನ್ನಿಗೋಳಿದಾಗಲು ದೇವು ಪುಂಜಾಡು, ಇಟ್ಟ ಪರಿಪಾಡ್ದಾಗಲು ಶಂಕು ಪುಂಜಾಡು. 16:50 ದೇವು ಪುಂಜಕರೆ, 13:10 ಶಂಕು ಪುಂಜಕರೆ. ಹಲೋ ಹಲೋ ಓ ಚಾನ್ಸ್ ಮಾತ್ರ ಮುಗಿನತೆ ಮುಗಿಡ ಇಜ್ಜೋಡು ಒಂಜಿ ಬಾಕಿ ಬೆಳುವಾಯಿ ಕಾಡು ಮನೆ, ಕಾಡು ಮನೆ ಬತ್ತರ ಬಲ್ಲು ಬಿಡ್ನತೆ ಅಂದು ಅಣ್ಣ. ಬೆಳುವಾಯಿ ಕಾಡು ಮನೆ ತಗಲ ಅಣ್ಣ ಚಾನ್ಸ್ ಗಿಡವ್ರು ನನ್ನ ಕೂಡಲೇ ಬರೋಣ ನಿಗಲು. ಪೊಳ್ಳಾಳಿ ದಗುಲು ಬತ್ತರ ಓ ಪೊಳ್ಳಾಳಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈ ಶ್ರೀ ಪೊಳ್ಳಾಳಿ ಮೊಗರುಗುತ್ತು ತಗಲು ಅಣ್ಣ ನಿಗಲ್ದ ತಡ ಮಂತನುಲ್ಲಾರ. ಪದವು ಮೇಗಿನ ಮನೆ ಎ ಬಲ್ಲು ಬಿಡ್ತು ನಗಲು ಬತ್ತರ. ಪದವು ಮೇಗಿನ ಮನೆ ಎ ಬರೋಡ ಅಂದು ಪದವು ಮಾಗಿನ ಎ ಪೊಳ್ಳಾಳಿ ಮೊಗರುಗುತ್ತು ಬೊಕ್ಕ ಬೆಳುವಾಯಿ ಕಾಡು ಮನೆ ಅಡೆಗಾಣ ಅಣ್ಣ ಕೂಡಲೇ ಬರೋಣ ನಿಗಲು. ಅಂದು ಬಲ್ಲದ ವಿಭಾಗಡು ಚಾನ್ಸ್ ಗಿಡವರ ಬಾಕಿ ನಗಲನ ಅಂದು ಕೂಡ್ಲೆ ಕೂಡ್ಲೆ ಬರಡು ಕನಪಲ ಅಡ್ಡ ಬಲದ ಬತ್ತಾಂಡು ಅಣ್ಣ ಬತ್ತಾಂಡು ಬತ್ತಾಂಡು ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗಡು ಚಾನ್ಸ್ ಗಿಡವರ ಬಾಕಿ ನಗಲು ಬರಡು ಬತ್ತಾರ ಉಲ್ಲರ ಗೇಟ್ದಲ್ ಬತ್ತೋಜೋರ ಒಂಜಿ ಪಾಲ್ದಕುಲು ಇಜ್ಜೇರು ಅಣ್ಣ ಚಾನ್ಸ್ ಗಿಡವರ ಬಾಕಿ ತನಗಲು ಬಲೆ ದಾಯ ತಡಮಲ್ ಪೋರೆ ಬತ್ತೆರಡ ಪನ್ಲೆ ಬತ್ತೆರಡ ಜಪಡು ಮೂಲು ಆವಾವ್ ಇತ್ತ ಒಂಜಿ ಅತೇರ್ಲು ಕರೆಕ್ಟ್ ಉಲ್ಲ ಅಕ್ಲು ಒಂಜಿ ಗಿಡವನ್ನು ಬತ್ತಿ ಬೆಟ್ಟಗೆ ಜಪಡಾಲಿ ಬೊಕ್ಕ ಅಕುಲು ಚಾನ್ಸ್ ತಗಲು ಬತ್ತಿರ ದೇವ ಪುಂಜ ಕರೆಕ್ಟ್ ಗಿಡವನ್ನು ಪಾಡು ಅಗುಲ್ ಬೇತೆ ಮಗುಲ್ ಬೇತೇನಾ ಓ ಬರ್ಪೇರ ಗೇಡ್ದಲ್ಲಿ ಬೈಜಾರಾ ಇಜ್ಜೆ ಗೇಡ್ದಲ್ಲಿ ಬೈಜಾರತಿ. ಒಂಜಿ ವಿನಂತಿ ದಾದಂದ ಗಂಡ ಸ್ಟೇಜ್ದ ದತ್ತಮೇಟ್ ಲೆಫ್ಟ್ ಸೈಡ್ ಕೆಲವು ಗಾಡಿಲು ಅಡ್ಡ ಉಂತಾದ್ರೆ ಅవి ನಾಯನಾತ್ ಬೇಗ ತುರ್ತಾದ ತೆರವ ಮನ್ಪೊಡು. K 19 ML 8138 K 19 M L 8138 ಅಂಚನೆ K 19 P 8863 K 19 M Q 3118 K 19 M P 4570 K 19 double M 8970 K A 21 M A 0997 ಈತ ಗಾಡಿ ಆಯನಾತ್ ಬೇಗ ತುರ್ತದ ತೆರವು ಮನ್ಪೊಡು ದೀತಿನ ಜಾಗದ ಆಮೇಟ ಪಾರ್ಕಿಂಗ್ ವ್ಯವಸ್ಥೆ ಉಂಡು ದಯಮಲ್ತದ ಒಂಚೂರು ಉಪದ್ರ ಒಂದುಂಡು ಅಡಚಣೆ ಒಂದುಂಡು ದಯಮಲ್ತು ಗಮನಿಸಾಲೆ ಒಟ್ಟು ಆಜಿ ಗಾಡಿ ದೀತಿನ ಜಾಗದ ಆಯನಾತ್ ಬೇಗ ತುರ್ತದ ತೆರವು ಮನ್ಪೊಡು. ಹಲೋ ಹಲೋ 14ನೇ ವರ್ಷದ ವಾಮಂಜೂರು ತಿರುವೇಲುಗುತ್ತದ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಗೂಟಾಡೆ ಬಲ್ಲಮಲ್ಲ ವಿಭಾಗದ 13 ಜಾತಿಯರು ಪಾಲ್ಪಡೆಯೊಂದುಲ್ಲರಣ ಸುರೂತ ಸರ್ತಿದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಅತ್ತೂರು ಮನ್ಮಥ ಜಯಶೆಟ್ಟನ ಎ ಅತ್ತೂರು ಮನ್ಮಥ ಜಯಶೆಟ್ಟನ ಬಿ ಎರ್ಲನ ಪರವಾದ ಅತ್ತೂರು ಮನ್ಮಥ ಜಯಶೆಟ್ರೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ್ರೆ ಹರಕಳ ಕೈಡೇಲ್ ಗುತ್ತು ಮಿಥುನ್ ಯಮರೈಕಲ್ನ ಎ ಹರಿಕಳ ಕೈಡೇಲ್ ಗುತ್ತು ಮಿಥುನ್ ಯಮರೈಕಲ್ನ ಬಿ ಎರ್ಲನ ಪರವಾದ ಹರಿಕಳ ಕೈಡೇಲ್ ಗುತ್ತು ಮಿಥುನ್ ಯಮರೈಕಲ್ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರೆ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರ್ಲನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ಇರುವಲ್ಲಿ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ರೆ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಶ್ರೀಪಳಲಿ ಬಿರಾವು ಗುತ್ತು K P Bolla friends ದಾಖಲೆ ಬಲ್ಲುದ ಮಲ್ಲಿರ್ಲೇನ ಕರೆ ಬೊಕ್ಕ ಸಾಲು ನಿರ್ಣಯ ಮಲ್ಪರ ಬರಡು ಬಲ್ಲುದ ಇಲ್ಲ ಚಾನ್ಸ್ ಆಗ್ಲಿದ್ದೀರಾ ಬಲ್ಲುದ ಇಲ್ಲಿ ಆಗ್ಲಿ ಏರ್ಲಿದ್ದೀರ ಗೇಟ್ ಏರ್ಲಿದ್ದೀರ ಆ ಗೇಟ್ ಬಂದ್ ಮಲ್ಪ್ಲೆ ಬ್ಯಾನ್ ತಗ್ಲಿಲ್ಲ ಅಣ್ಣ ಮಲ್ಪ್ಲೆ ಚಾನ್ಸ್ ಗಿಡವ್ರ ಬತ್ತಿರ್ದ ದೇವ ಪೂಂಜಾ ಕರೆಕ್ಟ್ ಗಿಡ ಒಂದು ಬೋರ್ಡ್ ಆಗಲ್ಲ. ಕನಪಲದ ನೀರು ತುಬುನ ಕೃಷ್ಣ ಶೆಟ್ರ್ ಶರತ್ ಪ್ರಣಾಮ್ ಮೂಜಿ ಜನಲ್ ಅಲ್ಪ ಬೋಡಣ್ಣ ಕನಪಲದಾಗಲು ಜತ್ತಿ ಸುತ್ತು ಗಿಡದು ಐತ ಬೆರೀತ ಗಿಡ ಎಮ್ನ ಬೇಸು ಕುಡ್ಲಿ ಗಿಡ ಅವಡು ಐದು ಬೊಕ್ಕ ಪ್ರತಿ ಅರ್ಧ ಗಂಟೆಗೊರ ಮಾತ ಇರ್ಲನಾಗೆಲ್ಲ ಒಟ್ಟಿಗೆ ಬರೋಡು ಪ್ರತಿ ಅರ್ಧ ಗಂಟೆಗೊರ ನಿಗಲಿ ಬರೋಡು ಐತೆ ಇಡೇಟ್ ನಮ್ಮ ಒಂಜಿ ಸಾಲ್ ಮಲ್ಪರ ಆಬುಂಡು ದಯಮಲ್ತದ ಗಮನಿಸಲಣ್ಣ ಒಂಜೊಂದು ಜೊತೆ ಬರೋಣ ಒಂಜೊಂದು ಜೊತೆ ಬತ್ತಿನ ಕನಪಲದ ನೀರು ತೂಬುನಾಗಲ್ಲ ಮತ್ತೆ ಬಂಗೋಡ್ದ ಹತ್ರ ಪ್ರತಿ ಅರ್ಧ ಗಂಟೆಗೆ ಒಂಜೊಂದು ಪಾಸ್ಗೆ ಬಲೆ ಮಾಂತಿರಲ್ಲ ಒಟ್ಟಿಗೆ ದಡಿ ಬತ್ತ ನಾನು ಅಣ್ಣ ಅಡ್ಡಪಲ ಕನಪಲದಲ್ಲಿ ಕಟ್ಟದಲ್ಲಿ ಬಲೆ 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 ಪೊರ್ತುಗು ಸರಿಯಾದ ಬತ್ತಂಡ ಆಜರ ಏಳರೆ ಕುಲ್ದ ನಿಶಾನಿಗೆ ನೀರು ಪಾಂಡ ವಿಶೇಷವಾಯಿನ ಏಳರೆ ಕುಲ್ದ ನಿಶಾನೆ ನೀರು ಪಾಂಡ 50,000 ಆಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಂಡ 25,000 ಕೊಡುಗಿನ ಬಂಗಾರದ ಮನುಷ್ಯ ಜಾನ್ ಸುರೇಶರು ಈ ಕಂಬಳದವರು ಅಭಿಮಾನಿಯಾದ ಒಬ್ಬ ಸ್ನೇಹಿತೆಯಾದ ಈ ಕಂಬಳಕೂಟದ ಕನೆಪ್ಪಲಾಯದಿರ್ಲಿಗೆ ವಿಶೇಷವಾದ ಪ್ರೋತ್ಸಾಹ ಕೊಡೊಂದುಲ್ಲ. ತುಗ ಕಟ್ಟದಾರ ಬಲೆ ರಡ್ಡು ಬಲ್ದಾಗಲಿ ಬರ್ತಾರಣ್ಣ ನಂದಾಗಲ ಬರಡು ಇನಿ ಕನಪ್ಪಲ ಇರಲಿ ಇನ್ನು ಗಿಡಪ್ಪನಾಗಲಿ ಬರಿಯಾತ ಜನ ಜನ ಜವಣಿರೆ ಬೈಂದೂರು ಭಟ್ಕಳ ಭಾಗದಾಗಲಿ ಒಳ್ಳೆಯರು ನಮ್ಮ ಊರ್ದಾಗಲಿ ಕನಪ್ಪಲದಿರ್ ಗಿಡ ಒಂದು ಇತ್ತನ ದಿನಕ್ಲಿತ್ತ ಇನಿ ಹೂವೇ ಇತ್ತಂಡಲ್ಲ ಆ ಭಾಗದ ಓಟಗಾರನಾಗಲಿ ಸವಾರಿಗೇರ್ ಬತ್ತನ ಮಾತ್ರ ನಮ್ಮ ಕಂಬಳ ಕುಟಡಿರ್ಲೇನು ಗಿಡ ಅವರಪ್ಪನ ಆ ಭಾಗದ ರಡ್ಡು ಜನ ಓಟಗಾರನಾಗಲಿ ಕ್ರೀಡಾರತ್ನ ಪ್ರಶಸ್ತಿ ಇದನ್ನು ಮಂದಾರ್ತಿ ಮುದ್ದು ಮನೆ ಗೋಪಾಲ್ ನಾಯ್ಕರಿಗಿಲ್ಲ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರಿಗಿಲ್ಲ ಕನಪ್ಪಲಾದಿರ್ಲೇನು ಪಲಾಯಿ ಮುಟ್ಟು ನಂಚಿನ ಓಟಗಾರನಾಗಲಿಗೆ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯನಾಗಲುಲ್ಲೇರು ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ನೇರ್ಲಿನ ಗಿಡ ಒಂದು ಬಹುಮಾನವನ್ನು ಪಡೆಯಿನಾರು. ಏಕಕಾಲದ ಆಜರೆ ಕೂಲು ಏಳರೆ ಕೂಲದ ನಿಶಾನಿಗೆ ರಡ್ಡು ಸಲ ನೀರು ಪಾಡ್ನೆ ಒಬ್ಬ ಓಟಗಾರೆ. ಒಂದೇ ಒಂಜಿ ಮಿನಿಟ್ ತಲೆ ಅಣ್ಣ, ಒಂದೇ ಒಂಜಿ ನಿಮಿಷ ತಲೆ. ಈ ಉರ್ದ ಅಮೃತೇಶ್ವರ ದೇವರನ್ನ ಆಶೀರ್ವಾದ ನಮ್ಮ ನಂಬುದನ ದೈವ ವೈದ್ಯನಾಥನ ಅನುಗ್ರಹನ ಬೇಡೊಂದು ನಮ್ಮ ನಂಬುದನ ಜಾಗದ ದೈವ ದೇವರನ್ನ ಮಾತ್ರ ದೈವ ದೇವರನ್ನೆಲ್ಲ ಅನುಗ್ರಹದ ಜೊತೆ ಈ ಕಂಬಳನ ನಿರಂತರ ಒಂಜಿ 13 ವರ್ಷ ಸಂಘಟನೆ ಮಲ್ತೊಂದು ಇಪ್ಪನಗ ನಮ್ಮಡಪ್ಪ ಜೊತೆ ಆದಿತ್ತನ ಅಭಿಷೇಕ್ ಆಳ್ವನ ಸ್ಮರಣೆಯನ್ನು ಮಲ್ತೊಂದು. ಈ ಕಂಬಳಕೂಟನು ಆಯಸ್ಸಿನ ಮಲ್ಪನ ನವೀನ್ ಚಂದ್ರ ಆಳ್ವೇರು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಸಾರಥ್ಯಗೂ ಜೊತೆ ಆಬುನಂಚಿನ ಮಾತ ಬಂಧುಲೆಲ್ನ ಈ ಈ ಪೊರ್ತುಡು ಅಭಿನಂದಿಸ ಒಂದು 13 ವರ್ಷ ನಮ್ಮ ಬಾರಿ ಪುರ್ಲದ ಯಶಸ್ವಿನ ಕೂಟ ಮಲ್ತ 14ನೇ ವರ್ಷದ ಕನಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ದೇರ್ಲು ಕರಿಕೆ ಜಪ್ಪನ ಈ ಪೊರ್ತುಡು ನಮ್ಮಲ್ಲ ಕರಿನ ವರ್ಷ ಮೂಜಿ ಕರಿನ ಮೂಜಿ ವರ್ಷಲ ಒಂಜಿ ಕಂಬಳನ ಯಶಸ್ವಿ ಕೂಟ ಮಲ್ಪನಲ್ಪ ನಮ್ಮಡಪ್ಪ ಜೊತೆ ಆದಿತ್ನಾರ ಅಭಿಷೇಕ್ ಆಳ್ವೇರೆ ಅಂಡ ನಮ್ಮಡ ಜೊತೆ ಇಜ್ಜೆಟ್ಲ ಇನಿಲ ನಮ್ಮಡ ಹೃದಯಡು ಸ್ಥಾನ ಪಡೆಯಿನಾರೆ ಅಭಿಷೇಕ್ ಆಳ್ವ ಇರೇನು ಸ್ಮರಣೆ ಮಲ್ತೊಂದು 14ನೇ ವರ್ಷದ ವಾಮಂಜೂರ್ ತಿರುವೈಲ್ ಗೊತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕುಟ್ಟಗೆ ಕಣಪ್ಪಲಾಯ್ದಿರ್ಲಂಚೆ ಅಡ್ಡಪಲಾಯ್ದಿರ್ಲನಗಲಿ ಸ್ಪರ್ಧೆಗೆ ಕರಿಕ್ ಜತ್ತೊಂದುಲ್ಲೇರೆ ವಾಮಂಜೂರ್ ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕಣಪ್ಪಲಾಯ್ದಿರ್ಲು ಕರಿನೆ ಕಮಲ ರಾಜರಗುಲ್ದ ನಿಶಾನೆಗೆ ನೀರು ಪಾಡ್ನಾಗ್ಲೆ ಕರಿನೆ ವರ್ಷ ವಾಮಂಜೂರದ ಕಮಲ ರಾಜರಗುಲ್ದ ನಿಶಾನೆಗೆ ನೀರು ಪಾಡ್ನಾಗ್ಲೆ ಕಂಬಳ ಕೂಟೋಡು ಒಂಜೇ ಓಟೋಡು ಆಜರೆ ಕೊಲ್ಲ ಏಳರೆ ಕೊಲ್ದ ನಿಶಾನೆಗೆ ಮೂಜಿ ಸಲ ನೀರು ಪಾಡ್ದನ ಇರ್ಲನೆ ಯಜಮಾನ್ರೆ ಕನಪಲಾಯದ ವಿಭಾಗಡೆ ಕಂಬಳ ಕೂಟೋಡು ಪಾಲ್ಪಡೆಯಿನ ಸುರೂತ ಕಂಬಳಡೆ ಆಜರೆ ಕೊಲ್ದ ನಿಶಾನೆಗೆ ನೀರು ಪಾಡ್ದು 15 ವರ್ಷ ನಿರಂತರ ಕಂಬಳ ಕೂಟೋಡು ಪಾಲ್ಪಡೆಯ ಇರುತ್ತೆ ಯಜಮಾನ್ರೆ. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾಯದಿರ್ಲು ಕರಿಗೆ ಜತ್ತೊಂದಿಲ್ಲ ಈ ಕಂಬಳದ ಸಂಘಟಕರಾದ ಇರುತ್ತೆ ಯಜಮಾನರಾದ ಕನಪಲಾಯದ ವಿಭಾಗಡು ನಿರಂತರ ಪಾಲ್ಪಡೆಬನ ಜೊತೆ ನಿಶಾನಿಗೆ ನೀರು ಪಾಡ್ದ ಬಹುಮಾನ ಪಡೆಬನ ಇರುತ್ತೆ ಯಜಮಾನರಾದ ವಾಮಂಜೂರ್ ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯದಿರ್ಲು ಕರಿಗೆ ಜತ್ತೊಂದಿಲ್ಲ ಈ ಎರ್ಲಿನ ಗಿಡ ಹೊಂದಿತ್ರ ಒಬ್ಬ ಓಟಗಾರಿ ಕರ್ನಾಟಕ ರಾಜ್ಯದ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನ ಬೈಂದೂರು ಭಾಸ್ಕರ ದೇವಾಡಿಗೆರೆ ಆ ಎರ್ಲಿನ ಗಿಡ ಪುರಂಚಿನ ಓಟಗಾರೆ. ಈ ಪೊರ್ತು ನಮ್ಮಡಪ್ಪ ಉಪ್ಪಿನಂಗಡಿದ ಕಂಬಳದ ಒಂಜಿ ಗೌರವ ಅಧ್ಯಕ್ಷರು 25 ವರ್ಷ ಪೊಯ್ಯಡು ಕಾರ್ಯಕರ್ತನ ಉಮೇಶ್ ಶೆಣೈಯರ ಜೊತೆ ಅವನುಲ್ಲ ಪ್ರತಿ ವರ್ಷ ಒಂಜಿ ಕರೆ ನಿರ್ಮಾಣ ಮಲ್ತದ ಕರೆ ಮಲ್ತೊಂಡಿತನ ಕಂಬಳದ ವ್ಯವಸ್ಥಾಪಕರು ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಅವನುಲ್ಲರು ಅರೆಗಿಲ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಸ್ವಾಗತನ ಬಯಸೋದಿಲ್ಲ. ವೇದಿಕೆ ನಮ್ಮೊಟ್ಟಿಗೆ ಜಪಿನ ಮಗರು ಜಯ ವಿಜಯ ಕಂಬಳ ಸಮಿತಿದ ಅಧ್ಯಕ್ಷರು ಅನಿಲ್ ಶೆಟ್ಟಿ ಮನ್ಕು ತೋಟ ಗುತ್ತು ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ ಬಂತೊಂದಿಲ್ಲ. ಅಂಚನೆ ಶಕೀನ್ ಶೆಟ್ರು ಜೊತೆ ಒಂದು ಅಂಚನೆ ಸಂದೀಪ್ ಶೆಟ್ಟಿ ಯಕ್ಕೂರು ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡ ಮೂರು ಜನ ಆತ್ಮೀಯವಾದ ಸ್ವಾಗತ ಸಲ್ಲಿಕೆ ಮಾಡ್ತಾರೆ. ಒಂದು ಮಿನಿಟ್ ಒಂದು ಮಿನಿಟ್ ಒಂದೇ ಒಂದು ನಿಮಿಷ ಚಾನ್ಸ್ ಇರಲ್ಲ. ಬೆಳುವಾಯಿ ಕಾಡಮನೆ ಮಂಜುನಾಥ ಪೂಜಾರಿ ಬಲೆ ಬಾರ್ಕೋರು ಶಾಂತರಾಮ್ ಶೆಟ್ಟರನ ಕನಪಲಾಯ್ದಿರ್ಲು ಬಾರ್ಕೋರು ಶಾಂತರಾಮ್ ಶೆಟ್ಟರನ ಕನಪಲಾಯ್ದಿರ್ಲು ತೆಂಕು ಬಡಗುದ ಕುಂಡಿಯಾದಿತ್ತನಾರು ಕಮಲದ ಕ್ಷೇತ್ರಡು ಸಾಧನೆ ಮಲ್ತನೈಕ್ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರು. ಬಲ್ಲದೆಲ್ಲಿ ವಿಭಾಗದ ಮೂಡಬಿದ್ರದ ಸುರೂತ ಮೂಜಿ ವರ್ಷಲ ಬಲ್ಲದೆಲ್ಲಿ ವಿಭಾಗದ ಹ್ಯಾಟ್ರಿಕ್ ಬಹುಮಾನ ಪಡೆಯಿನಾರು. ಇಂಚಪದ ಒಂದು 10 ವರ್ಷದ ಕನಪಲಾಯ ವಿಭಾಗದ ಭಾಗವಹಿಸ ಒಂದಿತ್ತದೆ ನಿಶಾನಿಗೆ ನೀರ್ಪಾಡ್ನ ಎರ್ಲ ಯಜಮಾನರಾದಪ್ಪನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರನ ಕನಪಲಾಯದಲ್ಲಿ ಕರಿಗ್ದಾತನಲ್ಲ ಕಮಲ ಕ್ಷೇತ್ರದ ಕನಪಲಾಯದ ವಿಭಾಗದ ಒಬ್ಬ ಓಟಗಾರಗೆ ಬಾರ್ಕೂರು ಭಾಗದ ಮಂದಾರ್ತಿ ಮುದ್ದುಮನೆ ಗೋಪಾಲ್ ನಾಯ್ಕರಿಗೆ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ಓಟಗಾರೆ ಮಂದಾರ್ತಿ ಮುದ್ದುಮನೆ ಗೋಪಾಲ್ ನಾಯ್ಕಿ ರಾಯರ್ಲೇನೆ ಪಲಾಯಿ ಮುಟ್ಟುನಾರು. ಏನ ಜೊತೆ ರಾಮ್ ಪೈತ್ಲು ರಾಘವೇಂದ್ರ ಆರ್ಲ ಆ ಜೊತೆ ಅದು ಇರ್ಲೇನೆ ಗಿಡಪ್ಪನಾರು. ನಮ್ಮೊಟ್ಟಿಗೆ ಕಟ್ಪಾಡಿ ತೆಂಕುಬಡ ಕಮಲ ಸಮಿತಿ ಅಧ್ಯಕ್ಷರು ಎರ್ಮಾಳು ರೋಹಿತ್ ದಾಸ್ ಹೆಗ್ಡೇರ್ ಜೊತೆ ಒಂದೆಲ್ಲರು ಕಮಲದ ಎರ್ಲೇನ ಯಜಮಾನ್ಗಳಂದರಿಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ನಮ್ಮ ಮಾಜಿ ಶಾಸಕಿ ಶೆಟ್ರಲ್ಲ ಜೊತೆ ಒಂದೆಲ್ಲರು ಚಾನ್ಸ್ ಇರಲಿ ಬಿಡ್ಪೇರು ಈ ಬಾರಿ ಇಟ್ಬಲೆ ಈ ಬಾರಿ ಇಡಲ್ಲ ಅಪ್ಪಣ್ಣ ಒಂದೇ ಇಂಚು ಎಡಪಳ್ಳಿ ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಒಂದನೇ ನಂಬರ್ದ ಅಡ್ಡಬಲ ಇದ್ದಿರ್ಲು ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಎರಡನೇ ನಂಬರ್ದ ಅಡ್ಡಬಲ ಇದ್ದಿರ್ಲು ಕರಿಗೆ ಜಾತೊಂದಿಲ್ಲ ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಎ ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಬಿ ಇರ್ಲು ಕರಿಗೆ ಜಾತೊಂದಲ್ಲಿರು ರಾಮ್ ಪೈತ್ಲು ರಾಘವೇಂದ್ರಲ್ಲ ಭಟ್ಕಳ ಪಾಂಡು ಆ ಇರ್ಲೇನೆ ಪಲಾಯಿ ಮುಟ್ಟು ನಂಚಿನ ಓಟಗಾರನಾಗಲಿ. ಕಂಬಳಕೂಟ ನಿರಂತರ ಪಾಲ್ಪಡೆಬನ ಜೊತೆ ನರಿಂಗಾಣದ ಕಂಬಳದ ಓರ್ವ ವ್ಯವಸ್ಥಾಪಕವರು ಕೊಡಿತನಾರು ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಎ ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಬಿ ಇರ್ಲು ಅಡ್ಡಪಲಾಯ್ದ ವಿಭಾಗದಲ್ಲಿ ಕರಿಕೆ ಜತ್ತೊಂದಲ್ಲೇರು. ಮಾಜಿ ಮೇಯರ್ ಮಾಬಲ್ ಮಾರ್ಲೇರ್ ಜೊತೆ ವೇದಿಕೆಗೆ ಬೆಳುವಾಯಿ ಕಾಡಮನೆ. ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ತಿರುವಲುಗುತ್ತು 13:58. ಮಾರ್ಗದರ್ಶಕರಾದ 13:58. ಒರಿ ಕ್ರೀಡಾಪಟುಲ ಅಂದು ಅವರಿಗೆ ಆತ್ಮೀಯವಾದ ಸ್ವಾಗತ. ಅಂಚನೆ ವೇದಿಕೆಡು ನರಿಂಗಾಣ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರು ಪ್ರಶಾಂತ್ ಕಾಜವರ್ ಉಪಸ್ಥಿತರುಳ್ಳರು. ಆತ್ಮೀಯವಾದರಿಗೆ ಸ್ವಾಗತನ ಸಂದಾಯಿತ ಮಂತೊಂದುಲ್ಲ. ನಕ್ರೆ ಕೊರಪಲಕಟ್ಟೆ ವಿಲ್ಫೆಡ್ ಆಲ್ಮೇಡರ್. ನಕ್ರೆ ಕೊರಪಲಕಟ್ಟೆ ವಿಲ್ಫೆಡ್ ಆಲ್ಮೇಡರ್. ಓ ಅನ್ನಂದು ನೀರು ತುಪ್ಪನಕಲು ಪಾರತಣ್ಣ. ಶರತ್ ಶರತ್ ಕೃಷ್ಣಣ್ಣೆ ಅಲ್ಪ ಉಲ್ಲೇರ ನಿಶಾಂತ್ ಅಲ್ಪ ಉಲ್ಲೇರತೆ ಉಲ್ಲೇರು ಉಲ್ಲೇರು. ವಾಮಂಜೂರು ತಿರುವಾರಿಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ ಕನಪಲ ದೇವಪಂಜ ದೇವಪಂಜ. ಸರಿ ಸರಿ. ನಕ್ರೆ ಕೊರಪಲಕಟ್ಟೆ ವಿಲ್ಫ್ರೆಡ್ ಆಲ್ಮೇಡರ್ನ. ನಕ್ರೆ ಕೊರಪಲಕಟ್ಟೆ ಎಬಿಯಾ ಎಬಿ. ನಕ್ರೆ ಕೊರಪಲಕಟ್ಟೆ ಗಿಡಪ್ಪನ ಪುದರಿಂಜಾಣ ಪಾಂಡು ಭಟ್ಕಳ ಪಾಂಡು ಆ ಎರ್ಲನ್ ಗಿಡಪ್ಪನಾರು. ಬರ್ಪನ ಶನಿವಾರದಾನೆ ಶ್ರೀ ಜನಾರ್ದನ ಕಂಬಳ ಸಮಿತಿ ಎರ್ಮಾಳು ತೆಂಕಬಡ ಜೋಡುಕರೆ ಕಂಬಳ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ನೇತೃತ್ವ ನಡಪನಂಚಿನ ಕಂಬಳ ಬತ್ತನ ಮಾತೆರಗಿಲ ಮಧ್ಯಾಹ್ನದ ಗುಣಸದ ವ್ಯವಸ್ಥೆ. ನಮ್ಮೊಟ್ಟಿಗೆ ನವರಸ ರಾಜೆ ಭೋಜರಾಜ್ ವಾಮಂಜೂರು ತುಳು ಚಿತ್ರರಂಗದ ಒಂಜಿ ಮೆನ್ಕುಬಳ್ಳಿ ಧ್ರುವತಾರೆ ನಟೆ ನಮ್ಮ ಊರ್ದಾರೆ ಭೋಜರಾಜ್ ವಾಮಂಜೂರು ಮೇರೆಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ. ಕಂಬಳದ ಎತ್ತರದ ವೇದಿಕೆ ಗರಣೆ ದುಕಾನೊಂದುಲ್ಲ. ಪ್ರವೀಣ್ ಚಂದ್ರ ಆಳ್ವೇರು ಶಾಲಪಾಡದ ದುಕಾನೋಡು ಬಂದು ಕೇನೊಂದುಲ್ಲ. ಇರುವೇಲ್ ದೊಡ್ಡ ಗುತ್ತಾಗಲಿ ಬರಡು ಮಾಲಾನಂದನಿಂದ ಬರಡು ಕೂಡೂರು ಪೈಯಲ್ದಾಗಲಿ ಬರಡು. ವೇದಿಕೆ ಉದಯ್ ಕುಮಾರ್ ಶೆಟ್ಟರ್ಲ ಜೊತೆ ಒಂದು ಆತ್ಮೀಯವಾದ ಸ್ವಾಗತ. ಕೊಳಲಿ ಬಿರಾವ್ ಗುತ್ತದಾಗಲಿ ಬರಡು. ಇವ್ರು ಪಿರಪಾರನೆ ಐನಾಥ್ ಬಿಡೋರು ಜಲ್ದಿ ಬೇಗ ಬಿಡೋರು. ಅದೇ ಇದ ಬಿಟ್ಟ ಮತ್ತೆ ಬಾರಿ ಪುರ್ಲದ ಸಹಕಾರ ಕೊಡ್ತಾರಣ್ಣ. ಇರ್ಲೇನಾಗಿಲ್ಲ ಈ ನಮೂನಿದ ಸಹಕಾರ ತಿಕ್ಕಂಡ ಕಂಬಳನ ಎತ್ತು ಪುರ್ತು ಎತ್ತು ಬೇಗ ಮುಗಿಪುಲಿನ ಪರ್ನೈನೆ ಮಾತಾಡಿಗ್ಲಿ ಸಹಕಾರ ಕೊರ್ನೇಟ್ ಮಾತ್ರ ಸಾಧ್ಯ. ವಾಮಂಜೂರು ತಿರುವಾಯಿಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ ಕನಪಲದರ್ಲು. ವಾಮಂಜೂರು ವಾಮಂಜೂರು ತಿರುವಾಯಿಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ. ಬರ್ಪನ ಶನಿವಾರದ ಕಂಬಳ ಮಧ್ಯಾಹ್ನ 12 ಗಂಟೆದ 12.5 ಗಂಟೆಗೆ ಬಲ್ಲದ ಮಲ್ಲೆರ್ಲು ಬಲ್ಲದ ಇಲ್ಲಿರಲು ಕರೆಕ್ಟ್ ಜಪ್ಪರ. ಮಧ್ಯಾಹ್ನ 1 ಗಂಟೆಗೆ ಬತ್ತನಂಚಿನ ಮಾತ ಜನಕ್ಲೆಗಿಲ ಭೋಜನದ ವ್ಯವಸ್ಥೆ ಉಂಟು. ಮಧ್ಯಾಹ್ನ 2 ಗಂಟೆ ಬಿಟ್ಟ ಇರಲು ಜಪ್ಪರ್ಲ ಚಾನ್ಸ್ ಗಿಡವರ್ಲ ಐದು ಬುಕ್ಕ ಸ್ಪರ್ಧೆಯಲ್ಲಿ ಪ್ರಾರಂಭ ಅಪ್ಪ. ಶಾಂತಾರಾಮ್ ಸೆಟ್ ಕಣಪ್ಪಲ್ಲ ಜನರು ಕನೆಕ್ಟ್ ಮುಳ್ಳು. ಬಲೆ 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 ನಾ ಕನಪಲ್ಲದಲ್ಲಿ ಬೇಗ ಬತ್ತನ ಮಾತ್ರ ಸಮಯ ಬತ್ತನ ಮಾತ್ರ ಏಳರೆ ಕೋಲು ಆಜರೆ ಕೋಲ್ದ 50,000 25,000 ನಗದು ಬಹುಮಾನ. ಪೊರ್ತುಗು ಸರಿಯಾದ ಕರೆಗೆ ಜಪ್ಪಡು, ಪೊರ್ತುಗು ಸರಿಯಾದ ಕರೆಗೆ ಜಪ್ಪಡು, ಏಳರೆ ಕೋಲು ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡು. ವೇದಿಕೆ ನಮ್ಮೊಟ್ಟಿಗೆ ಶಿಲ್ಪಾ ಡಿಸೋಜಾ, ಫೈನಾನ್ಷಿಯಲ್ ಅಡ್ವೈಸರ್, ವೇದಿಕೆ ನಮ್ಮೊಟ್ಟಿಗೆ ಮ್ಯಾಂಗ್ಳೂರ್. ಆತ್ಮೀಯವಾದ ಸ್ವಾಗತ ರೇ. ಶಾಲದ ಗೌರವ ಸಲ್ಲಿಕೆ ಮನ ಪ್ರಬಂಧಕ್ಕೆ ಮಂದುಲ. ಕನಪ್ಪಲ ಇದಿರ್ಲನಗಲಿಗೆ ಕಂಬಳ ಸಮಿತಿ ಕೋರ್ನ ಪವನದ ಬಹುಮಾನದ ಜೊತೆ ಮೀಟಿ ನಿಲ್ಕೆ ಬಂಗಾರು ಕಿಸೆ ನಿಲ್ಕೆ ದುಡ್ಡು ಇತ್ತಂದಲ್ಲ ಕೊರುಪುನಂಚಿನ ಮಲ್ಲ ಮನಸ್ಸು ಮಲ್ದನ ಜಾನ್ ಸುರೇಶ್ 7.5 ಕೋಲಿಗೆ 50,000 ರೂಪಾಯಿ, ಆಜಾರೆ ಕೋಲಿಗೆ 25,000 ರೂಪಾಯಿ. ಪೊರ್ತುಗು ಸರಿಯಾದ ಜತ್ತನಗಳಿಗೆ ಮಾತ್ರ. ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟನ ಕನಪ್ಪಲ ಇದಿರ್ಲು. ಬಾರ್ಕೋರು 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 ಶಾಂತಾರಾಮ್ ಶೆಟ್ಟನ. ಹಲೋ. ಮಾಳ ತಗಲಿ ಬರೋಣ, ಮಾಳ ಆನಂದ ನೀಲ ತಗಲಿ ಬರೋಡು. ಕೂಳೂರು ಪೈಯಲ್ ದರ ಬರಡು, ಅಲ್ಲಿ ಮಾಳ ತಗಲಿ ಬತ್ತೀರಿ. ಕೂಳೂರು ದರ ಬರಡು, ಕೂಳೂರು ಪೈಯಲು ಬತ್ತೀರಾ? ಹಾ. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪ್ಪಲಾದಿರ್ಲು. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪ್ಪಲಾದಿರ್ಲು. ಕರಿನ ಐಕಳದ ಕಂಬ್ಲಡೆ ಜತ್ತಿ ಸುತ್ತುಡೆ ಏಳರೆ ಕೋಲ್ದ ನಿಶಾನಿಗೆ ನೀರು ಪಾಟ್ನ್ಯಾಗ. ಐದು ದುಮ್ಮದ ಕಂಬಳಡೆ ಒಂಜಿ ಕಂಬಳಡೆ ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಟ್ನಿ ಇರುತ್ತೆ ಯಜಮಾನ್ರ. ಬೈಂದೂರುಡು ಈ ವರ್ಷ ಒಂಜಿ ಜೋಡುಕರೆ ಕಂಬಳನೆ ಪ್ರಪ್ರಥಮವಾದ ಆಯೋಜನೆ ಮಲ್ತನ ಅರ್ನ ಸುಪುತ್ರೆ ನಮಡ ಪೊಲ್ಲೆರೆ ವೆಂಕಟ ಪೂಜಾರ ಇಜ್ಜೆಟ್ಲ ಅರ್ನ ಪುದರ್ಡೆ ಇರ್ಲೇನ ಗಿಡ ಒಂದು ಪುನಃ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪ್ಪಲಾಯ್ದಿರ್ಲು ಕರಿಗ್ದತ್ತೊಂದಲ್ಲ ಬೈಂದೂರು ಮಹೇಶ್ ಪೂಜಾರ್ ಆ ಇರ್ಲೇನ ಗಿಡ ಪುನಂಚಿನ ಓಟಗಾರೆ. ಮೇರ್ನ ಮೇರ್ನ ಆರ ನೀರ್ನ ಇಚಲಂಗೋಡ ಬಲೆ ಏರ್ನ ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಬೆರ್ಗಡೆರ್ನ. ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಕನಪ್ಪಲ ಅಡ್ಡಪಲ ಇದಿರ್ಲು. ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ. ಹಲೋ ವಿಜಯಣ್ಣ. ಹಲೋ. ಓ ಒಂಜಿ ಬಲ್ಲದ ಎಲ್ಲಿ ಚಾನ್ಸ್ ಇರಲಿಲ್ಲ. ಅನ್ನ ಬರಡು ಬರಡು ರತ್ನಾಕರ್. ಚಾನ್ಸ್ ಚಾನ್ಸ್. ಇಚ್ಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಕನಪ್ಪಲಾದಿರ್ಲು ಕರಿಗ್ದತ್ತೊಂದಲ್ಲ ವಡ್ಡಾಪಿ ಕೊಕ್ಕರ್ಣೆ ಸುರೇಶ್ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರೆ. Hello Vijayanna. Hello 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 ಶಾಂತಿಯರ್ ಉಡುಪ. ಹಲೋ ಶ್ರೀಪೊಳಲಿ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಿರನ ಬಲ್ಲದ ಎಲ್ಲ ಚಾನ್ಸ್ ಇರಲು. ಐತೆ ಬರೀ ಕುಡಂಜಿ ಚಾನ್ಸ್ ಆಗಲೊಲ್ಲೇರು ಅಂದ ಸರಿ. ಇತ್ತೆ ಶ್ರೀಪೊಳಲಿ ಆಗಲೊಲ್ಲೇರು. ಬಿಡ್ಲೆ ಬಿಡ್ಲೆ ಪಟ್ಟತ್ತ ಕೊಡ್ತೀರಿ. ಶ್ರೀಪೊಳಲಿ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕಿರನ ಬಲ್ಲದ ಎಲ್ಲ ಚಾನ್ಸ್ ಇರಲು. ಶ್ರೀಪೊಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಬಲ್ಲುದೈಲಿಯರ್ಲು. ಶ್ರೀಪೊಳಲಿ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ 13.80 13.80. ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಬಲ ಇದಿರ್ಲು. ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಫಲ ಇದಿರ್ಲು. ಕರಿನ ವರ್ಷ ಅಡ್ಡಫಲ ಇದೀವಿ ಬಗಡತಿ ಹೆಚ್ಚು ಬಹುಮಾನ ಪಡೆಯನಾಗ. ಈ ವರ್ಷದ ಕೆಲವು ಕಂಬಳ ಒಂದನೇ ಬಹುಮಾನ, ಕೆಲವು ಕಂಬಳ ಎರಡನೇ ಬಹುಮಾನದ ತೀರ್ಪಡೆಯೇ ಇರುತ್ತೆ ಯಜಮಾನ್ರು. ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಫಲ ಇದಿರ್ಲು ಕರೆಕ್ ಜತ್ತೊಂದಿಲ್ಲ. ಭಟ್ಕಳ ಹರೀಶ್ ಆ ಇರ್ಲನ ಗಿಡಪ್ಪನಂಚಿನ ಪಲಾಡಿ ಮುಟ್ಟುನಂಚಿನ ಜವಣೆ. ಪದವು ಮೇಕಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ ಬಲದೆಲ್ಲ ಒಂದೇ ನಂಬರ್ ಚಾನ್ಸ್ ಇರಲು ಏರೆ? ಆ. ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ ಒಂದೇ ನಂಬರ್ ಇರಲು ಕರೀನ ಕಂಬಳಡ್ಲ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾಗಲ. ಒಟ್ಟರೆ. ಈ ವರ್ಷದ ಕೆಲವು ಕಂಬಳಡ್ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾಗಲ. ಪದವು ಮೇಗಿನ ಮನೆ ನೀರಾಜ್ ಪ್ರಕಾಶ್ ಶೆಟ್ಟರ್ ಒಂದೇ ನಂಬರ್ ಇರಲು. ಏರೆ? ಪದವು ಮೇಗಿನ ಮನೆ. ಪದವು ಮೇಗಿನ ಮನೆ. ನೀರಜ್ ಪ್ರಕಾಶ್ ಶೆಟ್ಟರ್. ನೀರಜ್ ಪ್ರಕಾಶ್ ಶೆಟ್ಟರ್ ಒಂಜನೇ ನಂಬರ್ ಇರಲು. ಸಮಯ. ನೀವು ಕುಡೋರ ಬೋಡವೆ ಪದ ಮೇಗಿನ ಕುಡೋರ ಬಲ್ಲಿ. ಮೋರ್ಲ ಪ್ರಣೀತ್. ಅಲ್ಲ, ಕುಡೋರ ಬಲ್ಲಿ ಅವೆ. ಪದ ಮೇಗಿನ ಮನೆ. ಜಪ್ಪು ಮಂಕುತೋಡ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರನ್ನ ಕನಪಲಾಯ್ದರು. ಬಲೆ ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರನ್ನ ಕನಪಲಾಯ್ದರು. ಕರೆಗೆ ಜತ್ತದಿಲ್ಲ ಕರೀನೆ ಕಂಬಳದ ವ್ಯವಸ್ಥಾಪಕರೇ. ಇಲ್ಲಿ 14 ವರ್ಷ ಕಂಬಳನ ಸಂಘಟನೆ ಮಲ್ತನಾರೆ. ಕಂಬಳ ಕೂಟಡು ನಿರಂತರ ಬಲ್ಲದ ಎಲ್ಲಿ ವಿಭಾಗದ ಬಲ್ಲದ ಮಲ್ಲ ವಿಭಾಗದ ಪಾಲ್ ಪಡೆಯುವ ನಿತ್ತದೆ. ಇನ್ನು ಸುರುಕಾದೆ ಕನಪಲಾಯದ ವಿಭಾಗಡ್ಲ ಕರೆಕ್ ಸ್ಪರ್ಧೆಗೆ ಜತ್ತೊಂದುಲ್ಲರಿ. ಕರೀನ ಕಂಬಳದ ವ್ಯವಸ್ಥಾಪಕರೇ ಇರುತ್ತೆ ಯಜಮಾನರಾದಪ್ಪನ ಇನಿ ಕನಪ್ಪಲಾಯಿಗೆ ಸುರುಕಾದೆ ಪ್ರವೇಶ ಮಲ್ತೊಂದುಲ್ಲರಿ. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟನರು. ಮೋರ್ಲ ಪ್ರಣೀತ್ ಗಿರೀಶ್ ಶಾಳ್ವೆರ್ ಎರಡನೇ ನಂಬರ್ ದೇರ್ಲು. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟನ ಕನಪ್ಪಲಾಯ್ದಿರ್ಲು ಕರೆಕ್ ಜಾತೊಂದಿಲ್ಲ. ಗಿಡಪನ ಪುದರಿಂಜಾಣ ಆಯ್ನೆ ಜವಣೆ ಗಿಡವರ ಒಟ್ಟಾಪಿ ಕೊಕ್ಕರ್ಣೆ ಸುರೇಶ್ ನಾಯ್ಕ ಇರ್ಲೇನೆ ಗಿಡಪ್ಪನಾರೆ. ವಿಭಾಗವು ನನ್ನ ಮುಖ್ಯತ್ತು ಪಾಲ್ ಪಡೆಯೋದನ್ನ ಉಮೇದು ಮುಖ್ಯ. ಬಲ್ಲದೆಲ್ಲಿ ವಿಭಾಗಡೆ ನಾವೆರ್ದ ಮಲ್ಲ ವಿಭಾಗಡೆ ನಾವೆರ್ದೆಲ್ಲಿ ವಿಭಾಗಡೆ ನಾವೆರ್ದ ಮಲ್ಲ ವಿಭಾಗಡ್ಲ ಬಹುಮಾನ ಪಡೆಯಿನಾರೆ. ಇನಿ ಕನಪ್ಪಲ ಹೈದ ವಿಭಾಗಡ್ಲ ಕಂಬಳ ಕೂಟೋಡು ಪಾಲ್ ಪಡೆಯೊಂದು ಪುನಃ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯ ಗಂಗಾಧರ ಶೆಟ್ಟರ್ನೆರ್ಲು ಕರೆಗೆ ಜತ್ತೊಂದಿಲ್ಲ. ಗೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂದನೇ ನಂಬರ್ದ ಕನಪ್ಪಲ ಇದಿರ್ಲು. ಗೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಹದಿನೈದು ನಂಬರ್ದ ಕನಪ್ಪಲ ಇದಿರ್ಲು. ಗೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪ್ಪಲ ಇದೆ ಒಂದನೇ ನಂಬರ್ದಿರ್ಲು. ಗೋಳಾರ ತ್ರಿಶಾಲ್ ಕೆ ಪೂಜಾರನ 15 ನಂಬರ್ದ ವೇಲ್ಫ್ರನ್ ಆಲ್ಮೆಡರ್ ಅಡ್ಡಪಲ ಇದೆ ಎ. ನಕ್ಕರೆ ಕೊರಪಲಕಟ್ಟೆ ಗಿಲ್ಪಟ್ ಡಿಸಿಲ್ವರ್ನ ಗೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎ, ಗೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ವಾಮಂಜೂರದ ಕಂಬಳಡೆ ಸುರೂಕಾದ ಕನಪಲಾದ ವಿಭಾಗದ ಪ್ರವೇಶ ಮಲ್ತಾನೆ ಬಹುಮಾನ ಪಡೆಯಿನಾರೆ. ಅಡ್ಡಪಲಾಯದ ವಿಭಾಗದ ಇತ್ತದೆ ಎ ಬಿ ಬಹುಮಾನ ಪಡೆಯಿನ ನಿರ್ದೇಶಮಾನ್ರೆ. ಇನ್ನು ಕನಪಲಾಯದ ವಿಭಾಗದ ರಡ್ಡು ಜತೆ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲೇರೆ. ಗೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎ, ಗೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬಿ ಇರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಈ ವರ್ಷದ ಐಕಳದ ಕಂಬಳದ ಆಜರೆ ಕುಲದ ನಿಶಾನಿಗೆ ನೀರು ಪಾಡಿ ನಿರ್ದೇಶಮಾನ್ರೆ. ಇರ್ಲನ್ ಗಿಡಪ್ಪನರೇ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ ಇರ್ಲ ಮಂದಾರ್ತಿ ಭರತ್ ನಾಯ್ಕ ಇರ್ಲ ಆ ಇರ್ಲನ್ ಪಲಾಯಿ ಮುಟ್ಟು ನಂಚಿನ ಜಾವಣೇರು. ಬೈಂದೂರು ಸಸಿದ್ರು ವೆಂಕಟ ಪೂಜಾರನ ಕನಪಲದೆಂದು ಕರೆಯುತ್ತಾ ಇರೋದಿಲ್ಲ. ಬೈಂದೂರು ಸಸಿದ್ರು. Byndoor ಸಚಿದ್ರು ವೆಂಕಟ ಪೂಜಾರ್ ಏರು ಬೈಂದೂರು. 5:30 ಗಂಟೆಗೆ ಪ್ರಾರಂಭ ಆತನ 2:30 ಗಂಟೆದಲ್ಲೇ ಪಾಸ್ ಮುಗಿಯೋಡು. 2:30 ಗಂಟೆದಲ್ಲಿ ಗಿಡತ್ತಾವಡು ಸಮಿತಿ ಕೋರ್ನ ಪವನದ ಜೊತೆ 7.5 ಕೋಲುಗೆ 5,000, 5.5 ಕೋಲುಗೆ 25,000. ಏತು ಜನ ನೀರು ಪಾಡುವರ ಆತು ಜನಕ್ಲೆಗೆಲ್ಲ ದುಡ್ಡು ದಿಕ್ಕು. ನಿಶಾನಿಗೆ ಮಾತ್ರ ನೀರು ಪಾಡೋದು. ಕನಪ್ಪಲಾಯದ ವಿಭಾಗಗಳು ಭಾಗವಹಿಸಿನ ಮಾತ್ರೆಗಳ ಒಂಜಿ ಬಹುಮಾನ ತಿಕ್ಕು ನಂಚಿನ ಸ್ಪರ್ಧೆ ಇತ್ತಂದ ಅವು ಕನಪ್ಪಲಾಯದ ವಿಭಾಗದ ಸ್ಪರ್ಧೆ. ಏತು ಜನ ನಿಶಾನಿಗೆ ನೀರು ಪಾಡ್ಯಾರ ಆತು ಜನಕ್ಲೆಗೆಲ್ಲ ಬಹುಮಾನ ತಿಕ್ಕೊಂಡು. ಮಾತಾ ವಿಭಾಗಡು ರಡ್ಡು ಬಹುಮಾನ ಅಂಡ ಕನಪ್ಪಲಾಯದ ವಿಭಾಗಡೆ ಭಾಗವಹಿಸಿನ ಪ್ರತಿ ಒರಿಯಗಲ ಬಹುಮಾನ ಪಡೆಯರ ಅವಕಾಶ ಉಂಟು. ಸ್ಪರ್ಧೆ ಪುನಃ ಇರ್ಲಿಗೆ ಕರೆತ ನೀರಿಗೆ ಕಟದನ ನಿಶಾನೆಗೆ ಅಂಚ ಮಾತರಿಗಿಲ್ಲ ಎಡ್ಡೆವಾಡು ಪ್ರಯತ್ನ ಮಾತಿರ್ಲ ಮಲ್ಪಲೆ. ಗರಡಾಡಿ ಮಂಡಿಜೆ ಕೇಶವ ನೋಣಯ್ಯ ಶೆಟ್ರನ ಕನಪಲಾಯ್ದಿರ್ಲು ಕರಿಗಿಸತ್ತೊಂದಲ್ಲ. ಗರಡಾಡಿ ಮಂಡಿಜೆ ಕೇಶವ ನೋಣಯ್ಯ ಶೆಟ್ರನ ಕನಪಲಾಯ್ದಿರ್ಲು ಕರಿಗಿಸತ್ತೊಂದಲ್ಲೇರೆ. ರಾಮ್ ಪೈತ್ಲು ರಾಘವೇಂದ್ರ ಆ ಇರ್ಲಿನ ಗಿಡಪ್ಪನ ಜವಣೆ. ಇಜಲಂಪಾಡಿ ಇಜಲಂಕೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪರಿಗಡಲ ಕಣಪಲ ಇದರ್ಲು. ಇಜ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡರ್. ಹಲೋ, ಆ ಪದವಿ ಮೇಗಿನ ಮನೆತಗಳನ್ನು ಕೂಡಲೇ ಆ ತಾರೀಕು ಬರೋದು. ಪದವಿ ಮೇಗಿನ ಮನೆತ ಜೂನಿಯರ್ there. Vitla Panchalingeshwara Basavanagudi Likhith ನಾಯ್ಕರ್ನ ಕನಪಲಾಯ್ದರು. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯ್ಕರ್ನ ಕನಪಲಾಯ್ದಿರ್ಲು. ಇರ್ಲನ್ ಪಲಾಯ್ ಮುಟ್ಟುನಾರೆ ಬೈಂದೂರು ಭಾಸ್ಕರ್ ದೇವಾಡಿಗೆ. ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲಾಜರು. ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಬಲಾಜರು ಕರೆಕ್ಟ್ ಜತ್ತೊಂದಲ್ಲ. ರಕ್ಷಿತ್ ಜೈನರ್ನ ಅಡ್ಡಬಲಾಜರ್ಲು. ಇರು ನಾರಾವಿ ರಕ್ಷಿತ್ ಜೈನರ್ನ. ನಾರಾವಿ ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಬಲಾಜರ್ಲು. ನಾರಾವಿ ರಕ್ಷಿತ್ ಜೈನರ್ನ. ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲಾಯ್ತಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲೇರ. ಈ ವರ್ಷದ ಕಂಬಳದ ಅಡ್ಡಬಲಾಯ್ದ ವಿಭಾಗಡೆ ಕೆಲವು ಕಂಬಳದ ಒಂದನೇ ಬಹುಮಾನ, ಕೆಲವು ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾಗ ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆ ನೇರತೆ ಯಜಮಾನ್ರೆ. ಕರಿನ ಕಂಬಳಡೆ ಒಂದನೇ ಬಹುಮಾನ, ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆ ನೆರಲು. ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡಫಲ ಇದಿರಲು ಕರೆಕ್ಟ್ ಜಾತೊಂದಲ್ಲ. ನಾರ್ಯಗುತ್ತು ಕೋತ್ತ ಬೈಲು ಸಂತೋಷ್ ರೈ ಬೋಲ್ಯಾರನ ಅಡ್ಡಫಲ ಇದಿರಲು ಕರೆಕ್ಟ್ ಜಾತೊಂದಲ್ಲ. ನಾರ್ಯಗುತ್ತು ಕೋತ್ತ ಬೈಲು ಸಂತೋಷ್ ರೈ ಬೋಲ್ಯಾರನ ಅಡ್ಡಫಲ ಇದಿರಲು ಕರೆಕ್ಟ್ ಜಾತೊಂದಲ್ಲ. ಬೈಂದೂರು ಮಹೇಶ್ ಪೂಜಾರ ಇರ್ಲಿನ ಪಲಾಯಿ ಮುಟ್ಟುನಾರು. ಈ ವರ್ಷದ ಇದಮುಟ್ಟದ ಕಂಬಳಡೆ ಐನ ಪ್ರಥಮ ಬಹುಮಾನ ಪಡೆ ನಿರ್ದೇಶಮಾನ್ರ ಕಂಬಳ ಕೂಟಡು ಈ ವರ್ಷ ಅಡ್ಡಬಲಾಯ್ದ ವಿಭಾಗಡೆ ಭಾರ್ಯಾತ್ ಪೈಪೋಟಿ ಕೊರ್ದು ಬಹುಮಾನ ಪಡೆ ನಿರ್ದೇಶಮಾನ್ರ. ನಾರ್ಯ ಗೊತ್ತು ಗೊತ್ತ ಬೈಲು ನಾರ್ಯ ಗೊತ್ತು ಗೊತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರ ನೆರಳು ಕರಿಗ್ ಜತ್ತೊಂದಲ್ಲ. ಬೈಂದೂರು ಮಹೇಶ್ ಪೂಜಾರ ಇರ್ಲಿನ ಮುಟ್ಟುನಾರು. ನಕ್ಕರೆ ಕೊರಪಲಕಟ್ಟೆ ಗಿಲ್ಬರ್ಟ್ ಡಿ ಸಿಲ್ವೆರ್ನ. ಬಲೆ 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 ಜಲ್ದಿ ಇರ್ಲಿ, ತಡ ಮಲ್ಪರಲ್ಲಿ ಇರ್ಲಿ, ಬಂದು ಬರೋದು ಗಂಟೆ ಬರೋದು, ಜಲ್ದಿ ಮಲ್ಪೋಣ, ಸಾಕರ್ ಬರೋಡು. ಬಲೆ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಸೆಟ್ರನ. ಜಪ್ಪು ಮಂಕು ತೋಟ ಗೊತ್ತು ಜಯ ಅನಿಲ್ ಜಯಗಂಗಾಧರ ಶೆಟ್ಟರ್. ತಡ ಪರಬಲ್ಲಿ ಸಹಕಾರ ಕೊರಟು. ನಿಡ್ಡೋಡಿಖಾನ ರಾಮಸ್ವರ್ಣರ್ನ ಕನಪಲಾಯ್ದಿರ್ಲು. ನಿಡ್ಡೋಡಿಖಾನ ರಾಮಸ್ವರ್ಣರ್ನ ಕನಪಲಾಯ್ದಿರ್ಲು ಕರಿಗ್ದತ್ತೊಂದಲ್ಲ. ಭಟ್ಕಳ ಪಾಂಡು ಆ ಎರ್ಲಿನ ಪಲಾಯಿ ಮುಟ್ಟು ನಂಚಿನ ಜವಣೆ. ಕನಪಲಾಯ್ದ ವಿಭಾಗಡೆ ಕರಿನ ವರ್ಷ ಆಜರೆ ಕೋಲು ಏಳರೆ ಕೂದ ನಿಶಾನಿಗೆ ನೀರು ಪಾಡು ನಿರ್ದೇಶಮಾನ್ರೆ. ಕನಪಲಾಯ್ದ ವಿಭಾಗಡೆ ನಿರಂತರ ಪಾಲ್ ಪಡಬನ ಜೊತೆ ಬಹುಮಾನಲ್ಲ ಪಡಬ ನಿರ್ದೇಶಮಾನ್ರೆ. ನಿಡೋಡಿಖಾನ ರಾಮಸ್ವರ್ಣರ್ನ ಕನಪಲಾಯ್ದಿರ್ಲು ಕರಿಗ್ದತ್ತೊಂದಲ್ಲ. ಎರ್ಲಿನ ಗಿಡಪನಾರ್ ಭಟ್ಕಳ ಪಾಂಡು. ಅಡಿಗೆ ಸರಿ ಮಲ್ಪಡು, ಅಡಿಗೆ ಸರಿ ಮಲ್ಪಡು. ಸರಿ ಮಲ್ಪ, ಸರಿ ಮಲ್ಪ, ಸರಿ ಮಲ್ಪಡೆ. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಸೆಟ್ಟನ ಕೆನಪಲ ಇದರ್ಲು. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಸೆಟ್ಟನ. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಸೆಟ್ಟನ. ಬಲೆ ಬಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾನ ಕನಪಲ್ಲ ಜರ್ಲು ಕರೆಕ್ಟ್ ತಯಾರ ಒಂದುಲ್ಲೇರು. ಇರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್. ಸರಿ, ಹಲೋ. ಓ ಈ ಕರೆ ಖಾಲಿ ಆಗಿ ಕೂಡಲೇ ಅಡ್ಡಪಲ ಇದ್ದಿರ್ಲು ಚಾನ್ಸ್ ಗಿಡಾರ ಬರೋಡು. ಅತ್ತೆ ಅಡ್ಡಪಲ ಇದ್ದ ಚಾನ್ಸ್ ಬರಿಕೆ ನಾವೆರ್ದ ಮಲ್ಲೆರನ ಸಾಲೆ ಅಂದೆ ಅಣ್ಣ, ನಾವೆರ್ದ ಮಲ್ಲೆರನಗಲಿ ಸಾಲಿಗೆ ತಯಾರ ನಿಗಲಿ. ಅತ್ತೆ ಆ ಬಲ್ಲುದ ಎಲ್ಲಿ ಒಂಜಿ ಚಾನ್ಸ್ ಇರಲಿಲ್ಲ ಎತ್ತವನಿಗೆ ಅಲ್ಪ ಇಡೇಟೆ. ಆವೋ ಬತ್ತಲಿಪ್ಪ ಪದವು ಮೇಗೇನು ಮನೆ ತಗಲು ಒಂಜಿ ಚಾನ್ಸ್ ಗಿಡಾರ ಬೋಡು. ರತ್ನಾಕರ್ ರಡ್ಡ ಇಲ್ಲ ಪಾಡ್ಲವೆ ಫುಲ್ ನೆಟ್ ಗಿಡ ಬೆರಟಾಗಲಿ ಒಂದು ರನ್ನಿಂಗ್ ಇಪ್ಪಾಡು. ಕನಪ್ಪಲ ದೇವಿ ಬಗಡು ಒಂಜೊಂದು ಜೊತೆಲಿ ಭಾಗವಹಿಸೊಂದಿತ್ತಿನ ದಿನಕ್ಲಿತ್ತ ಕೆಲವು ಕಂಬಳಡು ಒಂದು 10 ವರ್ಷ ಪಿರ ಪೋಂಡ ಕನಪ್ಪಲಡಿ ಇರಲಿ ಇಜ್ಜಿಂದ ಬೊನ್ನಂಚಿನ ದಿನಕ್ಲಿತ್ತ. ಈ ವರ್ಷ 16 ಜೊತೆ ಕನಪ್ಪಲ ಇದಿರ್ಲು ಭಾಗವಹಿಸ ಒಂದುಲ್ಲೇರು. ನೀ ನನ್ನ ಕನಪ್ಪಲೈ ಬೋಳಾರ ಕೊಳಕಬೈಲು ಸಂದೇಶ್ ವೇದಿಕೆ ಬರಡು, ವೇದಿಕೆ ಬರಡು ಬಂದು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರೇನಾ. ಕೊಳಕೆ ಬೈಲು ಚಂದ್ರಶೇಖರ್ ಶೆಟ್ರ್ ಮೇಲೆ ವೇದಿಕೆ ಜೊತೆ ಅವರು. ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ನವರಸ ರಾಜೆ ಭೋಜರಾಜ್ ಈ ವರ್ಷ 16 ಜೊತೆ ಭಾಗವಹಿಸಿದ ದಾಖಲೆ ಸಂಖ್ಯೆದ ಕಮಲ ತೂತ. ಇಂಥ ದಿನ 10 ಜೊತೆ ಕನಪಲಾಯಿಡು, 7 ಜೊತೆ ಏರಬೈಲ್ ಅಡ್ಡಪಲಾಯಿಡು, ವೇದಿಕೆ ಬರಡು. ಒಟ್ಟುಗು 135 ಜೊತೆ ಎರಡು ಪಾತ್ರೆ ಪಾತ್ರೆ ಬಂದು ಏನೊಂದಿಲ್ಲ. ವಿಜಯಣ್ಣ ಒಂಜಿ ಸ್ಪೀಚ್ ಕೊರ್ಪ. ಸರಿ ಸರಿ. ಹಲೋ. ಓ ರೆಡಿ ರತ್ನಾಕರ್, ರೆಡಿ ರೆಡಿ. ತಿರುವಾಯಿಲ್ ಗುತ್ತದ ಧರ್ಮದೇವೆಲ್ಲ ಪಾದುಗಡ್ಡ ಬರುಂದು ಇನಿ ಭಾರಿ ಸಂಭ್ರಮದ ಖುಷಿತ ದಿನ ಎಂಕ್ಲಿ ದೇಪನಗ 14 ವರ್ಷ ಸಂಕುಪುಂಜ ದೇವ ಕಂಬಳ ದೇವಪೂಜೆ ಕರೆಕ್ಟ್ ಪದವ ಮೇಕಿನ ಮನೆ. ಸರಿ ಸರಿ ಸರಿ, ಬರಡು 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 ಬರಡು. ತೋಡು ಮಿಥುನ್ ರೇಖಲ್ನ ಅಧ್ಯಕ್ಷಸ್ಥರು ನಡಪುನಂಚಿನ ಈ ಕಂಬಳ ನಮ್ಮ ಊರ್ದ ಕಂಬಳ ಪನ್ನಿಯರೆಂಕ್ಲಿ ಮಸ್ತ್ ಹೆಮ್ಮೆ ಒಂದುಂಡು, ಮಸ್ತ್ ಖುಷಿ ಒಂದುಂಡು. ನೇನು ಈ ಕಂಬಳ ಪಂಪಿನ ಈ ಕ್ರೀಡೆಯನ್ನು ಒಂದು ಕ್ರೀಡೆ ಒಟ್ಟಿಗೆ ನಮ್ಮ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿಂದು ನಮ್ಮ ಆರಾಧನೆ ಮಲ್ಪನಕ್ಕಲು ಮಾತೆರ್ಲ ಆರಾಧನೆ ಮಲ್ಪೇರು ಮಸ್ತ್ ಖುಷಿಯ ಒಂದುಂಡು. ಆಯ್ತು ಒಟ್ಟಿಗೆ ಕಂಬಳದ ಎರುಕುಲಿನ ತೂಪನಂಚಿನ ಕ್ರಮ ಎತ್ತೋ ವರ್ಷೋದಿಂಚ ಇನ್ನೊಂದು ಸಾಂಕೊಂದು ಅರ್ಪಿನ ಪೊರ್ಲು ಆ ಬಾಲೆಯನ್ನು ನಮ್ಮ ಇಂಜಿಯ ಎಲ್ಲಿಯ ಬಾಲೆ ನಮ್ಮ ಇಂಚ ಮೋಕೆ ಮಲ್ಪನ ಇಂಚ ಪ್ರೀತಿ ಮಲ್ಪನ ಅವೇ ರೀತಿಡು ಇನಿ ಕಂಬಳದ ಯಜಮಾನರನಗಳು ಐನ್ ತಾಂಕೊಂದು ಉಪ್ಪೇರು ಐನ್ ಆರಾಧನೆ ಮಲ್ತೊಂದು ಉಪ್ಪೇರು ದಯಪನಗ ಆ ಕ್ರೀಡೆ ಅಂಚ ಉಂಡು. ನನ್ನ ಐನಾದ ಬೇಗ ಕಂಬಳ ಬಂತಿನೊಂಜಿ ಫಿಲ್ಮು ಬರೆಯರಂಡು ತುಳು ಚಿತ್ರ ಐನು ಭಾಷೆಡು ರಾಜೇಂದ್ರ ಸಿಂಗ್ ಬಾಬು ಮೇರು ನಿರ್ದೇಶನ ಮಲ್ದಿನ ಚಿತ್ರ ನಿಕ್ಕ ಮಾತಿನ ಸಹಕಾರ ಬೋಡು ಎಂಕಲ ಅವರ ಕಂಬಳೋಡು ಇರುಗುಡಪ್ಪನಂಚಿನ ಯೋಗ ತೆಗೆದಿನ ಪಿಕ್ಚರ್ಡ್ ಪಿಕ್ಚರ್ಡ್ ಮಾತ್ರ ಒಂಚೂರು ಪನಗ ಏತ್ ಸ್ಪೀಡ್ ಉಂಡು ಪನ್ನಗ ಆ ಸ್ಪೀಡನ್ನು ಕಂಟ್ರೋಲ್ ಪೆರಾಪುಜಿ ಅವಳು ಒಂಜಿ ಏನು ನುಗ್ಗ ಪತ್ತೊಂದು ಒಂಜಿ ರಡ್ಡು ಮೂಜಿ ಬಂದು ಆ್ಯಕ್ಷನ್ ಪನ್ನಗ ಬುಡಿಯರಿಗೆ ಬಂದಾಗ ಎರುಕುಲು ಬೋದಾತನು ಯಾನು ಕೆಸ ತಗೊಂಡು ತಾರ್ದಾತನು. ಹಲೋ ಅಂಚ ಏತ್ ಸ್ಪೀಡ್ ಉಂಡು ಏತ್ ಬಂಗ ಉಂಡು ಏತ್ ಕಷ್ಟ ಉಂಡು ಬಂದಾಗ ಅಕ್ಲೇ ಮಾತ್ರ ಗೊತ್ತು. ಆಂಡಲ ಐನ ಆರಾಧನೆ ಮಲ್ಪುನ ಪೊರ್ಲು ಪ್ರೀತಿ ಐತ ಮಿತ್ತು ಏಪಲ ಉಂಡು ನಲ್ಲಾತ್ ನಮ್ಮ ತಿರುವಾಯಿಲ್ ಗುತ್ತದ ಈ ಸಂಭ್ರಮ ಈ ಜಾತ್ರೆ ನಲ್ಲಾತ್ ಪೊರ್ಲಾವಡು ತಿರುವಾಯಿಲ್ ಉತ್ಸವ ಉತ್ಸವನೇ ಆವಡು ಮಾತೇರನ ಪ್ರೀತಿ ಆಶೀರ್ವಾದ ಏಪಲಪ್ಪಡು ಈ ವೇದಿಕೆ ಪಾತೇರ ಪಯಣಕ್ಕೆ ಮಾತೇರಿಗಳ ಸೊಲ್ಮೇಲು ನಮಸ್ಕಾರ. ಹಲೋ ಸೊಲ್ಮೇಲು ನವರಸರಾಜೆ ಭೋಜರಾಜ್ ವಾಮಂಜೂರು ಮೇರೆಗೆ ಅಂಚನೆ ನಮ್ಮ ಊರ್ದಾರ್ ಅಂಚನೆ ಸಂಕುಪೂಜ ದೇವಪುಂಜ ಜೋಡುಕರೆ ಕಂಬಳ ಅಂಚನೆ ಇನಿತೆ ಕಂಬಳ ಸಮಿತಿ ಮಿತ್ತು ಮೋಕಿದ್ದು ನಮ್ಮೊಟ್ಟಿಗೆ ಸೆನ್ಸರ್ ರೀಸೆಟ್ ಮಾಡ್ಲಿ ಅಲ್ಲ ಸೆನ್ಸರ್ ರೀಸೆಟ್ ಮಾಡ್ಬೇಡ ಒಂಚೂರು ಒಂದು ನಿಮಿಷ ಒಂದು ನಿಮಿಷ ಸೊಲ್ಮೇಲು ಕಟ್ ಮಾಡ್ಲಿ ಕಟ್ ಮಾಡ್ಲಿ ಅಡಿಗೆ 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 ಬುಡಚ್ಚಿ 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 ಬುಡಲಿಯಾ ಹಾ ಬಿಡ್ಲಿ ಬಿಡ್ಲಿ ಬಿಡ್ತಾರೆ ಸರಿ ನೀರಜ್ ಪ್ರಕಾಶ್ ಶೆಟ್ಟರ್ ಬಲದಲ್ಲೇ ಒಂದ್ ಜನ ಮರ್ದ ಚಾನ್ಸ್ ಇರಲು ಆ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ನ ಬಲ್ಲುದ ಇಲ್ಲಿ ಚಾನ್ಸ್ ಇದೆ ಇರಲು 12:35 12:35 ಬರೀ ಬರೀ ಒಂಜಾತು ಹಲೋ ಓ ಸಂಕು ಪುಂಜ ಗಾಡಿ ಬಿಡ್ಪಾರೆ ಇರಲಿ ನಿಜಾತ ಒಂಜಿ ಜೊತೆ ಒಂಜಿ ಜೊತೆ ಒಂಜಿ ಜೊತೆ ಬತ್ತ ಆತನ ಮೂಲಕ ಒಂಜಿ ಜಪ್ಪರ ಒಂಜಿ ಉರಿದನೆ. ವಿಜಯನ ಹಲೋ ಶಂಕುಪುಂಜ ಬುಡ್ ಬೊಡ್ಚಿ ಮೇಲೆ ಒಂಜಿ ಜಪ್ಪರ ಉಂಡಿಗೆ. ಅವ ಬಲೆ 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 ಬೇಗ. ಹರಿಚರೆ ಅವ ಜಪಡ ಜಪಡ. ಕುಂಡೋಳಿ ಶ್ರೀದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ್ನ ಕನಪಲಾಯ್ತಿರ್ಲು. ಕುಂಡೋಳಿ ಶ್ರೀದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ್ನ ಕನಪ್ಪಲಾಯ್ದಿರ್ಲು. ಈ ವರ್ಷ ಆಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ಲ ಬಹುಮಾನ ಪಡೆಯಿನಾರು. ಒಂದು ಸಂದರ್ಭ ಆ ಭಾಗದ ಮಂಡಲ ಪ್ರಧಾನರಾದಿತ್ತನಾರು. ಸರಿ ಸುಮಾರು 94 95ನೇ ಇಸ್ವಿಡು ನಾವೆರದ ಮಲ್ಲ ವಿಭಾಗದಿರ್ಲೇನ ಕಟ್ಟದಿತ್ತಂಡು ಬಹುಮಾನ ಪಡೆಯೊಂದಿತ್ತಾರೆ. ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯೊಂದಿತ್ತಾರೆ. ಇರುವ 25 ವರ್ಷ ಬುಡ್ಚಿಂದು ತಂಡಲ ಪೀರ ಬೂಡುಂದನ್ನ ಉಮೇದಿರು ಕಮಲಡ್ ಪಾಲ್ ಪಡೆದು ಆಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ದೆ ಈ ವರ್ಷ ಬಹುಮಾನ ಪಡೆಯನೇ ಇರುತ್ತೆ ಯಜಮಾನ್ರೆ. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕನಪ್ಪಲಾಯ್ದಿರಲು ಕರಿಗ್ದತ್ತೊಂದಲ್ಲ. ಉಳ್ಳೂರು ಕಂದವರ ಗಣೇಶರ ಆಯಿರ್ಲಿನ ಪಲಾಯಿ ಮುಟ್ಟರಂಚಿನ ಸವಾರಿಗೆ. ಅಲ್ಲ ಸೆನ್ಸಾರ್ ಕಟ್ ಮಾಡ್ಪಣ್ಣ. ಹಲೋ ಚಾನ್ಸ್ ಇರಲ್ಲ ಅಣ್ಣತ್ತ? ಚಾನ್ಸ್ ಇಲ್ಲ. ಇನ್ನಿತ ಕಂಪ್ಲೀಟ್ ಒಂಜಿ ವಿಶೇಷ ಉಂಡು ದಾದಕೆಂಡ ಸೆವೆಂತ್ ಹೆವನ್ ಅನ್ನೋ ಕೇಕ್ ಶಾಪ್ ಉಂಡು ಬ್ಯಾಂಗ್ಳೂರ್ ಗ್ರೂಪ್. ಅಕುಲ್ ನಮ್ಮ ಕರೆತ ಒಂಜಿ ಡಿಸೈನ್ ಕೇಕ್ ಇಡೆ ಮಂತದೇರ್. ಸಂಕುಪುಂಜ ದೇವಪುಂಜ ಕರೆತ ಡಿಸೈನ್ ಕೇಕ್ ಇಡೆ ಮಂತದೇರ್, ಬರ್ತ್ಡೇ ಕೇಕ್. ಆ ಕೇಕ್ ಅನ್ನು ವೇದಿಕೆ ನಮ್ಮ ಕಟ್ ಮಾಡ್ತೊಂದಿಲ್ಲ. ಬ್ಯಾಂಗ್ಳೂರ್ ಗ್ರೂಪ್ ಅಲ್ಪ ಅಲ್ಪ ಅಕಲ್ನ ಫ್ರಾಂಚೈಸಿ ಉಂಡು ನಮ್ಮ ರಾಜ್ಯೋಡೆ 25ನೇ ಶಾಪ್ ಮೊನ್ನೆ ಉದ್ಘಾಟನೆ ಆಯ್ತು. ನಾವೇನು ವೇದಿಕೆ ಕನ ಒಂದುಲ್ಲೇರ್ ಸರಿ ಸರಿ ಪೊರ್ತಗು ನಮ್ಮ ಸಂಕುಪುಂಜ ದೇವಪುಂಜ ಕರೆ ಆಯ್ತಾ ಡಿಸೈನ್ ಬಾರಿ ಶೋಕು ಮಾಡ್ತದೇರ್. ಸರಿ ಶಂಕುಪುಂಜ ದೇವಪುಂಜ ಕರೆತ್ತ ಡಿಸೈನ್ the ಒಂಜಿ ಕೇಕ್ ಅದು ವೇದಿಕೆ ನಮ್ಮೊಟ್ಟಿಗೆ ಶಕುವ ಕೊಲ್ಲೇರ್ ನಮ್ಮ ಮಾಜಿ ಶಾಸಕಿ ಅರವೇನ ಕೇಕ್ ಕಟ್ ಮಾಡ್ಪ ಮುಖಾಂತರ ಒಂಜಿ ಈ ವೇದಿಕೆಗೆ ಸೆವೆಂತ್ ಹೆವೆನ್ ಮ್ಯಾಂಗ್ಳೂರ್ ಗ್ರೂಪ್ ಇಂಚಪ್ಪ ಪಡುಬಿದ್ರೆ ಡಕ್ಕಲ್ ಒಂಜಿ ಔಟ್ಲೆಟ್ ಓಪನ್ ಆಡ್ ನಮ್ಮ ರಾಜ್ಯಾದ್ಯಂತ ನಿರಂತರವಾದ ಕೇಕ್ ಸರ್ವ್ ಮಾಡ್ತೊಂದುಲ್ಲೆರ್. ಪ್ಯೂರ್ ವೆಜ್ ಅವಲ 25 ಹೆಚ್ಚಿನ ಬ್ರಾಂಚ್ ಉಂಡು. ಕಟ್ ಮಲ್ತಲೇಕನೆ ಒಂಜಿ ಪೀಸ್ ಇಂಚಿಲ ಬರಡ್ ಅಂದ್ ಈರ್ ಇಂಚಿ ಬರಡ ರುಚಿ ತೂವರ ತಿಕ್ಕಂಡಾಂಡ್ ಬೊಕ್ಕ ರುಚಿತ ಬೋಡುಂದಾಂಡ ಆಡೆಗೆ ಪೋಪ. 7 to 7 seventh heaven seventh eleven seventh heaven seventh heaven. ಆ ಸರಿ 7ನೇ ಸ್ವರ್ಗ. ಪ್ರಪಂಚದ 7 ಖಂಡ ಉಂಡು, ಪ್ರಪಂಚದ 7 ದಿನ ಉಂಡು, ಪ್ರಪಂಚದ 7 ಬಣ್ಣ ಇತ್ತಂದಾಂಡ ಐನ್ ಒಟ್ಟುಗಂಡ ಬಿಳಿ ಬಣ್ಣ ಆಪುಂಡು. ಸಂಗೀತಡು ನಮ್ಮ 7 ಅಕ್ಷರಡು ಆ ಸಂಗೀತ ನಮಕೇನುವ ಆ 7 ಪನ್ನಕ್ಕೆ ಬರಿಯಾತೆ ಪುದರುಂಡು. ಪ್ರಪಂಚದ 7 ಸಪ್ತ ಸಾಗರ ಉಂಡು. ಸಪ್ತ ಸಾಗರದ ಚಂದ್ರನ ಕನ್ನಡ ಸಿನಿಮಾ ಉಂಡು. ಇನಿ ಸಿನಿಮಾ ಕಲಾವಿದ ಅದು ನಾಟಕ ಕಲಾವಿದ ಅದು ವಾಮಂಜೂರು ಪುದರ್ ಕೊಣತನಂಚಿನ ವಾಮಂಜೂರು ಭೋಜರಾಜ್ ವಾಮಂಜೂರು ವೇದಿಕೆಡು ನಮಗೆ ಭಾಷಣ ಮಂತೇರು. ಕಂಬಳಡ್ಲ ಒಂದು ಸುತ್ತು ಪಾರದೇರಿಗೆ ಸಿನಿಮುಡು ಪಾರ್ದನು ಅಂಚೆ ಅದಾರು ಕಮ್ಮಿ ಪಾರ್ನಲ್ಲ ಸಿನಿಮುಡು ಎಡ್ಡೆ ಪಾರ್ಲೇಕನಿ ತೋಜ ಪಾತೇರು. ಅಂಚಿನ ವಾಮಂಜೂರ್ದ ಪುದರ್ ಆ ಭೋಜರಾಜ್ ವಾಮಂಜೂರ್ನ ಮುಖಾಂತರ ಪಡೆತನ್ನ ಆ ಕಂಬಳ ಕ್ಷೇತ್ರಡು ವಾಮಂಜೂರು ತಿರುವೈಲ್ ಗುತ್ತು ಸಂಕುಪುಂಜ ದೇವಪುಂಜ ಜೂಡುಕರೆ ಕಂಬಳ ಒಂಜಿ ಪೊರ್ತುಗು ಮುಗಿಪುನ ಕಂಬಳ ಅಂತ ಪುದರ್ ಪಡೆತಂಡೆ. ವಿಜಯಣ್ಣ ಅಂಚೆನೆ ನಮ್ಮ ಕಂಬಳ ಅಭಿಮಾನಿಲು ಏರ್ಲ ಕೇಕ್ ದೆತ್ತೊಂಡ 10% ಡಿಸ್ಕೌಂಟ್ ಉಂಡು. ನೆಟೆಡ್ ವಾಮಂಜೂರುಡು ಉಂಡು ಶಾಪ್, ಸ್ಮಾರ್ಟ್ ಬಿಲ್ಡಿಂಗ್. ಅಂಚೆನೆ ನಮ್ಮ ಪಡುಬಿದ್ರಿಡು ಉಂಡು, ಐದು ಸುರತ್ಕಲ್ಡು ಉಂಡು, ಕುಡ್ಲಡು ಉಂಡು, ಪಾಂಡೇಶ್ವರಡುಂಡು, ಕೋಡಿಯಲ್ ಬೈಲು, ತೊಕ್ಕೊಟ್ಟು ಪ್ಯೂರ್ ವೆಜ್ ಶುದ್ಧ ಸಸ್ಯಾಹಾರಿ ಕೇಕ್ ಮ್ಯಾಂಗ್ಳೂರ್ ಗ್ರೂಪ್. ಅಂಚೆನೆ ಶಾಪ್ ಬೋದು ಆರ್ಡರ್ ಕೊರ್ನ 7 ನಿಮಿಷ ರೆಡಿ ಮಂತಲ ಕೊರ್ಪೇರು. ನಮಕ್ ಬೋಡ ಅನ್ಸುತ್ತಿನ ಡಿಸೈನ್ ಲೈವ್ ಕಿಚನ್ ಉಂಡು. ಒಂಜಿ ಲಿಸ್ಟ್ ಒಂಜಿ ಕಡೆ ಬಿಡ್ಲಿ. ಸೆವೆಂತ್ ಹೆವನ್ ಮ್ಯಾಂಗ್ಳೂರ್ ಗ್ರೂಪ್ ಕೇಕ್ ಉಲ್ಲ, ಕೇಕ್ the ವಿಷಯ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರಿನ ಕಣಪಲಾಯ್ದ. ಬೈಂದೂರು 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 ಸಸಿತ್ಲು ವೆಂಕಟ ಪೂಜಾರಿನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಿನ ನಡನ ನಂಬರ್ ಕಣಪಲಾಯ್ದರು ಸಂಕುಪುಂಜ ಕರೆಟ್. ನಿಟೋಡಿಕಾನ ರಾಮಸುವರ್ಣ ಕಣಪಲಾಯ್ದರು ದೇವಪುಂಜ ಕರೆಟ್. ನಿಡೋಡಿಕಾನ ರಾಮಸುವರ್ಣರ್ನೆರ್ಲು ಕೇಕ್ ಕಟ್ಟಿಂಗ್ ದೇವಪುಂಜ ಕರೆಟ್. ಕೇಕ್ ಕಟ್ ಮಲ್ತದೆ. ಬಲೆ ಮ್ಯಾಂಗ್ಳೂರ್ ಗ್ರೂಪ್ ಮಾತೇರು ಸ್ಟೇಜ್ ಬರಡು ಶಕುಂತಲ ಶೆಟ್ರ್ ಈ ಕಾರ್ಯಕ್ರಮ ನಡಪಾದ ಕೊರಡು. ಪ್ರವೀಣ್ ಚಂದ್ರ ಆಳ್ವೇರ್ ಕಾರ್ಯಾಧ್ಯಕ್ಷರು. ಬಲೆ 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 ಮಂಗಳೂರು ಮಹಾನಗರ ಪಾಲಿಕೆದ ಒಬ್ಬ ಸದಸ್ಯರಾದಿತ್ತದ ಈ ಕಂಬಳದ ಸಹೋದರ ಆದಿತ್ತದು ಪ್ರವೀಣ್ ಚಂದ್ರ ಆಳ್ವಿರ್ಲ ವೇದಿಕೆಯಲ್ಲೇರು. ವಿಶೇಷವಾದ ನಮ್ಮ ಕಂಬಳದ ವೇದಿಕೆಡೊಂದು ಸುರೂತ ಸರ್ತಿನ ಬನ್ನೊಲಿ ಕಂಬಳದ ಕರೆನ ಶುದ್ಧ ಸಸ್ಯಾಹಾರಿ ಕೇಕ್ ನಿರ್ಮಾಣ ಮಂತದ್ದು ಅದೇ ಏನಿತ ಈ ಸಂಭ್ರಮದ ವೇದಿಕೆ ಒಂಜಿ ಅರ್ಥನ ಕೊರೊಂದುಲ್ಲೆರ್ seventh Heaven Mangalore group ಪನ್ಪನಂಚೆತ್ತನ ಸಂಸ್ಥೆ ಅಕಲ್ನ ಉದ್ಯಮಗ್ ಒಂಜಿ ಎಲ್ಲೇ ರೀತಿದ ಸಹಕಾರ ನಮ್ಮ ತಿರುವೇಲುಗುತ್ತು ಕಂಬಳ ಸಮಿತಿ ಮಲ್ತೊಂದು ನವೀನ್ ಚಂದ್ರ ಆಳ್ವೇರ್ನ ನೇತೃತ್ವಡ್ ಅಂಚಾದ್ ನಮ್ಮ ಕರಿದು ಪೋತನಂಚೆತ್ತನ ಸಹೋದರಿ ಅಭಿಷೇಕ್ ಆಳ್ವೇರ್ನಲ ನೆಂಪುನು ಮಲ್ತೊಂದು ಈ ವೇದಿಕೆ ಕೇಕ್ ಕಟ್ ಮಲ್ಪುವ ಮುಖಾಂತರ ಅಕಲ್ನ ಉದ್ಯಮಗ್ ಶುಭ ಹಾರೈಕೆ ಮಲ್ತೊಂದುಲ್ಲ. ಶಮಿತ್ ಶೆಟ್ಟಿ ಮೇರ್ನ ಮಾಲಕತ್ವದ ಸಂಸ್ಥೆ. ಕರೆತ್ತನೆ ನಿರ್ಮಾಣದ ಒಂಜಿ ಕೇಕ್ ಕಟ್ ಮಲ್ತೊಂದುಲ್ಲೆರ್. ಶುದ್ಧ ಸಸ್ಯಾಹಾರದ ಕೇಕ್, ಶುದ್ಧ ಸಸ್ಯಾಹಾರ ತಿನ್ಮುನಂಚಿನ ಆ ಜಾನುವಾರದ ಎರ್ಲಿನ ಗಿಡ ಪುನಂಚಿನ ಕಂಬಳ ನಮ್ಮ ಇಂಚಿನ ಸಸ್ಯಾಹಾರ ತಿನ್ಮುನ ಇರು ಉಂಡ ಅವೇನು ಪೊರ್ಲುಡು ಮೋಕೆಲ ನಮ್ಮ ಗಿಡಪ್ಪುವ. ಆಕ್ಚುಲಿ ಕಂಬಳದ ಪೊರ್ಲುದ ಒಂಜಿ ಕೇಕನ್ನು ಮಲ್ತದೆ ಐನ್ ಕಟ್ ಮಲ್ತದೆ 10% ಡಿಸ್ಕೌಂಟ್ ಇನ್ನು ಕೇಕ್ ಕೊರ್ಪೆರಿಗೆ. ವಿಜಯಣ್ಣ ಗಡಿಗೆ ಕಡಪರೊಂದಿಲ್ಲ ಕೇಕ್ ಬರಡು ಬರಡು ಮೂಲಂತೆ ರುಚಿ ತಿಂದದು ಎಡ್ಡೆ ಇತ್ತಂದ್ರೆ ಎಡ್ಡೆ ಉಂಡು ಪನ್ಪ ಬೋಡಿತನಾಗ್ಲಿ 10% ಡಿಸ್ಕೌಂಟ್ ಉಂಡಿಗೆ ವಾಮಂಜೂರುಡು ಅಲ್ಪ ಅಲ್ಪ ಉಂಡು ಬ್ರಾಂಚ್ ಹಾಕಲ್ಲ. ಸರಿ ಅಣ್ಣ ಎರಡು ಬೆತ್ತಡಿ ಎಲ್ಲ ಫಾರಜ್ಜಿ ಆ ಸೆನ್ಸರ್ ದುಂಬೆಲ್ಲ ಬಲ್ಪೊಡ್ಚಿ. ಅದು ಕಟ್ಟುವಂತ ಕೊರ್ಲಿ ಮಾತಾಡಿಲ್ಲ ಅಲ್ಪ ದಿಂಡು ಬಿಡ್ಸಿ ಕಟ್ಟುವಂತ. ಬರಿಯತ್ತು ವರ್ಷ ಕಂಬಳದ ಇರುಕೊಡ್ತನಗಲೇರು ಬಜಿಪ ರಾಜು ಭಂಡಾರಿ 25 ವರ್ಷ ಇರುಕೊಡ್ತನಗಲೇರು ಇಂಚಪದ ಒಂಜಿ 10 ವರ್ಷಡು ಕನಪಲಾದ ವಿಭಾಗದ ಸ್ಪರ್ಧೆ ಅಂದ್ ಪಂಡ ಏರ್ ಏಳರೆ ಕುಲದ ನಿಶಾನಿಗೆ ನೀರು ಪಾಡುವೇರು, ಏರ್ ರಾಜರ ಕುಲದ ನಿಶಾನಿಗೆ ನೀರು ಪಾಡುವೇರು ಪನ ನಿರೀಕ್ಷೆ ನಮ್ಮ ಇಪ್ಪ. ಕೆಲವು ಸಲ ಆಜರೆ ಕುಲದ ಅಮೇಟ್ ಇಮೇಟ್ ನೀರು ಪೋಪನ ನಮ್ಮ ತೂತ ಅದೃಷ್ಟ ತಿಕ್ಕಂಡ ನಿಶಾನಿದಲ್ಪನೆ ನೀರು ಪೋದು ಬಹುಮಾನ ಪಡೆಪನ ತೂತ. ಮುನ್ನಡಿದ ಐಕಳದ ಕಂಬಳಡ್ 4 ಜನ ಒಂಜಿ ಒರಿ ಏಳರೆ ಕುಲದ ನಿಶಾನೆ ನೀರು ಪಂಡ 3 ಜನ ಆಜರೆ ಕುಲದ ನಿಶಾನಿಗೆ ನೀರು ಪಾಡ್ದೇರು. ಕರಿನ ವರ್ಷ ಬಲ್ಕುಂಜದ ಕಂಬಳಡ್ ಏಳರೆ ಕುಲದ ಆಜರೆ ಕುಲದ ನಿಶಾನೆ ನೀರು ಪಾಡ್ದೇರು. ಏಕಕಾಲಡ್ ಒಂಜೇ ಓಟೋಡು ಆಜರೆ ಕೋಲುಗಳ ಏಳರೆ ಕೋಲದ ನಿಶಾನಿಗೆ ನೀರು ಪಾಡ್ದನ ಇರಲು ಅವು ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ನೆರ್ಲು ಕನೆಪ್ಪಲದ ಇತಿಹಾಸಡು ಒಂದೊಂಜಿ ದಾಖಲೆ. ಬಹುಶಃ ಏಕಕಾಲಡ್ ರಡ್ಡು ನಿಶಾನಿಗೆ ನೀರು ಪಾಡ್ದನ ದಾಖಲೆ ಮಲ್ತನ ಇರಲು ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ ನೆರ್ಲು. ಈ 14 ವರ್ಷದ ಈ ಕಂಬಳದ ಪಯಣಡು 3 ವರ್ಷ ಕರಿನ 3 ವರ್ಷ 23 ಗಂಟೆ ಕಂಬಳ ಮುಗಿತ ನಂಚಿನ ಕಂಬಳಲ ಅವು ವಾಮಂಜೂರು ತಿರುವೈಲ್ ಗುತ್ತದ ಕಂಬಳ ಎರೆ ವಿಟ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯ್ಕರ್ನ ಈ ವರ್ಷಲ ಆ ಒಂಜಿ ಪೊರ್ಲುಗು ಪೊರ್ತುಡು ಮುಗಿಪರ ಸಹಕಾರಣಿಗಳ ಮಾತರ್ನ ಸಹಕಾರಲ ಪ್ರೀತಿ ವಿಶ್ವಾಸಲ್ನ ಆ ಕಂಬಳ ಸಮಿತಿದಗಳಿಗೆ ಏನೊಂದುಲ್ಲೇರ ಇರ್ಲಿನಗಿಲ್ನ ಸ್ಫೂರ್ತಿದ ಸಹಕಾರ ಆ ಪೊರ್ತುಗು ಸರಿಯಾದ ಕರೆಕ್ ಬರೋನಂಚಿನ ಸಹಕಾರ ಕೊರಿಯರ್ಟ ಈ ಕಂಬಳಲ್ನ 22 ಗಂಟೆಡೆ ಮುಗಿಪುನಂಚಿನ ಪ್ರಯತ್ನ ಉಂಡು. ನಿಕ್ ಮಾತಿರ್ಲ ಕೈ ಜೋಡಿಸವಡು ಇರುತ್ತೆ ಯಜಮಾನ್ರು ಇರ್ಲಿನ ಮಾದಬುಡ್ಪನಾಗಲಿ ಇರ್ಲಿನ ಗಿಡಪ್ಪನಾಗಲಿ ಫ್ಲ್ಯಾಗ್ ರೆಫ್ರಿನಾಗಲಿ ಮಾತಿರ್ಲ ಜೊತೆ ಅಂಡ ಮಾತ್ರ ಒಂದು ಸಾಧ್ಯ. ಯಾನು ಮಲ್ತೆ ಏನಡ್ದ ಆಬಣು ಪನ್ನ ಬುಡ್ದು ನಮ್ಮ ಮಾತ ಜೊತೆ ಯಾಕ ಒಂಜಿ ಪುರ್ತದ ಪುರ್ಲುದ ಕಂಬಳ ನಮ್ಮ ಪಾಲ್ ಪಡೆಕ ನಿನಗೆ ವಿನಂತಿ ಮಲ್ತೋಣ. ನೂತ 35 ಜೊತೆ ಇರಲಿನ ಪಾಲ್ ಪಡುವಿಕೆದ ಕಂಬಳ 14ನೇ ವರ್ಷದ ವಾಮಂಜೂರು ತಿರುವೈಲ್ ಗುತ್ತದ ಕಂಬಳ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎರಡನೇ ನಂಬರ್ ಕನಪಲ ಇದ ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 10 ಜತೆ ಇರಲು ಕನೆಪ್ಪಲಾಯ್ದ ಇಟ್ಟು ಭಾಗವಹಿಸ ಒಂದುಲ್ಲೇರು 11 ಜತೆ ಕನಪಲಾಯ್ದ ವಿಭಾಗ ಪಾಲ್ ಪಡೆಯೊಂದುಲ್ಲೇರು ಪಂಡ ಈ ವರ್ಷದ 16 ಜತೆ ಭಾಗವಹಿಸ ಇನ್ನು ದಾಖಲೆ ಪಣ್ಣಣ್ಣ ಪಲ್ನಿಗೆ ಅಂತ 7 ಕೋಲ್ದ ನಿಶಾನಿಗೆ ನೀರು ಪಾಡಿನಗಳಿಗೆ 50,000, ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡಿನಗಳಿಗೆ 25,000. ಏತ ಜತೆ ಪಾಡಿದರ ಪೂರ ಜತೆಗಳ ಬಹುಮಾನ ಉಂಟು. ವೈಯಕ್ತಿಕ ವೈಯಕ್ತಿಕ ನಿಗಲಿ 11 ಜತೆ ಪಾಂಡ ಆರ 5,50,000 ರೂಪಾಯಿ ಕೊರಡಾಮನು. ಏಳರೆ ಕೋಲ್ದ ನಿಶಾನಿಗೆ ನೀರು ಬಂಡ ಆತ ದುಡ್ಲ ಕೊರ್ಪನ್ ಬಂದಿರ. ಕುಂಡೋಳಿ ಶ್ರೀ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಗಣಪಲಾಯದ. ಕುಂಡೋಳಿ ಕುಂಡೋಳಿ ಶ್ರೀದುರ್ಗಾ ನಿಲಯ. ಜಾನ್ ಸುರೇಶನ್ ಪಂಡ ನಮ್ಮನ ವಾಮಂಜೂರ್ದ ಕಂಬಳದ ಒಂದು ಆಪ್ತ ಮಿತ್ರೆ. ಪಲ್ಲೇಣ ಎಂಗಲ್ನ ವೈದ್ಯನಾಥನ ಸಂಪೂರ್ಣ ನಾಗಮಂಡಲ ಸಂಪೂರ್ಣ ಸೇವೆ ಎಂಗಲ ನಿರಂತರ ಎಂಗಲ ಮಲ್ಲ ಪೋಷಕರ ಅರೆಗೆ ಎಂಕಲ್ನ ವೈದ್ಯನಾಥನ ಸಂಪೂರ್ಣ ಅನುಗ್ರಹ. ಈ ದೈವದ ಅನುಗ್ರಹ, ಆ ದೇವರನ ಆಶೀರ್ವಾದ, ನಮ್ಮ ಮಾತೆರ್ನ ಪ್ರೀತಿದ ಹಾರೈಕೆ ಎರಡು ಉಂಡು. ಈ ಕಂಬಳಡ ನಿರಂತರ ಪಾಲ್ಪಡೋಡು ಇಂಚೆನಿ ಬಹುಮಾನ ಬತ್ತನ ಇರ್ಲೆನಗಲಿಗೆ ಇಂದಿನಗಲಿಗೆ ಕೊರನಂಚಿನ ಮಲ್ಲ ಮನಸ್ಸಲ ಶಕ್ತಿಲ ಭಗವಂತೆ ಕೊರಡು. ಇಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ ಪ್ರಗಡನ ಕಣಪಲ ಇದಿರ್ಲು ಸಂಕಪಂಜ ಕರೆಟ್. ಬಾಕೂರು ಶಾಂತರಾಮ ಶೆಟ್ಟರ ಕಣಪಲ ಇದಿರ್ಲು ದೇವಪಂಜ ಕರೆಟ್. ಅಡ್ಡ ಫಲ ಇದ್ದ ಚಾನ್ಸ್ ಅವರಿಗೆ ನಾವಿರದ ಮಲ್ಲರ್ಲನಗಲಿ ಸಾಲಗಲೆತ್ತ ನೋಡು ಅಂದ. ಅಡ್ಡ ಫಲದ ಚಾನ್ಸ್ ಅವರಿಗೆ ನಾವಿರದ ಮಲ್ಲ ಸಾಲಗಲ್ ತಾರವಡು ಅಂದು. ಐತೆ ಬೆರೀಕೆ ಇದ ಬಲ್ಲುದ ಎಲ್ಲಿರನ ಸಾಲಲೆತ್ತ ಪನ್ಪ. ನಾವಿರದ ಮಲ್ಲೆರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲರನಾಗ್ಲಿ ಸಾಲಿಗೆ ತಯಾರಾವಡು. ಬಲ್ಲುದ ಎಲ್ಲರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರನಾಗ್ಲಿ ಸಾಲಿಗೆ ತಯಾರಾವಡು. ಬಲ್ಲುದ ಮಲ್ಲೆರನ ಸಾಲದ ಇಡೇಟ್ ನಾಲ್ ನಾಲ್ ಸಾಲಿಗೆ ನಾವಿರದ ಎಲ್ಲರನಾಗ್ಲಿ ತಯಾರಾವಡು. ಪೂರ ಇರ್ಲು 12 ಗಂಟೆದಲ್ಲಿ ಎಡ್ ಮಗು ಬತ್ತದ ಅವಡು. ಅಲ್ತ ಸಾಲು ಸುರಾಂಡ ಬಲ್ಪುಗ 5 ಗಂಟೆಗೆ ಚುಮ್ ಚುಮ್ ಚಳಿ ಕೊಂಜಿ ಕರೆಕ್ ಫೈನಲ್ ಇರ್ಲು ಕರೆಕ್ ಜಪ್ಪಲೆಕ್ಕ ಅವಡು. ವಾಕಿಂಗ್ ಬರ್ನಾಗಲಿ ಕಂಬಳ ತೂದು ಇಲ್ಲಲ್ಲಿ ಟಿಫನ್ ಮಲ್ಪಲೆಕ್ಕ ಅವಡು. ಕಂಬಳ ಅಂದ್ ಪಂಡ ಒಂಜಿ ಪುರ್ತು ಮುಗ್ಗಿಂಡ ಖುಷಿ. ರಾತ್ರಿ ಇಡೀ ನಿದ್ರೆ ಕಜ್ಜಿರ್ದಲ್ಲ ಆ ಸ್ಪರ್ಧೆ ಬೇಗ ಬೇಗ ಮುಗ್ಗಿಂಡ ತೂಪುನಗಲ್ಲೇರು. ಈ ದಿನ ಗಿಡಪುನಗಲ್ಲ ಈ ರೆಫರ್ನಗಲ್ಲ ಮಾತ್ರ ತೂಪುನಂಚಿನ ಕೆಲವು ಕಂಬಳಗೆಲ್ಲ ಬರ್ಪುಂಡು. ಕಂಬಳಡು ಉದಾಸೀನ ಪರಬಲ್ಲಿ ಉಮೇದು ಬೋಡು, ಕಂಬಳಗ ಸ್ಫೂರ್ತಿ ಬೋಡು, ಸಮಯ ಪ್ರಜ್ಞೆ ಬೋಡು, ಗೆಂದುಡು ಪನ್ನಂಚಿನ ಛಲ ಬೋಡು, ಅಂಚಿನ ಗೆಂದುರಂಚಿನ ತಾಕತ್ತು ಪ್ರತಿ ಓರ್ವರೆಲ್ಲ ಉಂಡು. ಒಂಜಿ ದಿನತ್ತ ಸೋಲು ಸೋಲೆ ಅತ್ತು ಒಂಜತ್ತಂಡ ಒಂದಿನ ಗೆಂದುವನ್ನಂಚಿನ ಅಭಿಮಾನುಡು ಭಾಗವಹಿಸಮನ ಇರುತ್ತೆ ಯಶಮರ್ನಗಲುಳ್ಳೇರು. ಕಷ್ಟದ ದಿನಕ್ಕಲೇನೆ ನೆನಪು ಮಲ್ತನ ಮಾತ್ರ ಸುಖದ ದಿನಡು ಸಂತೋಷ ಪಡೆಯಾರಪುಂಡು. ಸೋತನಾಗ ಮಾತ್ರ ಆ ಗೆಂದಿನ ಇತ್ತ ಖುಷಿ ತಿಕ್ಕರ ಸಾಧ್ಯ. ಗೆಂದೊಂದೇ ಇತ್ತಂದಂಡ ಆ ಸೋತನವು ಜೀರ್ಣಾರಕೇನುಜಿ ಇನಿ ಸೋತನ ಎಲ್ಲ ಗೆಂದು ಎಂದನಂಚಿನ ಅಭಿಮಾನ ಬೋಡು. ಅಪಗ ಮಾತ್ರ ಆ ಸೋಲು ಗೆಲುವನ್ನು ಸಮಾನತೆ ಸ್ವೀಕಾರ ಮನ್ಪರಾಪನ. ಚೂರು ಜಲ್ದಿ ಮಲ್ಪೊಡು ಅಣ್ಣ ಕಣಪಲ ಚೂರು ಜಲ್ದಿ ಅವಡು, ಚೂರು ಜಲ್ದಿ ಅವಡು. ವಿಜಯನ ಪಲ್ಲೆ ಅಲ್ಪ ನಿಶಾನದ ನೀರು ತೂವರ ಜನ ಅಂತ ನೇಮಕ ಮಲ್ದೇರು ಅಂದೆ. ಬಾಕಿ ತಗಲು ಪೂರ ಬತ್ತದ ಉತ್ತುದಿರಲ್ಪ ಅಗಲು ಉತ್ತರ ಇಜ್ಜತ್ತ ಬಾಕಿ ತಗಲು ಒಂಜಿ ಆಕ್ಷೇಪ ಉಂಡು ಅಲ್ಪರ್ದಲಕ್ಕ ಕೊಡು ಉಲಾಯ್ದು ಉತ್ತರನೇಜಿ ನೀರು ತೂಬುನಗಲ ಅತ್ತಂದೆ ಆ ಬ್ಯಾರಿಕೇಡ್ ಎದುರು ಏರ್ಲ ಬರ್ರೈಜಿ. ದಯಮಲ್ತದ ಗಮನಿಸಲೇನ ನೀರು ತೂವರಂದ ನಮ್ಮ ಮಜ್ಜಿನ ದೀತ ಅಗಲು ತೂಯಿನ ನೀರ್ದನಿ ನಿರ್ಧಾರಲ್ಲು. ಕಂಬಳದ ಅನುಭವ ಇತ್ತದು ಏರೇ ನಿಶಾನಿಗೆ ನೀರು ಪಾಂಡಲ ದಾಲಾ ವಂಚನೆ ಇದ್ದಂದೆ ತೀರ್ಪು ಕೋರ್ಪನಾಗಲ್ಲ. ಬಾರ್ಕೂರು ಶಾಂತರಾಮ ಶೆಟ್ಟನ ಕಣಪಲ ಇದ್ದೆಲ್ಲೂ ದೇವಪುಂಜ ಕರೆ ಸಂಕುಪುಂಜಡೇರು. ಬಾರ್ಕೂರು ಬಾರ್ಕೂರು ಶಾಂತರಾಮ ಶೆಟ್ಟನ ಕಣಪಲ ಇದ. ಬಾರ್ಕೂರು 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 ಶಾಂತರಾಮ್ ಶೆಟ್ರನ. 14ನೇ ವರ್ಷದ ತಿರುವೈಲುಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಇನ್ನಿತ ಈ ಕೂಟಡು ನಮ್ಮೊಟ್ಟಿಗೆ ಗೀತಾ ಅತ್ತವರ್ ರಾಜ್ಯ ಮಹಿಳಾ ಕಾಂಗ್ರೆಸ್ ಪದಾಧಿಕಾರಿ, ಅಂಚನೆ ಶಾಂತಲಕಟ್ಟಿ ಕರ್ನಾಟಕ ರಾಜ್ಯ ಗ್ಯಾರಂಟಿ ಸಮಿತಿಯ ಸದಸ್ಯರು, ಅಂಚನೆ ವೀಣಾ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಮಹಿಳಾ ಕಾಂಗ್ರೆಸ್ ಮೇರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡನ ಗಣಪಲಾಯ್ದ. ಇಚ್ಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡರ್ನ. ಹಲೋ ಓ ಬಲ್ಲೆ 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 ಸಂಕಪಂಜ ಗಟ್ಟೆ ಚಾನ್ಸ್ ಇರಲು ಚಾನ್ಸ್ ಇರಲಾ ಮೋರ್ಲ ಪಂಡಿತ್ ಗಿರೀಶ್ ಆಳ್ವೇರ್ನ. ರೆಡಿ ರೆಡಿ ಒಂದನೇ ನಂಬರ್ ಅಡ್ಡಪಲ್ಲದ ಚಾನ್ಸ್ ಇರಲು ಸಂಕಪಂಜ ಕರೆ. ಅಲ್ಪ ನಿಂಗೆ ಏರ್ ಏರ್ತೇನಲ್ಲ ಮೈಕ್ದಾಗ್ಲೆ ಸುದೀಪ್ ಓ ಒಂಜಿ 4 ಪೀಸ್ ಕೇಕ್ ಕಡಪುಡ ಭಾರಿ ಶೋಕುಂಡೆ. ಓ ಕಿಸೆಟ್ ದುಡ್ಡಿತ್ತನೆ ದುಡ್ಡು ಏತ ಅಣ್ಣ ನೆನ್ನ ತಿನ್ನೋಡೆ. ಅವೋ ಕಡಪುಡ್ಲಿ. ಭಾರಿ ರುಚಿ ಉಂಡು ಮಾತ್ರ. ನಡೆ ಒಂಜಿ ನಾಲ್ಕು ಕಡಪುಡ್ಲೆ ಅಣ್ಣ. ಅವೇ ಅಲ್ಪ ಅಲ್ಪಲ ರುಚಿ ತಗಲಿ ಬೊಕ್ಕ ಪೋನಾಗ ಒಂದು ಪತ್ತೊಂದು ಪೋಪನಾಗ್ಲಿ ಆಗಲಿ ಖಾಲಿ ತಿಂದು ದತ್ತಿಲ್ಲ ಬುಲ್ಪು ಕಾಣಲ ಒಂದು ಪತ್ತೊಂದು ಪೋಡ್ నేను. ಓ ಹಾಂ ಅಲ್ಲ ಅಡೆ ಒಂಜಿ ರಡ್ಡು ಪೀಸ್ ಕಡಪಳ್ಳಿ ತಿನ್ಮುಲ್ ಮಾತ್ರ ಅತ್ತು ರಡ್ಡು ಪೀಸ್ ಎಲ್ಲ ಪೋನಾಗ ಪತ್ತೊಂದು ಪೋಡು. ಇರುವೈಲು ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡ ಫಲ ಜತ್ತಿರ್ಲು. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟನ. ಹಲೋ ಓ ಓ ಉಜಾನ ಚಾನ್ಸ್ ಅಲ್ಲಿ ಬಿಡು ಬಾಬಾ. ಬಿಡಲಿ ಬಿಡಲಿ ಬಿಡಲಿ. ಒಂದು ಕೇಕ್ ತಿನ್ಮನ ಗಲಾಟೆ ಆಯ್ತು. ಹೊರ ಉತ್ತಾವಲಿ ಇನ್ನೊಂದು ಭಯಂಕರ ರುಚಿ ಉಂಟು, ಉತ್ತಾರ ಗೊತ್ತಿದ್ದೀನಿ ನಾನು ಅಂದ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಒಂಜನೇ ನಂಬರ್ ಅಡ್ಡಪಲ್ಲದ ಚಾನ್ಸ್ ಸೇರ್ಲು ಸಂಕಪುಂಜ ಕರೆಕ್ಟ್ ಅಣ್ಣ. ಬಲೆ ದೇವಪುಂಜ ಕರೆಕ್ಟ್ ಬಲೆ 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 ಚಾನ್ಸ್ ಹಾಕಿ ಬಲೆ ಅಣ್ಣ. ನಾವರದ ಮಲ್ಲ ಸಾಲ ಹಾಕಿ ಬಲೆ. ನಾರಾವಿ ರಕ್ಷಿತ್ ಜೈನರ ಅಡ್ಡಪಲ್ಲದ ಚಾನ್ಸ್ ಸೇರ್ಲು ದೇವಪುಂಜ ಕರೆಕ್ಟ್. ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಒಂಜನೇ ನಂಬರ್ದ ಅಡ್ಡಪಲ್ಲದ ಚಾನ್ಸ್ ಸೇರ್ಲು ದೇವಪುಂಜ ಸಂಕಪುಂಜ ಕರೆಕ್ಟ್. ಬರ್ತಾರೆ ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಒಂಜನೇ ನಂಬರ್ದ ಅಡ್ಡಪಲತೆ ಚಾನ್ಸ್ ಇರಲು. ಮೋರ್ಲಾ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲ ಇದಿರಲು. ಮೋರ್ಲಾ ಪ್ರಣೀತ್ ಬಿ I ಏನಾ ಎ ಎ 12:47 12:47. ಹಲೋ 14ನೇ ವರ್ಷದ ವಾಮಂಜೂರ್ ತಿರುವೇಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಮಲಕುಟ್ಟಡೆ ಬಲ್ಲದ ಎಲ್ಲಿ ವಿಭಾಗದ 31 ಜತೆಯರಲು ಪಾಲ್ ಪಡೆದಿತ್ತಾರಣ. ಸುರೂತ ಸುತ್ತದ ಸಾಲೆ ಎಂಚ ಒಂಜಿ ಜತೆರ್ಲಿ ಗೊತ್ತೆ 30 ಜತೆರ್ಲಿ 15 ಸಾಲ್ ಒತ್ತೆ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರಣ ಒಂಜಿನ ನಂಬರ್ ತೆರ್ಲಿಗ್ ಸಾಲೆ ಎಂಚ ಉಡುಪಿ ಕಕ್ಕುಂಜಿ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರರೆಗಿಲ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರೆಗಿಲ ಬೈಲು ಕಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ ರಡನ್ ನಂಬರ್ ತೆರ್ಲಿಗಿಲ ಶ್ರೀ ವಿಷ್ಣುಮೂರ್ತಿ ಕಳ್ಳಿಗೆ ಪಚ್ಚಿನಡ್ಕ ಅಶೋಕ್ ಪೂಜಾರರೆಗಿಲ ಪದವು ಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ ಒಂಜಿನ ನಂಬರ್ ತೆರ್ಲಿಗಿಲ ಎಡಪದ ಕಣ್ಣೂರು ಯುವಬಾಂಧವರಿಗಿಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರೆಗಿಲ ಪಾವೂರು ನೆಕ್ಕಳ ಸಂಕೇತ್ ಮೋನಪ್ಪ ಪೂಜಾರರೆಗಿಲ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಒಂಜಿನ ನಂಬರ್ ತೆರ್ಲಿಗಿಲ ಮೂಡುಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೆರೆಗಿಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೆಗಿಲ ವಾಮಂಜೂರು ಬೊಂಡಂತಿಲ ಶ್ರೀ ಅಮೃತೇಶ್ವರ ಅಮೀನ್ ಬಿಲ್ಲವ ಯುವ ಸಹೋದರರೆಗಿಲ ಹಿರಿಯಡ್ಕಮಾಣ ಈ ಲಾಶ್ಯ ಪ್ರಕಾಶ್ ಕರ್ಕೆರೆಗಿಲ ಮಣೇರು ಯುವ ಬಾಂಧವರೆಗಿಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಒಂಜಿನ ನಂಬರ್ ತೆರ್ಲಿಗಿಲ ಬಳ್ಕುಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ಎರಡನೇ ನಂಬರ್ ತೆರ್ಲಿಗಿಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ ಎರಡನೇ ನಂಬರ್ ತೆರ್ಲಿಗಿಲ ವಾಮಂಜೂರು ತಿರುವೇಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕಡಪಲಾಯ್ದ. ವಾಮಂಜೂರು ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಒಂಜಿನ ನಂಬರ್ ತೆರ್ಲಿಗಿಲ ಬಳ್ಕುಂಜಗತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ ಎರಡನೇ ನಂಬರ್ ತೆರ್ಲಿಗಿಲ ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರ ಎರಡನೇ ನಂಬರ್ ತೆರ್ಲಿಗಿಲ ಶ್ರೀ ಪುಡಲಿ ಮೊಗರ್ಗುತ್ತು ನಿತಿನ್ ದಿವಿನ್ ರೈಕ್ಲೆಗಿಲ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರನ್ ಎರಡನೇ ನಂಬರ್ ತೆರ್ಲಿಗಿಲ ಪೇಜಾವರ ತಿದ್ದೆ ಕಮಲಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ ತೆರ್ಲಿಗಿಲ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೋಳ್ಳರ ಮನೆ ಸುರೇಂದ್ರ ಹೊಳ್ಳೆರೆಗಿಲ ಪರಂಗಿಪೇಟೆ ಗರಡಿ ಮನೆ ಸೌಮ್ಯ ಎಸ್ ಹೆಗಡೆರೆಗಿಲ ಬಳ್ಕುಂಜಗುತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ನ ಒಂಜಿನ ನಂಬರ್ ತೆರ್ಲಿಗಿಲ ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ರೆಗಿಲ ಪದವಮೇಗಿನ ಮನೆ ನೀರಜ್ ಪ್ರಕಾಶ್ ಶೆಟ್ಟರ್ ಎರಡನೇ ನಂಬರ್ ತೆರ್ಲಿಗಿಲ ದೇವಮಾತಾ ಬೋಳಂತೂರು ಮಿಥುನ್ ನೆಲ್ಸನ್ ಡಿಕುನ್ನೆರೆಗಿಲ ಪೇಜಾವರ ತಿದ್ಯ ಕಮಲಗುತ್ತು ಶಾರದಾ ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ ತೆರ್ಲಿಗಿಲ ಬೆಳುವಾಯಿ ಕಾಡ ಮನೆ ಮಂಜುನಾಥ ಪೂಜಾರ್ರೆಗಿಲ ಮುಣಕೂರು ಮಲ್ಲಡ್ಕ ಪರಾರಿ ರವೀಂದ್ರ ಶೆಟ್ಟರೆಗಿಲ ಬೆಳ್ಳಾರ ಕುಂಟುಮಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರೆಗಿಲ 30 ಜನ ಇರಿನ ಯಜಮಾನರಾಗಿಲ್ಲ ಕರೆದೆ ಪರಬರುಡನ ನಾವೆರ್ದ ಮಲ್ಲೆರ್ಲನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲನ ಸಾಲ್. ನಾರಾವಿ ರಕ್ಷಿತ್ ಜೈನರ ಅಡ್ಡಪಲದ ಚಾನ್ಸ್ ಸೇಲು ದೇವಪುಂಜ ಕರೆಕ್ಟ್ ಅಣ್ಣ. ಕನಪಲ ಬಲಿ ಅದೇ ಒಂಜಿ ಪ್ಲೇಟ್ ಇಡು ಒಂಜಿ ಕೇಕ್ ಕೊಣತನ ಕರ್ತನ ಕತೆ ಗೊತ್ತುಂಟು. ನಾರಾವಿ ರಕ್ಷಿತ್ ಜೈನರ ಅಡ್ಡಪಲದ ಚಾನ್ಸ್ ತರಲು. ನಾರಾವಿ ರಕ್ಷಿತ್ ಜೈನರ ಅಡ್ಡಬಲ ಇದಿರಲು. ನಾರಾವಿ ರಕ್ಷಿತ್ ಜೈನರ್ನ 12:70 12:70. ನಾವೆರ್ದ ಮಲ್ಲೆರನಾಗ್ಲಿ ಎತ್ತಣಿ. ಹಲೋ ಓ ಓ ಓ ಅಡ್ಡ ಮಲ್ಲೆ ಚಾನ್ಸ್ ಬೆರಿಕ್ ನಾವೆರ್ದ ಮಲ್ಲೆರನ ಸಾಲೆ. ಅಣ್ಣ ಬಲೆ ಬಲೆ ನಾವರ್ದ ಮಲ್ಲ ಸಾಲಕ್ಕೆ ಬಲೆ. ಏಳೇ ಜತೆ ಇಪ್ಪುನು ನಾರ್ದ ಮಲ್ಲ ಸಾಲದಾಗಲಿ ಒಂಜಿ ಲೆತ್ತೊನ್ನೆ ಇಡ್ಡತ್ತ. ಅಣ್ಣ ನಾವರ್ದ ಮಲ್ಲ ಸಾಲಕ್ಕೆ ಬರೋಡು. ಬೆಳ್ಳಾರ ಕುಂಟು ಬಣ್ಣ ಗೊತ್ತದಕಲ್ಲ ಬಳ್ಳೂರು ಗೋಳಿ ತಡಿ ತಗಲಿ ಬಲೆ ಅಣ್ಣ ಕರಿತಿಲ್ಲ ಬಲೆ. ಒಂಜಿ 4 ಜನ ತಿನ್ನ ಪೆಟ್ಟು ಸುಂಡಯ್ಯ ಒಂದು ಬಾರಿ ರುಚಿ ಉಂಡು ರುಚಿ ಉಂಡು. ಮೋರ್ಲ ಪ್ರಣೀತ್ ಈ ಗಿರೀಶ್ ಚೆಡ್ಡ ಆಳ್ವೆನ ಇಜ್ಜಿನ ಈ ನಮೂನಿ ತಿನ್ನರ ಸಾಧ್ಯನೇ ಇಜ್ಜಿ. ಆ? ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೆನ ರಡರ್ ನಂಬರ್ದ ಅಡ್ಡಪಲ್ಲದ ಚಾನ್ಸ್ ಇಲ್ಲು ದೇವಪುಂಜ ಕರೀಟ್. ನಕ್ರ ಕೊರಪಲ ಕಟ್ಟೆ ವಿಲ್ಫ್ರೆಡ್ ಆಲ್ಮೆಂಡರ್ನ ಒಂಜನೇ ಅಣ್ಣ. ನಂಬರ್ದ ಓ ಹರೀಶ್ ಮಿತ್ತು ಬತ್ತಿಗೆ ಹೂವೇನ ಮುಂದೆ ಬಿತ್ತದ ಪ್ರಯೋಗ ಅವಕಾಶ ಇದ್ದಿ. ಅಣ್ಣ ನಕ್ರ ಕೊರಪಲ ಕಟ್ಟೆ ಏತೆ ನಕ್ರ ಕೊರಪಲ ಕಟ್ಟೆ ವಿಲ್ಫ್ರೆಡ್ ಆಲ್ಮೆಂಡರ್ನ ರಡರ್ ನಂಬರ್ದ ಅಡ್ಡಪಲದ ಚಾನ್ಸ್ ಇಲ್ಲು ಸಂಕುಪುಂಜ ಕರೀಟ್. ಅದೇ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೆರ್ನ ರಡರ್ ನಂಬರ್ದ ಅಡ್ಡಪಲದ ಚಾನ್ಸ್ ಇರಲು ದೇವಪುಂಜ ಕರೀಟ್. ಅಣ್ಣ ನಾವರ್ದ ಮಲ್ಲ ಸಾಲಕ್ಕೆ ಬಲೆ ಕರೀತಲ್ಲ ಬಲೆ. ಲಿಪಿ ಲಿಪಿ ಏರ್ ಸುರುತ ಸಾಲಕ್ಕೆ ಒಲ್ಪಲ್ಲೇರೆ. ಬೆಳ್ಳಾರ ಕುಂಟು ಬಣ್ಣ ಗೊತ್ತದಗಲ ಬೆಳ್ಳೂರು ಗೋಳಿ ತಡಿ ತಗಲಿ. ಅಂದ. ಬಲೆ ಅಣ್ಣ ಕರೀತಲ್ಲ ಬಲೆ. ಬಿಟ್ಟರೆ ನಕ್ರ ಕೊರಪಲ ಕಟ್ಟೆ ವಿಲ್ಫ್ರೆಡ್ ಆಲ್ಮೆಂಡರ್ನ ರಡರ್ ನಂಬರ್ದ ಅಡ್ಡಪಲದ ಚಾನ್ಸ್ ಇರಲು. ನಕ್ರೆ ಕೊರಪಲ ಕಟ್ಟೆ ಗಿಲ್ಬರ್ಟ್ ವಿಲ್ಫ್ರೆಡ್ ಆಲ್ಮೆಂಡರ್ನ ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೆರ್ನ ರಡರ್ ನಂಬರ್ ರಡರ್ ನಂಬರ್ದ ಅಡ್ಡಪಲದ ಚಾನ್ಸ್ ಇರಲು. 12:82 ಒಂದು ಬಿ ಎನಾ ಬಿ. ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೆರ್ನ ರಡನೇ ನಂಬರ್ದ ಅಡ್ಡಪಲದ ಚಾನ್ಸ್ ಇರಲು. ಮೋರ್ಲ ಬಿ 13:46 ಇಪ್ಪೆ ದೆಕಡೆ 12:82 ಬರೇರ ಓ ಹತ್ತೊಡ ಮುಲು ಅಡ್ಡಪಲ ಇದೆ ಚಾನ್ಸ್. ಜಪ್ಪು ಮಂಕುತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟನ ಗಣಪಲ ಇದಿರಲು ಸಂಕುಪುಂಜ ಕರೀಟ್. ಬೈಂದೂರು ಸಸಿಯತ್ಲು ವೆಂಕಟ ಪೂಜಾರನ ಗಣಪಲ ಇದಿರಲು ದೇವಪುಂಜ ಕರೀಟ್. ಬೆಳ್ಳಾರೆ ಕುಂಟುಮಣಿಗಿದ್ದು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಎ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ ಸುರೂತ ಸಾಲು ಉಲ್ಲೇರಲ್ಪ ಅಣ್ಣ ನಾವೆರ್ದ ಮಲ್ಲರ್ಲೋ. ಬೆಳ್ಳಾರೆ ಕುಂಟುಮಣಿಗಿತ್ತು ಬೆಳ್ಳೂರು ಗೋಳಿದಡಿ ವಾಮಂಜೂರು ತಿರುವೇಲ್ ಗುತ್ತು ಬೋಳದ ಗುತ್ತು ಎ ಅಣ್ಣ ಬಲಿ ನಾವರ್ದ ಮಲ್ಲ ಸಾಲ ಪಡುವಣ್ಣಂತಿಲ ಕೋರಟ್ಟು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಮಾಣಿನಾರ್ಯ ಗುತ್ತು ಮುಡಾರ್ ಕೊಂಡಿಬೆಟ್ಟು ಎ ನಾವೆರ್ದ ಮಲ್ಲರನ ಸಾಲೆ. ಅಣ್ಣ ನಾವರ್ದ ಮಲ್ಲ ಸಾಲದಾಗಲಿ ಬಲೆ ಕರಿತಿಲ್ಲ ಬಲೆ. ಬೆಳ್ಳಾರ ಕುಂಟುಬಣ್ಣ ಗುತ್ತು ತಗಲ ಬಳ್ಳೂರು ಗೋಳಿ ತಡಿ ತಗಲಿ ವಾಮಂಜೂರು ತಿರುವೇಲು ಗುತ್ತು ತಗಲ ಬೋಳದ ಗುತ್ತು ತಗಲಿ ಬಲೆ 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 ಕರಿತಿಲ್ಲ ಬಲೆ. ಜಪ್ಪು ಮಂಕುತೋಟ ಗುತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟನ ಗಣಪಲ ಇದಿರಲು ಸಂಕುಪುಂಜ ಕರೀಟ್. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಗಣಪಲ ಇದಿರಲು ದೇವಪುಂಜ ಕರೀಟ್. ಹಲೋ ಓ ಈ ವರ್ಷದ ಸುರೂತ ಕೂಟ ಕೊಡಂಗೆದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟ ಅತ್ಯಂತ ಯಶಸ್ವಿಯಾದ ಸುರೂತ ಕೂಟನು ನಡಪಾತ ಕೂರ್ನಿಯಾಗಲು ಸಂದೀಪ್ ಶೆಟ್ಟನ ತಂಡ. ಇನ್ನು ಈ ಪೊರ್ತರು ವಿಶೇಷವಾದ ಶಶಿಧರ್ ಶೆಟ್ಟರು ಕಲ್ಲಾಪು ಆ ಕಮಲಕೂಟದ ಕಾರ್ಯದರ್ಶಿಗಳು ಬತ್ತನ ಮಡಪ ಈ ಕಮಲಕೂಟೋಡು ಪಾಲ್ಪಡೊಂದಿರಲಿರಿ. ಕೊಡಂಗೆ ಕಮಲಕೂಟದ ಕಾರ್ಯದರ್ಶಿಗಳು ಆಯ್ನ ಶಶಿಧರ್ ಶೆಟ್ಟರಿನ 14 ವರ್ಷದ ಶಂಕುಪುಂಜ ದೇವಪುಂಜ ಕಮಲಕೂಟಕ್ಕೂ ಆತ್ಮೀಯವಾದ ಏತ್ಕೊನೊಂದುಲ್ಲ. ಪ್ರಾರಂಭದ ಕಮಲ ಪೊರ್ಲಾಂಡ ಈ ವರ್ಷದ ಕಮಲ ಪೊರ ಪೊರ್ಲಾಪುಂಡು ಲೆಕ್ಕ. ಅತ್ಯಂತ ಶಿಸ್ತುಬದ್ಧವಾದ ಪೊರ್ತುಗು ಸರಿಯಾದ ಮುಗಿತು ಕೊರ್ತನಲ್ಪ ಸಿದ್ದಕಟ್ಟೆ ಕುಟುಂಬ ಸಂದೀಪ್ ಶೆಟ್ಟರು ಬೊಕ್ಕ ಶಶಿಧರ್ ಶೆಟ್ಟನಗಲ ತಂಡ ಬಾರಿ ಪೊರ್ಲದ ವ್ಯವಸ್ಥೆ ಮಲ್ತದೆ. ಪ್ರಾರಂಭದ ಕುಟುಂಬ ನಡಪತ್ ಕೊಡ್ತೀರಿ ಶಶಿಧರ್ ಶೆಟ್ಟನ ಆತ್ಮೀಯವಾದ ಎತ್ಕೊನೊಂದುಲ್ಲ. ಹಲೋ ಓ ಸಾಲ್ದಾಗ್ಲೋತಾ ಅತ್ತಪ್ಪ ಕನಪಲ ಇದಾಗಲಿ ಅತ್ತ ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟನ ಕಣಪಲ ಇದಿರಲು ಸಂಕಪುಂಜ ಕರೀಟ್. ಬೈಂದೂರು ಸಸಿತ್ತು ವೆಂಕಟ ಪೂಜಾರನ ಕಣಪಲ ಇದಿರಲು ದೇವಪುಂಜ ಕರೀಟ್. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟರ ಕಣಪಲಾಯ್ದ ಜಪ್ಪು ಜಪ್ಪು ಮನ್ಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟನ ಕಣಪಲಾಯ್ದರ್ಲು. ಜಪ್ಪು ಜಪ್ಪು ಮನ್ಕು ತೋಟ ಗೊತ್ತು. ಗರುಡಾಡಿ ಮಂಡಿಜೆ ಕೇಶವ ನೋಣಯ್ಯ ಶೆಟ್ಟನ ಕಣಪಲಾಯ್ದಿರ್ಲು ಸಂಕುಪುಂಜ ಕರೆಟ್. ಬೈಂದೂರು ಸಸ್ಯತ್ತು ವೆಂಕಟ ಪೂಜಾರನ ಕಣಪಲಾಯ್ದಿರ್ಲು ದೇವಪುಂಜ ಕರೆಟ್. ನಿಗುಲೊಂಚೂರು ಜಲ್ದಿ ಮಲ್ಪಡು ಅಂದು. ಅಣ್ಣ ಒಂತ ಜಲ್ದಿ ಬಲ್ ಬಂತ ಜಲ್ದಿ ಬಲ್ಬಳಿ. ಬೈಂದೂರ್ದಾಗ್ಲು ಮತ್ತೆ ಬರ್ತಾಜಾ. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕಣಪಲಾಯ್ದಿರು. ಬೈಂದೂರು ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕಣಪಲಾದರು. ಗರುಡಾಡಿ ಮಣ್ಣಿಂಜೆ ಕೇಶವಣ್ಣನ ಶೆಟ್ಟನ ಕಣಪಲಾಯ್ದಿರ್ಲು ಸಂಕುಪುಂಜ ಕರಿಟ್. ನಿಟ್ಟೋಡಿ ಕಾನ ರಾಮಸುವಣ್ಣನ ಕಣಪಲಾಯ್ದಿರ್ಲು ದೇವಪುಂಜ ಕರಿಟ್. ಗರುಡಾಡಿ ಮಣ್ಣಿಂಜೆ ಕೇಶವ ನೋಣಯ್ಯ ಶೆಟ್ಟರನ ಕಣಪಲಾಯ್ದಿರು. ಕರಕಾಡಿ ಮಣ್ಣಿಂಜೆ ಕೇಶವ ನೋಣಯ್ಯ ಶೆಟ್ಟರನ ಕಣಪಲಾಯ್ದಿರು. ಬೋಳರ ತ್ರಿಶಾಲ್ಕೆ ಪೂಜಾರನ ಒಂಜನೇ ನಂಬರ್ದ ಕನಪಲ ಇದಿರ್ಲು ಸಂಕಪುಂಜ ಕರೆಟ್. ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ಕನಪಲ ಇದಿರ್ಲು ದೇವಪುಂಜ ಕರೆಟ್. ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ಕನಪಲ ಇದ. ನಿಡ್ಡೋಡಿ ಕಾನ ನಿಡ್ಡೋಡಿ ಕಾನ ರಾಮ ಸುವರ್ಣರ್ನ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯ್ಕರ್ನ ಕನಪಲ ಇದಿರಲು ದೇವಪುಂಜ ಕರೆಟ್. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದ ಕನಪಲ ಇದಿರಲು ಸಂಕುಪುಂಜ ಕರೆಟ್. ಬೋಳಾರ ದಕ್ಕಲು ಸಂಕಪುಂಜಡುಲ್ಲಿರಿ ಬರ್ತೀರಿ. ವಿಟ್ಲ ಪಂಚ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯ್ಕರ್ನ ಕನಪಲ ಇದಿರಲು. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯ್ಕರ್ನ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ. 14ನೇ ವರ್ಷದ ತಿರುವೈಲೋತ್ಸವ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಂಬಲಡ್ದ ಇನ್ನಿತ ಕೂಟಡ ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೆರು. ಸುಧಾಕರ್ ಪೂಂಜ ಮಾಲಕರು ಕರಿವೋಕ್ ಮೇರೇನು ಕಂಬಲ ಸಮಿತಿ ಪರವಾದ್ ಆತ್ಮೀಯವಾದ ಸ್ವಾಗತ ಮಂತನುಲ್ಲ. ಬೋಳರ ತ್ರಿಸಾಲ್ಕೆ ಪೂಜ್ಯರನ್ನ ಬಿಯತೆ ಏ ಏನ ಬೋಳರ ತ್ರಿಸಾಲ್ಕೆ ಪೂಜಾರನ ಒಂಜಿನ ನಂಬರ್ದ ಕನಪಲಾಯ್ದ ವಿಭಾಗದಲ್ಲೂ ಸಂಕು ಪೂಂಜ ಕರೆಕ್ಟ್ ತಯಾರಂದುಲ್ಲಿರಿ. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಗಣಪಲಾಯ್ದಿರಲು ದೇವಪುಂಜ ಕರೆಕ್ಟ್. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕನಪಲಾಯ್ದಿರಲು ದೇವಪುಂಜ ಕರೆಕ್ಟುಲ್ಲ. 14ನೇ ವರ್ಷದ ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಲದ ಇನ್ನಿತ ಈ ಕೂಟಡ್ ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೆರು. ಕೃಷ್ಣ ಶೆಟ್ಟಿ ತಾರೇಮಾರ್ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರೆ ಕಂಬಲದ ಪದಾಧಿಕಾರಿಗಳಾದ ಉಲ್ಲೆರು. ಅರೆನ ಈ ಪೊರ್ತುಡು ಕಂಬಲದ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತನುಲ್ಲ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದ ಕನಪಲ ಇದ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜನೇ ನಂಬರ್ದ ಕನಪಲ ಇದಿರಲು. ಏರ್ ಬತ್ತೇರು ಸಂಕುಪುಂಜ ಕರೆಕಣ್ಣ. ಸಂಕು ಒಂಜಿ ಕನಪಲ ತಗುಲ್ಲೇರು ದೇವಪುಂಜ ಕರೆಕ್ಟ್ ಚಾನ್ಸ್ ಸಾಲ್ದಾಗಲು ಒಂಜಿ ಪಾಲ್ದಾಗಲು ಬೆಳ್ಳೂರು ಗೋಳಿ ತಗುಲ್ಲೇರು ಅಣ್ಣ. ಬೆಳ್ಳಾರ ಕುಂಟುಪಣಿ ಗೊತ್ತಾಗಲು ಬಲೆ ಅಣ್ಣ, ಬೆಳ್ಳಾರ ತಗಲು ಬಲೆ. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಗಣಪಲ ಇದ. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಕುಂಡೋಳಿ ಕುಂಡೋಳಿ. ಅಣ್ಣ ಬಲೆ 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 ಕನಪಲ ತಗಲ್ ಬಲೆ. ನೀವು ಗಿಡ ಜನ ಸಾಲ ತಗಲಿ ಬಿಡಪ್ಪ. ಅಣ್ಣ ಬೆಳ್ಳಾರ ತಗಲಿ ಬರ್ತಾರ? ಬೆಳ್ಳಾರ ಕುಂಟು ಪುಣಿ ಗೊತ್ತ ಅಣ್ಣ, ಬೆಳ್ಳಾರ ಕುಂಟು ಪುಣಿ ಗೊತ್ತಾಗಲಿ. ಬಲೆ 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 ಬಲೆ. ಅಣ್ಣ ಬಲೆ ಕನಪಲ ತಗಲಿ ಬಲೆ ಗಂತ ಬಲೆ. ಅಣ್ಣ ಮೂನ್ಕೂರು ಮುಲ್ಲಡ್ಕದಾಗಲ್ಲ ಬೆಳ್ಳಾರೆ ಕುಂಟು ಪುಣಿ ಗೊತ್ತಾಗಲು ಬರೋಡು. ಬಾಕಿದಾಗಲು ಬತ್ತು ಕರನೀರ್ನೆ ಮಲ್ತದೆ ಅಗಲ ಅಗಲ ಟೆಂಟ್ಗೆ ಬೋದಾಂಡು. ಇಚಲಂಗೋಡು ಇದ ಮೂನ್ಕೂರು ಮುಲ್ಲಡ್ಕ ಪರ ರವೀಂದ್ರ ಶೆಟ್ಟನ ಪರವಾದ, ಬೆಳ್ಳಾರೆ ಕುಂಟು ಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಪರವಾದ, ಬಲ್ಲುದಲ್ಲಿ ವಿಭಾಗದಲ್ಲಿ ಕರನೀರ್ನೆ ಮಲ್ಪರ ಬತ್ತಜಾರು. ಅಣ್ಣ ಬೆಳ್ಳಾರ ಕುಂಟು ಪುಣಿ ತಗಲು ಬರ್ತಾರ? ಬತ್ತಜಾರ್ ನಾಂಡೈತೆ ಮೂನ್ಕೂರ್ದ ಯಾನೆ ದೆಪ್ಪೆ ದೋಸ್ತಿಯಾರು. ಇಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರನ್ನ ಕಣಪಲ ಇದ್ದಿರಲು ದೇವಪುಂಜ ಕರೆ. ನಕರ ಕೊರಪಲಕಟ್ಟೆ ವಿಲ್ಫ್ರೆಡ್ ಅಲ್ಮೇಡರ್ನ ಒಂದನೇ ನಂಬರ್ದ ಅಡ್ಡಪಲ ಇದ್ದ ಚಾನ್ಸ್ ತಿರಲು ಸಂಕು ಪುಂಜ ಕರೆ. ಹಲೋ ಓ ಓ ಓ ಸಂಕು ಪುಂಜ ಕರೆಟ್ ಅಡ್ಡಪಲ ಇದ್ದ ಚಾನ್ಸ್ ತಿರಲು. ಹಾ ಬರಡ. ಅಣ್ಣ ಕರೆಕ್ಟ್ ಇತ್ತು ಇರ್ಲಿ ಬತ್ತೆ ಕೊಡ್ಲಿಕ್ಕೆ ಸಾಲದಾಗಲು ಬತ್ತೇರ ಅವ್ಳು ಗೇಟ್ದಲ್ಪ ಸಾಲದಾಗಲು ತಯಾರು ಉಲ್ಲರಾ ಕನಪಲ ಇದಾಗಲು ಉಳ್ಳೇರು. ಅಂದ ಅಡ್ಡಪಲ ಇದ್ದ ಚಾನ್ಸ್ ರಡ್ಡು ಬಾಕಿ ಉಂಡಾ? ಅಡ್ಡಪಲ ಇದ್ದ ರಡ್ಡು ಪಾಲದ ಚಾನ್ಸ್ ತಗಲು ಉಳ್ಳೇರು. ಆಗಲು ಉಳ್ಳೇರಾ? ಉಳ್ಳೇರು ಉಳ್ಳೇರು. ಒಂತ ಜಲ್ದಿ ಮಲ್ತು ಬಿಡೋಡು ಅತ್ತೆ. ನಕ್ಕರ ಕೊರಪಲ ಕಟ್ಟದ ಒಂಜಿನ ನಂಬರ್ದ ಅಡ್ಡಪಲದ ಚಾನ್ಸ್ ಸೆಲ್ಲು ಸಂಕು ಪುಂಜ ಕರೆಕ್ಟ್ ತಾರ ಉಳ್ಳೇರು. ನಂದು ಇಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ ಪ್ರಗಡನ ಕಣಪಲ ಇದ್ದಿರಲು ದೇವಪುಂಜ ಕರೆಕ್ಟ್ ತಾರ ಉಳ್ಳೇರು. ಅಣ್ಣ ಒಂತ ಜಲ್ದಿ ಅವಡು, ಒಂತ ಜಲ್ದಿ ಅವಡು, ಒಂತ ಜಲ್ದಿ ಅವಡು. 14ನೇ ವರ್ಷದ ತಿರುವೈಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಇನಿತೈ ಕೂಟಾಡು ನಮ್ಮೊಟ್ಟಿಗೆ ಪಾಲ್ಪಡೆಯೊಂದುಲ್ಲೇರು ಸುನೀಲ್ ಪಾಯ್ಸ್ ಮಾಲಕರು ಕೆನರಾ ಪಿಂಟೋ ಟ್ರಾವೆಲ್ಸ್ ಮೇರೆಲ್ಲ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಕರೆಕ್ ಬರ್ನಗ ತಡವರಜ್ಜಿ ಕರೆಕ್ ಬತ್ತಿವಕ ತಡ ಮಲ್ಪರಜ್ಜಿ ಬೊಲ್ಪುಡು ನಿಚ್ಚಿ ಮಾತಾ ವಿಭಾಗದಾಗಲ್ಲ ಪೊರ್ಲುದ ಸಹಕಾರ ಕೊಡ್ತಾರನ್ನ ನನ್ನ ಮಿತ್ತುಗಳ ಮಾತಾ ಇರ್ಲಿನ ಯಜಮಾನ್ರಗಲು ಪೊರ್ಲುದ ಸಹಕಾರ ಕೊರ್ದು. ಈ ಕಂಬಳಗೊಂಜಿ ದಾಖಲೆ ಉಂಡು ಬೊಲ್ಪೊಲ್ಪನಾಗ ಕಂಬಳ ಮುಗಿಪುನ ದಾಖಲೆ ನೆಡ್ದುಂಬುದ ವರ್ಷೊಲೆಡು. ಯಾಕೆ ನಿಗಲ ಮಾತೆರ ಸಹಕಾರ ಬೋಡು ಪೊರ್ತುಗು ಸರಿಯಾದ ಕರೆಕ್ ಬರೋಡು ಬತ್ತನಾಗಲು ತಡ ಮಲ್ಪರಜ್ಜಿ. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ ಪ್ರಗಡನ ಕಣಪಲಾಯ್ದ. ಇಚಲಂಗೋಡು ಗಡುಪಾಡು ಮನೆ ಇಚಲಂಗೋಡು ಗಡುಬಾಡು ಮನೆ ಪ್ರೇಮನಾಥ ಪೆರಗಡರ್ನ ಕಣಪಲಾಯ್ದಿರ್ಲು. ನಕ್ಕರ ಕೊರಪಲ ಕಟ್ಟೆ ವಿಲ್ಫೆಡ್ ಅಲ್ಮೇಡರ್ನ ಉಜಯನ ಬರೆದ ಅಡ್ಡಪಲತಿ ಚಾನ್ಸ್ ತಿರ್ಲು. ನಕ್ರೆ ಕೊರಪಲ ಕಟ್ಟೆ ವಿಲ್ಫ್ರೆಡ್ ಅಲ್ಬೆಂಡರ್ನ ಒಂಜಿನೇ ನಂಬರ್ದ ಅಡ್ಡಪಲ ಇದ್ದ ಚಾನ್ಸ್ ಇರಲು 13-12. ಅಣ್ಣ ಬಲೆ ಸಾಲ ತಗಲಿ ಬಲೆ ಅಣ್ಣ ಬೆಳ್ಳೂರು ಗೋಳಿ ತಗಲಿ ಅಣ್ಣ ಬೆಳ್ಳೂರು ತಗಲಿ ಅಣ್ಣ ಒಂಜಿ ಸಾಲ ಬಿಡೋಂಗ ಬಿಡ್ಪಾರ ಒಂಜಿ ಮಿನಿಟ್ ಕನಪಲ ತಗಲೂಲೇರು ಅಂದು ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಎರಡನೇ ನಂಬರ್ದ ಕನಪಲ ಇದಿರಲು ದೇವಪುಂಜ ಕರೆ. ಅಣ್ಣ ಬಲೆ ಸಾಲ ತಗಲಿ ಬಲೆ. ಅಣ್ಣ ವಾಮಂಜೂರು ತಿರುವೈಲು ಗೊತ್ತದಾಗಲ್ಲ ಬೋಳದ ಗೊತ್ತದಾಗಲಿ ಬಲೆ ಕರೆತಲ್ಲ ಬಲೆ ವಾಮಂಜೂರು ದಾಗಲ ಬೋಳದ ಗೊತ್ತಾಗಲಿ. ಅಣ್ಣ ಅವ್ರಿಗೆ ವಾಲಂಟಿಯರ್ ಬಲೆ ವಾಲಂಟಿಯರ್ ಒಲ್ಲಾರ ಇದು ಪಟ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರು ಹಾಂ ಬರಬಲಿ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಎರಡನೇ ನಂಬರ್ ಕಲಪಲ ಇದ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಇದರ್ಲು ಎರಡನೇ ನಂಬರ್ದ. ಹಲೋ ಓ ರವೀಂದ್ರ ಸಾಲಾಗ್ಲಿ ಒಂದು ನಿಮಿಷ. ಬೆಳ್ಳಾರ ಕುಂಟ ಬಂಡೆ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್. ಟೈರ್ ಮಲ್ಪಲೆ ಓ ಟೈರ್ ಮಲ್ಪಲೆ ಬಿಡೋಡ್ತಿ ಒಂದೇ ನಿಮಿಷ ಒಂಚೂರು. ಬೆಳ್ಳಾರ ಕುಂಟ ಬಂಡೆ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ಒಂದಿನ ನಂಬರ್ದಲ್ಲೂ ದೇವಪುಂಜ ಕರೇಟ್. ಹಾ ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟರ್ನೆಲ್ಲೂ ಸಂಕುಪುಂಜ ಕರೇಟ್. ಹಾ ಅಣ್ಣ ನಾರ್ ಪಕ್ಕಲ್ಲ ರಡ್ಡ ಬಾಲಕಲ್ಲ ನಾರ್ ಪಕ್ಕಲ್ಲಿ. ನಾವರ್ದಮಲ್ಲ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸುರೂತ ಸಾಲದಲ್ಲೂ ಕರೆಕ್ಟ್ ತಾರ ಹೊಂದలేదు. ಅಂದು ಬಿಡ್ಬೋಲ್ಯಾ ಒಂದು ನಿಮಿಷ. ಹಾ ಬಿಡ್ಬಲೆ. ಬೆಳ್ಳಾರೆ ಕೊಂಟಿ ಪುನಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ದೇವು ಪೂಂಜೆ ಕರೆಟುಲ್ಲ. ಬೆಳ್ಳೂರು ಗೋಳಿದಡಿ ಗುಣಪಾಲ್ ಶೆಟ್ಟನೆರಲು ಸಂಕು ಪೂಂಜೆ ಕರೆಟುಲ್ಲ. ನಾವಿರ್ದ ಮಲ್ಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲು ಬೆಳ್ಳಾರ ದಕ್ಕಲು ದೇವು ಪೂಂಜಾಡು ಬೆಳ್ಳೂರು ಗೋಳಿದಡಿ ತಗಲು ಸಂಕು ಪೂಂಜಾಡು. ಉಂತಲೆ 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 ಉಂತಲೆ. ಬೆಳ್ಳಾರ ಕಂಡು ಬಿರುಗಿತು ಸುರೇಶ್ ಪ್ರಮೋದ್ ಶೆಟ್ಟರ ಒಂಜಿನ ನಂಬರ್ಲ ದೇವಪೂಂಜ ಕರೆಕ್ಟ್. ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟರಲ್ಲೂ ಸಂಕು ಪೂಂಜ ಕರೆಕ್ಟ್. ಸಂಕು ಪೂಂಜ ಕರೆತ್ತ ಸಂಕು ಪೂಂಜ ಕರೆತ್ತ ಬೆಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟರನ 12:22 12:77. ವಾಮಂಜೂರು ತಿರುವಲ್ಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆನ ಕನಪಲ ಇದ್ದಿರಲು ಸಂಕಪುಂಜ ಕರೆಕ್ಟ್. ಬಾರ್ಕೂರು ಶಾಂತರಾಮ ಶೆಟ್ಟನ ಕನಪಲ ಇದ್ದಿರಲು ದೇವಪುಂಜ ಕರೆಕ್ಟ್. ಅಣ್ಣ ಬೋಲ್ದ ಗೊತ್ತಾಗ ಬಲೆ. ಬಾರ್ಕೂರು ಬಾರ್ಕೂರು ಶಾಂತರಾಮ ಶೆಟ್ಟರ ಕಣಪಲಾಯ್ದ. ಬಾರ್ಕೂರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಕನಪಲಾಯ್ದಿರ್ಲು. ಅಣ್ಣ ಬಲೆ ಬೋಲ್ದ ಗೊತ್ತಾಗ ಬಲೆ. ಗರುಡಾಡಿ ಮಣ್ಣಿಂಜೆ ಕೇಶವ ನೋಣಯ್ಯ ಶೆಟ್ಟರ್ನ ಕನಪಲ ಇದ್ದಿರಲು ದೇವಪುಂಜ ಕರೆಟ್. ವಾಮಂಜೂರು ತಿರುವಲಿಗುತ್ತ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆನ ಕನಪಲ ಇದ್ದಿರಲು ಸಂಕುಪುಂಜ ಕರೆಟ್. ಗರಕಾಡಿ ಮಂಡಿಂಜೆ ಕೇಶವ ನೋಣಯ್ಯ ಶೆಟ್ಟಿ. ವಾಮಂಜೂರು ತಿರುವೈಲುಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆನ ಕನಪಲಾಯ್ದ. ಓಮಂಜೂರು ಓಮಂಜೂರು ತಿರುವೈಲುಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ದಿರ್ಲು. ವಾಮಂಜೂರು ಇರುವೈಲು ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲದ ಚಾನ್ಸ್ ಎಲ್ಲು ಸಂಕುಮಂಜ ಕರೆಟ್. ಹಲೋ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಕ್ಟ್ ಚಾನ್ಸ್ ಇರಲು ದೇವಪುಂಜ ಕರೆಕ್ಟ್ ಕನಪಲ ಇದಿರಲು. ಅಣ್ಣ ಒರಿ ವಾಲಂಟಿಯರ್ ಬಲೆ ಅರ ಪುದಾರ್ ಹೊರಗೆ ತೊಂಡಿತ್ತೆ ಮುಲು ಪುದಾರ್ ಲೆಪ್ಪರ ಒರಿ ಬಂಡ ಸುಮಾರು ಜನ ಇತ್ತೆ ಎನನ್ ಲೆತ್ತಿನ ತಾಯನ್ ಲೆತ್ತಿನ ಮನಿ ಬಂದಗಲ್ಲು. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡಪಲದ ಚಾನ್ಸ್ ಇರಲು. ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡಪಲದ ವಿಭಾಗದ ಚಾನ್ಸ್ ಇರಲು. ಇರುವೈಲ್ ದೊಡ್ಡ ಗುತ್ತು 12:43. ನಾರ್ಯ ಗೊತ್ತು ಕೋತ್ತಬೈಲ್ ಸಂತೋಷ್ ರೈ ಬೋಳ್ಯಾರನ್ನ ಅಡ್ಡಪಲದ ಚಾನ್ಸ್ ಇರಲು ಸಂಕುಪುಂಜ ಕರೆಟ್. ವೇದಿಕೆ ನಮ್ಮೊಟ್ಟಿಗೆ ಅಶ್ವಿನ್ ಆಳ್ವ ಕೆಮ್ರಲ್ ಜೊತೆ ಒಂದು ಸೇದರ ಮಾತಿನ ಪರವಾದ ಆತ್ಮೀಯವಾದ ಸಂಕುಪುಂಜ ದೇವಪುಂಜ 14ನೇ ವರ್ಷದ ತಿರುವೈಲೋತ್ಸವ ಈ ಕಂಬಳದ ವೇದಿಕೆ ಆತ್ಮೀಯವಾದ ಸ್ವಾಗತ. ಅಣ್ಣ ಗಂತದಲ್ಲ ಎಲ್ಲ ಹಾಕೊಡ್ತೀನಿ ದಾದ ಪ್ರತಿ ಸರ್ತಿ ಒಂದೇ ಫಲ ನಿಪುಣ. ಗರಡಾಡಿ ಮಣ್ಣಿಂಜೆ ಕೇಶವ ನೋಣಯ್ಯ ಶೆಟ್ಟನ ಕಣಪಲಾಯ್ದ. ಗರಕಾಡಿ ಮಣ್ಣಿಂಜೆ ಕೇಶವ ನೋಣಯ್ಯ ಶೆಟ್ಟನ ಕಣಪಲಾಯ್ದಿರ್ಲು. ಗರಕಾಡಿ ಮಂಡಿಂಜೆ ನಾರ್ಯಗೊತ್ತು ಕೋತ್ತಬೈಲ್ ಬೋಳಿಯಾರ್ ಸಂತೋಷ್ ರೈಕಲ್ ಅಡ್ಡಪಲಾಯ್ದ ಚಾನ್ಸ್ ಇರಲು. ನಾರ್ಯಗತ್ತು ಕೋತ್ತಬೈಲ್ ಸಂತೋಷ್ ರೈ ಬೋಳಿಯಾರನ ಅಡ್ಡಪಲಾಯ್ದ ಚಾನ್ಸ್ ಇರಲು ಸಂಕುಪುಂಜ ಕಡೆ ಬರಂದಿಪ್ಪನ 12:94. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ್ ಶೆಟ್ಟನ ಕಣಪಲಾಯ್ದಿರ್ಲು ದೇವಪುಂಜ ಕರೀಟ್. ಅತ್ತೆ ಬಿರ್ಕ ಸಾಲ್ದಿರ್ಲು. ಅಂದು ಅಣ್ಣ ಬೊಣ್ಣಂತ ಪಡುಬೊಣ್ಣಂತಿಲ್ಲದಾಗಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಗಲಿ ಬಲೆ. ಪಡುಬೊಣ್ಣಂತಿಲ್ಲದಾಗಲ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಗಲಿ ಬಲೆ ಅಣ್ಣ ಕರೀತಿಲ್ಲ ಬಲೆ. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡ್ದಾಗಲಿ ಬರ್ತೀರ ಅಣ್ಣ ಪಡುಬೊಣ್ಣಂತಿಲ್ಲದಾಗ ಬಲೆ. ನಾವಿರ್ದ ಮಲ್ಲ ಸಾಲ್ ತಗಲ್ ಪೂರ ಬೆರಿ ಬಿರಿಕ್ ಬಲೆನ ಸಾಲ್ ಮುಗಿಪೋಯ್ತೆ. ನಾವಿರ್ದ ಮಲ್ಲ ಸಾಲ್ ತಗಲು ಪೂರ ತಾರೀಕು ಪೋಡು. ಓಮಂಜೂರ್ದಾಗಲ ಬೋಳದ ಗುತ್ತಗಲ ಉಲ್ಲೇರತ್ತ ಅಲ್ಪ? ಓ ಸಾಲ್ದೇರ್ಲು ಉಲ್ಲೇರತ್ತ? ಸಾಲ್ದೇರ್ಲು ಉಲ್ಲೇರು, ಒಂಜಿ ಕಣಪಲ ಇದಾಗಲೂ ಉಲ್ಲೇರು. ಅಂದು ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ ಗಣಪಲ ಇದಿರ್ಲು ದೇವಪುಂಜ ಕರೆಕ್ಟ್ ತಾರ ಉಲ್ಲೇರು. ಅಂದ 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 ಅಂದ. అయితే ಬರಿಕ ಸಾಲ್ದಾಗಲು ತಯಾರು ಉಲ್ಲೇರು. ಹಾ. ಜಪ್ಪು ಮಂಕು ತೋಟ ಗುತ್ತು ಅನಿಲ್ ಜಯ ಗಂಗಾಧರ ಶೆಟ್ಟಿನ ಕನಪರಾಯ್ದೇರ್ಲು ತಯಾರಾಂದುಲ್ಲೇರು. ಐತ ಬೆರಿಕೆ ಸಾಲ್ದಾಗಲು ತಯಾರಿಪ್ಪೋಡು. ತಗೊಳ್ಳಿ ಒಂಚೂರು ಜಲ್ದಿ ಮಲ್ಪಲೆ ಕಣಪಲ್ಲ ತಗಲಿ. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ ಕಣಪಲ ಇದಿರಲು ದೇವಪುಂಜ ಕರೆಕ್ಟ್ ತಾರ ಒಂದು ಲೇರು ಒಂಚೂರು ಜಲ್ದಿ ಅವಡು. ಅಂದು ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟರ ಕಣಪಲಾಯ್ದ. ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಜಯಗಂಗಾಧರ ಶೆಟ್ಟನ ಜಪ್ಪು ಮಂಕು ತೋಟ ಕಣಪ್ಪಲಾಯ್ದಿರ್ಲು. ಹಲೋ ಓ ಸಾಲದಿರ್ಲು. ಹಾವು ವಾಮಂಜೂರು ತಿರುವೇಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೆಲ್ಲು ಸಂಕಪುಂಜ ಕರೀಟ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ದೇವಪುಂಜ ಕರೀಟ್. ಅಣ್ಣ ಮಾಣಿ ನಾರೇ ಗೊತ್ತದಗಲ ಮಡಾರ್ ಕೊಂಡು ಬಿಟ್ಟದಗಲ ಬಲಿ. ಸಂಕುಪುಂಜ ಕರೆಟುಳ್ಳಿರುವ ವಾಮಂಜೂರು ತಿರುವೇಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೆಲ್ಲ ದೇವಪುಂಜ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲ. ಆಯ್ತಾ ಬೆರೀತ ಸಾಲು ಪಡುಬರಂತಿಲ್ಲ ಬೊಂಡಂತಿಲ ಕೋರಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರ್ಯಗಳೇ ಎರ್ಮಾಳ್ ಪುಚ್ಚಟ್ಟು ಬಿಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿ. ಮಾಣಿನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಳ ಮುಡಾರು ಕೊಂಡಿಪೆಟ್ಟು ಶರಣ್ ಪೂಜಾರ್ನ ಒಂಜಿನ ನಂಬರ್ದಲ್ಲಿ. ಮಾಣಿನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿಗಳ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರ್ರಿಗೆ. ಬೆಳುವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ತಾನಾಜಿ ಬಿ ಶೆಟ್ಟರಿಗಳ ಬೆಳ್ಳಾರಿ ಕುಂಟುಬಿನಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿಗೆ. ಬೋಳೆಗುತ್ತು ಸತೀಶ್ ಶೆಟ್ಟನ ರಡ್ಡ ನಂಬರ್ದಲ್ಲಿಗಳ ಕಾಂತವರ ಬಾರಾಡಿ ಬಿಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರಿಗೆ. ಮುಡಾರ್ ಕೊಂಡಿಬಿಟ್ಟು ಶರಣ್ ಪೂಜಾರ್ನ ರಡ್ಡ ನಂಬರ್ದಲ್ಲಿಗಳ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರ್ರೆ. ಆಯ್ತಾ ಬೆರಿಕೆ ಬಲ್ಲುದಯಲ್ಲಿ ವಿಭಾಗದ ಎರಡನೇ ಯಜಮಾನರುಗಳು ತಯಾರಾಜಿ ಪುಡನ್ನ ವೇದಿಕೆ ನಮ್ಮೊಟ್ಟಿಗೆ ಆದರಣೀಯ ಹಿರಿಯರು ಶಿವರಾಮ್ ಮಲ್ಲಿ ಜೊತೆ ಒಂದುಲ್ಲೇರು ಸೇರ್ದಿನ ಮಾತೇರ್ನ ಪರವಾದರೇನ ಆತ್ಮೀಯವಾದ ಈ ಕಂಬಳದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮೊಟ್ಟಿಗೆ ವೇದಿಕೆಡೆ ಪುತ್ತಿಗೆ ಗೊತ್ತು ಬಾಲಕೃಷ್ಣ ಶೆಟ್ಟರು ನಮ್ಮೊಟ್ಟಿಗೆ ಉಲ್ಲೇರು. ವಿಶೇಷವಾದ ಬ್ಯಾಂಗ್ಳೂರು ಒರಿ ಹಾಸ್ಪಿಟಾಲಿಟಿ ಕ್ಷೇತ್ರದ ಒರಿ ಉದ್ಯಮಿಯಾದ ಎನಿತ ದಿನ ನಮ್ಮ ಈ ಕಂಬಳದ ವೇದಿಕೆಗೆ ಬಿನ್ನೆರ ಜೊತೆ ಒಂದುಲ್ಲೇರು. ಆರ್ನ ಸಹಧರ್ಮಿಣಿ ಮಮತಾ ಶೆಟ್ಟರ್ಲ ಜೊತೆಯಾದ ವೇದಿಕೆ ಇರುವರೆಗಳ ಆತ್ಮೀಯ ಬಯನಂಚಿತ್ತಿನ ಸ್ವಾಗತನ ಈ ವೇದಿಕೆಗೆ ಸಲ್ಲಿಕೆ ಮಲ್ತೊಂದುಲ್ಲ. ಓಮಂಜೂರು ತಿರುವೇಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಅವರನ್ನು ಸಂಕಪುಂಜ ಕರೆಕ್ಟ್. ಬೋಳಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲ ದೇವ್ ಪುಂಜ ಕರೆಕ್ಟ್. ಶಂಕುಪುಂಜ ಕರೆತ್ತ ಶಂಕುಪುಂಜ ಕರೆತ್ತ ಓಮಂಜೂರು ತಿರುವೇಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ 12:34 13:37. ಬೋಳಾರ ತ್ರಿಶಾಲ್ ಕೆ ಬುಜರ್ನ ಕಣಪಲ ಇದಿರಲು ಸಂಕುಪುಂಜ ಕರೆಕ್ಟ್ ತಾರ ಒಂದು ತಗೊಂಡ ಬಲಿ ಸಾಲಗಳ ಬಲಿ ಗಂತ ಬಲಿ. ಅನ್ನವರು ವಾಲಂಟಿಯರ್ ಬರೋಡಿಡಿ ಅಗತ್ಯವಾದ ಅರ್ಜೆಂಟ್ ಆದ ಬೇಗ. ಓಮಂಜೂರು ತಿರುವೈಲ್ ಗುತ್ತದ ಶಂಕುಪುಂಜ ದೇವಪುಂಜ ಕಂಬಳಕೂಟಾಗ ಕಾರ್ಕಳದ ಮಿಯಾರು ಕಂಬಳ ಸಮಿತಿ ಉಪಾಧ್ಯಕ್ಷರು ಕಾರ್ಕಳ ಎ ಪಿ ಎಂ ಸಿದ ಮಾಜಿ ಅಧ್ಯಕ್ಷರಲಾದಿಪುನ ಊರಿ ಕಂಬಳಾಭಿಮಾನಿಯಾದ ಕಂಬಳದ ಸಂಘಟಕರಾದ ಜಿಲ್ಲೆ ನಡಪುನ ಬಹುತೇಕ ಕಂಬಳ ಕುಟ್ಟೋಡು ಪಾಲ್ಪಡೆಯೊಂದು ಕಂಬಳದ ಮಿತ್ತ ಅಭಿಮಾನೋಡು ಬರ್ಪುನಂಚಿನ ನಕ್ರೆ ಅಂತೋನಿ ಡಿಸೋಜರಿ ಪುರ್ತೂರು ಬತ್ತನ ಮಡಪ್ಪ ಈ ಕಂಬಳ ಕೂಟೋಡು ಪಾಲ್ಪಡೆದರು. ಗೌರವನಿತ ನಕ್ರೆ ಅಂತೋನಿ ಡಿಸೋಜರಿನ ಅಂಚನೆ ಆರ್ನೊಟ್ಟು ಬತ್ತನ ರಂಜಿತ್ ಯುವ ಉದ್ಯಮಿ ಅಕ್ಲೆ ಹಿರಿಯರಲ್ಲ ಆತ್ಮೀಯವಾದ ಈ ಕೂಟಗೂ ಎತ್ಕೊಂಡೊಂದುಲ್ಲ. ಪಡುಬೊಣ್ಣಂತಿಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರ್ನೆಲ್ಲು ಸಂಕು ಪುಂಜ ಕರೆಟುಲ್ಲ. ಓ ಅತ್ತ ಬೋಳರ ತ್ರಿಶಾಲ್ಕೆ ಪೂಜಾರ್ನ ಒಂಜನೇ ನಂಬರ್ದ ಕನಪಲ ಇದ್ದಿರ್ಲು ಸಂಕು ಪುಂಜ ಕರೆಟ್ ತಾರ ಒಂದುಲೇರು. ಅಂದ ಮೊಗಲು ತಯಾರುಲ್ಲೇರ ಸಾಲ್ ತಗುಲು ತಯಾರುಲೇರು. ಹಾ. ಅಣ್ಣ ಅವ್ರಿಗೆ ವಾಲಂಟಿಯರ್ ಅಂದ್ ಬಂಟೆ ಸುಮಾರು ಬರ್ತಾಂಡ ತಾನೆ ಇವತ್ತು ಜರ ಹಾಂ ಇವತ್ತು ಕೊನೆಯರ. ಹಲೋ. ಓ ನಾವರ್ದ ಮಲ್ಲ ಸಾಲದ ಬೇರೆ ಬಲದ ಇಲ್ಲಿ ಸಾಲತಿ ಅಂದೆ ಐತೆ ಬೇರೆ ಹೂ ಸಾಲು ಐತೆ ಬೇರೆ ಮತ್ತ ಕೆಲವು ಉಂಡು ಅಂದ ಹತ್ತು ಮೂಲಂಜನ ಕೇಳಿ ಪನ್ಪ ಪನ್ಪ ಪನ್ಪತ್. ಹಾ. ಓ ನಾವರ್ದ ಮಲ್ಲ ಸಾಲದ ಬೇರೆ ಬಲ್ಲದ ಇಲ್ಲಿ ಸಾಲು ಅಂದೆ ಬೊಕ್ಕದ ದಾದ ಅಂದು ಬೊಕ್ಕ ಬಲ್ಲದ ಪನ್ಪತ್ತೆ ಬಲ್ಲದ ಮಲ್ಲ ಎರಡು ಸಾಲು ಹಾ. ಐಟು ಕೂಡ ಬೋಳಾರ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಉಜನೇನ ಬರ್ದ ಕನಪಲಾಯ್ದ. ಬೋಳಾರ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಕನಪಲಾಯ್ದ ಒಂಜಿನ ನಂಬರ್ದ. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯಕರ ಕಣಪಲಾಯ್ದಿರಲು ಸಂಕುಪಂಜ ಕರೆಟ್. ಅಣ್ಣ ಒಂಜಿ ಸಾಲು ಬಿಡೋನ್ಗ ಗಣಪಲಾಯ್ದಾಗ್ಲಿ ಒಂದೊಂಜಿ ಸಾಲು ಬಿಡೋನ್ಗ. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯಕನ ಗಣಪಲಾಯ್ದ. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲಿಖಿತ್ ನಾಯ್ಕರ್ನ ಕನಪಲಾಯ್ದರ್ಲು. ಅಣ್ಣ ಬಲೆ ಸಾಲಕ್ಕೆ ಬಲೆ. ಪಡುಬಣ್ಣಂತಿಲ್ಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರ್ನೆಲ್ಲು ಸಂಕುಪುಂಜ ಕರೀಟ್. ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕ ಶೆಟ್ಟನ ರಡ ನಂಬರ್ದಲ್ಲೂ ದೇವಪುಂಜ ಕರೀಟ್. ಹಲೋ. ಓ ಓ ಸಾಲ್ದಿರ್ಲು. ಆವ್ ಆವ್. ವೇದಿಕೆಡ್ ನಮ್ಮೊಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು ಜೊತೆ ಒಂದುಲ್ಲೇರು ಸೇರಿದ ಮಾತೆಯನ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಲೆ ಬಲೆ ಆಗಲುತ್ತದೆ ಬಲೆ. ಅಂಚನೆ ಉಷಾ ಸುಧೀರ್ ಶೆಟ್ಟರ್ಲ ಜೊತೆ ಆದುಲ್ಲೇರು ಇರುವರೆಗಳ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೈಶೇಟನ ರಡ ನಂಬರ್ದಲ್ಲಿ ದೇವಪುಂಜ ಕರೆಟ್. ಪಡುಬೊಣ್ಣಂತಿಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರ್ನೆಲ್ಲು ಸಂಕುಪುಂಜ ಕರೆಟ್. ಹೋಗ್ತಾರೆ. ಪಡುಬೊಡ್ಡಂತಿಲ ಕೋರಟು ದ್ರತಿ ಜಯಂತ ಪದ್ಮನಾಭ ಪೂಜಾರಿ ನೇರ್ಲು ಶಂಕುಪುಂಜ ಕರೆಕ್ಟ್. ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟರ್ ರಡ್ಡನ ಮಧ್ಯದಲ್ಲಿ ದೇವಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ್ತ ದೇವಪುಂಜ ಕರೆತ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟನ ರಡ್ಡ ನಂಬರ್ದ 12:45 13:51. ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ ಪೆರ್ಗಡರನ್ನ ಕಣಪಲಾಯ್ದಿರಲು ಸಂಕುಪುಂಜ ಕರೆಕ್ಟ್. ಇಚಲಂಗೋಡು ಗೊಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರನ್ನ ಕಣಪಲಾಯ್ದಿರಲು ಸಂಕುಪುಂಜ ಕರೆಕ್ಟ್ ತಾರಾವನುಲೇರು. ಹಲೋ ಓ ಪುರುಷೋತ್ತುಲ್ಲರಾ ಬರೆಯವನು ಬರ ಒಂಚೂರು ಬರೆಯೋಡ ಪಲ್ಲೆ ಪನ್ಪೆ ಪಲ್ನೆ ನಾವಿರ್ದ ಮಲ್ಲ ಸಾಲ ಒಂದುಂಡು ಐತೆ ಬೇರಿಕೆ ಬಲ್ಲುದ ಎಲ್ಲಿಯ ಸಾಲು ಬಲ್ಲದೆಲ್ಲಿಯ ಸಾಲು ಬಲ್ಲುದೆಲ್ಲಿಯ ಪೂರ ಸಾಲು. ಇಚಲಂಗೋಡು ಇಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡನ ಕಣಪಲಾಯ್ದಿರಲು. ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡರ್ನ ಇಚಲಂಗೋಡು ಬಲ್ಲುದ ಎಲ್ಲಿಯ 15 ಸಾಲು. ಬಲ್ಲದಲ್ಲಿ 15 ಸಾಲು. ಐತೆ ಬೇರಿಕೆ ಬಲ್ಲುದ ಮಲ್ಲ ರಡ್ಡು ಸಾಲು. ಬಲ್ಲದಲ್ಲಿ 15 ಸಾಲು ಬೇರಿಕೆ ಬಲ್ಲದ ಮಲ್ಲ ರಡ್ಡು ಸಾಲು. ಐತೆ ಬೇರಿಕೆ ನಾವೇರ್ದ ಎಲ್ಲಿಯ 4 ಸಾಲು. ಒಂಜಿ ಮಿನಿಟ್ ಎಂಗಳ ಬರೆಯವನಾರು ಒಂಚೂರು ಬಾರಿ ಸ್ಲೋ ಅಲ್ಲಿ ಅಂತ ಬರವಣಿಗೆ ಇದ್ದಾರೆ ಬರೆಯವಡು. ಬಲ್ಲದಲ್ಲಿ ಬಲ್ಲದ ಮಲ್ಲ ರಡ್ಡು ಸಾಲು ಬೇರಿಕೆ ಬಲ್ಲದ ಮಲ್ಲ ರಡ್ಡು ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲಿಯ 4 ಸಾಲು. ನಾವಿರ್ದ ಎಲ್ಲಿಯ 4 ಸಾಲು ಅಂದು ಸರಿ. ಐತೆ ಬೇರಿಕೆ ಬಲ್ಲದ ಮಲ್ಲ ಒರಿದಿನ 3 ಸಾಲು. ಐತೆ ಬೇರಿಕೆ ಬಲ್ಲದ ಮಲ್ಲ ಒರಿದಿನ 3 ಸಾಲು. ಐತೆ ಬೇರಿಕೆ ನಾವಿರ್ದ ಎಲ್ಲಿ ಒರಿದಿನ ಸಾಲು. ಐತೆ ಬೇರಿಕೆ ನಾವಿರ್ದ ಒರಿದಿನ 4 ಸಾಲು. ಅಂದ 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 ಕಡೆ ತಡಿದಲ್ಲ ಹೆಚ್ಚು ಕಡಿಮೆ ಇತ್ತು ಬೊಕ್ಕ ವನ್ಪ. ಮಾಣಿ ನಾರಿಯ ಗೊತ್ತು ನಾಗರಾಜ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಸಂಕಪುಂಜ ಕರೀಟ್. ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ದೇವಪುಂಜ ಕರೀಟ್. ಬಲೆ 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 ಬುಡ್ರನ್ ಬಲೆ. ಮಾಣಿ ನಾರ್ಯಗುತ್ತು ನಾಗರಾಜ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಸಂಕಪುಂಜ ಕರೆಟುಲ್ಲ. ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ದೇವಪುಂಜ ಕರೆಟುಲ್ಲ. ಬಲೆ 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 ಬಿಡ್ರಣ ಬಲೆ. ವೇದಿಕೆ ನಮ್ಮೊಟ್ಟಿಗೆ ಮುಗ್ರೋಡಿ ಕನ್ಸ್ಟ್ರಕ್ಷನ್ the ಮಾಲಕರಾದ ಪನಂಚೆತ್ತಿನ ಗೌರವಾನ್ವಿತ ಸುಧಾಕರ್ ಶೆಟ್ಟಿ ಮುಗ್ರೋಡಿ ನಮ್ಮೊಟ್ಟಿಗೆ ಜೊತೆ ಹೊಂದಲೇರು. ಮುಗ್ರೋಡಿ ಸುಧಾಕರ್ ಶೆಟ್ಟರಿಗೆ ಸೇರಿದಿನ ಮಾತೇನ ಪರವಾದ 14 ವರ್ಷದ ತಿರುವೈಲು ಉತ್ಸವ ತಿರುವೈಲು ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಲ್ಲ ಪ್ರವೀಣ್ ಚಂದ್ರ ಆಳ್ವೇರ್. 14 ವರ್ಷದ ತಿರುವೈಲೋತ್ಸವ ತಿರುವೈಲು ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬಳದ ಈ ವೇದಿಕೆಗೆ ನಮ್ಮೊಟ್ಟಿಗೆ ಜೊತೆ ಹೊಂದುಲರು ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ನಮ್ಮ ಈ ಭಾಗನ ಪ್ರತಿನಿಧಿಸುವ ಶಾಸಕರು doctor Y Bharath Shettar. Doctor Y Bharath ಶೆಟ್ಟರ್ಗೆ ಎತ್ತರದ ವೇದಿಕೆಗೆ ಆತ್ಮೀಯವಾದ ನಂಚಿತ್ತಿನ ಸ್ವಾಗತನ ಸಂಧಾಯಿತ ಮಂತೊಂದುಲ್ಲ. ಮಾಣಿ ನಾರಿಗುತ್ತು ನಾಗರ ಶೆಟ್ನ ಒಂಜಿನ ಬದ್ದಲು ಸಂಕಪುಂಜ ಕರೆಟುಲ್ಲ ಮುಡಾರು ಕೊಂಡಿ ಬಿಟ್ಟು ತಕಲು ದೇವಪುಂಜ ಕರೆಟುಲ್ಲಿರು. ವೇದಿಕೆ ನಮ್ಮೊಟ್ಟಿಗೆ ಮಾಣ್ ಸೋಬಂದ ಅಧ್ಯಕ್ಷರು ಲೂಯಿಸ್ ಜೆ ಪಿಂಟೋ ಜೊತೆ ಒಂದು ಲೇರರಿಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಂತೊಂದುಲ್ಲ. ಮಾಣಿ ನಾರೆಗುತ್ತು ನಾಗರ ಶೆಟ್ಟರ ಒಂಜಿ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಕ್ಟ್ ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರ್ನ ಒಂಜಿ ನಂಬರ್ದಲ್ಲಿ ದೇವಪೂಂಜ ಕರೆಕ್ಟ್. ದೇವಪೂಂಜ ಕರೆಕ್ತ ಸಾರಿ 12:30 12:51 ಸಂಕುಪುಂಜ ಕರೆಕ್ತ ಸಂಕುಪುಂಜ ಕರೆಕ್ತ ಮಾಣಿ ನಾರೆಗುತ್ತು ನಾಗರಾಜ್ ಶೆಟ್ಟನ 12:30 12:51 12:51. ಬೈಂದೂರು ಸಸಿಯತ್ಲು ವೆಂಕಟ ಪೂಜಾರನ ಕಣಪ್ಪಲಾಯಿದಿರಲು ದೇವಪುಂಜ ಕರಿ. Kundoli Shri Durga ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಗಣಪಲ ಇದಿರಲು ಸಂಕಪುಂಜ ಕರೆಟ್ ತಗೊಂಡು ಇಲ್ಲಿ ಬರಬಲೆ ಅಣ್ಣ ಕಣಪಲ ನೀರು ತುಪ್ಪನಾಗಲೂ ಅರ್ಧ ಅಣ್ಣ ಕಣಪಲ ನೀರು ತುಪ್ಪನಾಗಲೂ ಅರ್ಧ ಹಾಂ ಹಲೋ ಓ ಓ ಅಲ್ಪ ಏಳರ ಕೊಳ್ದ ಕಣಪಲ ನೀರು ತುಪ್ಪನಾರು ಒಡೆಯರೆ ಅಲ್ಪ ತೊಜ್ಜಿರತ್ತಾ ನಿಜ ಹಲೋ ಓ ಅಣ್ಣ ನೀರು ತುಪ್ಪನಗಲು ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ್ನ ಕಣಪಲಾಯ್ದ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕರಪಲಾಯ್ದರು ಎಲ್ಲರ ಕೊಲ್ದಲ್ಪ ನೀರು ತುಪ್ಪನಗಲು ಅಣ್ಣ ಬಲೆ ಬಲೆ ಸಾಲ ಬಲೆ ಇಜ್ಜರ ಮಾಣಿ ದಗಲ ಹಳೆ ಅಂಗಡಿ ಕೊಪ್ಪಳದಾಗ ಬಲೆ ಉಲ್ಲರ ಅಣ್ಣ ಮಾಣಿ ನಾರಿಯ ಗೊತ್ತು ದಗಲ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಕಣಪಲ ಇದಿರಲು ಸಂಕಪುಂಜ ಕರೆಟ್ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ್ನ ಎರಡನೇ ನಂಬರ್ದ ಕಣಪಲ ಇದಿರಲು ದೇವಪುಂಜ ಕರೆಟ್ ಆ ಹಳೆ ಅಂಗಡಿ ತಗಲು ಬರ್ತೀರಣ್ಣ ಮಾಣಿ ನಾರೇ ಗೊತ್ತು ತಗಬಲೆ ಮಾಣಿ ತಗಬಲೆ ಅಣ್ಣ ಮಾಣಿ ತಗಬಲೆ ಹಲ್ ಕುಂಡೋಳಿ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಗಣಪಲಾಯ್ದ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ. ವಾಮಂಜೂರು ತಿರುವೈಲುಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಟ್ರಸ್ಟ್ ತಿರುವೈಲೋತ್ಸವ 14ನೇ ವರ್ಷದ ತಿರುವೈಲೋತ್ಸವ ಅಚಾದ ನಮ್ಮ ಅಧ್ಯಕ್ಷರು ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗುರ್ಕಾರ್ಮೆ, ಯುವ ನಾಯಕಿ ಶ್ರೀಯುತ ಮಿಥುನ್ ಎಂ ರೈ ಮೇರ್ನ ಗೌರವಾಧ್ಯಕ್ಷತೆಡ್ ಈ ಕಂಬಳ ಸಂಪನ್ನ ಒಂದುಂಡು. ತಿರುವೈಲುಗುತ್ತು ಕಂಬಳದೊಂದು ವಿಶೇಷತೆ ಬಂಡ ನಮ್ಮ ಅಮೃತೇಶ್ವರ ದೇವರು ಆ ಬಲಿಮೂರ್ತಿದೊಟ್ಟಿಗೆ ಬರ್ತದೆ ಕಂಬಳನ ತೂಪನ ಒಂಜಿ ವಿಶೇಷತೆ. ತಿರುವೈಲುಗುತ್ತು ಜಾನಪದ ಕ್ರೀಡೆಗೆ ಕರಿಣ ಗರಡಾಡಿ 14 ವರ್ಷದ ವಿಶೇಷವಾದ ಮಾನಾದಿಗೆ ಕೊರ್ಪನಂಚಿನ ಕಂಬಳದ ವೇದಿಕೆಲ ದುವಾದುಂಡು. ಬಯ್ಯದ ಸಭಾ ಕಾರ್ಯಕ್ರಮಕ್ಕೆ ನಮ್ಮ ಅಟ್ಟನೆ ಮಂತೊಂದುಲ್ಲ. ಗರಡಾಡಿ ಮಂಡಿಂಜೆದಗಲು ಸಂಕುಪುಂಜ ಕರೆಕ್ಟ್. ವೇದಿಕೆಡ್ ನಮ್ಮ ನೀರ್ಮಾರ್ಗ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಶ್ರೀಧರ್ ಪೂಜಾರಿ ವೇದಿಕೆಡುಲ್ಲೇರಿಗೆ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಅಂತಂದಲ್ಲ. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ನಡನೆ ನಂಬರ್ ತಗೊಂಡ ದೇವಪುಂಜ ಕನ್ನಡ ಬರಂದಿಪ್ಪ ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಎರಡನೇ ನಂಬರ್ದ ಕನಪ್ಪಲ ಇದೆ ಎಲ್ಲ. ಅಣ್ಣ ರೆಂಜಾಳ ಸುರೇಶರ್ ಈಗ ಓಡೇ ಪೋಪಾರು. ಅಣ್ಣ ರೆಂಜಾಳ ಸುರೇಶರ್ ಬಲಿ. ಅಣ್ಣ ಚೂರು ಜಲ್ದಿ ಮಾಡ್ಬಿಡು, ಚೂರು ಜಲ್ದಿ ಮಾಡ್ಬಿಡು, ಕನಪಲಾದಾಗಲಿ. ಗರುಡಾಡಿ ಮಣ್ಣಿಂಜೆ ಕೇಶವ ನೋಣಯ್ಯ ಶೆಟ್ರನ ಕಣಪ್ಪಲ ಇದಿರಲು. ಗರುಡಾಡಿ ಮಣ್ಣಿಂಜೆ ಕೇಶವ ನೋಣಯ್ಯ ಗೌಡ್ರನ ಶೆಟ್ರನ. ಗರುಡಾಡಿ ಮಣ್ಣಿಂಜೆ ಕೇಶವ ನೋಣಯ್ಯ ಶೆಟ್ರನ ಕಣಪ್ಪಲ ಇದೆ. ಗರುಡಾಡಿ ಮಂಡಿಂಜೆ ಕೇಶವ ನೋಣಯ್ಯ ಶೆಟ್ರನ. ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆನ ಕಣಪಲ ಇದಿರಲು ಸಂಕುಪಂಜ ಕರೆಟ್. ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆನ ಕಣಪಲ ಇದಿರಲು ಸಂಕುಪುಂಜ ಕರೆಟುಲ್ಲ. ನಿಡ್ಡೋಡಿ ಕಾಣ ರಾಮಸುವರ್ಣನ ಕಣಪಲ ಇದಿರಲು ದೇವಪುಂಜ ಕರೆಟುಲ್ಲ. ದೇವಪುಂಜ ಕರೆಟ್ ತಾರ ಒಂದು ನಿಡ್ಡೋಡಿ ಕಾಣ ರಾಮಸುವರ್ಣನ ಕಣಪಲ ಇದೆ ಇರಲು. ಅಣ್ಣ ನೆತ್ತ ಬೇರೆ ನಾವರದ ಮಲ್ಲ ಸಾಲಾಗಲಿ. ಎಡ್ಮರೆ ಗಂಟೆಗೆ ಕಣಪಲ ಇದಿರಲಿನ ಯಜಮಾನಗಲೇನು ಪಾಸ್ ಮುಗಿತ್ತು ಕೊರಡು. ಆಜಿ ಗಂಟೆಗೆ ಸರಿಯಾದ ಜೌದೇರಿ ನಾವ್ಯಾರ್ದ ಸಾಲದೇರ್ಲು ಉಲ್ಲೇರ ಸುದೀಪ್ರೆ? ಉಲ್ಲೇರು ಉಲ್ಲೇರು ಉಲ್ಲೇರು. ಐತ ಬೇರಿಕ ಬಲ್ಲದ ಎಲ್ಲೆಲ್ಲಿನ ಸಾಲತೆ? ಬಲ್ಲದಲ್ಲಿ ಸಾಲದಗಲ್ ತಾರಾವಡು, ಬಲದಲ್ಲಿ ಸಾಲದ ಬೇರಿಕ ಬಲ್ಲದ ಮಲ್ಲ ರಡ್ಡು ಸಾಲದಗಲ್ ತಾರಾವಡು. ಹಾ ಐನೇ ಬೇರಿಕ ನಾವ್ಯಾರ್ದ ಎಲ್ಲಿಯ ನಾಲ್ ಸಾಲು, ಐನ ಬೇರಿಕ ಬಲ್ಲದ ಮಲ್ಲ ಮೂಜಿ ಸಾಲು ಅಗಲ್ ತಾರಾವಡು, ಐನೇ ಬೇರಿಕ ನಾವ್ಯಾರ್ದ ಎಲ್ಲಿಯ ನಾಲ್ ಸಾಲ್. ತಗೊಂಡ ನಿಗಲೊಂಚೂರು ಗಟ್ಟಿ ಮಲ್ಪಲೆ ಕಣಪಲ ಚೂರು ಜಲ್ದಿ ಅವಡು. ವಾಮಂಜೂರು ತಿರುವಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆನ ಕಣಪಲ ಇದಿರಲು ಸಂಕುಪಂಜ ಕರೆಟ್. ನಿಡ್ಡೋಡಿ ಕಾನ ರಾಮಸುವರ್ಣನ ಕಣಪಲ ಇದಿರಲು ದೇವಪುಂಜ ಕರೆಟ್. ದೇವಪುಂಜ ಕರೆಟ್ ನಿಡ್ಡೋಡಿ ಕಾನ ತಗಲು ವಾಮಂಜೂರು ತಿರುವಲಿ ಗೊತ್ತು ತಗಲು ಸಂಕುಪುಂಜ ಕರೆಟ್. ಸುದೀಪರೇ, ಓ ಜಾನ್ ಸುರೇಶ್ ಪನಂದುಲ್ಲೇರು ಯಾನ್ ದುಡ್ಡು ಕೊರ್ರ ರೆಡಿ ಉಲ್ಲೆ, ಒರಿಲ ಮಾಡಿಜೇರತ್ತ ಅಂದ್ ದುಡ್ಡು ಪತ್ತೊಂದೇ ರೆಡಿ ಉಲ್ಲೇರ ಆರಿತ್ತೆ. ಆರು ಎಕಡೆ ಜಪ್ಪಟ್ಟು ದುಂಬೆ ಬಂತೇರೆ ಬಂತೇರೆ ಇತ್ತ ಕೂಡ ಬತಕೇನು ತೂಕ ಅದೇ ಪ್ರಯತ್ನ ಉಲ್ಲೇರ ಅದೇ ಅಂದ್ ಆರ್ನ ಉಮೇದಿಗೆ ಅಂದ್ ಮೆಚ್ಚೋಡು ಪತ್ತೊಂಜಿ ಜೊತೆ ಇರಲು ಒಂಜಿ ಕಣಪಲಾಗಿ ನೀರು ಹಾಕೋದು ಬೇಡ್ರ. 500 ಲಕ್ಷ ರೂಪಾಯಿ ಕೊರೊಡ್ಚ ಅವು ಕೊರುವೆರ ಯಾರು ಆತ ಆರು ತಯಾರುಲ್ಲೇರ ಅಣ್ಣ ಕೊರ್ಪುಣ ಮಲ್ಲ ಮನಸ್ಸು ಮಲ್ಲೇರತ್ತ ಅಂದೆ ಅಂದೆ. ಅಣ್ಣ ನಿಗಲೊಂಚೂರು ಜಲ್ದಿ ಹೊಡತಾ ಅಣ್ಣ ವಾಮಂಜೂರ್ದಾಗ್ಲಿ. ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆನ ಗಣಪಲ ಇದ್ದ. ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆನ ಕನಪ್ಪಲ ಇದೆರ್ಲು. ನಿಡ್ಡೋಡಿ ಕಾಣ ರಾಮ ಸುವರ್ಣನ ಕಳಪಲ ಇದ. ನಿಡ್ಡೋಡಿ ಕಾಣ ನಿಡ್ಡೋಡಿ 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 ಕಾಣ ರಾಮ ಸುವರ್ಣರ್ನ ಕನಪಲ ಇದೆ ಇರಲು. ನನ್ನ ಬಳಿ ಸಾಲಾಗ ಬಳಿ ಮಾಣಿ ನಾರಿಯ ಗುತ್ತು ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ ದೇವಪುಂಜ ಕರೀಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನೆಲ್ಲೂ ಸಂಕುಪುಂಜ ಕರೀಟ್. ಸಂಕುಪುಂಜ ಕರೀಟ್ ತಯಾರಂದುಲೇರು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರನೆಲ್ಲೂ ದೇವಪುಂಜ ಕರೀಟ್ ತಯಾರಂದುಲೇರು ಮಾಣಿ ನಾರಿಯ ಗುತ್ತು ನಾಗರಾಜ್ ಶೆಟ್ಟರ್ ನಾವಿರದ ಮಲ್ಲರಡ್ನೇ ನಂಬರ್ದೆಲ್ಲ. ನನ್ನ ನೆತೆ ಬೆರೆತ ಸಾಲಿಗೆ ಬೆಳವಾಯಿ ಪೆರೋಡಿ ಹುತ್ತಿಗೆ ಗೊತ್ತದಾಗಲ್ಲ, ಬೆಳ್ಳಾರ ಕೊಂಡುಬಣ್ಣ ಗೊತ್ತದಾಗಲಿ, ಬೋಳದು ಗೊತ್ತದಾಗಲ್ಲ, ಕಾಂತಾವರ ಬಾರಾಡಿ ಬಿಡಿದಾಗಲ್ಲ, ಮುಡಾರು ಕೊಂಡು ಬೆಟ್ಟದಾಗಲ್ಲ, ಕೌಡೂರು ಬಿಟ್ಟದಾಗಲ್ಲ ತಯಾರಾವಡು ತಯಾರಾವಡು. ನೆತ್ತ ಬೆರಿಕೆ ಈತ ಬೆಳವಾಯಿ ಪೆರೋಡಿ ದಾಗಲ್ಲ, ಬೆಳ್ಳಾರ ಕೊಂಡುಬಣ್ಣ ಗೊತ್ತಾಗಲ್ಲ, ನನ್ನ ಬಲೆ ಕರೆತೊಲೆ ಬಲೆ. ಅಣ್ಣ ನೆತ್ತ ಬೆರೆತ ಸಾಲಾಗಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲಿ, ಬೆಳ್ಳಾರ ಕುಂಟಮಣ ಗೊತ್ತದಾಗಲಿ, ಬಲೆ ಅಣ್ಣ ಕರೆತೊಲೆ ಬಲೆ. ಅಣ್ಣ ಬಲ್ಲದ ಎಲ್ಲೆಲ್ಲ ಯಜಮಾನಗಳು ಗಮನಿಸೋಡು. ನಾವಿರದ ಮಲ್ಲು ವಿಭಾಗ ನನ್ನ 2 ಸಾಲು ಮಾತ್ರ ಬಾಕಿ, ದಯದೀದು ಗಮನಿಸೋಡು. ಉಂತಲಿ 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 ಉಂತಲಿ. ಅಣ್ಣ ಬೆಳವಾಯಿ ಪೆರೋಡಿ ಹೊತ್ತಿಗೆ ಗೊತ್ತದಾಗಲಿ, ಬೆಳ್ಳಾರ ಕುಂಟುಮಣಿ ಗೊತ್ತಾಗಲಿ, ಬರ್ತಾರ. ನಮ್ಮ 14 ವರ್ಷದ ತಿರುವಲೆ ಉತ್ಸವದ ವೇದಿಕೆಯ ಜೊತೆ ಒಂದುಲ್ಲೆರ ಅದಾನಿ ಸಂಸ್ಥೆ ದಕ್ಷಿಣ ಭಾರತದ ಅಧ್ಯಕ್ಷರು ಮುಖ್ಯಸ್ಥರಾಯನಂಚಿತ್ತಿನ ಗೌರವಾನ್ವಿತ ಕಿಶೋರ್ ಆಳ್ವ ಅರಣ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಲೆ ಬಂದು ನಮ್ಮ ಒಂಜಿ ಜೋರಾದ ಕೈತಾಟಿದೊಟ್ಟಿಗೆ ಅರಣ ಎದ್ದುಕೊಂಡು ನೋಡಿದೆ. ಯಾಕಂಡ ಪ್ರತಿ ವರ್ಷ ನಮ್ಮ ಕಂಬಳಗೊಂಜಿ ಪೂರ್ಣ ರೀತಿಯ ಸಹಕಾರವನ್ನು ಕೊರಪುನಾರು ಕಿಶೋರ್ ಆಳ್ವೇರ್ ಆತೆ ತಂದೆ ಪ್ರತಿ ವರ್ಷಲ ಕಂಬಳಗೆ ತಪ್ಪಂದೆ ಅರ್ನ ಉಪಸ್ಥಿತಿ ನಂಗೆ ಮಾತೆರೆಗಳೊಂಜಿ ಪೆರ್ಮೆ ಅಪ್ಪಣು ಅಂಚಾದ ಅರ್ನ ಬಿಡುವಿಜ್ಜಂದಿನ ಕಾರ್ಯಕ್ರಮ ತಿನ್ನಲ್ಲ ನಮ್ಮ ತಿರುವೈಲ್ ಕಂಬಳಗ ಅರ್ನ ಒಂಜಿ ಉಪಸ್ಥಿತಿಯಿಂದ ಪನ್ಪನು ಖಂಡಿತವಾದ್ಲ ಉಂಡೆ ಅಂಚಾದರಣ ಸೇರಿದಿನ ಮಾತ ಕಂಬಳಾಭಿಮಾನಿ ಬಂಧುಲ್ನ ಪರವಾದ ಆತ್ಮೀಯವಾದ ಈ ಕಂಬಳದ ವೇದಿಕೆಗೆ ಎದುಕೊನೊಂದುಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ವೇದಿಕೆಡ್ ನಮ್ಮೊಟ್ಟಿಗೆ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಇಂಜಿನಿಯರ್ ಆದ ಪನಂಚಿತ್ತಿನ ಕಿರಣ್ ನಮ್ಮೊಟ್ಟಿಗೆ ಜೊತೆ ಆದೊಲ್ಲೇರ್ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ. ವಿಜಯಣ್ಣ ಹಲೋ, ಒಂಜಿ ಭಯದ ಸಭಾ ಕಾರ್ಯಕ್ರಮ ಶುರು ಮನ್ಪ ಓ ಒಂತೆ ಬರ್ತದಾ? ಹೌದು, ತೊಂದರೆ ಜೊತೆ ವೇದಿಕೆಟು ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದುಲ್ಲೆರಿಗೆ ಸೇರೊಂದು ನಂಚತ್ತಿನ ಮಾತ ಕಮಲಾಭಿಮಾನಿ ಬಂಧುಲಿಗೆ ಆತ್ಮೀಯವಾದ ಸ್ವಾಗತನ ಸಂಧಾಯಿತ ಮಂತೊಂದು 14ನೇ ವರ್ಷದ ತಿರುವಾಯಿಲೋತ್ಸವ ಮಾಣಿನಾರಿಗುತ್ತು ನಾಗರಾಜ್ ಶೆಟ್ಟನಲ್ಲೂ ದೇವ ಪೂಂಜ ಕರೆಕ್ಟೆ, ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತ ಕೃಷ್ಣ ಪೂಜಾರಣ ಇರಲು ಸಂಕು ಪೂಂಜ ಕರೆಕ್ಟೆ. ದೇವ್ ಪೂಂಜ ಕರೆತ್ತ, ದೇವ್ ಪೂಂಜ ಕರೆತ್ತ, ದೇವ್ ಪೂಂಜ ಕರೆಟ್ ಬತ್ತನ ಮಾಣಿ ನಾರ್ಯ ಗುತ್ತು ನಾಗರಾಜ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೋ 12:22 12:77. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ ಗಣಪಲಾಯದಲ್ಲೂ ದೇವಪುಂಜ ಕರೆಟ್. ಕೊಂಡೋಳಿ ಶ್ರೀ ದುರ್ಗಾನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರ ಗಣಪಲಾಯದಲ್ಲೂ ಸಂಕುಪುಂಜ ಕರೆಟ್. ಕುಂಡೋಳಿ ದಗಲ್ ಸಂಕುಪುಂಜ ಕರೆಟ್, ಬಾರ್ಕೂರು ದಗಲ್ ದೇವಪುಂಜ ಕರೆಟ್. ಹಲೋ ಓಬೋ ಇನ್ನಿತ್ತು ಕೂಟೋಡು ಅಡ್ಡಪಲ ಇದು ವಿಭಾಗದ ಏಳು ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆ ಒಂದುಲ್ಲೇರಿ. ಅಡ್ಡಪಲ ಇದರಲ್ಲಿ ಸುತ್ತ ಸುತ್ತ ಸಾಲ್ ಬಕ್ಕ ಕರೆ ನಿರ್ಣಯ ಮಲ್ಪರ. ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್ನ ಎ ಬೊಕ್ಕ ಬಿ ಎರ್ ಪರ ಅದು ಮೋರ್ಲ ಪ್ರಣೀತ್ ಗಿರೀಶ್ ಆಳ್ವೇರ್. ನಕ್ಕರೆ ಕೊರಪಲ್ಕಟ್ಟೆ ವಿಲ್ಫ್ರೆಡ್ ಆಲ್ಮೆಡರ್ನ ಎ ಬೊಕ್ಕ ಬಿ ಎರ್ ಪರ ಅದು ನಕ್ಕರೆ ಕೊರಪಲ್ಕಟ್ಟೆ ತಗಲೆ. ನಾರವಿ ರಕ್ಷಿತ್ ಜೈನ್ರು, ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶಂ ಶೆಟ್ರು. ಬಾರ್ಕೂರು ಬಾರ್ಕೂರು ಶಾಂತಾರಾಮ ಶೆಟ್ಟರ ಗಣಪಲಾಯದ. ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ಟರನ್ ಕಣಪ್ಪಲ ಇದೆರಲು ದೇವಪುಂಜ ಕರೆಟ್ ಬರದೀಪನ ನಾರ್ಯ ಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರರು. ಅಡ್ಡಪಲದ ವಿಭಾಗಡು ಭಾಗವಹಿಸುವಂದಿಪುರ ಏಳು ಜತೆಯಲ್ಲಿ ಯಜಮಾನನಾಗಲ್ಲ. ಅಡ್ಡಪಲದಲ್ಲಿ ಸುರುತ ಸುತ್ತ ಸಾಲ್ಬಕ್ಕ ಕರೆ ನಿರ್ಣಯ ಮಲ್ಪ ಈ ತಾರೀಕು ಬರ್ಪರ. ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಬರ್ತಾರ ಅಣ್ಣ ಬೆಳವಾಯಿ ತಗಲ್ ಬಲ್ಲಿ. ಅಣ್ಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ ಬರೋಡು. ಬೆಳ್ಳಾರ ಕುಂಟೆ ಬಣ್ಣ ಗೊತ್ತಾಗಲ್ ಕರೆಕ್ಟ್ ಉಳ್ಳೀರಿ. ಬಯ್ಯದ ಸಭಾ ಕಾರ್ಯಕ್ರಮಕ್ಕೆ ಸೇರೊಂದು ಪನಂಚತ್ತಿನ ಮಾತೆರೆಲ್ಲ ಆತ್ಮೀಯವಾದ ಎದುಕೊನೊಂದುಲ್ಲ. ಬಂದುಲ 14ನೇ ವರ್ಷದ ತಿರುವೈಲೋತ್ಸವ, ತಿರುವೈಲು ಗುತ್ತು ಸಂಕಪುಂಜ ದೇವಪುಂಜ ಕಂಬಳ, ತಿರುವೈಲು ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಗುರುಕಾರ್ಮೆ, ಗೌರವಾನ್ವಿತ ಮಿಥುನ್ ಎಂ ರೈಕುಲ್ ಗೌರವಾಧ್ಯಕ್ಷರಾದ ಉಪ್ಪನಂಚತ್ತಿನ ಕಂಬಳದ ಕೂಟವೊಂದು ಅಂಚಾದ ಸಭಾ ಕಾರ್ಯಕ್ರಮ ಅಂಚನೆ ಮಾನಾದಿಗದ ಲೇಸ್ ಈ ವೇದಿಕೆಡೆ ಸಂಪನ್ನವೆರಂಡು. ಸಭಾ ಕಾರ್ಯಕ್ರಮದ ಸುರುಕು ತಿರುವೈಲು ಗುತ್ತು ಕೆ ಅಭಿಷೇಕ್ ಆಳ್ವ, ಬೈಲು ಕೊಡಂಬೆ ಗುತ್ತು ಮೇರ್ನ ನೆಂಪು ಸದಾ ಶಾಶ್ವತವಾದ ನಮ್ಮ ಮಾತಿನಲ ಮನಸ್ಸುರುಂಡು. ಆ ದಿವ್ಯಾತ್ಮನ ಸ್ಮರಣೆ ಮಂತೊಂದು ಸೇರೊಂದು ಪುನಂಚತ್ತಿನ ಮಾತ ಕಂಬಳ ಅಭಿಮಾನಿ ಬಂಧು ಬೊಕ್ಕರ ಪಿರವರ ಮೋಕೆಡೆ ಎದುಕೊನೊಂದು ಬಯ್ಯದ ಸಭಾ ಕಾರ್ಯಕ್ರಮದ ಗುರುಕಾರ್ಮೇನ ಅಲಂಕಾರ ಮಂತೊಂದು ಲೇರು. ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ನಮ್ಮ ಜನಪ್ರಿಯ ಶಾಸಕರಾದ ಪುನಂಚತ್ತಿನ ಡಾಕ್ಟರ್ ವೈ ಭರತ್ ಶೆಟ್ಟರು ವೇದಿಕೆ ನಮ್ಮೊಟ್ಟಿಗೆ ಮಾನಾದಿಗದ ಮಲ್ಲ ಬಿಡರಾದ ಇನ್ನಿತ ದಿನ ಜೊತೆ ಒಂದು ಲೇರು. ಗೌರವಾನ್ವಿತ ಕಿಶೋರ್ ಆಳ್ವ, ದಕ್ಷಿಣ ಭಾರತದ ಅಧ್ಯಕ್ಷರು, ವೇದಿಕೆ ಲೂಯಿಸ್ ಪಿಂಟು ವಾಂಡ್ ಸೋಬಂದ ಅಧ್ಯಕ್ಷರು, ಅಂಚನೆ ಕೇಂದ್ರ ಪಿಂಟು ಟ್ರಾವೆಲ್ಸ್ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಆದ ಪುನಃ ಸುಧೀರ್ ಶೆಟ್ಟಿ ಕಣ್ಣೂರು, ಅಂಚನೆ ಮುಗುರೋಡಿ ಕನ್ಸ್ಟ್ರಕ್ಷನ್ the ಮಾಲಕರಾದ ಪುನಃ ಅಂಚೆತ್ತಿನ ಸುಧಾಕರ್ ಶೆಟ್ಟಿ ಮುಗುರೋಡಿ, ಆದರಣೀಯ ಹಿರಿಯರು ಧಾರ್ಮಿಕ ಮುಂದಾಳಾದ ಪುನಃ ಅಂಚೆತ್ತಿನ ಶಿವರಾಮ್ ಮಳ್ಳಿ, ವೇದಿಕೆ ನಮ್ಮೊಟ್ಟಿಗೆ ಪುತ್ತಿಗೆ ಗುತ್ತು ಬಾಲಕೃಷ್ಣ ಶೆಟ್ಟರು, ಅಂಚನೆ ಗುರುಪುರ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರು ಓಂ ಪ್ರಕಾಶ್ ಶೆಟ್ಟಿ, ಅಂಚನೆ ಅಣ್ಣಂಜಿ ಆಂಬ್ಯುಲೆನ್ಸ್ ಎರ್ಲಿನ್ ಬುಡ್ಬನ ಗಂತ ತಡಿ ಕೂಟ ಪೋಡನ ದಯದೀರ್ಘ ಗಮನಿಸಲಿ ಪ್ರಥಮ ಚಿಕಿತ್ಸೆದ ಆಂಬ್ಯುಲೆನ್ಸ್ ಆಂಬ್ಯುಲೆನ್ಸ್ ಆಯ್ನಾತು ಬೇಗ ಎರ್ಲೇನು ಬುಡ್ಪುನ ಅಂಚಿತ್ತಿನ ಗಂತದಡೆಗೆ ಪೋಡಿಗೆ ಆಂಬ್ಯುಲೆನ್ಸ್ ನಮ್ಮ ವೈದ್ಯಕೀಯ ಸೇವಕರೊಂದು ಪನಕುಲು ಆಯ್ನಾತು ಬೇಗ ತುರ್ತಾದ ಗಮನಿಸೋಡು ಆಂಬ್ಯುಲೆನ್ಸ್ ಬೊಕ ವೈದ್ಯಕೀಯ ಸಿಬ್ಬಂದಿಲು ದಯಮಲ್ ತಲ್ಪ ಪೋದು ಸಹಕಾರ ಕೊರಡು ಎರು ಬುಡ್ಪಿನ ಜಾಗಡು. ಗೌರವಾನ್ವಿತ ಪದ್ಮನಾಭ್ ಕೋಟ್ಯಾನ್ ಬದಿನಡಿ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಮುಖ್ಯಸ್ಥ ಅಂಚನೆ ಗುರುಪುರ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರು, ವೇದಿಕೆಡ್ ಖ್ಯಾತ ಜ್ಯೋತಿಷರು ನಾಗರಾಜ್ ಪಂಡಿತೆರ್ಲ ಉಪಸ್ಥಿತರುಳ್ಳರು. ವೇದಿಕೆ ನಮ್ಮಟ್ಟಿಗೆ ಶ್ರೀಧರ್ ಕಾಪೆಟ್ಟು ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ನಿರ್ಮಾರ್ಗ, ಅಂಚನೆ ಚಂದ್ರಶೇಖರ್ ಕಾಪೆಟ್ಟು ಗೊತ್ತು ವೇದಿಕೆಡ್ ಬಿನ್ನಿರಾದುಲ್ಲೇರು. ಮಾತ ಗಣ್ಯರೆಲ್ಲ ಈ ಭಯ್ಯದ ಸಭಾ ಕಾರ್ಯಕ್ರಮದ ವೇದಿಕೆಗೆ ಆತ್ಮೀಯವಾದ ಎದುಕೊನೊಂದು ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಾರೆ ಇಚ್ಛ ಮಂತೊಂದುಲ್ಲ. ಇನ್ ವಿಶೇಷವಾದ 14ನೇ ವರ್ಷದ ಭಯದ ಸಭಾ ಕಾರ್ಯಕ್ರಮದ ಈ ವೇದಿಕೆ ಅಂಚನೆ ನಮ್ಮೊಟ್ಟಿಗೆ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ